ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ಬಿಜೈ, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಬಲೆ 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 ಬಲೆ. ದೇವಾರಾಧನೆ ಮಲ್ಪನಾಗ, ದೇವತೆಲಿನ ದೇವರನ್ನ ಆರಾಧನೆ ಮಲ್ಪನಾಗ, ಮೂಲ ಮಹಾಗಣಪತಿ ವಿಘ್ನ ವಿಘ್ನ ನಿವಾರಣೆ ಮಲ್ಪನಂಚಿನ ಸರ್ವಾಧಿಕಾರಿಯ ಅರಿನ ಸ್ಮರಣೆ ಮಲ್ಪನ. ಅಂಚನೆ ಸಾವಿರ ಸೀಮೆದ ಉಳ್ಳಾಲ್ತಿ ಅಪ್ಪೆ ಅಪ್ಪೆ ದರದಕ್ಕ ಪ್ರಾರ್ಥನೆ ಮಲ್ತದ್ದು ಮಹಾಗಣ ದೇವರ ಅಮೃತೇಶ್ವರ ದೇವರ ಇಂಥ ದಿನ ಆಪಿನಂಚಿನ ಆ ವೈದ್ಯನಾಥನ ವಿಮಾನ ದಿನದ ಕಲ್ಯಾಣ ಕಲ್ಯಾಣ. ಪೆತ್ತಂಡ ಅಪ್ಪೆ ಆತು, ತಾಂಕಂಡ ತಮ್ಮಲೆ ಆತು, ಕಾಪು ತೀದು ಕಾಪುಡಂಚಿನ ಮಹಾಶಕ್ತಿಲ ಐನದಾರ. ಈ ಮೂಲೂರದ ಸಾನುಡು, ಈ ಮೂಲೂರದ ಗುರುಪುರದ ಜಾಗೆಡು ಕಂಬಳ ಒಂಜಿ ಗತಕಾಲದ ವೈಭವಡಿತ್ತನಿಗೆ ಇತ್ತವು ಒಂಜಿ ಉಂದಾದ ಪೋತು ಪಂಡ ಒಂಜಿ ಐಕ್ ಒಂಜಿ ಮದೆ ಆದ ಪೋದಿತ್ತು. ಇತ್ತ ದಾದಾನ ಒಂಜಿ ಸುಮೂರ್ತ ಕೋಡ್ಲು ಬೈತು ಮಾಣಿ ಬೆಟ್ಟದ ನಮ್ಮ ವಿನಯಣ್ಣೆ, ಅರ್ಣಮೆಗ್ಗಿ ಜಗ್ಗಣ್ಣೆ, ಅಂಚನೆ ರಾಜ್ಕುಮಾರ್ ಅಣ್ಣನ ಸಾರಥ್ಯ, ನಮ್ಮ ಪದ್ಮನಾಭ ಶೆಟ್ಟರ ದೋಣಿ ಗೊತ್ತದ ಪುರುಷೋತ್ತಮಲ್ಲಿ, ಅಂಚನೆ ಮಾತಲ್ಲ ಬರೋರ್ದ ಮಾತಲ್ಲ ಸಜ್ಜನರು ಪುರ ಬತ್ತದು. ಇನ್ಯಾಪಿನಂಚಿನ ಕಂಬ್ಳ ತುಂಬ ಕಂಬ್ಳ ನಮ್ಮ ದೈವಿಕ ಚಿಂತನೆ ಬಂತ ಅಂತ ದೈವಿಕ ಚಿಂತನೆ ಬಂದದಾನ. ಕಂಬ್ಳ ಇತ್ತ ಖಾಲಿ ಜನಪದ ಕ್ರೀಡೆ ಮಾತ್ರ ಅತ್ತೆ, ಅವು ದೈವಿಕ ಚಿಂತನೆ ಬಂತು ಅಂತ. ಅಪ್ಪಂಡ ದೈವಾರಾಧನೆಗಳ ಕಂಬಾಗಲ ಅವಿನಾಭಾವ ಸಂಬಂಧ ಇತ್ತು. ಆಯ್ರದಾರ ಇನ್ನಿತ ದಿನಟು ನಮ್ಮ ಮುಡದಯಾಗಲ ಅಪ್ಪೆ ಜುಮಾದಿಗಳ ಸ್ಮರಣೆ ಮತ್ತು ಪ್ರಾರ್ಥನೆ ಮತ್ತು ಆ ಕಡ್ಡಿಯರ ಗಂಧಲ ಪೇರ ನೀರು ಬುಡುಪಿನಂಚಿನ ಸುಮೂರ್ತಗಳಿಗೆ ಮೂಲ ಮೈಸಂದಾಯನ ಆದಿದ ನಮ್ಮ ದೈವನು ಎನ್ನಿದು ಆಪಿನಂಚಿನ ಕಜ್ಜ ಸುಮೂರ್ತ ಮತ್ತು ಕೊರಡು. ಎಂಚಿನ ವಿಘ್ನ ಕಡಪ ರಾಜ್ಯ ಪಾಡದೆ ಪತ್ತಪ್ಪ ಜೋಕ್ಲನ ಒಂಜಪ್ಪ ಜೋಕ್ಲನ ಮಟ್ಟಿಲ್ಲು ಕುಲ್ಲಾದ ಮೋದ ಶ್ರೀಮೇಲೆ ಕೊರದು ಅಂದಿಗೆ ಗುರುಪುರದ ಕಂಬ್ಳ ಭಾರಿ ಪೊರ್ಲಾಂಡಿಗೆ ಬಂಡದ ಮಲ್ಪಾದ ಕುರುಡು ಶಕ್ತಿಗಳಿಗೆ ಸರ್ವಶಕ್ತಿಗಳ ಅಂಚನೆ ಭೂಮಿದ ನಾಗದೇವರಿಗಳ ಅಂಚನೆ ಅರಸು ಮುಂಡಿತ್ತಾಗಲ ಕೈ ಮುಗಿದು ಬಂದ್ಬಿಡಿ ಪೊರ್ಲು ಮಲ್ಪಾದ ಕುರುಡು ದೇವರ ನಟ್ಟು ಸ್ವಾಮಿ ಮೈಸೂರು. ಶಕ್ತಿ ತುಳುನಾಡಿಗೆ ಧರ್ಮ ರಕ್ಷಣೆ ಕೊಡೋದು ಜತ್ತು ಬತ್ತನೆ ವೈದ್ಯನಾಥಗಳ ಅಪ್ಪೆ ಜುಮಾದಿಗಳ ತರದಗ್ಗಾದ ಪ್ರಾರ್ಥನೆ ಮಾಡ್ತದ್ದು ಮೂಲ ಮೈಸಂದಾಯನಲ್ಪ ಪ್ರಾರ್ಥನೆ ಮಾಡ್ತದ್ದು ಇತ್ತೆ ನಿನ್ನಲ್ಪ ನಿನ್ನ ಜಾಗೆ ಬಂಡ ಜಾಗದ ಅಧಿಪತಿ ನಾಗಬ್ರಹ್ಮನ ಚಿತ್ತ ನಂದು ಮಂತದ್ದು ಈ ಪೂರ ಕುಟುಂಬದ ನೆಲೆಯಪ್ಪಂಚನ ಮಹಾಶಕ್ತಿ ಧರ್ಮ ಸಾಂಗ್ಯವಾದ ನಡಪಡು ಕಟ್ಟು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಭರತನ ನಿಂತರ ಬಲ್ಲಿ ಬಸತ್ತನ ತೋಟ್ರೆ ಬಲ್ಲಿ ಧರ್ಮದ ನೆಲೆಟ್ಟು ಸತ್ಯದ ಬಲ್ಪು ತೋಜಾವನಂಚಿನ ಮಹಾಶಕ್ತಿ ಅಂಚ ದಿಪ್ಪನಾಗ ಇಂಥ ದಿನಟು ನಿನ್ನ ಮಣ್ಣಡೆ ಕಂಬಳದ ಕೆರೆ ಒಂಜಿ ಕಂಬಳ ಪಡ್ಡೂರು ಮೂಳೂರು ಪಡ್ಡೂರು ಮೂಳೂರು ಪಣದಂಡ ಆ ಸೀಮೆದ ಉಳ್ಳಾಲ್ತಿಗೆ ಏಪಲ ತರದಗ್ಗ ಸುರುಟು ಪ್ರಾರ್ಥನೆ ಮಂತೊಂದು ಆ ಪ್ರಮಂಚ ಮಂತ ಅಂಚನೆ ಅಂಚ ದಿಪ್ಪನಾಗ ಆ ಕಂಬಳ ಗುರುಪುರ ಪನ್ಪಿನಂಚಿನ ಪುದರಿಂಚ ಉಂಡು ಅಂಚನೆ ಆ ಮಹತ್ವವಾಣಿನಂಚಿನ ಗುರುತ್ವವನ್ನು ಪಡೆದು ಪೊರ್ಲು ದಾಂಡಿಗೆ ಭಾರಿ ಒಂಜಿ ಪೊರ್ಲುಡು ವಿಜೃಂಭಣೆ ದಾಂಡಿಗೆ ಧರ್ಮ ಸಾಂಗ್ಯವಾದ ನಡತನಿಗೆ ಪನ್ಪಾವಡು ದಾಲ ವಿಘ್ನ ಬರಂದ ಎಂಗ್ಲಿಗೆ ಮಾತೆರೆಗ್ಲ ಪತ್ತಪ್ಪ ಜೋಕ್ಲನ ಒಂಜಪ್ಪ ಜೋಕ್ಲನಿಕ ಮಟ್ಟೆಲು ಕುಲ್ಲಾದು ಪೆದ್ದುಂಡಪ್ಪೆ ಅದು ತಾಂಕಣ ತಮ್ಮಲೆ ಅದು ಕಾಪರಿದ ಕಾಪನಂಚಿನ ಮಹಾಶಕ್ತಿಯೇ ಪೊರ್ಲು ಮಲ್ಪದ ಪೊರ್ಲು ಅಣ್ಣಪ್ಪ ಜೋಕ್ಲಿ. Star Gurupura ಮೂಲ ನಡಪಣಕ್ಕಿನ ಮೂರು ಅಡ್ಡೂರು ಗೌಡಕರ ಕಂಬಳ ಕೂಟದ ನಾಯಕರ ಎಲ್ಲ ಯಜಮಾನರನ್ನು ಸ್ವಾಗತಿಸುವುದು. ನಾಯಕರ ಯಜಮಾನರ ಗಮನಿಸಲೇ ಕಂಬಳದ ಸಮೇತ ಕಂಬಳ ಸಮೇತರಿದ್ದಾರೆ. ಹಾಗಾಗಿ ಬೇಗ ಮಾತ ಎಲ್ಲ ಯಜಮಾನರಾಗಿ ಗಮನಿಸುವರು, ಎಲ್ಲ ಗುರುತುಗೂ ಕಂಬಳ ಮುಗಿದವರು. ಹಂಗಾಗಿ ಪುನಃ ಗ್ರಾಮ ಕಾರ್ಯಕ್ರಮಕ್ಕೂ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊನ್ನಾರು ನಿಟ್ಟೆಗೊತ್ತು ರವಿರಾಜ್ ಶೆಟ್ರು ಕೊಡುಗೈ ದಾನಿ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋನೊಡೊಂದು ದೊಡ್ಡ ವಿನಂತಿ ಮಂತೊಂದು ಆರ್ಯನ್ನ ಈ ಕಾರ್ಯಕ್ರಮಕ್ಕೂ ಅತಿ ಪ್ರೀತಿಡು ಸ್ವಾಗತ ಮಂತೊಂದಲ್ಲ. ಇನ್ನಿತ ಕಾರ್ಯಕ್ರಮಟ್ಟು ಉಪಸ್ಥಿತಿ ಉಳ್ಳರು ನಮ್ಮ ಮೂಳೂರು ಮುಂಡಿತೈವ ದೇವಸ್ಥಾನದ ತಂತ್ರಿಲಯನ T G T Vasudeva Bhat ಮೇರೆನ್ನ ಈ ಕಾರ್ಯಕ್ರಮಕ್ಕೂ ಅತಿ ಪ್ರೀತಿಡು ಸ್ವಾಗತ ಮಂತೊಂದಲ್ಲ. ನಮ್ಮ ಹರೀಶನ್ನೇ ಟಿ ಜಿ ವಾಸುದೇವ ಭಟ್ರೇನು ಸ್ವಾಗತ ಮನ್ಪೊಡೊಂದು ಆಟ ವಿನಂತಿ ಮಂತೊಂದಲ್ಲ. ಟಿ ಜಿ ವಾಸುದೇವ ಭಟ್ ಮೇರೆನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಹರೀಶ್ ಭಂಡಾರ್ಲು ಸ್ವಾಗತ ಮನ್ಪೊಡೊಂದು ಆಟ ವಿನಂತಿ ಮಂತೊಂದಲ್ಲ. ಹರೀಶ್ ಅನ್ನ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಜಿಲ್ಲಾ ಕಮ್ಮಲ ಸಮಿತಿದ ಕಾರ್ಯಾಧ್ಯಕ್ಷರೇನ ಗುಣಪಾಲ್ ಕಡಂಬೆರೇನು ಈ ಕಾರ್ಯಕ್ರಮ ಪಂಚಾಯತ್ದ ಉಪಾಧ್ಯಕ್ಷರೇನ ದಾವೂರ್ ಬಾಂಗ್ಲಾಗುಟ್ಟೆ ಮೇರ್ನ ಅಂಜನೆ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಬಾಲಕೃಷ್ಣರಾವ್ ಪಟೇಲರು ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಪ್ರಮೋದ್ ಕುಮಾರ್ ರೈ ದೋನಿಂಜಗುತ್ತು ಗಡಿಕಾರರು ಅಂಚನೆ ಶ್ರೀ ವೈದ್ಯನಾಥ ದೇವಸ್ಥಾನ ಮೂಲೂರು ಕುಕ್ಕದಗಟ್ಟೆ ನೆತ್ತ ವ್ಯವಸ್ಥಾಪಕ ಅಧ್ಯಕ್ಷರು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಜಗದೀಶ್ ಶೆಟ್ಟಿ ಮಾಣಿಕ್ಯ ಮೇರು ಅರೆಗೆ ಶಾಲೆದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ಡಾಕ್ಟರ್ ರವಿರಾಜ್ ಶೆಟ್ಟಿ ಗಡಿಕಾರರು ಆಡಳಿತ ಮುಕ್ತೇಶ್ವರರು ಅಗ್ನಿದುರ್ಗ ದೇವಸ್ಥಾನ ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ನಮ್ಮ ಸುರೇಂದ್ರ ಕಂಬಳಿಯಲ್ಲೇರು ಮಕ್ಕಳೇನು ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ರವಿರಾಜ್ ಶೆಟ್ರೇನು ಇನ್ನಿತ ಕಾರ್ಯಕ್ರಮ ನಮ್ಮ ಕಟೀಲ್ದ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮನ್ಪರ ಉಪ್ಪುನಂಚಿನ ಕಟೀಲ್ದ ಅನುವಂಶಿಕ ಅರ್ಚಕರು ಮುಕ್ತೇಶ್ವರರು ನಮ್ಮ ಅನಂತ ಅಶ್ರಣ್ಯರನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಶ್ರೀ ಓಂ ಪ್ರಕಾಶ್ ಶೆಟ್ರು ಓಮಂಜೂರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೆ. ಮೇರೆಗೆ ಜಯಶೀಲ ಅಡ್ಡೆ ಅಂತ ಇರಬತ್ತದು ಶಾಲದ ಮಾನಾದಿಗೆ ಮನ್ಪೋಡೊಂದು ವಿನಂತಿ ಮಂತಂದಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಸೀನಾ ಕೋಟ್ಯಾನ್ ಉಪಾಧ್ಯಕ್ಷರು ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಮೇರನ್ನ ಸ್ವಾಗತ ಮಂತೊಂದು ಸದಾನಂದ ಚೌಟೇರು ಮೇರೆಗೆ ಸ್ವಾಗತ ಮನ್ಪೊಡೊಂದು ಆಟ ವಿನಂತಿ ಮಂತೊಂದುಲ್ಲ. ಇನ್ನಿತ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಿ ಮುನಂಚಿನ ಪೃಥ್ವಿರಾಜ್ ಆರ್ ಕೆ ಗಂಜಿಮಠ ಉದ್ಯಮಿಲು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಆರೆಗೆ ಪದ್ಮನಾಭ ಶೆಟ್ಟಿ ದೋಣಿಂಜ ಗೊತ್ತು ಮೇರು ಶಾಲದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ನಮ್ಮ ಮಾತನ್ನಲ್ಲ ಪ್ರೀತಿದ ವಿನಯತ್ ತಾಲಿ ಮುಲ್ಕಿ ಗೌರವ ಅಧ್ಯಕ್ಷರು ಗುರುಪುರ ಕಮಲ ಸಮಿತಿದ ಮೇರಿನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಂತೊಂದಲ್ಲೆ. ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಗುರುಪುರ ಬಂಟರ ಮಾತೃ ಸಂಘದ ಅಧ್ಯಕ್ಷರೇನ ಸಂತೋಷ್ ಶೆಟ್ಟಿ ಫಸಲಕ್ಕೆ ಮೇರಿನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಮೇರೆಗೆ ನಮ್ಮ ಕಾರ್ಯದರ್ಶಿಲೇನ ಯಶವಂತ್ ಶೆಟ್ರು ಸಂತೋಷ್ ಶೆಟ್ರಿಗೆ ಗೌರವದ ಶಾಲನ್ ಪಾರ್ದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಪಡೊಂದು ಅಡ ವಿನಂತಿ ಮಂತೊಂದಲ್ಲೆ. ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ಜಗದೀಶ್ ಶೆಟ್ಟಿ ಯಾನೆ ಇಂದ್ರಾಳ ಕೊರಗ ಶೆಟ್ಟಿ ಗಡಿಕಾರರು ದೊಡ್ಡಗುತ್ತು ಇರುವೈಲು ಮೇರನ್ನಿ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಪದ್ಮನಾಭ ಶೆಟ್ಟಿ ಪೆರ್ಮಂಕಿ ಗುತ್ತು ಆಡಳಿತ ಮುಕ್ತೇಶ್ವರರು ಪೆರ್ಮಂಕಿ ಶ್ರೀ ಸದಾಶಿವ ದೇವಸ್ಥಾನ ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಇಂದ್ರಲ ಕೊರಗ ಶೆಟ್ಟಿ ಯಾನೆ ಜಗದೀಶ್ ಶೆಟ್ಟಿ ಗಡಿಕಾರರು ದೊಡ್ಡ ಗೊತ್ತಿರುವಲು ಮೇರೇನು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಮೇರೆಗೆ ನಮ್ಮ ವಿನಯ್ ಕುಮಾರ್ ಶೆಟ್ರು ಶಾಲ್ದ ಮಾನಾದಿಗೆ ಮನ್ಪಡೊಂದು ಅಡ ವಿನಂತಿ ಮನ್ಪುನು. ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಗುರುಪುರ ಪಾಂಪೆ ಚರ್ಚಿದ ಉಪಾಧ್ಯಕ್ಷರು ಜಾನ್ ಲೇರು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಅಂಚನೆ ಪದವು ಮೇಗಿನ ಮನೆ ಉಮೇಶ್ ರೈಕುಲು ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರು ಆರಣ್ಯ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಮೇರೆಗೆ ಜಗದೀಶ್ ಶೆಟ್ಟಿ ಮಾಣಿಕ್ಯ ಶಾಲಾ ಗೌರವ ಸಂದಾಯ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ಬೊಂಬಾಯಿ ಸಮಿತಿದ ಗೌರವ ಅಧ್ಯಕ್ಷರನ ದಾಮೋದರ್ ಆಚಾರ್ಯ ಓಮಂಜೂರ್ ಮೇರು ಉಪಸ್ಥಿತಿಯುಳ್ಳರು ವೇದಿಕೆಡು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಮೇರೆಗೆ ವಿಕ್ರಾಂತ್ ಎಸ್ ಕಂಬಳಿ ಮೇರು ಶಾಲ್ದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಮನ್ಪೊಂದು. ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಕೃಷ್ಣ ಅಮೀನ್ ಗಂಜಿಮಠ ಮೇರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಹರೀಶ್ ಭಂಡಾರ್ಲು ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ಇನ್ನಿತ ಕಾರ್ಯಕ್ರಮದ ಬೊಂಬಾಯಿ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯನ್ನ ಸತೀಶ್ ಚೌಟೇರು ಉಪಸ್ಥಿತಿಯಲ್ಲರು ಆರಣ್ಯ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಇನ್ನಿತ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಿ ಉಪ್ಪುನಂಚಿನ ಜತ್ತಿ ಪೂಜಾರ್ಲು ಗಡಿ ಪ್ರಧಾನಿಯರು ಶ್ರೀ ಕ್ಷೇತ್ರ ಜಾರ ಮೇರನ್ನ ಸ್ವಾಗತ ಮಂತೊಂದು ಮೇರೆಗೆ ವಿಕ್ರಾಂತ್ ಎಸ್ ಕಂಬಳಿಯಲ್ಲರು ಶಾಲ್ದ ಮಾನಾದಿಗೆ ಮನ್ಪಡೊಂದು ಆಟ ವಿನಂತಿ ಮಂತೊಂದಲ್ಲೆ. ಧ್ವನಿಂಜ ಗೊತ್ತು ಹರಿ ಮಳ್ಳಿ ಮೇರು ಉಪಸ್ಥಿತಿಯಲ್ಲಿರು ಮೇರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಮೋಹನ್ ಪ್ರಭುಕುಲ್ ಬತ್ತದು ಆರೆಗೆ ಶಾಲು ಗೌರವ ಸಂದಾಯ ಮನ್ಪಡೊಂದು ವಿನಂತಿ ಮಂತೊಂದಲ್ಲೆ. ಪಾಂಪೆ ಚರ್ಚಿದ ಉಪಾಧ್ಯಕ್ಷರೇನ ರೋಮನ್ ಉಪಸ್ಥಿತಿಯಲ್ಲಿರು ಆರನ್ನ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಅಂಚನೆ ನಮ್ಮ ವರದರಾಜ ವೆಂಕಟರಮಣ ದೇವಸ್ಥಾನದ ವ್ಯವಸ್ಥಾಪಕರು ಒರಿಯನ ಪಾಂಡ್ರಂಗ ಕಾಮತ್ ನೆಟ್ಟು ಉಪಸ್ಥಿತಿಯಲ್ಲಿರು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಆಡಳಿತ ಮುಕ್ತೇಶ್ವರರು ಶ್ರೀ ವರದರಾಜ ವೆಂಕಟರಮಣ ದೇವಸ್ಥಾನ ಗುರುಪುರ ಪಾಂಡುರಂಗ ಕಾಮತ್ತೆರನು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದು. ನಮ್ಮ ಬೊಂಬೆ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯನ್ನ ಸತೀಶ್ ಚೌಟ ಉಪಸ್ಥಿತಿಯಲ್ಲಿರು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದಲ್ಲೆ. ಸೇರ್ದಿನ ಬೈದಿನ ಮಾತ ಬಂಧುಲೆಗ್ ಮಾಧ್ಯಮ ಮಿತ್ರರಿಗೂ ಟಿವಿ ದೃಶ್ಯ ಮಾಧ್ಯಮದಕ್ಲೆಗ್ ಮಾತೆರೆನ್ನ ಸ್ವಾಗತ ಮಂತೊಂದು. ಕೊಂಕಣಿ ಅಕಾಡೆಮಿದ ಅಧ್ಯಕ್ಷರು ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರು ದಯಮಂತದ ವೇದಿಕೆ ಬರಡೊಂದು ಆಡ ವಿನಂತಿ ಮಂತೊಂದಲ್ಲೆ. ವೇದಿಕೆಡತನಂಚಿತ ನಮ್ಮ ತೆರನ್ಲ ಆತ್ಮೀಯವಾದ ಇಲೇಸಿ ಗೆದ್ದುಕೊಂಡರು ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ ತಿರುವೇಲ್ಗುತ್ತು ಅಧ್ಯಕ್ಷರ ಅರೆಗ್ಲ ಆತ್ಮೀಯವೇನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದು. ಆತ್ಮೀಯರ ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳ ಗುರುಪ್ರಡ್ ಸುರುತ್ತ ವರ್ಷದ ಕಂಬಳ ಸಂಪನ್ನ ಒಂದುಂಡು. ಈ ಪೊರ್ತುಗು ನಮ್ಮ ಮಾತೆರ್ಲ ಉದ್ಘಾಟನೆದ ಪೊರ್ಲೈಸಿರದ ಲೈಸ್ಗೆ ಸಾಕ್ಷ್ಯ ಒಂದುಲ ವೇದಿಕೆಡತನಂಚಿತನ ಮಾತ ಗಣ್ಯರನ್ಲ ಗುರುತಿಸ ಒಂದು. ನಮ್ಮೊಟ್ಟಿಗೆ ಇನಿತ ಈ ಲೇಸಿಡ್ ಕ್ಷೇತ್ರ ಕಟಿಲ್ದ ಪ್ರಧಾನ ಅನುವಂಶಿಕ ಅರ್ಚಕರಾದೊಪ್ಪನಂಚಿತ್ತನ ವೇದಮೂರ್ತಿ ಅನಂತ ಪದ್ಮನಾಭ ಅಸರಣ್ಯರ್ ನಮ್ಮೊಟ್ಟುಗುಲ್ಲೇರು ಅಂಚಾದಾರ್ನ ಅಮೃತ ಹಸ್ತ ವೇದಿಕಡತನಂಚಿತನ ಮಾತ ಗಣ್ಯರ್ಲ ಕೈತಾಂಗನು ಕೊಡ್ದು ತುಡಾರ್ ಅರ್ಲಾದ್ ಈ ಕಂಬಳದ ಕೂಟವು ಉದ್ದೀಪನದ ಪೊರ್ಲುನು ದಿಂಜಾವಡು ಪಣದು ವಿನಂತಿ ಮಲ್ತೊಂದುಲೆ. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಪಾಂಪ ಚರ್ಚಿದ ಫಾದರ್ ನಮ್ಮೊಟ್ಟಿಗುಲ್ಲೇರು ಅಂಚನೆ ಗುರುಪುರ ಮಸೀದ್ ಗುರುಕುಲ್ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಅಂಚನೆ ಸರ್ವಧರ್ಮ ಸಮನ್ವಯ ಒಂದುಂಡು ಈ ವೇದಿಕೆ ಆಯ್ತ ಒಟ್ಟಿಗೆ ಮಾತ ಗಣ್ಯರ್ಲ ಜೊತೆ ಆದ ತೊಂದು ಕಾರ್ಯಕ್ರಮದ ಉದ್ಘಾಟಕರಾದ ನೆಟ್ಟಗುತ್ತು ರವಿರಾಜ್ ಶೆಟ್ಟುಲ್ಲೇರು ಅಂಚನೆ ಪೂಜ್ಯ ಆಸರಣ್ಯರ್ಲ ಜೊತೆ ಆದುಲ್ಲೇರು ಮಾತೆರ್ಲ ಒಮ್ಮತಡಿ ತೊಂದು ವೇದಿಕೆಡತನಂಚಿತನ ಮಾತೆರ್ಲ ಒಟ್ಟಾದ ಈ ಕಾರ್ಯಕ್ರಮಗ ಉದ್ಘಾಟನೆದ ಪೊರ್ಲುನು ದಿಂಚಾವೋಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳ ಪ್ರಾಯಶಃ ಈ ಸರ್ತಿದ ಅಕೇರಿದ ಕಂಬಳ ಅವು ಗುರುಪುರದ ಕಂಬಳ ಅಂದ್ ಪಂಡ ತಪ್ಪ ಒಂದು ಅಂಚಾಂಡ ಈ ಕಂಬಳ ಬರಿ ಪೊರ್ಲುಡು ಬರಿ ಎಡ್ಡ ರೀತಿಡು ಮೂರ್ದು ಬರಡು ಅಂಚನೆ ತುಳುನಾಡದ ಈ ಜಾನಪದ ಕ್ರೀಡೆ ಏನಿ ಕಾಲೊಡ್ದು ನಮ್ಮ ಬೆನ್ನಿದ ಮನ್ನದ ಕಮ್ಮೆನ ತಿರುಂಚಿತನ ಕಂಬಳ ಇನಿ ಬೊಕ್ಕ ಎಲ್ಲ ನಿರಂತರವಾದ ಕಂಬಳದ ಪೊರ್ಲುನು ಗುರುಪುರದ ಈ ಮಣ್ಣು ನಮ್ಮ ಮಾತೆಲ್ಲ ತುವರಲ್ಲ ಅಂಚಾದ ಪೊರ್ಲ ರೀತಿಡ್ ಸಾಗರದ ಬರಡು ನಿರಂತರವಾದ ಮುರಿದು ಬರಡು ಪನ್ಪನಂಚೆತ್ತಿನ ಆಶಯದ ಒಟ್ಟಿಗೆ ವೇದಿಕೆಡೆ ಕಂಬಳ ಅಂದು ಪಂಡ ಅವು ಬೆನ್ನಿದ ಬದುಕು ಮಣ್ಣದ ಬಾಲ್ಯಲ್ನ ಒಂಜಿ ವಿಶೇಷವಾಯಿನ ಅಂಚಿತ್ತಿನ ಸತದಿಂಜಿನ ಹಿನ್ನೆಲೆತ್ತಿನ ಜಾನಪದ ಗೊಬ್ಬು ಅಂಚಾದ ಈ ವೇದಿಕೆಡೆ ತಾರದ ಗರಿನ ಅರಲ್ತದ ತಾರದ ಗರಿನ ಅರಲ್ತದ ಈ ಲೇಸಿಗೆ ಒಂಜಿ ಅರ್ಥಪೂರ್ಣವಾಯಿನ ಅಂಚಿತ್ತಿನ ಉದ್ದೀಪನನ್ನು ದಿಂಜವನ ಅಂಚಿತ್ತಿನ ಪೊರ್ತು ವೇದಿಕೆ ನಮ್ಮೊಟ್ಟಿಗೆ ನೆಟ್ಟಗುರ್ತು ರವಿರಾಜ್ ಶೆಟ್ರುಲ್ಲೇರು ಅರನೊಟ್ಟಿಗೆ ವೇದಿಕೆ ತನ್ನ ಮಾತ ಗಣ್ಯರ್ಲ ಜೊತೆಯಾದ ತಾರದ ಗರಿನ ಅರಲ್ತದ ಈ ಲೇಸಿಗೆ ಒಂಜಿ ಸಾಂಪ್ರದಾಯಿಕ ಬಾಯನ ಅರ್ಥಪೂರ್ಣವಾಯಿನ ಅಂಚಿತ್ತಿನ ಉದ್ಘಾಟನೆ ಉದ್ಘಾಟನೆದ ಪೊರ್ಲುನು ದಿಂಜಾವಡ ಪಣದ ವಿನಂತಿ ಮಲ್ತೊಂದುಲ್ಲ. ಅಂಚಿನ ನಮ್ಮೊಟ್ಟಿಗೆ ಗಿರೀಶ್ ಆಳ್ವೇರ್ ಜೊತೆ ಒಂದುಲ್ಲ ಅರನ ಆತ್ಮೀಯವಾದ ಎದುಕೊಂಡೊಂದುಲ್ಲ ಯಜಮಾನ ಜಯರಾಮ್ ಶೆಟ್ಟಿ ವೇದಿಕೆ ಒಂಜಿ ಅರ್ಥಪೂರ್ಣವಾಯಿನ ಅಂಚಿತ್ತಿನ ಪೊರ್ಲುದ ಲೇಸಿಗೆ ಸಾಕ್ಷಿಯ ಒಂದುಂಡು ಬಂದುಲೆ ಸರಿ ದಿಂಜಿನ ಅಂಚಿತ್ತಿನ ಪೊರ್ಲುದ ಒಂಜಿ ಅರ್ಥಪೂರ್ಣವಾಯಿನ ಅಂಚಿತ್ತಿನ ಉದ್ಘಾಟನೆದ ಉದ್ದೀಪನದ ಪೊರ್ಲು ನಮ್ಮ ದಿಂಜಾ ಒಂದುಲ್ಲ. ಕೇನಿನ ಕೊರ್ಪನವ ಕಲ್ಪವೃಕ್ಷ ಆ ಕಲ್ಪವೃಕ್ಷದ ಗರಿನ ಅರಲ್ತದ ಆ ಕಲಸ ಬಾರಗು ಊರಿನ ಮುಖಾಂತರ ಒಂಜಿ ಅರ್ಥಪೂರ್ಣವಾಯಿನ ಉದ್ಘಾಟನೆ ಉದ್ದೀಪನದ ಪೊರ್ಲೈಸಿರುನು ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ದ ಈ ವೇದಿಕೆಗೆ ಈ ಪೊರ್ತುಗು ನಮ್ಮ ದಿಂಜಾ ಒಂದುಲ್ಲ. ನೆಟ್ಟಗುತ್ತು ರವಿರಾಜ್ ಶೆಟ್ರ್ ಲೇಸನ್ ನಡಪಾದ ಕೊರಿಯರ್ ಸೊಲ್ಮೆಲು. ಯಜಮಾನ ಜಯರಾಮ್ ಶೆಟ್ಟಿ ವೇದಿಕೆ ಉದ್ಘಾಟನೆದ ಪೊರ್ಲೈಸಿರನ್ನು ತೂತುಂಡು ನಮ್ಮೊಟ್ಟಿಗೆ ಈ ಲೇಸಿಡ್ ಇನ್ನಿತ ಈ ಕಾರ್ಯಕ್ರಮದ ತೊಡರ್ ಅರ್ಲಾದ್ ನಮ್ಮ ಈ ಕಂಬಳದ ಲೇಸಿಗೆ ಉದ್ಘಾಟನೆದ ಐಸಿರಣ ದಿಂಜಾದಿನಾರು ಕ್ಷೇತ್ರ ಕಟೀಲ್ದ ಕಟೀಲಮ್ಮನ ಅನನ್ಯ ಆರಾಧಕಿರು ಪೂಜ್ಯ ವೇದಮೂರ್ತಿ ಅನಂತ ಪದ್ಮನಾಭ ಆಸುರಣ್ಯರು ಪ್ರಧಾನ ಅನುವಂಶಿಕ ಅರ್ಚಕರು ಶ್ರೀ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಕಟೀಲು ಅಂಚಾದ ನನ್ನ ದುಂಬುಗಾರನ ಆಶೀರ್ವಾದ ಆಶೀರ್ವಚನದ ಪಾತೆರದೊಟ್ಟಿಗೆ ನಮ್ಮ ದುಂಬದಿಕ್ಕಿಗೂ ಜೊತೆ ಓಡು ಬಂದರಡ ವಿನಂತಿ ಮಲ್ತೊಂದಿಲ್ಲ. भासदरत्नावणवसनालङ्कृते चारुहस्तैः शङ्खं चक्रं वरदमभयं संवहन्ति त्रिनेत्रे हेमप्रख्ये प्रणतपरदे धातृपद्मासनस्थे कारुण्याब्धे भगवति महालक्ष्मीं रक्ष नित्यं. ಎಂಕಲ ಆರಾಧ್ಯಮೂರ್ತಿ ಆಂಜ ಕಟಿ ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸಾಂದು ಇನಿ ಮಾತ ದೈವದೇವರನ್ನು ದುಂಬುದಿಯೊಂದು ಈ ಕಂಬಳದ ಒಂಜಿ ಸಂಭ್ರಮನ ಮೂಲ ಆಚರಣೆ ಮಲ್ತೊಂದುಲ್ಲೇರು. ಆ ಮುಲ್ತ ಮಾತ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ದಾಗಲು ಒಟ್ಟಿಗೆ ಸೇರಿದು ನಂಬಿಂಜಿನ ಮಾತ ಸತ್ಯಲೆಗೆಲ್ಲ ಕೈ ಮುಗಿಯೊಂದು ಅಂಚನೆ ಇನಿ ನಮ್ಮ ಮಾಂತ ಹಿಂದೂ ಬಾಂಧವ್ಯರ ಪರಬಾಪು ಅಂಜ ಕ್ರಿಶ್ಚಿಯನ್ ಗುರುಕುಲುಲ್ಲೇರು ಅಂಚನೆ ಮುಸ್ಲಿಂ ಗುರುಕುಲ್ಲೇರು ಮಾತ ಮಲಮಲ್ಲ ಗಣ್ಯರ್ನಾಕಲು ಪೂರ ಇನಿ ಪೂರ ಒಟ್ಟಿಗೆ ಸೇರಿದಾರೆ ಮಾತರೆಗೆಲ್ಲ ಒಟ್ಟಿಗೆ ನಮಸ್ಕಾರ ಮಲ್ತೊಂದು ಎದುರುಡು ಇಪ್ಪುನಂಚಿನ ಮಾತ ಸೇರ್ದಿಂಚಿನಂಜನೋ ಮಾತ ಸಭಿಕರನ್ನ ಆಕಲೆಗಲ ಕೈಮುಗಿಯೊಂದು ಅಂಚನೆ ಇನಿ ಈ ಕಂಬಳಡು ಸ್ಪರ್ಧೆ ಮಲ್ಪರ ಬೈಜಿನೋ ಮಸ್ತ್ ಎರುಕುಲ್ಲವುಳ್ಳೇರು ಆಯಿತೋ ನೇತಾರನ ಹಾಕಲುಳ್ಳೇರು ಅಂಚನೆ ಅবেನು ಎರುನು ಮುಂದುವರಿಸೋಣ ಆ ಮುಕುಲ್ಲ ಉಳ್ಳೇರು ಆಕಲು ಪೂರ ಮಾ ಆಕಲೆನ್ನ ಸ್ಮರಿಸ ಒಂದು ಇನಿ ಎಡ್ಡೆ ದಾಬಂಡ ಈ ಒಂಜಿ ಕಾರ್ಯ ಕೇವಲ ಒಂಜಿ ನಂಕೊಂಜಿ ರೀತಿಡು ಒಂಜಿ ಕ್ರೀಡೆ ಅಂದ ನಂಗೆ ತೋಜಿಂಡಲ ನೆಟ್ಟು ಮಹತ್ವತೆ ಬಹಳಷ್ಟು ಉಂಡು ದಾದ ಬಣ್ಣಂದ ಅಂಡ ಪ್ರತಿ ಒಂಜಿಲ ಆ ದೈವ ದೇವರನ್ನ ಆಕಲೆನ್ ದುಂಬುದಿಯೊಂದು ಮಲ್ಪುನ ಕಾರ್ಯ ಆನೆದ್ದಾಬರ ಒಂದು ದೇವರಿಗಳ ಪ್ರೀತ್ಯರ್ಥವಾದ ಅಂಜನೆ ಮನಸ್ಸಿಗೆ ಮಸ್ತ್ ಆಹ್ಲಾದ ಕೊರಪುಣ ಅಂಚನು ದಾಬಂಡ ಏತೋ ಶ್ರಮ ಬುಡ್ದು ಎರುನು ತಾಂಕೇರು ಇಲ್ಲಡು ತಾಂಕದ ಐತೋ ಒಂಜಿ ಸಂತೋಷ ಪಡ್ರೆಗೋಸ್ಕರ ಒಂದೊಂಜಿ ವೇದಿಕೆ ಒರಿಯಗೆ ಒರಿಯಗೆ ಸ್ಪರ್ಧಾಳಗು ಉವೆ ಕ್ರಿಕೆಟ್ ಕಲ್ಪರ ಬಾಪು ಆಯ್ಬೊಕ್ಕ ಕಬಡ್ಡಿ ಕಲ್ಪರ ಬಾಪು ಬೇತೆ ಬೇತೆ ಆಯನೋ ನೆಟ್ ಕಲ್ಪನೆಯಾಗ ಒಂಜಿ ವೇದಿಕೆ ತಿಕ್ಕನಂದ ಅಂಡ ಅವು ಐತು ಮಲ್ಲ ಒಂಜಿ ಸ್ತುತ್ಯರ ಅಂಜಿನ ವಿಷಯನೇ ಬೇತೆ ಇಜ್ಜಿ ಅಂಚ ಇನಿ ಮೂಳೂರು ಅಡ್ಡೂರು ಆ ಒಂಜಿ ಜೋಡುಕರೆ ಆ ಕಂಬಳದ ಒಂಜಿ ಕಾರ್ಯ ಮೂಲು ನಡತಂದುಪ್ಪುಣೋ ಅತ್ಯಂತ ಸ್ತುತ್ಯರವಾದ ಮಾತರೈಕ್ ಪ್ರತಿವರಿಯಗಲ ಇಂಚಿನ ಒಂಜಿ ನಮ್ಮ ಕರಾವಳಿ ಭಾಗದ ಅತ್ಯಂತ ಸ್ತುತ್ಯರ್ಹವ ಇಂಚಿನ ಒಂಜಿ ಕ್ರೀಡೋತ್ಸವ ಒಂದು ಅಂಚಿನ ಕ್ರೀಡೋತ್ಸವಡು ಇನಿ ಆ ಐಕ ಪ್ರವೃತ್ತಿ ಮಲ್ದೇರೆ ಆಗ ಪ್ರವೃತ್ತಿ ಮಲ್ತೇನೆ ಅಂಚಿನ ಪ್ರತಿವರಿಯಗಲ ಏರು ಕ್ರೀಡಾಪಟು ನೆತ್ತ ಎರುನು ಸಾಂಕುನಾಕಲು ಪರಬಾಪು ಐತೋ ಆತ ಮಾತ್ರ ಅತ್ತ ಬಂದೆ ಐತೋ ನೇತಾರನಾಕಲು ಪರಬಾಪು ಆಕಲೆಗೆಲ್ಲ ಪೂರ ನನ್ನಾತ ಇನಿ ಸ್ಪರ್ಧೆಡ್ ಗೆಲ್ಲ ಜನ ಆ ಸಾಧನೆ ಮಲ್ಪುಣ ಒಂಜಿನೋ ಆ ಒಂಜಿ ಉತ್ಸಾಹ ಉಂಡತೆ ಐಕ ಕುಂದು ಬರನ್ನ ರೀತಿಡು ಆಕಲೆಯನ್ನು ಮುನ್ನಡೆಸ ಒಂದು ಎಡ್ಡ ರೀತಿಡು ಒಂದು ಸಮಾಜಕ್ಕೂ ಹಿತಕರವಾಂಚಿನೋ ಆ ಒಂಜಿ ಕ್ರೀಡೋತ್ಸವ ಕಂಬಳೋತ್ಸವ ಆವಡು ಮಾತರೆಗಳ ಶ್ರೇಯೋಭಿವೃದ್ಧಿ ಆವಡು ಮಾತರೆಗಳ ಸನ್ಮಂಗಲ ಆವಡಂದು ಎಂಕಲ ಆರಾಧ್ಯ ಮೂರ್ತಿ ಆಂಜ ಕಟೀಲ್ ದುರ್ಗಾಪರಮೇಶ್ವರ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತ್ರನು ಜಗದಂಬಾರ್ಪಣ ಮಸ್ತು. ಪೂಜ್ಯ ವೇದಮೂರ್ತಿ ಅನಂತ ಪದ್ಮನಾಭ ಅಸರಣ್ಯರ ಆಶೀರ್ವಾದದ ಪಾತ್ರಗೆ ತೆರೆತಗ್ಗ ಒಂದರೆಗೆ ಸೊಲ್ಮನ ಸಂದಾಯತ ಮಲ್ತೊಂದಿಲ್ಲ. ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳ ಸಮಿತಿದ ಗುರುಕಾರ್ಲು ಸಂಘಟಕರು ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲುಗುತ್ತು ಪೂಜ್ಯ ಅಸರಣ್ಯರಿಗೊಂಜಿ ಗೌರವನ ಸಲ್ಲಿಕೆ ಮಲ್ತದ ಈ ಕಂಬಳದ ಲೇಸಿಡು ನಮ್ಮೊಟ್ಟಿಗೆ ಉದ್ಘಾಟನೆಗೆ ಜೊತೆಯಾದ ಕಾರಣದ ಉದ್ಘಾಟನೆದ ಕಾರ್ಯಕ್ರಮ ಶಕ್ತಿ ದಿಂಜಾವನ ಪ್ರಯತ್ನ ಅನಂತ ಪದ್ಮನಾಭ ಅಸರಣ್ಯರು ಬಂದಿರರಿಗೆ ಮತ್ತೆ ಒಂದು ಜೋರಾದ ಕೈತಾಟಿದ ಗೌರವನ ಸಲ್ಲಿಕೆ ಮನ್ಪುಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರಾದ ಪುನಂಚಿತಿನ ಪ್ರಕಾಶ್ ರಾವ್ ಜೊತೆ ಒಂದು ಲೇರರಿಗೆ ಆತ್ಮೀಯವಾಯನ ಸ್ವಾಗತನ ಸಂದಾಯತ ಮಲ್ತೊಂದಿಲ್ಲ. ಶಾಲದ ಮಾನಾದಿಗೆ ದೊಟ್ಟಿಗೆ ಎದುಕೊನಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಶ್ರೀ ಶರೀಫ್ ಚೊಕ್ಕಬೆಟ್ಟು ನಮ್ಮೊಟ್ಟುಗುಲ್ಲರು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಹಿದಾಯತ್ ಕೃಷ್ಣಾಪುರ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ತನಿಯ ಪೂಜಾರಿ ಧೂಮಾವತಿ ದೈವದ ಪಾತ್ರಿಲು ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಅದೆಲ್ಲ ಆತ್ಮೀಯನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಶ್ರೀ ಸೀತಾರಾಮ್ ಪೂಜಾರಿ ತರಿಲ್ ಅರಗ್ಲ ಗೌರವದ ಸ್ವಾಗತನ ಸಂದಾಯತ ಮಲ್ತೊಂದಿಲ್ಲ. ಅಂಚನೆ ಅಂಚನೆ ಉಡುಪಿದ ಉದ್ಯಮಿಲು ಶ್ರೀ ಮೋಹನ್ ದಾಸ್ ಶೆಟ್ರ ನಮ್ಮೊಟ್ಟುಗುಲ್ಲೂರು ಅರಗ್ಲ ಆತ್ಮೀಯವಾಯನ ಸ್ವಾಗತನ ಸಂದಾಯತ ಮಲ್ತೊಂದಿಲ್ಲ. ವೇದಿಕೆ ಮಾತ್ರ ಗಣ್ಯರ ಗಮನಕ್ಕೆ ತಿರುಚಿದ ಮಾತ್ರ ಬಂಧುಗಳ ಗಮನಕ್ಕೆ ನಮ್ಮ ಚುನಾವಣೆಯ ನೀತಿ ಸಂಹಿತೆದ ಒಂಜಿ ನಡುಟು ಉಪ್ಪೊಡಾಯಿನಂಚಿತ್ತಿನ ಅನಿವಾರ್ಯ ತೊಂಡು ಮಾತೆರ್ಗ್ಲ ಗೊತ್ತುಂಡು ಲೋಕಸಭಾ ಚುನಾವಣೆ ಆವೊಂದುಂಡು ಅಂಚಾದ ಪಾತೆರ್ನಾಗ ನಮ್ಮ ಚುನಾವಣೆದ ನೀತಿ ಸಂಹಿತೆಗೆ ಉಲ್ಲಂಘನೆ ಆವೊಂದಿಲಕ ಸಹಕಾರ ಮನ್ಪುಡು ಬಂದು ಅಧ್ಯಕ್ಷರ ಅಂಚಿನ ಮಾತಿನ ಪರವಾದ ವಿನಂತಿ ಮಲ್ತೊಂದಿಲ್ಲ. ಅಂಚಿನ ಅಧಿಕಾರಿಗಳು ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದುಲ್ಲೇರು ಸೇರಿದಂಚಿತನ ಮಾತಿನ ಬೊಕ್ಕ ಆತ್ಮೀಯವಾದ ಎದುಕೊಂಡು ನನ್ನ ದುಂಬುಗು ಶುಭ ಸಂದೇಶ ಎಡ್ಡಪ್ಪದ ಶುಭ ಹಾರೈಕೆದ ಪಾತೆರ ವಂದನೀಯ ರುಡಾಲ್ಫ್ ರವಿ ಡೇಸಾ ಧರ್ಮಗುರುಗಳು ಪಂಪೆ ಚರ್ಚ್ ಗುರುಪುರ ತಮ್ಮನ್ನು ಆತ್ಮೀಯವಾಗಿ ಶುಭ ಹಾರೈಕೆ ಮಾತಿಗಾಗಿ ಬರಮಾಡಿಕೊಳ್ತಾ ಇದ್ದೇನೆ. ವೇದಿಕೆಯಲ್ಲಿ ಆಸೀನರಾಗಿರತಕ್ಕಂಥ ಪೂಜ್ಯನೀಯ ಅತಿಥಿಗಳೇ ಹಾಗೂ ಎಲ್ಲ ಗಣ್ಯರೇ, ಇವತ್ತು ನನಗೇನೋ ಬಹಳ ಸಂತೋಷ ಆಗ್ತಾ ಇದೆ. ಬಹಳ ಸಂಭ್ರಮದ ವಾತಾವರಣ. ಬಂದ ತಕ್ಷಣ ನಾನು ನೋಡಿದೆ, ಬಹಳ ಸಂತೋಷ ಸಂಭ್ರಮ ಎಲ್ಲೆಡೆ ಕಾಣ್ತಿತ್ತು. ಇದನ್ನು ನೋಡುವಾಗ ನನಗೆ ಒಂದು ಇಲ್ಲಿ ಜೋಡು ಕೆರೆ ಅಂತ ಒಂದು ಶಬ್ದ ಬರುವಾಗ ನನಗೆ ಒಂದು ಪದ್ಯದ ನೆನಪಾಯಿತು. ಕೋಟಿ ಚೆನ್ನಯ್ಯ ಫಿಲ್ಮ್ ಇತ್ತು, ಆ ಚಲನಚಿತ್ರದ ಒಂದು ಉತ್ತಮ ಒಂದು ಪದ್ಯ ಇದೆ, ಅದು ಇಲ್ಲಿ ಹಾಡುವುದು ನನಗೆ ಸರಿ ಅಂತ ಕಂಡಿತು. ಅದನ್ನು ನಾನು ಒಂದು ನಿಮ್ಮ ಪರವಾನಗಿಯಿಂದ ನಾನು ಹಾಡಲು ಬಯಸ್ತೇನೆ. ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡುದ ಗುಂಡ್ಯೋಡು, ಬಾನ ತೆಲ್ತಂಡು ಮುಗಲು ಮಾಜಿಂಡು ಅಮರ ಬೊಳ್ಳಿಂಡು ಮೂಡುಡು. ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡುದ ಗುಂಡ್ಯೋಡು, ಬಾನ ತೆಲ್ತಂಡು ಮುಗಲು ಮಾಜಿಂಡು ಅಮರ ಬೊಳ್ಳಿಂಡು ಮೂಡುಡು. ಪಂತನ ಸರಿಯಾದ ಗೊತ್ತಿತ್ತು. ಇವತ್ತು ನನಗೆ ಇಂಥ ಒಂದು ಭಾವನೆ ಬರ್ತಾ ಇದೆ. ನಮ್ಮ ಗುರುಪುರ ಪ್ರದೇಶದಲ್ಲಿ ಬಾನ ತೆಲ್ತೊಂದುಂಡು, ಮುಗಾಲಿ ಇತ್ತಂಡು, ಇತ್ತೆ ಮಾಜಿಂಡು. ದಾಯ ಪಂಡ್ಪೆ ಪಂಡೆ ನೀನಿ ಎಂಕ ತುಳುಲ ಬರ್ಪುಂಡು ಅಂಡಲ ನಡು ನಡು ತಪ್ಪಂಡ ಕ್ಷಮಿಸವಡು. ಈ ಇಡೀ ಪ್ರದೇಶಡು ಇನಿ ಈ ಕಂಬಳ ಆಪುಣಂಡ ಒಂದೊಂಜಿ ಪುಣ್ಯದ ಕೆಲಸ ಅಂದ ಪನೊಲಿ. ದಯಪಂಡ ಊರುದ ಸಮಸ್ತ ಬಾಂಧವರು ಒಟ್ಟುಗಾದ್ ಒಂಜಿ ಸೌಹಾರ್ದದ ಒಂಜಿ ಪ್ರೀತಿದ ಒಂಜಿ ಅನುಭವ ಮೂಲ ಒಂದುಂಡು. ಎಂಕ್ ಎಲ್ಲೆ ಪುನಕ ಎಂಕಲ್ನ ಊರುಡು ಒಂಜಿ ಕಂಬಳ ನಡತಂತ. ಆ ಕಂಬಳಗ್ ಎಂಕ್ಲೆಕ್ ಮಧ್ಯಾಹ್ನದ ಬೊಕ್ಕ ರಜೆ ಕೊರೊಂದಿತ್ತಾರೆ ಶಾಲೆಗೆ ಹೋದು ತೂವಾರ. ಆ ನೆನಪು ಇತ್ತೆಲ್ಲ ಎಂಕ್ ಉಂಡು. ಮಾತ್ರ ಅತ್ ಯಾನ್ ಸೆಂಟ್ ಸೆಬಾಸ್ಟಿಯನ್ ಚರ್ಚ್ ಬೆಂದೂರುಡಿತ್ತೆ, ಬೊಕ್ಕ ಫಾದರ್ ಮುಲ್ಲರ್ಸ್ ಅಡಿತ್ತೆ. ಅಪಕ ಎಂಕಲ್ನ ಕದ್ರಿ ಕಂಬಳ ಅಂದ ನಡತಂದಿತ್ತೇನೆ. ಆ ಕದ್ರಿ ಕಂಬಳ ಎಂಕ್ ಪೂಜಾಯಿನ ಕೂಡ್ಲೆ ಯಾನ್ ಶರ್ಟ್ ಪ್ಯಾಂಟ್ ಪಾಡ್ದು ಹೊರ ತೂದು ಬರೋಡೇ ಇತ್ತಂಡು. ಮುಲ್ಲರ್ ಸಡ್ಲ ಯಾನಿತ್ತೆ ಆಸ್ಪತ್ರೆದ ಅಡ್ಮಿನಿಸ್ಟ್ರೇಟರ್. ಅಪ್ಪಗಲ್ಲ ಯಾನ್ ಪೋದು ತೂವೊಂದು ಬರಂದಿತ್ತೆ. ಮುರಾಣಿ ಯಾನ್ ಅಂಚನೆ ಪೋಂದಿ ಪುನಕ ಆ ಕದ್ರಿ ಕಂಬಳ ಆಪುನ ಜಾಗೋಡಿ ಯಾನ್ ತೂಯೆ ರಡ್ ಬಿಲ್ಡಿಂಗ್ ಬರೊಂದುಂಡು. ಅವೆನ್ ತೂನಕ ನಿಜವಾದ್ಲ ಭಾರಿ ಒಂಜಿ ಬೇಜಾರಾಂಡ್. ದಾಯಪಂಡ ಇಂಚ ನಡಪುನ ಈ ಕಂಬಳ ಅವು ಕೇವಲ ಒಂಜಿ ಕಂಬಳದ ಜಾಗತ್, ಅವು ಪುಣ್ಯ ಜಾಗ. ಯಾನ್ ಪನ್ಪುನಂಡ ಅವು ಒಂಜಿ ಪುಣ್ಯದ ಜಾಗ. ದಯಪಂಡ ತೂಲೆ ಈ ಎಂಕುಲು ವೇದಿಕೆಡು ಪೂರ ಜನ ಇನಿ ಒಟ್ಟು ಸೇರ್ದ ಇಂಥ ಇಂಚಿತನ ಒಂಜಿ ಭಾಗ್ಯ ಬೊಕ್ಕ ಐಕ ಕಾರಣಾತನ ಕಂಬಳ. ಅಂಚ ಪಣ್ಣಗ ಈ ಜಾಗ ಕೇವಲ ಒಂಜಿ ಕಂಬಳ ನಡಪುನ ಜಾಗತ್, ಅವು ಪುಣ್ಯಕ್ಷೇತ್ರ. ಅಂಚ ತೂನಾಗ ಮುರಾಣಿ ಎಂಕ್ ಬಾರಿ ಬೇಜಾರಾಣಿ. ಇನಿ ಗುರ್ಪುಡೋಡು ಈ ಕಂಬಳ ಆನಗ ಯಾನ್ ಈ ಬ್ರೋಷರ್ ಉಂಡು ಮುಲ್ಪ ನೆಟ್ಟಿ ಅಂತೂ ಮುನ್ನುಡಿ ಬರೆತ್ತನ ಅವೆಟ್ಟು ಇಡೀ ಕಂಬಳದ ಇತಿಹಾಸ ಬೊಕ್ಕ ಕಂಬಳ ಕಂಬಳೋಕಿನ ಪ್ರೋತ್ಸಾಹ ಇನ್ನಿತ ದಿನ ಕಂಬಳದ ಪ್ರಸ್ತುತತೆ ಬಂಡ ಪ್ರಸ್ತುತ ಏತ್ ರೆಲೆವೆಂಟ್ this Kambala is ಅಂತ. ಮತ್ತೆ ಬೊಕ್ಕ ಈ ಕಂಬಳ ಎಂಕ್ಲೆಗ್ ಎಂಚ ಒಟ್ಟು ಕೊಣಪುನಂದು ಮೇರು ಬಾರಿ ಎಡ್ಡೆ ಬರೆತ್ತೇರು ವಿಜೇತ್ ಎಂ ಶೆಟ್ಟಿ. ನಿಜವಾದ್ಲ ಆರೆಗ್ಯಾನ್ ಸುಭಾಷಯ ಪಣಂದುಲ್ಲೆ. Congratulations, because in this small introduction you have comprehensively put together all the things. ಎಲ್ಲ ವಿಷಯಗಳನ್ನು ಎಲ್ಲ ಈ ಕಂಬಳದ ಒಂದೇ ಪೇಜ್ ಬರೆದಿದ್ದಾರೆ, ಆದರೆ ಅದರಲ್ಲಿ ಎಲ್ಲ ವಿಷಯಗಳನ್ನು ಅವರು ಸಂಕ್ಷಿಪ್ತವಾಗಿ ಅವರು ವಿವರಣೆ ಕೊಟ್ಟಿದ್ದಾರೆ. ನಿಮಗೆ ನಿಜವಾಗಿಯೂ ಒಳ್ಳೆ ಭವಿಷ್ಯ ಇದೆ. ಇವತ್ತು ನಾನು ಎಲ್ಲ ಇಲ್ಲಿ ಈ ವ್ಯವಸ್ಥೆಯನ್ನು ಮಾಡಿದ ಪ್ರತಿಯೊಬ್ಬರಿಗೆ, ವ್ಯವಸ್ಥಾಪಕರಿಗೆ, ಇದರ ಹಿಂದೆ ದುಡಿದಂಥ ಎಲ್ಲ ಮಹನೀಯರಿಗೆ, ಎಲ್ಲರಿಗೆ ನಾನು ಶುಭಾಶಯವನ್ನು ಕೋರ್ತೇನೆ. ನಿಮ್ಮ ಈ ಒಳ್ಳೆಯ ಕೆಲಸದಿಂದ ಈ ಊರಿಗೆ ತುಂಬ ಒಳ್ಳೆತನ ಆಗಿದೆ. ನಾವೆಲ್ಲರೂ ಜೊತೆಗಿದ್ದೇವೆ. ಎಲ್ಲಿ ಒಳ್ಳೆತನ ಇದೆ, ಎಲ್ಲಿ ಒಳ್ಳೆಯ ಕಾರ್ಯಕ್ಕಾಗಿ ಉದ್ದೇಶಕ್ಕಾಗಿ ಎಲ್ಲರೂ ಜೊತೆ ಸೇರ್ತಾರೆ, ಅಲ್ಲಿ ನಾವೆಲ್ಲರೂ ಇನ್ನು ಮುಂದೆ ಕೂಡ ಜೊತೆಯಲ್ಲಿದ್ದೇವೆ, ಜೊತೆ ಸೇರ್ತೇವೆ. ಮತ್ತು ಈ ಸೌಹಾರ್ದತೆ ಎಲ್ಲ ಕಡೆಯಲ್ಲಿ ಮೆರೆಯಲಿ. ಇವತ್ತು ನಡೆಯುವ ಎಲ್ಲ ಕಾರ್ಯಕ್ರಮಕ್ಕೆ ಶುಭವಾಗಲಿ ಎಂದು ಹಾರೈಸುತ್ತಾ ನನ್ನ ಎರಡು ಮಾತುಗಳನ್ನು ನಾನು ಕೊನೆಗೊಳಿಸ್ತೇನೆ. ಎಲ್ಲ ಒಳ್ಳೆಯದಾಗಲಿ. ವಂದನೆಗಳು. ವಂದನೀಯ ರೊಡಾಲ್ಫ್ ರವಿ ಡೇಸಾ ಧರ್ಮ ಗುರುಗಳು ಪಾಂಪೆ ಚರ್ಚ್ ಗುರುಪುರ ತಮ್ಮ ಶುಭ ಹಾರೈಕೆಯ ಮಾತಿಗೆ ವಂದಿಸ್ತಾ ಇದ್ದೇವೆ. ಹಾಗೆ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಜಮಾಲ್ ಧಾರ್ಮಿ ಕತೀಬರು ದರುಸಲಾಂ ಜುಮ್ಮಾ ಮಸ್ಜಿದ್ ಗುರುಪುರ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ. ತಮ್ಮ ಶುಭ ಸಂದೇಶದ ಮಾತಿಗಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಂಚನೆ ಗಂಗಾಧರ್ ರೈಕುಲ್ ನಮ್ಮೊಟ್ಟಿಗೆ ಜೊತೆಯಾದುಳ್ಳವರು ವೇದಿಕೆ ಬರುಡು ಒಂದು ವಾರ ವಿನಂತಿ ಮಲ್ತೊಂದುಲ್ಲ ಸಂಘಟಕರು ಶಾಲಾ ಸ್ವಾಗತ ಮನ್ಪಡು. ಇನ್ನು ಮುಂದಕ್ಕೆ ವೇದಿಕೆಯಲ್ಲಿ ಜಮಾಲ್ ಧಾರ್ಮಿ ಕತೀಬರು ದಾರು ಸಲಾಂ ಜುಮ್ಮಾ ಮಸ್ಜಿದ್ ಗುರುಪುರ ತಮ್ಮ ಶುಭ ಸಂದೇಶದ ಮಾತಿಗಾಗಿ ಆತ್ಮೀಯವಾಗಿ ಬರಮಾಡಿಕೊಳ್ತಾ ಇದ್ದೇನೆ. ಬಿಸ್ಮಿಲ್ಲಾಹಿರ್ ರಹಮಾನಿರ್ ರಹೀಮ್. ಪರಮಕಾರುಣ್ಯನು ಸೃಷ್ಟಿಕರ್ತನು ನಮ್ಮನ್ನು ಸೃಷ್ಟಿಸಿ ಪರಿಪಾಲಿಸುತ್ತಿರುವ ಸೃಷ್ಟಿಕರ್ತನ ಹೆಸರಿನಿಂದ ಆರಂಭಿಸ್ತಾ ಇದ್ದೇನೆ. ಈ ಒಂದು ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಾಡಿ ಉದ್ಘಾಟನೆ ಮಾಡಿಕೊಟ್ಟಂತಹ ಧರ್ಮಗುರುಗಳಾದಂತಹ ಅನಂತ ಅಶ್ರಣ್ಣರು, ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅರ್ಚಕರು ಆಗಿದ್ದಾರೆ. ಅದೇ ತರಹ ಮತ್ತೊಬ್ಬ ಧರ್ಮಗುರುವಾದಂತಹ ಒಂದನೆಯ ರೊನಾಲ್ಡ್ ರವಿ ಡೇಸಾ ನಮ್ಮನ್ನು ಹಾಡುಗಳಿಂದ ಮಗದೊಮ್ಮೆ ಹಿಂದಿನ ವಾತಾವರಣಕ್ಕೆ ನಮ್ಮ ಮನಸ್ಸನ್ನು ಕೊಂಡೊಯ್ದಂತಹ ರೊನಾಲ್ಡ್ ರವಿ ಡೇಸರವರೇ, ಈ ಒಂದು ಕಾರ್ಯಕ್ರಮದ ರೂವಾರಿಗಳು ಆಗಿದ್ದಂತಹ ಕರಾವಳಿ ಜೋಡಕರೆ ಕಂಬಳ ಟ್ರಸ್ಟ್ ಇದರ ಗೌರವಾಧ್ಯಕ್ಷರಿದ್ದಾರೆ, ಅಧ್ಯಕ್ಷರಿದ್ದಾರೆ, ಸೆಕ್ರೆಟರಿ ಕಾರ್ಯದರ್ಶಿಗಳು ಇದ್ದಾರೆ. ಎಲ್ಲರ ಹೆಸರಿರುವ ಸಮಯವಲ್ಲ. ಇಂತಹ ಒಂದು ಕಾರ್ಯಕ್ರಮಕ್ಕೆ ಈ ಒಂದು ಗಣ್ಯ ವೇದಿಕೆಯಲ್ಲಿರತಕ್ಕಂತಹ ಗಣ್ಯರೇ, ಆದರಣೀಯ ಹಿರಿಯರೇ, ಪ್ರೀತಿಯ ಸಹೋದರ ಸಹೋದರಿಯರೇ, ಅಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾ. ಎಲ್ಲರಿಗೂ ಶಾಂತಿಯು ಕರುಣೆಯು ದೇವರು ನೀಡಲೆಂದು ಪ್ರಾರ್ಥಿಸುತ್ತಾ, ಈ ಒಂದು ಕಾಲಘಟ್ಟದಲ್ಲಿ ಅದಕ್ಕಿಂತ ಮುಂಚೆ ಈ ಒಂದು ಸೌಹಾರ್ದದ ವೇದಿಕೆಯನ್ನು ನೋಡುವಾಗ ನನ್ನ 5ನೇ ಕ್ಲಾಸ್ 6ನೇ ಕ್ಲಾಸ್ ನನಗೆ ನೆನಪಾಗ್ತಿದೆ. ನಮ್ಮ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿರ್ತಕ್ಕಂಥ ನಮ್ಮ ರಾಜ್ಕುಮಾರ್ ಅವರು, ನಾನು ತಿರುವೇಲಿ ಶಾಲೆಯಲ್ಲಿ ಕಲಿಯುತ್ತಿರುವಾಗ ಇದೇ ಥರ ಇದ್ದರು. ದೇವರು ಒಳಿತನ್ನು ನೀಡಲಂತೆ ಪ್ರಾರ್ಥಿಸ್ತಾ ಇದ್ದಾನೆ. ಅದೇ ತರಹ ಇಲ್ಲಿ ನಾನು ನೋಡಿದಾಗ ನಮ್ಮ ಗುತ್ತಿನ ರಾಜರು ಈ ಓಂ ಶೇಖರ್ ಅವರು, ನಾನು ಕೆತ್ತಿಕಲ್ನವರು, ನನ್ನ ಊರು ಕೆತ್ತಿಕಲ್. ಕೆತ್ತಿಕಲ್ ಅಂದರೆ ನಮ್ಮ ವಾಮಂಜೂರು ಇಬ್ರಾಹಿಮಿನ ಅಕ್ಕನ ಮಗ ನಾನು, ಆ ಸಿಮೆಂಟ್ ಎಲ್ಲ ಮಾಡ್ತಾರಲ್ಲ, ಇವರೆಲ್ಲ ನಮಗೆಲ್ಲ ಪರಿಚಯ ಇದ್ದವರೇ. ಒಂದು 50 ಶತಮಾನ ಜನರು ಈ ಗುತ್ತಿನವರಂದರೆ ನಾವು ಒಂದು ಕಾಲವಿತ್ತು ನಮಗೆ ಚೆಂಡು ತೆಗೆದುಕೊಟ್ಟು ತಂದು ಬ್ಯಾಟ್ ಬಾಲ್ ಆಡಲು, ಆ ಕ್ರೀಡೆ ಆಡಲು ನಮಗೆ ಸಹಕರಿಸಿದ್ದು ಒಂದು ಕಾಲದಲ್ಲಿ ನಮ್ಮ ರಾಜಣ್ಣನವರು. ಹಾಗೆ ನಾವು ಮಾಡುವಂಥ ಕ್ರೀಡೆ ಪಟುಗಳಿಗೆ ಸಹಾಯ ನೀಡಿದಂಥದ್ದು ನಮ್ಮ ರಾಜ್ಕುಮಾರ್ರವರು. ಎಲ್ಲರೂ ಸೌಹಾರ್ದತೆಯಿಂದ, ನಾನು ಅಮೃತೇಶ್ವರ ದೇವಸ್ಥಾನದ ಆ ಕೊಲದಲ್ಲಿ ಈಜಲಿಕ್ಕೆ ಕಲಿತವನು ನಾನು. ಅಂತಹ ಒಂದು ಸಾಮರಸ್ಯ ಇತ್ತ ಒಂದು ಕಾಲವಿತ್ತು. ಹಗೆತನದ, ವಿದ್ವೇಷದ, ಅನ್ಯಾಯದ, ಅಕ್ರಮದ, ಬೇರ್ಪಡುವಿಕೆಯ ಈ ಒಂದು ಕಾಲದಲ್ಲಿ, ಈ ಒಂದು ವಾತಾವರಣದಲ್ಲಿ ಶಾಂತಿಯ, ನೀತಿಯ, ಐಕ್ಯತೆಯ, ಸಾಮರಸ್ಯದ ಒಂದು ಉತ್ತಮವಾದ ಕಾರ್ಯಕ್ರಮ ಸೌಹಾರ್ದತ ವೇದಿಕೆ ಕರಾವಳಿ ಜೋಡಕರೆ ಕಂಬಳ ಟ್ರಸ್ಟ್ ಮಾಡಿದರೆ ಈ ಒಂದು ಕಾರ್ಯ ದೇವರ ಮೆಚ್ಚುವಂತೆ ಮಾಡಲಿ ಅಂತ ನಾನು ಪ್ರಾರ್ಥಿಸುತ್ತಾ ಇದ್ದೇನೆ. ಇದು ನಮ್ಮ ಒಂದು ಅಭಿಮಾನವಾಗಿದೆ. ನಾವು ಚಿಂತಿಸಬೇಕಾದದ್ದು ವೈವಿಧ್ಯತೆಗಳಿದೆ. ವೈವಿಧ್ಯತೆಗಳೆಂಬುದು ಧರ್ಮದಲ್ಲಿ ಮಾತ್ರ ನಾವು ಚಿಂತಿಸುವಂತಲ್ಲ. ಲೋಕದಲ್ಲಿ 750 ಕೋಟಿ 750 ಕೋಟಿ ಜನರಿದ್ದರೆ ಈ ಜನರ ಬೆರಳು ಒಂದೇ ಥರ ಅಲ್ಲ, ವೈವಿಧ್ಯತೆ ಇದೆ. ಜನರ ಕಣ್ಣುಗಳು ಒಂದೇ ಥರ ಅಲ್ಲ, ವೈವಿಧ್ಯತೆ ಇದೆ. ನಾವೊಂದು ಚಿಂತಿಸಬೇಕು, ನಮ್ಮ ಆಧಾರ್ ಕಾರ್ಡ್ಗೆ ಕೊಡುವಂತಹ ನಮ್ಮ ಹೆಬ್ಬೆಟ್ ಅಥವಾ ಗುರುತು ನಮ್ಮ ಬೆರಳಿಲ್ಲದ ಆಗಲಿಕ್ಕೆ ಕಾರಣ ನನ್ನ ಬೆರಳಿನ ತರಹ ಇಲ್ಲಿ ಒಬ್ಬರ 750 ಕೋಟಿ ಜನರ ಬೆರಳು ಇಲ್ಲೇ ಇಲ್ಲ. ಏರ್ಪೋರ್ಟ್ ಅಲ್ಲಿ ಹೋದರೆ ಕಣ್ಣಿನ ಸ್ಕ್ಯಾನ್ ತೆಗಲಿಕ್ಕೆ ಕಾರಣ 750 ಕೋಟಿ ಜನರ ಕಣ್ಣು ಒಂದೇ ತರ ಅಲ್ಲ ಎಂಬುದಕ್ಕಾಗಿದೆ. ಸಾಮರಸ್ಯವು ನಾವು ಚಿಂತಿಸಬೇಕಾದ ಒಂದು ವಿಷಯ. ಇಲ್ಲಿ ವೈರುಧ್ಯಕ್ಕಿಂತ ಅಲಿಸಬಾರದಂತಹ ವೈವಿಧ್ಯತೆಯನ್ನು ನಾವು ಪೋಷಿಸಬೇಕಾದ ಒಂದು ಸಂದರ್ಭ ಕೂಡಿಯಾಗಿದೆ. ಯಾಕೆಂದರೆ ನಾವು ಚಿಂತಿಸಬೇಕು, ನಾವೆಲ್ಲ ಒಂದೊಂದು ಧರ್ಮದವರಾಗಿದ್ದರೂ ಒಂದೇ ಧರ್ಮದವರನ್ನು ಮಾಡಲಿಕ್ಕೆ ಸೃಷ್ಟಿಕರ್ತನಿಗೆ ಸಾಧ್ಯವಿಲ್ಲ, ಇಲ್ಲದ ಆಗಲಿಲ್ಲ. ಉಮ್ಮತಂ ವಾಹಿದ ಎಂದು ಕುರ್ಆನ್ ಹೇಳ್ತದೆ. ಏನಂದ್ರೆ ಎಲ್ಲರನ್ನು ಒಂದೇ ಧರ್ಮದವರನ್ನು ಮಾಡಲಿಕ್ಕೆ ದೇವನಾದ ಸೃಷ್ಟಿಕರ್ತನಾದ ಸೃಷ್ಟಿಕರ್ತನಿಗೆ ಸಾಧ್ಯವಿದೆ, ಆದರೆ ಅವನು ಮಾಡಲಿಲ್ಲ. ಲಯಜಾಲೂನ ಮುಖ್ತಲಿಫೀನ್, ಎಲ್ಲರೂ ಸೌಹಾರ್ದತೆಯಿಂದ ಮನಸ್ಸು ಒಂದಾಗಿ ಜೀವನ ಮಾಡಲು ಯಾವುದಾದೊಂದು ಕಾರಣ ಬೇಕು, ಅದಕ್ಕಾಗಿ ಬೇರೆ ಬೇರೆ ಜಾತಿಯವರನ್ನಾಗಿ ಮಾಡಿದ್ದಾರೆ. ನಾವು ಚಿಂತಿಸಬೇಕಾದದ್ದು ಒಂದು ವಿಷಯವಿದೆ. ಈ ಸಾಮರಸ್ಯಗಳನ್ನು ನಾವು ಈ ಬೆಳವಣಿಗೆ ಮಾಡಬೇಕಾದರೆ ಚಿಂತಿಸಬೇಕಾದ ಒಂದು ವಿಷಯ, ಒಬ್ಬೊಬ್ಬರು ಅವರವರ ಧರ್ಮದ ಕುರಿತು ಅವರವರಿಗೆ ಹೇಳಿಕೊಡ್ಬೇಕು. ಸಮುದಾಯ ನನಗೆ ಹೇಳಿಕೊಡ್ಬೇಕದು ದೀಪಾವಳಿ ಅಂದ್ರೆ ಏನು, ಕ್ರಿಶ್ಚಿಯನ್ನರು ಹೇಳಿಕೊಡ್ಬೇಕು ಕ್ರಿಸ್ಮಸ್ ಅಂದರೆ ಏನು, ರಂಜಾನ್ ಅಂದರೆ ಏನು, ಈದ್ ಅಂದರೆ ಏನು, ಒಂದು ಒಂದೊಂದು ಧರ್ಮದವರು ಹೇಳಿಕೊಟ್ಟರೆ ಇಲ್ಲಿ ಐಕ್ಯತೆಯಿಂದ ಜೀವಿಸಲು ಸಾಧ್ಯವಿದೆ. ನಾವು ಚಿಂತಿಸಬೇಕಾದ, ನಾನು ಸುದೀರ್ಘ ಮಾಡುವುದು ನನ್ನ ಪ್ರಭಾಷಣವನ್ನು, ನಾವು ಚಿಂತಿಸಬೇಕಾದ ಮಾನವನು ಮಾನವನ ಹಕ್ಕಿಗೆ ಬೆಲೆ ಕೊಡಬೇಕು. ಅಲ್ ಖಲ್ಕು ಇಯಾದುಲ್ಲ ವಸುದೈವ ಕುಟುಂಬಗಂ, ವಸುದೈವ ಕುಟುಂಬಗಂ. ಪ್ರವಾದಿ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹೇಳ್ತಾರೆ, ಎಲ್ಲರೂ ಒಂದೇ ಕುಟುಂಬದವರು. ವಸುದೈವ ಕುಟುಂಬಗಂ. ಈ ಭೂಮಿಯಲ್ಲಿ ಹುಟ್ಟಿ ಬಂದಂತಹ ಯಾರು ಕೂಡ ನಾನು ಯಾವ ಜಾತಿಯವನು ಆಗಬೇಕಂದ ಅರ್ಜಿ ಹಾಕಲಿಲ್ಲ. ಇಲ್ಲಿ ಬೇಕಾದದ್ದು ಮನಸ್ಸು ಮನಸ್ಸು ಬೆರೆತು ಶಾಂತಿಯಿಂದ ಜೀವಿಸಬೇಕಾದದ್ದು ನಮ್ಮ ಕರ್ತವ್ಯ ಕೂಡವಾಗಿದೆ. ನಾನೊಂದು ಕ್ವಶನ್ ಕೇಳ್ತೇನೆ, ನಮ್ಮ ಜೀವನ ಎಂಬುದು ಹಗತನದ, ಅಕ್ರಮದ ಆರೋಪಗಳ ನಡುವೆಯಿಂದ ಒಂದಷ್ಟು ಈಚೆ ಮಾಡಿ ಎಂದು ಚಿಂತಿಸಿ ನೋಡಿ. ಒಳ್ಳೆಯ ಮನುಷ್ಯನೆಂದರೆ ಯಾರು ಗೊತ್ತಾ? ಒಳ್ಳೆ ಮನುಷ್ಯ ಚಿಂತಿಸಬೇಕು. ಒಳ್ಳೆಯ ಮನುಷ್ಯನೆಂದರೆ ನಾನು ರಾತ್ರಿ ಅರ್ಧ ರಾತ್ರಿಯಲ್ಲಿ ನನ್ನ ದೇವರೊಂದಿಗೆ ಕೈ ಹಿಡಿದು ಬೇಡಬೇಕು. ಏನಂತ ಗೊತ್ತಾ? ನನ್ನ ರೀತಿ ನನ್ನ ಮಕ್ಕಳನ್ನು ನೀನು ಮಾಡುವಂತ, ನನ್ನ ತರ ನನ್ನ ಮಕ್ಕಳನ್ನು ಮಾಡುವಂತ ನಾನು ಸೇರಿಸಿ ಹೇಳ್ತೇನೆ. ನಮಗೆ ಅದು ಹೇಳಲಿಕ್ಕೆ ಸಾಧ್ಯ ಇದೆಯಾ? ನಮ್ಮ ವ್ಯವಹಾರಗಳು, ನಮ್ಮ ನೈತಿಕತೆಗಳು, ನಮ್ಮ ಜೀವನಗಳು, ನಮ್ಮ ಒಂದೊಂದು ಮಾತುಗಳು, ನಾವು ಹೇಳೋದು ಹೀಗೆ, ನನ್ನ ತರ ನನ್ನ ಮಕ್ಕಳನ್ನು ಮಾಡಬಾರದು. ಆಗ ನಾವು ಒಳ್ಳೆಯ ಮನುಷ್ಯನ ಆಗಿದ್ದೇವ ಇಲ್ಲವೆಂದು ಚಿಂತಿಸಬೇಕು. ಆದ್ದರಿಂದ ನಾನು ಕೊನೆಯದಾಗಿ ಒಂದು ಮಾತು ಹೇಳ್ತೇನೆ. ಇವತ್ತು ನಮಗೂ ಶುಕ್ರವಾರ ನಮಗೆ ಮಸೀದಿಯಲ್ಲಿ ಕೆಲಸ ಉಂಟು. ಅದೇ ತರಹ ಇಲ್ಲಿ ಇವರು ಹೇಳಿದ ಹಾಗೆ ಎಲ್ಲರೂ ಬಂದು ನಮ್ಮ ಇಲ್ಲಿ ಈ ಒಂದು ಕಂಬಳದ ಕಾರ್ಯಕ್ರಮ ನೋಡುವಾಗ ಒಂದಿಷ್ಟು ಮಾತುಗಳನ್ನು ನಮ್ಮ ಚರ್ಚಿನ ಫಾದರ್ ಹೇಳಿದರು, ಅದೇ ತಮ್ಮ ತರಹ ನಮ್ಮ ಅರ್ಚಕರು ಹೇಳಿದರು, ಎಲ್ಲ ಋಷಿ ಮುನಿಗಳು ಹೇಳಿದಂತಹ ಒಂದು ಮಾತಿದೆ, ನೀನು ಮನುಷ್ಯನನ್ನು ಪ್ರೀತಿಸಿದಕ್ಕಿಂತ ವಲಕದ ಕರ್ರಂನ ಬನಿ ಆದಂ, ಮನುಷ್ಯನ ಪ್ರೀತಿಸಿದ್ದಕ್ಕಿಂತ I love you ಹೇಳೋದಕ್ಕಿಂತ ನೀವು ಹೇಳಬೇಕಾದದ್ದು I value, I respect you. ನಾನಿನ್ನನ್ನು ರೆಸ್ಪೆಕ್ಟ್ ಕೊಡ್ತಿದ್ದೇನೆ, ನಿಮಗೆ ನಾನು ವ್ಯಾಲ್ಯೂ ಕೊಡ್ತಿದ್ದೇನೆ. ಆಗಲೇ ಈ ಜಗತ್ತಿನಲ್ಲಿ ಹುಟ್ಟಿ ಪರಮೇಶ್ವರನಾದ ಸೃಷ್ಟಿಕರ್ತನಾದ ದೇವರು ಕೊಟ್ಟಂತಹ ಈ ಗಾಳಿಯನ್ನು ಉಪಯೋಗಿಸಿದ್ದಕ್ಕೂ, ಈ ನೀರನ್ನು ಕುಡಿದದ್ದಕ್ಕೂ, ಈ ಗಾಳಿಯನ್ನು ಶೋಷಿಸಿದ್ದಕ್ಕೂ, ಈ ಭೂಮಿಯಲ್ಲಿ ನಮ್ಮ ಪರಮೇಶ್ವರನು ದೇವರು ಸೃಷ್ಟಿಕರ್ತನು ಕೊಟ್ಟಂತಹ ಸರ್ವದನ್ನು ಉಪಕಾರವನ್ನು ನಾವು ತೆಗೆದಿದ್ದರೆ ಅದಕ್ಕೆ ಪರ ಉಪಕಾರ ಅದರಿಂದ ಮಾತ್ರ ಸಾಧ್ಯ ಎಂದು ಹೇಳ್ತಾ ಈ ಒಂದು ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆದಕ್ಕೆ ಎಲ್ಲ ರೀತಿಯ ಕೃತಜ್ಞತೆಗಳನ್ನು ಸಲ್ಲಿಸುತ್ತಾ ನಾನು ನನ್ನ ಮಾತಿಗೆ ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ವೇದಿಕೆಯಲ್ಲಿ ಒಂದಷ್ಟು ವಿಚಾರಧಾರೆಯೊಂದಿಗೆ ಸಾಮರಸ್ಯ ಸೌಹಾರ್ದಯುತವಾದಂತಹ ಬದುಕನ್ನು ನಾವೆಲ್ಲರೂ ಕಟ್ಟುವ ಎನ್ನುವಂತ ಮಾತಿನೊಂದಿಗೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದಂತ ಆ ಜಮಾಲ್ ಧಾರ್ಮಿಕ ಅತಿಬರು ದರುಸಲಾಂ ಜುಮ್ಮಾ ಮಸ್ಜಿದ್ ಗುರುಪುರ ತಮ್ಮ ಮಾತಿಗೆ ವಂದಿಸ್ತಾ ಇದ್ದೇವೆ. ಹಾಗೆ ವೇದಿಕೆಯಲ್ಲಿ ಎಲ್ಲ ಗಣ್ಯರಿಗೆ ಮತ್ತೊಮ್ಮೆ ಗೌರವದ ಉಪಸ್ಥಿತಿಯನ್ನು ಎಲ್ಲ ಗಣ್ಯರ ಉಪಸ್ಥಿತಿಯನ್ನ ಗೌರವಿಸ್ತಾ ಅಂಚನೆ ನನ್ನ ದುಂಬುಗು ನಮ್ಮ ಈ ಸಭಾ ಕಾರ್ಯಕ್ರಮ ನಡಿಗೆ ಮುಗಿಪುನ ಪಡ್ತಾ ತಂಡು ದಾಗಿಂದ ಕೇಂದ್ರ ನನ್ನ ದುಂಬುಗು ಕಂಬಳ ನಡಪೆರಗೊಂಡು ಅಂಚನೆ ವೇದಿಕೆಡೆ ಪೂಜ್ಯ ಆಸರಣ್ಯರು ಅಂಚನೆ ಚರ್ಚಿದ ಫಾದರ್ ಅಂಚನೆ ನಮ್ಮ ಧರ್ಮಗುರುಕುಲು ಮುಜ್ಜನ್ಲ ಜೊತೆಯಾದ ಸೌಹಾರ್ದಯುತವಾಯನ ಒಂಜಿ ಎಡ್ಡ ವೇದಿಕೆ ಒಂದು ಆತಂಡು ಅಂಚಾದ ಬಾರಿ ಪೊರ್ಲುದ ಶುಭ ಹಾರೈಕೆದ ಪಾತಿರನ್ಲ ಸಲ್ಲಿಕೆ ಮಲ್ತದೇರು ಬಂಧುಲ ಅಕೇರಿಗಾದ ನಮ್ಮ ಈ ಕಾರ್ಯಕ್ರಮ ಗೌರವಾಧ್ಯಕ್ಷರು ಯುವನಾಯಕರು ಶ್ರೀ ಇನಾಯತ್ ಅಲಿ ಅಂಚನೆ ಶ್ರೀ ಪದ್ಮನಾಭ್ ಕೋಟ್ಯಾನ್ ಅಂಚನೆ ಕಾರ್ಯಾಧ್ಯಕ್ಷರು ಶ್ರೀ ಸುರೇಂದ್ರ ಕಂಬಳಿ ಅಂಚನೆ ಕಂಬಳ ಕೂಟದ ಅಧ್ಯಕ್ಷರು ಶ್ರೀ ರಾಜ್ಕುಮಾರ್ ಶೆಟ್ರು ಅಂಚನೆ ಗೌರವ ಪ್ರಧಾನ ಕಾರ್ಯಂತರು ಯಶವಂತ್ ಕುಮಾರ್ ಶೆಟ್ಟಿ ಮೇಕಲ್ ಇಡೀ ತಂಡಗುಂಜಿ ಜೋರಾದ ಕೈತಾಟದ ಗೌರವವನ್ನು ಸಲ್ಲಿಕೆ ಮನ್ಪೊಡುದಾಗೆಂದು ಕೇಂದ್ರ ಗುಣಪಾಲ್ ಕಡಂಬರಿ ವೇದಿಕೆಡುಲ್ಲೇರು ಕಂಬಳ ಸುರೂತ ವರ್ಷ ಮಲ್ಪನವು ಆತು ಸುಲಭದ ಕೆಲಸ ಅತ್ತ ಬಾರಿ ಬಂಗದ ಕೆಲಸ ಅಂಡ ಸುರೂತ ವರ್ಷ ಈತ ಕರಪುರ ನಿರ್ಮಾಣ ಮಲ್ತದು ಬಾರಿ ಪೊರ್ಲುದೊಂಜಿ ಕಂಬಳದ ವೇದಿಕೆ ಉಂಡು ಮಲ್ತದೆ ಇಡೀ ಕೂಟಗು ಬೊಕ್ಕರ ಒಂದರಣ ಸಲ್ಲಿಕೆ ಮಲ್ತೊಂದುಲ್ಲ ಅಂಚನೆ ಈ ಸರ್ತಿ ಕಂಬಳಗೊಂಜಿ ಪರ್ವ ವರ್ಷ ಅನ್ಪನೊಲಿ ಪರ್ವಕಾಲ ಅಂದ್ರೆ ಕಂಡ ಕಲಶ ಪ್ರಾಯ ಆಪಿನ ಬ್ಯಾಂಗ್ಳೂರ್ದ ಕಂಬಳ ದುಪ್ಪು ಅಂಚನೆ ರಡ್ಡು ಕಂಬಳ ಗುರುಪುರ ಬೊಕ್ಕ ಬಳ್ಕುಂಜ ಸೇರ್ಪಡೆ ಆದ ಬೈದಂಡು ಅಂಚಿತ್ತಿನೊಂಜಿ ಏಳೆಗಳಿಗೆ ಅಂದ ಪನೊಲಿ ಈ ವರ್ಷ ಆಯ್ತ ಒಟ್ಟಿಗೆ ಅಕೇರದ ಕಂಬಳ ಅದು ಗುರುಪುರದ ಈ ಕಂಬಳ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳ ನಮ್ಮ ಸಮಿತಿದ ಅಧ್ಯಕ್ಷರು ರಾಜ್ಕುಮಾರ್ ಶೆಟ್ರು ಗುರುಪುರ ಬಂಟರ ಸಂಘಡ್ಲ ಅಧ್ಯಕ್ಷರಾದದ್ದು ಒಂಜಾತ್ ಸಮಾಜಮುಖಿ ಚಿಂತನದ ಕಾರ್ಯಕ್ರಮ ಮಂದನಾರು ஒரு ಎಡ್ಡೆ ಸಂಘಟಕ್ಕೆಲ್ಲ ಅಂದು ಈ ಕಂಬಳದ ಗುರುಕಾರ್ಮ ಯಾರ ನೇತೃತ್ವದ ಆ ಒಂದುಂಡು ಇನ್ನಿಡಿದು ನಿರಂತರವಾದ ನಡಪೆರಗೊಂಡು ಗ್ರಾಮ ಪಂಚಾಯತ್ ಸದಸ್ಯರು ಸುನಿಲ್ ಫೆರ್ನಾಂಡಿಸ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಸುನಿಲ್ ಫೆರ್ನಾಂಡಿಸ್ ನಮ್ಮ ಇನ್ನಿತ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಿರೂಪಣೆ ಮಂತಿನಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಮೇರೆಗೆ ಶಾಲದ ಮಾನಾದಿಗೆ ಮನ್ಪೊಡೊಂದು ನಮ್ಮ ರವಿರಾಜ್ ಶೆಟ್ಟರು ನಿಟ್ಟೆ ಗೊತ್ತು ಮೇರಟ ವಿನಂತಿ ಬಂದು ತಂದುಲ್ಲೆ ನಮ್ಮ ನಿತೇಶ್ ಶೆಟ್ಟಿ ಅಕ್ಕಾರ್ ಮೇರೆಗೆ ಈ ಕಾರ್ಯಕ್ರಮ ನಿರೂಪಣೆ ಮಂತಿನೆಕ್ ಆರೆಗೆ ಶಾಲದ ಗೌರವವನ್ನು ಸಂದಾಯ ಮಂತದು ಅರೆ ಶುಭ ಹಾರೈಕೆ ಮನ್ಪೊಡೊಂದು ವಿನಂತಿ ಮಂತೊಂದುಲ್ಲೆ. ಮಿತ್ತ ಚಾವಡ್ಡುಪ್ಪುನಂಚಿತ್ತಿನ ಬಿನ್ನೆರನೊಟ್ಟುಗು ತೀರ್ಥ ಚಾವಡ್ಡುಪ್ಪುನಂಚಿತ್ತಿನ ನಸೀರ್ ಬೊಕ್ಕ ನೌಷದ್ ಕಾಟಿಪಲ್ಲ ಮೆಕ್ಲು ನಿಹಾಸ್ ಕಾಟಿಪಲ್ಲ ಮೆಕ್ಲು ತೀರ್ಥ ಚಾವಡ್ಡುಲ್ಲೇರ್ ಅಕ್ಲೆಗ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಬಿಡ್ತಿಡು ಸ್ವಾಗತ ಮಲ್ತೊಂದು. ಅಂಚನೆ ದೋಣಿಂಜಗುತ್ತು ಸುಧಾಕರ್ ಶೆಟ್ಟಿ ಅಂಚನೆ ಸುಳ್ಯಗುತ್ತು ಸುಬ್ಬಯ್ಯ ಭಂಡಾರಿ ನಮ್ಮೊಟ್ಟುಗುಲ್ಲೇರು ದಯಮಲ್ತದ ಇರುವೆರ್ಲ ಮಿತ್ತ ಚಾವಡಿಗೆ ಬತ್ತದ ಆಸನನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲ. ನನ್ನ ದುಂಬಗ್ ನಮ್ಮ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಬಹುಶಃ ಈ ಸರ್ತಿ ಸುರುಕಾದ ಪ್ರಥಮ ವರ್ಷದ ಕಂಬಳ ನಡಪನಂಚಿತನ ಈ ಪೊರ್ತುಡು ಈ ಕಂಬಳದ ಬಗೆಟ್ ಎಡ್ಡೆಪ್ಪುದ ಪಾತ್ರೆ ಅಂಚನೆ ಬಹುಶಃ ಈ ವೇದಿಕೆ ಉಡುಪನಂಚಿನ ಮಾತನ್ನಿಟ್ಟು ಕಂಬಳದ ಬಗೆಟ್ ಮಾಮಲ್ಲ ಅನುಭವವನ್ನು ಪಡೆತನಂಚಿತನ ಭೀಷ್ಮ ಪನ್ಪುನಂಚಿತನ ಪುರಪುಡೆ ಪ್ರಖ್ಯಾತಿ ಆದಪುನಂಚಿತನ ಜಿಲ್ಲಾ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರಾದಪುನಂಚಿನ ಶ್ರೀ ಗುಣಪಾಲ ಕಡಂಬೇರು ನಮ್ಮೊಟ್ಟುಗುಲೇರು ದಯಮಲ್ತದು ಇನ್ನ ರಡ್ಡು ಪಾತ್ರದೊಟ್ಟುಗು ಸುಧನ್ನ ನಿಕಲ್ ಸುರು ಮನ್ಪಲಿ ನಾ ನಮ್ಮ ತಯಾರು ನಮ್ಮ ಆತನ ಗಂಟೆಗೆ ಕಟ್ಟು ತಯಾರಾದ ಬರೋಡು ಒಂದು ಬಂತ ರಡ್ಡು ಜೊತೆ ಬರ್ತದೆ ಒರ್ಮ ಗಂಟೆಗೆ ಬತ್ತು ಕುಂತದ ಬಾಕಿ ರಡ್ಡು ಪಾತ್ರಡ ಪಾತ್ರಡೊಂದು ವಿನಂತಿ ಮಂತೊಂದುಲ್ಲ ಬಲೆ ಕೂಡ್ಲೆ ಬಲೆ ಶರೀಫ್ ಉಲಾಯ್ ಭಟ್ಟು ನಮ್ಮೊಟ್ಟುಗುಲೇರು ವೇದಿಕೆಗೆ ದಯಮಲ್ತದ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲ. ಈ ಜಾಗ ಐತೊಟ್ಟಿಗೆ ಭಾರಿ ಸಂತೋಷ ಪೊಂಜು ಮಸ್ತ್ ಸಂಖ್ಯೆಯಲ್ಲಿ ಇಡೀ ಉದ್ಘಾಟನಾ ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದುಲ್ಲೆರ್. ಒಂಜಿ ಅಭಿನಂದಿಸವಡನ್ ಪಂಡ ಏತ್ ಪೊರ್ತುಗು ಉದ್ಘಾಟನೆ ಮಲ್ಪೊಡುದಿನ ಆ ಪೊರ್ತುಗು ಸರಿಯಾದ ಕೆಲವು ಉದ್ಘಾಟನೆ ಮಲ್ತಿದ್ದಾರೆ. ಯಾನ್ ಹೆಚ್ಚು ಪಾತೆರ ಪೋಪ್ಜಿ. ಇನಿ ಕಂಬಳ ರಡ್ಡು ಜನ ಧರ್ಮಗುರುಕುಲ್ನಗಲಿ ಮೂರು ಜನ ಧರ್ಮಗುರುಕುಲ್ನಗಲಿ ಭಾರಿ ಪೊರ್ಲುದ ಶುಭಾಶಯದ ಪಾತೆರದೊಟ್ಟುಗೆ ನಮ್ಮ ಮಾತ ಪ್ರಜ್ಞಾವಂತ ನಾಗರಿಕರಾದ ಎಂಚ ಇಪ್ಪೊಡು ಪನ್ನ ಇನ್ನು ತೋಜಪದ್ ಕೊರಿಯರಿ. ಕಂಬಳ ಅವು ಗಂಪಕಳ ಕಂಬಳ ಅನ್ಪನ್ನ ಪದನೆ ಅವು ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ವಿಶಾಲವಾದ ಭತ್ತ ಬೆಳೆಯುವ ಗದ್ದೆಯನ್ನು ಅಲ್ತು ಪ್ರಾರಂಭ ಆಯಿನೆಂಚಿನ ಆ ಕಂಬಳ ಸಾಂಪ್ರದಾಯಿಕ ಕಂಬಳ ಅವು ಭಕ್ತಿ ಪ್ರಧಾನವಾಯಿನ ಕಂಬಳ ಆಚರಣೆ ಆರಾಧನೆ ನಂಬಿಕೆಲು ಹೆಚ್ಚಿ ಪ್ರಾಶಸ್ತ್ಯ ಕೊರ್ಪಂಚಿನ ಕಂಬಳ. ಇನ್ಯಾನೆ ಸ್ವಲ್ಪ ಮಾತ ಗಡಿಗುರುಕಾರನಗಳನ್ನ ಕೇಂಡೆ ಸ್ವಲ್ಪ ಸುತ್ತಮುತ್ತ ಪೂರ ದೈವ ದೇವರನ್ನ ಪುದರ್ನ ಕೇಂಡೆ. ಈ ಪುಣ್ಯದ ಮನ್ನಡೆ ಈ ಕಂಬಳ ಆಚರಣೆ ಮಾಪನ ಒಂದು ಪಂಡ ಸಾಮಾಜಿಕವಾದ ಒಂದು ಒಗ್ಗಟ್ಟಿನ ಮಲ್ಪುನಂಚಿನ ಒಂದು ಕ್ಷೇತ್ರ ಬಂದ್ರೆ ಹೆಚ್ಚು ಪಾತ್ರಂದೆ ಶತಶತಮಾನದ ಇತಿಹಾಸ ಇಪ್ಪುನಂಚಿನ ಈ ಕಂಬಳ ಒವ್ವೇ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತರಿ ಬಡವರಿ ಪನ್ಪುನ ತಾರತಮ್ಯ ಇಜ್ಜಂದೆ ಸರ್ವ ಜನಾಂಗದ ಕುಟುಂಬ ಸಮೇತವಾದ ಬತ್ತು ತೂಪುನಂಚಿನ ಒಂಜಿ ಏಕೈಕ ಸಾವಿರ ಸಾವಿರ ಸಂಖ್ಯೆಯ ಸೇರ್ನಂಚಿನ ಒಂಜಿ ಜಾನಪದ ಕ್ರೀಡೆ ಇತ್ತಂಡವು ಕಂಬಳ ಮಾತ್ರ ಅನ್ಪನ್ನ ಈ ಸಂದರ್ಭಡು ಪನೊಂದು ಕಂಬಳಗೆ ಮಲ್ಲ ಇತಿಹಾಸ ಉಂಡು. ಒಂಟಿ ಕರೆ ಇತ್ತನೆ ಇನಿ ಜೋಡು ಕರೆ ಮಲ್ತನಾರ ಮುಲ್ಪನೆ ಪರಂಗಿಪೇಟಿದೆ ಶಂಕು ಬಂಗಿರು ಕಂಬಳ ಆನಾಗ ಒಂಜಿ ಅನ್ಯಾಯ ಆಣಂದ್ ಪಣದು ನ್ಯಾಯ ಸಿಕ್ಕೊಡು ಪಂಡ ಕುಬೇರಗಳ ಒಂಜೆ ಕಾನೂನು ತಬುರಗಳ ಒಂಜೆ ಕಾನೂನು ಒಂದು ಪಣದು 15 ದಿನತ್ತವಲ ಈ ಜೋಡು ಕರೆ ನಿರ್ಮಾಣ ಮಲ್ತದೆ ಕಂಬಳದ ಕರೆಯನ್ನು ಮಲ್ತದೆ ಅನ್ಯಾಯ ಏರೆಗೆ ಆತನಾಗಲಿ ನ್ಯಾಯ ಒದಗಿಸೋದು ಕೊಡ್ತೀರಿ. ಐದು ಬೊಕ್ಕ ಭಾಳ ವರ್ಷ ಮುಟ್ಟಲವು ಶಂಕುಬಂಗೇರ್ನ ಶಾಸನ ಅಂದ ಇತ್ತಂడి. ಐದು ಬೊಕ್ಕ ಶಾಸನಲೆಡಿ ಹೆಚ್ಚಿ ಪಾತ್ರಂದೆ ದಯಪಂಡ ಗೊಂದಲಲಿಗೆ ಅವಕಾಶ ಇಜ್ಜನ್ಲೆಕ ಕಂಬಳ ಗದ್ದೆನ ನಿರ್ಮಾಣ ಮಲ್ತನ ಇತ್ತ ಬಗ್ಗೆ ಮುಲ್ಕಿ ಸೀಮೆದ ಕಂಬಳ ನಿರ್ಮಾಣ ಮಲ್ತನ ಇತ್ತ ಬಗ್ಗೆ ತಾಳಿಪಾಡಿದ ಶಾಸನ, ಕಂಬಳ ಗದ್ದೆದ ವಿಸ್ತೀರ್ಣ ಉದ್ದಾಗಲದ ಬಗ್ಗೆ ಶೃಂಗೇರಿದ ಶಾಸನ. ನಿಗಲ್ ಮಾತಕ್ಕೇನೊಂದುಲ್ಲ ರೀ ಕಂಬಳನು ಒಂಜಿ ಅತ್ಯಂತ ವಿಜೃಂಭಣೆ ಆಚರಣೆ ಮಲ್ತನ ಒಂಜಿ ಪೊಂಜು ಬಳ್ಳಾಲ್ತಿ ಒಂದು ಪನ್ಪುನ ಕಲ್ಲು ಮಾಗಣದ ಶಾಸನ ಆ ದಿನಕ್ಕಲಿರಿ. ಐತೊಟ್ಟುಡೆ ಕಂಬಳ ಗದ್ದೆ ನಿರ್ಮಾಣ ಮಲ್ತದೆ ವಿಶಾಲವಾಯಿನ ಕಂಬಳ ಗದ್ದೆನೆ ಶಿವದೇವಾಲಯ ದತ್ತಿದಾನ ಕೊರ್ನಿ ಅಂಚಿನ ಸೂರಾಲ್ದ ಕಡೇತ ಶಾಸನ ಅವಳ ಮಹಿಳೆಯರು ಮದನ ಮೋಹನ ದೇವಿ ತೋಳಾರರು ಶಾಸನ ಮೂಲಕವಾದ ಆ ಕಂಬಳ ಗದ್ದೆನ ದೇವಸ್ಥಾನ ದತ್ತಿದಾನ ಕೊರ್ತನಾಗಲಿ. ಇನಿ ಪುಣ್ಯವು ಹೆಚ್ಚಿನ ಸಂಖ್ಯೆಡಿ ಇನಿ ಉಲ್ಲೇರಿ. ಕಂಬಳ ಇನಿ ಕೇವಲ ಮನರಂಜನೆಯಾದ ಮಾತ್ರ ಇಪ್ಪಂದೆ ನಮ್ಮನ ಆ ಜಾಗದ ಮಣ್ಣಿನ ಗೌರವಿಸೋನಂಚಿನ ಗುರುತಿಸೋನಂಚಿನ ಮಾತ ಜಾತಿ ಮತ ತಗಲಿನ ಒಟ್ಟು ಸೇರ್ಸೋನ ಕಂಬಳಡಿ ವೇದಿಕೆ ಇಪ್ಪನಗಲು ಮಾತ್ರ ಕಂಬಳಡಿ ಎರುಗಟ್ಟಿನಗಲಿನ ನಿಗಲು ತೂಯಲ್ಡಲ ಪುದರ್ ವಿಳಾಸ ಮಾತ ಜಾತಿದಾಗಲು ಮಾತ ಸಂಖ್ಯೆದಾಗಲು ಉಲ್ಲಿರುತ್ತೆ. ಅದನ್ನ ಪಂಡ ಇರ್ಲಿನ ಬಹಳ ಪ್ರೀತಿಡಿ ಸಾಕಬೇರು ಬಂದುಲೆ 150 ಜೊತೆ ಎರು ಇತ್ತಲ್ಲ ಎರು ಕೊಣಪ್ಪನಗಲಿ ಗೊತ್ತುಂಡು ತಡೇ ಜನಕ್ಕೆ ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಬರ್ಪುನ ಒಂದು ಪಣದು ಆಂಡಲ ಕಂಬಳಗೆ ದಾಯ ಇರ್ಲೇನು ಕೊಣಪ್ಪೇರು ಒಂದು ಪಂಡ ಎಂಗ್ಲು ಭಾಗವಹಿಸೋಡು ಈ ಕಲೆ ಬೆಳಗಡು ಉರಿಯೋಡು ಒಂದು ಪಣದು. ಇನ್ನು ಇನಾಯತ್ ಅಲಿಯರ್ನ ಗೌರವ ಅಧ್ಯಕ್ಷತೆ ರಾಜ್ಕುಮಾರ್ ಮುಲ್ಪ ಇತ್ತನಾಗಿಲ್ಲ ಮಾತೆರ್ಲ ಇಂಕ್ ಅತ್ಯಂತ ಆತ್ಮೀಯರ್ನಗಲಿ ಮುಲ್ಪ ಇಪ್ಪುನ ಪೂರ್ವಜನಲ ವಿನಯಣ್ಣುಳ್ಳೇರಿ ಒಂಜಿ ಪ್ರೀತಿಡಿ ಕಂಬಳ ಇನಿ ಮಲ್ಪನಾಗ ಇನಿ ನೆಟೆ ರಾಷ್ಟ್ರೀಯ ಹೆದ್ದಾರಿದ ಬರಿಟು ಪೋಪುನಂಚಿನ ಈ ರಸ್ತೆದ ಬರಿಟಿಪ್ಪುನಂಚಿನ ಈ ಕಂಬಳ ಮಿತ್ತಿಗೆ ನನ್ನೆಲ್ಲ ಮನೆಗೆ ಸುಧಾರಣೆ ಇಲ್ಲ ದಯಪಣ ಹಿಂಗೆ ಮೂಲು ಸ್ಟೇಜಿಲ್ ಕುಲೊಂದಿಪ್ಪುನಾಗ ತೋಜಿನಿ ಮಂಜೊಟ್ಟಿ ಒಂತೆ ಮುಟ್ಟ ಆಡನ್ ಸ್ಟೇಜಿಗ್ಲ ಮಂಜೊಟ್ಟಿಗ್ಲ ಮುಟ್ಟ ಆಡನ್ ಪಂಡ್ ವರಾನೆ ಅವೇನು ಸರಿ ಮಲ್ಪರ ಆಪುಜಿ ಅನುಭವಡು ಪೂರ ಒಂದು ಬರೋಡತ್ತಂದೆ ಮುಲ್ಪ ನಿಖಿಲ್ನ ಪರಿಶ್ರಮ ಎಂಚಿನೊಂಡು ಆನೇಡ್ ದೀನಿ ಮುಟ್ಟ ಒಂಜಿ ಕಂಬಳ ಯಾನ ಏಪಲ ನೆನಪು ಮಲ್ಪನೊಂಡು ಬ್ರಹ್ಮಕಲಶ ನಾಗಮಂಡಲ ಅಂಡಲ ಮಲ್ಪೊಲಿ ಬರ್ನಾಗ ಕೈ ಮುಗ್ಗಿದು ಪಿಂಗಾರ ಪೂ ಪತ್ತೊಂದು ಬರ್ಪೇರಿ ಭಕ್ತಿ ಪ್ರಧಾನವಾದ ಅಣ್ಣ ಕಂಬಳಕ್ಕೆ ಬರ್ಪನಾಕಲ್ ಪೂರ ಬೆತ್ತ ಬತ್ತೊಂದು ಬರ್ಪನಾಕಲ್ ಆಂಡ ಆ ಬೆತ್ತ ಒಂಜಿ ಯಜಮಾನನ ಸಂಕೇತವಾದ ಇಪ್ಪುಡ ತಂದೆ ಬೇತೆ ವಾ ಕಾರಣಗಳ ಅವು ಉಪಯೋಗ ಅವರ ಬಲಿ ಅಂಚಾಂಡ ಯಾನ್ ದಾಯ ಒಂದು ನೆನಪಲ್ಪೆ ಅಂಡ ಒಂಜಿ ಕಂಬಳದ ಕರೆ ನಿರ್ಮಾಣ ಮಲ್ತದೆ ಅವಿನೊಂಜಿ ಹಂತಗೂ ಕೊಣವಡುಂದಾಂಡ ಇಟ್ಟು ತಿಂಗಳುಗಟ್ಟದ ಪರಿಶ್ರಮ ಉಂಡು ಲಕ್ಷಗಟ್ಟಲೆ ದುಡ್ಡುದ ಒಂಜಿ ಒಂಜಿ ವಹಿವಾಟ್ಲ ನಡಪರ ಉಂಡು ಅಂಚಿನ ಅಲ್ಪ ಇನಿ ಪ್ರಾರಂಭ ಮಲ್ತನಂಚಿನ ಕಂಬಳ ಈ ಜಾಗದ ಪೂರ ದೈವದೇವರನ ಆಶೀರ್ವಾದ ನಿಗಲಿಗಿಪ್ಪಡೆ ಯಾನು ನಿಗಲ್ದ ಪೋಲ್ಲೆ ಯಾನು ನೆಲ್ಲ ಪಂತ್ಯಾನ್ ಸೂಟ್ ಕೇಸ್ ಪತ್ತೊಂದು ಬರ್ಪೇನ್ ಆನೆಲ್ಲ ಸಂಕ್ರಮಣ ಆಯ್ನಾತ್ ಬೇಗ ನಮ್ಮ ಸಂಕ್ರಮಣ ದುಂಬು ಎರ್ಲಿನ ಯಜಮಾನರ ನಗಲ್ದ ವಿನಂತಿ ಮಲ್ಪನ ಬೊಲ್ಪಾನಾಗ ಕಾರಮೊಗರ ಗುತ್ತಾರಲ ಉಲ್ಲೇರಿ ನಿಗಲು ಮಾತ ಸೇರ್ದು ಕಂಬಳನ ಒಂಜಿ ಬೊಲ್ಪಾನಾಗ ಮುಗಿತ್ತುಂಡ ದಯಬಂಡ ಇನಿ ಕೋರ್ಟುಡು ದಾನೆ ಆತಂడి ಸುಪ್ರೀಂ ಕೋರ್ಟುಡು ದಾನೆ ಆತನ ಪನ್ನ ಕಾಲ ಒಂದತ್ತು ಡೆಲ್ಲಿ ಪೋದಲು ಎಡ್ಮೆಂಟ್ ಮದಿನ ಕುಲ್ಲುದು ಕಾನೂನು ಇಲಾಖೆ ಹಿಡ್ದು ಗೃಹ ಇಲಾಖೆಗೆ ಫೈಲ್ ಪತ್ತೊಂದು ಬರ್ ನೆಟ್ಟಲ್ಲ ಇಂಕಲ್ ಕುಲ್ಲುದು ಅಲ್ಪ ಎಂಗ್ಲಡ್ ದಾಪನ ಪ್ರಯತ್ನ ಮಲ್ಪನ ಮಾತ್ರ ಅತ್ತು ದೊಡ್ಡ ಆಂದೋಲನ ಜಿಲ್ಲೆ ಆತನ ನಿನಕಿಲ್ ನೆನೆಪೋಡು ಕುಡ್ಲದ ರಾಜಬೀದಿಡಿ ಸಾವಿರ ಸಾವಿರ ಸಂಖ್ಯೆಡಿ ಜನ ಸೇರ್ದು ಮಾತ ಜನಪ್ರತಿನಿಧಿಗಳು ಪಕ್ಷ ಭೇದ ಮರೆತದು ಈ ಕಂಬಳನ ಒರ್ಪರ ಪ್ರಯತ್ನ ಮಲ್ತಾರೆ ಕಂಬಳ ಕಂಬಳಾದೇ ಇಪ್ಪಡೆ ಜಾನಪದ ಕ್ರೀಡೆ ಒರಿಯಡೆ ನಮ್ಮ ಮಾತ ಸ್ಪರ್ಧೆ ಮಾತ್ರ ಮಲ್ಪುನತ್ತೆ ಕಂಬಳದ ಒಂದು ಜಾನಪದ ಕ್ರೀಡೆಯನ್ನು ಒರ್ಪರಗೋಸ್ಕರ ನಮ್ಮ ಮಾತ ಸೇರ್ಗ ಅಂದುಕೊಳ್ಳುವುದು ಬದುಕಲ್ಲ ಹೊಂದಿಕೊಳ್ಳುವುದು ಬದುಕು ಪನ್ನ ಒಂಜಿ ಉದಾತ್ತ ತತ್ವಡು ನಮ್ಮ ಮಾತ ಬದುಕುಗ ನಿಖಿಲ್ನ ಕೆಲಸ ದೇವರನ್ನ ದಯಟ್ಟು ಅಪ್ಪಣ್ಣೆ ಮುಲ್ಪ ಒಲ್ಲೆರು ಬಾರಿ ತಂಡನೆ ಉಂಡು ಸುಧಾಕರ್ ಶೆಟ್ಟಿನಕಲ್ ಮಾತ ನಿಖಿಲ ಮಾತ ಸಹಕಾರ ಉಡ್ದು ಕಂಬಳ ಯಶಸ್ಸು ಆವಡು ಎಂಕಲ್ ನಿಖಿಲ್ಡಪ್ಪ ಉಲ್ಲ ದೇವರನ್ನ ದಯ ನಮ್ಮನ ಮಿತಿ ಪಡೆದು ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡು ಪಾತ್ರ. ಬಾರಿ ಪೊರ್ಲುಡು ಕಂಬಳದ ಇತಿಹಾಸಲ್ಲ ಅಂಚನೆ ಈ ಕಂಬಳದ ಮಹತ್ವನು ನಮಕ್ ಮಾತೆರೆಗ್ಲ ಬಾರಿ ಪೊರ್ಲುಡು ತನ್ನ ಅನುಭವದೊಟ್ಟುಗು ತೆರಿಪಾಯಿನಂಚಿತ್ನ ಶ್ರೀಯುತ ಗುಣಪಾಲ ಕಡಂಬೆರ ಮೇರೆಗೆ ಇಡೀ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಅರ್ತಿ ಬಿರ್ತಿದ ಸೊಲ್ಮೆಣ ಸಂದ ಒಂದು ಬಹುಶಃ ಈ ವೇದಿಕೆದ ಈ ಉದಿಪನದ ಲೇಸ್ ಮೂವೇರು ಧಾರ್ಮಿಕ ವಕ್ತಾರನಕಲು ಗುರುಕುಲ್ ನಕಲ್ನ ಸಂದೇಶದೊಟ್ಟುಗು ಅಂಚನೆ ಅನುಭವ ಗುಣಪಾಲ ಕಡಂಬೇರ್ನ ಪಾತ್ರದೊಟ್ಟುಗು ಅವು ಪೂರ್ಣ ರೀತಿಡು ಜನಕಲಿಗೆ ಮುಟ್ಟು ನಂಚಿತ್ನ ಸಭಾ ಕಾರ್ಯಕ್ರಮ ಆಂಡು ಉದಿಪನದ ಲೇಸ ಆಂಡು ಪಂಡೊಂದು ಈ ಮೂಲೂರು ಅಡ್ಡೂರು ಜೋಡುಕರೆ ಕಂಬಳ ಬಹುಶಃ ಪ್ರಥಮ ವರ್ಷದ ಕಂಬಳ ಅಂದ ಬಣ್ಣಗ ಅನುಭವ ಪನ್ಪುಣವು ನಣ ಬುಲೆವಡಾಯಿನ ಚಿತ್ರವು ನಣ ದುಂಬಗು ಪ್ರತಿ ವರ್ಷ ನಡಪುನ ಚಿತ್ರ ವರ್ಷಂ ಪ್ರತಿ ನೆಡ್ದಲ ವೈಭವಡು ನೆಡ್ದಲ ಶಿಸ್ತುಡು ಅತ್ಯಂತ ವ್ಯವಸ್ಥಿತವಾದ ನಡತೊಂದು ಬರ್ಪುಣ ಚಿತ್ರ ಪೊರ್ತು ಅಂಚಾದ ಇಂದಕ್ಕೆ ಮಾತಾ ಅನುಭವ ಇಲ್ಲನಲ ಎಡ್ಡೆಪ್ಪುದ ಪಾತ್ರ ಅಂಚನೆ ಸಲಹೆಲ ಅತ್ಯಗತ್ಯ ಅಂಚಾದ ವೇದಿಕೆಡುಪ್ಪುನ ಮಾತೆರೆಗ್ಲ ಕುಡವರ ಅರ್ತಿ ಬಿರ್ತಿದ ಸೊಲ್ಮೆಣ ಸಂದ ಒಂದುಲ್ಲೆ. ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪುನಂಚಿನ ಶ್ರೀಧರ್ ಬೊಂಡಂತಿಲ ಮೇರು ವೇದಿಕೆ ಬತ್ತದು ಉಪಸ್ಥಿತಿ ಉಪ್ಪಡ್ಪಂಡ ವಿನಂತಿ ಮಂತೊಂದು ಅಂಚನೆ ಕೀರ್ತಿರಾಜ್ ಮೇರ್ಲ ಮೇರ್ನ ಗೌರವ ಉಪಸ್ಥಿತಿನ ಗಮನಿಸೊಂದು ಮೇರೆ ಸ್ವಾಗತ ಮಂತೊಂದುಲ್ಲ. ವಾಲ್ಟರ್ ಡಿಸೋಜಾ ನೀರ್ಮಾರ್ಗ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿದ ವಾಲ್ಟರ್ ಡಿಸೋಜಾ ಅಲ್ಲೇರು ಮೇರೆನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲೆ. ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ಮೂಲೂರು ಅಡ್ಡೂರು ಜೋಡುಕರೆ ಕಮಲದ ಈ ಕೂಟಗು ಬೈದಿನ ಮಾತ ಏರುತ್ತ ಯಜಮಾನ್ರನಕ್ಲೆಗ್ ಕೈ ಮುಗಿದು ಪ್ರೀತಿಡು ಸ್ವಾಗತ ಮಂತೊಂದು ಅನ್ನ ಒರ್ಮರೆಕ್ ಏರುಕುಲು ಜಪ್ಪಡು ಪಣ್ಣದ ನಿಕ್ಲಡ ಭಿನ್ನಹ ಮಂತದ ಎಲ್ಲ ಕಾಂಡೆ ಕಂಬಳ ಮುಗಿಪುನ ಅನಿವಾರ್ಯ ಇತ್ತಿನೇಡ್ದ ಹತ್ರ ನಿಕ್ಲ ಮಾತೇರ್ನಲ ಸಾಕಾರನು ಕುಡಾರ ಕೇನೊಂದು ದಯಮಂತದ ನಿಕ್ಲ ಮಾತೇರ್ಲ ಏರುಕ್ಲೇನು ಕಟ್ಟದು ಜಪ್ಪರೆ ಅನುಮಂತು ಕೊರಡು ಪಣ್ಣ ನಿಕ್ಲಡ ವಿನಂತಿ ಮಂತೊಂದಲ್ಲ. 10 ಗಂಟೆ ಹಿಡಿದು 10.15 ಗಂಟೆದೊಳಗೆ ನಾವಿರದ ಎಲ್ಲಿರಲು ಮಾತ ಜತ್ತದ ಅವಡನ್ನ 10.15 ಗಂಟೆ ಕರಿಂದ ಬೊಕ್ಕ ನಿಕ್ಕಲು ಗಂತ ಗಂತಡೆ ಬೋದು ಬೊಗ್ಗವಡು ಗೇಟಡಿ ಮೂಲು ಜಪ್ಪರೆ ಅವಕಾಶ ಮಲ್ತುಕೊರ್ಪುಜಿ ದಯದೈದು ಗಮನಿಸಲೆ ಕಂಬಳದ ಮಾನಾದಿಗದ ಲೆಕ್ಕಡೆ ಜೋಡು ಬೊಂಡ ಕೊರ್ದು ಬಚ್ಚರ ಬಜ್ಜೆ ಕೊರ್ದು ನಿಕ್ಲೇನು ಎದುಕೊಂತ ಅಂಚಿನ ಕಾರ್ಯಕ್ರಮ ಉಂಡು ನಿಕುಲು ಮಾತೆಲ್ಲ ಕಟದ ಬತ್ತು ಜಿನ ಏರೆಗವು ರಡ್ಡು ಜತೆ ಎರ್ಲು ಒರ್ಮ ಗಂಟೆ ಕಟದ ಬತ್ತು ಸೇರು ಬಾಕಿದಕ್ಲೆ ಕಟ್ಟರೆ ದಾನೆ ಆತು ಚದಿಯ ನಿಕ್ಲೆಗ್ ಎಂಗ್ಲು ಕಟ್ಟು ಜ ನಿಕ್ಲು ಬಣ್ಣ ಸಮಯಕ್ಕೆ ಎಂಗ್ಲು ತಯಾರಾಪು ಜಂದ ಅಂಚದಲ್ಲ ಚದಿ ಉಂಡ ನಿಕ್ಲೆಗ್ ಅಕೇರಿದ ಕಂಬಳ ಇನಿ ಅಲ್ಲ ನಮ್ಮ ಸರಿಯಾಕ. ಅಂಚನೆ ನಮ್ಮ ಈ ಕಂಬಳದ ಕಾರ್ಯಕ್ರಮಕ್ಕೂ ನೀರ್ಮಾರ್ಗ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾದ ಶ್ರೀಧರ್ ಅಂಚನೆ ಸದಸ್ಯರಾದ ಪುನಂಚಿತನ ರೋಹಿತ್ ನಮ್ಮೊಟ್ಟುಗುಲ್ಲೇರು ದಯಮಂತ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲ. ಅಂಚನೆ ಪಚ್ಚನಾಡಿ ಸತಿ ಸಜಿತ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ದಯಮಂತದ ಈರ್ಲ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲ. ಈ ಕಂಬಳ ಕಾರ್ಯಕ್ರಮಕ್ಕೂ ಬತ್ತನಂಚಿತನ ಪಚ್ಚನಾಡಿ ಸಜಿತ್ ಶೆಟ್ಟಿ ಅಂಚನೆ ನೀರ್ಮಾರ್ಗದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಪುನಂಚಿತನ ಶ್ರೀಧರ್ ಅಂಚನೆ ಸದಸ್ಯರಾದ ಪುನಂಚಿತನ ರೋಹಿತ್ ಮಿಕ್ಲು ಮೂವರೆಗಳ ಕಂಬಳ ಸಮಿತಿದ ವತಿ ಹಿಡಿದು ಅಗ್ಲೇನು ಈ ಪೊರ್ತುಲು ಗುರುತಿಸಾವಂದುಲ್ಲ. ನಾವೇರ್ದಲ್ಲಿ ಇರ್ಲು ಬಲೆ ಕಂಬಳದ ವ್ಯವಸ್ಥಾಪಕನ ಸಮಿತಿ ದಕ್ಕಲು ಮಲ್ಪ ಬೊಂಡ ಕೊರ್ದು ಎರ್ಲೆ ನಕ್ಲಿ ಮಾನಾದಿಗೆ ಮಲ್ಪೋಡು ಬರೋಡ್ ನಿಕ್ಕಲು. ರಾಜ್ಕುಮಾರ್ ಶೆಟ್ರು ಒಂಚು ಬಾಯರ್. ಬಲೆ ಬಲೆ ಏರು ತಕ್ಕಲು ಬಲೆ. ಸುರೂತ ವರ್ಷದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಗ ನಾವೆರ್ದ ಎಲ್ಲೇರ್ಲು ಪೊರ್ತುಗು ಸರಿಯಾದ ಕರೆಕ್ ಜತ್ತೊಂದುಲ್ಲೇರು ಬಲೆ. ಬಲೆ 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 ಬಲೆ. ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವರ್ನ ನಾವೆರದಲ್ಲಿಯ ಒಂದನೇ ನಂಬರ್ದ ಕಾರಮಗರು ಗೊತ್ತು ಯಶ್ ಜಗದೀಶ್ ಆಳ್ವರ್ನ ನಾವೆರದಲ್ಲಿಯ ಎರಡನೇ ನಂಬರ್ದ ಎರಲು ಕರೆಕ್ ಜಾತೊಂದುಲ್ಲೇರು. ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಎರುಕ್ಲಿನ ಕರೆಕ ಜಪಡವನ ಚಿತ್ರ ಈ ಪೊರ್ತು ಈ ಪೊರ್ತುಡು ಬತ್ತನ ಚಿತ್ರ ಮಾತೆರೆಗಿಲ ನಮ್ಮ ವೇದಿಕೆದ ದತ್ತ ಬಿಡಿಟ್ಟು ಎದುರುದ ಕಂಡುಡು ಚಾತ ವ್ಯವಸ್ಥೆ ಮಲ್ತದೇರು ದಯ ಮಲ್ತದ ಮಾತೆಲ್ಲ ಚಾತ ವ್ಯವಸ್ಥೆಗೆ ಮಲ್ತದ ನಡೆಗೆ ದಯ ಮಲ್ತದ ಮಾತೆಲ್ಲ ಪೋದು ಆತಿಥ್ಯನು ಸ್ವೀಕಾರ ಮಲ್ಪಡೊಂದು ಕೇಳೊಂದುಲ್ಲ. ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ವಿದ್ಯುಕ್ತವಾದ ಉದ್ಘಾಟನೆ ಆದ ದೈವದೇವರನ್ನ ಪ್ರಾರ್ಥನೆ ಮಾಡ್ತದೆ. ಮಲ್ಲಿಗೆ ಪಚ್ಚನಡ್ಕ ನಟ್ಟಿಲ್ ದೇವ ಪೂಜಾರನ ಮಲ್ಲಿಗೆ ಅಣ್ಣ ಎರ್ಲಿನ ಜಪ್ಪನಗೆ ಅಲ್ಪ ಬೊಂಡ ಬಚ್ಚರ ಬಚ್ಚೆ ಇದ ಮರ್ಯಾದೆ ತೊಲ್ಲೆ ಎರಾಳ್ ಒರಿ ಬತ್ತದ ಮುಲ್ಪ ನಿಗಿಲ್ನ ಪುದರ್ ಪಂಡರಡ ಗಿಡಪನ ಪುದಾರೆ ఒక ನಿಗಿಲ್ನ ಪುದಾರೆ ಪಂಡರಡ ಮೈಕಿಡ್ ಪನರ ಒಂಜಿ ಅವಕಾಶ ಉಂಡು. ಅಂಚನೆ ನಾನೋರ ಗಿಡಪನಗಿಲ್ನ ಪುದಾರ್ ಪಂಡರ ಅವಕಾಶ ಇಪ್ಪು ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಹಿಡಿದು ಬೊಕ್ಕ ಮಾತ್ರ ఆయన ಹಿಡ್ದಾದ್ರ ಇನಿ ಸ್ಕೈ ವ್ಯೂದ ರತ್ನಾಕರ್ಲ ಬಾರಿ ಪೊರ್ಲು ಮತ್ಮಾಯಲಕ್ಕ ವೇಸ್ಟ್ ಇತ್ತೊಂದು ಸಾಲ್ ಪಾಡೋದು ಬೋದು ಅರೆಗೆಲ್ಲ ಒಂಜಿ ಈ ವರ್ಷದ ಒಂದು ಈ ವರ್ಷದ ಈ ಋತುತ್ತ ಕಡಿತ ಕಂಬಳ ఆయన ಹಿಡ್ದಾದ್ರ ಮಾತೆರೆಗಲ ಅಪ್ಪಣ್ಣ ತೂನಗಲ ಅಪ್ಪಣ್ಣೆಲ್ಲ ಮತ್ ಮೇಲೆ ಕುಲ್ಲ. Hello hello mic check hello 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 hello. ಅಣ್ಣ ನಾವೇ ಜಾಗಲೆ ಕರೆಕ್ಟ್ ಪರ ಬಾಕಿ ತನ್ನ ಕೂಡಲೇ ನಿಗಲಿ ಕಂಡಿದ್ದಾರೆ ಬರೋಣ. ಈ ವರ್ಷದ ಕಡೇತ ಕಂಬಳಲ ಬಾರಿ ಪೊರ್ಲುದ ಕಂಬಳ ಅದು ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ. ಒಂಜಿ ಕಡೆಟಿ ಕೊಳಲಿದ್ದ ರಾಜರಾಜೇಶ್ವರಿ ದೇವರನ ಜಾತ್ರೋತ್ಸವದ ಧ್ವಜ ಅವರೋಹಣ, ಬೊಕ್ಕೊಂಜಿ ಕಡೆಟಿ ತಿರುವಾಯಿಲ್ಗುತ್ತದ ಅಮೃತೇಶ್ವರಿ ದೇವಸ್ಥಾನದ ರಥೋತ್ಸವದ ಧ್ವಜಾರೋಹಣ. ಈ ಮಧ್ಯೆ ಶುಕ್ರವಾರ ದಾನಿಯೇ ದಯಾಗಿ ಮಲ್ತಿರನ್ನು ಪಂಡ ರಡ್ಡ ದೇವಸ್ಥಾನಲ ಈ ಭಾಗದ ಅತ್ಯಂತ ಪ್ರಸಿದ್ಧವಾದ ಅಂಚನೆ ಶಕ್ತಿಪ್ರದವಾದ ಕಂಬಳಲ್ಲಿ ಆ ಶಕ್ತಿ ಬರೋಣ ಮುಖ್ಯವಾದ ಜನಕುಲ ಇಪ್ಪುನ ಪ್ರಾಮಾಣಿಕವಾದ ಭಕ್ತಿಗಳ ಭಾರಿ ಮುಖ್ಯ. ಆ ಭಕ್ತಿ ಬೊಕ್ಕ ಶಕ್ತಿ ರಡ್ಡು ಸೇರಿನಾದಾಗ ಅಲ್ಪ ಹೊಸ ಹೊಸ ಇತಿಹಾಸವು ಸೃಷ್ಟಿಯಾಪ. ಅಂಜೈನಿ ಮೂಳೂರು ಅಡ್ಡೂರದ ಜೋಡುಕರೆ ಕಂಬಳ ಶುಕ್ರವಾರ ದಾನಿ ಮಲ್ಪರ ಕಾರಣ ಒಂಜಿ ಕಡೆಟಿ ಪೊಳಲಿದ ರಾಜರಾಜೇಶ್ವರಿ ದೇವಸ್ಥಾನದ ಧ್ವಜ ಅವರೋಹಣ, ನನೊಂಜಿ ಕಡೆಟಿ ತಿರುವಾಯಿಲ್ಗುತ್ತದ ಅಮೃತೇಶ್ವರ ದೇವರನ ಉತ್ಸವದ ಆರೋಹಣ ಧ್ವಜಾರೋಹಣ ಕಾರ್ಯಕ್ರಮ ನಡಪು ನಡೀತಾತ್ರ. ಇನಿ ಮೂಳೂರು ಅಡ್ಡೂರದ ಜೋಡುಕರೆ ಕಂಬಳ ಇನಿ ಶುಕ್ರವಾರದ ದಿನ ಮಲ್ಪಡೋದು ಬರ್ತದೆ. ಎಲ್ಲದ ದಿನ ಎಲ್ಲ ಯಜಮಾನರಾಗಲಿ ಮಾತ್ರ ಧೈರ್ಯದ ಗಮನಿಸ ಹೊಡಿತಾನ ಅಂಶ. ಎಲ್ಲದ ದಿನ ಸಂಕ್ರಮಣ ಇತ್ತನ ಹಿಡ್ದಾತ್ರ, ಎಲ್ಲದ ದಿನ ಸಂಕ್ರಮಣ ಇತ್ತನ ಹಿಡ್ದಾತ್ರ ಬೊಲ್ಪನಗ ನಮ್ಮ ಕಂಬಳ ಮುಗಿಪೋಡು. ಪಟ್ಟೆ ಕಾಲ ಹಿಡಿದು ಬೊಕ್ಕ ಮುಲ್ಪ ಮಂಜೋಟಿ ಸ್ವಲ್ಪ ಜಪ್ಪರಿಜ್ಜಿನ ಪಂತರಿಗೆ ಅನೌನ್ಸ್ ಮಾಡ್ತಾನ ನಿಕ್ಲೊಂಚೂರು ಒಂದು ಕಂಬಳದ ನಿಯಮವನ್ನು ಗೌರವಿಸೋಡು. ಏತ್ ಜತೆ ಇರ್ಲು ಬತ್ತಾನ್ ಪನ್ನ ಅತೇ ಮುಖ್ಯ. ಏತ ಪೊರ್ತುಗು ಏತು ಶಿಸ್ತು ಅಚ್ಚುಕಟ್ಟಡು ಕಂಬಳ ಮುಗ್ಗಿದ್ದು ಪನ್ಪುನಲ ಆತೇ ಮುಖ್ಯ. ನಿನ್ನ ಒರ್ಪದ ಕೊರುನಂಚಿನ ಗೌರವ ಇರ್ಲಿನ ಯಜಮಾನರನ್ನಗಳನ್ನ ಕೈಟಿ, ಇರ್ಲಿನ ಸಹಕಾರಿ ವರ್ಗದಗಳನ್ನ ಕೈಟಿ, ಕಂಬಳ ವ್ಯವಸ್ಥಾಪಕರನ್ನಗಳನ್ನ ಕೈಟಿ ಉಂಡು ಒಂದು ಪಣದಿ ನೆನಪು ಮತ್ತೊಂದು ಜೋಡು ಬೊಂಡ ಬಚ್ಚಿರೆ ಬಜ್ಜಿ ಅಂದ್ 24ನೇ ವರ್ಷದ ಡೈರಿ ಏನಿಡ್ದು ಬಕ್ಕ ಇರ್ಲಿನ ಕೊಣತನಗಳು ಪೂರ ಡೈರಿ ಇಡ್ಲ ಬರೆಯವರು ಶುರು ಮಲ್ಪೋಡು. ಕಂಬಳದ ವಿಷಯ ಮಾತ್ರ ಬರೆಯಲ್ಲ, ಬೇತೆ ಬರೆಯೋಡು ಒಂದು ಪನೇ ಅಂದ್ರೆ ಕಂಬಳದ ಏನು ಬರೆಯವರ ಮದಪಡೆ ಐದು ಬಕ್ಕ ಶಾಲದ ಮಾನಾದಿಗೆ ಒಂದು ಸಂಪ್ರದಾಯ ಬಹಳ ಮುಖ್ಯ. ಒಂಜಿ ಕಾಲಡು ಬಂದುಲೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳಲ ವಂಡಾರ ಬುಡದ ಕಂಬಳಲ ಒಂಜೊಂದು ತಿಂಗಳದ ಜಾತ್ರೆಗಳು ಒಂಜೊಂಜಿ ತಿಂಗಳದ ಜಾತ್ರೆ ನಡತ್ತೊಂದಿತ್ತನ ಕಾಲವು ಕಂಬಳಗ ದಿನ ಆಯ್ನೆ ಹಿಡಿದು ಬಕ್ಕ ಇತ್ತೆ ಇಂಚ ನಮ್ಮ ದೇವಸ್ಥಾನದಲ್ಲಿ ಗೌರವ ಉಂಡ ಕಂಬಳಗ ದಿನ ಆಯ್ನೆ ಹಿಡಿದು ಬಕ್ಕ ಆ ಊರು ಊರ ಶುಭ ಕೆಲಸಗಳು ನಡಪರಿಚಿ. ಇನ್ನಿಲ್ಲ ಮುಲ್ಕಿ ಸೀಮೆದ ಗುರುಪುರ ಕಾರಮಗರ ಅರಸು ಕಂಬಳದ ಜಗದೀಶ್ ಶಾಳ್ವೇರ್ನ ಗೌರವ ಗೆಂದಿನ ಇರಲಿ ಜೋಡು ಲಿಂಬೆ ಪುಳಿಲ ಬಚ್ಚಿರ ಬಜ್ಜೆ ಇಲ್ಲ ಆ ಮಾನಾದಿಗೆನೆ ಚಾವಡಿ ಅರಸವನ್ನು ಅರಸರ ದೆತೊನ್ನೆ ಹಿಡಿದು ಬೊಕ್ಕ ಒರಿನ ಕಮಿಟಿ ದಕ್ಕಲ್ನ ಪವಂದ. ಎಂಗಲ್ಪ ತೀರ್ಪುಗಾರ ಮಂಡಳಿದ ಹಿರಿಯ ಸದಸ್ಯರ ನಗಲಿ ನಗರಿ ಶಂಕಪಣ್ಣೊಲ್ಲೇರಿ ಕಜೆ ಮಹಾವೀರ್ ಜೈನೊಲ್ಲೇರಿ ಅಂಚನೆ ಮುಗೆರೋಡಿ ಸುಧಾಕರ್ ಶೆಟ್ರು ಒಂದು ಕಾಲೇಜ್ ಶಾರೀರಿಕ ಶಿಕ್ಷಣ ನಿರ್ದೇಶಕರನ್ನ ಎರಲಿನ ಪುದಾರ ಅವನು ಕೊರ್ಲೆ ಪೊಂಡ ಒಂಜಿ ಎರಲ ಬತ್ತದ ಕರೆಕ್ಟ್ ಗೊತ್ತಿತ್ತ ನಗಲ್ ಮುಲ್ಪ ಪಂಡರಡ ಪುದಾರ ಎಡ್ಡೆ ಗಿಡವನಗಲ್ನ ಅಣ್ಣ ಒಂಜಿ ಪರ್ಸ್ ತೆಗೆದಂಡು ಏರ್ನಾನ ಪಂಡದು ಪತ್ತೊಂದು ಪೋಡು ಕಾಂಡೆ ಕಾಂಡೆ ಅನಗ ಪರ್ಸ್ ಗಿಡ ಒಂಜಿ ಜೋಕುಲ್ನ ದಿಪ್ಪು. ಹಾ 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 ಎಲ್ಲಿಯನ ಒಂಜಿ ಚಿಲ್ಲರೆ ದುಡ್ಡು ಉಂಡು ಪಲ್ಲೆ ಅಪ್ಪನ್ನೇ ಬರ್ತೇರು ಎಂಗಲ ಕಂಪ್ಯೂಟರ್ಲ ಬಹುದು ಹೊಸ ಹೊಸ ಪ್ರಯೋಗಗಳು ಹಳೆ ಬೇರು ಹೊಸನಿಗರು ಪಲ್ಲೆಕ ಇನಿ ಅಣ್ಣ ಗಿಡಾವನಾಗಿಲ್ಲ ಪುದಾರ್ನಿಗಿಲ್ ಪಂಡಿಜಾರ ಬೊಡ್ಚ ಪನ್ಪುನ್ ಬೊಡ್ಚ ಅಂದ್ರೆ ಬೊಡ್ಚಿ ಪನೊಡ್ಚಿ ದಯಬಂಡ ಮೂಜಿ ನಾಲ್ನ ಒಂದು ಬನ್ನಿ ಅಲ್ಲುಂಡಾಯ್ತು. ಗಿಡಾಪು ನಕಲ ಪುದರ್ ಪಂದ್ರ ಅವಕಾಶ ಕರೆಕ್ಟ್ ಜಪ್ಪನಾಗಲ್ಲ. ಗುರುಪುರ ಕೆದುಬರಿ ಯಶೋಧ ಗುರುವಪ್ಪ ಪೂಜಾರನ ನಾಯರ್ದೆಲ್ಲಿಯರ್ಲು. ಗುರುಪುರ ಕೆದುಬರಿ ಯಶೋಧ ಗುರುವಪ್ಪ ಪೂಜಾರನ ನಾಯರ್ದೆಲ್ಲಿಯರು. ஒரு ಎಲೆಕ್ಟ್ರಿಷಿಯನ್ ತರಕ ಬರಡು ಪೆಟ್ಟು ಮಂಜಟ್ಟಿನ ಬತ್ತನ ಇಡ್ಬೇಕ ಹಾಕಾರಿ ಜನ ನೆನಪುದಿಲ್ಲ. ಅಣ್ಣ ಕಟ್ರ ಬಾಕಿ ಇತ್ತು ನಾವೆಲ್ಲ ಆಗಲೇ ನನ್ನ ಬತ್ತಿಜಾರ ನಿಗಲೆ ಭಾರಿ ಬೇಗ ಪಂತ ನಿಗಲೆ ಪತ್ತೆ ಕಾಲು ಗಂಟೆ ಇಡ್ಬೇಕು ಕರಕಿ ಜಪರ ಅವನಿಗೆ ಅವಕಾಶ ಇಜ್ಜಿನ್ ಪಣದೆ ಧೈರ್ಯ ಸಹಕಾರ ಕೊಡ್ಲೆ. ಪತ್ತೊಂಜೆ ಕಾಲು ಗಂಟೆಗೆ ಸರಿಯಾದ ನಾವಿರದ ಮಲ ವಿಭಾಗದ ಏರ್ಲನಗಲ್ ದೈದೀದ್ ಗಮನಿಸೋಡೋಣ. ಪತ್ತೊಂಜೆ ಕಾಲು ಗಂಟೆಗೆ ಸರಿಯಾದ ನಾವಿರದ ಮಲ್ಲ ವಿಭಾಗದ ಏರ್ಲನಗಲಿ ಕಟ್ಟದ ಕರಕಿ ಜಪರ ತಯಾರಾದ ಬರಡು. ಪತ್ತೊಂಜೆ ಕಾಲು ಗಂಟೆಗೆ ಸರಿಯಾದ. ಅಣ್ಣ ಅದು ಯಾರು ಸಣ್ಣ ಮಗು ಯಾರು ಆ ಮಗು ಆ ಬಾಲೆಗೆ ದಾದ ಗೊತ್ತುಂಡು ಪಾಪ ಆ ಬಾಲೆ ತೇಲಿಪುಂಡು ಅವು ಏನದನ್ನ ಇಲ್ಲದನೇ ಇರ್ಲೊಂದು ಏರೇ ಗೊತ್ತು ಒಂಜಿ ಟೈಮ್ ಅನ ಗಾಯ ವಾ ಜವನಿ ವಾ ಇರು ಕಟ್ಟ ಬಿಂದು ಪನರು ಸದ್ದಿಜ್ಜಿ. ಭಾರಿ ಪುರದ ಪರಿಸರ ಒಂಜಿ ಕಡೆ ಇಟ್ಟು ರಾಷ್ಟ್ರೀಯ ಹೆದ್ದಾರಿ ನಿರ್ಮಾಣ ಒಂದುಂಡು. ಇತ್ತೆ ಬರಪುನಲ್ಪ ಅಂತ ಸಮಸ್ಯೆ ವಿಶೇಷ. ಜಗದೀಶ್ ಆಳ್ವೇರ್ನ ನಾಯರ್ದಲ್ಲಿ ಎರಡನೇ ನಂಬರ್ ಗುರುಪುರ ಕಾರಮೊಗರು ಗೊತ್ತು ಎಂ ಜಗದೀಶ್ ಎಸ್ ಜಗದೀಶ್ ಆಳ್ವೇರ್ನ ಗುರುಪುರ ಕಾರಮೊಗರು ಗೊತ್ತು ತಗಲ. ಅಣ್ಣ ಮಿತ್ತು ಬತ್ತಿವಕ್ಕ ಹಾಕಾರಿ ಜಾವ ತಾಯ ಉತ್ತದರಣ ಇರ್ಲಿ ನಲ್ಲ ನಾನು ಕೆಲ್ ಕರಕಿ ಚಪ್ಪಡ ಒಂದೆ. ರತ್ನಾಕರ್ ಕರೆ ಎತ್ತುದುಂಡು. 130 ಮೀಟರ್ ಉದ್ದದ ಕೆರೆ, 115 ಮೀಟರ್ ಸೆನ್ಸರ್ ದೀತನೆ, 115 ಮೀಟರ್ ಗಿಡವನವರ ಕಚ್ಚ ಬಾರಂದ ಬರಡು ತಾಂಡ 10-15 ಮೀಟರ್ ಅಲ್ಪ ವ್ಯತ್ಯಾಸ ಬೋಡಾಪನು. ನಾವೇ ದಾನೇನಾ ಆಂಡ ಇರ್ಲ ಆತೇನಾ? ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಈ ಪೊರ್ಲ ಕಾರ್ಯಕ್ರಮಕ್ಕೂ ಮಿತ್ತ ಚಾವಡಿಗೆ ಇತ್ತೆ ದೇವನಂದದ ಧರ್ಮಪಾಲ್ ಪೂಂಜಾ ಕಾರಮಗರು ಗುತ್ತು, ಅಂಚನೆ ಕ್ಯಾಪ್ಟನ್ ಶಶಿಧರ್ ಅಲ್ವಾ ಕಾರಮಗರು ಗುತ್ತು, ಅಂಚನೆ ಶ್ರೀಯುತ ದೇವಿ ಪ್ರಸಾದ್ ಶೆಟ್ಟಿ ಕಾರಮಗರು ಗುತ್ತು, ಮಿಕ್ಕಲ್ ಮೂವೆರ್ಲ ಸದಾಶಿವ ಭಂಡಾರಿ ಕಾರಮಗರು ಗುತ್ತು, ಮಿಕ್ಕಲು ನಲ್ವೇರ್ಲ ಇಟ್ಟೆ ನಮ್ಮ ಒಟ್ಟಿಗೆ ಉಳ್ಳೇರು ದಯಮತ್ತದ ಮಿಕ್ಕಲು ಮಾತಿರ್ಲ ಮಿತ್ತ ಚಾವಡಿಗೆ ಬತ್ತದ 10 ಗಂಟೆ ಇರ್ತದೆ ಚಾನ್ಸೇ ಶುರು ಮಲ್ಪ. ಉಪ್ಪಿನಂಗಡಿ ನೋಜಿ ಕೃಷ್ಣ ನಿವಾಸ ಯಶೋಧರ ಗೌಡರನ ಅಣ್ಣ ಈ ಪೊರ್ತುಡು ನಿಗಲು ಕಟ್ಟದ ಇರ್ಲೇನು ಕರೆಕ್ಟ್ ಜಪಡಾಯಿ ಜರಂದ ಅಣ್ಣ ವಾಕಾರ ನೋಡ್ಲ ಎಲ್ಲ ಸಂಕ್ರಮಣ ಇತ್ತನ ಹಿಡಿದಾತ್ರ ಬಲ್ಪ ನಾಮ ಕಮಲ ಮುಗ್ಯೋಡೆ ಅವನು ನೆನಪು ದೀವನ್ಲೆ. ಈ ಪದ್ಧತಿ ಪ್ರಕಾರ ದುಂಬು ಸಂಕ್ರಮಣ ಅಮಾವಾಸ್ಯದಾಗ ನಾವಿರಿ ಕಟ್ಟ ಇರಿ ಜಪ್ಪ ಇರಿ ಹಣ್ಣು ನಮ್ಮ ಪಾಡು ಈ ಕಂಬಳದ ಕಾರ್ಯಕ್ರಮ ನಡಪಡುತ್ತಾಂಡ ಬತ್ತನಗಲ್ ನಿಗಲ ಚಾನ್ಸ್ ಪೋಲೆ ನಾಬರಿಕ್ ಬತ್ತನಗಲ್ ಚಾನ್ಸ್ ಪೋಲೆ ಕರೆ ಕಾಲೇಜಿ ಪುನಃ ಬಡ್ಚಿ ಜನಕ್ಕೆ ಕಾಪಾವಣ ಬಡ್ಚಿ ನಮ್ಮ ಸಮಯಕ್ಕೆ ಸರಿಯಾದ ಸೂರ್ ಮಲ್ಪಗ ಈ ಮೂಲೂರು ಹಿಡ್ದೊಂದು ಬತ್ತನಗಲ್ ಚಾನ್ಸ್ಗೆ ಅಲ್ಪ ಪರ್ಲೆ ಕಂಬಳಗಡ್ಡೆ ಮೊದಲ ಮಾರದ ಈ ತಂಡದ ಮೂಲದ ಯಜಮಾನರೆಂದು ಬಂದಂದಾಡ ನೆತ್ತ ಮಾಲಕರಾದ ಚಿತ್ರ ಗೌರವಾನ್ವಿತರು ಶ್ರೀಯುತ ಧರ್ಮಪಾಲ ಪೂಂಜಾ ಕಾರಮುಗರ ಗೊತ್ತು ನಮ್ಮೊಟ್ಟು ಗುಲ್ಲೇರು ಅರೆಗು ಇಡೀ ನಮ್ಮ ಕಂಬಳ ಸಮಿತಿದ ಪರವಾದ ಅರ್ತಿ ಪಿರ್ತಿರು ಎದುಕೊಂಡು ಗೌರವಾತಿಥ್ಯನು ಸ್ವೀಕಾರ ಮಾಡಿಕೊಂಡು ವಿನಂತಿ ಬಂದಲ್ಲ. ಕ್ಯಾಪ್ಟನ್ ಶಶಿಧರ್ ಅಲ್ವಾ ಕಾರಮಗರ ಗೊತ್ತುಳ್ಳಿರು ಅರೆಗ್ಲ ಈ ಕಂಬಳ ಕಾರ್ಯಕ್ರಮಕ್ಕೂ ಅರ್ತಿ ಪಿರ್ತಿರು ಸ್ವಾಗತ ಬಂದಲ್ಲ. ಈ ವರ್ಷದ ಮೊದಲ ಮಾರು ಒಂದು ಕಡೇತ ಕಂಬಳ ಈ ವರ್ಷದ ಕಡೇತ ಕಂಬಳ ಮಾತೆರಪ್ಪ ಸೇರಿದ ನಿಖಲೆ ಒಂಜಿ ಕಂಬಳದ ನಿಯಮವನ್ನು ಗೌರವಿಸಾರ ಸಮಯಕ್ಕೆ ಸರಿಯಾದ ಮುಖ್ಯಪರಾಪಣ ಬಲೆಣ್ಣ ಬಲೆ ನಿಖಲೆ ನನ್ನೆಲ್ಲ ನಿಖಲ ಆಲೋಚನೆ ಮಲ್ತೊಂದು ಉಳ್ಳಾರು ಆಣ ಕರೆಕಿ ಜದ್ದಾಣ ಅಂಚನೆ ತಲಕಲ ಮೇಗಿನ ಮನೆ ಸತೀಶ್ ಶೆಟ್ರು ನಮ್ಮೊಟ್ಟುಗುಳ್ಳೇರು ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಣೊಂದು ವಿನಂತಿ ಮತ್ತೊಂದುಲ್ಲ. ಪೇಜಾವರ ಚಿಕ್ಕಬೆಟ್ಟ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ರು ಬತ್ತರಿ ಅರೇನೆ ಎರ್ಲು ಶಾರದಾ ಸತೀಶ್ ಶೆಟ್ನ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನೇರ್ಲು ಗಿಡವನಾರ ಒಂಜಿ ಪುದರ್ ಪಂಡರ ಅವೆಲ್ಲ ಪನೋಡಿ ಎಂಗ್ಲು ಕುಡ್ಲದ ಪ್ರೆಸ್ ಕ್ಲಬ್ ದ ಗುರ್ಕಾರಾದ ಪ್ರಂಚಿತನ ಶ್ರೀನಿವಾಸ್ ಇಂದಾಜಿ ನಮ್ಮೊಟ್ಟುಗುಳ್ಳೇರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಣ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಭಾಸ್ಕರ ಕಟ್ಟ ನಮ್ಮ ಸಂಕ್ರಾಂತಿಗೆ ಬೊಕ್ಕ ಇಡ್ಪೋರ ನಿಗಲೆಲ್ಲ ಈ ವರ್ಷದ ಕಂಬಳದ ಪರಿಸ್ಥಿತಿಯಲ್ಲಿ ಒಡೆಮುಟ್ಟ ಬತ್ತಿ ಎತ್ತಿನ ಪಂಡ 270 ಎಡಮ ಜೊತೆ ಇರಲಿ ಇತ್ತನ್ನಲ್ಲ ಕತ್ತಲಿಗೆ ಮುಗ್ಗಿಣಿ 120 ಜೊತೆ ಇರು ಇತ್ತನ್ನಲ್ಲ ಕತ್ತಲಿನೇ ಹಣ್ಣು ಮನದಾನಿ ಒಂದೇಪ ಶನಿವಾರ ಸೂರ ಆನಂದ ಅಂಡ ಶನಿವಾರ ಕತ್ತಲದ ಬನ್ನ ತಿಂಗಳು ಶನಿವಾರ ಪಗೇಲಿ ಶನಿವಾರ ರಾತ್ರಿ ಐತಾರ ಪಗೇಲಿ ಐತಾರ ಕತ್ತಲೆ ಆ ನಿಖಿಲ ನಿಖಿಲನೇ ದೋಜಪಾತ್ ಪನ್ನೊಂದು ಬಂಡ ನಿಖಿಲ ಉಲ್ಲ ರೈಟ್ ನಿಖಿಲ್ನೆಲ್ಲ ಮಲ್ಲ ಜವಾಬ್ದಾರಿ ಉಂಡು ಅಂಚ ಬಂಡ 272 ಇತ್ತನಲ್ಲ ಮುಗಿಪಾರ ನಿಖಲಿ 120 ರಾತ್ರಿ ಆಪುಂಡು ಮನದಾನಿ ಗಿಡಾಪ ನಗಿಲ್ನ ಪುದಾರ್ ಪನ್ನೊಂದು ಇತ್ತನ್ನ ಪನ್ಲೆ ಮೂಲು ಬರ್ತದೆ ಎರಡೋರಿ ಇಜ್ಜ ಗಿಡಾಪ ನಗಲಿ ಇಜ್ಜರ ದಿನೇಶ್ ಕಕ್ಕೆ ಬದವು ಹಾ ಕಕ್ಕೆ ಬದವು ದಿನೇಶ್ ಇರೋದು ಮಂಡ ಎಂಗಲ ಮೂಲು ಬರಪುನಾರ ಆರ ಆರನ ಪುದಾರ್ ಬನ್ನಿ ಅನಿಗಲೆ ಆರನ ಇದ್ದೆ ಬೊಡ್ಚು ಮಾರ ಆರನ ಜನ ಬೋಡು ಎಂಗಲೆ ಆ ಬೆಳನ್ನ ಕರೆಕ್ಟ್ ಮಂಜೋಟಿ ಜಪ್ಪನ ಇರಲು ಸವಿತಾ ಭವಿತ್ ಆಚಾರ್ಯನ ಪ್ರತೀಶ್ ವಿಟ್ಲ ಸಾಧ್ಯ ಇತ್ತನ್ನ ಮಂಜೊಟ್ಟಿಗೆ ಹೊರ ನೀರು ಹಾಕೊಂಡೆ ಎಡ್ಡೆ ತರಬಣ್ಣ ಭಾರಿ ಧೂಳ್ದ. ಹಾ ನಮಸ್ಕಾರ. ಹಾ ಸುದೇಶ್ ಕುಮಾರ್ ಅವರಿಗೆ ಎರ್ಲೇನ್ ಕಟ್ಟದು ಎರ್ಲೇನ್ ಗಿಡ್ತದೆ ಕಮಳನ್ ಸುಧಾರ್ತದೆ ಇತ್ತೆ ಎರ್ಲೇನ್ ಬಿಡ್ಪನಲ್ಪ ಫ್ಯಾಗಡಿ ಒಂದು ತೀರ್ಪುಗಾರರಾದ ಪಾಲ್ಪಡೆಯೊಂದುಲ್ಲೇರು ಸುದೇಶ್ ಕುಮಾರ್ ಹಾರಿಗೆರೆ. ಅತಣ್ಣ ನಿಖಿಲ್ನ ಕತೆ ನಂದಂಗ್ಲಿಗೆ ಅರ್ಥ ಜಾತ ಮೈಕಿಡಿ ಏತು ಬಂಡಲ್ಲಿ ನಿಖಿಲ್ ನಿಖಿಲ್ನ ಪೊರ್ತುಗೆ ಬರ್ಪನತ ಎಲ್ಲ ಸಂಕ್ರಾಂತಿ ಆಡ ಕಂಕ್ರಾಂತಿ ಪೊರ್ತು ಮೂಡೋಡದು ಮುಸ್ ಕಂಬಳೋತ್ತಬ ಬೊಕ್ಕಂಗೆ ಪೂಜಿ ನೆನಪಿಪ್ಪಾಡು. ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಎ, ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಬಿ, ಗಿಡವನಾಗಲ ಒಂಜಿ ಪುದರ್ ಪಂಡರ್ ರೈತ ಪನುಲಿ ಅತ್ತಾಗಲ ಒಂಜಿ ಪುದರ್ ಎರಣ್ಲ ಒಂಜಿ ಬತ್ ಪನಡಣ రెండు ಜನ ಬೊಕ್ಕ ನನ್ನ ನಿಗಲೇ ಪನರ ಪುನರ್ ಸೆಮಿಫೈನಲ್ ಮಾತ್ರ ಗಿಡಪ್ಪನಾಗಲ್ನಲ್ಲ. ಆದಿ ಉಡುಪಿ ಜಿತೇಶ್ ಉರಿಯನೆ ರಡ್ಜಲ್ಲ. ಅಂತೆಯೇ ನಮ್ಮೊಟ್ಟಿಗೂ ಪತ್ರಕರ್ತರ ಸಂಘದ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾದ ಆನೆಪಲ್ಲ ಅನುಗ್ರಹ ಸೋಮನಾಥ ಮಡಿವಾಳ್ರು ಗಿಡಿಪುನಾರೆ ಕೋರಿಂಜೆ ಅರುಣ್ ಕುಮಾರ್ ನಮ್ಮ ಕುಟ್ಲ ಚಾನೆಲ್ ದಗಲ್ನ ನೇರ ಪ್ರಸಾರ. ಈ ವರ್ಷದ ಕಂಬಳಗಿ ಮಾತ ಕಂಬಳಲ್ಲಿ ಇಡ್ಲ ಒಂಜಿ ನೇರ ಪ್ರಸಾರದ ಕಾರ್ಯಕ್ರಮ. ಊತ್ಲ ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್ ಬನ್ನಿ. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವೇದ್, ಸ್ಟಾರ್ ಜಾವೇದ್ ಗಿಡ ಬನಗಲ ಪನ್ಪರ ಸಾಣೂರು ಸಂತೋಷ್ ಸಾಲಿಯಾನ್ ಅಣ್ಣ ಈತ್ ಪೊರ್ತು ಬೋಡೋಣ ನಿಗಿಲಿಗೆ. ದುಮಾತ ಎರ್ಲು ಬಿದ್ದಾಡ್ನಾಗ ಅಗಲ್ದಪ್ಪನಿ ಜನಕುಲ ಬಿದ್ದಾಡಿದ್ದಾರೆ. ಬಲೆ ಅಣ್ಣ, ಬಲೆ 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 ಈಗಲೇ ದಾಲ ಸುಧಾರ್ಲಿಕ್ಕೆ ತೋಜಿಂಗ್ ಇರ್ಲಿ ನಗಲಿ. ಗುರುಪುರ ಅಲ್ಲ ಗಂಜಿಮಠ ಗುರುಕೃಪಾ ನಿಲಯ ರವಿ ಪೂಜಾರನೇರ್ಲು ಗಿಡಾವನಾರ ಏರಂದ ನಿಗಲು ಪಂಡರಣ್ಣ ಅತಣ್ಣ ನಿಗಲೆ ಗಿಡವನಾಗ್ಲಿ ಒಂಜಿ ಪುದಾರ್ ಪನ್ಲೆ ಆಗಲಿ ಪುದಾರ್ ಒಂಜಿ ಪಂಡ್ರ ಅವಕಾಶ ಒಲ್ತ ಅವಿನಾಶಿ ಪನ್ನಡತೆ ಯಾರಿಗ ಒಂಜಿ ಊರಿಜ ಬೆಳುವ ಸುಖೇಶ್ ಎರಡು ಜನ ತೋಜಿ ಬೇರೆ ಬೈಂದೂರು ಅವಿನಾಶ್ ನಿಕ್ಲಿಗೆ ದಾಯ ಪನ್ ಪನ್ ಪಣ್ಣ ನಿಕ್ಲಿ ಎರ್ಲು ಜಪ್ಪನಗೈನಿ ಜಗತ್ತು ತೂವೊಂದುಂಡು ಎರ್ಲೇನ ಪುದಾರ ದೊಟ್ಟುಡು ನಿಖಿಲ್ನ ಪುದಾರ್ಲ ಒಂಜಿ ಪನರ ಒಂಜಿ ಅವಕಾಶ ಇಪ್ಪುನು ಒಂಜಿ ಜಪ್ಪನಗ ಮಾತ್ರ ಬೊಕ್ಕ ನಿಖಿಲ್ ಸೆಮಿಫೈನಲ್ ಪ್ರವೇಶ ಅಂತರ ಮಾತ್ರ ಗಿಡವನಗಲ್ನ ಪುದಾರ ಪನರ ಅವಕಾಶ ಇಪ್ಪುನ. ದುಮಾತ ಇರುಪಿದಾಡ್ನಾಗ ಎರ್ಲಿಡಪ್ಪನೆ ಲಾರಿಡ ನಡತೊಂದು ಜನಕುಲ್ಲ ಬೇಜಾವರ ಚಿಕ್ಕಪರಾರಿ ದಕ್ಕಲ ಒಂಜಿ ಊರು ಪತ್ತು ತಿರ್ಗಾದ್ ಮುಡ್ನಾಕ್ಲು ಬರ್ರು ಬೊಕ್ಕೊಂಜಿ ಊರುದಾಗ್ಲಿ ಗಿಡ್ಪುನಾಗ್ಲ ಅವಡು ಬೊಕ್ಕೊಂಜಿ ವಾವೂರೊಂದು ಗೊತ್ತಿಜ್ಜಿ ಬತ್ತನ ಹಿಡಿದು ಬೊಕ್ಕ ನಾಡದಾಗ್ಲಿ ಅಂತ ತಯಾರು ಮಲ್ಪುನ ಈ ಪರಿಸ್ಥಿತಿನೇ ಕಂಬಳೊಂಡು. ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ ಗಿಡವು ಒಂಜಿ ಪಂಡರ್ನ ಇಡ್ಡೆ ಮೂಡುಬಿದ್ರೆಯಾ ರೋಹಿತ್ ಅಂದ್ ಊರು ಮೂಡುಬಿದ್ರಿ ಒಂಟಿ ಕಟ್ಟೆ ಬೊಕ್ಕ ಪನ್ವಡತಣ್ಣ ನಿಗಿಲಿಗೆ ದಾಯ ಗೊತ್ತುಂಡೆ ನಿಗಿಲ ಊರ್ದಾಗಲಿ ಪೂರ ತೂವೊಂದುಲ್ಲೇರು ಕೇನೊಂದು ಇಜ್ಜರ ನಿಗಿಲ ಇಲ್ಲದಾಗಲಿ ಕೇನೊಂದು ಇಜ್ಜರ ಟಿ ಬಿಡಿ ಎರ್ಲು ಪಾರನು ಬೇತೆ ಸುಧಾಕರ್ ಎರ್ಲೇನ್ ಗಿಡ್ಪು ಗುರುಪ್ರಕಾರ ಮಗರ ಗೊತ್ತು ಆ ಗಿಡ್ಪು ಎಸ್ ಜಗದೀಶ್ ಆಳ್ವೇರ್ ಬೋಡು ಗಿಡ್ಪುನಾಗಿಲ್ಲ ಗಿಡ್ಪೋಡು. ಹಲೋ, ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್. ಗುರುಪುರ ಕಾರಮಗರ ಗೊತ್ತು ಎಂ ಜಗದೀಶ್ ಆಳ್ವೇರ್ನ ಅದೇ ನಂದು ಅಕ್ಲು. ಬೆಳ್ಳಿಪಾಡಿ ಕೂಡ ಪಟ್ಯದಕಲ ನಾಯರ್ದ ಎಲ್ಲಿಯರ್ಲು ಕಡೇತ 3 ಮಿನಿಟ್ ಅವಕಾಶ ಕೊರ್ಪಣ್ಣ ಬೊಕ್ಕನಿಗೆ ಮಂಜೊಟ್ಟಿದ್ದಾರೆ ಬರ್ಪುನ್ ಬಡ್ಚಿ ಬತ್ತದ ಬೊಕ್ಕ ಪಿರಗಡ ಪುಡಿಯರಂದ ಅಪನ ಅಪವಾದಲ್ಲ ಬಡ್ಚಿ ಎಂಗ್ಲಿಗೆ ಬಲೆ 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 ಪುದರ್ ಬರಲೇಣ ಒಂಚೂರು ಉದ್ದುಂಡು ವೇಣೂರು ಪೆರ್ಮುಡ ಪಾದೆಮನೆ ರೂಪ ರೂಪರ್ಟ್ ಅವಿತಾ ಪಾಯಸ ಒಂದು ಒಂಜೆ ಪುದರ ತೀತಲ ಕಂಬಳದ ಒಂಜಿ ವಿಶೇಷ ಪಂಡ ತುಲೆ ಕಡೇತ ಒಂಜಿ 3 ನಿಮಿಷ ಪಂಡ ಬತ್ತಣ್ಣ ಬೊಕ್ಕನಿಗೆ ಮಂಜೊಡ್ತಾಡೆ ಬರ್ಪುನ್ ಬಡ್ಚಿ ಜಪ್ಪರ ಅವಕಾಶ ಇಪ್ಪುಜಿ ಬೇಜಾರ್ ಮಲ್ತ ನೋಡ್ಚಿ ಒರೆ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು ಈ ಬರ್ರಲ್ಲ ಬಾರಿ ಅಣ್ಣ ತಾನೇ ಪುದರ್ ನಿಗಿಲ್ಲ ನಾಯರ್ದ ಎಲ್ಲಿ ಕಟ್ಟದ ಬರ ಬರ ಯಾರಿಗೆ ಪುದರ್ ಬಡ್ಚಾ ಈತ ಪನ್ಯ ಕಾಂತಾವರ ಆತ ಅರ್ನ ಮುಂಡಸ್ತೂನಾಗ ಕಾಂತಾವರ ಬಂದೊಟ್ಟು ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ಕಾಂತಾವರ ಬಾಂದೊಟ್ಟು ಮೂಜಿನ ತಲೆ ಮಾರಡಿ ತೆಗಿಡ್ತೊಂದು ಪುನಕಲಾಗಲಿ ಓ ಪಲ್ಯಣ್ಣ ಶಿವಾನಂದಿರನ ವಾಮಂಜೂರು ಬೊಣ್ಣಂತಿಲ ಧರಣಮನೆ ಅದ್ವಿಕ್ ಧ್ರುವನ್ ಪೂಜಾರನ ನಾನು ಗಿಡವನಾದ್ರೆ ಪಲ್ಯಣ್ಣ ಪಾನ್ ಪೂಜಾರ ಅವು ಪಿರಾವದು ಶಿವಾನಂದಿರ ರಂಜಾಳ ಒಲ್ತದ ರಂಜೇರಣ್ಣ ಊರ್ದ ಪುದಾರ ಪನೋಡತೆ ಪೇಜಾವರ ಚಕ್ಕ ಪರಾರದಕಲ ನಾಯರ್ ದಿಲ್ ಎರಡನೇ ನಂಬರ್ ಸರಪ್ಪಾಡಿದ ನಂಜೇಗೌಡರು ದಯಬಂಡ ಆತ ಕಂಬ್ಲಡ್ ಮಾತ್ರ ಒಂದು ಇಪ್ಪನು ವಿಶೇಷತೆ ಹಾ ಪನ್ಲೆ ಪನ್ಲೆ ಓದು ಉತ್ಲೆ ಉತ್ಲೆ ಪೋಡ್ಚಿ ಪನಂದೆ ಹಾ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತ ಗಿಡವನಾರನ ಪುದರ್ ಗುತ್ತುನ್ನತಿ ಉಕ್ಕಾರಿಗೋಳಿ ಕಾರ್ತಿಕರು ಬಲೆ ಬಲೆ ಪಲ್ಲೆ ಅರ್ಧೊಡ್ಡ ಪನ್ ಪರನಿಗ್ಲಿ ಇತಿ ತುತ್ತೊಂಡು ಪುದರವು ವಾಮಂಜೂರು ಬೊಣ್ಣಂತಿಲ ಶಯನ್ ಸಾಹೇಬರ ಗಿಡವನೇರಣ್ಣ ಆರನೇ ಊರುಜ ಗಾಂಧಳಿಕೆ ರಂಜಿತೀರಿ ಅಣ್ಣ ಒಲ್ಲ ಪೋನ ಒಂಜಿ ಊರು ಮದಪೊಡು ಚಂದ ಏರೇ ಗೊತ್ತು ಈ ದಲ ರಾಷ್ಟ್ರೀಯ ಮಟ್ಟದ ಅಂತಾರಾಷ್ಟ್ರೀಯ ಮಟ್ಟದವ್ರಿಗೆ ಓಟಗಾರ ಅಣ್ಣ ನಿನ್ನ ಊರುಗೊಂಜಿ ಪುದರತ ಅಣ್ಣ ನಾಯಕ ಮಲ್ಲ ಯಜಮಾನರ ಗಮನಿಸಲಿ ಮೂಲ ಕಂಬಳ ಕೊಟ್ಟೋ ಬತ್ತನ ನಾಯರದ ಮಲ್ಲ ಯಜಮಾನರ ಸುರುಕಾದ ಸ್ವಾಗತ ವಿಶ್ವ ದಾಖಲೆ 19.15 ಗಂಟೆ ಕಂಬಳಡಿ ಎರಡಪ್ಪ ಬರಡು ನಾಯರದ ಮಲ್ಲ ವಿಭಾಗದ ಕಟ್ಟಡ ತಯಾರಾದ ಮಂಜೂರು ದಾಡಿ ಬರಡನ್ನ ಸಹಕಾರ ಕೊರಡು ಅಲ್ಲ ಓಲಿತ್ತಾರ ನಿಗಲಿತೆ 3 ಮಿನಿಟ್ ನನ್ನ ಜಪ್ಪರಜ್ಜಿ ಎಂದು ಬಂದಾಗ ಪೂರ ಅವರಾಣೆ ಎಚ್ಚರ ಯಾರು ನಿಗಲಿ ಅಣ್ಣ ಒಂಚೂರು ಮಂಜೊಟ್ಟಿಗೆ ನೀರು ಪಾಡುಡೆ ನೀರು ಪಾಡುಡು ದಾಯನ ಇಜ್ಜಿನ ಸ್ಟೇಜಿಗೆ ಕುರಿತು ನಗಲಿಗೆ ಪೌಡರ್ ಪಾಡುನಾಗ ತೀಚ್ ಆನಂದ ಹೊರ ನೀರಿದ ವ್ಯವಸ್ಥೆ ತಗಲಣ್ಣ ಒಂಜಿ ಟ್ಯಾಂಕರ್ ನೀರು ಕೊಣತ್ತದಂತೆ ಅಪ್ಪಗಪ್ಪಾಗ ಮಂಜೊಟ್ಟಿಗೆ ಪಾಡೊಂದಿ ಪೋಡು ನಿಖಿಲ್ ಮಾತ್ರ ಪುದಾರ್ ಪನ್ಪು ಜರತಿ ಇರಲ್ಲ ಪಂಡಿಜಿದ ಮಲ್ಲೆ ಬಲೆ ಬಲೆ ಹಾ ದಾದಣ್ಣ ಬಲೆ ಇರಿ ಆರ್ನ ಎರು ಇರ್ನ ಪುದರ್ ಪನ್ಲೆ ಇರಿ ಆರ್ನ ಪನ್ ಜಡ ಮಡು ಸಾಂತೂರು ವಾಮಂಜೂರ್ ತಿರುವಲ್ ಗೊತ್ತು ಕಲ್ಯಾಣ ನಿವಾಸ ಚಂದ್ರ ಆಳ್ವೇರ್ನ ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರಿನ ಪಡು ಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರಿನ ಗಿಡವನಾರನವರ ಪೂಜಾರ್ ಬನ್ಪರ ಪಡು ಸಾಂತೂರು ಸುಖೇಶಿರ್ ಆ ಪೋಲೆ ವೇಣೂರು 3 ಕೋಡಿ ಅಬ್ದುಲ್ ರಹಿಮಾನ್ ಎ ವೇಣೂರು 3 ಕೋಡಿ ಅಬ್ದುಲ್ ರಹಿಮಾನ್ ಬಿ ಗಿಡವನಗಲ ಒಂಜಿ ಪುದಾರೆ ಒಕ್ಕಾಡಿ ಗೋಳಿ ರಕ್ಷಿತರು ಎರಡು ಜಾತಿಯಲ್ಲ ಉರಿಯನಾ ಹಾ ಹಾವು ದಾದನಿಗೆ ಅಡ್ಡೂರು ನೋಯಿ ಸರಿ ಪೇರ್ನ ನಾಯರ್ದ ನಾಯರ್ದೆಲ್ಲೇರ್ಲು. ಅಡ್ಡೂರು ನೋಯಿ ಸರಿ ಪೇರ್ನ ನಾಯರ್ದೆಲ್ಲೇರ್ಲು. ಅಣ್ಣ ನಿಗಲಿತ ಉತ್ತು ನಗಲು ಒಂದೇ ಪಿರ ಉತ್ತೊಡ್ನೇಟೆ. ಹಲೋ ಒಂದೇ ಕುರ್ಚಿ ಪಾಡದು ಕುಲ್ಲೆ ಎಂಗ್ಲಿಗೆ ಅಂತ ಆಪಣವು ಕರೆ ತೋಚಿ ಎರ್ರು ಪುಡ್ಪಣ ತೋಚಿ ಅಲ್ಲ ಅರೆ ಒಂಚೂರು ಪನ್ಲೆ ಆರ್ ಸುರು ಕಮಲ ಬರ್ಪಣ ಅಂದ. ಆ ಬಿಜಾಪುರನ ರಾಯಚೂರು ಬಿಜಾಪುರ ಗುಲ್ಬರ್ಗ ಅವರೆಲ್ಲ ಇದ್ರೆ ಕನ್ನಡದಲ್ಲಿ ಹೇಳ್ತೇವೆ ನಾವು. ಅರ್ಥ ಓ ಒಂದು ಮಿನಿಟ್ ಉತ್ಲೆ ಉತ್ಲೆ ಮಾಣಿ ಗೊತ್ತು ಸಚಿನ್ ರೈಕಲ್ನ ಗಿಡವನಾರ್ನ ಬಲ್ಲೆ ಇರ್ದಾನೆ ಅಮಸರ್ ದಾದಾತ್ ಅಗಲ್ ಉಳ್ಳೇರು ಬಲೆ ಗಿಡವನಾರ್ನ ಒಂಜಿ ಪುದಾರ್ ಬನ್ಕ. ಓ ಹಿರೇಬೆಟ್ಟ ಹರ್ಷಿತ್ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರ ಅಂಚನೆ ನಮ್ಮ ಉದುರಿ ಪದವು ಯುವ ಬಾಂಧವರನ್ನ ಗಿಡವನಾರ್ನ ಬಲ್ಲ ಸ್ವಾಗತ. ಮಾಂಟ್ರಾಡಿ ರಾಜೇಶ್ವರಿ ಗುರುಪ್ರಕಾರ ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ನಾಯರ್ದಲ್ಲಿ ಎರಡನೇ ನಂಬರ್ ದಿರ್ಲು. ಗುರುಪ್ರಕಾರ ಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ. ಅಣ್ಣ ಅಣ್ಣ ಅವ್ರು ಏರಾಣಲ ಬತ್ತು ಪುದಾರ್ ಪನ್ಲೆ ಬರ್ನಾಕ ಗಿಡವನಾರಲ್ಲ ಪುದಾರ್ ಕರೆಕ್ಟ್ ಹೊತ್ತೊಂದೇ ಬಲೆ ಈ ಕಾರ್ಯಕ್ರಮಕ್ಕೂ ಬಲೆ ಬಲೆ ಮಿಕ್ಕ ಚಾವಡಿಗೆ ನಮ್ಮೊಟ್ಟಿಗೂ ಈ ಪೊರ್ತುಡು ಉಪಸ್ಥಿತ ಚೇತನ ಭಾಷಾ ಗುರುಪುರ ಭೂಪ ಪೂಜಾರಿ ಕಕ್ಷ ಬದವು ಮೈರಶ್ರೀ ಗುರುಪುರ ಅಕ್ಷರ್ ಶಿವಾನಂದ ಸಾಲೆ ಅಂತ ಕಾಂತಾವರ ಬಾಂಧವ ಶ್ರೀಯುತ ಮೆಲ್ವಿನ್ ಡಿಸೋಜ ವಾಮಂಜೂರ್ ಬಂಡಂತ ಪ್ರಶಾಂತ್ ಅಡ್ಡೂರು ಕೋರಿಂಜೆ ಮುಸ್ತಫಾ ಗಂಜಿ ಅರುಣ್ ಪೂಜಾರ್ ಸುಕುಮಾರ್ ಆಮೀನ್ ಮನ್ಸೂರ್ ಕೂಳೂರ್ ಅಂಜನೆ ಇಕ್ಬಾಲ್ ಗುರುಕಂಬ ಅಂಜನೆ ನಮ್ಮೊಟ್ಟಿಗೂ ಸಮೀರ್ ಸುರಪ್ಪಾಡಿ ಮಾತೆಲ್ಲ ನಮ್ಮೊಟ್ಟಿಗೆ ಬಲೆ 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 ಮಾನಾದಿಗೆ ಸ್ವೀಕಾರ ಮಾಡ್ತಾರೆ. ಬರದೊಂದು ಕಂಬಳ ಸಮಿತಿ ಪರವಾದ ವಿನಂತಿ ಮಾಡ್ಕೊಂಡ. ಒಂದು ಮಿನಿಟ್ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರ್ನ ಎ ಬೊಮ್ಮರ ಬೆಟ್ಟು ಯೋ ಬಾಂಧವರ್ನ ಬಿ ಉಜಿರೆ ಸ್ಪಂದನ್ ಶೆಟ್ರು ಸುಧೀರ್ ಸಾಲಿ ಅಂದ್ರೆ ಗಿಡಪುನಗಲಿ ಕಂಬಳ ಕ್ಷೇತ್ರದ ಒಂಜಿ ಸಾಮೂಹಿಕವಾದ ಜವಾಬ್ದಾರಿ ಎರು ಕಟ್ಟದನ ಇಟ್ಟು ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರು ನಟರಾಜ ಹೆಗ್ಡೇರ್ ನಕಲ್ನ ಒಂಜಿ ಹಿರಿತನಟ್ಟು ಮಾತ ಬ್ಯಾಂಕ್ ತಗಲಿ ಬ್ಯಾರದಾಗಲಿ ಕೃಷಿ ತಗಲಿ ಉದ್ಯೋಗಿಲು ಮಾತೆರಪ್ಪ ಸೇರ್ದೆ ಮಾಸ್ಟ್ನಾಗಲಿ ಮಾಸ್ಟ್ನಾಗಲಿ ಪೂರ ಜನ ಸೇರ್ದೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರು ಕಾಂತಾವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷ ಕುಮಾರನ ನಾಯರ್ದಲ್ಲಿ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರನ. ಒಂದು ಮಿನಿಟ್ ಪೋಡ್ಚಿ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಕಲ್ಲಪಾಪು ತರ್ಲೆ ತರ್ಲೆ ಗಿಡ ನನ್ನ ಒಂಜಿ ಪುದಾರ್ ಪನ್ಕತ ಮರೋಡಿ ಶ್ರೀಧರ್ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾರು ಮರೋಡಿ ಶ್ರೀಧರ್. ಹಾ ನಾನು ಬುಡ್ದು ಬೋಣ ಬುಡ್ದು ಬೋಣೆ ಪುದಾರ್ ಪನ್ನಿ ಇಟ್ಟಲ್ಲ ಬುಡ್ದು ಬೋಣ. ಅರಳ ಹೊಸ ಬೆಟ್ಟಗತ್ತು ರಾಜೇಶ್ ಮಾರ್ತೇರ್ನ ನಾಯರ್ ಎಂಗ್ಲೆ ಪೋಡ್ಗೆ ಲೊರೆಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋಜರ್ನ ಗಿಡ ಬನಾರೆ ಮೂಡುಬಿದ್ರೆ ಮೂಡುಬಿದ್ರೆ ಸೋನು ಆತೆ ಬಂತಾನೆ ನಿಗಲ್ದಾರ್ ಪುದಾರೆ ಯಾವ ಆತ್ಯಾವ ಆತ್ಯಾವ ಇತ್ತೆಗೆ ಯಾವ ಬೊಕ್ಕ ದುಕ್ಕ ಹಲೋ ಹಾ ಹಲೋ ಅಣ್ಣ ನಿಖಿಲ್ನ ಕತೆದಾದ ಒಂದು ಪತ್ತ ನಿಖಿಲ್ನ ವಾಚಿ ಆತೆಜ ಉತ್ತುದುನ ಮಾತೇನಲ್ಲ ವಾಚಿ ಉತ್ತುದುನ ಸಂಕ್ರಮಣ ಉತ್ತುಜಿ ಸೂರ್ಯ ಮೂಟ್ನ ತಡಾಬುಜಿ ಹಾ ಓ ಒಂದು ದಾಯಗ ಒಂದು ಬಂಡ ಎಂಗಿಲ್ ಬರ್ನಾಗ ಒಂಜಿ ಲಾರಿ ಒಂಜಿ ಏರು ಉಂಡು ಒಂಜಿ ಮೂಡು ಬಿದ್ದಿಡ್ದು ಒಂಜಿ ಪಡು ಬಿದ್ದಿಡ್ದು ಕಂಬಳದ ಮೂಳೂರು ಅಡ್ಡೂರು ಜೋಡುಕರೆ ಈ ಕಂಬಳಕ್ಕೂ ಈ ಕಂಬಳದ ವ್ಯವಸ್ಥೆ ಆವರಣ ಬಂಗಾರ ಬಿಟ್ಟು ಪಡುಸಾಂತೂರು ಕಲ್ಯಾಣ ನಿವಾಸ ಯೋಜನೆ ಎಂದು ಸಾಂತೂರು ಕಲ್ಯಾಣ ನಿವಾಸ ತಯಾರು ಮಲ್ತುಕೋರ್ನಂಚಿತ್ನ ಇಂಜಿನಿಯರ್ ಆದಪ್ಪನಂಚಿತ್ನ ಶ್ರೀಯುತ ಶಮಿತ್ರ ಶೆಟ್ಟಿ ತ್ರಿಷಾ ಹರೀಶ್ ಶೆಟ್ಟರ್ನ ಬಿ ಗಿಡವನ್ನ ಪನ್ಲೆಣ್ಣ ಅರೆಗ್ ಶಾಲ್ ಪಾಡಿ ಗೌರವ ಮಾನಾದಿಗೆ ಮಲ್ಪಡೊಂದು ಸಮಿತಿದ ಪರವಾದ ವಿನಂತಿ. ಕಂಬಳದ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾದ ಚಿತ್ರ ಭೂಪ ಪೂಜಾರಿ ನಮ್ಮಟ್ಟುಗುಳ್ಳೇರು ದಯಮಲ್ತದ್ದು ಅರೆಲ್ಲ ಈ ಕಂಬಳದ ಮಿತ್ತ ಚಾವಡಿಗೆ ಎದ್ದುಕೊಂಡೊಂದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಂತೊಂದಿಲ್ಲ. ಅಣ್ಣ ಒಂಜಿ ಪುದಾರ್ ಒಂಜಿ ಕರೆಕ್ಟ್ ಪನ್ಪರೆ ಎರನ್ಲೋರಿ ಶ್ರೀಯುತ ಅಬ್ದುಲ್ ಹಜೀಜ್ ಬಾಷಾ ಅಂಚನೆ ಮೊಹಮ್ಮದ್ ಕುಂಜಿ ಬಂಡಾರು ಏರ್ ಪುದಾರ್ ಇಂಚ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎ ದಿನೇಶ್ ಭಂಡಾರನ ಬಿ ಗಿಡವನಾರೆ ಅಣ್ಣ ಗಿಡವನಾರೆ ಕಕ್ಕೆ ಪದವು ಗೌತಮ್ ಗೌಡ್ರು ಕಕ್ಕೆ ಪದವು ಮಾಮಾಯಿ ಗೌತಮ್ ಗೌಡ್ರು ಎ ರಡ್ಡೈಲ ಒರಿಯನ ಈ ಭರ್ತುಡು ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಮಿತ್ತ ಚಾವಟ್ ಮುರಾಣಿದ ಕಂಬಳಡೆ ಬತ್ತಿನಂಚಿತ್ತಿನ ಗೌರವದ ಗೌರವ ಮಲ್ಪನಂಚಿತ್ತಿನ ಪೊರ್ತುಡು ಎಕಡೆ ಕಂಬಳದ ಇತಿಹಾಸಡು ಮಹಿಳೆಯರ್ನಲ ಸ್ಥಾನಮಾನ ಆತೆ ಪ್ರಾಮುಖ್ಯತೆ ವಾದುಪುನಂಚಿತ್ರವು ಅಂಚಾದ ಈ ಕಂಬಳಗು ಮಹಿಳೆಯರ್ನಲ ಉಪಸ್ಥಿತಿ ಉಪ್ಪುನಂಚಿತ್ರವು ನಂಗೆ ಮಾತೆರೆಗ್ಲ ಸಂತೋಷದ ವಿಷಯ. ಅಂಚಾದ ಬತ್ತಿನಂಚಿತ್ರ ಮಹಿಳೆಯರೆಡು ಮಾತೆರ್ಲ ಗೌರವಾನ್ವಿತರು ನಮ್ಮೊಟ್ಟುಗುಲ್ಲೇರು ಮಾತೆರ್ಲ ಮಿತ್ತ ಚಾವಡಿ ಉದ್ದೇಶಡು ಪುರಪು ಒಪ್ಪಂದಲ ಪುರಪುಡು ಉಪಸ್ಥಿತಿಗೆ ಗೌರವ ಕೊರೊಂದು ದಯಮಂತದ ನಿಕ್ಕಲು ಮಿತ್ತ ಚಾವಡಿಗೆ ಬತ್ತದು ಗೌರವಾತಿಥ್ಯನ ಸ್ವೀಕಾರ ಮಲ್ಪಡ ವಿನಂತಿ ಮಂತಂದುಲ್ಲ. ಆಯ್ಕೆ ದಯಮಂತದ ಕಂಬಳ ಸಮಿತಿದ ವ್ಯವಸ್ಥಾಪನದ ಪದುಕೇರ್ ನಕಲು ಆ ಪ್ರಕಾರ ಐನ ನಡಪಾದು ಕೊರಡೊಂದು ವಿನಂತಿ ಮಂತಂದುಲ್ಲ. ಆನಪ್ಪಲ್ಲ ಅನುಗ್ರಹದ ಒಂಜಿ ಸಂತೋಷ ಬಂಡ ಕಂಬಳಕ್ಕೆ ಬರ್ನಾಗ ಕಂಬಳದ ಡ್ರೆಸ್ ಶ್ವೇತ ಶುಭ್ರವಸನ ಅಂಚನೆ ಕಂಬಳದ ಮುಂಡಾಸ್ ಇರು ಜಪ್ಪನಾಗ ಮಾನಾದಿ ಗಡಿಯಲ್ಲಿ ಏನು ಜಪ್ಪಡವನಂಚಿನ ಕ್ರಮ ವೇಣೂರು ಮೂಡಿಕೋಡಿ ನಾಯರ್ದಲ್ಲ ಒಂಜಿ ನಂಬರ್ ದೇರ್ಲು ನಮ್ಮೊಟ್ಟಿಗೂ ಸಂಜಿತ್ ರೈ ಕೊಲಕೆ ಬೇಲೆ ಗೊತ್ತು ಉಲ್ಲೇರು ದಯಮಲ್ತದ್ದು ಆರ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ಮಾನಾದಿಗಿನ ಸ್ವೀಕಾರ ಮಾಡ್ಕೊಡೋದು ವಿನಂತಿ ಮಂತಂದುಲ್ಲ. ಗಿಡವನಾರನ ಪುದಾರ್ ಮನುಚ ಎಡಪದವು ಕಣ್ಣೂರಿ ಮಾಧವ್ ಗೌಡ್ರು ಎಂಗ್ಲೇ ದಯಬಂಡ ಕುಷ್ಟಪ್ಪ ಗೌಡ್ರ ಒಂದೇ ನೆಪು ಒಂದು ಮಾಧವ್ ಗೌಡ್ರು ಅದೇ ಗಿಡವನಾರ್ರಿ ವಾಲ್ಪಾಡಿ ಶಂಕರ್ ವಾಲ್ಪಾಡಿ ರವಿಶ ಬೊಕ್ಕ ಪನೋಡ್ತ ಈ ರಡ್ ಜನ ವಾಲ್ಪಾಟೆಗುಳ್ಳವನ ಕಂದಾವರ ತೇಂಜ ಚಂದ್ರ ಶೆಟ್ಟರ್ ನಮ್ಮ ಅರೆಗಲ ಮಿತ್ತ ಚಾವಡಿ ಗೌರವ ಮಾನಾದಿಗಿನ ಕೊರಡೊಂದು ಸಮಿತಿಯ ಪರವಾದ ವಿನಂತಿ ಮಂತಂದುಲ್ಲೆ. ಒಳ್ತ ರೋಹಿತ್ ಕಣ್ಣೂರು ರೋಹಿತರು ಬರ್ನಾಗ ನಿಖಿಲಣ್ಣ ನಿಖಿಲಿಗೆ ಎಲ್ಲಿಯ ವಿಷಯ ತೋಜು ಇನಿ ಮಾಧ್ಯಮ ಜಗತ್ತುಡು ತೂವೊಂದುಂಡು ಎಲ್ಲೆ ನಗಲ್ನ ಪುದಾರೆ ಗಿಡವು ನಗಲ್ನ ಪುದಾರೆ ಬೊಕ್ಕ ಪರಿಚಾರಕ ವರ್ಗದಗಲ್ನ ಪುದಾರೆ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ ನಾಯರ್ದೆಲ್ಲ ಒಂದೇ ನಂಬರ್ ದೇರ್ಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ ನಾಯರ್ದೆಲ್ಲ ಒಂದೇ ನಂಬರ್ ದೇರ್ಲು ಸಂದೇಶ್ ಕೊಲಕೆ ಬೈಲ್ ಗುತ್ತು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ ಕಂಬಳ ಸಮಿತಿದ ಪರವಾದ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರಿತ್ತಿನ ಅರೆಗ್ ಅರ್ಥ ಬಿರ್ತಡು ಸ್ವಾಗತನ ಬಯಕಂದುಲ್ಲ. ಇನಿ ಆತೆ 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 ಧನನ್ ಸರಪ್ಪಾಡಿ ಧನಂಜಯ ಗೌಡ್ರು ಗಿಡಪು ಬೇರೆ ಅಣ್ಣ ಎಲೆಕ್ಟ್ರಿಷಿಯನ್ ಬಲೆ ಮುರಾಣಿ ಒಂಜಿ ಕಂಬ್ಲಡೆ ಎಲೆಕ್ಟ್ರಿಷಿಯನ್ ಯೋಗೀಶ್ ಪೂಜಾರ್ ಮಾತ್ರ ಇತ್ತಾನೆ ಐಟ್ ದುಮ್ಮದ ಕಂಬ್ಲಡೆ ಯೋಗೀಶ್ ಕರಿಯ ಪೂಜಾರ್ ಅಂದ ಇತ್ತಾನೆ. ಅರೆ ಓವು ಪೂಜಾರ್ ಪಂಡ ಲಕ್ಕಿ ಓವು ಪೂಜಾರ್ ಪಂಡ ಎಡ್ಡೆ ಅವಳು ಮತ್ತು ಆಲೋಚನೆಗಳು ಉಂಡು. ಈ ವರ್ಷದ ಕಂಬಳಲೆಡ್ ಅನೇಕ ಬಹುಮಾನಗಳನ್ನು ಪಡೆದಿದ್ದಾರೆ. ಕಕ್ಕೆಪ್ಪದವು ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನ ನಾಯರ್ದೆಲ್ಲೇರ್ಲು. ಬಿಜಾರ್ ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಗಿಡವನಾರೆ ಪಣಪ್ಪೀಲ್ ಪ್ರವೀಣ್ ಕೋಟ್ಯಾನ್ರು ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಪಣಪ್ಪೀಲ್ ಪ್ರವೀಣ್ ಕೋಟ್ಯಾನ್ರು ರಡ್ಡಿ ಜತೆಯಲ್ಲ ಗಿಡ್ಪೇರು. ಹರಿ ಮೀನಾಕ್ಷಿ ದೋಟ ಎ ಹರಿ ಮೀನಾಕ್ಷಿ ತೋಟ ಬಿ. ನಿಖಲ್ ಮಾತ ಬರಡಿತ್ತು ನಕಲಿ ಏಪನ ಜಪ್ಪೊಡಿತ್ತು ನನ್ನ ಅರ್ಧ ಗಂಟೆ ತಡಾದ ಕರಗಿ ಜತ್ತಾರೆ. ಪಣಪ್ಪೀಲಿ ಪ್ರವೀಣ್ ಕೋಟೆ ಅಂದ್ರೆ ದಾನಿ ಇದು ತಡ ಸಂಕ್ರಾಂತಿ ಅಲ್ಲೇ. ಅರೆ ಮದ್ಮೆ ಇಲ್ಲ. ಹಾ ಯುವ ಬಾಂಧವ್ಯರ ನಾಯರ್ದೆಲ್ಲೇರ್ಲು. ಓ ಕುದ್ರಿಪದವು ಯುವ ಬಾಂಧವ್ಯರ ನಾಯರ್ ಕುದ್ರಿಪದವು ಯುವ ಬಾಂಧವ್ಯರು ಅತ ದಾದ ಮೊಗುಲ್ನ ಕತೆ ಉಳಾಯಿಬೆಟ್ಟು ಪಂಚಾಯತ್ ಸದಸ್ಯರಾದ ನಂಚಿತ್ರ ವಿಶ್ವನಾಥ್ ಶೆಟ್ಟಿ ನಮ್ಮೊಟ್ಟುಗುಲೇರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಕಂಬಳ ಸಮಿತಿದ ವತಿರ್ದು ಗೌರವ ಮಾನಾದಿಗೆ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತಂದುಲ್ಲ. ಅಣ್ಣ ನನ್ನ ಮಂಜೋಟೂರು ಜಪ್ಪಾರೇಜಿ ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ ಎ ಹಲೋ ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಿ ಗಿಡವನಾರೇರಣ್ಣ ಪಲ್ಲೆ ವ್ಯವಸ್ಥಾಪಕರಿಗೆ ಪಣಂದುಲ್ಲೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಯರ್ದೆಲ್ಲೇರ್ಲು. ಆತೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಯರ್ದೆಲ್ಲೇರ್ಲು. ಆ ಕರೆತ ನೀರು ಮೂಳೂರು ಕರೆಕ್ಟ್ ನೀರು ಕಮ್ಮಿಂಡು. ಹಲೋ ನನ್ನ ಮಂಜೂರು ಜಪ್ಪರೆಜ್ಜಿಗೆ ಇಜ್ಜಿಗೆನಾ ಇತ್ತೆ ಮೂಲು ವ್ಯವಸ್ಥಾಪಕ ನಕಲು ಪಣ್ಣಂದುಲ್ಲೇರು ಅನ್ನಂದು ಖಂಡಿತ ಎಂಗೆಲ್ಲ ಪನ್ಪ ಪುದರ್ ಕೊರ್ದು ಗೇಟ್ ದಲ್ಪ ಬುಕ್ ಪಣ್ಣಂಡು ಅತ್ತೆ ಕರೆಕ್ಟ್ ಎರ್ಲು ಇತ್ತನ ಹಿಡ್ದಾತ್ರ ಇತ್ತೆ ಒಂಜಿ ಎಂಚ ಬಂಡ ಈ ವರ್ಷದ ಕಡೇತ ಕಂಬಳತೆ ಕಡೇತ ಕಂಬಳ ಪಣ್ಣದು ರೂಲ್ ಪೂರ ಗಾಳಿಡ್ ಪಾಡ್ರ ಅಬ್ಜಿ ತಾಯಿ ಪಣ್ಣದನ ಕಾಂಡ ಬೇಗ ಮುಗ್ಗಿಡು ಕಂಬಳ ಉದ್ದೇಶ ಅತ್ತೆ ಕರೆನಿಗೆ ಬತ್ತನೇ ಇರಲಿ ತಿರ್ಗಾರ ಅವಕಾಶ ಕೊರಡ್ಚಿ ಕರೆಂಟ್ ಸುಮಾರು ಖಾಲಿ ಉಂಟು ಜಾಗಿ. ಅಣ್ಣ ಬೊಮ್ಮರ ಬೆಟ್ಟ ಅವು ನೀರು ಬೊಮ್ಮರ ಬೆಟ್ಟ ಯುವ ಬಾಂಧವ್ಯರನ ಬಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ ಬಿ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರನ ಬಿ ಬಲೆ ಅಣ್ಣ ಬಲೆ. ನಾಯರ್ದೆಲ್ಲ ಜಮಡ ಗಮನಿಸಲಿ ಗಿಡ ಒಂದು ಗೇಟದಡಿ ಗುಣಪಾಲ್ ಶೆಟ್ಟಿ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟಿ ಕೊಂಚ ಕ್ರಮ ಇಜ್ಜ ಗಿಡವನಗಲ ಪಲ್ಲೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ. ಕೆಲವು ಕಡೆ ಅದು ಉದ್ದ ಬಿಡ್ತೀರ ಅರ್ನ ಬುದಾರೆ ಕೆಲವು ಕಡೆ ಉದ್ದ ಬಂದ್ಬಿಡ್ತೀರಿ. ಮುನಣಿದ ರಡ್ಡನೇ ಬಹುಮಾನದ ಗೌರವದ ತೀರ್ಪಡೆ ನೆಂಚಿನ ಇರಲು. ಅಣ್ಣ ನನ್ನ ಬಂಗಾರ ಬೆಟ್ಟದಕ್ಕಲ್ಲ ನಾಯರ್ದೆಲ್ಲೇರ್ಲು ಉಳಾಯಿಬೆಟ್ಟು ವಿಶ್ವನಾಥ್ ಶೆಟ್ಟಿ ನಮ್ಮೊಟ್ಟುಗುಲೇರು ಅರೆಗ್ ಮಾನಾದಿಗ ಮಲ್ಪಡೊಂದು ವಿನಂತಿ ಮಂತಂದುಲ್ಲ. ಹಲೋ ಓ ಓ ಜತ್ತಿಯರ್ಲು ಬರ್ನ ತಡಾಪಡು ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವ್ರಿಗೆ ಬರೋದು ಪಾತೇರ್ನ ಸ್ಪಷ್ಟತೆ ಕೆಂಜಿ ಅಲ್ಲಿ ಯಾರೇ ನಿಂಚೂರು ಲಕ್ಕಲ್ಲಿ ಸ್ವಲ್ಪ ಹಿಂದೆ ನೋಡಿ. ಕಬ್ಬಿಣ ಇಡ್ಲಿರೇಬೇಕು ಅಂತಾದ್ರೆ ಅಲ್ಲಿ ಹಿಡ್ಕೊಂಡು ಹೋಗಿ ಇಲ್ಲಿ ಬಿ ಸಿ ರೋಡ್ ಕುಪ್ಪಿಲ ಕುಪ್ಪಿಲ ತನಿಯ ಮೇಸ್ತರ್ಲಿನ ಒಂಜೆ ಜತೆನಾ ಗಿಡವನಾರಿಯರು ಒಂಟಿಕಟ್ಟೆ ಸೋನು ಆ ರೀತಿ ಪೋಯ್ನಿ ಅಂತ ಜೊತೆ ಒಂದು ಆಡ್ ಆಡ್ ನಲ್ಲೂರು ಪಜಗೋಳಿ ದಿನೇಶ್ ಭಂಡಾರಿನ ನಾಯರ್ದೆಲ್ಲೇರ್ಲು ಕರ್ಣಕಮಲದ ಒಂಜನೇ ಬಹುಮಾನದ ತೀರ್ಪು ಪಡೆಯನ ನಲ್ಲೂರು ಬಜಗೋಳಿ ಶಿವಪ್ಪ ದಿನೇಶ್ ಭಂಡಾರನ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಕಡಂದಲೆ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರು ದಾಮೋದರ ಪೂಜಾರು ಅಂದ್ರೆ ದಾಮಣ್ಣನೇನಾ ಆ ಬೊಕ ಎ ಅಂಚನೆ ಬಿ ಭಟ್ಕಳ ಗಿಡವನ ಕ್ಲಿಯರ್ ಭಟ್ಕಳ ಹರಿಶೇರ್ ಸಿರ್ತಾಡಿ ಬಂಗಾರ ಬೆಟ್ಟದ ಕಲ್ನ ಎರಡನೇ ನಂಬರ್ದ ನಾಯಿರ್ದ ಎಲ್ಲಿಯರ್ಲು ಸಿರ್ತಾಡಿ ಬಂಗಾರ ಬೆಟ್ಟು ಬಿ ಬೈಂದೂರು ವಿಶ್ವನಾಥನ ಕಡಂದಲ ವಿಶ್ವನಾಥೇರೆ ಹಾಡ್ ಹಾಡ್ ಹಾವ್ ಹಾವ್ ಮಿತ್ಬೈ ಬೊಕ್ಕ ಕೊರ್ಚಿ ಕಡಂಗಲ ದಾಮಣ್ಣನ ಎ ಬೊಕ್ಕ ಬಿ ಅತಿ ತಾದ ಕತೆ ಒಂದು ಏಪನ ಭಟ್ಕಳ ಎಚ್ ನಿವಾಸ ಪಿಣ್ಣುಪಾಲ್ರನ ನಾಯರ್ದೆಲ್ಲಿಯರ್ಲು ಭಟ್ಕಳ ಎಚ್ ನಿವಾಸ ಪಿನ್ನುಪಾಲ್ರನ ಕಂಬಳಕೋಟೋಡು ಬಾರಿ ವರ್ಷದ ಬೊಕ್ಕ ಜೂನಿಯರ್ ವಿಭಾಗಡು ಇರ್ಲಿಲ್ಲ ಕಟ್ಟದೆ ಬಹುಮಾನ ಪಡೆದು ಪೊರ್ಲುಡು ಸಾಂಕದ ಈ ಬರಿಕ್ ಎರ್ಲಿಲ್ಲ ಮಾರ್ದು ಕಂಬಳಡು ಮಲ್ಲ ಪುದಾರ್ದಾರೆ ಪಿನ್ನುಪಾಲ್ ಕರೆಕ್ಟ್ ನೀರು ಪಾಡ್ನಾಗ್ಲು ಅಂತ ಪಾಡ್ಲೇಣ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರೆಹಮಾನ್ ಎರಡನೇ ನಂಬರ್ದ ನಾಯರ್ದೆಲ್ಲಿಯರ್ಲು ಬೆಳವಾಯಿ ಮುರ್ಕತ್ತ ಪಲ್ಕೆ ರಿಯಾನ ರಿವ್ ರಿವ್ ಪಾಯ್ಸೇರ್ನ ಒಂಟಿ ಕಟ್ಟೆ ತೀಶರೆ ಎರ್ಲೇನ್ ಗಿಡಪೇರು ಹಲೋ ಹಾ ಪ್ರಪಾತಿರ್ಲಿ ಓ ಒರ ಈ ರಂಚಿದ ಪಾತ್ರೆ ದಾಯಬಂಡ ಪಾತ್ರೆ ನಿಮಗೆ ಕೆಂಜಿ ಕೇನುಜಾ ಇತ್ತಲ ಕೇನುಜಾ ಹಲೋ ಓ ಮಳೆ ಮೈಕು ತಗಲೇನ ಆ ಬಾರಿ ಕಡಂದಲೆ ಮುಡಾಯಿ ಬೆಟ್ಟು ನಲ್ಲೂರು ಬಜಗೋಲೆ ವಿಶ್ವನಾಥ ಎರಡನೇ ನಂಬರ್ ದೆರ್ಲು ಕಾಳು ಪಾಣಾರನ ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ದಯಮಲ್ತದ ಮಂಜೊಟ್ಟಿಗೆ ನೀರು ಪಾಡ್ನಂಚಿನ ಕಡಂದಲೆ ವಿಶ್ವನಾಥ ಜವಾಬ್ದಾರಿ ವಹಿಸಿನಕಲು ಆಯ್ನಾತು ಬೇಗ 4 ದಶಕ ಕೊಡುದು ಬೊಕ್ಕ ಇರ್ಲೇನ್ ಕಟ್ಟದು ಕಂ ದೈವನರ್ಥಕ್ಕೆ ಅಂಚನೆ ಕರೆಕ್ ನೀರು ವಿನಂತಿ ಸಾಂಕದ ಎಡ್ಡೆ ಕೂಟೋಗು ಕೊರ್ಪುನಂಚಿನ ರಡ್ಡಿ ಜವಾಬ್ದಾರಿಲ ಕಡಂದಲ ವಿಶ್ವನಾಥನ ಕಾಳು ನೀರಾವರಿ ಸಮಿತಿದ ಶ್ರೀ ರಾಜು ಗುರುನಗರ ಗಣೇಶ್ ಗುರುನಗರ ಪುರುಷೋತ್ತಮ ಕಿನ್ನಿ ಮಜಲಾಂಚನೆ ಶಿವಪ್ಪ ಮಾಣಿಬೊಟ್ಟು ಮೆಕ್ಲು ದಯಮಲ್ತು ಜವಾಬ್ದಾರಿನ ವಹಿಸಿಕೊಂಡು ಅರುಣ್ ಡಿಸೋಜರ್ನ ಗಿಡವನಾರೆ ಒಲ್ತ ಗೌತಮ ಕಕ್ಕೆ ಬದವು ಗೌತಮ್ ಗೌಡ್ ಕಕ್ಕೆ ಬದವು ಗೌತಮ ಪಡುಬಿದ್ರೆ ಕಾತ್ಯಾಯಿನಿ ದಕಲ ನಾಯರ್ದೆಲ್ಲಿಯರ್ಲು ಪಡುಬಿದ್ರೆ ಕಾತ್ಯಾಯಿನಿ ನಾಯರ್ದೆಲ್ಯ ಪಡುಬಿದ್ರಿ ಕಾತ್ಯಾಯಿನಿ ಪಡುಬಿದ್ರಿ ಕಾತ್ಯಾಯಿನಿ ಕಕ್ಕೆ ಪದವು ಅವತ್ತು ಅವತ್ತಯ್ಯ ಕಕ್ಕೆ ಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಎರ್ನ ಗಿಡವನಾರ್ನ ಪನ್ಪರ ಐಕ್ಯಗೇನಿ ನಾನು ಹೆಚ್ಚಿನಾಗ್ಲೇ ಗಿಡವನಗಲ್ನ ಪುದರ್ ಗೊತ್ತಿಪ್ಪುಜಿ ಅಣ್ಣ ನಿಗಲಾಣ ಒಂಜಿ ಗಿಡವನಗಲ್ನ ಪುದರ್ ಕರೆಕ್ಟ್ ಪನ್ನಡ ಉಡ್ಚ ಪುದರ ಇಜ್ಜ ಊರ ಇಜ್ಜ ತೆಲ್ಲಾರೆ ಸುರೇಶರ ಸುಕೇಶ್ ಆವ್ ಪಲ್ಲಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರ್ನ ಎ ಪಳ್ಳಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಎ ಸಾಹೇಬರ್ನ ಬಿ ಗಿಡವನಾಗ್ಲೆ ಅಶ್ರಫ್ ಬಂಗಾಡಿ ಸಿನಾನ್ ಬಂಗಾಡಿ ಇರುವೆರ್ಲ ಬಂಗಾಡಿದಾಗಲೇ ಮುರಾಣಿ ಮುರಾಣಿ ಕಾಂಬಳ ಮಲ್ತೇರ ಕೆಲವೊಂಜಿ ನಮಸ್ಕಾರ ಮಿಜಾರು ಅರಿಮಿ ಇನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲಿಯರ್ಲು ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲಿಯರ್ಲು ಅಲ್ಲಿ ಅಲ್ಲಿ ಮಂಜೊಟ್ಟಿಡು ಬತ್ತನ ಇಡ್ಬೇಕು ಒಂಜಿ ಪೆಟ್ಟು ಹಾಕರ್ಲ ಇಜ್ಜಿ ಗೊತ್ತಿಪೊಡ್ನಿಗ್ಲೆ ಅಣ್ಣ ಮಂಜೊಟ್ಟಿಗುಂತ ನೀರು ಪಾಡಿನ ವ್ಯವಸ್ಥೆ ಮಲ್ಪೊಡು ಆಯ್ನ ಹಾಕ್ಬೇಕು ಇಜಿಂದ ಸ್ಟೇಜ್ ಇಟ್ಕೊಳ್ಳಿನಾಗ್ಲೆ ಪೌಡರ್ ಪಾಡ್ಬಿಡು ಒಂದು ಇಜ್ಜಿ ಪಾಪ ನೋಡಿರಿ ಎಡಬದವ್ ಕಣ್ಣೂರಿ ಮಾಧವ ಗೌಡನ ನಾಯರ್ದೆಲ್ಲೇರ್ಲು ಅಣ್ಣ ಅಂಚೆ ಬರಿಪಾರಕ್ಕೆ ದೇವರಗುಂಡಿ ಕರೀಂ ಸಾಹೇಬರ್ನ ಸೆನ್ಸರ್ ಉಂಡಲ್ಪ ಎಡಪದ ಕಣ್ಣೂರಿ ಮಾಧವ ಗೌಡ್ರೇನ ಗಿಡಪ್ಪನಾರ್ ಫಜೀರ್ ಸಂಪತ್ ಗಟ್ಯಾಲ್ ಅಂಚ ಒಂಜಿ 2 ಗಂಟೆ ಕೊರ ನೀರು ಪಾಡೊಂದಿತ್ತಾರ ಪೊರ್ಲು ನಾವೆರ್ದ ಮಲ್ಲ 11:30 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲಾಗಲೇ ಕರೆಕ್ಟ್ ಪರ ಬಂತು ನನ್ನ ನಾವೆರ್ದ ಮಲ್ಲ ಇರ್ಲನಗಲು ಧೈರ್ಯದ ಗಮನಿಸಾಡು. ಹಲೋ ಓ ಕೇಳುಣತಾ ಬರಿಕ್ ಮೈಕ ಕೇಂದ್ರ ಕೇಂದ್ರ ಹಾ ಬಾರಿ ಪೊರ್ಲುದ ಒಂಜಿ ಕರೆ ಸ್ವರೂತ ವರ್ಷಡು ಒಂಜಿ ಕಡೆ ಪೊಳ್ಳಲಿದ ರಾಜರಾಜೇಶ್ವರಿ ದೇವರನ್ನ ಬೊಕ್ಕೊಂಜಿ ಕಡೆ ತಿರುವಾಯಿಲು ಗುತ್ತದ ಅಮೃತೇಶ್ವರಿ ದೇವರನ್ನ ಆಶೀರ್ವಾದ ನೆತ್ತ ಮಧ್ಯಡು ಗುತ್ತು ಬರಕೆದ ದೈವ ದೇವರನಕಲ್ನ ಮಾತೆರ್ನ ಆಶೀರ್ವಾದನ ಪಡೆವೆಂದು ಪೊರ್ಲಗಂಟಿದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಇನಿ ಇತಿಹಾಸುಡು ಈ ವರ್ಷದ ಕಡೇತ ಕಂಬಳ ಅದು ದಯನ್ ಪಂಡ ಒಣಸಿರುಕುಲ್ನ ಕಡೇ ಕೊಂಜಿ ರಡ್ಡು ಕುಜಪ್ಪು ಪಾಡ್ದ ಒಣಸು ಮಲ್ಪನೋಡ ಆ ಒಣಸಿಗೆ ಒಂಜಿ ಭಾರಿ ಪೊರ್ಲುದ ರೂಪಗೆ ಅಂಚ ಶುಕ್ರವಾರ ದಾನೆ ಅವಲ ಇನಿ ಗೌರವಾನ್ವಿತ ಇನಾಯತ್ ಅಲಿಯರ್ನ ಬೊಕ್ಕ ಪದ್ಮನಾಭ ಕೋಟ್ಯಾನ್ರ ಅರ್ನ ಗೌರವ ನಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ನಂಬರ್ ಶೆಟ್ಟರ್ನ ಅಧ್ಯಕ್ಷತೆ ಭಾರಿ ಪೊರ್ಲುದ ಒಂಜಿ ಕಮಿಟಿ ಮಲ್ತದೆ ಕಂಬಳನೆ ಅಲ್ಲ ವಾವು ಒಂಜಿ ಮಾತ್ರ ಆಯ್ಜಿ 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 ಮಂಜೊಟ್ಟಿಗೆ ಆಗಿನ ಹಿಡ್ಬೇಕ ನಿಖಲ್ ಒಂಜಿ ಪೆಟ್ಟು ಕೊರ್ನಲ್ಲ ಆ ಪೆಟ್ಟು ವಿಧಾನಸೌಧಕ್ಕೆ ಕೇನುಡು ನೆನಪಿಪ್ಪಡ ಅಂದ ಬಲೆ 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 ಹಾ ಒರಿಯಾವು ಬಲೆ ಹಾ ಕೇಳ ಕಾಶಿಪಟ್ನ ಹೊಸಮನೆ ಸಾಯಿಲ್ ಸಾನಿದ್ ಗಿಡವನಾರ್ ಗಿಡವನಾರ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರಿನ ನಾಯರ್ದೆಲ್ಲ ಒಂದೇ ನಂಬರ್ ನಿಟ್ಟಪರಪಾಡಿ ಎ ಬಲೆ ಬಲೆ ಹಲೋ ಓ ಜತ್ತಿಯರ್ಲು ಬುಡುಪುನ ಲೇಟ್ ಆಪಣ ಮುಲ್ಪ ಗಂತಲು ಉಳ್ಳೇರು ಬಡ್ಲೆ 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 ಸಾಂಪ್ರದಾಯಿಕವಾದ ಮಾರ್ಚ್ ತಿಂಗಳೊಡ್ದು ಬೊಕ್ಕ ಕಂಬಳ ಆಪುಜಿ ಕಡಂದಲ ಬುಡಬೆಟ್ಟು ಸ್ವಾತ ನಿವಾಸ ಕಾಲುಪಾಣವೇರ್ನ ನಾಯರ್ದೆಲ್ಲೇರ್ಲು ಇನಿ ಮಾಧ್ಯಮದ ಕೆಲಗೆ ಎಲೆಕ್ಟ್ರಾನಿಕ್ ಮಾಧ್ಯಮ ಪ್ರಿಂಟ್ ಮಾಧ್ಯಮ ಅಂಚನೆ ನೇರ ಪ್ರಸಾರದ ವ್ಯವಸ್ಥೆ ದೂರದರ್ಶನದ ಕೆಲ ಬತ್ತಿದ್ದೀರಿ ನಮ್ಮ ಕುಡ್ಲದಕಲ್ನ ನೇರ ಪ್ರಸಾರ ಅಂಚನೆ ಬೇತೆ ಬೇತೆ ಚಾನೆಲ್ ದಕಲ್ ಉಳ್ಳೇರಿ ಇನಿ ವಿಶ್ವದಾದ್ಯಂತ ಕಂಬಳ ಮಾತೆಗಳ ತೂಪುನ ಅಂಚಿನ ಒಂಜಿ ಅವಕಾಶ ಆ ಕ್ಷಣಗಣನೆ ಭಾರಿ ಮುಖ್ಯವಾಯಿನ ಒಂಜಿ ಕಡಂದಲ ಕಾಂಗ್ಲೆ ದಾಮೋದರ ಪೂಜಾರಿನ ನಾಯರ್ದೆಲ್ಲೇರ್ಲು ಪೇಪರ್ ಬರ್ಪೇದಂದ್ರೆ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಎದ್ ಜತೆ ಇರ್ಲಿತ್ತ ಏ ಕಡಂದಲೆ ಗಂಗ್ಲೆ ದಾಮೋದರ ಪೂಜಾರಿನ ಒಂಜನೇ ನಂಬರ್ದ ದಾಮಣ್ಣ ಕಡಂದಲೆ ಪೆಟ್ಟಿಜ್ಜಿ ಹಾ ದಾಮು ಕಾರ್ಕಳದ ಕೈಯೂದ ರತ್ನಾಕರನ ಹಾ ಕರಂಬಾರು ತಾತಲಚ್ಚಿಲ್ ಮೋನಪ್ಪ ಪುಷ್ಪ ಪೂಜಾರ್ ಗಿಡವನಾರನ ಪನ್ಪರ ಬೊಲ್ಲೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ನಾಯರ್ದೆಲ್ಲೇರ್ಲು ಪ್ರದೀಪ್ ಹಿರೇಬೆಟ್ಟು ಇನಿ ಸ್ಕೈವ್ಯೂ ದಾರ್ನ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಅಂಚೆನೆ ನಮ್ಮ ಲ್ಯಾಪ್ಟಾಪ್ದ ಮೂಲಕ ಒಂಜಿ ಟೈಮಿಂಗ್ಸ್ ಬೊಕ್ಕ ಆಟೋಮೆಟಿಕ್ ಜತೆ ಪಾಡ್ನಂಚಿನ ಒಂಜಿ ವ್ಯವಸ್ಥೆ ಆಡಿಡ್ದಲ ಆರ್ನ ಅಮ್ಮೇರ್ನ ಪರಿಚಯ ಇಂಗ್ಲೀಷ್ ಜಾತಿ ಕಟ್ಪಾಡಿ ಕಲ್ಲಾಪು ಶ್ರೀನಿವಾಸ ಭಟ್ರನ ಸುಪುತ್ರೆ. ಬಿಲುವಾಯಿ ಮುರ್ಕತ್ ಪಲ್ಕೆ ತಕಲ ನಾಯರ್ ದೆಲ್ಲೇರ್ಲು. ಓ ಬಿಲುವಾಯಿ ಮುರ್ಕತ್ ಪಲ್ಕೆ. ಆ ಬರಿಟ್ ಆ ಬರಿಟ್ ಅತ್ತೆ ನನ್ನ ಜತ್ತೊಂದೇ ಪುನಃ ಹಲೋ ನನ್ನ ಜಪಡೆ ಅರೆಜ್ಜಿ ಗೆಲ್ಪ ಇಜ್ಜ ಇಜ್ಜಿ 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 ನನ್ನ ನೇರವಾದ ಒಂಜಿ ಮಿನಿಟ್ ಗೇಟ್ ದೈಟ ಬರುಡು ಪನ್ನೆಣ್ಣ ಅತ್ತ ತುಂದ ಐಜಣ್ಣ ಆನ ಮುನಿ ಐಜ್ ಅನಾರ್ ಭಟ್ರು ಅನಾರ್ ಪಟ್ರಮೆ ಮೂಲೆಗುಂಡಿ ಶ್ರೇಷ್ಠ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ ಒಂದು ಒಂಜೇ ಪುದಾರವೇ ನನ್ನವರು ಬನ್ನಣ್ಣ ನನ್ನವರು ಬನ್ನ ಬನ್ನಿ ಬನ್ನಿ ಅನಾರ್ ಪಟ್ರಾಮೆ ಮೂರ್ಲೆಗುಂಡಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ ನಾಯರ್ ದೆಲ್ಯ ಎರಡನೇ ನಂಬರ್ ದೆಲ್ಲು ನಿಟ್ಟೆ ಪರಪಾಡಿ ಬಿ ಆನಂದ ಆಚಾರ್ಯನ ಒಂದು ಒಂದು ಎರ್ಲೆನ ಒಂಜೆ ಪುದಾರವೇ ಗಿಡಪ್ಪನಾರು ಆರ್ನ ಎಲ್ಲಿಡ್ ಬಂಡಾರಿ ಒಲ್ತ ಅಶೋಕರಣ್ಣ ಪಡು ಶಾಂತೂರು ಸುಖೇಶ್ ಇರ್ಲ ರಾಜೇಶ್ ಮಾರ್ನಾಡು ಇನ್ನು ಪುದಾರ ಆತುದ್ದ ಬಂಡಾರ ಮೊಗ್ಗಲಿಗೆ ಒಂಚೂರು ಪುದಾರ ಬಂಡಾರ ಇರ್ ಊರ್ದ ನಂಜಿ ಕಂಬಳದ ವಿಶೇಷತೆ ಸುರುಕು ಊರ್ದ ಪುದಾರ ಐದು ಬೊಕ್ಕ ಆಗಲಿ ಹಿರಿಯರನ್ನ ಪುದಾರ ಐದು ಬೊಕ್ಕ ಕರೆತ್ತ ಪುದಾರ ಐದು ಬೊಕ್ಕ ಇಲ್ಲದ ಪುದಾರ ಅರ್ನ ಅಮ್ಮೇರನ ಪುದಾರ ಬೊಕ್ಕ ಜೋಕುಲ್ನ ಪುದಾರ ಇತ್ತನ ಅಣ್ಣ, ಚಾನ್ಸ್ಗೆ ಬಲೆ, ಚಾನ್ಸ್ಗೆ ಬಲೆ. ಒಂದು ಕಂಬಳಡ್ ಮಕ್ಕಳ ಆಧಾರದ ಬರೋ ನೋಡಿ. ಇಪ್ಪನಂಚಿನ ಪುದಾರ್ದ ಕ್ರಮ ಒಂದು ಯಾನು ಹೆಚ್ಚಾದ ಕಾಂಡ ಎರ್ಲು ಜಪ್ಪನಾಗ ಇಪ್ಪುಜಿ ಅಂಚಾದ ಎಂಕೊಂದು ವಿಶೇಷತೆ ಅಣ್ಣ ಸುಧಾಕರ್ ಶೆಟ್ರೆ ಒಂದು ತೀರ್ಮಾನ ಬರ್ಕ ನಾನ ಕರೆಕ್ಟ್ ಜಪ್ಪರ ಇಜ್ಜಿನ ಬಂಡೆ ಏರ್ ಮಂಜೊಟ್ಟಿ ತಗಲ್ ಪನ್ಲೆ ಅಕಲ್ ಬತ್ತು ಉತ್ತೋಡು ನೆಟ್ಟ ಬರ್ರಾನಿ ಬಿಟ್ರ ಬಲ್ಲೆ ಅಂಚಿಡ್ ತಗಡ ಬಿಡ್ರು ಹಾನ್ ಹಲೋ ಓ ಓ ಮಂಜೊಟ್ಟಿ ಜಪ್ಪನ ಏನು ಉತ್ತದ ಲೊರೋಟೊ ಕೊರಿಯಾಳ ನವೀನ ಅರುಣ್ ಡಿಸೋಜನ ನಾಯರ್ ದೆಲ್ಲೇರ್ಲು ಒಟ್ಟುಡು ಅಲ್ಲ ಎಂಗಲ್ನ ಬೇತರದ ರಘುವಣ್ಣಲ್ಲಿ ಉಂಡ್ಲೇರಿ ಕರೆತ ವ್ಯವಸ್ಥೆ ಹಾ ಪತ್ತಿ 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 ಹಲೋ ಓ ಮೂಳೂರು ಕರೆಕ್ಕೆ ಚಾನ್ಸ್ ತರಲಿಲ್ಲ ಪ್ಲೇ ಚಾನ್ಸ್ ತರಲು ಬೈದೇರು ವಾ ಚಾನ್ಸ್ ತಾಕಲು ಉಳ್ಳೇರು ಹಾ ಗೇಟ್ ತಲ್ಪ ಉಳ್ಳೇರು ಸರಿ ಮೂಳೂರು ಜತ್ತಿಯರ್ಲು ಕರೆಕ್ ಇನ್ನಕ್ಕೆ ಬತ್ತಿ ಕೊಡ್ಲೆ ಚಾನ್ಸ್ ತರಲಿ ಬಿಡ್ಪಾಪ ಆಮೇರ್ದು ಪಲ್ಲೆ ಬರೇನ ಬರೋಡು ತಾಯಬಂಡ ಮೂಲು ಮುಗುಲು ಟೈಮರ್ ನಾಗಲಿ ಕರೆಕ್ಟ್ ಬೋಡುತ್ತೆ ಒಡೆ ಕೊರು ಆ ಅಲ್ಲಿ ಎಂಗುಲು ಹಾಕೊಡ್ ಚಿನ್ ಬನ್ ಪಾರ್ ಕೊರುನ್ ಪೇರು ಓ ಕಂಬಳದ ಸ್ಪಿರಿಟ್ ಅಂಚೆನೆ ಬಲೆ ಐವತ್ತ ಐದು ಜತೆ ನಾವೆರ್ದ ಎಲ್ಲಿ ವಿಭಾಗಡು ಸುರೂತ ವರ್ಷದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಕೂಟಗೂ ಕರೆಕಿ ಜತದ ಬಂದ್ರೆ ಮಾತೇರಕ್ಕೆ ನೆನಪಿಪೋಡು ನಮ್ಮ ಏನಿತ ಕೂಟಗೂ ಎಲ್ಲ ಅಲ್ಲವರ ಸಂಕ್ರಮಣ. ಗ್ರಾಮ ಬ್ಯಾಂಡ್ ಪಂಚಾಯತ್ ತಗ್ಲಿಕ್ಕೆ ಪಾರಿಪ್ಪು. ಅಧ್ಯಕ್ಷರು ಎಂಗ್ಲಿಗಂತೂ ಮಾಲತಿ ಉತ್ತರ ಸಾಧ್ಯನೇ ಅಂಚನೆ ಇಜ್ಜಿ ಎಲ್ಲುಲ ಸಾಮಾನ್ಯವಾದ ದುಂಬುದ ಕಾಲಡು ಗ್ರಾಮ ಸಂಕ್ರಮಣ ಪಂಚಾಯತ್ ಅಮಾವಾಸ್ಯೆಗೆ ಸದಸ್ಯನ ಕರೆಕಿ ಜಪಡ ಮಾಲತಿ ಅಂಜನೆ ಒಂದು ವಿಜಯ ಕರೆ ಸುವರ್ಣ ಬೇತಿಪ್ಪು. ಬೈದ್ಯರು ಅಕ್ಲೆ ಪ್ರೀತಿಪೂರ್ವಕವಾದ ಅಂಡ ಸ್ವಾಗತ ಕಡ್ಡುಗು ಮಾತಾಡೋದು. ದಪ್ಪನಂಚಿನ ಕ್ರಮ ಇಜ್ಜಿ ఆయన ದಾತ್ರ ಎಲ್ಲ ಯಜಮಾನ್ ನಗಲು ಧೈರ್ಯದ ಗಮನಿಸೋಡು ಎಲ್ಲ ಸಂಕ್ರಮಣ ಇತ್ತನ ದಾತ್ರ ಸೂರ್ಯೋದಯ ದುಂಬು ನಮ್ಮ ಕಂಬಳ ಮುಕ್ತಾಯ ಮಲ್ತದ ಬಹುಮಾನ ವಿತರಣೆ ಅದು ಇಲ್ಲಡೆಗೆ ಬೋಡು 11:30 ಗಂಟೆಗೆ ಸರಿಯಾದ ನಾವೆರದ ಮಲ್ಲ ವಿಭಾಗದ ಇರಲ ನಗಲಿಗೆ ಕರೆಕಿ ಜಪ್ಪರ ಪಂತಂಡೆ ಪತ್ತೊಂಜರ ಗಂಟೆಗೆ ಸರಿಯಾದ ನಿಗಲಿ ಬರೋಡಣ್ಣ ನಿಗಲಿ ಸಮಯಕ್ಕೆ ಸರಿಯಾದ ಕರೆಕಿ ಜಪ್ಪಡವನಂಚಿನ ಕೆಲಸ ಹೆಂಗಿಲ್ಲ. ಹಲೋ ಹಾ ಪಲ್ಲೆ ಲೀಸ್ಟ್ ಒಂಜಿ ತಾರೀಕು ಬರಡು ಓ ಲೀಸ್ಟ್ ಕಡಪುಡು ಜಡೆಗೆ ಲೀಸ್ಟ್ ಕಡ ಹಾ ಕಡಪುಂಡು ಕಡಪುಂಡಿಗೆ ಲೀಸ್ಟ್ ಕಡಪುಂಡು ಹೋದ್ ಬರಲಿ ಬೇಗ ಬರಲಿ. ಪಲ್ಲಿಪಾಡಿ ಗರಡಿ ಮನೆ ತಕ್ಕಲ ನಾಯರ್ ದೆಲ್ಲೇರ್ಲು. ಓ ಪಲ್ಲಿಪಾಡಿ ಗರಡಿ ಮನೆ ಬಿ. ಇತೆ ಚಾನ್ಸ್ ರೆಡಿ ಯಾವೊಂದು ಉಂಡತೆ ಈರ್ನ ಕೇನುಂದು ಜಿಬಿರ ಮೈಕ. ಓ ಲೀಸ್ಟ್ ಬತ್ತನ ಲೀಸ್ಟ್ ಬತ್ತನ ನಡಿ ಬತ್ತಾಣ. ಮೂಳು ಅಡ್ಡೂರು ಜೋಡುಕರೆ ಕಂಬಳದ ಈ ಸುಸಂದರ್ಭಡು ಮಿತ್ತ ಚಾವಡ್ ಅಪ್ಪೆಲ್ಲು ನಮ್ಮೊಟ್ಟಿಗೆ ಉಲ್ಲೇರು ಮುಖ್ಯತವಾದ ಸಂಗೀತ ಉತ್ತಮ ಪ್ರಸಾದ್ ಕೋಡಿ ಸೈನ್ಯ ಮೇರು ಅಂಚನೆ ಜಯಂತಿ ದಾಮೋದರ ವಾಮಂಜೂರು ಅಂಚನೆ ನಮ್ಮರಾಯನ ಚಿತ್ರ ವಿನೋದ ಮೋಹನ್ ದಾಸ್ ಶೆಟ್ಟಿ ಅಂಚನೆ ನಮ್ಮ ಕಂಬಳದ ಗುರುಕಾರ ರಾಜಪ್ಪನ ಚಿತ್ರ ರಾಜ್ಕುಮಾರ್ ಶೆಟ್ಟಿನ ಧರ್ಮಪತ್ನಿ ಶ್ರೀಮತಿ ಪ್ರತಿಭಾ ರಾಜ್ಕುಮಾರ್ ಶೆಟ್ಟಿ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೇಯಸ್ ಕೃಷ್ಣ ಶೆಟ್ಟಿ ಮೆಕ್ಲು ಮಾತಿರ್ಲ ಮಿತ್ತ ಚಾವಡ್ಡುಲ್ಲೇರು ಮೆಕ್ಲೆ ಮಾತಿರ್ಲ ಗೌರವ ಉಪಸ್ಥಿತಿಗೂ ಅರ್ತಿ ಬಿರ್ತಿಡು ಸ್ವಾಗತ ಮಂತೊಂದುಲ್ಲ. ಕಂಬಳಗೆ ಎರುಗಟ್ಟನಾಗ ಇಲ್ಲದ ಪುಣ್ಯನ ಜವಾಬ್ದಾರಿ ಬಾರಿ ಮಲ್ಲ ಕಂಕನಾಡಿ ಕಮಲಾಜೇರಮ್ಮಪ್ಪೇರು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ನಮ್ಮ ಈ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಸಂಭ್ರಮಡು ಈ ಕಂಬಳಕೂಟದ ಗೌರವಾಧ್ಯಕ್ಷರಾದ ಶ್ರೀಯುತ ನಮ್ಮಾರಾದ ಮುಲ್ಕಿ ಶ್ರೀ ಇನಾಯತ್ ಅಲಿ ನಮ್ಮೊಟ್ಟುಗುಲೇರು ದಯಮಲ್ತದು ಇರ್ನ ಎಡ್ಡೆಪ್ಪುದ ರಡ್ಡು ಪಾತ್ರೆಗೆ ಮಾತ ಕಾತೊಂದುಲ್ಲ ದಯಮಲ್ತ ರಡ್ಡು ಪಾತ್ರೆನು ಪಾತಿರ್ದು ದಯಮಲ್ತದ ರಡ್ಡು ಪಾತ್ರೆನು ಪಾತಿರೊಂದು ಎಡ್ಡೆಪ್ಪು ಬಯಕಡೊಂದು ಕೇಳೊಂದುಲ್ಲ. ಅಂಚನೆ ಮೂಡು ಜಪ್ಪು ಗುತ್ತು ಸತೀಶ್ ಶೆಟ್ಟಿ ನಮ್ಮೊಟ್ಟುಗಳು ಚಾವಡ್ಡು ಸ್ವಾಗತ. ಮೂಳೂರು ಕರೆಕ್ಟ್ ತಯಾರಾಂದುಳ್ಳೇರು. ಕರಾವಳಿ ಜೋಡುಕೆರೆ ಕಂಬಳ ಸಮಿತಿ ಗುರುಪುರ ಇದರ ವತಿಯಿಂದ ನಡೆಯುತ್ತಿರುವಂತಹ ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳದ ಈ ಸಂಭ್ರಮದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಎಲ್ಲ ಗಣ್ಯರೇ, ಇವತ್ತು ಕಳೆದ ಹಲವಾರು ವರ್ಷಗಳ ಕನಸಾಗಿದ್ದ ಈ ಭಾಗದ ಜನರ ಕನಸಾಗಿದ್ದ ಗುರುಪುರ ಕಂಬಳ ಸಾಕಾರಗೊಂಡಿದೆ. ಕಂಬಳ ಅಂತ ಹೇಳಿದ್ರೆ ಎಲ್ಲ ಜಾತಿಯ ಎಲ್ಲ ವರ್ಗದ ಸಂಭ್ರಮ. ಇಂತಹ ಒಂದು ಸಂಭ್ರಮ ಈ ಊರಿನ ಪವಿತ್ರ ಮನೆಯಲ್ಲಿ ನಡೆಯುತ್ತಿರುವುದು ನಮಗೆಲ್ಲರಿಗೂ ಸಂತೋಷ ತರುವಂತಹ ಒಂದು ವಾತಾವರಣ ಸೃಷ್ಟಿ ಮಾಡಿದೆ. ಈ ಕಂಬಳ ಇವತ್ತು ಯಶಸ್ವಿಯಾಗಿ ನಡೆಯಲಿ. ಮುಂದಿನ ವರ್ಷಗಳಲ್ಲಿ ನಮ್ಮ ಜಿಲ್ಲೆಯಲ್ಲಿ ಒಂದು ಯಶಸ್ವಿ ಕಂಬಳ ಇದು ಆಗಲಿ ಎಂದು ಹಾರೈಸುತ್ತಾ ಇಂತಹ ಒಂದು ಕಂಬಳವನ್ನು ಅಚ್ಚುಕಟ್ಟಾಗಿ ನಡೆಸಿದಂತಹ ಈ ಗುರು ಕರಾವಳಿ ಜೋಡುಕರ ಕಂಬಳ ಸಮಿತಿಯವರಿಗೆ ಸಲ್ಲಿಸಿ ಈ ಕಂಬಳದ ಒಂದು ಪವಿತ್ರವಾದ ಕಂಬಳವನ್ನು ಆಚರಿಸುವುದರಿಂದ ಈ ಊರಿಗೆ ಶಾಂತಿ ಸಮೃದ್ಧಿ ಆಗಲಿ ಎಂದು ಹಾರೈಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಗೌರವ ಅಧ್ಯಕ್ಷರೈನ ಗೌರವಾನ್ವಿತ ಶ್ರೀ ಇನಾಯತ್ ಅಲಿಯರು ಕಂಬಳದ ಒಂದು ಬೆರಿಮೂಲಾದೂತುದು. ಇದು ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ದೊಡ್ಡುಡು ಅಸಹಾಯಕರಿಗೆ ಬತ್ತೇರು ಬಂಡ ಅವ್ರು ಎರ್ಲಿನ ಪುಟ್ರಾಣ ನಾನು ತಗೋಡಣ್ಣ ಅಲ್ಲ ಆರಡಕೇನಿ ಹಲೋ ಅಲ್ಲಿ ಆರ್ಲೆ ಹಲೋ ಚಾಂತೇರ್ಲೇನು ಬಿಡ್ಪಾವಲಿಯಾ ಖಂಡಿತ ಬಿಡ್ಪಾವಲಿ ಒಂಜಿ ಜಾತಿಯರು ನಿಖಿಲ್ ಪಂಡದ ಜಪಡ ಪಾತೇರ್ ನಾವುಲ್ಲ ಕೇನ್ ಜಿಮುಲು ಕೇನುಜಾ ಆದ ಎಲೆಕ್ಟ್ರಿಷಿಯನ್ ದಕ್ಲೆ ಮೈಕ್ ಎಲೆಕ್ಟ್ರಿಷಿಯನ್ಸ್ ದಯದೀರ್ಘ ಮೈಕ್ ಏನುಜಿಗೆ ಎಲೆಕ್ಟ್ರಿಷಿಯನ್ ದಯದೀರ್ಘ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತಾನಂದ ಆಚರಣ ಎ ಪುತರ್ಪಲ್ಲೆ ನಂಬರ್ 28 ಮೂಲೂರು ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿನ ನಾಯರ್ ದೆಲ್ಯ ಚಾಂತೆರ್ಲು Mooluru correct. Hello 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 ಆ ಕ್ಯಾರೆಟ್ ಬುಡ್ಪೇರಾ ಚಾಂತೆರ್ಲು ಬುಡ್ಪೇರು ತಯಾರಾತೇರು ತಯಾರಾತೇರ ತಯಾರಾತನ ಬುಡ್ಪಾಲೆ ಒಂಜಿ ಪಾತೇರು ನೋವು ಮೈಕೋಡಿ ಮೆಟ್ಟು ಕೇನುಂದಿಜ್ಜಿ ಅಣ್ಣ ಮೈಕ್ ದಗ್ಲೆ ನಿಗಲೆ ಕೇನುಡ ಜೇಂಗ್ಲ್ ಪನ್ನ ಮೈಕ್ ದಗ್ಲೆ ಅಪ ಅಪ ಲೆಪ್ಪರ ಬಲ್ಲಿ ಅಣ್ಣ ಚಾಂತೆರ್ಲೆ ಬಿಡ್ಲೆ ನೆಕ್ಕ ಬಿಡ್ಲೆ ಮೈಕ್ ದಗ್ಲೆ ಬರ್ತೀರಾ ಹಲೋ ಮೈಕ್ ಕೇಳುದಿಲ್ಲ ಆ ಬದಿಗೆ ಯಾರು ಮೈಕ್ನ ಜವಾಬ್ದಾರಿ ಏರಿ Adyar ಅಣ್ಣ ಎಲೆಕ್ಟ್ರಿಷಿಯನ್ ದಾದ ಮಲ್ಪರ್ ದಾದ ಪೋಪರ್ದು ಗೊತ್ತಾಪಿ ನಿಗ್ಲಿ ಅಡಿಗೆ ಬೋತಾರೆ ಬಾಡ್ ಬಾಡ್ ಅಡಿಗೆ ಬಾಡ್ ಮೊಗಲೆಲ್ಲ ಅಡಿಗೆ ಕಡ ಬುಡ್ಕಿಜಿಡ ಚಾನ್ಸ್ ಸುರಾಣಂದ ಅಣ್ಣ ಕಷ್ಟ ಆ ತರೆಟ್ ಪಾತೇರ್ ನಾವು ಕೇಂಜಿ ತರಕ್ಕೆ ಆತ ಮೈಕ್ ತಗಲು ಒಂದೇನು ಗಮನಿಸೋಡಣ್ಣ ನಂಬರ್ 28 80 ಬಡಗ ಬೆಟ್ಟ ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಣ್ಣ ನಾಯರ್ದೆಲ್ಲ ಚಾಂತೇರ್ಲು ಬಡಗ ಬೆಟ್ಟು ತಗಲಿ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಶಾ ಸಂದೀಪ್ ಶೆಟ್ಟನ 11:37 ಗಮನಿಸಲೇ 130 ಮೀಟರ್ ಉದ್ದದ ಕರೆ 33 ನಂಬರ್ ಬೇಗ ಬೋಟ್ ನಿಖಿಲ್ ಅರ್ನ ಒಂಜಿ ಬೊಂಡ ಕೊರ್ನ ಒಂಜಿ 15 number Addur correct. Hello hello ಒಂಜಿ ಜತೆ ಇರ್ಲು ಒಂಚೂರು ಲಾರಿದ ಸಮಸ್ಯೆ ಇರ್ದ ಹತ್ರ ಏನ್ ಜತೆ ಪಾತೇರ್ನ ಅಲ್ಲೇ ಒಂಜಿ ಜತೆ ಇರೋ ಬರೋದಿಲ್ಲ. ಹಾ ಅಡ್ಡೂರ್ದ ಕರೆಕ್ಟ್ ಒಂದು ದಾಯೆ ಜಪುಡು ಬಾರು ಮೂಲು ಚಾನ್ಸ್ ಶುರುವಾನಗ ಮೂಲು ವ್ಯವಸ್ಥಾಪಕ ನಕಲ್ ನೆರಂದುಳ್ಳೇರು. ಹಾ ಒಂಜಿ ಮಿನಿಟ್ ನಿಖಿಲ್ ಪಾತೇರ್ನಲ್ಲ ಕೇಂಜಿ ಏರಣ್ಣ ಮೈಕ್ ತಗಲಿ ಏರಿ ಅರೇಂಜ್ಮೆಂಟ್ ಏರ್ನ ಮೈಕ್ದ ಐತ ವ್ಯವಸ್ಥೆ ತಗಲಿ ಮೂಲಿಯರ್ ಕಂಬಳಡೆ ಜಪಡ ವರ್ಷ ಬಣ್ಣಗ ಜಪಡ ಅರಬಲ್ಲಿ ಆತರಿ ಅಕ್ಲೆ ಗೊತ್ತುಜ ಒರ್ಮರಕ್ಕೆ ಪಂತನ ಇತ್ತ ಇಂಜಿನ ಬರ್ಪಣಕ್ಲು ಬೇಗ ಬೋಡ ಜತ ಒಂದೇ ಪುಣ್ಣ ಗುರುಪ್ರದ ಕಮಲ ಸಂಭ್ರಮಗೂ ಮೂರ್ಜಾಪು ಗುತ್ತು ಸತೀಶ್ ಶೆಟ್ಟರ್ ಉಪಸ್ಥಿತಿಯಲ್ಲಿರು ಅವರ ಗೌರವ ಉಪಸ್ಥಿತಿಯನ್ನು ಗಮನಿಸಿಕೊಂಡು ಅವರನ್ನು ಪ್ರೀತಿ ಬರಕೋದು ಸ್ವಾಗತ ಅಂತಂದು ಅಂಚನೆ ಯುವ ಉದ್ಯಮಿಯನ್ನ ಕೃಷ್ಣ ಶೆಟ್ಟರಲ್ಲಿರು ಅವರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿ ಬರಕೋದು ಸ್ವಾಗತ ಅಂತಂದಲ್ಲೇ ನಮ್ಮ ಶ್ರೀನಿವಾಸ್ ಆಳ್ವೇರು ಕಾರಮಗರು ಗುತ್ತು ಮೇರೆನ್ನ ಪ್ರೀತಿ ಬರಕೋದು ಸ್ವಾಗತ ಅಂತಂದಲ್ಲೇ ಅಡ್ಡೂರು ಕರೆಕ್ಟ್ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರನ ನಾಯರ್ದಲ್ಲಿರಲು ನಂಬರ್ 15 ಇಡೇಕೇನುಂಡು ಓ ನಿಖಿಲ್ ಪಾತೇರ್ನ ಇಡೇಗೆ ಕೇನುಂಡು ಮುಲ್ತ ಅಡಿಕೇನು ಯೋಶ ಏನ್ ಜಾತಿ ಕೇನುಜಿ ಕೇನುಜಿ ಅಣ್ಣ ಏರು ಮೈಕದ ಜವಾಬ್ದಾರಿ ಏರು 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 ಪನ್ಲೇವು ಅಗಲ ಮೈಕದ ಅಗಲ ತಗಲು ಅಗಲ ಮುಂದೆ ತಗಲು ಲೇಸರ್ ತಗಲು ಹಲೋ ಹಲೋ ಪಾತೇರ್ಲೆ ಆ ಕೇನುಣ ಹಾ ಆರೇನು ಅಲ್ಪನೆ ಕಟ್ಟಬಾಡ್ಲಿ ಅಂಚಿಂಚು ಪತ್ತೆರಡು ಕೂಡ ಕಷ್ಟ ಪಣು ಇಲ್ಲೇ ಹಾ ಇತ್ತ ಬುಡ್ಪಾವಲತೆ ಬುಡ್ಪಾವಲಿ ಹಾ ನಂಬರ್ 33 ಮೂಲೂರು ಕರೆಕ್ಟ್ 33 ಒಂಜಿ ಪುದಾರ್ಲ ಪನ್ಲೆ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ನು ಪಾಲ್ರ ಮೂಲೂರು correct Bhatkal H N ನಿವಾಸ ಪಿನ್ನು ಪಾಲ್ರ ಅಡ್ಡೂರು ಕರೆಕ್ಟ್ ನಂಬರ್ 15 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೇರ್ಲು ಬುಡ್ಬಲಿ ಅಡ್ಡೂರು ಕರೆಕ್ಟ್ ಕಾಂತಾವರ ನಿಖಿಲ್ ಮೋಕ್ಷ ಕುಮಾರ್ನ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ ಇರ್ಲು ಅಡ್ಡೂರು ಕರೆಕ್ಟ್ ಇಲ್ಲ ಮೂಳೂರು ಕರೆಕ್ಟೇ ಕೇನುಡತ್ತ ಇತ್ತ ಕೇನುಡತ್ತ ಮೈಕ್ ಹಲೋ ಓ ಓ ಮೈಕ್ ಏನುಡತ್ತ ಇತ್ತೆ ಇತ್ತ ಕೇನು ಕೇನು ಅರೇನು ಏರು ಇಂದಾರನ ಒಂಜಿ ಪುದರ್ ದೆತ್ತೊಲ್ಲೆ ಮೈಕ್ ದಾರನ ಸರಿ ಮಲ್ಪನಾರನ ಬರ್ತಾರೆ ನಂಬರ್ 15 ಹಾ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ 11:36 ಕೆಲವು ಕಡೆ ಕೆಲವು ಕಡೆ ವ್ಯತ್ಯಾಸಡು ಅಣ್ಣ ಅಣ್ಣ ಪೆಟ್ಟಿಲ್ಲ ಏರೇ ಕಾಂತಾವರ ಬಾಂದೊಟ್ಟು ತಗಲ್ ನಿಖಿಲ್ ಸರ್ವಿಸ್ ತಗಲಣ್ಣ ಸಮಯ ಬನ್ಲೆ ಒಂಜಿ ಇತ್ತ ಬತ್ತನ ಓ ಇತ್ತ ಬತ್ತನ ಸಮಯ 11:36 11:36 hello number 33 number 33 Bhatkal H N ನಿವಾಸ ಪಿನ್ನು ಪಾಲರ್ನ number 13:08 13:08 number 10 Mulur correct Mulur correct number 10 ಏರಿ ನಂಬರ್ 19 ಅಡ್ಡೂರು ಕರೆಕ್ಟ್ ಮಾಜಿ ಗ್ರಾಮ ಪಂಚಾಯತ್ ಆನೆಪಲ್ಲ ಸದಸ್ಯರು ಅನುಗ್ರಹ ಸೋಮನಾಥ ಅಕ್ಬಲ್ ಅಕ್ಬರ್ ಭಾಷಾ ಏಳ್ನೂರು ಮೂರು ಕೋಟಿ ದಾಖಲಾನ 703 ಕೋಟಿ ನಂಬರ್ ಪದ್ದೊರ್ಮ ಎ 19 703 ಕೋಟಿ ಎ ಹದಿನೈದು 22 15 ಪಾಯಿಂಟ್ ನಂಬರ್ 10 ನಂಬರ್ 10 ನಂಬರ್ 10 ಆನೆಪಲ್ಲ ಅನುಗ್ರಹ ಆನೆಪಲ್ಲ ಅನುಗ್ರಹ ಸೋಮನಾಥ ಮಡಿವಾಳ್ರನ ಹಲೋ ಒಂದು ಜತ್ತಿ ಇರಲು ಏನೊಂದು ಜತ್ತಿ ಇರಲು 130 ಮೀಟರ್ ಉದ್ದದ ಕರೆಕ್ಟ್ 115 ಮೀಟರ್ ಸೆನ್ಸಾರ್ ದೀತನೆ ಕೆಲವು ಕಡೆ 125 ದೀಪ ಕೆಲವು ಕಡೆ 120 ದೀಪನು ಅಣ್ಣ ಮೂಲು ಜಾಗ ಕರೆಕ್ಟ್ ಉದ್ಯ number 9 Mulur correct number 14 Addur correct ಬರ್ತಾರೆ ನಂಬರ್ 9 ವಾಮಂಜೂರು ತಿರುವಾಯಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಬಿ ವಾಮಂಜೂರು ತಿರುವಾಯಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರ್ನ ವಾಮಂಜೂರು 11.74 11.74 ಅಣ್ಣ ಕಾರ್ತಿಸ್ ಇಡಬೇಡು ನಂಬರ್ 22 ಮೂಳೂರು ಕರೆಕ್ಟ್ ಹಲೋ ಮಾಣಿಗುತ್ತು ಸಚಿನ್ ರೈಕುಲ್ನ ನಾಯರ್ ದೆಲ್ಲ ಚಾಂತರ್ಲು ಮೂಳೂರು ಕರೆಕ್ಟ್ ಮಾಣಿಗುತ್ತು ಸಚಿನ್ ರೈಕುಲ್ನ 22 ನಂಬರ್ ಹೋಯ್ಟುಲ್ಲ ಮೂಳೂರು ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಬರ್ತಾರೆ ಏತ್ ನಂಬರ್ ನಂಬರ್ 22 ಮಾಣಿಗುತ್ತು ಸಚಿನ್ ರೈಕಲ್ನ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಉಂದಾದ ಕಾಂಪ್ಲಿಮೆಂಟಾ ಒಂದು ನಾಯರ್ ಬರ್ತೀರಿ ಓ 12.55 12.55 ಮೂಳೂರು ಕರೆಕ್ಟ್ ನಂಬರ್ 25 ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಒಂದೇ ನಂಬರ್ದ ನಾಯರ್ದಿಲ್ಲ ಚಾಂತೇರ್ಲು ಹಲೋ ಒಂದು ಏರ್ನ ಮೈಕ್ದ ಅರೇಂಜ್ಮೆಂಟ್ ಏರ್ನ ಬಲ್ಲೆ ಪುದರ್ ಬಲ್ಲೆ ಹಲೋ ಒಂದು ಆ ಒಂದು ಮೈಕ್ ಇತ್ತ ಇತ್ತ ಇತ್ತೇನೆ ಈ ನಮೂನೆ ಆನಂದಂಡ ಕಂಬಳ ಬಯ್ಯಾನಗೆ ಇಂಚಾವು ಮೈಕ್ದ ಪರಿಸ್ಥಿತಿ ಪನ್ಲೆ ನಿಖಲ್ ಕೇಬಲ್ ಚೇಂಜ್ ಮಲ್ಪನ ಇತ್ತನ ಕೇಬಲ್ ಚೇಂಜ್ ಮಲ್ಪೋಡು ಸ್ಪೀಕರ್ ಚೇಂಜ್ ಮಲ್ಪನ ಇತ್ತನ ಸ್ಪೀಕರ್ ಚೇಂಜ್ ಮಲ್ಪೋಡು ತಕ್ಷಣ ನಿಖಲ ಮೈಕ್ ದಗಲ ಒಂಜಿ ರೌಂಡ್ ತೂ ಒಂದೇ ಇಪ್ಪೋಡು ಕೇನೊಂದು ಇಪ್ಪೋಡು ಎಲ್ಲೇ ಬತ್ತ ಮೂಲ ಕಂಪ್ಲೇಂಟ್ ಮಲ್ತೊಂದು ಮೈಕ್ ಸರಿ ಬರಬರ ಉಂಡು ಸ್ಪಷ್ಟ ಇಜ್ಜಿಂದ ನಿಖಲ್ದಲ್ಲ ಶುರುವಾಗ್ತದೆ ಕಂಬಳ ಮಲ್ಪಣ ಒಂದು ಈತ ಪನ್ನಲ್ಲ ನೇರ ಪ್ರಸಾರ ಪೋಂದು ನಿಖಲಿಗೆ ಐಡಿಯಾ ಪೋಡೋಣ ಏರ್ನಿರ್ಲು ಹಲೋ ನಂಬರ್ 22 25 ನಂಬರ್ 25 25 ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಎ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಎ 10.96 Mulur correct number 47 Addur correct number 55 ನೆಂಪದಿ ಒಲ್ಲೆ 47 ಮೂಳೂರು ಕರೆ ಹಲೋ 55 ಅಡ್ಡೂರು ಕರೆ ಪಲ್ಲೆ ಆ ಮೈಕ್ ದಾರಿನ ತೂಡತ್ತೆ ಇಂಕೆ ಮೈಕದಾರ ಸಾರಿ ಮಂತೊಂದುಲ್ಲೇರು ಓ ಮುಲ್ಪ ರಿಪೇರಿ ಮಂತೊಂದುಲ್ಲೇರು ಬರ್ತಾರೆ ನಂಬರ್ 55 55 ಮೂಳೂರು ಕರೆಕ್ಟ್ ಮೂರ್ತಿಗುಂಡಿ ಶ್ರೇಷ್ಠ ಸುತ ಆನಂದ ಆಚಾರ್ಯನ 47 ಮೂಳೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ 47 ಲೊರೆಟ್ಟೋ ಕುರಿಯಾಳ ಲವೀನ್ ಅರುಣ್ ಡಿಸೋಜರ್ನ ದಯಪಂಡ ಹಲೋ ಸಾಧ್ಯ ಇತ್ತನಾ ಒಂಚೂರು ಪುದರ್ ಪನ್ಲೆ ಎರ್ಲೆ ನಗಲ ಒಂಜಿ ಆಕ್ಷೇಪ ಉಂಟು 48 ಮೂಳೂರು ಕರೆಕ್ಟ್ ಎಂಗ್ಲ ನಂಬರ್ ಪನ್ಪೇರಿ 24 ಅಡ್ಡೂರು ಕರೆಕ್ಟ್ 26 ಅಡ್ಡೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ 26 ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಬಿ ಏರು ರಡ್ನೆದ ಅಕ್ಕೆಪದವು ಬೋಲಕೆರೆ ಕೋಡಿ ಸಿಎಂ ಇಬ್ರಾಹಿಂ ಮೇರನ ನಾಯರ್ದಿಲ್ಲ ಚಾಂತೇರ್ಲು ಮೂಳೂರು ಕರೆಕ್ಟ್ ನಂಬರ್ 48 ಇತ್ತೆದ ಬತ್ತನ ಟೈಮಿಂಗ್ಸ್ ಮಲ್ಲೆ ಇತ್ತೆ ಬತ್ತನ 55 ನಂಬರ್ ಅದ 12 14 ಹಾ ತುಲೆ ಅಲ್ಪ ಉತ್ತ ಒಂದು ಇಪ್ಪನ ಕೊಂಚೂರು ಬರ್ತಾರೆ ನಂಬರ್ 48 ಕಕ್ಕೆ ಪದವು ಬೋಳ ಕೆರೆಕೋಡಿ ದಕ್ಲಿ ಕಕ್ಕೆ ಪದವು ಬೋಳ ಕೆರೆಕೋಡಿ ಸಿ ಎಂ ಇಬ್ರಾಹಿಮರ್ನ ಹದಿನಾಲ್ಕು 57 ಪಲ್ಲೆ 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 ನಂಬರ್ 26 ಅಡ್ಡೂರು ಕರೆಕ್ಟ್ ನಂಬರ್ 24 ಮೂಳೂರು ಕರೆಕ್ಟ್ ಬರ್ತಾರೆ ನಂಬರ್ 26 ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಬಿ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ನಾವೆಲ್ಲಿ 2 ನಂಬರ್ದ ಚಾನ್ಸ್ ಇರಲು ಮೂಳೂರು ಕರೆಕ್ಟ್ 12 17 ಮೂಳೂರು ಕರೆಕ್ಟ್ ನಂಬರ್ 24 ಕಕ್ಕೆಪದ ಮೈರಾಶ್ರೀ ಅಕ್ಷರ್ ಶಿವಾನಂದ ಶಾಲೆ ಅಂದ್ರೆ ನಾಯರ್ದೆಲ್ಲೇರು ಅಡ್ಡೂರು ಕರೆಕ್ಟ್ ನಂಬರ್ 5 ಉಪ್ಪಿನಂಗಡಿ ನೂಜಿ ಕ್ರಾಸ್ ತಲ್ಲಿ ಒಂದು ಮಿನಿಟ್ ಬುಡ್ಪ ಹೊಡ್ಚಿ ಬುಡ್ಪ ಹೊಡ್ಚಿ ಬುಡ್ಪ ಹೊಡ್ಚಿ ಬುಡ್ಪ ಹೊಡ್ಚಿ ಮೈಕ್ ದಕ್ಕಲು ಉಲ್ಲೇರಲ್ಪ ಪಜ್ಜೆ ಮುಲ್ಪಡ್ದು ಬತ್ತೇರಿಂಚಿ ఉందా ಬುಡ್ಪಾಲೆ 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 ಬರ್ತೇರು ನಂಬರ್ 24 ಕಕ್ಕಪದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅನ್ನರ್ಲು ಮೂಳೂರು ಕರೆಕ್ಟ್ ಇಪ್ಪು ನಂಬರ್ 5 ಅಡ್ಡೂರು ಕರೆತ ಬರಂದಿಪ್ಪನ 13 23 ಉಪ್ಪಿನಂಗಡಿ ಜಿ ಕೃಷ್ಣಲೀಲಾ ನಿವಾಸ ಯಶೋಧರ್ ಗೌಡನರ್ಲು ಅಡ್ಡೂರು ಕರೆಕ್ಟ್ 12 79 ಏನ್ ಬರ್ತಿದೆ ನಂಬರ್ 52 ಕೇಳಕಾಶಿಪಟ್ಟಣದ ಕಲ್ಯಾಣ ಕೇಳಕಾಶಿಪಟ್ಟಣ ಹೊಸಮನೆ ಶಾಹಿದ್ ಸಾನಿದ್ ಸಾಹೇಬರ್ನ ನಾವಿರದಲ್ಲಿ ಚಾನ್ಸ್ ಇರಲು ಅಡ್ಡೂರು ಕರೆಕ್ಟ್ ನಂಬರ್ 23 ಅಡ್ಡೂರು ಕರೆಕ್ಟ್ ನಂಬರ್ 23 17 32 Mulur correct number 3 Addur 23 Mulur 3 ಬರ್ತಾರೆ ನಂಬರ್ 3 ಗುರುಪುರಕ್ಕದ ಬಾರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರಿ 3 ನಂಬರ್ ಅದೇ ಗುರುಪುರಕ್ಕದ ಬಾರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರಿನ ನಗರದಲ್ಲಿ ಚಾನ್ಸ್ ಇರಲು 13 09 ಅಡ್ಡೂರು 23 23 ಕುದುರೆಪದವು ಯುವ ಬಾಂಧವರನ್ನ ನಗರದಲ್ಲಿ ಚಾನ್ಸ್ ಇರಲು 13 02 13 82 ಮೂಳೂರು ಕರೆಕ್ಟ್ ನಂಬರ್ 11 ಬೆಲುವಾಯಿ ಬಂಗ್ಲೆ ಸ್ಟಾರ್ ಜಾವೇದರ್ನ ನಾಯರ್ದಲ್ಲಿ ಚಾನ್ತೇರು ಅಡ್ಡೂರುಡು ಕರೆಕ್ಟ್ ನಂಬರ್ 14 ವೇಣೂರು ಪೆರ್ಮುಡ ಪಾದೆಮನೆ ರೂಪಟ್ ಹವಿನ್ ಪಾಯ್ಸರ್ನ ನಾಯರ್ದೆಲ್ಲಿಯ ಚಾನ್ತೇರು ನಂಬರ್ 19 ಬೆಲುವಾಯಿ ಬಂಗ್ಲೆ Belvai ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ನಾವಿರದಲ್ಲಿಯ ಚಾನ್ಸ್ ಇರಲು ಬೆಳವಾಯಿ ಬಂಗ್ಲೆ 12:31. ಕಾಪು ವಿನೋದ್ ಶೆಟ್ರು ಪ್ರಕಾಶ್ ಓ ಕಾಪು ವಿನೋದ್ ಶೆಟ್ರು ತೀರ್ಪುಗಾರರು ಶ್ರೀಯುತ ವಿನೋದ್ ಶೆಟ್ಟರಿನ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಬರ್ತಾರೆ ನಂಬರ್ 53. 53. ಕರಂಬಾರು ತಾತಲಚ್ಚಲ್ ಮೋನಪ್ಪ ಪುಷ್ಪ ಪೂಜಾರನ ಎರಡು ಮಾತ್ರ. ನಂಬರ್ 14. ವೇಣೂರು ಪೆರ್ಮುಡ ಪಾದ ಮನೆ ರೂಪರ್ಟ್ ಅವಿಟ ಪಾಯ್ಸರ್ನ ನಾವಿರದಿಲ್ಲ ಚಾನ್ಸ್ ಇರಲು 13:20 13:20. ನಂಬರ್ 49 ಮೂಳೂರು ಕಟ್ಟು ಬರ್ತಾರೆ. ವಿಜಯ್ ಕುಮಾರ್ 49 ಶೆಟ್ಟಿ ಮರಿಕಳಲ್ಲರು ಅರೆ ಪ್ರೀತಿಪೂರ್ವಕವಾದ ಈ ಕೂಟಗೂ ಸ್ವಾಗತ ಅಂತಂದಲ್ಲೇ. ಬಲ್ಲಿಪಾಡಿ ಗರುಡ ಮನೆ ಅನ್ವರ್ ಎಂ ಸಾಹೇಬರ್ನ 1ನೇ ನಂಬರ್ದ ಚಾನ್ಸ್. ಅಡ್ಡೂರು ಕರೆಕ್ಟ್ ನಂಬರ್ ಎನ್ಮ 14:77. ಮೂಳೂರು ಕರೆಕ್ಟ್ ನಂಬರ್ 43. ಅಡ್ಡೂರು ಕರೆಕ್ಟ್ ನಂಬರ್ ಎನ್ಮ ಬರ್ತಾರೆ. ವಾಮಂಜೂರು ತಿರುವಯಲ್ ಗುತ್ತು ನಂಬರ್ 8. ವಾಮಂಜೂರು ತಿರುವಯಲ್ ಗುತ್ತು ನವೀನ್ ಚಂದ್ರ ಅಲ್ವರ್ನ ನಾವಿರದಲ್ಲಿ 1 ನಂಬರ್ದ ಚಾನ್ಸ್ ತರಲು. 12:78. ಲೈಟಿಂಗ್ the ಜೋಸ್ಲಿ ಅಣ್ಣ ಒಂಜಿ ವೆಲ್ಗೇಟಿ ಬರುಡು ಆ ಉಳ್ಳೇರ ಅಂದ್ ಮೊಲು ಸ್ಟೇಜ್ ಅಲ್ಪ ಉಂಟುನ ತೋಜುನು. ಅಡ್ಡೂರು ಕರೆಕ್ಟ್ ನಂಬರ್ 51. ಮೂಳೂರು ಬರ್ತಾರೆ ನಂಬರ್ 43. ಕಡಂದಲೆ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರನ ನಾವಿರದಲ್ಲಿ 1 ನಂಬರ್ದ ಚಾನ್ಸ್ ಇರಲು. ಕಡಂದಲೆ ದಾಮಣ್ಣನ ದಾಮು 11:67. ನಂಬರ್ ಬನ್ನಿ ನಂಬರ್ ಬನ್ನಿ ಮೂಳೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಏರು ನಂಬರ್ 51 ಅಡ್ಡೂರು ಕರೆಕ್ಟ್. ಆಜಿ ನಂಬರ್ ಮೂಳೂರು ಕರೆಕ್ಟ್. ಪೇಜಾವರ ಚಿಕ್ಕಬರ ದಕ್ಕಲೆ ಮೂಳೂರು ಕರೆಕ್ಟ್. ನನ್ನ ಅವರದ ಮಲ್ಲೇನಕ್ಲು ತಯಾರಾದ ಬರೋಡು ಚಾನ್ಸ್ ಚಾನ್ಸ್ ಬಾಕಿ ಉಂಡು. ಅಡ್ಡೂರು ಕರೆಕ್ಟ್. ನಾವೆಲ್ಲ ಮಲ್ಲೇನು ಕಟ್ಟ ತಯಾರಾದ ಮಂಜೊಟ್ಟೆ ಬರೋಡು. ಬರ್ತಾರೆ ನಂಬರ್ 51. 53 ಬೋಳಿಯಾರ್ ದೇವರಗುಂಡಿ ಕರೀಂ ಸಾಹೇಬರ್ನ ನಾವಿರದೆಲ್ಲ ನಾನೇ ನಾರು ಬಿಡಿರತಿ ಬರ್ತಾರೆ ನಂಬರ್ ಆಜಿ. ನಂಬರ್ 6 ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾವಿರದಲ್ಲಿ ಇರಲು 12:25. ನಂಬರ್ 56 ಮೂಳೂರು ಕರೆಕ್ಟ್. ಅಣ್ಣ ಬೋಳಿಯಾರ್ ದೇವರ ಗುಂಡಿ ತಕ್ಕಲ ತಾರೀಕು ಕೂಡ್ಲೆ ಪೋಡು ಪೇಪರ್ನ 31 ನಂಬರ್ ಅಡ್ಡೂರು ಕರೆಕ್ಟ್ ಬರ್ತಾರೆ. ನಂಬರ್ 56 ಮೂಡುಬಿದ್ರ ಕರಿಂಜೆ ದೇವಶಗುಡ್ಡೆ ಗಂಗಾಧರ ಪೂಜಾರಿನ ನಾವಿರ್ದ ಎಲ್ಲಿ ಇರಲು ನಂಬರ್ 31 14:77. ನಂಬರ್ 14 ಮೂಳೂರು ಕರೆಕ್ಟ್. 14 ಬರ್ತಾರೆ ನಂಬರ್ 14. ನಂಬರ್ 14. 14. ವಾಮಂಜೂರು ಬಂಡಂತಿಲ್ಲ ಧರಣಮನೆ ಅದ್ವಿತ್ ಧ್ರುವಂತ್ ಪೂಜಾರನ ನಾವೇರ್ದಲ್ಲಿ ಚಾನ್ಸ್ ದೇರ್ಲು ಬಿರಬರ್ರಜ್ಜಿ 14:55. ನಂಬರ್ 40 ಮೂಳೂರು ಕರೆಟ್ ಬೊಲ್ಲೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ಒಂಜ ನಂಬರ್ದ ನಾಯರ್ದೆಲ್ಯ ಶಾಂತೇರ್ಲು. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರು ಕರೆಟ್. ಬೋರ್ತೆರೆ ನಂಬರ್ 31. 31 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿ ನಂಬರ್ದರ್ಲು ಕರಿಣ ಕಂಬಳದ ಒಂಜನೇ ಬಹುಮಾನ ಪಡೆಯಿನ ನಲ್ಲೂರು ಬಜಗೋಳಿಯೇ 11:02. ಅಡ್ಡೂರು ಕರೆಟೆ ನಂಬರ್ 46 ಕಡಂದಲೆ ಮುಡ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ವೀರನ ನಾಯರ್ದೆಲ್ಲ ಚಾಂತೇರ್ಲು ಅಡ್ಡೂರುದ ಕರೆಟ್. ಬೊಲ್ಲೂರು ಗೋಳಿದರ್ ತಕಲು ಮೂಲೂರುದ ಕರೆಟ್ ಬುಳ್ಳೆ ಬೊಲ್ಲೂರು ಗೋಳಿದಡಿ. ಬೊರ್ತೆರೆ 44 ನಂಬರ್ 40 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ನ ನಾವರದಲ್ಲಿ ಒಂದಿನ ನಂಬರ್ ದರ್ಲು 12:24. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಕ್ಲು ನಾಯರ್ದೆಲ್ಲ ಚಾನ್ಸ್ ಮುಗ್ಗದ ಬತ್ತನು ನಾಯರ್ದ ಮಲ್ಲ ವಿಭಾಗದಕ್ಲು ಕಟ್ಟಿತಾರದ ಬರಡು ಬಂತ ಕಟ್ಟಿತಾರದ ಬಲಿ. ನಂಬರ್ 46 ಕಡಂದಲೆ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ಮೇರಿನ ನಾಯರ್ದೆಲ್ಲ ಇರಲು. ಏತಣ್ಣ 46 ಲೊರಟ್ಟು ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ಆರ್ಯನ 11:77. ನಂಬರ್ 16 ಅಡ್ಡೂರು ಕರೆಕ್ಟ್. ನಂಬರ್ 35 ಮೂಳೂರು ಕರೆಕ್ಟ್. 35 ಮೂಳೂರು ಕರೆಕ್ಟ್. ಪಡುಬಿದ್ರೆ ಕಾತ್ಯಾಯಿನ ದಾಖಲೆ ಮೂಳೂರು ಕರೆಕ್ಟ್. ಗಂಜಿಮಠ ಗುರುಕಪ್ಪ ನಿಲಯ ರವಿ ಪೂಜಾರಿ ನೆರಳು ಅಡ್ಡೂರ್ದ ಕರೆಕ್ಟ್. ನಂಬರ್ 16 ಗಂಜಿಮಠ ಗುರುಕೃಪಾ ನಿಲಯ ರವಿ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಸೇರ್ಲು ಗಂಜಿಮಠ. ಒಂಜಿ ರಡ್ಡ್ ಗೇಟ್ ದಲ್ಪ ಒಂಜಿ ರಡ್ಡ ಪಾಲ್ ದಾಖಲೆ ನಾಯರು ಬಿಡ್ತೀರ ಅಕ್ಲಿ ಬರ್ವಿ ಅಕ್ಲೇಂ ಬಿಡ್ಲಿ 13:77. ನಂಬರ್ 35 ಮೂಳೂರು ಕರೆಕ್ಟ್. ಬರ್ತಾರೆ ನಂಬರ್ 35 ಪಡುಬಿದ್ರೆ ಕಾತ್ಯಾಯಿನಿ ದಕ್ಕಲ್ನ ನಾವಿರದಲ್ಲಿಯ ಚಾನ್ಸ್ ಸೇರ್ಲು ಮೂಳೂರು ಕರೆಕ್ಟ್. ಪಡುಬಿದ್ರೆ ಕಾತ್ಯಾಯಿನಿ 12:22. ಅಡ್ಡೂರ್ದ ಕರೆಕ್ಟ್ ನಂಬರ್ 41. 44 ಮೂಳೂರು 54 ನಂಬರ್ 54. ಏತಣ್ಣ ನಂಬರ್ 54 ಅನ್ವರ್ ಅನಾರ್ಪಟ್ರಮ ಮೂರ್ತಿಗುಂಡಿ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯನ ಒಂಜಿನ ನಂಬರ್ ದರ್ಲು 14:31. 32 ನಂಬರ್ ಮೂಳೂರು ಕರೆಕ್ಟ್. 41 ನಂಬರ್ ಅಡ್ಡೂರ್ದ ಕರೆಕ್ಟ್. ಏರಿಯಾವು ಗಾಡಿ ಒರ್ತೆರು ನಂಬರ್ 41. ಬೆಳ್ಳೂರು ಕೋಳಿದಡಿ ಗುಣಪಾಲ್ ಶೆಟ್ಟರ್ ನಾವೇರದಲ್ಲಿ 2 ನಂಬರ್ದ ಚಾನ್ಸರ್ಲು. 11:59. ಹಲೋ ಓ ಕಡೆಯಕ್ಕೆ ಜೊತೆ ಇರತ್ತೆ. ಅಕ್ಕ ನಂಬರ್ ಐತಿ 57. 55 ಉಂಡು. 54 ಅವೇ ಇತ್ತೇನಾ? ಅನಾರ್ ಪಟ್ರಮ ಮೂರ್ಲಗುಂಡಿ ಶ್ರೇಷ್ಠ 54 55 54 12:06. ಮೂಳೂರು ಕರೆಕ್ಟ್ ನಂಬರ್ 37 ಬರ್ತಾರೆ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಬಿ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ದ ಚಾನ್ಸ್ ಇರಲು. ಮಿಜಾರು ಬಿ 11:01. ನಂಬರ್ ಬಲ್ಲೆ ಏಯ್ ನಂಬರ್ 27 ಮೂಳೂರು ಕರೆಕ್ಟ್ ಲೊಲೇಟ್ ಕುರಿಯಾಳ ಸಂತೋಷ್ ಬರ್ಬರ್ದೇರ್ನ. ನಂಬರ್ 30. ನಂಬರ್ 30. ನಂಬರ್ 30 ಸಿರ್ತಾಡಿ ಬಂಗಾರ ಬೆಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ 2 ನಂಬರ್ದ ಚಾನ್ಸ್ ಇರಲು. 15:05. ಬರ್ತಾರೆ ನಂಬರ್ 27 ಲೊರೆಟೋ ಕೂರಿಯಾಳ ಸಂತೋಷ್ ಬರ್ಬೋಜರ್ನ ನಾವರದೆಲ್ಲ ಲೊರೆಟೋ ಕೂರಿಯಾಳ. ಅಣ್ಣ ಇರ್ ಬಲ್ತನಾರಿತ್ತ ಬೈರಸ್ ಬತ್ತೊಂಬತ್ತರ ಅಂಚೆ ಇರ್ ಕೂಡ ಪಿರ ಪೋಡು ಆಪುಂಡು ಕೂಡ ಗಿಡ ಪೋಡು ಅವನ ಸಮಯ ಬತ್ತುಜಿ. ಅಲ್ಲ ಅಲ್ಪ ಬರ್ತಾರೆ ನಂಬರ್ 4 ನಲ್ಪ. ನಂಬರ್ 4 ನಲ್ಪನ ಒಂಜೆ ನಲ್ಪನ ನಲ್ಪ. ಬೆಳ್ಳೂರು ಕೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂದಿನ ನಂಬರ್ ದರ್ಲು. ಹಲೋ ಹಲೋ ಓ ಮಾತಾಡ್ಲು ರಡ್ರ ಸತ್ತು ಬತ್ತಲೆಕ್ಕ ತೋಜು ನಿಂಕ್. ನಂಬರ್ 34 15:76. ಎಕರ್ದ ನಂಬರ್ 4 ನಂಬರ್ 34 34. ಎಡಪದ ಉಕ್ಕಣ್ಣೂರಿ ಮಾಧವ ಗೌಡನೇರ್ಲು. 30 ನಂಬರ್ ಮೂಳೂರ್ದ ಕರೆಕ್ಟ್. 53 ನಂಬರ್ ಅಡ್ಡೂರ್ದ ಕರೆಕ್ಟ್. ಓ ಬರ್ತಾರೆ ನಂಬರ್ 53. 50 ಕರಂಬಾರು ತಾತಲಚ್ಚಿಲ್ ಮೋನಪ್ಪ ಪುಷ್ಪ ಪೂಜಾರನ ನವರದಲ್ಲಿ ಚಾನ್ಸ್ ಇರಲು. 12:80. ನಂಬರ್ 36. ಹಲೋ ಓ 34 ನಂಬರ್ ದಂಜಿ ಸಮಯ ಪಲ್ನವಿ ಪನ್ಪೆ 34 ನಂಬರ್ ವಾ ನಂಬರ್ 36 36. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1 ನಂಬರ್ದ ಚಾನ್ಸ್ ಇರಲು. 12:08. 34ದವು 12:48. ಇತ್ತೇರು ಲೇರು ಅವತ್ತು ವಾ ಏರು ಗೇಟ್ ಇರ್ದು ಬಿಡ್ಪೇರು ಮಾರ್ರೆ ದಾದ ಕತೆ ಅಂತ ಗೊತ್ತಾಗ ಅಲ್ಪ ನಿಮ್ಮ ಇದ್ದೀರ ಆ ರೀತಿ ಇಂಚ ಇಂಚ ಆಪಡು ವಾ ಒಂಜಿ ಆಸೆ ನಿಕ್ಲಿಗ್ ಮೂಳೂರುಡು 45 ನಂಬರ್. ಹಲೋ ಓ 44 ನಂಬರ್ ಅಡ್ಡೂರ್ದ ಕರೆಕ್ಟ್. ಮೈಕ್ ದಕ್ಕುಲು ಬತ್ತರಡೆ ಬತ್ತಿಜೀರು ಬತ್ತದೆ ಎಕಡೆ పోతేరు 45 ಮೂಲೂರ್ದ ಕರೆಕ್ಟ್. ಓ ಈ ಪೇಲೆ ನೊಂಜಿ ಇಂಚಿ ತಿರ್ಗಾ ಉಡುನ್ ಪನ್ಪಡು ಕೇನೊಂದು ಇಜ್ಜಿ ಮಾರೆ ಅಲ್ತ ಪನ್ಪನವು ಛೆ ಪೇಲೇನು ಒಂಚೆ ಎಂಚೆ ಎಂಚೆ ಕಾಟದೇರು ಅಕ್ಕಳಿಗೆ ಕಂಬಳ ಪೊಸತ್ತಾದಿಪ್ಪು ಅಣ್ಣ ಪನ್ನೆರಡು ಮಲ್ಪಡೆ ನಂಬರ್ 45 ಬುಟ್ಟರ್ 45 5 ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೇವ್ ಪಾಯ್ಸರ್ನ ನಾವಿರ್ದಲ್ಲಿಯ ಚಾನ್ಸರ್ಲು 12:61 ಕೊಡ್ತೇರೆ ನಂಬರ್ 44 ಕೊಳಂದಲೆ ಕಾಂಗ್ಲಾಯಿ ದಾಮೋದರ್ ಪೂಜಾರಿ ಎರಡು ನಂಬರ್ದ ನಾವಿರ್ದಲ್ಲಿಯ ಚಾನ್ಸರ್ಲು 13:64 ನಂಬರ್ 17 ಅಡ್ಡೂರ್ದ ಕರೆಕ್ಟ್ 18 ಮೂಲೂರ್ದ ಕರೆಕ್ಟ್. ಬರ್ತಾರೆ ಅಡ್ಡೂರ್ದ ಕರೆಕ್ಟ್ ನಂಬರ್ 17 ಮೂಲೂರ್ದ ಕರೆಕ್ಟ್ ನಂಬರ್ 18. ಅರಳ ಹೊಸಬೆಟ್ಟು ಗೊತ್ತು ದಕ್ಕಲು ಅಡ್ಡೂರ್ದ ಕರೆಕ್ಟ್ ಮೂಳೂರ್ದ ಕರೆಕ್ಟ್ ವಾಮಂಜೂರು ಬಂಡಂತಿನ ದಕ್ಕಲು ಸರಿ. ಮೂಳೂರ್ದ ಕರೆತ 15:17 ಅಡ್ಡೂರ್ದ ಕರೆತ 15:63 31 ನಂಬರ್ ಮೂಳೂರ್ದ ಕರೆಕ್ಟ್ ನಂಬರ್ 7 ಅಡ್ಡೂರ್ದ ಕರೆಕ್ಟ್ ಬೆಳ್ಳಿಪಾಡಿ ಕೊಡಪಟ್ಟೆ ದಕ್ಕಲು ಅಡ್ಡೂರ್ದ ಕರೆಕ್ಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ 2ನೇ ನಂಬರ್ ದೆರ್ಲು ಮೂಲೂರ್ದ ಕರೆಕ್ಟ್. ಅಣ್ಣ ನಾಗರದ ಮಲ್ಲೇರ್ಲು ಕಟ ತಯಾರಾತನ ಮಂಜೋಟಿಯ ಬರೋಡು ನನಂಜಿ 2 ಮುಜ್ಜ ತೇರ್ಲು ಬಾಕಿಪ್ಪನು ನಾವೆರದ ಮಲ್ಲೇರ್ಲ ನಕ್ಲು ದಯದೀತ್ ಗಮನಿಸಲೆ. ನಂಬರ್ 7 ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಯಜ್ಞೇಶ್ ಭವಿತ್ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ದೇರ್ಲು 13:56 39 ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ 2 ನಂಬರ್ದ ಚಾನ್ಸ್ ದೇರ್ಲು ನಿಟ್ಟೆಪರಪಾಡಿ ಬಿ 11:03 ಬರ್ತಾರೆ ನಂಬರ್ 48 ಕಕ್ಕೆಪದವು ಬೋಳ ಬೋಲ್ಯ ಕೆರೆಕೋಡಿ ಕಕ್ಕೆಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಮರ್ನ ಐಕಳ ಬಾಬಾ ಜಯಪಾಲ್ ಶೆಟ್ಟಿ ಕಕ್ಕೆಪದವು ಅರೆಗ್ಲ ಮಿತ್ರ ಕಂಬಳ ಸಮಿತಿದ ಪರವಾಗಿ ಸ್ವಾಗತ ಮತ್ತೊಂದುಲ್ಲ. ನಂಬರ್ ನಂಬರ್ 20 ಮೂಲೂರು ಕರೆಕ್ಟ್ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಮಾನ್ 2ನೇ ನಂಬರ್ದ ನಾಯರ್ದೆಲ್ಲ ಶಾಂತೇರು ನಂಬರ್ 13 ಅಡ್ಡೂರ್ದ ಕರೆಕ್ಟ್ ಅಡ್ಡೂರು ನೋಯಿ ಹೊಸಮನೆ ಬರ್ತೆರೆ ವೇಣೂರು ಮೂಡ್ಕೋಡಿ ಬಿ ನಂಬರ್ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಿಮಾನ್ 2 ನಂಬರ್ದ ಚಾನ್ಸ್ ದೇರ್ಲು 14:84 ನಂಬರ್ 13 ಅಡ್ಡೂರ್ದ ಕರೆಕ್ಟ್ ನಂಬರ್ 57 ದಾಮೋದರ್ ಕೊಟ್ಟಾರಿ ಮಿತ್ತ ಚಾವಡ್ಡುಲ್ಲೇರು ಅರೆಗ್ಲ ಮಾನಾದಿಗೆ ದೊಟ್ಟುಗು ನಂಬರ್ 57 ಅರ್ಥ ಬಿರ್ತಿಡು ಸ್ವಾಗತ ಮಂತೊಂದುಲ್ಲ. ಹಲೋ ಓ ಚಾನ್ಸ್ ಪೂರ ಮುಗ್ಗಿ ಬತ್ತ ಇದಕ್ಕೆ ಏನೊಂದು ಇಜ್ಜಿ ಮಾರ ಪಾತ್ರ ನೋವು ಸರಿ ಬರ್ತಾರೆ ಅದು ದಾದ ಮಲ್ಪು ಅದೇ ಲೆತ್ತೊಂದುಂಡು ಮಾರ ಪನೊಂದುಂಡು ಇಂಚೆ ಇಂಚೆ ಮಲ್ಪಲೆಂದು. ನಂಬರ್ 57 ಮೂಡುಬಿದ್ರೆ ಕರಿಂಜ ದೇವಶ್ವಗುಡ್ಡೆ ಗಂಗಾಧರ ಪೂಜಾರನ. ನಂಬರ್ 13 ಅಡ್ಡೂರು 1279. ನಂಬರ್ 13 ಅಡ್ಡೂರು ನೋವು ಮನೆ ಶರೀಫ್ ಸಾಹೇಬ್ ನಾವಿರ್ದೆಲ್ಲ 1273. ನಂಬರ್ 21 ಮೂಲೂರ್ದ ಕರೆಕ್ಟ್. ನಂಬರ್ 50 ಅಡ್ಡೂರ್ದ ಕರೆಕ್ಟ್. ಬರ್ತಾರೆ ನಂಬರ್ 21. ಹಾ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮತೇಜು ಪೂಜಾರನ ನಾವಿರದಲ್ಲೇ ಚಾನ್ಸ್ ಇರಲು. 1161 ಹಾಕೊಡ್ಚಣ್ಣ ಆ ಬಾಲೆ ಗಂಜಿಲೆಗೆ. ನಂಬರ್ 43 ಮೂಲೂರ್ದ ಕರೆಕ್ಟ್. ನಂಬರ್ 50 ಅಡ್ಡೂರ್ದ ಕರೆಕ್ಟ್. ಹಲೋ ಓ ಓ 43 ವರ ಆಯ್ಜಾ 43 ವರ ಆಯ್ಜವು ಆತನೆ ಬಕ ಒಂದು ಬರೋದು ಪುನಃ ಓವು. ಹಲೋ 42 ಅವೇ ಮೂಳೂರ್ದ ಕರೆಕ್ಟ್ 42 ಬಿ ಸಿ ರೋಡ್ ಕುಪ್ಪಿಲ ತನೆ ಮೇಸಲ್ನ ಅಂಚ 1647. ನಂಬರ್ ಪನ್ಪುನಾರ್ನ ಮಿಕ್ಸಿಂಗ್ ಆತಿ. ನಂಬರ್ 50 ಪಲ್ಲಿಪ್ಪಾಡಿ ಗರುಡಿ ಹೊಸಮನೆ. ಪಲ್ಲಿಪ್ಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ್ನ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಹದಿಮೂರು 16. ಹಲೋ ಓ ನಂಬರ್ 51 ಚಾನ್ಸ್ ಬಾಕಿ ಎಂದತೆ ಉಂಡು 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 ಅಕು ಬೋಲಿಯಾರು ದೇವರ ಗುಂಡಿ ದಕ್ಕಲು ಅಡ್ಡೂರ್ದ ಕರೆಕ್ಟ್ ಉಳ್ಳಿರು. ಹಾ ಒಂಜೆನ ಬೊಕ್ಕೊಂಜ ಅವಡ ಅಂದು ಬೊಕ್ಕೊಂಜು ಐತೆ ಮಿತ್ತುರುದುಲೆ 38 ನಿಟ್ಟೆ ಪರಪಾಡ್ ದಕ್ಕಲು ಅಂದು ಐದು ಬೊಕ್ಕ ಒಂಜಿ ನಂಬರ್ಲ 2 ನಂಬರ್ಲ ಗಿಡವುಜೇರು ಗಿಡವುಜೇರಾ ಚಾನ್ಸ್ ಗಿಡವುಜೇರು ಸಾಲ 10 ಜರಕ್ಲು. ಹಾ ಅವಿನಂಚೂರು ಟಿಕ್ ಮಂತೊಲ್ಲಿ ಐದು ಬೊಕ್ಕ 29 ನಂಬರ್ ದಕ್ಕಲು ಗಿಡ ಸಿತ್ತಾಡಿ ಬಂಗಾರ ಬಿಟ್ಟು. ಹಲೋ ಓ ಒಂಜಿ ರಡ್ಡು ಬಾಲ್ ದಕ್ಕಲು ನಾಯರ್ ಬಿಡ್ತು ಇಲ್ಲ ಅಂದ ಇಂದು ನಾಯರ್ ಬಿಡ್ತು ನಾವು ಇತ್ತ ಬರ್ಪಣ ಏರು 51 ನಂಬರ್ 51 ಬೋಲಿಯಾರ್ ದೇವರ ಗುಂಡಿ ಬರ್ತೇರು. ಅಣ್ಣ ನಿಟ್ಟೆ ಪರಪಾಡ್ ದಕ್ಕಲು ಚಾನ್ಸ್ ದೇವರಗುಂಡಿ ಕರೀಂ ಸಾಹೇಬರ್ನ ನಾವಿರದಿಲ್ಲ ಚಾನ್ಸ್ ದೇರ್ಲು. ಹದಿನೈದು 07. ಹಲೋ ಓ ಓ ಒಂಜಿ ರಡ್ಡು ಬಾಲ್ ದಕ್ಕಲು ಏರ್ ಮಾತ ಒಂಜಿ ನಿಟ್ಟೆ ಪರಪಾಡಿ ಬಾಲ್ ದಕ್ಕಲು ಅವಡು ಒಂಜಿ ಲೊರೆಟೋ ಕೂರಿಯಾಳ ಅಕಲ್ ಗಿಡ ಇರತ್ತೆ ಗಿಡ ದೇರಿಯೇ ಅವು ಅರ್ಧ ಬುಡ್ದು ಪತ್ತು ಮತ ಆತಂದು ಅಕಲ್ ಬರಡು ಬೊಕ್ಕೊಂಜಿ ಶಿರ್ತಾಡಿ ಬಂಗಾರ ಬೆಟ್ಟು ಎ ಐದು ಬೊಕ್ಕ ನಲ್ಲೂರು ಬಜಗೋಳಿ ಬಿ ಈತ ಜನ ಬರೋಡು. ಅಣ್ಣ ಮೂಜಿ ಬಾಲ್ ದಾಖಲೆ ಬರೋಂಡು ಗೇಟ್ ದಾಖಲೆ ಗೇಟ್ ಮೂಜಿ ಬಾಲ್ ದಾಖಲೆ ಚಾನ್ಸ್ ಗಿಡ ಬರೋಂಡು. ಒಂಜಿ ಲೊರಟ್ಟ ಕುರಿಯಾಲ ಬೊಕ್ಕೊಂಜಿ ಸಿಟ್ಟಾಡಿ ಬಂಗಾರ ಬೆಟ್ಟು ನಿಟ್ಟ ಬರಪಾಡಿ ಶಿರ್ತಾಡಿ ಬಂಗಾರ ಬೆಟ್ಟು ಎ ನಲ್ಲೂರು ಬಜಗೋಳಿ ಬಿ. ಗೊತ್ತು ಮೂಜಿ ಪಾಲ್ದಕ್ಲೆ ಬಿಡುಡು ನಿಟ್ಟೆ ಪರಪಾಡಿ ಏ ಬತ್ತನ ಅವತ್ತು ಅವತ್ತು ಫನೋಡ ಸಿತ್ತಾಡಿ ಬಂಗಾರ ಬೆಟ್ಟು ಅಂದ ಅರುಣೇರೆ ಒಂದು ಎರ್ಲು ಅವತ್ತು ಬಂದೇರು ಅವು ಉಂದುಲತ್ತು ನನ್ನ ಮೂಜಿ ಪಾಲ್ದಾಗ ಸಾಯಂತ ಹಾಕ್ಲೆ ಬರಡು ಸಿತ್ತಾಡಿ ಬಂಗಾರ ಬೆಟ್ಟು ದಾಖಲೆ ಉಂದುಲತ್ತ ಹತ್ತು ಐದು ಬೊಕ್ಕ ನಿಟ್ಟೆ ಪರಪಾಡಿ ಐದು ಬೊಕ್ಕ ಲೊರೊಟ್ಟ ಕುರಿಯಾಲ ಏ ರವ ಏರು ಉಲೈ ಏರಿ ನಿಕ್ಲ ಆತಜ ಉಳಾಬೆಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಶ್ರೀಮತಿ ಮಮತಾ ಪೂಜಾರಿ ಅವರು ವೇದಿಕೆ ಅಂದ್ರೆ ಬರಲು ಏರು ವಿನಂತಿ. ಹಾ ಬರಡು ಬರಡು ಅಣ್ಣ ಸೋನು ಪನ್ಪುನಾರ ಬರಡು ಈ ತಾರೀಕು ಒಂಟಿ ಕಟ್ಟೆನಾ ಅಣ್ಣ ಬಲೆ ನಿಟ್ಟೆ ಬರಪಡ ದಾಖಲೆ ಬರಡು ಕುರಿಯಾಲ ದಾಖಲೆ ಉಳ್ಳಾರು ಸಿತ್ತಾಡಿ ಬಂಗಾರ ಬೆಟ್ಟು ದಾಖಲೆ ಏ ನಾವೆಲ್ಲ ಮಲ್ಲನಕರು ಬಲೆ ಕಟದಾಯಿನಕರು ಬಲೆ ಮಂಜೆ ಬಲೆ ಹಲೋ ಸುಧಣ್ಣ ಓ ವ್ಯವಸ್ಥಾಪಕರ ನಕಲು ಪಣಂದುಳ್ಳೇರು ನಾನೇನು ಪಣಂದುಳ್ಳೇರು ನಾಯರ್ದ ಮಲ್ಲ ವಿಭಾಗ ದಾಖಲೆ ಪದ್ರಾಡು ಕಾಲೆತ್ತ ಉಳ್ಳಾಡಿ ಜತದ ಅವಡಿಗೆ ಐಜಿಂದ ಐಜಿಂದ ಗೇಟ್ ಇದೆ ಅಗಲನೆ ಕೇಳಲೆ ಐಜಿಂದ ತಾನೆ ಐಜಿಂದ ತಾನೆ ಚಾನ್ಸೆ ಹಾ ಅಕ್ಲೆಗ್ಲ ಚಾನ್ಸೆ ಹ್ಮ್ ಹಾ ಲೊರೊಟ್ಟೊ ಕುರಿಯಾಲ ಲವೀನ ಅರುಣ ಡಿಸೋಜನ ನಾಯರ್ದೆಲ್ಲ ಚಾಂತೇರ್ಲು ಮೂಲೂರ್ದ ಕರೆಕ್ಟ್ ನಂಬರ್ 47. ಹಲೋ ಓ ಓ ಓವಿಯೇ ಕೂರಿಯಾಳ ಸಂತೋಷ್ ಬರ್ಬೋಜರ್ನ 27 ನಂಬರ್. ಅವು ಈರ್ ಪಣ್ಣಾಗು ಬೇರೆ 47 ಕಿಟಿಕ ಯಾನ್ ಪುದರ್ ಸರಿ ಅದು ಪುದರ್ ಲಬಂತೆ ಲೊರೊಟ್ಟೊ ಕೂರಿಯಾಳ ಸಂತೋಷ್ ಬರ್ಬೋಜರ್ ನಂದು ಅಂದಂದ ಅವು ಉಳಾಬೆಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯ ಮಮತಾ ಪೂಜಾರಿ ಈಗಾಗಲೇ ವೇದಿಕೆ ಬಂದ ಅವರನ್ನು ಮೂಲೂರ್ದ ಕರೆಕ್ಟ್ ಮೂಳೂರು ಪಡೂರು ಕಂಬಳದವರೆಗೆ ಆಧಿಕವಾಗಿ ಸ್ವಾಗತಿಸಿ ಇವರಿಗೆ ಪದ್ಮನಾಭ ಪೂಜಾರಿ ಇವರು ಸಮಿತಿ ಗೌರವಾಧ್ಯಕ್ಷರ ಗೌರವಿಸಬೇಕೆಂದು ವಿನಂತಿ. ಸಿತ್ತಾಡಿ ಬಂಗಾರ ಬಿಡ ದಾಖಲೆ ಬತ್ತೀರಿ ನಿಟ್ಟೆ ಪರಪರ ದಾಖಲೆ ಬರೋಡಣ್ಣ ಅವ್ರ ಬಲೆಣ್ಣ ನಾಯರ್ದ ಮಲ್ಲ ಜಪ್ಪುಣಗ ನಿಕ್ ಚಾನ್ಸ್ ಗಿಡ ದಾವ್ ಬರ್ತೇರಿ ನಂಬರ್ 27. ಏನ 27? 27. ಹಾ ಸಂತೋಷ್ ಬರ್ಬೋಜರ್ನ 12 13. ಇಲಿಯೂರು ದಿನೇಶರು ಬರಡು ನಿಟ್ಟು ಪರಪಡದಕ್ಕೂ ಬರ್ತಾರಾ ಮುಕ್ಳು ಸಿತ್ತಾಡಿ ಬಂಗಾರ ಬೆಟ್ಟದಕ್ಕೆ ಬರ್ತೀರಿ ನಂಬರ್ 29. ನಲ್ಲೂರು ಬಜಗೋಳದಕ್ಕೂ ಬರ್ತಾರಾ? ನಲ್ಲೂರು ಬಜಗೋಳದಕ್ಕೂ ಬರ್ತೀರಿ. ಸಿತ್ತಾಡಿ ಬಂಗಾರ ಬೆಟ್ಟದಕ್ಕೂ ಬರ್ತೀರಿ ಬರ್ತೀರಿ ಅಡ್ಡೂರು ನಿಟ್ಟ ಪರಪಾಡದಕ್ಕೂ ಬರ್ತೀರಿ ಬರ್ತೀರಿ ಬರ್ತೀರಿ. ಅವು ಮುಜ್ಜ ತಂಡ ಅಡೆ ಮುಗಿಲು ಅಡೆ ಮುಗಿಲು. ಹಾ ನಂಬರ್ 29 ಅಡ್ಡೂರ್ದ ಕರೆಕ್ಟ್. ಅಣ್ಣ ನಾವೆಲ್ಲ ಮಲ್ಲ ನಕಲು ಒಲ್ಲರೆ ಕಟ್ಟದ ಐನಕ್ಲು ಬಲೆ ಮಂಜತೆ ಬಲೆ. ಅಣ್ಣ ನಾಯರ್ದ ಮಲ್ಲ ಯಜಮಾನ್ರ ಗಮನಿಸಲಿ, ನಾಯರ್ದೆಲ್ಲ ಚಾನ್ಸ್ ಮುಗಿಯೋದು ಬರ್ತದೆ. ಕಟ್ಟದ ತಯಾರಾದ ಬರೋಡೊಂದು ಪಂತ ದಾನೆ ಕತೆ ದಾನೆ ನಿಕ್ಲನ ಬರ್ತಾರೆ. ನಂಬರ್ 29 ಶಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ಒಂಜನ್ ನಂಬರ್ ತೆರಲು. ಅವು ಶಿರ್ತಾಡಿ ಬಂಗಾರ ಬೆಟ್ಟು ಅವೇ ಒಂದು ಬಂಗಾರ ಬೆಟ್ಟು ಒಂದೇ ಬಣ್ಣ. ಶಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ಎರಡನೇ ನಂಬರ್ ಚಾನ್ಸ್ ತೆರಲು. 12:96 ಹೇಗೆ ಅವಿ ಒಂದು ನಮ್ಮ ಎಂಚ ಬಂಡಲ ಅಕ್ಲೆಗಳ ಎಂಚಿ ಬಲಿ ಬಲಿ ನಲ್ಲೂರು ಬಜೆ ಗೊತ್ತಕ್ಲಿ ಬಲಿ. ಅಣ್ಣ ನಿಖಲ್ ತಾತ ಅನ್ಪುಣ ಗಿಡ್ಡಲಿ ಇರಿ. ನಮ್ಮ ಕಂಬಲಕೂಟದ ಮುಂಬೈ ಸಮಿತಿಯ ಸದಸ್ಯರಾದಿತ್ತೊಂದು ನಲೂರು ಬಜಗೋಳಿ ಉದ್ಯಮಿ ಅದು ನಮ್ಮ ಮೋಹನ್ ದಾಸ್ ಶೆಟ್ಟಿ ಗುರುಪುರ ನಮ್ಮೊಟ್ಟುಗುಳ್ಳೇರು ದಯಮಲ್ತದು ಮಿತ್ತ ಚಾವಡಿಗೆ ಬತ್ತದು ಮಾನಾದಿಗದ ಗೌರವನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲೆ. ಬರ್ತೇರು ನಂಬರ್ 32 ನಲ್ಲೂರು ಬಜಗೋಳಿ ಬಿ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದ ಚಾನ್ಸ್ ದರ್ಲು 11:78. ಮೂಲೂರ್ದ ಕರೆಕ್ಟ್ ನಂಬರ್ 38 ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರಿನ ನಾಯರ್ದೆಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಅಡಿಗೆ ಚಾನ್ಸ್ ಮುಗಿಂಡು. ಅಣ್ಣ ನಾವಿರ್ದ ಮಲ್ಲೇರ್ಲ ನಕಲು ದಾದ ಛೀ ಈ ಊರ್ದ ಮಾತೆರೆಗ್ಲ ಹತ್ತನಲ್ಲ ಕೆಲವು ದಾಖಲೆ ಕಂಬಳ ಹೊಸತ್ತು ಅಂದು ಕಂಬಳ ಬಂಡ ಈತೆ ಎಂದಾಕ್ಲೆಗಾವು ನಾಚಿಗೆ ಅವಡು ನಂಗೆ ಇಡೀ ವರ್ಷ ಕಂಬಳ ಬರ್ಪ ಇಡೀ ವರ್ಷ ಜತ್ತದ ಮೆಡ್ಲು ಮಲ್ತೊಂದಿಪ್ಪ ನಿಟ್ಟೆ ಪರಪಾಡಿ ಎ ಅಂದಲ್ಲ ನಂಗೆ ಗೊತ್ತಾಗ್ಬಿಟ್ಟು ಪೊರ್ತುಗು ಸರಿ ಅದು ಬರೋಡು. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ನಗರದಲ್ಲಿ ಒಂದಿನ ನಂಬರ್ದ ಚಾನ್ಸ್ ಇರಲು 12:53. ಅಣ್ಣ ಬ್ಯಾಂಡ್ ತಗಲವರ ಬ್ಯಾಂಡ್ ಉರ್ಪುಕ ಬ್ಯಾಂಡ್ ಉರ್ಪುಕ ನಾವೆರ್ತ ಮಲ್ಲಗಲಿ ಏತ್ ಪೊರ್ತು ಬರ್ಪೇರ ಅಗಲೇ ಬುಡು ನಿಮಿಷ ನಾವೆರ್ತ ಮಲ್ಲಗಳಣ್ಣ ಕರೆ ಖಾಲಿ ಇತ್ತೆ ಕರೆ ಖಾಲಿ ದೀಪನ ಪೊರ್ತುಲ ಅತ್ತಿ ಇರ್ಲಿನ ಜನಕುಲೇನು ಕಾಪವನ ಪೊರ್ತುಲ ಒಂದತ್ತೆ ಅಣ್ಣ ಬ್ಯಾಂಡ್ ವರ ಉರ್ಪಿನಿಕ್ಲಿ ಬ್ಯಾಂಡ್ ಉರ್ಪಿನಿಕ್ಲಿ ತೂಕ. They ನಿಗಲಿತ ಕರೆಕ್ಕೆ ಜತ್ಜಾರಂದಾಂಡ. Hello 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 ನಾವೆಲ್ಲ ಮಲ್ಲಕಲಣ್ಣ ಕಟ್ತಾಯ ನಗಲು ಕರೆಕ್ ಜಪರ ಕೂಡ್ಲ ಬರೋಣ ನಿಗಲಿ ಒಂದು ಪೊರ್ಲತ್ತ ಈ ನಮನಿ ನಿಗಲು ತಡಮಲ್ಪಣ. ನಾವೆರ್ದ ಮಲ್ಲಕಲು ನಿಗಲಿನ ಮಾತಿರಲ್ಲ ಬಜೋಳಿದ ಕಂಬಳದ ವ್ಯವಸ್ಥಾಪಕರಾಯನ ಗುಣಪಾಲ್ ಜೈನರಿಗೆ ಧರ್ಮರಾಜ್ ಜೈನರಿಗೆ ಕೈ ಮುಗ್ಯೋಡ್ ನಿಗಲಿ ನಾವಿರದ ಇಲ್ಲಕಲಿ ನಾವಿರದ ಮಲ್ಲಕಲು ಬೊಕ್ಕ ಅಡ್ಡ ಬಲ ಇದಾಗಲಿ ಪಡ್ಡಾಯ ಕರಾವಳಿ ಕಂಬಳ ಒಂದು ಪುನಃ ಆದಿನ ಕುಲಿಡಿ ಬಲ್ಲುಲ ಕಣಪಲ ಮಾತ್ರ ಕಂಬಳ ಕೂಟ ಹೊಡಿತನ ಆದಿನ ಕುಲು ಸಾವಿರತ್ತ ವರ್ಮನೊತ್ತ ಎಲ್ಪನೆ ಇಸಿಬಿಡಿ ಬಜಗೋಳಿದ ಕಂಬಳ ಫೆಬ್ರವರಿ 3ನೇ ತಾರೀಕಿಗೆ ಪ್ರಾರಂಭ. ಆ ಬಜಗೋಳಿದ ಕಂಬಳಡೆ ಅಡ್ಡಬಲ ಇಲ್ಲ ನಾವಿರಲ್ಲ ವಿಭಾಗವನ್ನು ಸೇರಿಸದು ಪವರ್ ಬಹುಮಾನ ಅಂದಿದೆ ನಾಲ್ ವಿಭಾಗದ ಸ್ಪರ್ಧೆಗೆ ಅವಕಾಶ ಮಲ್ಕೊಡ್ತಾನಾಗ್ಲಿ ಬಜಗೋಳಿ ಲವಕುಶ ಜೋಡುಕರೆ ಕಂಬಳದ ನಿರ್ಮಾಪಕನಾಗ ಐದು ಬೊಕ್ಕ 10 ವರ್ಷ ಅನಗ ಬಜಗೋಳಿದ ಕಂಬಳದ 10ನೇ ವರ್ಷ ಅನಗ ನಾವಿರದ ಬೊಕ್ಕ ಬಲದ ವಿಭಾಗಗಳು ಜೂನಿಯರ್ ವಿಭಾಗ ಅಂದ ಆಜಿಪರು ತೀರ್ಥ ವಿಭಾಗದ ಸೃಷ್ಟಿಯಾದ ಇನಿ ಒಂದು ಕಾಲೋಡು ನಾವಿರದಗಳಿಗೆ ಅವಕಾಶನೇ ಇದ್ದನ್ನ ದಿನ ಕುಳಿತಾರೆ ಅಡ್ಡಬಲದಗಳಿಗೆ ಅವಕಾಶನೇ ಇದ್ದನ್ನ ದಿನ ಕುಳಿತಾರೆ ಕೃಷಿಕಗೆ ಕೊಡುತ್ತಾರೆ ನಾವಿರಬೇಕು ಅಡ್ಡಬಲ ಅನ್ನೋ ಉದ್ದೇಶಡು 1997 ಇಸ್ವಿ ಫೆಬ್ರವರಿ 3ನೇ ತಾರೀಕು ದಾನಿ ಬಜಗೋಳಿ ಪೇಟೆ ಲವಕುಶ ಜೋಡುಕರೆ ಕಂಬಳನ್ನು ಪ್ರಾರಂಭ ಮಾಡ್ತದೆ. ಉದಯ 130.30 ಮೀಟರ್ ಉದ್ದದ ಕರೆ ನಿರ್ಮಾಣ ಮಾಡ್ತದೆ. ಗ್ಯಾಲರಿ ವ್ಯವಸ್ಥೆದ ಟಿಕೆಟ್ ಕಂಬಳ ಪ್ರಾರಂಭ ಮಾಡ್ತದೆ. ಐದು ಬಕ್ಕ ಇಡೀ ರಾಜ್ಯ ಜಿಲ್ಲೆಡಿ ಅಲ್ಪ ಅಲ್ಪ ಸಂಪ್ರದಾಯವನ್ನು ಹೊರತೊಂದು ಆಧುನಿಕತೆಯನ್ನು ಸೇರಿಸ ಒಂದು ಕಂಬಳಲ ನಾವೆಲ್ಲ ಬರ್ತಾರೆ ಮಲ್ಲಗಲಿ ಒಂದು ಬೊರ್ಲತ್ತಣ್ಣ ನನಗೆ ತಡ ಮಲ್ಪಿಟ್ಟು ವಾರ್ತಲಕ್ಕಿ ಕಂಬಳ ಏಳು ತಡ ಅನ್ಕೊಂಡ ನಿಗ್ಲಿ 1 ಗಂಟೆ ತಗೊಂಡು ಕಟ್ಟ ಬಂದ ಅಣ್ಣ ಅಲ್ಪ ಒಂಚೂರು ಎಲ್ಲ ಅಲ್ಪ ಹೋದು ಎಲ್ಲ ಕಟ್ಟ ದಾದ ವ್ಯವಸ್ಥೆ ಅಂತ ತೋಡು ಒಂದು ಪೊರ್ಲ ಏನಕ್ಕೋಸ್ಕರ ಕಂಬಳ 16 ಗಂಟೆ ಆಡಿ 16 ಗಂಟೆల 20 ನಿಮಿಷದಲ್ಲ ಈಗಲೇ ಮಂಜೋಟ್ಟಡಿ ಜತ್ರೆ ಇರುತ್ತಣ್ಣ ದಯದಿ 12:20 ಪಕ್ಕ ಮಂಜೋಟ್ಟಡಿ ಬರ್ಕೊಂಡು ಬರ್ಚಿ ಅಲ್ಪ ಈಗ ಕಂತಿಗೆ ಬೈ ಡೈರೆಕ್ಟ್ ಚಾನ್ಸೇ 12 ಗಂಟೆ ಆಡಿ 12 ಗಂಟೆ 20 ನಿಮಿಷದಲ್ಲ ಮಾತಾ ಇರಲು ಜತ್ರಿ ಚಂದಂಡ 12 ಗಂಟೆ 20 ನಿಮಿಷದ ಪಕ್ಕ ಮಂಜೋಟ್ಟು ತಡೆಯಲು ಬರ್ಕೊಂಡು ಬರ್ಚಿ ವ್ಯವಸ್ಥಾಪಕರ ಧೈರ್ಯದ ಗಮನಿಸಲಿ ಮಂಜೋಟ್ಟಡಿ ವಾಲಂಟಿಯರ್ ನಗಲನ್ನು ಉತ್ತದೆ ಅಗಲ್ ಕರೆಗೆ ಜಪಾರ್ ನಾನು 11 12:20 ಕರೆಗೆ ಜದ್ದಾವಳು ದೊಕ್ಕನಿಗಲಿ ಅಲ್ಪ ಕರೆಕೆ ಬರಲಿ ಮುಂದೆ ಇಂಗಿಲ ಬಂದ್ಪುನು ನಿಗಿಲ್ ನಿಗಿಲಾತಗೆ ಬರ್ಪುನು ಕಡೆಯ ಕಂಬಳ ಒಂದು ಎಡ್ಡ ರೀತಿಯಲ್ಲಿ ಒಂದು ಸಮಾರೋಪ ಮಲ್ಪುಗ ಅರ್ಥ ಜನಕ್ಕೆ ಒಂದೇ ಒಂದು ಜೊತೆ ಇರಲಿ ನಗಲ್ ನಿಗಲು ನಾವರ್ದ ಮಲ್ಲಗಲು ಬತ್ತಿಯರನ್ನು ಬಂಡ ಒಗ್ಗಟ್ಟು ಎಡ್ಡೆ ಪುರುಡು ಬೇಗ ಸುಧಾರ್ಪಣೆ ಕಿಪ್ಪಡು ಪೊಳಲಿ ರಾಜರಾಜೇಶ್ವರಿ ದೇವರನ್ನ ಉತ್ಸವ ಆದ ಕೊಡಿಗಾದ ಎಲ್ಲ ಈ ಗ್ರಾಮಕ್ಕೂ ಸಂಬಂಧಪಟ್ಟಂಚಿನ ಅಮೃತೇಶ್ವರ ದೇವರನ್ನ ತಿರುವಾಯಿಲಿ ಗ್ರಾಮಕ್ಕೂ ಸಂಬಂಧಪಟ್ಟಂಚಿನ ಅಮೃತೇಶ್ವರ ದೇವರನ್ನ ಜಾತ್ರೆದ ಕೊಡಿಯಲ್ಲೇ ಶುಕ್ರವಾರದಾನಿಯ ದಾಯ ಮಲ್ತ ಅಂದ್ಕೊಂಡ ಒಂದು ಸಂಪ್ರದಾಯವನ್ನು ಗೌರವಿಸೋದು ದೈವ ದೇವರನ್ನ ಆಶೀರ್ವಾದವನ್ನು ಪಡೆವೆಂದು ಅವರ ವಿಶೇಷವಾದ ಸಂಕ್ರಮಣ ಇತ್ತನ ಹಿಡ್ದಾತ್ರ ಆ ಕಾರಣಗಳ ಸೂರ್ಯೋದಯ ಹಿಡಿದು ಕಂಬಳನ ಮತ್ತು ಮುಖ್ಯರು ఆయన ಹೇಳ್ತಾತ್ರ ಎಲ್ಲ ಯಜಮಾನರ ನಗಲ್ ನಿಗಲ್ ಸಹಕಾರ ಕೊಡ್ಚಾರಂಡ ಐಕೆ ನಿಗಲೇ ಜವಾಬ್ದಾರಿ. ಗುರುಕುಲದ ಮೂಳೂರಡ್ಡೂರು ಜೋಡಕರ ಕಮಲ ಕೂಟಗು ಕನ್ನಡ ಆತ್ಮೀಯರೇನ ಎಂ ಎಸ್ ತಂತ್ರುಲ್ ಬೈದರು ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಏಪ ಪಂತ ನಿಗ್ಲಿ ಆಯ್ನಾತ್ ಬೇಗ ಕಟ್ಟಗ ಒಂಜೆಡ್ದಾರೆ ಬಲೆ ಅದು ಅರ್ಥ ಉಂಡು 11:20 ದುಮ್ಮುಡಿಗಳು ಮಂಜೊಟ್ಟೇಡು ಜಾತಿಯರನ್ನ ಮಂಜೊಟ್ಟೇಡು ಬರ್ಪುಂಡು ಬಡ್ಚಿ ಬತ್ತನೆ ಬೊಕ್ಕ ಪೆರಗಡ ಪೆರಿಯರನ್ನ ಅಪವಾದಲ ಎಂಗ್ಲೆ ಬಡ್ಚಿ ಅಕ್ಲು ಪನ್ಪುನಲ ಬಡ್ಚಿ ನೇರವಾದ ನಿಗ್ಲೆ ಮಂಜೊಟ್ಟೇಡಿಗೆ ಬಲೆ ಅಣ್ಣ. ಮಾರ್ಚ್ ತಿಂಗಳು ಒಂದು ಎರುಗಿಡ್ಪುನ ಪೊರ್ತತ್ತಿ ಏಪ್ರಿಲ್ ತಿಂಗಳು ಸೆಕೆ ಬೂರ್ನೆ ಹಿಡಿದು ಬೊಕ್ಕ ವಾಂಡಲ ಎರ್ಲಿಗೆ ಬಾಯಿ ಬರಪೇದನ್ನ ದಾದ ಬಂತು ಬನದನ್ನ ಈ ದೊಂಬುಡು ಎಂಗ್ಲೆ ಹೆಂಗಿಡ್ಪು ಬಾರಿ ಈ ದೊಂಬುಡು ಎಂಗ್ಲೆಗೆ ಪೆಟ್ಟು ಬಾರಿ ಆ ಬಾಯಿ ಬರ್ಪುಣ ದಾಂಡ ಎರ್ಲು ಪಂತು ಬಾ ನಿಗಲ ಸ್ಪಷ್ಟ ಅದು ಬಂತು ಬೈ ಅತ್ತೆ ಓಲೆ ಆ ಬರಿ ಹಿಡಿದು ಮತ್ತೆ ಬರ ಶುರು ಮಲ್ತೇರಿಯೇ ಅಗಲಿ ಇಡಗೆ ಬೇಜಾಡ್ತಾನ ಆತ ಬೇತ ಕಡೇಟ ನಾವೆಲ್ಲ ಮಲಗಲಣ್ಣ. ಕರಾವಳಿ ಜೋಡುಕರ ಕಮಲ ಟ್ರಸ್ಟ್ ಗುರುಪುರ ಮೂಲರಡ್ಡೂರು ಜೋಡುಕರ ಕಮಲದ ಈ ಕೂಟವು ವಿಜಯ ಕರ್ನಾಟಕದ ಹಿರಿಯ ವರದಿಗಾರರೇನ ವಿಜಯ ಕೋಟ್ಯಾನ್ ಪಡು ಮೇರ್ ಬೈದರು ಮೇರೆ ಪ್ರೀತಿಪೂರ್ವಕವೇನ ಸ್ವಾಗತ ಮಂದೊಂದಲ್ಲ. ಕಂಬಳ ಒರಿಪೋಡು ಪಂಪಿನ ನಿಟ್ಟಿಡು ವಿಜಯ ಕರ್ನಾಟಕ ಪೇಪರ್ದ ಹಲವು ಹೋರಾಟೋಡು ಭಾಗಿಯೇನ ವಿಜಯ ಕೋಟ್ಯಾನ್ ಪಡು ಮೇರೆಗೆ ಪ್ರೀತಿಪೂರ್ವಕವೇನ ಸ್ವಾಗತ. ಮೇರೆಗೆ ಜಯಶೀಲ ಅಡ್ಡೆ ಅಂತಾರೆ ಶಾಲೆದ ಗೌರವವನ್ನು ಸಂದಾಯ ಮನ್ಪಡು ವಿನಂತಿ ಮಂತೊಂದಿಲ್ಲ. ವಿಜಯ ಕರ್ನಾಟಕ ಪತ್ರಿಕೆ ಮಹತ್ವವನ್ನು ಕುರಿತು ವಿಶೇಷವಾಯಿನ ಅಂಕಣದ ಮೂಲಕ ಕಂಬಳಕ್ಕೆ ವಿಶೇಷವಾಯಿನ ಗೌರವವನ್ನು ಕೊಣತು ಕೊಡ್ತನಕಲಿ ಮಾಧ್ಯಮದ ಮೂಲಕ ಪ್ರಚಾರ ಮಲ್ದನಕಲಿ ವಿಜಯ ಕರ್ನಾಟಕ ಪತ್ರಿಕೆ ಬೇಡ ಬೇಡ ಒಂಜಿ ಪಾಲ್ ಬತ್ತಂಗಲೇ ಅವನಿಗೆ ಡಬಡಬ ನನಗೆ ಅರ್ಥ ಜನ 11:20 ಸರಿಯಾದ ಮಂಜೊಟ್ಟಿಡು ಜಾತಿ ಸೇರಂದಂಡ ಇಡೆ ಬರ್ಪುಂಡು ಬಡಿಸಿ ಮಂಜೊಟ್ಟಿಡು ಸೀದಾ ಗಂಟೆ ಬೆಲೆ ಪಿರಗಡ ಪಿಡಿಯರನ್ನ ಅಪವಾದ ಬರನ ಬನ್ನಿ ಅಂಗ್ಲಿಗೆ ಈಗ ಅರ್ಥ ಮಾಡ್ತಾರಣ್ಣ. ಒಂಜಿ ಕಡೆಟಿ ಪೊಳಲಿದ ಅಮ್ಮನ ಜಾತ್ರೆದ ಧ್ವಜ ಅವರೋಹಣ ಅಪ್ಪಡು ಒಕ್ಕೊಂಜಿ ಕಡೆಟಿ ತಿರುವಾಯಿಲ್ ಗುತ್ತದ ಅಮೃತೇಶ್ವರ ದೇವರನ್ನ ಧ್ವಜ ಆರೋಹಣ ಎಲ್ಲ ಧ್ವಜಾರೋಹಣ ಅವರುಂಡು ಸಂಕ್ರಮಣ ಬೇತೆ ಈ ಮಧ್ಯಡು ಒಂಜಿ ಕಂಬಳ ಮಲ್ಪೊಡೇನ ಉದ್ದೇಶಡು ದೈವದೇವರನ್ನ ಆಶೀರ್ವಾದ ಪಡೆಯೊಂದು ಸಮಯಕ್ಕೆ ಸರಿಯಾದ ಶುಕ್ರವಾರ ತೇಪಲ ಶನಿವಾರ ಆಯ್ತಾರ ಅಪ್ಪನ ಕಂಬಳವು ಆಂಡಲ ಶುಕ್ರವಾರ ಮಲ್ತೇನೆ ನಿಗ್ಲ ಅರ್ಥ ಮಾಡ್ತಾರೆ ನಾನು ಈ ವರ್ಷದ ಕಡೆಯತ ಕಂಬಳ ಬಲೆ ಒಂದೇ ಬರ್ಪಣ 22 ತಾರೀಕು ಹಿಡಿದು 22 ತಾರೀಕು ಮುಟ್ಟ ಈ ಜಾಗದ ಕಾರಮುಗ್ಗಲದ ಜಾಗ ಸಂಬಂಧಪಟ್ಟ ಜಾಗ ಶ್ರೀ ವೈದ್ಯನಾಥ ಜುಮಾದಿ ಬಂಟ ಮತ್ತು ಪರಿವಾರ ದೇವನ ಧರ್ಮ ನೇಮೋತ್ಸವ 22 ತಾರೀಕು ಹಿಡಿದು 22 ತಾರೀಕು ಮುಟ್ಟ ನಡೆಕೊಂಡು ಮಾತಾ ಗಾದೆ ಪನ್ಪೇರಿ ಆವ ಬಲವಿದ್ದೊಡೆ ದೈವ ಬಲವಿಲ್ಲದೊಡೆ ನೋವು ಆನೆಲ್ಲ ಶಕ್ತಿ ಇತ್ತಂಡಲ್ಲ ಒಂಜಿ ದೇವರನ್ನ ದಯ ಇಜ್ಜಿಂದ ಅಣ್ಣ ದಾರ ಮಲ್ಪರ ಆಪ್ತಿಗೆ ಅಂಚ ದೈವ ದೇವರ ಸಾಣೂರು ಸುಂದರಕ್ಕೆ ಆಚಾರು ಇನಿ ಕಂಬಳ ಕ್ಷೇತ್ರ ಸುಮಾರು 5 ದಶಕದ ಇತಿಹಾಸ ಇತ್ತನಾರೆ ಸಾಣೂರು ಸುಂದರಕ್ಕೆ ಆಚಾರು ಒರೇ ಬಡಗಿ ಆದ ಒರೇ ಕೃಷಿಕೆ ಆದ ಅಣ್ಣನ ಲಕ್ಕಲೆ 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 ಹಾಕೊಡ್ಚಿ ನುಗ್ಗತ್ತಲೆ ಸಾಣೂರು ಸುಂದರಕ್ಕೆ ಆಚಾರು ಇನಿ ಕಂಬಳದ ಕ್ಷೇತ್ರದ ಅತ್ಯಂತ ಹಿರಿಯ ವ್ಯಕ್ತಿಯಲ್ಲಿ ನಿರಂತರವಾದ 55 ವರ್ಷ ಎಲ್ಲೇನು ಕಟ್ಟದನ ಒರೇ ಕೃಷಿಕೆ ಒರೇ ಬಡಗಿಯಾದ ಇನಿ ಒಂದನೇ ಕ್ಲಾಸ್ ಎಲ್ಲ ನಾನು ತಿರುಮುಟ್ಟಲ್ಲ ನಿರಂತರವಾದ ಕಂಬಳದ ಗೆಂದಡೆ ಸೋಪಡೆ ಸಾಣೂರು ಸುಂದರಕ್ಕೆ ಆಚಾರು ಸಾಣೂರು ಶ್ರೀಧರ ಆಚಾರ್ಯರು. ಹಿರಿತ ಗುರುಪ್ರದ ಸಂಭ್ರಮಗೂ ಮಾಬಲ್ ಅಮೀನ್ ಬಿಲ್ಲವ ಸಂಘದ ಗುರುಪ್ರದ ಅಧ್ಯಕ್ಷರು ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಮೇರೆಗೆ ಶಾಲದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಮಂತೊಂದುಲ್ಲೆ. ಪಡು ಪಲತ್ತಡಿ ಬಿ.ಎಲ್.ಪಿ. ಪದ್ಮನಾಭ ಕೋಟ್ಯಾಂಡ್ರನ ಗಿಡಬನಾಗಲೇ ಭಟ್ಕಳ ಶಂಕರ್ ಶೈವ್ಯ ಸಾಚಿ ವಾಲ್ಪಾಡಿ ಶಂಕರ ಎಂಗಳ ರಂಟು ಶಂಕರ್ ಲಗಲುಳ್ಳೇರು ಕೊಂಚ ಭಟ್ಕಳಡುಳ್ಳೇರು ಇವರು ವಾಲ್ಪಾಡಿದಾರರು ಯಾಕಂದ್ರೆ ಜತ್ತೇರಾರು ಗೆಲ್ತೇರಿ ಅಣ್ಣ ಎಲ್ಲನಗಲ್ಡ ಕೈ ಮುಗಿಲಿಕ್ಕೆ ಏನು ಸಂಕ್ರಾಂತಿಯಲ್ಲೇ ಸೂರ್ಯೋದಯ ಹಿಡಿದು ಮುಗ್ಗಿ ದುಮ್ಮು ನಮ್ಮ ಕಂಬಳ ಮುಗೀತು ಇಲ್ಲಡೆ ಬೋಡು ನಮಕ್ಕೊಂಜಿ ಕಟ್ಟುಕಟ್ಲೆ ಕೂಡುಗಟ್ಲೆ ಒಂಜಿ ಕಡೆಟೆ ಪುರಳದ ಅಪ್ಪನ ಜಾತ್ರೋತ್ಸವ ಆದಿ ನೀ ಕೊಡಿ ಜಾವರ ಎಲ್ಲೆ ಅಮೃತೇಶ್ವರ ವಾಮಂಜೂರದ ಅಮೃತೇಶ್ವರ ದೇವರನ್ನ ಧ್ವಜಾರೋಹಣ ಅವರ ಈ ಮಧ್ಯೆ ಒಂಜಿ ಕಂಬಳ ಮಲ್ಪಡು ಪನ್ನ ಒಂಜಿ ಭಾರಿ ಮಲ್ಲ ಅಪೇಕ್ಷೆ ನಮ್ಮ ಕರಾವಳಿ ಕಂಬಳ ಟ್ರಸ್ಟ್ ಮೂಲಕ ಕಂಬಳದ ಗೌರವ ಅಧ್ಯಕ್ಷರು ಪಡುಪರತ್ತಡಿ ಎಲ್ ಪದ್ಮನಾಭ ಗೌಡ್ರನ್ನ ಪದ್ಮನಾಭ ಕೋಟ್ಯಾಂದ್ರ ಅದೇ ಪದ್ಮನಾಭ ಕೋಟ್ಯಾಂದ್ರ ಯಜಮಾಡಿ ಪೂರ್ಚು ಪೂರ್ಚು ಪನ್ಲೆ ಹಾ ಶ್ರೀ ಕಮಲ್ ರಾಹುಲ್ ಸಂಜೀವ ಪೂಜಾರ್ ಗಿಡವನಾವೆ ಒಕ್ಕಾಡಿ ಕಾರ್ತೇಶ್ವರ್ ಅಣ್ಣ ನಾವಿದ ಮಲ್ಲಕಲ್ ತಾನೆ ನಾವಿದ ಮಲ್ಲಕಲೇ ಬಲೆ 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 ಜೋಡು ಬೊಂಡ ಬಚ್ಚಿರೆ ಬಜ್ಜಿ 24ನೇ ಇಸ್ವಿದ ಒಂದು ಡೈರಿ ಭಾರಿ ಕೊರಡು ಇನ್ನಿತ ಗೌರವ ಅಧ್ಯಕ್ಷರನ್ನ ಇರುವ ಜೊತೆ ಕರೆಕ್ಟ್ ಪದ್ಮನಾಭ ಕೋಟ್ಯ ಒಂಜಿ ಕಂಬಳ ಪಂಡ ಮಾತ ಜಾತಿ ಬಾಂಧವರನ್ನ ಶ್ರೀಮಂತರು ಬಡವರನ್ನ ವ್ಯತ್ಯಾಸ ಇಚ್ಚಂದೆ ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ಇತ್ತದೆ ಮಾತ ವರ್ಗದಗಳ ಸೇರ್ದು ಮಲ್ಪನ ಅವರು ಇಂಚ ದೈವ ದೇವರನ್ನ ಪ್ರಾರ್ಥನೆ ಆರಾಧನೆ ಆಚರಣೆ ಈ ನಂಬಿಕೆಯನ್ನು ಪೂರ ಹೊರ್ತೊಂದು ಇನಿ ಎಪ್ಪು ಅಂಚಿನ ಒಂಜಿ ಕ್ರೀಡೆ ಇತ್ತನಂದಾಂಡ ಕಂಬಳ ಮಾತ್ರ ಇನಿ ಕಂಬಳದ ಗೌರವ ಅಧ್ಯಕ್ಷರು ಒಂಜಿ ಪದ್ಮನಾಭ ಕೋಟ್ಯ ಅಂದ್ರೆ ಬೊಕ್ಕೊಂಜಿ ಗೌರವಾನ್ವಿತ ಇನಾಯತ್ ಅಲ್ಲಿ ಅಣ್ಣ ನಾವೆಲ್ಲ ಮಲಗಲು ಬೇಗ ಬರೋಡು ಭಾರಿ ದೂರ ಹುಡುಗರು ಭಾರಿ ದೂರ ಹುಡುಗರು ಪದ್ಮನಾಭ ಕೋಟ್ಯ ಅಂದ್ರೆ ನಮನ ಕೇವಲ ಗೌರವ ಅಧ್ಯಕ್ಷರು ಮಾತ್ರ ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಓರ್ವ ನಿರ್ದೇಶಕರಾಗಿದ್ದಾರೆ. ಕರ್ನಾಟಕ ರಾಜ್ಯ ಧಾರ್ಮಿಕ ಪರಿಷತ್ ಓರ್ವ ಸದಸ್ಯರಾದ ಮಾತ ವರ್ಗದ ನಮಕ್ಕೆ ಕಂಬಳಗೆ ವ್ಯಾಪಾರದಾಗೆ ಕೊಡು ಇನಿ ಭಾರಿ ಒಂದು ಸಂತೋಷ ಬಂಡ ಮುಲ್ಪದಾತ ದೈವ ದೇವರು ಮುಲ್ಪದಾತ ಗಡಿ ಬತ್ತಿನಗಲು ಪಕ್ಕ ವಾಜಾಗಿಡ್ಲಿಕ್ಕೆ ಆತ ದೈವ ದೇವರನ್ನ ಅನುಗ್ರಹ ಆತ ದೈವ ದೇವರನ್ನ ನಂಬಿಕೆ ಆ ಪೂರ ಪ್ರಸಾದನು ಪ್ರಾರ್ಥನಾ ರೂಪ ಬರ್ತದೆ. ಬಜ್ಪೆ ಅರುಣ್ ಕುಮಾರ್ ಶೆಟ್ಲ ಈ ಪುರ್ತುಂಡ ಮಡಪುಲ್ಲೆ ಈ ವರ್ಷದ ಈ ಸೀಸನ್ ಕಡೆತ ಕಮಲ ಒಂಜು ಕಡೆಟಿ ಪೊಳಲಿದ ರಾಜರಾಜೇಶ್ವರನ ಧ್ವಜ ಅವರೋಹಣ ಬೊಕ್ಕೊಂಜು ಕಡೆಟಿ ತಿರುವಾಯಿಗುತ್ತದ ಅಮೃತೇಶ್ವರ ದೇವರನ್ನ ಧ್ವಜ ಆರೋಹಣ ಎಲ್ಲೆ ನೆತ್ತ ಮತ್ತೊಡು ಸಂಕ್ರಮಣ ಬೇತೆ ಕಾಂಡ ನಗರ ಕಮಲ ಮುಖ್ಯೋಡು ಕರಾವಳಿ ಜೋಡಕರ ಕಮಲ ಟ್ರಸ್ಟ್ ಮೂಳೂರು ಅಡ್ಡೂರು ಜೋಡಕರ ಕಮಲದ ಗುರುಪುರ ಕಮಲ ಸಂಭ್ರಮದ ಭವ್ಯ ವೇದಿಕೆಗೆ ಗಡಿಕಾರ್ ಗೋಳುದಾಡಿ ಗುತ್ತದ ಗಡಿಕಾರನ ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ರು ವೈದ್ಯರು ಅರೆನ ಅತಿ ಪ್ರೀತಿ ಗೌರವಡಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂದೊಂದಿಲ್ಲ. ಗೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಗೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ. ಗುರ್ಪೋಡು ಕಮ್ಮಲ ಮನ್ಪುಗ ಪನ್ನಗ ಪೂರ್ಣ ಸಹಕಾರ ಕೊರ್ಪೆ ಪಂಡದು ಅಂತಿನ ಮಾತ್ರ ತಂದೆ ಕಮ್ಮಲಗು ಮೂಜಿ ಪವನದ ಘೋಷಣೆ ಮಂತಿನಾರು ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ರು. ಕಮಲ ಮನ್ಪುಲೆ ನಿಖಲೊಟ್ಟಿಗೆ ಯಾವೆಲ್ಲ ಬರ್ಪಿನ ಪಾತ್ರವನ್ನು ಪನ್ನದು ನಂಗೆ ಪೂರ್ತಿ ಸಹಕಾರ ಕೊಡು ದೇವ ದೇವರನ್ನ ವಿಶೇಷವನ್ನು ಪ್ರಾರ್ಥನೆ ಸುಮಾರು 9 ವರ್ಷ ಆಯ್ತು ಪ್ರಸಾದ ಕೊಟ್ಟು ಪಂಟಿನಾರು ಪ್ರೀತಿಪೂರ್ವಕವಾದ ಸ್ವಾಗತ. ಸ್ಪರ್ಧೆ ಕೊಡೋದು ಮಾತನಾಗಲಿ ಗೊತ್ತು ಸತೀಶ್ ಶೆಟ್ರು ಅರುಣ್ ಅನ್ನೆ ಅರುಣ್ ಶೆಟ್ರು ಧೈರ್ಯದ ವೇದಿಕೆ ಬರಡು. ಉಳುಪ್ಪಾಡಿ ಹಲೋ ಬಡಗು ಮನೆ ದಿವಾಕರ ಚೌಟಿಯನ್ನ ಗಿಡಾವನಾಗೆಲ್ಲ ಪುದಾರ್ ಬಂದಿದ್ದಾರ ಅವ ಆಗುಜಿ ಮೈಕಿಡಿ ಕೇರು ಜನ ಅವರ ಬರಲೇ. ಅರುಣ್ ಕುಮಾರ್ ಶೆಟ್ಟಿ ಗಂಧಬೆಟ್ಟು ಗುತ್ತು ಬಸ್ಪ ಮೇರು ವೇದಿಕೆ ಬರಡು ಅಡ್ಡ ವಿನಂತಿ ಮಂತೊಂದಿಲ್ಲ. ಬಟ್ಟೆ ಗುರುಚಾರ ಗಿಡವನಾರು ಬರಪ್ಪಾಡಿ ಬಡಗ ಮಟ್ಟು ಮನೆ ದಿವಾಕರ ಚೌಟಿಯನ್ನೇರ್ಲು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಕಂಬಳ ಕ್ಷೇತ್ರಡು ಸುಮಾರು 5.5 ದಶಕದ ಇತಿಹಾಸ ಇಪ್ಪುನಾರು ಸಾಣೂರು ಕೋಗಾಚಾರ್ಯರು ಅನ್ನ ಪರಂಪರೆಯನ್ನು ಮುಂದುವರ್ತಂಬರುన్నారు. ಸಾಣೂರು ಸುಂದರಾಚಾರ್ಯರು ಅಂಚನೆ ಶ್ರೀಧರಾಚಾರ್ಯರು ಪೆಟ್ಟು ಬಿತ್ತು ಬೈಬೇಕಾಗ್ಬೋದು. ಅಣ್ಣ ನಾವೇ ನಮ್ಮಲ್ಲಗಳಣ್ಣ ದಯದೀದು ಗೌರವಿಸೋಡು ಕಕ್ಕೆ ಬದಲು ಆರು ಬೇರೆ ಪುದರ್ದಾದ ಪಂಚಾಯತ್ ಸದಸ್ಯರು ತನಿಯಪ್ಪ ಹರೀಶ್ ಬಲ್ಲಿ ಅಂಜನಿ ಬುಧರೇ ಕಂಬಳ ಕ್ಷೇತ್ರಡು ಬಾರಿ ಮಲ್ಲ ತಕ್ಕಬದವು ಪೆಂಗಾಲ್ ಬಾಬುಗೌಡರು ನಮ್ಮೊಟ್ಟುಗುಲ್ಲರು ಆ ಬಂಗಾಳದ ಕುಟುಂಬದ ವ್ಯವಸ್ಥೆ ಗೌರವ ಸ್ವೀಕಾರ ಮಾಡಿಕೊಂಡು ವಿನಂತಿ ಮತ್ತೊಂದಿಲ್ಲ. ಜಿಲ್ಲೆಡಿ ಆತ ಮಲ್ಲ ಒಂದು ಕೂಡು ಕುಟುಂಬ ಒಲ್ಲ ಇಪ್ಪಂದು ಆನೆ ದಿನಮುಟ್ಟ ಇರಲಿಲ್ಲ ಕಟ್ಟಿದೆ ಎಂಗೆ ದಿನಪುಂಡು ಒಂದು ವರ್ಷ ನಾವರದ ಮಲ್ಲ ವಿಭಾಗಗಳು ಕಂಬಳ ಶ್ರೇಷ್ಠ ಪ್ರಶಸ್ತಿಯನ್ನ ಸೀರೀಸ್ ಆಫ್ the year ಪ್ರಶಸ್ತಿ ಪಡೆದನಕ್ಕೆಲ್ಲ ಕಕ್ಕೆ ಬದಲಾಗಲಿ ಆನೆ ದಿನಮುಟ್ಟಳ ಎಲ್ಲ ವಿಭಾಗ ಅಂಚಿನ ಮಲ್ಲ ವಿಭಾಗಗಳು ಮಲ್ಲ ಸ್ಪರ್ಧೆಯನ್ನು ಕೊರತು ಮುರಣಿದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆದ ನಗಲಿಗೆ ಕಕ್ಕೆ ಪದವು ಬೆಂಗಾಲ ತನಿಯಪ್ಪ ಗೌಡ ನಗಲಿ ಹೆಚ್ಚು ಕಮ್ಮಿ ಇತ್ತಂದ ಪಲ್ಲೆ ನಾವೊಂದ ಐಶಾನಿ ನಾವೊಂದ ಆಶ್ರಿತ ಇಶಾನಿ ವಿಶ್ವನಾಥ ಪೂಜಾರ್ ವಿಶ್ವನಾಥ ಪೂಜಾರ್ ಗಿಡವನಾಥನ ಪಲ್ಲೆ ವಿಚಾರ ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಗಿಡವನ ಕೊಡುಪಲತ್ತಡಿ ಬಿ.ಎಲ್.ಟಿ. ಪದ್ಮನಾಭ ಮುರಾಣಿದ ಕೋಟ್ಯಾಂಡ್ರನ್ನಾಯಿರ್ತಮಲ್ಲ ಕೊಡುಪಲತ್ತಡಿ ಬಿ.ಎಲ್.ಟಿ. ಪದ್ಮನಾಭ ಕೋಟ್ಯಾಂಡ. ಮುರಾಣಿದ ಕಂಬಳಗೂಟದ ಒಂದನೇ ಬಹುಮಾನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕುಮಂಡ ಇನಿ ನಾವೊಂದು ಆಶ್ರಿತ ಬೇತ ಬೇತ ಬನಿಯಾನ್ಲು ನಾವೊಂದು ಆಶ್ರಿತ ಮರಣದ ಕೂಟದ ಆ ಆ ಬರ್ಲೆ ಬರ್ಲೆ ಅಣ್ಣ ಅಣ್ಣ ಬಲೆ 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 ನಾವೊಂದು ಆಶ್ರಿತ ಗಿಡವನಾರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತ ವಿಜಯ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡೆ ನಕರದಾಗಲಿ ಬಲೆ ಪುರಿಯರಲ್ಲ ಬಲೆ ಪುದಾರ ಬಲೆ ಅಣ್ಣ ಯಜಮಾನರನ್ನ ಪುದಾರಲ್ಲ ಗಿಡವನಾಗಲ್ಲ ಪುದಾರಲ್ಲ ಪತ್ತೊಂದು ಬಲೆ ಪಟ್ಟ ನಕರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಕಕ್ಕೆ ಪದವು ಗೌತಮ್ ಏನು ಗಿಡವನಾರೆ ಇನ್ನು ಕಂಬಳ ಕ್ಷೇತ್ರಡು ಎಲ್ಲಿ ವಿಭಾಗಗಳು ಅಂಚನೆ ಮಲ್ಲ ವಿಭಾಗಗಳ ಕಟ್ಟದ ಬಹುಮಾನ ಪಡೆದನಾಗ್ಲಿ ನಕರೆ ಮಹೋದರ ನಿವಾಸ ಇಬ್ಬರ್ತರು ನಮ್ಮೊಟ್ಟಿಗೂ ಶೆಟ್ಟಿಪಾಲು ಬಾಲಕೃಷ್ಣ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲೇರು ಗೌರವ ಮಾನಾದಿಗೆ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತಂದುಲ್ಲ ಕಂಬಳ ಕೊಂಜಿ ಹೊಸ ಮೆರಗನ್ನು ಕೊರೊಂದುಲ್ಲೇರಿ ನಕ್ಕರೆ ಮಹೋದರ ನಿವಾಸದಾಗಲಿ ಅಣ್ಣ ನಾವತ್ತ ಮಲ್ಲಗಳೇ ಕಷ್ಟ ಜಬರಾಜನ ಕೂಡಲೇ ಬರೋಣಗಳೇ ಅಣ್ಣ ಹೊರತ ಮಟ್ಟದ ಬಂಡಿಯ ಭಾರಿ ಹೋಗ್ತಾರೆ ಈ ಬರ್ತಡು ಲೇಟೆಸ್ಟ್ ಸಿನಿಮಾದ ಒಂದು ಪದ್ಯ ಜಾನಪದ ಅಂತ ಬೇಜಾರ ಅವರ ಬಲ್ಲಿ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಈ ಪೊರ್ಲ ಚಾವಡಿಡ್ ನಮ್ಮೊಟ್ಟಿಗೂ ಗೌರವಾನ್ವಿತರು ಅಂಚನೆ ನಮ್ಮ ಈ ಕಂಬಳದ ಮಿತ್ತು ಮೋಕಿದಿ ಒಂದು ಸಮಿತಿಗೆ ಪೂರ್ಣ ರೀತಿಯಲ್ಲಿ ಸಹಕಾರ ಕೊರೊಂದು ಪ್ರೋತ್ಸಾಹ ಮಂತೊಂದು ಪುನಂಚಿತನ ಗೋಳಿದಡಿ ಗುತ್ತದ ಗಡಿಕಾರ ಪುನಂಚಿತನ ಶ್ರೀ ವರ್ಧಮಾನ ದುರ್ಗಾ ಪ್ರಸಾದ್ ಶೆಟ್ಟರು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ ಈ ಪೊರ್ತುಡು ಗೌರವ ಮಾನಾದಿಕೆ ಸಂದಯಿತ ಮಂತಲ ಕಾಂಡ್ ಈ ಪೊರ್ತುಡು ಆರು ರಡ್ಡು ಪಾತೆರನು ಪಾತೆರೊಂದು ನಂಕ್ ಈ ಕಂಬಳ ಸಮಾರಂಭಗೂ ಈ ಸುರುತ ವರ್ಷದ ಈ ಜೋಡುಕರೆ ಕಂಬಳಗೂ ಎಡ್ಡೆಪ್ಪುದ ಪಾತೆರನು ಪನಡೊಂದು ಬಯಕೊಂದುಲ್ಲ. ಕೇವಲ ದೈವದ ಬಗ್ಗೆ ಮಾತ್ರ ಅದು ಕಂಬಳದ ಬಗ್ಗೆಲ ಅಂಚನೆ ತಾಳೆಗರಿತ ಬಗ್ಗೆ ಲೈಟ್ ಇತ್ತನಲ್ಲ ಅಧ್ಯಯನ ಮಾಡ್ತದ ಗೋಳಿದಡಿ ಗೊತ್ತಿದ್ದಾರೆ. ಗ್ರಾಮದ ಗುರುಪೀಠನು ನೀಲಕಂಠ ದೇವರನ್ನು ಉಂಡಿತ್ತಾಯ ವೈದ್ಯನಾಥ ಪಂಚದೇವತೆಗಳನ್ನು ಧರ್ಮದೇವತೆಯನ್ನು ಸುತ್ತಿತೊಂದು ವಿಶೇಷವಾದ ಈ ಮಾನ್ಯೊಟ್ಟು ಗುತ್ತದ ಅಧಿದೇವತೆ ಉಂಡಿತ್ತಾಯ ವೈದ್ಯನಾಥೆಲ್ಲ ಪಂಚದೇವತೆಯನ್ನ ವಂದನೆ ಮಲ್ತೊಂದು ಈ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರ ನಕಲು ಸಮಿತಿದ ಸಕಲ ಸದಸ್ಯರ್ಲಿಗೆಲ್ಲ ವಂದನೆ ಮಲ್ತೊಂದು ಕಂಬಳದ ಭೀಷ್ಮೆಯವರಿಗೆ ಕುಲ್ದೇರು ಮೂಲು ಎಂಗಲ ಕಡಂಬೇರು ಅರೆಗೆ ಸುರು ಮಲ್ಲ ರೀತಿದ ನಮಸ್ಕಾರ ಮಲ್ತೊಂದು ಕಂಬಳಗ ಮಸ್ತ್ ತ್ಯಾಗ ಮಲ್ತಿನ ವ್ಯಕ್ತಿ ಯಾರು ಅರೆಗಲ ವಂದನೆ ಮಲ್ತೊಂದು ಸೇರಿದಿನ ಮಾತಾ ಎನ್ನ ಗುರುಪುರಗು ಎಂಗಲ ಈ ಗುರುಪುರಗು ಪರವೂರು ಮಾತೆರೆಗಲ ಸ್ವಾಗತಲ ವಂದನೆಲ ಮಲ್ತೊಂದು ಲಡ್ಡು ಪಾತೆರ ಗೊತ್ತು ಬಾರಿ ವಿಶೇಷವಾಯಿನ ಒಂಜಿ ಇತಿಹಾಸತ್ತಿನ ಊರು ಗುರುಪುರ. ಈ ಗುರುಪುರ ಅಂತಿನ ಕಂಬಳ ಎತ್ತು ಬಂದು ನಿಕಲ್ ತೂದು ಬರೆತ್ತೇರು ಪುನರಿ ಮಾತಾ ನೆಟ್ಟು ಮುಲ್ತ ಕಂಬಳೋಡು ವಿಶೇಷದಾದ ಕೆಂಡ ಬೇತೆ ಬೇತೆ ರೀತ ಕಂಬಳ ಬೇತೆ ಬೇತೆ ಗುತ್ತುಲೆ ಡಾವಂತಿನ ಒಂಜಿ ವಿಶೇಷವಾಯಿನ ಊರುಂದು ಬಾರಿ ಸಾಧಕರು ಬತ್ತದು ಈ ಫಲ್ಗುಣಿ ತಟೊಟ್ಟು ಸಾಧನೆ ಮಲ್ತು ಪೋಯಿನಂಚಿನ ಊರು ಐಕೊಂದು ಗುರುಪುರ. ಕಾಲಕ್ರಮೇಣವಾದ ಮೂಲೊಂಜಿ ಗುರುಪೀಠ ಸ್ಥಾಪನೆ ಅಂಡ್ ಆದ್ಯೋಡು ನಾಥಪೀಠದ ಪಂಥದ ಪೀಠ ಅಂಡಲ ಬೊಕ್ಕ ವೀರಶೈವ ಪೀಠದ ಪರಿವರ್ತನೆ ಆದ ಇನಿ ವಿರಕ್ತ ಪೀಠ ಈ ಊರುಡೊಂಜುಂಡು. ಅಂಚನೆ ಮುಂಡಿತಾಯ ಪನ್ಪಿನ ಧರ್ಮದೇವತೆల ನೆಲೆಯಾಯಿನಂಚಿನ ಭಾಳ ಸತ್ಯದ ಊರೊಂದು. ಪ್ರತಿ ಗುತ್ತುಡ್ಲ ಕಂಬಳವಂತಿನ ಕಾಲಾತೀತವಾಯಿನ ಕೆಲವೊಂಜಿ ವ್ಯವಸ್ಥೆಗೆ ಉಂತುದು ಪೋನಾಗ ದೈವಿಕ ಪ್ರೇರಣದ ಲೆಕ್ಕ ಮಾಣಿಬೆಟ್ಟು ಗುತ್ತು ವಿನಯಕುಮಾರ್ ಶೆಟ್ರೆಗ್, ತಿರುವೈಲ್ ಗುತ್ತು ರಾಜ್ಕುಮಾರ್ ಶೆಟ್ರೆಗ್, ಬೊಳ್ಳೂರು ಗುತ್ತು ಯಶವಂತ್ ಶೆಟ್ರೆಗ್ ದಾನ ದೈವಿಕ ಪ್ರೇರಣೆ ಪರ ಊರ್ದಕ್ಲಿನ ಮಾತು ಸೇರಾ ಒಂದು ಒಂಜಿ ಸಮಿತಿ ಮಲ್ತದು. ಈ ಕಂಡೊಡೊಂಜಿ ಕಂಬಳದ ಜೋಡುಕರ ಕಂಬಳ ಮಲ್ತದು ಇನಿ ಒಂಜಿ ನೆಕ್ಕೊಂಜಿ ರೂಪ ಕೊಡುದು ಇನಿ ಕಂಬಳ ಒಂದುಂಡು. ಈ ಕಂಬಳ ಪನ್ಪಿನ ವಿಚಾರಣೆ ಎಂಚಿನ ಅಂತ ಕೇಂದ್ರ ಇನಿ ಮಾತ ಬೇತೆ ಬೇತೆ ರೀತಿಯ ಇಂಟರ್ಪ್ರಿಟೇಷನ್ ಮಲ್ಪೇರು ತತ್ಕಾಲಗ ಇನ್ನು ಒತ್ತೊನು ಗಾಂಡ ಮನಸ್ಸಿಗೆ ಸಂಸ್ಕಾರ ಕೊರ್ಪಿನ ಒಂಜಿ ಅತ್ಯಂತ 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 ಯೋಗ್ಯವಾಯಿನ ಪ್ರಾಚೀನ ಕಲೆ. ಮನುಷ್ಯಡೆತ್ತಿನ ಮನಸ್ಸೆಡೆತ್ತಿನ ಜಿನ ಹಾಲ್ ಪ್ರವೃತ್ತಿಲು ನಾಶಾಪಿನ ಇಟ್ಟು ಕೆಂಡ ಈ ಕಂಬುಳ ಪನ್ಪಿನ ಒಂಜಿ ಈ ಎರು ಗಿಡತ್ತದು ಐತ ಮುಖಾಂತರ ಹತೋಟಿ ಕೊಂದರ್ಪಿನ ಒಂಜಿ ಪ್ರಾಚೀನ ತಂತ್ರೋಕ್ತವಾಯಿನ ಕಲೆವು ಐಕ್ ಬೋಡಾಯಿನ ಆಧಾರಲುಂಡು ದಾದ ಕೆಂಡ ಇನ್ನು ಐತ ಬಗ್ಗೆ ಆಳವಾಯಿನ ಚರ್ಚೆಲ್ ನನಲ ಆತಿಜಿ ನಾನು ಕಡಂಬೆರಡವರ ಪಂಡೆ ನಿನ್ನ ಮಾತನಿಕಲು ಸೇರ್ದು ನನ್ನದ ಈ ಸಮಾಜದ ಮುಖ್ಯದಾದ ಕೆಂಡ ನಿರಂತರತೆ ನಮ್ಮ ಮಾತ್ರ ನಮ್ಮದು ನಮ್ಮದ ನಮ್ಮದು ಬೊಕ್ಕದಕ್ಕುಲ ಜೋಕುಲು ನನ್ನದ ಸಮಾಜ ಇನ್ನು ಅನುಸರಿಸವಡಂಡ ಇತ್ತದ ಜೋಕುಲು ವಿದ್ಯಾವಂತರು ಅಕಲಿಗೆ ಆಧಾರ ಕೊಡ್ಚಿನ ಇಲ್ಲ ಒಪ್ಪುಜೇರು ಆ ಆಧಾರ ನಿಖರವಾದ ದೀಪಿನಾಥ್ ಈ ಕಲೆಟು ಉಂಡು ನೆನ್ನ ಆ ರೀತಿ ಕಡಂಬೆರಡಯಾನ್ ಪನ್ಪಿನಿ ಅವ ಎತ್ತಂದೆ ಈ ಕಂಬಳ ಸಮಿತಿದ ದೇವಿಪ್ರಸಾದನ್ನಡ ಲೋಕೇಶನ್ನ ಮಾತು ಇತ್ತಪ್ಪನ ಕಂಬಳ ಸಾಕಿ ಉಂಟು ಪನ್ಪಿನಿ ಮರಿಯಲೋಡು ಈ ಬಗ್ಗೆ ಕಂಬಳ ಸಮಿತಿ ಇರ್ತೊಂದು ಎಡ್ಡೆಂತಿನ ಒಂದು ಚರ್ಚಾಗೋಷ್ಠಿ ಇದು ಹೊಸ ಜವಣಿಯರು ವಿದ್ಯಾವಂತರು ಈ ಕಂಬಳ ಬಂಡ ದಾದ ಅಂತೇರಿಯೊಂದು ಅವು ಒರಿಪೆರೋಸ್ಕರ ಪ್ರಯತ್ನ ಮಲ್ತದೆ ಈ ತುಳುನಾಡದ ಈ ಪ್ರಾಚೀನವಾಯಿನಂಚಿನ ಈ ಒಂಜಿ ವೇದ ವಿದ್ಯೆ ಒಂದು ಕಂಬಳ ಒಂದು ಒರಿಯೋಡಂಡ ಮಾತೆರ್ನಲ ಕಾಯಾವಾಚ ಮನಸ ಐಟ್ ಆಧಾರಲ ಬೋಡು ಬೊಕ್ಕ ಪ್ರಾಪಂಚಿಕವಾದ ಐಕ್ ಐತರ ಐಕ್ ಬೋಡಾಯಿನ ಈ ಎರುಗಿಡಪ್ಪನಂಚಿನ ಈ ಒಂಜಿ ಐತ ಪೂರಕ ವಿದ್ಯೆ ಅಂದುಲ ನಡಪೋಡು ಈ ಬಗ್ಗೆ ಸರಿಯಾಯಿನ ಚರ್ಚೆ ಆವಡು ಪಣ್ಣೊಂದು ಈ ಕಂಬುಳ ವೈದ್ಯನಾಥನಲ ಧರ್ಮದೇವತೆಲ್ಲ ದಯಟ್ಟು ಪೊರ್ಲುಡು ಅಕೇರಿ ಆವಡು ಬತ್ತಿನ ಎರ್ಲು ಕೊಂದತ್ತಿನ ಮಾತ ಎರುತಾಂಕದಿನಂಚಿನ ಮಾತ ಎರುತ ಯಜಮಾನಿಯರ ನಕಲಿಗಳ ಸುಖ ಸಂಪತ್ತ ಐಶ್ವರ್ಯ ತಿಕ್ಕಡು ಮೇಲ್ಕಾಲ ಈ ವರ್ಷದ ಈ ಸಂವತ್ಸರದ ಸುರುವಿನಿ ಅಂಡ ಈ ವರ್ಷದ ಲೆಕ್ಕುಡಿನಿ ಅಕೇರಿದ ಕಂಬಳ ಕಡಂಬೇರ್ ಪನ್ಪಿನ ಕೆಂಡೆ ಬರ್ಪಿ ವರ್ಷದ ಕಂಬಳ ಇಂಚನೇ ಒಂಜಿ ಪೊರ್ಲುಡಾದು ಒಂದು ಮುಂದುವರಿ ಒಂದು ಬೋರ್ಡ್ ಪಣ್ಣೊಂದು ವಿಷಯ ನಿಖಿಲ್ ಜನ ಊರ್ ತಗೊಂಡು ಬರ್ತಾ ಕೈಗೊರ ಸಾರಿ ಸರ್ ಕಂಬಳೋಡು ಮಾತ ಅಂಚಿನ ಮಾತ ಕೆಲವು ಘಟನೆ ಸಹಜವಾಗಿ ನಡಪೋಡು ಕಡಂಬೇರೆ ಐಕೆ ಆಧಾರ ಉಂಡು ಅನ್ನಂದು ಜೋರು ಮಲ್ತರಡೆ ಎಂಗಲ ಊರುದ ಪ್ರತಿ ಊರುಲ್ಲ ತುಲಿಪು ನಾವು ಆ ನಡತಿನ ಘಟನೆ ಘಟನೆ ತೂನಗ ನಂಕ ಅವು ಬೇತೆ ರೀತಿ ತೋಜು ಐಕೆ ಕಾರಣಪ್ಪುಡು ಆತ ವಿಶೇಷವಾಯಿನ ಒಂಜಿ ಪ್ರಾಚೀನ ವಿದ್ಯೆ ಅಂದು ಗಡಿಬಿಡಿ ಆವಡೆ ಇರೆ ಫಣಿಯರಜ್ಜಿಯಾನು ಇರೆ ತುಂಬೆ ಎಂಕುಲು ಭೀಷ್ಮೇನ್ ಪುದರ್ದಿದಾತನು ಅಂಚತ್ತೆ ಆ ನುಗ್ಗ ತುಂಡಾನಂದ ಅಡ್ಡ ಬೊಕ್ಕ ಸುಮಾರು ಕ್ರಿಯೆಲ ಅವರುಂಡೆ ಆ ಉಂಡು ತುಲೆ ಇರು ಸತ್ಯ ಪಂಡರ್ ಆ ಆ ತುಗ ತುಂಡಾವಡನ್ನು ಒಂಜಿ ಕಾರಣಪ್ಪು ಸಹಜ ಅವು ಪೆಟ್ಟು ತೋಜು ನೀರಿಗೆ ಆ ಎರುಕು ಆ ರೀತಿದ ಪ್ರವೃತ್ತಿ ಬರಡೊಂಡು ಐಕಲ ಒಂಜಿ ಕಾರಣ ಉಂಡು ಅಂಚಾದ ಆ ಬಗ್ಗೆ ಚರ್ಚೆ ಮಲ್ಪೋಡು ಕಡಂಬೇರೆ ಇರು ಪ್ರಿನ್ಸಿಪಾಲ್ ಆದಿತ್ತಿನಾರು ಅವು ದಾದ ಒಂದು ಗಹನವಾಯಿನ ಒಂದು ಚರ್ಚೆ ನಡತದೆ ಐತ ಬಗ್ಗೆ ಒಂಜಿ ಪುಸ್ತಕ ಕೊಂದರೋಡು ನಿಕುಲು ಅಂಚನೆ ಪನ್ಪಿನದು ಒಂಜಿ ಪುಸ್ತಕನೇ ಕೊಂದರೋಡು ದಾದ ನನ್ನದ ಜನರೇಷನ್ಗೆ ನನ್ನದ ಜೋಕುಲು ಐನ ಅನ್ವಯ ಮಲ್ಪೋಡು ಒಂದು ಪನ್ಪಿನ ಒಂಜಿ ನೆನ್ನ ನಿಕುಲು ಇರು ಈತ ಬಂಗ ವೈದಾರ್ ನೆಕ್ ಈರು ನೆನ್ನ ಮುಂದುವರಿಸಾರ ಇರು ಒಂಜಿ ಪ್ರಿನ್ಸಿಪಾಲ್ ಆದಿತ್ತಿನಾರು ವಿದ್ಯಾವಂತೆ ಬೊಕ್ಕ ಎಡ್ಡೆ ಮನೆತನದಾರು ಬೊಕ್ಕ ಒಂಜಿ ಊರುಡು ಪದ್ಯನ ಬುದ್ಧಿ ಪನ್ಪಿನಾರು ಈ ಜವಾಬ್ದಾರಿಂದ ಮಲ್ಪಡಿ ರೊಟ್ಟಿಗೆ ಯಾನ್ ಏಪಲಾ ಉಲ್ಲೆ ಅಂತ ಪಣ್ಣೊಂದು ಈ ಅವಕಾಶಕ್ಕೂ ನಿಕಲೆ ಮಾತು ವಂದನೆ ಮಲ್ತೆ ರಡ್ಡು ಪಾತ್ರ ಮದುವೆ ಶಿವಂಬೋಯ ಪರಿಪೊರ್ಲುಡು ಗುರುಕುಲ ಗುರುಪುರ ಕಂಬಳೋತ್ಸವದ ಮಿತ್ತು ಎಡ್ಡೆ ಕಂಬಳದ ಮಹತ್ವ ಅಂಚನೆ ಆಯ್ತಾ ಸಲಹೆನು ತೆರಿಪಾವು ನಂಗೆ ಎಡ್ಡೆಪುಡು ಪಾತ್ರನು ಇಡೀ ನಮ್ಮ ಕಂಬಳ ಸಮಿತಿದ ರೀತಿ ಅರ್ತಿ ಬಿರ್ತಿದ ಸೋಮಿನ ಸಂದ ಒಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ panchayat development officer Bhatkal ಹರೀಶರ್ ಭಟ್ಕಳ ಶಂಕರ್ ಸವ್ಯಸಾಚಿಲ್ ನಗಲೆ ಅಂಚನೆ ನಮ್ಮೊಟ್ಟಿಗೂ ನಾವೆರ್ಲಾವು ಬಲ್ಲುಲಾವು ಪಂಚಾಯತ್ ಡೆವಲಪ್ಮೆಂಟ್ ಆಫೀಸರ್ ಶ್ರೀಮತಿ ಪಂಕಜ ಶೆಟ್ಟಿ ಅಂಚನೆ ಪಂಚಾಯತ್ದ ಸಿಬ್ಬಂದಿ ವರ್ಗ ಏನಂಚಿತ್ರ ಶ್ರೀಮತಿ ಅನಿತಾ ಶ್ರೀಮತಿ ಸೌಮ್ಯ ರೈ ಅಂಚನೆ ಸದಸ್ಯರಾದ ಚಿತ್ರ ಶೋಭಾ ಚಂದ್ರಾವತಿ ಅಂಚನೆ ಶ್ರೀಮತಿ ಸಂಪಲ್ ಮಾತಿರ್ಲ ನಮ್ಮ ಮಿತ್ತ ಚಾವಡ್ ಬೈದಿನವು ನಂಗೆ ಮಾತಿರಲ್ಲ ಸಂತೋಷದ ವಿಷಯ ಮೇಕಲೆ ಮಾತಿರಗ್ಲ ನಮ್ಮ ಕಂಬಳ ಸಮಿತಿ ವತಿಯಿಂದ ವಿನಂತಿ ಶ್ರೀಮತಿ ಅಶ್ವಿತಲ ನಮ್ಮ ಪಂಚಾಯತ್ ಸಿಬ್ಬಂದಿ ಅರೆಗ್ಲ ಈ ಸ್ವಾಗತ ಮಂತೊಂದುಲ್ಲ ಪವನ್ ಪವನ್ ಮಡಿವಾಳ್ರ ಪವನ್ ಮಾತ್ರ. ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಗಿಡವನಾರ್ನಲ್ಲಿ ಒಂದು ಪಣದ್ ಬಿಡ್ಲಿ. ಕಕ್ಕೆ ಪದವು ಗೌತಮೇರೆ ಅಂದ ಅಂದ. ಈ ವರ್ಷ ಗಂಭೀರವಾದ ಚಿಂತನೆ ಮಲ್ತೊಂದುಲ್ಲ ಎಂಕುಲು ಕಂಬಳ ಅಕಾಡೆಮಿದ 11 ಜನ ಸದಸ್ಯರನ್ನಗೆಲ್ಲ. ಸಾಧ್ಯ ಅಂಡ ಪರಿಸ್ಥಿತಿ ಒಂದು 3 ವರ್ಷ ಕೂಡ ಅಕಾಡೆಮಿದ ತರಬೇತಿಯಲ್ಲಿ ಮಲ್ಪಡು ಆಶ್ರಿತ ನಾವೊಂದ ಆಶ್ರಿತ ನಾವೊಂದ ಆಶ್ರಿತ. ನಮ್ಮಡಪ್ಪ ಶಿರ್ವ ವಿಶ್ವನಾಥ ಪ್ರಭುಗಳು ಏರು ಕಟ್ಟದು ಏರು ಗಿಡ್ತದೆ ಫ್ಲಾಗ್ ಮಲ್ಲ ಅನುಭವ ಇಪ್ಪುನಾರೆ ಶಿರ್ವ ವಿಶ್ವನಾಥ ಪ್ರಭುಗಳು ಇನ್ನು ನಮ್ಮಡಪೊಲ್ಲಿರ ಅರೇನೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಸ್ತ್ ಜನ ಮಹಿಳೆಯರು ವೇದಿಕೆಡುಳ್ಳೇರು. ಶಾಸನ ಮಿತ್ತ ಚಾವಡ್ ಕಲ್ಲು ಮಾಗಣದ ಶಾಸನಡು ಕಂಬಳನೆ ಒಂಜಿ ಪುಂಜ ಏತಿ ಯಶಸ್ವಿಯಾದ ಆಚರಣೆ ಮಲ್ತೇರಿ ಪನ್ನ ದಾಖಲೆ ತಿಕ್ಕೋಣ. ಒಂಜಿ ಕಂಜವು ಕಂಬಳದ ಗಡ್ಡೆ ನಿರ್ಮಾಣ ಮಲ್ತದೆ. ಸೂರಾಲ್ದ ಮಾಲಿಂಗೇಶ್ವರ ದೇವರಿಗೆ ದಾನಶಾಸನ ಮಲ್ತುಕೋರ್ನಿ ಅಂಚಿನ ದಾಖಲೆ ನಮಕ್ ಶಾಸನ ಮಹೋದರ ನಿವಾಸ ನಕ್ರೆ ಮಹೋದರ ನಿವಾಸ ನಿಶಾನಿ ನಾರಾಯಣ ಭಂಡಾರನ ನಕ್ರೆ ಮಹೋದರ ನಿವಾಸ ಅಣ್ಣ ನಾವೆರ್ದ ಮಲ್ಲಗಲಿ ಕರೆಕ್ಕೆ ಜಪ್ಪರೈತನ ಕೂಡಲೇ ಬರೋಣ ನಾವೆರ್ದ ಮಲ್ಲಗಲಿ ಬೇಗ ಬಲೆ ಬೇಗ ಬಲೆ. ಕಂಬಳಡು ಮಹಿಳೆಯರ್ನ ಸ್ಥಾನಮಾನ ಮಹತ್ವದ ಬಗೆಟ್ ತೆರಿಪಾಯಲಕಣಿ ಈ ಪೊರ್ತುಡು ಅಕ್ಲಿಗೆ ಗೌರವ ಮಾನಾದಿಗೆ ನಡತನ ಪೊರ್ತು ಅಂಚನೆ ಈ ಪೊರ್ತುಡು ಮಿತ್ತ ಚಾವಡ್ಡು ಶ್ರೀಯುತ ಆಲ್ಬರ್ಟ್ ಅಂಚನೆ ಶ್ರೀಯುತ ವಿಠಲ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಅಕ್ಲಿಗ್ಲ ಈ ಪೊರ್ತುಡು ವತಿರ್ದು ಆರ್ತಿ ಸ್ವಾಗತ. ಕಂಕನಾಡಿ ಕಮಲಾ ಜಯರಾಮಪ್ಪೆರೆ ಕಲ್ಲಡ್ಕ ಅತತ್ ಬರ್ಪೇರೆ ಅಂಚನೆ ಮುಲ್ಪನೆ ಕೂತೆತ್ತೂರು ಕಣಪಲಾಯದ ವಿಭಾಗಡು ಗಿಡ್ಪನ ಸತೀಶ್ ಭಂಡಾರನ ಶ್ರೀಮತಿ ದುಲಾರಿ ಭಂಡಾರಿ ತಿರುವಾಯಿಲು ಗೊತ್ತು ಮತ್ತು ಇರುವಾಯಿಲು ಪಾಂಡಿಲ ಇರುವಾಯಿಲು ಪಾಂಡಿಲ ಬಾಡಪೂಜಾರನ ಪಣ ಸತೀಶ್ ಚಂದ್ರ ಸಾಲಿಯಾನ್ ಎ ಇರುವಾಯಿಲು ಪಾಂಡಿಲ ಬಾಡಪೂಜಾರನ ಬಿ ಕಮಲ ಕ್ಷೇತ್ರಡು ಅಡ್ಡ ನಾವಿರದ ಮಲ್ಲ ವಿಭಾಗಡು ಮಲ್ಲಪುದಾರೆ ಪ್ರತಿಸ್ಪರ್ಧಿಲು ಗಿಡಪನಗಲು ಏರಣ್ಣ ನೆಟ್ಟೆಂಗ್ಲಿಗೆ ಒಂದಿತ್ತು ತೋಜುಂಡು ಬೊಕ್ಕ ನಮ್ಮೊಟ್ಟಿಗೂ ಬಕ್ಕಳ ತಿರುವೈಲು ಮಂಜುನಾಥ ಗೌಡ್ರು ತೋಜುಬೇರಿ ಬೊಂಡಂತಿಲ ಮಾಬಲ್ ಶೆಟ್ರು ನಮ್ಮ ಮುತ್ತ ಚಾವಡಿದ ಗೌರವ ಮಾನದಿನಿ ಸ್ವೀಕಾರ ಮಲ್ಪಡೊಂದು ಕಂಬಳ ಸಮಿತಿದ ವತಿರ್ದು ವಿನಂತಿ. ಒಂಟಿಕಟ್ಟೆ ನಿತೇಶ್ವರ ಹತ್ತು ಒಂಟಿಕಟ್ಟದರ ಆದೂರು ಆದಿ ಉಡುಪಿ ಜಿತೇಶ್ವರ್ ದಯಪಂಡ ಗಿಡವನಗೆಲ್ಲ ಪಾತ್ರ ಎಲ್ಲ ಬಾರಿ ಮಲ್ಲ ಎಂಕುಲು ಕರೆಕ್ಟ್ ಪಡಿಕೊಂಡಂತಿಲ್ಲನ. ಮಾಳ ಆನಂದ ನಿಲಯ ಶೇಖರ ಎ ಸೆಟ್ಟಣ್ಣ ಇರ್ದವಲ್ಲ ಒಂಜನ್ ನಂಬರ್ ದರ್ಲು ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ನಾವಿರ್ದಮಲ್ಲ ಜಾತಿ ಇರಲು ಮಾಳ ಎ ಅಣ್ಣ 3 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಇರಲೇನಗಲಿ ಕರಕಿ ಜಪರ ನೆನಪುದಿಲ್ಲ. 3 ಗಂಟೆಗೆ ಸರಿಯಾದ ಸುಮಾರು 2.5 3 ಗಂಟೆ ಅದ ದುಂಬು ನಿಗಲಿಗೆ ಒಂಜಿ ಫಸ್ಟ್ ಕಾಲ್ ಒಂದು ಕೊರ್ಪ ಕರೆಕ್ಟ್. ಇರುವೈಲು ಪಾಂಡಿಲ ಬಾಡ ಪೂಜಾರಿನ ಎ, ಇರುವೈಲು ಪಾಂಡಿಲ ಬಾಡ ಪೂಜಾರಿನ ಬಿ. ಕಂಬಳ ಕ್ಷೇತ್ರಡು ಇಟ್ಲ ನಾವಿರದ ಮಲ್ಲ ವಿಭಾಗಡು ಚಾಂಪಿಯನ್ ಆಫ್ the year ಪ್ರಶಸ್ತಿನ ಪಡೆ ಹೊಂದಿತ್ನಾರು. ಮಲ್ಲ ನಿಕಟವಾಯಿನ ಸ್ಪರ್ಧೆನ ಕೂರೊಂದು ಆನೇಡು ದಿನಿ ಮುಟ್ಟಲ ತಾಟೆ ಬೊಕ್ಕ ಧೋನಿ ತಾನೆ ಬೊಕ್ಕ ಬೊಟ್ಟಿ ಮಾರ ಅಭಿಮಾನಿ ಬಳಗ ಮೂಲು ಒಂಜಿ ಹೋಟೆಲ್ಗೆಲ್ಲ ತಾಟೆ ಅಭಿಮಾನಿ ಹೋಟೆಲ್ ಪುದರ್ ದೀತೇರಿ ಬಂಟ್ವಾಳದಲ್ಪ ಒಂಚಿ ನಾವು ಒಂಜಿ ಶಂಬೂರು ಶಂಬೂರುಡು ಹೋಟೆಲ್ಗೆ ತಾಟೆನ ಅಭಿಮಾನಿಲ್ಲ ತಾಟೆನ ಪುದರ್ ದೀತೇರಿ. ಅಂದನ್ ಚೆನ್ನನ ಪುದರ್ ಕೇಂಡಿಗುಳ್ಳೆ ಪೊಲೀಸ್ ತಗಲ್ಲ ಉತ್ತವಜೇರಿ ಆಗಲಿ ಕಂಬಳ ಪೋತೇರಿ ಉತ್ತೈನಲ್ಲ. ಆ ಚೆನ್ನ ಹೋಗ್ಲಿ ನಿಮ್ಮ ಕಾರ್ ಹೋಗ್ಲಿ ದಯಬಂಡ ಏನೋ ಮಸ್ತ್ ಕಡೆ ಇಟ್ಟು ಪೊಲೀಸ್ ತಗಲು ಉತ್ತನಾಗ ದೂರ ಕಂಬಳ ಗುರುಪುರ ಅಲ್ವ ಹೋಗಿ ಹೋಗಿ ರಡ್ಡಡ್ಡಿತ್ತ ಎಲೆಕ್ಷನ್ ಟೈಮ್ ಭಾರಿ ಚೆಕ್ ಪೋಸ್ಟ್ ಅಲ್ಲ ಡಿಕ್ಕಿ ತೆಗೀರಿ ಬ್ಯಾಗ್ ಓಪನ್ ಮಾಡಿ ಪೂರ ಉಂಡು ಕಂಬಳದ ಪುದರ್ ಬಂಡಿ ಕೂಡಲೇ ಐಟು ಊರಿ ಕಂಬಳದ ಅಭಿಮಾನಿ ಪುಬೇರು. ಅಂಚನೆ ಮಾತಾ ಕ್ಷೇತ್ರ ಈ ಕಂಬಳದ ಅಭಿಮಾನಿನಾಗಲಿರಿ ಎಂಗ್ಲಿಡಿದ ಕಂಬಳ ಮಲ್ಲ ಆತನ ಅತ್ತು ಕಂಬಳ ಹಲೋ ಓ ನಾವಿರದ ಮಲ್ಲಗಲ್ಲ ತಾನೆ. ಹಲೋ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಇತ್ತನ ಎರಲು ಮಿತ್ತು ಬತ್ತಿ ಬೇಟಿಗೆ ಚಾನ್ಸ್ ಗಿಟ್ ಪರ ಎರಲು 25 ತಾರೀಕು ಅನ್ನಂದು ಪಣದಾನ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನಾಯರ್ದ ಮಲ್ಲ ಲೆತ್ತನ್ನು ಬೆಳ್ಳೂರು ಮಠ ನಾಯರ್ದ ಮಲ್ಲ ವಿಭಾಗದ ಇರ್ತ ಜಮನಕ್ಕೆ ಗಮನಿಸಲೆ ಬಂದನು ನಾಯರ್ದ ಮಲ್ಲಗಲೆ ಕಡೇತ 5 ಮಿನಿಟ್ the ಪ್ರಚೋದನ ಮಂಜೋಟ ಹಿಡಿದ ಪರಬಕ್ಕ ಅವಕಾಶ ದಿಕ್ಕುಜಿ ಚಾನ್ಸ್ ಗಿಟ್ ಪರ ಈ ತಾರೀಕು ಬತ್ತು ಬರೋಣಿಗೆ. ಹಲೋ ಈ ಜೊತೆ ಇರಲು ಭಾಗವಹಿಸದ ಅಲ್ಲೇ ನಾವರ್ದ ಇಲ್ಲಿ ವಿಭಾಗ 55 ಜೊತೆ ಇರಲು ಪಾಲ್ಪಡೆದ ಐಟಿ ಒಂಜಿ ಒತ್ತೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ ದಿರ್ಲಿಗೆ ಒಂಜಿ ಜೊತೆಗೆ ಒತ್ತೆ ಒಕ್ಕ ಚಾಲು 54 ಜೊತೆಯಲ್ಲಿಗೆ 27 ಸಾಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ರೆಡ್ಡಿ ನಂಬರ್ ದಿರಲ ಕೇಳಕಾಶಿಪಟ್ಟಣ ಹೊಸಮನೆ ಶಾಹಿದ್ ಸಾನಿ ಸಾಹೇಬರಿಗಲ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರ ಒಂಜಿ ನಂಬರ್ ದಿರ್ಲಿಗ ಬೀಸರೋಡು ಕುಪ್ಪಿಲ ತನಿಯ ಮೇಸ್ತ್ರಿಗಲ ಕರೆಕ್ಟ್ ಜತ್ತೊಂದು ಮಾಣಿಗುತ್ತು ರಘುರಾಮ ಬಲಣ್ಣ ಬಲ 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 ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ ಎ ರಘುರಾಮ ನಾಯಕ ನಾಯಿಗ ಅವೇನೇ ಪನ್ಯಣ್ಣ ಈ ಬೋರ್ಡ್ ಒಂದು ಪಡದೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗ ಎ ಮಾಣಿಗುತ್ತು ರಘುರಾಮ ಪ್ರಸನ್ನ ರಘುರಾಮ ನಾಯಕರ್ನ ಬಿ ಪ್ರಸನ್ನ ರಘುರಾಮ ನಾಯಕರ್ನ ಸಿ ಮೂಜಿ ಜೊತೆ ಎಂಗೆ ನೆನಪುಂಡು ಒಕ್ಕಡಿದ ಕಂಬಳಡ್ ಅದೇ ಅಂಚನೆ ಬಹುಮಾನ ಪಡೆದನ ಎರ್ಲೇನಗೆಲ್ಲ ಉಲ್ಲಾಪುರ ಆಯ್ತು ಅಂದ್ ದಯಬಂಡ ಇನ್ನು ಕಡೆಯತ ಕಂಬಳ ಈ ವರ್ಷದ ಕಡೆಯತ ಕಂಬಳ ನೆಟ್ಟೊಂಜಿ ಭಾಗವಹಿಸೋಡು ಆತ ತಂದೆ ಸಾಧ್ಯಾಂಡ ಬಹುಮಾನಲ್ಲ ಪಡೆಯೋಡು ಒಂದು ಪನ್ನ ಒಂಜಿ ಉದ್ದೇಶೋಡು ಎಂಕ್ಲೆಗೆ ಎರ್ಲೆನ ಗುರ್ತುಂಡು ವಾ ಜತೆ ಮಾತೋಡುಂಡ ಉಲಾಯ್ದುಂಡ ಪೂರ ಅರ್ಥ ಆಪಣು ಆಂಡ ಕಂಬಳ ಉಂಡು ಮಾತ್ರ ತೀರ ಸಾಮಾನ್ಯ ಕಂಬಳಡೆ ಪಾಲ್ ಪಡೆಯೋಣ ದಾಂಚನೆ ಬನಿಯನ್ಲ ಬೇತೆ ಬೇತೆ ಬಣ್ಣದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ನಾಯರ್ದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ್ಡೆ ನಂಬರ್ದ ಮಾಳ ಬಿ ಮಾಳ ಬಿ ಮಿಜಾರು ಅರಿಪಿ ಲಕ್ಷದೋಟ ಅರಿಯಪ್ಪ ಶೆಟ್ಟರ್ ರಡ್ಡೆ ನಂಬರ್ದಿಲ್ಲ ಬೆಳ್ಳೂರು ಗೋಳದಾಡಿ ಗುಣಪಾಲ್ ಶೆಟ್ಟರ್ ಒಂಜಿ ನಂಬರ್ದಿಲ್ಲ ನಿಟ್ಟಪರಪಡಿ ಸುರೇಶ್ ಕೋಟೆ ರಡ್ಡೆ ನಂಬರ್ದಿಲ್ಲ ಹರಳ ಹೊಸಪೆಟ್ಟು ಗೊತ್ತು ರಾಜೇಶ್ ಮಾರ್ತನಿರ್ಲಿಲ್ಲ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರಿಗಳ ವೇಣೂರು ಮುಡುಗುಡಿ ಅಬ್ದುಲ್ ರೆಹಮಾನ್ ಒಂಜಿ ನಂಬರ್ದಿರ್ಲಿಲ್ಲ 80 ಬಡಗ್ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಿರ್ಲಿಲ್ಲ ವಾಮಂಜೂರು ಬಂಡಂತೆಲ ತಾರಿಗುಡ್ಡೆ ಸೈನ್ ಸಾಹೇಬರಿಗಳ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮತೇಜ್ ಪೂಜಾರಿಗಳ ಬೊಳ್ಳ್ಯಾರು ದೇವರಗುಂಡಿ ಕರೀಂ ಸಾಹೇಬರಿಗಳ ಕಡಂದಲೆ ಕಂಗ್ಲಾಯಿ ದಾಮೋದರ ಪೂಜಾರನ ಒಂಜಿ ನಂಬರ್ದಲ್ಲಿಗಳ ಶಿರ್ತಾಡಿ ಬಂಗಾರಬೆಟ್ಟು ತುಷಾ ಹರಿಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಳ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರನ ಎರಡನೇ ನಂಬರ್ದಲ್ಲಿಗಳ ವೇಣೂರು ಮೂಡುಕೊಡಿ ಅಬ್ದುಲ್ ರೆಹಮಾನ್ ಎರಡನೇ ನಂಬರ್ದಲ್ಲಿಗಳ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಂಡ್ರೆಗಳ Adyar Kenchur Mohan ಸಾಹೇಬರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ 2 ನಂಬರ್ದಲ್ಲಿಗಳ ಪಲ್ಲಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ್ನ 1 ನಂಬರ್ದಲ್ಲಿಗಳ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 1 ನಂಬರ್ದಲ್ಲಿಗಳ ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ಅದ್ವಿಕ್ ಧ್ರುವ ಪೂಜಾರಿಗಳ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ 1 ನಂಬರ್ದಲ್ಲಿಗಳ ಕುದ್ರಿಪದವು ಯುವ ಬಾಂಧವರಿಗಳ ಲೊರೆಟ್ಟೋ ಕುರಿಯಾಳ ಲವೀನ್ ಅರುಣ್ ಡಿಸೋಜರಿಗಳ ಗಂಜಿಮಠ ಗುರುಕೃಪ ನಿಲಯ ರವಿ ಪೂಜಾರಿಗಳ ಲೊರೆಟೋ ಕುರಿಯಾಳ ಸಂತೋಷ್ ಬರ್ಪೂಜಾರಿಗಳ ಕಡಂದಲೆ ಕಂಗ್ಲಾಯಿ ದಾಮೋದರ ಪೂಜಾರಿ 2 ನಂಬರ್ದಲ್ಲಿಗಳ ಅನಾರ್ ಪಟ್ರಮೆ ಮೂರ್ತಿಗುಂಡ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ 2 ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಯಜ್ಞೇಶ್ ಭವಿತಾಚಾರ್ಯಗಳ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರ 2 ನಂಬರ್ದಲ್ಲಿ ಕಕ್ಕೆಪದವು ಬೊಳ್ಳ್ಯ ಕೆರೆಕೋಡಿ ಸಿಎಂ ಸಾಹೇಬರಿಗಳ ಪಡುಬಿದ್ರಿ ಖಾತೆಯಿಂದಗಳ ಆನೆಪಲ ಅನುಗ್ರಹ ಸೋಮನಾಥ ಮಡಿವರಗಳ ಕಳ್ಳಿಗೆ ಪಂಜಿನಡ್ಕ ನಟ್ಟೆಲ್ ಗುತ್ತು ದೇವ ಪೂಜಾರಿಗಳ ಕಕ್ಕೆಪದವು ಮೈರಶ್ರೀ ಅಕ್ಷರ್ ಶಿವನಂದ ಸಾಲೇಂಡ್ರೆಗಳ ಪೇಜಾವರ ಚಿಕ್ಕಬರರಿ ಶಾರದಾ ಸತೀಶ್ ಶೆಟ್ಟರೆಗಳ ವೇಣೂರು ಪೆರ್ಮುಡ ಪಾದೆಮನೆಯ ರೂಪರ್ಟ್ ಅವಿಟ ಫಾಯ್ಸರ್ಗಳ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜವೀದರ್ಗಳ ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ 2 ನಂಬರ್ದರ್ಗಳ ಎಡಪದವು ಕಣ್ಣೂರಿ ಮಾಧವ ಗೌಡರುಗಳ ಗುರುಪುರ ಕೆದಬುರಿ ಶ್ರೀಮತಿ ಯಶೋಧ ಗುರುಪ ಪೂಜಾರಿಗಳ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ 1 ನಂಬರ್ಗಳ ಬಡ್ಕಾಳ ಎಚ್ ಎನ್ ನಿವಾಸ ಪಿನ್ಪೋಲರ್ಗಳ ಮಾಣಿಗುತ್ತು ಸಚಿನ್ ರೈಕರಗಳ ಶಿತ್ತಾಡಿ ಬಂಗಾರಬೆಟ್ಟು ತುಷ್ಯ ಹರಿಶೆಟ್ರ 1 ನಂಬರ್ದರ್ಗಳ ಬೆಳುವಾಯಿ ಮುರ್ಕತ್ ಮಲ್ಕೆ ರಿಯಾನ ರೇವ್ ಪಾಯ್ಸರ್ಗಳ ಕರಂಬಾರು ತಾತಿಲಚ್ಚಿಲ್ ಮೋನಪ್ಪ ಪುಷ್ಪ ಪೂಜಾರಿಗಳ ಅಡ್ಡೂರು ಈ ಹೊಸಮನೆ ಶರೀಫ್ ಸಾಹೇಬ್ರಗಳ ಮೂಡಿಬಿದ್ರೆ ಕರಿಂಜೆ ದೇವಶ್ಯಗುಡ್ಡೆ ಗಂಗಾಧರ ಪೂಜಾರಿಗಳ ವಾಮಂಜೂರು ತಿರುವಲಗುತ್ತ ನವೀನ್ಚಂದ್ರ ಆಳ್ವಾರ 1 ನಂಬರ್ದರ್ಗಳ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲ ನಿವಾಸ ಯಶೋಧ ಕೊಡರಿಗಳ 25,054 ಜೊತೆ ಇರಲಿಲ್ಲ ಯಜಮಾನರಾಗಲು ಕರೆ ನಿರ್ಣಯ ಮಲ್ಬ ಬರೋಣ. ಈ ಪ್ರತುಡು ಬೆಳ್ಳೂರು ಗೋಳದಡಿಯ ಕೇಳ ಕಾಶುಪಟ್ನ ಬೊಮ್ಮರಬೆಟ್ಟು ಬಿಸಿ ರೋಡು ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಬೆಳ್ಳೂರು ಗೋಳದಡಿ ನಿಟ್ಟೆಪರಪ್ಪಾಡಿ ಅರಳ ಹೊಸಬೆಟ್ಟು ಕಾಂತಾವರ ಬಂದೊಟ್ಟು ವೇಣೂರು ಮೂಡುಕೋಡಿ 80 ಬಡಗಬೆಟ್ಟು ವಾಮಂಜೂರು ಬಂಡಂತಿಲ ಪಡಸಾಂತೂರು ಕಲ್ಯಾಣ ನಿವಾಸ ಬೋಳ್ಯಾರು ದೇವರಗುಂಡಿ ಕಡಂದಲೆ ಕಾಂಗ್ಲಾಯಿ ಶಿರ್ತಾಡಿ ಬಂಗಾರಬೆಟ್ಟು ವಾಮಂಜೂರು ತಿರುವಾಯಲಗುತ್ತು ವೇಣೂರು ಮೂಡುಕೋಡಿ. ಈ ಬರ್ತುಡು ಕಡಂದಲೆ ಮುಡಾಯಿಬೆಟ್ಟು ಅಡ್ಯಾರು ಕೆಮ್ನೂರು ನಲ್ಲೂರು ಬಜಗೋಳಿ ಪಲ್ಲಿಪ್ಪಾಡಿ ಗರೋಡಿ ಅನಾರ್ ಪಟ್ರಮೆ ವಾಮಂಜೂರು ಬಂಡಂತಿಲ ಮಿಜಾರ ಹರ್ಮೀನಾಕ್ಷಿ ತೋಟ ಕುದ್ರಿಪದವು ಲೊರೆಟ್ಟೋ ಕುರಿಯಾಳ ಗಂಜಿಮಠ ಕುರುಕೃಪ ಲೊರೆಟ್ಟೋ ಕುರಿಯಾಳ ಕಡಂದಲೆ ಕಾಂಗ್ಲಾಯಿ ಅನಾರ್ ಪಟ್ರಮೆ ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಬೊಮ್ಮರಬೆಟ್ಟು ಕಕ್ಕೆಪದವು ಬೋಳ್ಯ ಪಡಬಿದ್ರ ಕಾತ್ಯಾಯಿನಿ ಆನೆಪಲ ಅನುಗ್ರಹ ಕಳ್ಳಿಗೆ ಪಚ್ಚಿನಡ್ಕ ಕಕ್ಕೆಪದವು ಮೈರಶ್ರೀ ಪೇಜಾವರ ಚಿಕ್ಕಪರಾರಿ ವೇಣೂರು ಪೆರ್ಮುಡಪಾದೆ ಬೆಳವಾಯಿ ಬಂಗ್ಲೆ ಪಲ್ಲಿಪ್ಪಾಡಿ ಗರುಡಿ ಹೊಸಮನೆ ಎಡಪದವು ಕಣ್ಣೂರಿ ಗುರುಪುರ ಕೆದುಬರಿ ನಿಟ್ಟೆ ಪರಪ್ಪಾಡಿ ಭಟ್ಕಳೆ ಎಚ್ಚ ನಿವಾಸ ಮಾಣಿಗುತ್ತು ಶಿರ್ತಾಡಿ ಬಂಗಾರ ಬಿಟ್ಟು ಬೆಳವಾಯಿ ಮೃಕ್ಕತ ಬಲ್ಕೆ ಕರಂಬಾರು ತಾತಲಚ್ಚಿಲ್ ಅಡ್ಡೂರು ನೋಯಿ ಮೂಡುಬಿದಿರೆ ಕರಿಂಜೆ ವಾಮಂಜೂರು ತಿರುವಾಯಲ್ಗುತ್ತು ಉಪ್ಪಿನಂಗಡಿ ನೂಜಿ ದಯದೀದು. ಹಲೋ ಓ ನಾವರದ ಎಲ್ಲಿ ಅಗಲ್ನ ಕರೆದೆತ್ತೊಂದುಳ್ಳೇರು ನಾವರದ ಮಲ್ಲ ಜಪ್ಪರ ಬಾಕಿ ಇತ್ತನ್ನ ಕಡೆಗೆ ನನ್ನ ಒಂಜಿ 2 ಮಿನಿಟ್ ಪುಸ್ತಕ ಕೊರ್ಪ ಬೊಕ್ಕ ಮಂಜೊಟ್ಟಿದಲ್ಪ ನಿಖಿಲ್ ಬರ್ಪನ ಅಗತ್ಯ ಇಜ್ಜಿ ಆ ಬರಿಟ್ಟು ಬರ್ರ ಅಪ್ಪಣ ತುಲಿ 18 ಜೊತೆ ನಾವರದ ಮಲ್ಲ ಇರ್ಲಿನ ಪುತಾರ ಏರ್ನೇರ್ಲು ಬೆಳುವಾಯಿ ಕಂಡಿಗ ಬಾಳಿಕ ಮನೆ ರತ್ನಾಕರ ಶೆಟ್ಟನ ನಾರದ ಮಲ್ಲೇರ್ಲು. ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ಬೆಳುವ ಯಾವ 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 ಈ ಬರ್ತುಡು ಮಿತ್ತ ಚಾವಡ್ ಪಡುಬಿದ್ರೆ ಮಂಜುಳ ಚೌಟ ಅಂದು ನಮ್ಮ ಆತ್ಮೀಯರೇ ದೋಣಿಂಜಿಗುತ್ತು ಮಂಜುಳ ಚೌಟ ನಮ್ಮೊಟ್ಟುಗುಳ್ಳೇರು ಅರೆಗು ಇಡೀ ನಮ್ಮ ಕಂಬಳ ಸಮಿತಿದ ವತಿಡ್ದು ಅರ್ತಿ ಬಿರ್ತಿಡು ಸ್ವಾಗತನ ಬಯಕೊಂದುಲ್ಲ. ಹಲೋ ಓ 18 ಜೊತೆ ನಾವೆಲ್ಲ ಮಲ್ಲಿ ಇರ್ಲನ ಪುದಾರ್ ಲಿಸ್ಟ್ ಉಂಡು ಪುದಾರ್ ಬುಡ್ದು ಬೋದು ಇತ್ತನ್ನ ಬರೆತನ ಪುದಾರ್ ಹೆಚ್ಚು ಕಮ್ಮಿ ಇತ್ತನ್ನ ಎರ್ಲಿನ ಯಜಮಾನರಲ್ಲಿ ದಯದೀದು ಗಮನಿಸ ಸರಿ ಮಲ್ಪವಡು. ಶಾಣೂರು ಸುಂದರಕೆ ಆಚಾರ್ಯನ ಪಡುಪೆಲತ್ತಡಿ B L P Padmanabha ಕೋಟ್ಯಾರ್ನ ಹೆಜಮಾಡಿ ಶ್ರೀಕಮಾಲ್ ರಾಹುಲ್ ಸಂಜೀವ ಪೂಜಾರಿನ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಪರಪ್ಪಾಡಿ ಬಡಗಮನೆ ದಿವಾಕರ ಚೌಟ್ಯರ್ನ ಕಕ್ಕೆಬದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾವೊಂದು ಆಶ್ರಿತ ಇಶಾನಿ ವಿಶ್ವನಾಥ ಪೂಜಾರಿನ ನಕರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿನ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಎ, ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ ಬಿ, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ. ಈ ಪೊರ್ತುಡು ಮಿತ್ತ ಚಾವಡಿಗೆ ದಯಮಲ್ತದ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ಬೆಳುವಾಯಿ ಕಂಡಿಗೆ ಬಾಳಿಗೆ ಮನೆ ಮಾನಿಗುತ್ತು ಪ್ರಸನ್ನ ರಘುರಾಮ ನಂಬರ್ ಇಡೀ ನಮ್ಮ ಸಮಿತಿ ಪರವಾದ ಗೌರವ ಮಾನಾದಿಗೆ ತೊಟ್ಟು ಸ್ವಾಗತ. ನಾಯರ್ದಮಲ್ಲ ಚಾನ್ಸ್ ತಗ್ಲಿ ಬಲಿ. ಹಲೋ, ಹಾ ಚಾನ್ಸ್ ಲೆತ್ತೊನ್ ಬಾ. ಓ ಚಾನ್ಸ್ ಲೆತ್ತೊನ್ ಬಾ. ಚಾನ್ಸ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗರ್ನ ಎ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗರ್ನ ಬಿ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗರ್ನ ಸಿ. ಪದ್ದಣ್ಮ ಜೊತೆ ನಾಯಿರ್ದಮಲ್ಲ ಈ ಪಕ್ಕ ತಗ್ಲಿ ಚಾನ್ಸ್ ಕಡೆ ನಕಲ್ ಬಲೆ ಬಲೆ. ಆಣತ ವಿಷಯ ಮುಗ್ಗಿಣತ. ಸುಧಾಕರ್ ಶೆಟ್ರೆ ಸಮಸ್ಯೆ ಪರಿಹಾರ ಆಯ್ತು, ಚೀಟ್ ತೆಗೀರಿ. ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರಿ ನಾಯಿರ್ದಮಲ್ಲ ರಡ್ನೇ ನಂಬರ್ ದೇರ್ಲು. ಇರುವಾಯಿಲ್ ಪಾಂಡಿಲ ಬಿ, ಇರುವಾಯಿಲ್ ಪಾಂಡಿಲ ಬಿ ಬೆಟ್ಟಿಜಿ. ಹಾ ಇರುವಾಯಿಲ್ ಪಾಂಡಿಲ ಎ ಏನಾ ಎ. ಹಾ ಚಾನ್ಸ್ ದತ್ತ ಚಾನ್ಸ್ ಇಲ್ಲ ಪ್ಲೇ. 3 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲಗಲೆಗಳ ಎಲ್ಲಿ ಆಗಲೆಗಳ ಸಮಯ ಕೊಡ್ತಾ. ಹಲೋ, ಹಾ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ನಾಯರ್ದಮಲ್ಲ ರಡ್ನೇ ನಂಬರ್ ದೇರ್ಲು. ಏನ್ ಜೊತೆ ಉಳ್ಳ ಜೊತೆ ಇರ್ಲು? ಒಂದ್ ಜೊತೆ. ಓ ಒಂಜಿ ಜೊತೆ ಮಾತ್ರ. ಚಾನ್ಸ್ ಹಾಕ್ಲು ಬರ್ತೀರಾ? ಚಾನ್ಸ್ ಹಾಕ್ಲಿ ಗೇರ್ದಲ್ಪ ಉಳ್ಳಿರು ರಡ್ಡು ಬಾಲ್ ತಾಕ್ಲಿ. ಲೆತ್ತೊಲ್ಲಿಗೆ ಚಾನ್ಸ್ ಹಾಕ್ಲಿ ಲೆತ್ತೊಲ್ಲಿ. ಬಲೆ ಚಾನ್ಸ್ ಹಾಕ್ಲಿ ಬಲೆ. ಅಣ್ಣ ನಾವೆರ್ದ ಮಲ್ಲೇರ್ನ ಫನ್ ದಯದೀದ್ ಗಮನಿಸಾಲೆ ಎಂಗೆ ಮೂಲು ಸಾಲು ಬಾಡ್ಲಾಗ ಭಾರಿ ಉಪದ್ರ ಆಪುಡು ರಡ್ ರಡ್ ನಾಲ್ ನಾಲ್ ಸರ್ತಿ ಎರು ಗಿಡ ಹತ್ತದು ಚಾನ್ಸ್ ಗಿಡ ಎಂಕುಲ್ ದಾಲ ಜನ ಹತ್ತಾಯ್ಕ್ ಬೊಕ್ಕ ಎಂಕಲ್ನ ಸಾಲ ಅಡೆ ಬೋರ್ನು ಇಡೆ ಬೋರ್ನು ಪನ್ನೆದ ಬೋಡ್ಚಿ ನಿಖಿಲ್ ಅಲ್ಪ ಮೈಕೊಡಿತ್ರ ನಂಬರ್ನ ಸರಿ ಕೇಂದ್ರದ ಪನೋಡು ತತ್ರ ಮಿತ್ರ ಮಲ್ತಾರ ಮೂಲು ಸಾಲು ಮಾಡ್ಲಾಗ ಎಂಕ್ಲಿಗೆ ಹೆಚ್ಚು ಕಮ್ಮಿ ಆಪುಡು ಬೊಕ್ಕ ಎಂಕ ಅಕಲ ಮಾಡಿದ್ರೆ ಎಂಕುಲ್ ಕೇನೋಡು ದಯದೀದ್ ಗಮನಿಸಾಲೆ. ಗುರುಪುರ ಕಮಲ ಸಂಭ್ರಮಗೂ ಪಡುವೆದ್ರಿ ಅಡುವೆ ಕಮಲದ ಜವಾಬ್ದಾರಿದ ಒಟ್ಟಿಗೆ ಕಮಲ ಕ್ಷೇತ್ರದ ಮಾತ ಸಹಕಾರ ಕೊರಂದಪ್ಪನಂಚಿನ ಮುಲ್ಕಿ ಚಿತ್ರಪ್ಪು ಲಿಂಗಪ್ಪ ಶೆಟ್ಟರಲ್ಲರು ಅರೇನ್ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲೆ. ಆರೆಗೆ ನಮ್ಮ ಬೊಂಬಾಯಿದ ಸಮಿತಿದ ಅಧ್ಯಕ್ಷರಾಯನ ಸತೀಶ್ ಶೆಟ್ರು ಕಾರಮಗರ್ ಗೊತ್ತು ಶಾಲದ ಗೌರವವನ್ನು ಸಲ್ಲಿಕೆ ಮನ್ಪೊಡೊಂದು ವಿನಂತಿ ಮಂತೊಂದುಲ್ಲೆ. ಅಂಚನೆ ಬೊಂಬಾಯಿ ಹಿಡಿದು ನೆಕ್ ಬೋರ್ಡ್ ರಘುರಾಮ ನಾಯ್ಕರ್ನ ನಂಬರ್ ಪ್ರೀತಿಪೂರ್ವಕವಾದ ಮಾಣಿಗುತ್ತು ರಘುರಾಮ ನಾಯಿಗ ಮೆರ್ನ ಪೆಟ್ಟಿಲ್ಲ ಪತ್ತಿಲೆ ಪತ್ಲೆ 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 ಹಾ. ಬೊಂಬೈದ ಉದ್ಯಮಿ ಶಮೀರ್ ಮೂಲ್ಯ ಮೇರ್ಲೈ ಕಮ್ಲಗು ಬೈದರೆ ಅವರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಮ್ಮ ಬೊಂಬಾಯಿ ಸಮಿತಿದ ಸದಸ್ಯರನ್ನ ಹರಿಪ್ರಸಾದ್ ಶೆಟ್ಟಿ ಲಿಂಗಮಾರ್ ಗುತ್ತು ಮೇರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಣ್ಣ ನಾಯರ್ದಲ್ಲಿ ಯಜಮಾನರ ಗಮನಿಸಲೆ ನಾಯರ್ದ ಮಲ್ಲ ಚಾನ್ಸ್ ಬೇರೆ ನಾಯರ್ದಲ್ಲಿ ಸಾಲು ಮಲ್ಲ ಚಾನ್ಸ್ಗೆ ಬರಡು ಚಾನ್ಸ್ಗೆ ಬರಡು ಎಲ್ಲಿ ಕರೆದೆ ತೊಂದುಲ್ಲೇರಿ. ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ತಕಲು ದಾದ ಕತೆ ದಾದ ನಿಖಿಲ್ನ ಅಣ್ಣ ಬಲೆ ನಿಖಿಲ್ ಬಲೆ. ನಕ್ರಮೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಮೂಲದ ಮೂಲೂರದ ಕರೆಕ್ಟ್. ನನ್ನ ಮಗಳೇ ನೆಕ್ವರ್ ಬಿಜಾರ ಅಡ್ಡೂರದ ಕರೆಗೆ ಬಲಿ. ಚಾನ್ಸ್ ಬರ್ತಾನ ಬರ್ತಾರೆ ಬರ್ತಾರೆ ಏರು ನಕ್ರೆ ಮಾಧವರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಮೂಲೂರದ ಕರೆಕ್ಟ್. ಅಡ್ಡೂರದ ಕರೆಕ್ಟ್ ಬಲೆ ಅಲ್ಪ ಬಿಡ್ಲೆ. ನಕ್ರೆ ಮಹೋದರ ನಿವಾಸ ಇಶಾಣಿ ನಾರಾಯಣ ಭಂಡಾರನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೇರ್ಲು ಮೂಡೂರ್ದ ಕರೆಕ್ಟ್. 11:59. ಅಣ್ಣ ನಾಯಿರ್ದ ಮಲ್ಲಕಲು ಹೊರಪಾಡಿ ಬಡಗು ಮನೆ ದಿವಾಕರ ಚೌಟೇರ್ನ ನಾಯಿರ್ದ ಮಲ್ಲ ಚಾಂತೇರ್ಲು ಮೂಲೂರ್ದ ಕರೆಟ್ ಒಂಜೇ ಕರೆಕದಾಯ್ತಿ ಗುರುಪುರ ಕಮಲ ಸಂಭ್ರಮಕ್ಕೂ ಕರೆದೆ ಪೂಜಾರ ಶಾರದಾ ಶುಭೋದಯ ವಿದ್ಯಾಸಂಸ್ಥೆದ ಮೂಡುಶೆಡ್ಡೆ ಶುಭೋದಯ ವಿದ್ಯಾಲಯದ ಪ್ರಾಂಶುಪಾಲರನ್ನ ಶ್ಯಾಮಲಾ ಯೋಗೇಶ್ ಮಠ ವೈದ್ಯರು ಮೇರೆಗೆ ಹೊರಪಾಡಿ ಬಡಗು ಮನೆ ಪ್ರೀತಿ ದಿವಾಕರ ಚೌಟೇರ್ನ ನಾಯಿರ್ದ ಮಲ್ಲ ಚಾಂತೇರ್ಲು ವರಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನ ನವರ್ದಮಲ್ಲ ಚಾನ್ಸ್ ದೇರ್ಲು ಮೂಳೂರ್ದ ಕರೆಕ್ಟ್ 11 ಯಾವ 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 11:07. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಶಾರದಾ ಶುಭೋದಯ ವಿದ್ಯಾಸಂಸ್ಥೆದ ಉಪ ಪ್ರಾಂಶುಪಾಲರನ್ನ ಗೋಪಾಲಕೃಷ್ಣ ಭಟ್ ಮೇರ್ಲ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೇ ಅಂಚನೆ ಶಶಿಕಲಾ ಉಪ ಪ್ರಾಂಶುಪಾಲರನ್ನ ಶಶಿಕಲಾ ಬೈದರು ಆರೆನ್ನ ಈ ಕಾರ್ಯಕ್ರಮಗಾತಿ ಪ್ರೀತಿಡು ಸ್ವಾಗತ ಮಂತಂದಲ್ಲೇ. ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೋ ಪೂಜಾರ ನಾಯರ್ದ ಮಲ್ಲ ಚಾಂತೇರ್ಲು ಮೂಲೂರ್ದ ಕರೆಟ್ ಅಣ್ಣ ನಾಯರ್ದ ಮಲ್ಲ ಚಾಂಗ್ ತಕಲು ಇನ್ನು ವಿಶೇಷವಾದ ವೈದ್ಯಕೀಯದ ಸೇವೆಯನ್ನು ಕೊರ್ಪಿನಕಲು ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಮಕ್ಕಳನ್ನ ವಿಶೇಷ ಸೇವೆ ಅದು ಆಯ್ತು ಒಟ್ಟಿಗೆ ಏನಪ್ಪಯ್ಯ ಹಾಸ್ಪಿಟಲ್ ದಕ್ಕಲ್ಲ ಜೊತೆ ಸೇರೊಂದು ಇನ್ನಿತ ವೈದ್ಯಕೀಯ ಸೇವೆಯನ್ನು ನಂಗೆ ಕೊರೊಂದಲ್ಲೇರು ಬಯ್ಯದ ಬಲ್ಲದ ಮಲ್ಲ ವಿಭಾಗದ ಎರುಕುಲ್ ಜಪ್ಪುನಗ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ನೆತ್ತ ಪ್ರಪ್ರಥಮವಾದ ಎರುಕುಲ್ನ ಜೊತೆಟು ಜಪ್ಪೆ ಪನ್ಪಿನ ಆಶ್ವಾಸನೆ ಕೊಡ್ತೇರು ಅಕ್ಲೆಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಿಲ್ಲ. ಕಮಲ ಕ್ಷೇತ್ರಡು ಪೊಲೀಸ್ ತಕಲು, ಕಮಲ ಕ್ಷೇತ್ರಡು ವಕೀಲರ್ ನಕಲು, ಕಮಲ ಕ್ಷೇತ್ರಡು ಇಂಜಿನಿಯರ್ ನಕಲು, ಕಮಲ ಕ್ಷೇತ್ರಗೂ ಇತ್ತೆ ವೈದ್ಯಕೀಯರ್ಲ ಜಪ್ಪೆರ ಪ್ರಯತ್ನ ಪರೊಂದಿಲ್ಲ. ಈತು ಜನಕ್ಕೂ ಕಲ್ಪೈನ ಮಾಸ್ ನಕಲು ಒಂಜಿ ಸುದ್ದಿ ಬಂಡ ಜಾರಿ ಐದು ಬೊಕ್ಕ ಈತು ಪೂರ ಮಂತರ ಕಾರಣ ಆ ಮಾಸ್ ನಕಲು ಅಂದ್ ಮಕ್ಳಿಗೆ ಪೂರ ಈ ರೀತಿದ ಬುದ್ಧಿ ಕೊರ್ರೆ ವಿದ್ಯೆ ಕೊರ್ರೆ ಈ ವ್ಯವಸ್ಥೆ ಜಪ್ಪೆರೆ ಪೂರಕ ಮಂತಿನಕುಲು ಈ ಮಾಸ್ ನಕುಲು. ಯಜಮಾಡಿ ಶ್ರೀ ಕಮಲ್ ರಾಹುಲ್ ಸಂಜ ಪೂಜಾರಿ ನಾಯರ್ದ ಮಲ್ಲ ಚಾಂತೇರ್ಲು ಯಜಮಾಡಿ ಶ್ರೀ ಕಮಲ್ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರಿ ನಾವಿರದ ಮಲ್ಲ ಚಾನ್ಸ್ ದೇರ್ಲು 12:75. ನಾವಿರದ ಮಲ್ಲನ ಚಾನ್ಸ್ ಬೇರಿಕ ನಾವಿರದ ಎಲ್ಲಿ ಇರ್ಲಿನ ಸಾಲು ನಾವಿರದ ಎಲ್ಲಿ ಇರ್ಲಿನ ಕುಲಾತರಿಗೆ ಬೋಡು ಇರುವೈಲ್ ಪಾಂಡ್ಲ ಬಾಡ ಪೂಜಾರಿನ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರ್ದ ಕರೆಟ್ ಇರುವೈಲ್ ಪಾಂಡ್ಲ ತಗ್ಲಿಕ್ಕೆ ಚಾನ್ಸ್ ತರಲು ತಯಾರಾಗುಲ್ಲೇರು. ಸ್ವಾಮಿ ಅಧ್ಯಕ್ಷರೇ ರಾಜ್ಕುಮಾರ್ರೇ, ಸರ್ಕಾರದ ಆದೇಶ ಉಂಟು. ಆರ್ ಅಶೋಕ್ ಆರೋಗ್ಯ ಮಂತ್ರಿಗಳ ಸಂದರ್ಭಡು ವೈದ್ಯಕೀಯ ಸೇವೆ ವೆಟರ್ನರಿ ಬೊಕ್ಕ ಹ್ಯೂಮನ್ ಸರ್ವಿಸ್ ಆಂಬ್ಯುಲೆನ್ಸ್ ಕಂಬಳಾಡ್ಕೊಳದೇ ಉತ್ತಾವಡು ನಮ್ಮ ಒಂಜಿ ಲೋಕಲ್ ಕಂಬಳ ಮಲ್ಪನಾಗ್ಲಾಗಲೇ ಒಂಜಿ ಇಂಟಿಮೇಷನ್ ಕೊಡಾತಿ ಬೈದನ್ ಸರ್ ಬೌದ್ರತೆ ಆಂಬ್ಯುಲೆನ್ಸ್ ಬೈದುಂಡು ಆರೋಗ್ಯ ಇಲಾಖೆ ದಾಖಲು ಬೈದರು ಮೂಜಿ ರೀತಿದ ಆರೋಗ್ಯ ಇಲಾಖೆ ದಾಖಲು ಕರೆಕ್ಟ್ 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 ಆಯುರ್ವೇದಿಕ್ ಉಲ್ಲೇರು ಹೋಮಿಯೋಪತಿ ಉಲ್ಲೇರು ಬೊಕ್ಕ ಇಂಗ್ಲಿಷ್ ಮಾಡ್ದಲ್ಲ ಉಂಡು ತುರ್ತು ಚಿಕಿತ್ಸೆ ತುರ್ತು ಚಿಕಿತ್ಸೆ ಈರ್ನ ಪಿರೋಡ್ ಉಂಡು ಮೂಜಲ್ ತುಲಿ ಸರಿ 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 ವೈದ್ಯಕೀಯ ದಾಯಬಂಡ ಪಂಡದ ಆಕ್ಸಿಡೆಂಟ್ಸ್ ಆಲ್ವೇಸ್ ಹ್ಯಾಪನ್ಸ್ ಆಕ್ಸಿಡೆಂಟಲಿ ಅವು ಪಂಡದ ಅಪನ ತಂಚಾದ್ದಲ್ಲ ಒಳ್ಳೆ ಎರೆಗಳು ಹೆಚ್ಚು ಕಮ್ಮಿ ಅಂಡ ತಕ್ಷಣ ತುರ್ತು ಸೇವೆಗೆ ಅಲ್ಲಿ ಅವಲುತ್ತುದು ಆಂಬ್ಯುಲೆನ್ಸ್ ಆಂಬ್ಯುಲೆನ್ಸ್ಗೆ ಬೇಲೆನೇ ಬರಬಲ್ಲಿಂದ ನಮ್ಮನ ದೇವರ ಪ್ರಾರ್ಥನೆ ಅಕಸ್ಮಾತ್ ಅಂಚ ಆನಂದ ಅಂಡ ಅಂಚಾದೆ ಕಾರಮೊಗರಗುತ್ತು ಗುರುಪುರ ಶ್ರೀ ವೈದ್ಯನಾಥ ಜುಮಾದಿ ಬಂಟಬಕ್ಕ ಪರಿವಾರ ದೈವಲ್ನ ಇರುವೈಲ್ ಪಾಂಡ ಬಾಡಪೂಜಾರ ನಾಡ್ದ ಮಲ್ಲ ಒಂಜನೇ ನಂಬರ್ದ ಚಾಂತೇರ್ಲು. ಇರುವೈಲ್ ಪಾಂಡಿಲ, ಇರುವೈಲ್ ಪಾಂಡಿಲ ಎ, ಇರುವೈಲ್ ಪಾಂಡಿಲ 11 11 11.11. ನಾವುಂದ ಆಶ್ರಿತ ಐಶಾಣಿ ವಿಶ್ವನಾಥ ಪೂಜಾರನ ನಾಡ್ದ ಮಲ್ಲ ಚಾಂತೇರ್ಲು ಮೂಲೂರ್ದ ಕರೆಕ್ಟ್. ಮಾಲಾ ಆನಂದ ನಿಲಯ ಶೇಖರೇ ಶೆಟ್ಟನ ನಾಡ್ದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು, ಎರಡನೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರ್ದ ಕರೆಕ್ಟ್. 130 ಮೀಟರ್ ಉದ್ದದ ಟ್ರ್ಯಾಕ್, 115 ಮೀಟರ್ನಲ್ಲಿ ಸೆನ್ಸಾರ್ ಅಳವಡಿಸಲಾಗಿದೆ. ಕೆಲವೊಂದು ಕಂಬಳಗಳಲ್ಲಿ 125 ಮೀಟರ್ನಲ್ಲಿ ಇರ್ತದೆ, ಯಾಕಂದರೆ ಸ್ವಲ್ಪ ಕರೆ ಉದ್ದ ಇರ್ತದೆ. 120 ಮೀಟರ್ಗೆ ಇಟ್ಟಿದೆ. ಇಲ್ಲಿ 115 ಮೀಟರಿಗೆ ಸೆನ್ಸಾರ್ ಅಳವಡಿಸಲಾಗಿದೆ. ಕೆಲವು ಸಲ ಏನಾಗ್ತದೆ ಅಂದರೆ ಬೆಂಗಳೂರಿನ ಕಂಬಳದಲ್ಲಿ 100 ಮೀಟರಿಗೆ ಇಟ್ಟೆವು, ಯಾಕಂದರೆ ಅದನ್ನು ಮತ್ತೆ ಕನ್ವರ್ಷನ್ ಮಾಡಿ 100 ಮೀಟರಿಗೆ ಎಷ್ಟಾಗ್ತದೆ ಅಂತೇಳಿ ಆಗೋದು ಬೇಡ ಅಂತೇಳಿ ನೇರವಾಗಿ 100 ಮೀಟರಿಗೆ ಇಟ್ಟೆವು. ಕಕ್ಕೆಬದವಿನ ಕಂಬಳದಲ್ಲಿ ನೇರವಾಗಿ 100 ಮೀಟರ್ಗೆ ಇಟ್ಟಾಗ ನಮಗೆ ಸಿಕ್ಕಿರುವಂತಹ ದಾಖಲೆ, ಈವರೆಗಿನ ವಿಶ್ವ ದಾಖಲೆ ಇರುವಂತಹದ್ದು ನಮ್ಮ ಹತ್ರ 8.78 ಸೆಕೆಂಡ್ ಲಾಸ್ಟ್ 100 ಮೀಟರ್ಸ್. ಪ್ರಾಯಶಃ ಇದನ್ನು ಯಾರೂ ಮೀರಿಸಿದವರು ಇಷ್ಟವರೆಗೆ ಇಲ್ಲ. ಇನ್ನು ಮೀರಿಸಿದ್ರೆ ಬಹಳ ಸಂತೋಷ. ಕಕ್ಕೆಬದವಿನ ಕಂಬಳದಲ್ಲಿ ಮಿಜಾರಿ ಶಕ್ತಿ ಪ್ರಸಾದರ ಹೆಸರಿನ ಕೋಣಗಳು, ಅದರಲ್ಲಿ ಒಂದು ಮಾಳದ ಕೋಣ ಇತ್ತು, ಮತ್ತೊಂದು ಮಿಜಾರ್ನ ಕೋಣ ಇತ್ತು. ಆದರೆ ಮಿಜಾರ ಶಕ್ತಿ ಪ್ರಸಾದರ ಹೆಸರಿನಲ್ಲಿದ್ದಂಥ ಕೋಣಗಳನ್ನು ಓಡಿಸಿದವರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ದಾಖಲೆ 8.78 ಸೆಕೆಂಡ್ಸ್. ಆಮೇಲೆ ಬೆಂಗಳೂರಿನ ಕಂಬಳದಲ್ಲಿ ಜೂನಿಯರ್ ವಿಭಾಗದ ಕೋಣಗಳು ಲಾಸ್ಟ್ 100 ಮೀಟರ್ಸ್ ಅನ್ನು 9.09 ಸೆಕೆಂಡ್ಸ್ನಲ್ಲಿ ಓಡಿ ಅದು ಒಂದು ದಾಖಲೆಯನ್ನು ನಿರ್ಮಾಣ ಮಾಡಿದರು ಜೂನಿಯರ್ ಕೋಣಗಳು. ಹಲೋ, ಏರ್ನೇರ್ಲು ಮಾಲಾ ಆನಂದ ನಿಲಯ ಶೇಖರೇ ಶೆಟ್ಟ ಒಂಜಾ ನಂಬರ್ ದಿರ್ಲು ಅಡ್ಡೂರ್ದ ಕರೆಕ್ಟ್. ನಾವುಂದ ಆಶ್ರಿತ ಐಶಾಣಿ ವಿಶ್ವನಾಥ ಪೂಜಾರಿನ ನಾಡ್ದಮಲ್ಲ ಚಾಂಗ್ತಿರ್ಲು ಮೂಳೂರ್ದ ಕರೆಕ್ಟ್. ಮೂಳೂರುಡು ಈ ಬರ್ತಡು ಕನ್ನಡವರ ಅದ್ದೆಪಾಡಿ ಕೃಷ್ಣ ಬಂಗೇರ ಮತ್ತು ಮುಳ್ಳೂರು ಅರೆಗ್ ಗುರುಪುರ ಕಂಬಳ ಸಮಿತಿದ ವತಿಡ್ದು ಅರ್ತಿ ಬಿರ್ತಿದ ಸ್ವಾಗತನ ಬಯಕೊಂದುಲ್ಲ. ನಾವುಂದ ಆಶ್ರಿತ ಐಶಾಣಿ ವಿಶ್ವನಾಥ ಪೂಜಾರಿ ನಾಡ್ದಮಲ್ಲ ಚಾಂಗ್ತಿರ್ಲು. ನಾವುಂದ ಆಶ್ರಿತ ಇಶಾನಿ ನಾರಾಯಣ ಭಂಡಾರನ ನಾವುಂದ ಐಶಾಣಿ ವಿಶ್ವನಾಥ್ ಪೂಜಾರಿನ ವಿಶ್ವನಾಥ 11:16 11.16. ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರತೆ ಆನಂದ್ ಆನಂದ್ ಸಾರಿ ದಾಲ್ ಹೆಚ್ಚಿಗೆ ಮಿತ್ತನ ಕೂಡ್ಲೆ ನಿಗಲ್ ಕರೆಕ್ಷನ್ ಮಲ್ಪ್ಲೆ ಮಲ್ಪುಗ. ಇರುವೈಲ್ ಪಾಂಡ್ಲ ಬಾಡ ಪೂಜಾರಿನ ಎರಡನೇ ನಂಬರ್ದ ಚಾಂಗ್ತಿರ್ಲು ಮೂಳೂರು ಇರುವೈಲ್ ಪಾಂಡಿಲ ಬಿ, ಇರುವೈಲ್ ಪಾಂಡಿಲ ಬಿ ಮೂಳೂರುಡು ಮೂಡ್ ಹೋಯ್ತು ಮೂಳೂರುಡು ಕರೆಕ್ಟ್ ಪೋಯರಾ ಅಗಲ ಮೂಳೂರು ಎಪ್ಪನು ಅಡ್ಡೂರುಡು ಮಾಲ ಎ. ಸರಿ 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 ಅಂಡ ಕರೆದೆತ್ತಿರತೆ ಅಗಲ ಒಂಜಿ ಫಸ್ಟ್ ಬ್ಯಾಚ್ ಫಸ್ಟ್ ಸುಧಾಕರ್ ಶೆಟ್ರೆ ಫಸ್ಟ್ ಒಂದೇ ತಗಲ ಸಾಲ ಲೆಪ್ಲೆ ನಾವೇರ್ದ ಆಂಡು ಸಾಲ ಆದ ಆಂಟು ನಾವು ಕೊರ್ತಿಯರನಲ್ಲ. ಇದು ಹೊರತು ಭಾರೀ ದೊಮ್ಮು ಇತ್ತನ್ಲದ್ದ ಒಂತ ತಂಪು ಗಾಳಿ ಬೀಜರ ಸುರಾಣ್. ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರಿನ ಎರಡನೇ ನಂಬರ್ದ ಚಾಂಗ್ತಿರ್ಲು. ಇರುವೈಲ್ ಪಾಂಡಿಲ, ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ ಇರುವೈಲ್ ಪಾಂಡಿಲ 11:38 11.38. ಹಲೋ, ಓ ಮೂಳೂರು ರಡ್ಡು ಸಾಲು ಬತ್ತ ರಡ್ಡು ಜೊತೆ ಇರ್ಲು ಬತ್ತ ಅಡ್ಡೂರು ತಗಲು ತಾನೆ. ಓ ಅಡ್ಡರ್ದಾಗ ಸರಿ ಮಂತ ನಡಿಗೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾನ್ಸ್ ತೇರ್ಲು ಮೂಲೂರು ದಕ್ಕರೆಟ್. ಹಲೋ ಓ ಓ ಭಾರಿ ಪೊರ್ಲು ದುಂಬತೆ. ನಿಜ ತಾನೆ ಮುಲ್ಪ ಮಾತ ಒಂಚೂರು ತಂಪು ಗಾಳಿ ಬೀಜರ ಸುರು ಆತನೆ. ಅನ್ನಂದು ಗಾಲಿಂದು ಮಾಲಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟನ ಬಲ್ ನಾಯರ್ದ ಆನಂದ ನಿಲಯ ಮಾಲಾ ಬಿ ಬಿ ಮಾಳ ಬಿ ಮಾಳ 11:90. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎ ಬೋಳ ಎ ಬೋಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬೋಳದ ಗುತ್ತು 12:04. ವಾಲಂಟಿಯರ್ ಒರಿಯಾಡಿಗೆ ಚೀಟಿ ಕೊರ್ರ ಬೋಡತಣ್ಣ ಅರ್ಜೆಂಟ್ ಏರು ವಾಲಂಟಿಯರ್ ತುಳಿ ಒಂಜೇರಿಲ್ಲ ಅಡಿಗೆ ಚೀಟಿ ಕೊರ್ರ ಕಡಬಿಡು ಕೂಡ್ಲೆ. ಮಸ್ತ್ ಗುರುಪುರ ಪುದಾರ್ ಇತ್ತನಲ್ಲ ಎಂಕ್ಲೆ ಕಂಬಳ ಕ್ಷೇತ್ರೋಡು ಬಾರಿ ಪರಿಚಯದ ಪುದಾರ್ ಪಂಡ ಗುರುಪುರ ಕೆದುಬದಿ ಸ್ವರ್ಗೀಯ ದೇವ್ ಗುರುವಪ್ಪ ಪೂಜಾರ್ ಇರುವೆಲ್ ಪಾಂಡ್ಲ ಬಾಡ ಪೂಜಾರನ ಆ ದಿನ ಬಲ್ಲದರ್ಲೆಲ್ಲ ಕಟ್ತನಾರ. ಓ ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರ್ ಅಡುಪೆಲತ್ತಾಡಿ ಬಿಎಲ್ಪಿ ಪದ್ಮನಾಭ ಕೋಟೆ ಆಂಡ್ರನ ನಾಯರ್ದಮಲ್ಲ ಚಾಂತೇರ್ಲು ಮೂಲೂರ್ದ ಕರೆಕ್ಟ್. ಶಾನೂರು ಸುಂದರಕೆ ಆಚಾರ್ಯನ ನಾಯರ್ದಮಲ್ಲ ಚಾಂತೇರ್ಲು ಅಡ್ಡೂರ್ದ ಕರೆಕ್ಟ್. ನಾವೆರ್ದ ಎಲ್ಲಿಯ ಚಾನ್ಸ್ the ಬೆರಿಕಿ ನಾವೆರ್ದ ನಾವೆರ್ದ ಮಲ್ಲ ಚಾನ್ಸ್ the ಬೆರಿಕಿ ನಾವೆರ್ದ ಎಲ್ಲಿಯ ಅಣ್ಣ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರನ ಎರಡನೇ ನಂಬರ್ ದಿರಲಿಲ್ಲ ಕೇಳ ಕಾಶಿಪಟ್ಟಣ ಹೊಸಮನೆ ಶಾಹಿದ್ ಸಾನಿ ಸಾಹೇಬರೆಗಳ ಮೋಳೂರು ಕರೆ ಕೇಳ ಕಾಶಿಪಟ್ಟಣಕ್ಕೆ ಅಡ್ಡೂರು ಬೆಳ್ಳೂರು ಗೋಳಿದಡಿಕೆ ಬೊಮ್ಮರಬೆಟ್ಟು ಇವರ ಬಾಂಧವ್ಯರನ್ನ ಒಂದನೇ ನಂಬರ್ ದಿರಲಿಕ್ಕಿಲ್ಲ ಬಿ ಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತಿರ್ಲಿಕ್ಕಿಲ್ಲ ಮಾ ಓ ಆವ್ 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 ಮೂಳೂರು ಬೊಮ್ಮರಬೆಟ್ಟುಗು ಅಡ್ಡೂರು ಸಾನೂರು ಸುಂದರಕೆ ಆಚಾರ್ಯನ ನಾಯರ್ದಮಲ್ಲ ಚಾಂತೇರ್ಲು. ಆ ಮೂಜಿನ ಸಾಲ ಬೆಳ್ಳೂರು ಗೋಳಿದಡಿ ಸಾನೂರು ಮೂಜಿನ ನಂಬರ್ ದರಗಿಲ್ಲ ಕಕ್ಕೆಪದ ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲೆ ಅಂದ್ರೆಗಿಲ್ಲ ಸಾಣೂರು ಸುಂದರಕೆ ಆಚಾರ್ಯನ ಸಾಣೂರು 13:31 13.31. ಅಣ್ಣ ಅಣ್ಣ ಪೆಟ್ಟೆ ಪೆಟ್ಟೆ ನಿಗಲ ವಿಧಾನಸೌಧಕ್ಕೆ ಉಂಟವೇ ಈಡೆಗೆ ಮಾತ್ರ ತಾವು ఆయన ಹಿಡಿದ ಹತ್ರ ಒಂಚೂರು ಜಾಗ್ರತೆ ಮಲ್ತೊಂಡು. ಪಡುಪೆಳತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟೆ ಆಂಡ್ರೆ ನಾಯರ್ದಮಲ್ಲ ಚಾಂತೇರ್ಲು. ಪಂಡು ಪೆಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟಿ ಆಂಡ್ರನ ಗೌರವ ಅಧ್ಯಕ್ಷರನ್ನ 11:98. ಮಾನಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರ್ದ ಕರೆಕ್ಟ್. ಮಾಣಿಗುತ್ತು ರಘುರಾಮ ಪ್ರಸನ್ನ ರಘುರಾಮ ನಾಯಿಗ ಬಿ ಸುಧಾಕರಣ್ಣ ಸರ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ ತಿರ್ಲು ಮೂಲೂರು ತಕರಿಟ್. ಹಲೋ ಓ ಚಾನ್ಸ್ ಆಗ್ಲು ಮಾತಾ ಬರ್ತಾರೆ ಇಟ್ಕೊಳ್ಳೋ ಇಲ್ಲ ಉಲ್ಲೇರು ಉಲ್ಲೇರು ಆಯ್ತಾ ಬರೀಕ್ ನಾವೇರ್ದ ಎಲ್ಲಿರ್ಲು ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ. ಬೊಳ್ಳೂರು ಗೋಳಿದಡಿ ಬಿ ಕೇಳಕಾಶಿಪಟ್ಟಣ ಹೊಸಮನೆ Maniguttu B Bommarabettu A B C road Kuppila ಏರ್ನ ಮಾಣಿಗುತ್ತು B ಸಿಯ ಮಾಣಿಗುತ್ತು ಸಿ ಪ್ರಸನ್ನ ರಘುನಾಯ್ ನಾಯ್ಕರ್ನ ಸಿಯ 12:47 ಬಿ ಎಸ್ ಸಿಯ ಸಿ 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 ಅಣ್ಣ ಬಲೆ ಅಣ್ಣ ಬಲೆ ನಾಯರ್ದ ಮಲ್ಲ ಚಾನ್ಸ್ ಗಿಡ ನಕಲು ಬರಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತೇರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾವೆರ್ದ ಬಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಮೂಳೂರ್ದ ಕರೆಕ್ಟ್. ಬೋಳದ ಗುತ್ತು ಬಿ 11:32. ಬೊಳ್ಳೂರು ಗೋಳಿದಡಿ B Kelakashipatna Hosamane Bommarabettu A B C road Kuppila Bellur Golidadi A Kakkepadavu Mailashri Mijar Harimeenakshi Thota B Kallige Pachinadka Nitteparapadi Arala Hosabettu Guttu Kantavara Bandottu Venur Murukodi A 80 Badagabettu Vamanjoor Bandantila Padusanthur Boliyar Devaragundi Kadandare Kanglayi Shirtadi Bangarabettu Vamanjoor Guttu B Venur B ತಯಾರಾದ ಬರೋಣ ಕರೆಕ್ಟ್. ಮುಗುರುಗುತ್ತು ಶ್ರವಣ್ ಶೆಟ್ರು ನಮ್ಮೊಟ್ಟು ಗುಲ್ಲೇರು ದಯಮಲ್ತದ ಮಿತ್ತ ಚಾವಡಿದ ಗೌರವ ಮಾನದಿಗೆ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲ. ಒಂದೊಂಜಿ ಸಂತೋಷದ ಸುದ್ದಿ ಭಾಗವಹಿಸವನ ಮಾತೆರೆಗಳ ಸರಳ ಭೋಜನದ ವ್ಯವಸ್ಥೆ ಕಂಬಳದ ವ್ಯವಸ್ಥಾಪಕರನ್ನ ಮಲ್ದಿರಿ. ಮುಲ್ಪದ ಈ ಬರೀಟ್ ಪೆಂಡಾಲ್ನತೆ ಅಲ್ಪ ಒಣಸು ಪ್ರಾರಂಭ ಆತಂದ್ರೆ ವೇದಿಕೆದ ಪಿರಾವದ ಭಾಗಡು ಬಡವ ಅಪನಗಲು ಒಂಜಿಗಳಿಗೆ ಪುರ್ಸೋತಿತ್ತಂಡ ಪುರ್ಸೋತರು ಒಣಸು ಮಲ್ತು ಬರಲಿ ಮಾತೆರೆಗಳ ವ್ಯವಸ್ಥೆ ಉಂಡು. ಇತ್ತ ಪುರ್ಸೋತ್ತಲ ಉಂಡು ಪುರ್ಸೋತ್ರ ಬೋದು ಒಣಸು ಮಲ್ಪರಲ ಒಂಜಿ ಸಂದರ್ಭ ಒಂದು ಈ ಒಂಜಿ ಅವಕಾಶ ನಿಗಲು ಮಾತ ಉಪಯೋಗ ಮಲ್ತನೋಡು. ಗೌರವ ಅಧ್ಯಕ್ಷರಾಯನ ಮಾಣಿಗುತ್ತು ಪ್ರಸನ್ನ ಪ್ರಸನ್ನ ಬಿ ಮಾಣಿಗುತ್ತು ಬಿ ರಘುರಾಮನ ಆಯ್ಕೆರ್ನ ಬಿ 11:93 ಒಂಜಿ ಕಡೆಯತ ಪೆಟ್ಟು ಹೆಚ್ಚಿಗೆ ಅಣ್ಣ. ಹಾ ಬಿಲುವೈ ಕಂಡಿಗ ಬಾಲಿಕ ಮನೆ ರತ್ನಾಕರ ಶೆಟ್ಟನ ನಾಯರ್ದಮಲ್ಲ ಚಾಂಗ್ ತೇರ್ಲು ಅಡ್ಡೂರ್ದ ಕರೆಟ್. ಮಾಲಾ ಆನಂದನೆಯ ಶೇಖರೇ ಶೆಟ್ಟನ ಒಂಜ ನಂಬರ್ ತೇರ್ಲು ಮೂಲೂರ್ದ ಕರೆಟ್. ನಾಯರ್ದೆಲ್ಲಿಯ ಯಜಮಾನರ ಗಮನಿಸಲಿ ನಾಯರ್ದ ಮಲ್ಲ ಚಾನ್ಸ್ ಮುಗಿಯೊಂದು ಬತ್ತಂದು ನಾಯರ್ದೆಲ್ಲಿ ಬಗೆದ ಸಾಲದ ಇರಲು ಬರಡು. ನಾಯರ್ದ ಮಲ್ಲ ಚಾನ್ಸ್ ಗಿಡಯಾರ ಕಕ್ಕಬದ ಪೆರಂಗಾಲ ತಕ್ಕಲು ಬೊಳ್ಳೂರು ಮಠ ತಕ್ಕಲು ಮಾನಿಯೇ ಬೆಳುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ ಶೆಟ್ಟನ ನಾಯರ್ದ ಮಲ್ಲ ಬೆಳುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ ಶೆಟ್ಟನ ನಾವಿರ್ದ ಮಲ್ಲ ಚಾನ್ಸ್ ದೇರ್ಲು 11:99. ಬಿಲ್ಲೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ನ ಗಡ್ನೆ ನಂಬರ್ ದೆಲ್ಲಗಲ ಕೇಲಪ್ಪ ಕಾಶಿಪಟ್ನ ಹೊಸಮನೆ ಸಾಯಿ ಸಾನಿಲ್ ಸಾಯಿ ಬೇರೆಗಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ್ನ ಒಂಜನೇ ನಂಬರ್ ದೆಲ್ಲಗಲ ಬೀಚರೋಡು ಕುಪ್ಪಿಲ ತನಿಯ ಮೇಸರೆಗಲ ಬೊಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ನ ಒಂಜನೇ ನಂಬರ್ ದೆಲ್ಲಗಲ ಕಕ್ಕೆಪದವ ಮೈರಸಿ ಅಕ್ಷರ್ ಶಿವಾನಂದ ಶಾಲೆ ಅಂಡ್ರನೆಲ್ಲಗಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ ದೆಲ್ಲಗಲ ಕಲ್ಲಿಗೆ ಪಚ್ಚಿನಡ್ಕ ನಟ್ಟೆಯಲ್ಲಿ ಗೊತ್ತು ದೇವ್ ಪೂಜಾರಿಗಳ ನೆಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಆಂಡ್ರನ ಎರಡನೇ ನಂಬರ್ ದೆಲ್ಲಗಲ ಅರಳ ಹೊಸಬೆಟ್ಟ ಗೊತ್ತು ರಾಜೇಶ್ ಮಾರ್ತೆರೆಗಳ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮಾಲ ಆನಂದಿಲ್ಲ ಶೇಖರ ಶೆಟ್ಟನ ನಾಯರ್ದ ಮಲ ಎರಡನೇ ನಂಬರ್ ಒಂದೇ ನಂಬರ್ ದೆರ್ಲು ಎತ್ತನೇ ನಂಬರ್ ಸರಿ ಬನ್ನೋಡು ರೋಣಿ ಮಾಲ ಎ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದನೇ ನಂಬರ್ದ ನಾವಿರದ ಮಲ್ಲ ಚಾನ್ಸ್ ದರ್ಲು 11:58. ಕಕ್ಕೆಪದವ್ ಪೆರಂಗಾಲ್ ದಕ್ಕಲಿ ಚಾನ್ಸ್ ಗಿಡರ ಬಳಿ ಮಾನಿ ಗುತ್ತು ಎ ಆಂಡಿ ಅಡಿಗಡ್ಡೆ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾಯರ್ದಮಲ್ಲ ಚಾನ್ಸ್ ತೇರ್ಲು ಮೂಲೂರು ದಕ್ಕರೆಡ್ಡಿ. ಹಲೋ ಓ ನನ್ ರಡ್ಡು ಜೊತೆ ಮಾತ್ರ ಬಾಕಿ ಪುನತ ನಾವಿರದಲ್ಲಿ ಬತ್ತರ ಕೆಡ್ತದೆ ನಾಯರ್ದಕ್ಕಲ ಬೈಜೇರ್ ದಾನೆ ಲೆತ್ತೊಲ್ಲಿಗೆ ಪೆರಂಗಾಲ್ ದಕ್ಕಲು ಬೊಕ್ಕ ಗಿಡ ಬೈರ್ಗೆ ಓ ಪೆರಂಗಾಲ್ ದಕ್ಕಲು ಅಕ್ಲು ಬೊಕ್ಕ ಗಿಡ ಒಂಜಿಲ್ಲ ಸಮಸ್ಯೆ ಐತನ ಬರ್ಪೇರಿತ್ತೆ ಸಾಲದ ಮದ್ದೂಡು ಬತ್ತಾರ ಸಾಲದ ಕ್ಲೇ ಉಪದ್ರ ಭುಜ ಸಾಲರ್ದು ಬೊಕ್ಕ ಬತ್ತಾರ ನಾವು ನಾಯರ್ದ ಸಾಲದಕ್ಕಲು ಬೈಜೇರು Bellur Goldadi Kelakasipatna Bommarabettu A beach road Kuppila Bellur Goldadi A Kakkepadavu Mairashree Mijar Arimeenakshi Thota B Kallige Pachinadka Nitteparapadi B Arala Hosabettuguttu Kantavara Bandottu Venur Mudukodi A 80 Badagabettu Kallapapu Vamanjoor Bondantila Padusanthur Kalyan Nivasa Boliyar Devaragundi Kadandala Kangla A Sirtadi Bangarabettu B Vamanju Tiruvalguttu B Venur Mudukodi B ಬರ್ಪಾರೆ. ಮೂಲೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಈ ಸುರುತ ವರ್ಷದ ಸಂಭ್ರಮದ ಹೊರ್ತುಡು ಬತ್ತಿನಂಚಿದ ಮಾತೆರೆಗಳ ವಣಸದ ವ್ಯವಸ್ಥೆಯನ್ನು ಬಾರಿ ಪೊರ್ಲುಡು ಕಂಬಳ ಸಮಿತಿದ ಪದುಕೇರ್ನಕುಲು ಒಟ್ಟು ಸೇರಿದು ಮಲ್ತದೇರು ದಯಮಲ್ತದ ಮಾತೆರ್ಲ ವೇದಿಕೆದ ಎಡಭಾಗಡು ದತ್ತಪಡಿಟ್ಟು ಉಪ್ಪುನಂಚಿತನ ವಣಸದ ವ್ಯವಸ್ಥೆ ಅಲ್ಪ ಮಲ್ತದೇರು ದಯಮಲ್ತದ ಮಾತೆರ್ಲ ಪೋದು ಈ ಸಂಭ್ರಮದ ಸಂತೋಷದ ಪೊರ್ತುಡು ಒಣಸು ಮಲ್ತದ ಕಂಬಳದ ಪೊರ್ಲುನು ತೂವೊಡೊಂದು ವಿನಂತಿ ಮಂತ. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಬೊಳ್ಳೂರು ಮಠ 11:41. ಮನೆಯವ್ರು ಬರ್ತಾರೆ ಅಣ್ಣ ಪೂರ ಚಾನ್ಸ್ ಪೆರಂಗಾಲ್ ದಾಖಲೆ ಬರೋಂದುಲ್ಲೇರಿ ಮಾನಿ ದಾಖಲೆ ಬರೋಡಿ ಐದು ಬೊಕ್ಕ ಸಾಲ್ ದಾಖಲೆ ಕರೆ ಖಾಲಿ ಉಂಟು ಬತ್ತಿ ಜೀರ್ಣ ನಮ್ಮದಾಯ್ತು ಲೆತ್ತೊಂಡ್ಲೆ ಇಂದು ಅಣ್ಣ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಏಕಾಡ್ ಲೆತ್ತ ಬಂತ ನಿಕ್ಲೆಗ್ ದಾದ ಕತೆ ದಾದ ಅಂದು ಒಂಚೂರು ಬಲ್ಲೆ ನಾ ಬಲ್ಲೆ ಬಲ್ಲೆ ಒಂದೇ ಮೂಲ ವ್ಯವಸ್ಥಾಪಕರ ನಕಲು ಪಣಂದುಳ್ಳೇರು ದಕ್ಷಿಣ ದಾರೆಜ್ಜಿ ಎದುರ್ದ ಕಾಪುನು ಒಂಜಿ ನಿಮಿಷ ಕಾಪುನು ಬುಡ್ಪ ಉಂಡು ಐಕ ಅವಕಾಶ ಅಂತ ಕೊರೊಚ್ಚಿ ಸ್ಪರ್ಧಾದೇರ್ಲು ರಡ್ಡ ಬಾಲ್ ದಕ್ಕಲ್ಲ ಸಮಯಕ್ಕೆ ಸರಿಯಾದ ಇಪ್ಪೋಡು ಬಲೆ ಕಕ್ಕೆಪದ ಪೆರ್ಗಾಳು ಬಾಬು ತಣಿಯಪ್ಪ ಗೌಡರ ನಾಯರ್ದಮಲ್ಲ ಸಾಂಕ್ತೇರ್ಲು ಮೂಲೂರು ದಕ್ಕರಿಟ್ ಏರ್ ಪೆರಂಗಾಲ್ ದಕ್ಕಲು ಬರ್ತಾರಾ ಬತ್ತೇರಿ ಬತ್ತೇರಿ ಮಾಣಿ ಗುತ್ತು ದಕ್ಕಲು ಮಾಣಿ ಗುತ್ತು ದಕ್ಕಲ್ಲ ಒಂಜಿ ಎಲ್ಜ ಸಮಸ್ಯೆ ಬತ್ತೊಂದುಲ್ಲೇರು ಆ ಸಾಲ್ದೇರ್ಲು ಕೈತಡಿ ಬತ್ತಾನ ಅಣ್ಣ ಸಾಲ್ ದಾಖಲೆ Bollur Goldadi Kela Kasipatna Bommarabettu A beach road Kuppila Kakkepada Mairashree Bollur Goldadi A Mijar Meenakshi B Kallige Pachinadka Nitteperapadi B Arala Hosabettu Gottu ಬಲೆ ಬಲೆ ಪಂಜಿ ಕೊಡೇಲು ದಿಲೀಪ್ ಏರ್ ಬಲೆ ಹಲೋ ಓ ಓ ನಿನ್ನೆ ಬೆರಿತ ನಾವರ್ತ ಸಾಲ್ ದಾಖಲೆ ಬತ್ತಿಜಾರ ಇರಲ್ಲ ಜಿ ಬಾಲ್ ದಾಖಲೆ ಬರೋದು ರೈತೆ ಅಲ್ಪ ಒಂಚೂರು ಲೆಪ್ಲೆ ಹಾಕ್ಲೆ ಆಬರಿಟೆ ಉಳ್ಳ ಬಲೆ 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 ನಾವರ್ತ ಇಲ್ಲೇ ಸಾಲು ಎರಡು ಮೂರು ಸರ್ತಿ ಎತ್ತು ಬಂಡು ಹಾ ಹಲೋ ಓ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ ನೇತ ಅಡ್ಡೂರು ಕರೆ ಖಾಲಿ ಉಂಡು ಅಡ್ಡೂರು ಜೋಡುಕರೆ ಕಂಬಳದ ಸುರುತ್ತ ವರ್ಷದ ಈ ಶುಭ ಸಮಾರಂಭಡು ನಮ್ಮೊಟ್ಟಿಗೂ ಕಾರ್ಯಾಧ್ಯಕ್ಷರಾದ ಪುಣಜಿತನ ಶ್ರೀ ಸುರೇಂದ್ರ ಕಂಬಳಿ ಮೆರಣ ಧರ್ಮಪತ್ನಿ ಶ್ರೀಮತಿ ಸುಮಲತಾ ಎಸ್ ಕಂಬಳಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ ಇಡೀ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಅರ್ತಿ ಬಿರ್ತಿದ ಸ್ವಾಗತನ ಅಂಚನೆ ಗೌರವ ಮಾನಾದಿಗಿನ ಸಂದಾಯಿತ ಮಂತೊಂದುಲ್ಲ. ಒಂದು ಮೂಳೂರು ಅಡ್ಡೂರು ಕಂಬಳದ ನನೊಂಜಿ ವಿಶೇಷತೆ ದಯಬಂಡ ಇಲ್ಲದ ಗುರುಕಾರನಾಗ್ಲಿ ಮಾತ್ರ ಬರ್ಪನತ್ತು ಆ ಕಂಬಳದ ಪೊರ್ಲು ಆಯ್ತ ಬೆತ್ತಡ್ಡು ಬೆನ್ಪಾಟಿಗೆ ದಿನೋಲ ತೂತು ತೂದು ಎಂಗ್ಲವರ ಪೊತ್ತು ಅಲ್ಪ ತೂಕ ಅಂದ ಮನಸಾತನು ಇಲ್ಲದ ಯಜಮಾನ್ದೇರ್ನಕಲ್ ಪೂರ ಜನ ಹೆಚ್ಚಿನಕಲ್ನ ಗುರುಕಾರನಕಲ್ ಯಜಮಾನ್ದೇರ್ನಕಲ್ ಬಹುತೇ ಮಾತೆರ್ಲ ದಂಪತಿ ಸಮೇತ ಸತಿಪತಿಗಳೊಂದಾದ ಭಕ್ತಿ ಹಿತವಾಗಿ ಪುದು ಶಿವಂಗೆ ದಯಬಣ್ಣ ಆ రెండు ಜನ ಒಟ್ಟು ಸೇರ್ತು ಮಲ್ಪುನಂಚಿನ ಪೂಜೆ ಪುರಸ್ಕಾರ ದೇವರಿಗೆ ಭಾರಿ ಮುಕ್ಕು ಬೇಗ ಮುಟ್ಟುಣಿಗೆ ಅಂಜ ಇಂದುಲೊಂಜಿ ಭಕ್ತಿ ಕಾರ್ಯದ ಲೆಕ್ಕ ಅವು ಒವ್ವೇ ಇಪ್ಪಡು ಕಾಯಕವೇ ಕೈಲಾಸ ಮಲ್ಪುನಂಚಿನ ಕೆಲಸ ಸಮರ್ಪಣಾ ಮನೋಭಾವ ಇತ್ತರಿಂದಂಡ ಅವು ದೇವರಿಗೆ ಸಮರ್ಪಣೆ ಆಪಣಿಗೆ ದೇವರಿಗೆ ಮೆಚ್ಚುಗೆ ಆಪಣಿಗೆ ಐಟ್ಲ ಸತಿಪತಿಗಳೊಂದಾದ ಭಕ್ತಿ ಹಿತವಾಗಿ ಪುದು ಶಿವಂಗೆ ಅವು ಬಹಳ ಮುಖ್ಯ. ದಯಾನ್ ಬಂಡ ಹೆಚ್ಚಾದ ಕಂಬ್ಳಡೆ ಎಂಕಿಲ್ ಮಾತ ಒಂಜಿ 50 ವರ್ಷ 52 ವರ್ಷ ಕಂಬ್ಳಡೆ ಪಿಳ್ಳೆನಾಗ ಎಂಗ್ಲಿಗೆ ಪಂತನ ಇಂಚಿನ ಬಂಡ ಎಂಗ್ಲಿಗೆ ಇಲ್ಲದಾಗ ಸಪೋರ್ಟ್ ಕೊಡ್ತೇರಿಂದ ಪನ್ನ ಇತ್ತಲ್ಲ ಸೈಸ ಒಂದೇರಿಂದ ಬಂತನ ಆತಿ ಕಕ್ಕೆ ಬದವು ಪೆರಂಗಾಲೆ ಬಾಬು ತನಿಯಪ್ಪ ಗೌಡರ್ನ ಕೈ 11:30 ಪೆಟ್ಟಿಡ್ಲ ಪೆಟ್ಟಿಲ್ಲ 11:30 ನಾರ್ದೆ ಎಲ್ಲ ಸಾಲದಕ್ಕದೆ ದಾದ ಕತೆ ನಾವೆರ್ದ ಎಲ್ಲ ಸಾಲದಕ್ಕೆ ನಿಗಲ್ ನಲ್ಲ ಬತ್ತಿಜಾರಣ್ಣ ಒಂದ್ ಜೊತೆ ಇರಲ್ಲ ಪತ್ತನ್ ಬರ್ಪುಜಾರ ಬಣ್ಣ ದಾದ ಒಂದು ಹಾ ನಾವೆರ್ದ ಎಲ್ಲಿ ಆಗಲ್ದಾನೆ ಸಾಲದ ಬರ್ತು ಎಲ್ಲ ಪತ್ತನ್ ಬರೋಡು ಒಂಜಿ ಸಾಲದ ಇಪ್ಪನಾಗ ಬೆಳ್ಳೂರು ಗೋಲ್ದಲ್ಲಿ ಗುಣಪಾಲ್ ಸೆಟ್ಟರ್ನ ರಡ್ಡ ನಂಬರ್ ತಲೆಗಲ ಕೇಳಕಾಸುಪಟ್ಟಣ ಹೊಸವನ ಸಾನಿ ಸಾಹೇಬರೆಗಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವನ ಒಂಜ ನಂಬರ್ ತಲೆಗಲ ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರಿಲೆಗಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟರ್ನ ರಡ್ಡ ನಂಬರ್ ತಲೆಗಲ ಕಳ್ಳಿಗೆ ಪಚ್ಚನಡ್ಕ ಅಂಟೇಲ್ ಗೊತ್ತು ದೇವ ಪೂಜಾರೆಗಲ ನಿಟ್ಟಪರಪ್ಪ ಸುರೇಶ್ ಕೋಟೆ ಅಂಡ್ರನ ರಡ್ಡ ನಂಬರ್ ತಲೆಗಲ ಅರಳ ಹೊಸಬೆಟ್ಟಿ ಗೊತ್ತು ರಾಜೇಶ್ ಮಾರ್ತರೆಗಲ ಕಾಂತಾವರ ಬಾಂಧವ್ ನಿಖಿಲ್ ಮೋಕ್ಷ ಪೂಜಾರೆಗಲ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಿಮಾನ್ ಒಂಜ ನಂಬರ್ ತಲೆಗಲ 80 ಬಡಗಬೆಟ್ಟು ಕಲ್ಲಪ್ಪಾಪ ಶ್ರೀಕಾ ಸುದಿ ಸಂದೀಪ್ ಚಂಡ್ರೆಗಳ ವಾಮಂಜೂರು ಬಣ್ಣಂತಿಲ್ಲ ಹಲೋ. ಸಯನ್ ಸಾಹೇಬರೆಗಳ ಮಾಣಿದಾಗಲ ಒಂಜಿ ಸಾಲ್ ಬರ್ರ ಉಂಡು ಮಾಣಿದಾಗಲ ನಮ್ಮ ಎ ಬಿ ಸಿ ಸರಿದೆ ಹಾ ನಾವೆರ್ದ ಎಲ್ಲಿ ಅಗಲನ ದಾನೆ ನಿಗಲ ಕತ್ತೆ ದಾದ ಒಂಜಿ ಪನ ನಾಯರ್ದ ಎಲ್ಲ ವಿಭಾಗದ ಚರ್ಚೆ ಮಂಡಾಗಲ ಒಂಜಿ ಗಂಟೆ ಮೇಲೆ ಸಾಲ್ ಬಂತ ನನ್ನ ದಾದೆ ನಿಗಲ ಈ ಪೊರ್ತು ಗುಂಜೆ ಮಲ್ಪಣ ಒಂದು ಸಹಕಾರ ಗೊರ್ರಾಪ ಜನಿಗಳಿಗೆ ಪ್ರತಿ ಕಂಬಳ ಪೋರ್ತಾಗಲ ಸರ್ 27 ಸಾಲು ನಿಗಲ ಒಂಜಿ ಸಾಲ ಆದ ನಾವೆರ್ದ ಮಲ್ಲಗಲ್ನ ರಡ್ಡು ಸಾಲ ಆಯಿ ಬೊಕ್ಕ ಬಲ್ಲದಗಲೆ ಮೂಜಿ ಗಂಟೆ ಕರೆಗೆ ಜಪರ ಕರೆ ಕೊಡ್ತಾ ಎಂಗ್ರೆ ಒಂದು ಲೆಪ್ಪನ ಒಂಜಿ ಕೆಲಸ ನಿಗಲೆ ಹಾ. ನೀರು ಪತನ್ ಬರೋಣ ಗೊತ್ತಿದೆ ಸಾಲದ ಬರ್ತುಗು ಕರೆ ಕಾಲ್ ದೀಪಣ್ಣ ಈ ಪೊರ್ತುಗು ನಿಖಿಲ ಒಂದು ನಿಖಿಲ ಸಹಕಾರನ ಲೆಪ್ಲೆ ಸುರುತ್ತ ಸಾಲ ಏರ್ನ ಲೆಪ್ಲೆ ಪೂರ ಆಪರೇಟಿವ್ ಇರ್ಲಿ ನನಗೆ ಬೆಳ್ಳೂರು ಗೋಲ್ದಾರಿ ಗುಣಪಾಲ್ ಸೆಂಟರ್ನ ರಡ್ಡ ನಂಬರ್ ತಲೆಗಳ ಕೇಳಕಾಸಿಪಟ್ಟಣ ಹೊಸಮನ ಸಾಯಿ ಸಾನಿ ಸಾಹೇಬರ್ನ ಇರಲ್ಲ ಅಣ್ಣ ಇನ್ನು ಸಾಲು ಪತ್ತು ಬಾರ್ದು ನನ್ನ ಪತ್ತು ಬರೋಡು ಸಾಲು ಪತ್ತು ಜಿ ನನ್ನ ரெண்டு பால் தகல எங்களுக்கு சாಲು ಪತ್ತು ಜಿ ಬಣ್ಣ ಕಂಬಳದ ವ್ಯವಸ್ಥಾಪನೆ ಮೂಲ ಪಣದುಲ್ಲೇರೆ ಕಮಿಟಿದಾಗಲೇ ಈಗ ಎಂಕ್ಲೇನ್ ದೂರನ ಬಡ್ಚಿ ಲೆಪ್ಪ ಬರೋದು 22 ಸತ 50 ಸತ್ತ ಲೆಪ್ಪ ಕಂಬಳ ಕಮಿಟಿದಾಗ ನೂರು ಪಣದುಲ್ಲೇರು ಗೇಟ್ ತಲುಪುಂತದು ಎರ್ರೆ ಲೆಪ್ಲೇಂದು 12 12 ಜನಿಗೆ ಗೊತ್ತಾಪ ಜನಿಗೆ ಸಹಕಾರ ಕೊರೋಡು ಎರಡ 19 ನಿಖಿಲ್ ಬಂದದ್ದು ಸರಿಯಾ ಒಂದು ನಾವೆರ್ದ ಇಲ್ಲಗಲಣ್ಣ ಕರೆ ಕಾಲಿದ್ದಾರೆ ಈ ಪೊರ್ತತ್ತ ಕರೆದಾಗ ಈ ಪುನರ್ ಪೊರ್ತತ್ತ ಎರಲನ್ನ ಜನಕುಲನ್ನು ಕಾಪಾವನ ಪೊರ್ತಲ ಉಂದತ್ತೆ ನನ್ನ ಲೆಪ್ಪುಜಿ ಪತ್ತು ಸತ್ತ ಲೆತ್ತದಾನ ನಿಖಿಲ ಸಾಲ ಹಿಡ್ದಿಲ್ಲ ಜನಕ್ಕೂ ಒಂಜಿ ಮುರಿಯ ಕಟ್ಟಂಡ್ರ ಬಲ್ಯ ಅಣ್ಣ ಏರ್ಲಾವ್ ಯಾನ್ ಬನ್ಪೆ ಜನಕುಲ್ನ ಮುರಿಯ ಉಂಡತಿ ಭಾರಿ ಮಲ್ಲ ದೋಷ ಹೊತ್ತು ಐಕ್ ಅವಕಾಶ ಕೊರೊಡ್ಚಿ ನಿಖಿಲ್ ಒಂಜಿ ಕಂಬಳ ಮಲ್ಪಾವನಗಲ್ನ ಕಷ್ಟ ಏತುಂಡು ಎರು ಕಟ್ಟಿನಗಲ್ನ ಏತು ವರ್ಷ ವರ್ಷ ಗಟ್ಟಲದ ಶ್ರಮ ಉಂಡು ಅವನ್ ಪೂರ ಅರ್ಥ ಮಲ್ತೊನ್ ಬಾ ಆಂಡ ಎಕಡೆಂದು ನೆಪ್ಪಲ್ದ ಏತು ಜೊತೆ ಏರ್ಲು ಸೇರ್ದ ಅನ್ಪನ್ಪನ ಅತೇ ಮುಖ್ಯ ಏತು ಪೊರ್ತುಡು ಸಮಯಕ್ಕೆ ಸರಿಯಾದ ಕಂಬಳ ಮುಗಿತಂಡು ಒಂದು ಪನ್ನ ಏಪಲ ಒಂಜಿ ಪೂಕು ಪರಿಮಳ ಬತ್ಲೇಕ ನಿಗಲ್ ನಿಗಲ್ನಾತಾಗ ಇತ್ತಡ ಕರೆ ಖಾಲಿ ಇತ್ತನಂದ ಅಣ್ಣ ಉಣಸ್ ಮಲ್ಪರ ಪೋಪನಾಗ್ಲಿ ಇತ್ತನ ಒಂಚೂರು ಪುರ್ಸೊತ್ತುಂಡು ಇತ್ತ ನಿಖಿಲ್ ಉಣಸ್ ಮಲ್ತೊಂದು ಬರಲಿ ಅಂದ ಬತ್ತಾರ ಎಲ್ಲಿ ಬತ್ತಾರ ಇಜ್ಜಿ ಸರ ಏತ್ ಲೆಪ್ಪುನ ನನ್ನ ಲೆಪ್ಪುನ ಮಂಡೆ ಇಂಚೆ ಎಂಕ್ ಲೆಪ್ಪು ಅಲ್ಲಿ ಅವ್ರು ಪೂರ ಸಾಲ್ ಕಟ್ಟದ ಬರೋದಿಲ್ಲ ಅಗಲೇ ಅದು ಇಪ್ಪೋಡೆ ನಂದ ಅಂದ ಸುರುತ ಸಾಲ ಬರೋಡತ್ತ ಅನ್ನನ್ ಬರ್ಪೇರು ಅಲ್ಲಿ ಬತ್ತೇರಿ ಬತ್ತೇರಿ ಸಾಲ್ದೇ ಇರ್ಲತ್ತೆ ಅನ್ನಂದ ಒಂಜಿ ಸಾಲ್ದೇರ್ಲು ಕರೆಕ್ ಬತ್ತದ ಆಯ್ಕೊಳ್ಳ ತಿರ್ಗನಗ ಬೊಕ್ಕೊಂದು ಸಾಲ್ದಾಗಲಿ ಬೆತ್ತಂಡೆ ಬತ್ತ ಊತುದ ಅವಡು ಅಪ್ಪಣ್ಣೆ ದಾನೆ ಮನ್ಪೇರಿ ಅಣ್ಣ ಅದು ಬೊಮ್ಮರ ಬೆಟ್ಟು ನೆತ್ತೆ ದಾಖಲ ಬಿಸಿಲು ದಾಖಲ ಅಣ್ಣ ಬೊಲ್ಪಾನಗ ನಮ್ಮ ಮೇಡ್ಲು ಕೊರ್ತಾವಡು ನೆನಪುದಿಲೆ ಐನ ಬೆರಿತ ಸಾಲ್ದಾಗಲಿ ಲೆತ್ತನೆ ಐನ ಬೆರಿತ ಸಾಲ್ದಾಗಲಿ ಯಾರೇ ಊರಲ್ಲ ತೊಂದಲ್ಲ ಬಳ್ಳೂರು ದಾಖಲ ಬರ್ತಾರ ಕೇಳ ಕಾಸು ಪಟ್ನ ಬತ್ತನ ಅಣ್ಣ ಕೇಳ ಕಾಸು ಪಟ್ನ ಯಾರು ಬರ್ತಾರೆ ಕರೆಕ್ಕೆ ಬಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟರ್ ಎರಡನೇ ನಂಬರ್ ಓಹೋ ಜಜ್ಪಾಲ್ ದಾಖಲ ಜಯಪಾಲ್ ದಾಖಲ ಕೇಳ ಕಾಶುಪಟ್ನ ಹೊಸಮನೆ ಶಾಹಿದ್ ಸಾನಿದ್ ಸಾಹೇಬರ್ನ ಇರ್ಲು ಬತ್ತಾನ ಅಣ್ಣ ಇತ್ತ ಏರ್ಯಾರಿಗೆ ಸಾಲ್ ಪನ್ನಿ ಓ ರಡ್ಡು ಸಾಲ್ ದಾಖಲ ಒಂಜೊಂಜಿ ಏರ್ಲು. ಬೊಮ್ಮರ ಬೆಟ್ಟಿ ಯೋಬ ಅಂದವರ್ನ ಒಂಜಿ ನಂಬರ್ ಇರಲ್ಲ ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರನ ಇರಲು ನನ್ನ ಬೆರಿ ಸಾಲ್ತಾರೆ ಅವಡು ಐನ ಬದಿಕಿ ಬಳ್ಳೂರು ಗೋಲ್ದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿ ನಂಬರ್ ಇರಲ್ಲ ಕಕ್ಕಬದವು ಮೈರಸಿ ಅಕ್ಷರ್ ಶಿವಾನಂದ ಸಾಲಿಯನ್ರನ್ನ ಇರಲು ತಯಾರವಡು ಇತ್ತ ಏರ್ ಪತ್ತು ಬಾರ್ ಬನ್ನಿ ಮೂರು ಸಾಲ್ ಬನ್ನಿ ಇತ್ತ ಹಾ ಊರ ಏರ್ಲು ಒಂಜೊಂಜಿ ಒಂಜಿ ಸಾಲದ ಇರಲು ಕರೆಕ್ಟ್ ತಯಾರ ಒಂದು ಇಪ್ಪ ಬೊಕ್ಕೊಂದು ಸಾಲದಾಗ್ಲಿ ಬೆತ್ತಡಿ ತಯಾರಾವಡಿ ಇಜಿ ನನ್ನ ಕಂಬಳ ಮುಗಿ ಪರ ಕಷ್ಟ ಅವು ಅಲ್ಲ ಪನ್ಪ ಉಂಟು ಅಣ್ಣನಿಗೆಲ್ಲ ಸಹಕಾರ ಬಾರಿ ಮುಖ್ಯ ಅಂಗ್ಲಿಗೆ ಸಮಯ ಒಂಜಿ ಕೇಳಿ ಕಾಸು ಕೇಳ ಕಾಸು ಬಣ್ಣ ನಾವೆಲ್ದೇ ಇರ್ಲಿನಗಲೇ ಕಂಬಳದ ಅವಕಾಶ ಇತ್ತೀಚೆ 1970 ಇಸ್ವಿಡ್ ಬಜಗೋಳಿದ ಕಂಬಳ ಪ್ರಾರಂಭ ಬೊಕ್ಕ ನಾವಿರ್ದ ವಿಭಾಗಗಳ ಅಡ್ಡಪಲಾಯದ ವಿಭಾಗಗಳು ಒಂದು ಸ್ಪರ್ಧೆಗೆ ಅವಕಾಶ ದಿಕ್ಕಣೆ ಐಟ್ಲ ಬಜಗೋಳಿದ ಕಂಬಳದ ದಶಮಾನೋತ್ಸವದ 10 ವರ್ಷ 8ನೇ ಇಸ್ವಿಡ್ ನಾವಿರ್ದ ಎಲ್ಲಿ ವಿಭಾಗಲ ಬಲ್ಲದ ಎಲ್ಲಿ ವಿಭಾಗಲ ಪ್ರಾರಂಭ ದುಂಬ ಅವಕಾಶನೇ ಇತ್ತೀಚಿನ ಅರ್ಥ ಮಲ್ತೋಡು ಐದು ಬೊಕ್ಕ ಇತ್ತ ಪರುಪ ಆಡಂದನ ಕೊಡೊಂಜಿ ವಿಭಾಗ ಶುರುವಾತನ ಅಂದ ಬತ್ತಾರತ ಸಾಲ್ದಾರ್ಲತೆ ಹಲೋ ಪನ್ಪ ಓ ಇದು ಬಹು ಪಲ್ಲೆ ಒಯ್ಯಿನ ಪತ್ತನ ಸಾಲ್ಗ ಬೆರಿಕ್ ಬೆರಿ ಬೆರಿಕ್ ಬರಿ ಸಾಲದಾಗಲಿ ಬರ್ರಿ ಅಣ್ಣ ಸ್ಕೈ ವ್ಯೂ ರೆಡಿ ಆತ ಸರಿ ಹಲೋ ಹಾ ಪಲ್ಲೆ ಲೆಪ್ಪು ಹಾಕಲ ಎಂಗ್ಲ ಲೆಪ್ತು ಹುಲಾರ ಎಂಗ್ಲ ಬಂಜಾಕಲ ಎರ್ನ ಲೆಪ್ಪೋಡು ಜನಕಲ ಲೆಪ್ಪೋಡು ಪತ್ತು ಪೂರ ಲೆಪ್ಪೋಡು ಎಂತಿರೇ ನಿಗ್ಲ ಬಂದ ಲೆತ್ತ ಬರ್ರಾಬ್ದೆ ನಿಗ್ಲ ಕರೆಕ್ಟ್ ಎರುಳಿರು ಕರೆಕ್ಟ್ ಕಂಬಳದ ವ್ಯವಸ್ಥಾಪಕರ ಬೈಕ್ ಎರುಳಿರು ಹಲೋ ಹಾ ಎರ್ಲು ಗಂತರ ಬತ್ತು ಅಂತ ನಂಗೆ ಎರು ಪತ್ತುನೆ ಗಿಡ್ಪಣೆ ಮಾತೆಲ್ಲ ಬರಡು ಮುಳ್ಳು ಎಲ್ಲೆಲ್ಲ ಲೆಪ್ಪಡ್ತ ಕೂಡ ಅಖಿಲ ಎಂಗ್ಲೆಲ್ಲ ತಂದು ಗುಲ್ಲಾರ ಮುಳ್ಳು ಒಂದೇ ಕೆಲಸ ಅರ್ಧ ಅರ್ಧ ಗಂಟೆ ಅಗಲ ಲೆಪ್ಪರಾನೆ ಅಣ್ಣ ಒಂದೊಂದು ಟೀಮ್ ವರ್ಕ್ ಎರು ಬತ್ತ ಅಂದ್ ಪಂಡ ಐತ ಒಟ್ಟು ಎರ್ಲು ಬರ್ಪ ಯಜಮಾನರ ನಗಲು ಬರ್ಪೇರಿ ಪತ್ತು ನಗಲು ಬರ್ಪೇರಿ ಗಿಡಪು ನಗಲು ಬರ್ಪೇರಿ ಬರೇ ಎರ್ಲು ಬತ್ತದ ಎಂಚಿನ ಐಕ್ ಗೊಂಬೆದ ಪ್ರದರ್ಶನಕ್ಕೆ ಎಂಗ್ಲಿಗೆ ಆ ಅರ್ಥ ಉಂಡೊಂದು ಒಣಸು ಗೋತೇರ ಮಾತಿರ್ಲ ಹಲೋ ಅಶ್ವತ್ಥಪುರ ಸೀನ್ ಒಣಸು ಶ್ರೀನಿವಾಸ ಇದು ಹೋಗ್ತಾರಾ ಅಣ್ಣ ಹಲೋ ಹಾ ಹಾ ಸುರುತ್ತ ಸಾಲ ಬುಡಾಡ್ ಬುಡಾಡ್ ಏರ್ ಬನ್ಲಿ ಬೆಳ್ಳೂರು ಗೋಳಿದರಿಗೆ ನೊಪ್ಪಲ್ ಸೆಟ್ ರಡ್ಡ ನಂಬರ್ ದರ್ಲು ಅಡ್ಡೂರು ಕರೆಕ್ಟ್ ಹಾ ಮೂಳೂರು ಕರೆಕ್ಟ್ ಕೇಳ ಕಾಸಿಪಟ್ಟಣ ಹೊಸ ಮನೆ ಸಾಹಿತ್ಯ ಸಾನಿತ ಸಾಹೇಬರ್ನರ್ಲು ಹಾ ನೆತ್ತಬರಿಗೆ ಬೊಮ್ಮರಬೆಟ್ಟಿ ಯೋಮ ಯೋಬಹಂದ ಬೆರ್ನ ಒಂಜಿ ನಂಬರ್ ದೆರ್ಲ ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರನಲ್ಲ ಐನ ಬೆರಿಕ್ ಮೂಜನ ಸಾಲ ಪಂಡ ಪದ್ನೂರ್ಮನೆ ಸಾಲು ಉಣುತುಲೆ ಬುಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿ ನಂಬರ್ ದೆರ್ಲ ಕಕ್ಕಪದವು ಮೈರಸಿ ಅಕ್ಷರ್ ಶಿವಾನಂದ ಸಾಲಿ ಅಂದ್ರನಲ್ಲ ಸುರೂತ ವರ್ಷದ ನೆತ್ತ ಬೆರಿತ ಸಾಲ ಬೊಮ್ಮರಬೆಟ್ಟಿ ಯುವ ಬಂದವನ ಒಂಜ ನಂಬರ್ ದೆಲ್ಲ ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರ ಮಾಡಿಬಿಟ್ಟು ಮುದ್ದ ಈ ಕಂಬಳದ ಜಾಗ ನಡಪುನಂಚಿನ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಸುರೂತ ಸಾಲು ನಾವಿರ್ದೇಲಿ ವಿಭಾಗದ ಮೂಳೂರು ಕರೆಕ್ಟುಳ್ಳ ಕೇಳ ಕಾಶಿಪಟ್ನ ಹೊಸಮನೆ ಶಾಹೀದ್ ಶಾನಿದ್ ಸಾಹಿಬರ್ ನಿರ್ಲುಲ್ಲ ಅಡ್ಡೂರ್ದ ಕರೆಕ್ಟುಳ್ಳ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ನ ಬಿ ಹಲೋ ಬರ್ಪನಕಲ್ಪುರ ಬತ್ತಿರತೆ ಅಣ್ಣ ಒಂಜಿ ನೀರಿದ ಬಾಟ್ಲಿ ತಗಲ್ ಪ್ಲಾಸ್ಟಿಕ್ ತಗಲ್ ಉಪಯೋಗ ಮಲ್ಪನಕಲೆ ಒಂಜಿ ವಿನಂತಿ ಕರೆತ ಬರೀಟ್ ನಿಖಲ್ ಪಾಡಡೆ ಉಪಕಾರ ಮಲ್ತಿಜರ್ಲ ಮಲ್ಲ ಬೋಡ್ತೇರೆ ಮೂಳೂರುಡು ಕೈಯ ಕಾಶಪಟ್ನ ತಗಲಿ ಅಡ್ಡೂರುಡು ಬೆಳ್ಳೂರು ಗೋಳಿದಡಿ ತಗಲಿ ಅಡ್ಡೂರು ಕರೆತ್ತ 11:60 ಅಡ್ಡೂರು ಕರೆತ್ತ ಬೆಳ್ಳೂರು ಗೋಡಿದಡಿ ಗುಣಪಾಲ ಶೆಟ್ಟರ್ನ ಬಿ 11:68 18 0 11 60 ಬೊಮ್ಮರಬೆಟ್ಟು ಯೋಬ ಅಂದವನ ಒಂಜ ನಂಬರ್ ದೆರ್ಲು ಮೂಳೂರು ಕರೆಕ್ಟ್ ಹಲೋ ಕರೆಕ್ಟ್ ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರ ನೆರ್ಲು ಐನ ಬೆರಿಕೆ ಮೂಜನೇ ಸಾಲು ಪಂಡ 19ನೇ ಸಾಲು ಪಂತ ನಗ್ಲಿಕ್ಕೆ ವಿನಂತಿದ ಮಿತ್ತು ಮಲ್ತೊಂದಿಪ್ಪನ ಓ ಮೂಜನೇ ಸಾಲು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ ಒಂಜ ನಂಬರ್ ದೆರ್ಲ ಕಕ್ಕೆಪದ ಉಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿ ಅಂತನಲ್ಲ ಅಣ್ಣ ಈ ಸಾಲಿನ ಬರಿಕೆ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟನ ಒಂಜ ನಂಬರ್ ದೆರ್ಲುಲ ಕಕ್ಕೆಪದ ಮೈರಶ್ರೀ ಅಕ್ಷರ ಶಿವಾನಂದ ಸಾಲಿ ಅಂಡ್ರಲ್ಲ ತಯಾರೋಡು ಬೆರಿಕ್ ಬೆರಿ ಬೆರಿಕ್ ಬೆರಿ ಬತ್ತಾವಡು ಅನ್ನ ಬರೋಡು ಅಲ್ಲ ಬೆಳ್ಳೂರು ಗಾಡಿದಲ್ಲ ಕಕ್ಕೆಪದ ಮೈರಶ್ರೀಲ ಹಲೋ ಮಾಣಿದಕ್ಕೆಲ್ಲ ಒಂಜಿ ನಾವೆರ್ದ ಮಲ್ಲ ಚಾನ್ಸ್ the ಬಾಕಿ ತೋಜಿನ ಮುಳ್ ಪಟ್ಟಿಡು ಅಂದೆ ದಾಲ ಸಮಸ್ಯೆ ಇತ್ತಂಡ ಗಿಡ್ತದ ಆತಂಡ ಮಾಣಿದಾಗ್ಲ ಒಂಚೂರು ಬತ್ತ ನಿಖಲ್ 12 3 ಒಂಚೂರು ಸರಿ ಬರ್ಪ ಬಂತೇರೆ ಓ ಒಂತ ತೈರ್ ಬರ್ಪ ಬಂತೇರೆ ಹಾ ಕೊಡ್ತೇರೆ ಅಲ್ಲೇ ಬಿಡ್ತೇರೆ ಮೂಳೂರುಡು ಬೊಮ್ಮನಬೆಟ್ಟು ಯುವ ಬಾಂಧವರನ್ನ ಈ ಅಡ್ಡೂರುಡು ಬಿಸಿ ರೋಡ್ ಕುಪ್ಪಿಲ ತನಿಯ ಮೇಸ್ತ್ರನ ಮೂಳೂರು 10 83 10 83 ಬೊಮ್ಮನಬೆಟ್ಟು ಯುವ ಬಾಂಧವರನ್ನ ಎ. ಹಲೋ ಹಾ ಬನ್ನಿ ಮಾಣಿದಾಕಲ್ ಚಾನ್ಸ್ ಇರಲು ಲತ್ತೆ ಬರ್ಪಾವೆ ಒಂಜಿ ಮಾಣಿ ಮಾಣಿದಾಕಲ್ ಉಂಡು ಅಂದ್ ಬುಡಾಡು ಬುಡಾಡು ಅಗ್ಲೆಗೆ ಒಂಜಿ ಅವಕಾಶ ಮಲ್ತ್ಕೊರ್ಲೆ ಮೂಲೆಗ್ಲೆಗೆ ಮೂಳೂರು ಕರೆಕ್ಟ್ ಉಳ್ಳೇರು ಹಾ ಮೂಳೂರು ಕರೆಕ್ಟ್ ಉಳ್ಳೇರು ಮಾಣಿ ಬೆಟ್ಟು ಮಾಣಿ ಗೊತ್ತುದಾಗಲೇ ಮಾಣಿ ಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಎ ಚಾನ್ಸ್ ಇರಲಿಲ್ಲ they ಮಾತೆರ್ಲ ಹುಷಾರೆ ಕಂಬಳದ ಮೈಕ್ ಕಟ್ಟುನ ಬೇತೇನೆ ಮದ್ಮೆದ ಚಪ್ಪರದ ಉತ್ಸವದ ಮೈಕ್ ಕಟ್ಟುನ ಬೇತೇನೆ ಒಂದು ಈ ಬರಿತ ಆ ಬರಿಕೇನುಡು ಆ ಬರಿತ ಈ ಬರಿಕೇನುಡು ರಡ್ಡು ಬರಿತಲ್ಲ ಸ್ಟೇಜಿಗೆ ನೋಡು ಈತ ಮೈಕ್ ಇಲ್ಲ ಎರಲೇನಗಲೆ ಕೇನೋಡು ಈ ನಮನಿಂದ ಮೈಕದ ವ್ಯವಸ್ಥೆ ಇಪ್ಪಡು ದಾಯನ್ ಪಂಡ ಮೈಕ್ ತಗಲೇನೆ ಎಂಗ್ಲಿ ದೂರುಜ ಅಂಡ ಕಂಬಳಡು ನಡೆದು ಮೈಕ್ ಮಲ್ದೇರಾಗಲು ಪ್ರಶ್ನೆ ಎಂಗ್ಲೆ ಬೋಡಿ ಪುನಃ ಬೊಕ್ಕ ದಯ ಗೊತ್ತುಂಡೆ ಮೈಕ್ ಏನುಜು ಮೈಕ್ ಏನುಜು ಅಂತ ಬಣ್ಣ ಜಗತ್ತು ಕೇನುಡು ಒಂದು ಆತೆ ವೇವ ಪೋಪುಂಡವು ಅವ್ರು ಅವ್ರು ಕೂತೊಂದು ಪಾತೆ ಬೇರೆ ಬೊಕ್ಕ ಫೋನ್ ಬರ್ಕೊಂಡು ದಾದೆ ಎಂಗ್ಲಿ ಪ್ರತಿ ಕಂಪ್ಲೇಂಟ್ಲ ಬರ್ಕೊಂಡು ಒಂಚೂರು ವಾಶ್ ಸಚ್ ಕಮ್ಮಿ ಕೇಣಿಜಿಡ ಅಣ್ಣ ಮೈಕ್ ಒಂಜಿ ಸರಿ ಕೇಣಿಜು ಒಂಚೂರು ಪಲ್ನೆ ಆಗ್ಲಿಕ್ಕೆ ಬೆಂಗಳೂರು ಬಾರಿ ಬರೋದ ಕಂಬಳಾಂಡ್ ಮಾಡಿ ಗೊತ್ತು ಇವೆಂಟ್ ಕ್ರಿಕೆಟ್ ಇತ್ತು ನಾವು ಹಲೋ ಚಾನ್ಸ್ ಬನ್ನಗನಿ ತಡಾತ ನಾವು ಮಸ್ತ್ ಅರೆ ಒಂಜಿ ಒತ್ತೆ ಇರ್ಲೇನ ದಾದಗೆ ಅವೇ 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 ಮಾಣಿ ಗೊತ್ತದಾಕ್ಲಿ ಏ ಹಾ ಆತ ದುಂಬತ್ತನ ಬಾರಾಜಿ ಚಾನ್ಸ್ ಹೇಳಿ ಮೂಲೆ ಬಿಡೋಡು ಬಿಡ್ತಾರೆ ಮಾಣಿ ಗೊತ್ತು ಎ. ಹಲೋ ಹಾ ಮಾಣಿ ಗೊತ್ತು ಹಾ 11:64 ಒಂಜಿ ಬೆಟ್ಟ ಅಣ್ಣ ಹೆಚ್ಚಿಗೆ ಒಂದು ಕಡೆಯತ ಕಂಬ್ಲಾಡ ಹಾಕೋಲಿ ಪಂತೀರ ಇರ್ಲ ನಿಗಳಿಗೆ ಇಜ್ಜಾತ ಹಾ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟ್ನ ರಡ್ಡ ನಂಬರ್ದಲ್ಲಿ ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಕಳ್ಳಿಗೆ ಪಚ್ಚಿನಡಕ ನೆಟ್ಟಲ್ ಗೊತ್ತು ದೇವ್ ಪೂಜಾರ ನೆರ್ಲು. ಹಲೋ ಹಲೋ ಮುಜಿನ ಸಾಲ್ ಮಿಜಾರು ಹರಿ ಮೀನಾಕ್ಷಿನ ಕಳ್ಳಿಗೆ ಹಲೋ ಒಂಚೂರು ಪಾತಿರ್ಲ ಗಿಡಿ ಮೂರು ಮೈಕ್ ಇದ್ದಾರೆ ಅಬ್ಸರ್ವೇಷನ್ ಮಲ್ತೊಂದು ಪಾತಿರ್ಲ ಪಾತಿರು ಜರ. ಹಲೋ ಒಂತ ಮೈಕ್ ಮುಲ್ಪ ಟೆಸ್ಟಿಂಗ್ ಒಂದು ಒಂಚೂರು ಪಾತಿರ್ಲಿಗೆ ಬೆಳ್ಳೂರು ಗೋಡಿ ಗೋಡಿ ತಕ್ಲ ಕಕ್ಕೆಪದ ಮೈನ ಸಿರಿ ತಕ್ಲ ಬರು ಇತ್ತ ಬಿಡ್ತೇರೆ ಮುಜಿನ ಸಾಲ ಮಿಜಾರು ಹರಿಣ ಮೀನಾಕ್ಷಿಲ ಕಳ್ಳಿಗೆ ಪಚ್ಚ ಮುಜಿನಂತೆ ಮುಜಿನಂತೆ ಬೆಳ್ಳೂರು ಗೋಳಿದಡಿರ ಗುಣಪಾಲ ಶೆಟ್ಟನ ಮುಂಜಿನ ನಂಬರ್ ಮಿಜಾರು ಹರಿ ಮೀನಾಕ್ಷಿಲ ಕಳ್ಳಿಗೆ ಪಚ್ಚ ನಡ್ಕಲ ಓ ಮಿಜಾರು ಹರಿ ಮೀನಾಕ್ಷಿಲ ಅಡ್ಡೂರ್ದ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಬಿ 11:41 11:40 ನಿಖಿಲೆ ಮೂಜಿನ ಸಾಲು ಹೋಗ್ಬಿಡೋಡು ಪಂತನೆ ಅಲ್ಲ ಪಂತನ ಅಂದೆ ನಿಖಿಲ್ ಬದಲಾವಣೆ ಮಲ್ತನ ಪನ್ನಡತೆ ಮುಲ್ಪ ಪಂತ ಏನ್ ಮೂಜಿ ಸಟ್ ಪಣಂದುಲ್ಲ ಸಾಲು ಓ ಇತ್ತೆ ಓ ಪನ್ಲಿಂಗ್ಲೆ ಗುಂಜಿ ಇತ್ತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಸೆಟ್ಟನ ಒಂಜ ನಂಬರ್ ತೆಲ್ಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಕಕ್ಕೆಪ್ಪದವು ಮೈರಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿ ಅಂಡ್ರೆಲ್ಲು. Bellur Golidadi ಕಕ್ಕೆಪದ ಮೈರಾಸರಿ. ನಿಟ್ಟೆ ಪರಪಡ ಹೊಸ ಬಿಟ್ಟು. ಹಲೋ, ಸ್ಪಷ್ಟವಾದ ಪನ್ಪ ಬದಲಾವಣೆ ಇತ್ತನ್ನು ಚುರುಕು ಪನೋಡು. ಒಂಜ ಎಂಗಿಲ್ ಪನ್ಲೆಕ ನಿಖಿಲ್ ಕೇನೋಡು, ಇಜ್ಜನ ನಿಖಿಲ್ ಪನ್ಲೆಕ ಅಂಡೆ ಎಂಗಿಲ್ ಕೇನು ಬಾ ಗೊಂದಲ ಅವಕಾಶ ಕೊರಡ್ಚಿ. ಅವು ಅಕ್ಲು ಬತ್ತ ಗಂತರು ಉಂತು ಕತೆ ಬೊಚ್ಚಿ ಎಂಗ್ಲೆಗೆ ಬದಲಾವಣೆ ಮಲ್ತಿನ ಅಲ್ಪ ಬುಡ್ನಗ ಪನೋಡು ನಿಖಿಲ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟನ ಮುಂಜ ನಂಬರ್ದಲ್ಲಿ ಮೂಳೂರು ಕರೆಟ ಅಡ್ಡೂರು ಕರೆಟ ಕಕ್ಕೆಪದ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯನ್ನ ನೆರಳು. ಇವ್ರು ಗೊತ್ತು ಮಾತಾಡ ಒಂಜೆ ಜೋರು ಮಾತಾಡುದು ದುಂಬೆ ಕೇಳುಜಿ ಮೈಕ. ಹಲೋ, ಓ ಓ ಒಂದೇ ಜೋರು ಮಾತಾಡ್ಲಿ ಅವು ಕೇಳುಜಿ ದೇಗ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ಉಳ್ಳ ಮೂಳೂರು ಕರೆಟ್ ಅಡ್ಡೂರು ಕರೆಟ್ ಉಳ್ಳ ಕಕ್ಕೆಪದ ಮೈರ ಶ್ರೀ ಅಕ್ಷರ್ ಶಿವಾನಂದ ಸಾಲಿಯನ್ನ ನೆರಳು. ಈ ಬರ್ತಡು ನಮ್ಮೊಟ್ಟಿಗೂ M K interiors ಒಂದೆತ್ತ ಮಾಲಕರ ದುಪ್ಪನಂಚಿತನ ಶಾಬಿಕ್ ಹೈದರ್ ಅಂಚನೆ ಶ್ರೀಯುತ ಶಿಯಾಜ್ ಟೋಪಸ್ ಅಂಚನೆ ಶಂಶುದ್ದೀನ್ ಮುಕ್ಕ ಮಿಕ್ಕಲು ಮೂರು ಜನಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಗೌರವ ಮಾನದಿನ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲ. ದಯಮಲ್ತದ ಶಾಬಿಕ್ ಹೈದರ್ ಶಿಯಾಜ್ ಟೋಪಸ್ ಶಂಶುದ್ದೀನ್ ಮುಕ್ಕ ಮಿಕ್ಕಲು ಮೂರು ಜನಲ ಮಿತ್ತ ಚಾವಡಿಗೆ ಬತ್ತದ ಕಂಬಳ ಸಮಿತಿದ ವತಿರ್ದು ಗೌರವ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡೊಂದು ಕೇಳೊಂದುಲ್ಲ. ಸಾಲದರ್ಲು ಬನ್ನಗ ಬ್ಯಾಂಡ್ ಬೊಡ್ಚಿ ವೇದಿಕೆದ ಬ್ಯಾಂಡ್ ಬೊಟ್ಟರಿತ್ತನ ನಿಕುಲು ಅಲ್ಪ ಬೋಡಾಪು ಅವೇ. ನಾನೇ ಅಡಂತಾನೆ ಅಡಂತಾನೆ ಬಿಡ್ತಾರ ಮೂಜಿ ಗಂಟೆಗೆ ಸರಿಯಾದ ಕಟ ತಯಾರಾದ ಮಂಜತೆಗೆ ಬರೋಡು ಒಂದು ಬಂತ 2 ಗಂಟೆ ಒಂದು ಬರ್ಪುಣಾತೆ ಒಂಜಿ ಒಂಜೇ ಕಾಲು ಗಂಟೆಗೆ ಪುರ್ಸೊತ್ತುಂಡು ನನ ಕಟ್ಟದ ಬರ್ಪುಂಡಲ ಬರೋಲಿ 3 ಗಂಟೆಗೆ ತಯಾರಾದ ಬರೋಡು. ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ ಅಡಿಗೆ ಬೋಡ್ತೇರೆ ಬಿಡ್ತಾರೆ. ಬೆಳ್ಳೂರು ಗೋಳಿದಡಿಯೇ ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಕಕ್ಕೆ ಬದವು ಮೈರಶ್ರೀ ಮೂಳೂರು ಕರೆಕ್ಟ ಮೂಳೂರು ಕರೆಕ್ಟ ಮೂಳೂರು ಕರೆಕ್ಟ 11:29 ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ ಒಂಜಿನ ನಂಬರ್ ದರ್ಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ಒಂಜಿನ ನಂಬರ್ ದರ್ಲು. ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ರಡ್ಡ ನಂಬರ್ ದೆಲ್ಲ ಮೂಳೂರು ಕರೆಟ್ಟೆ ಅಡ್ಡೂರು ಕರೆಟ್ಟುಳ್ಳೇರು ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಾರನೆಲ್ಲು. ಹಲೋ ಹಲೋ ಓ ನಾಲ್ನೇ ಸಾಲು ನಿಟ್ಟಪರಪ್ಪಾಡಿದಕ್ಲ ಮೂಳೂರು ಕರೆಟ್ಟ ಅಡ್ಡೂರು ಕರೆಟ್ಟ ಅರಳ ಹೊಸಬೆಟ್ಟು ಉತ್ತದಕ್ಲು ಆವು ಆವು ನೆತ್ತಬರಿ ಕಾಂತಾವರ ಬಂದು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ವೇಣೂರು ಮುಡ್ಕೋಡಿ ಅಬ್ದುಲ್ ರಹಿಮಾನ್ ಮುಂಜ ನಂಬರ್ ದೆಲೆಗಳ 80 ಬಡಗಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾಸ್ ಸಂದೀಪ್ ಚಟ್ಟೆಗಳ ವಾಮಂಜೂರು ಬಣ್ಣತ್ತಿನ ತಾರಿಗುಡ್ಡ ಸಾಯಂ ಸಾಹೇಬೆರೆಗಳ ಪಡುಸಾಂತರು ಕಲ್ಯಾಣ ನಿವಾಸ ರಾಮ ದೇಜಿ ಪೂಜಾರಿಗಳ ಬೋಳ್ಯ ದೇವರಗುಂಡ ಕರೀಂ ಸಾಹೇಬೆರೆಗಳ ಕಡಂದಲ ಕಾಂಗ್ಲಾಯ್ ದಾಮೋದರ ಪೂಜಾನ ಮುಂಜ ನಂಬರ್ ದೆಲ್ಲ ಸಿರ್ತಾಡಿ ಬಂಗಾರಪೇಟೆ ತ್ರಿಷಾ ಹರಿಶೆಟ್ಟನ ರಡ್ಡ ನಂಬರ್ ದೆಲ್ಲೆಗಳ ವಾಮಂಜೂರು ತಿರುವಲ್ಗೆ ರವಿಚಂದ್ರ ಆಳ್ವೇರನ ರಡ್ಡ ನಂಬರ್ ದೆಲ್ಲೆಗಳ ವೇಣೂರು ಮುಡ್ಕೋಡಿ ಅಬ್ದುಲ್ ರಹಿಮಾನ್ ರಡ್ಡ ನಂಬರ್ ದೆಲ್ಲೆಗಳ ಅನ್ನ ತಯಾರಾದಿಪ್ಪಡು ಪ್ರತಿ ಸತ್ತ ಲೆತ್ತೊಂದು ಪ್ರತಿ ಇರ್ಲೇನು ಪತ್ತೊಂದು ಬರೋಡು ಗೇಟ್ ತಲವ ತಯಾರಿ ಪೋಡು ಒಂಜಿ ಪಾಲು ಬುಡ್ತಾನ ಬೊಕ್ಕೊಂಜಿ ಬೆರಿತ ಸಾಲದಾಗಲ ಕೆರೆ ತಗೊಲೆ ಬರೋಡು ಲೆಪ್ಪನ ಒಂಜಿ ಕೆಲಸ ಅತ್ತು ವಾ ಪೊರ್ತು ಏರೆ ಸಾಲು ಮಣ್ಣಿಗ್ಲೆ ಗೊತ್ತು ಇರ್ಲೆ ಪತ್ತೊಂದು ಬಲೆ ಅನ್ನ ಏರ್ಲ ದುಂಬತ ಒಲ್ಪ ಉಂತಾರ ಅಲ್ಪ ಅಲ್ಪ ಉಂತಾವಡು ಎರ್ಲೇನು ಸರಿ ಇಜ್ಜಿ ನನ್ನ ಪತ್ತೊಂದು ಸರಿ ಮಲ್ಪನ ನಿಗಿಲು ಉಂತಾಯಿನ ಅಲ್ಪ ಏನು ಸರಿ ಮಲ್ಪೋಡು ದಾದೆ ಪತ್ತೊಂದು ಬೊಕ್ಕ ಆಪುಜಿ ಮಲ್ಪಂಜಿನ ಅಡಿಗೆ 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 ಅಣ್ಣ ನಿಖಿಲ್ ರಡ್ಡು ಪಾಲ್ ತಕ್ಲೆ ಒಂಜಿ ಪನ್ಪ ರಡ್ಡು ಪಾಲ್ ಅತ್ತೆ ಪ್ರತಿ ಒಂಜಿ ಎರು ತಕ್ಲೆಗ್ಲ ಪನ್ಪ ದಾತ್ಮಂಡ ಎರು ದುಂಬ ಹತ್ತೊಂದು ಪೋಡ್ಚೆ ಎಂಗಿಲು ದುಂಬ ಪತ್ತೊಂದು ಪಾಡ್ ನನ್ನ ಪಿರಗ ನರ್ರಾಜಿ ಅಡೆಗೆ ಸರಿ ಮಲ್ಪೊಡಿ ಬೊಕ್ಕ ಎಂಗಲರು ಪಿರದೆಪ್ಪ ಪಿರದೆಪ್ಪ ಅವು ಮತ್ತ ಸಾಧ್ಯ ನಿಜ್ಜಿ ಎರು ಮೂಲೆ ಅಂತ ಮುಳ್ಪಡ್ದೆ ಬಂದು ಸರಿ ಮಲ್ತು ಆಯ್ತಾ ನಿಖಿಲ್ ಪಕ್ಕಡೆಲ್ಲ ಕೊಡ್ತೇರೆ ನಿತ್ಯ ಪರಪಾಡಿ ಬಿ ಮೂಳೂರು ಕರೆಕ್ಟ್ ಅರಳ ಹೊಸಬೆಟ್ಟು ಗುತ್ತದಕ್ಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ 11:29 ಮೂಳೂರು ಕರೆತ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ಎರಡನೇ ನಂಬರ್ ದೆಲ್ಲು ನಿಟ್ಟಪರಪಾಡಿ ಬಿ. ಈ ಕಂಬಳದ ಶುಭ ಸಮಾರಂಭದ ಬರ್ತುಡು ಒಣಸದ ವ್ಯವಸ್ಥೆಯನ್ನು ಕಂಬಳ ಸಮಿತಿ ತಕಲು ಮಲ್ತದೇರು ಅಂಚಾದ ಏರ್ನಾಂಡಲ ಒಣಸ್ ಆಚುಜಿಂದಾಂಡ ದಯ ಮಲ್ತದ ವೇದಿಕೆದ ಎಡಭಾಗಡು ಒಣಸ್ದ ವ್ಯವಸ್ಥೆ ಮಲ್ತದೇರು ದಯ ಮಲ್ತದ ಮಾತೆರ್ಲ ಪೋದು ಒಣಸು ಸ್ವೀಕಾರ ಮಲ್ತದ ದಯವಿಡದು ಬೊಕ್ಕ ಕಂಬಳದ ಪೊರ್ಲುನು ತೂವಡೊಂದು ವಿನಂತಿ ಮಂತೊಂದುಲ್ಲ. ಪುರ್ಸೋತಿತ್ತನಕುಲು ಬಡ ಆಪುಣೊಂದಿತ್ತುಂಡ ಸುರೂತ ವರ್ಷದ ಕಂಬಳಡು ಭಾರಿ ಪೊರ್ಲುದ ವ್ಯವಸ್ಥೆ ಒಂಜಿ ಒನಸ್ದ ಮಲ್ದೇರು ಮಾತೆರ್ಲ ಪೋದು ರಡ್ಡ ರಡ್ಡು ಉಂಡು ನೋಡು ಅದೇ ಬಲ್ ದುಡ್ಡು ಕೊಡೋಡು ಒಂದು ಇಜ್ಜಿ ಧರ್ಮಾರ್ಥ ಸಹಭೋಜನಕ್ಕೆ ವ್ಯವಸ್ಥೆ ಹೋಗುವ ದಾರಿ ಇನ್ನು ಪಾಡ್ದೇರು ಹೌದೌದು ಮಾತೆರ್ಲ ಒಟ್ಟಾದು ರಡ್ಡು ಉಂಡೊಂದು ಬರೋಡು ಪುರುಷೋತ್ತಿತ್ತನಕುಲು ಬೊಕ್ಕ ದಿಂಜ ತಡ ಅಂಡ ಅಕುಲು ಬಂದ್ ಮಲ್ಪೇರವಳು. ಸರಿ ಮಿತ್ತ ಚಾವಡ್ ಕಾಂತಾವರ ಬಂದು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಭಾಸ್ಕರ್ ನಮ್ಮೊಟ್ಟುಗುಲ್ಲೇರು ಭಾಸ್ಕರ್ ನಮ್ಮೊಟ್ಟುಗುಲ್ಲೇರು ದಯಮಲ್ತದ ಕಂಬಳ ಸಮಿತಿದ ವತಿರ್ದು ಅರೆಗ್ ಗೌರವ ಮಾನಾದಿಗೆ ಮಲ್ಪಡೊಂದು ಕೇಳೊಂದಿಲ್ಲ ಸೋಲ್ಮೇಲ್. ಆಯ್ತು ಬಂದ್ರೆ ಅಜ್ಜಿ ಆ ಸರಿ ಮಲ್ಪಡಾಡಿ ಕಾಂತಾವರ ಬಿಡ್ತಾರ ಉಂತಾದೇರ ಚೂರು ಇಜ್ಜಿನ ಇಂಕ್ ಬೇಲೆ ಉಂಡು ಇಜ್ಜಿ ಇಜ್ಜಿ ವಾ ಅಜ್ಜಿ ಪನೊಡ್ಚಿದಾಲ ಉಂತಾಲೆ ಬೊಡ್ಪೇರೆ ಸಾಲ ಏತ್ ಪಡ್ತಾಂಡಿ ಹಾ ತಾಯ್ತ ಎಲ್ಲ ನೀವು 19 ಆಜಿ ಆಜಿ ಏನು ಉಂತಲೇ ಹೇಳಿ ಉಂತದ ಬಲ್ಲೆ ಆಪುಜಿ ಉಂಟು ನಿಗಲೆ ಖುಷಿ ಹೊತ್ತಲಕ್ಕೆ ಎರಡು 19 ಒಬ್ಬನ ಮಾರ್ರೆ ಬಕ್ಕ ಆಪುಜಿ ಆಪುಜಿ ಉಂಟು ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನರ್ಲು ಮೂಡೂರ್ದ ಕರೆಕ್ಟ್, ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಿಮಾನ್ ಒಂದನೇ ನಂಬರ್ದರ್ಲು ಅಡ್ಡೂರ್ದ ಕರೆಕ್ಟ್, ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ 11:87 ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೆರ್ಲು 11:87. ಹಲೋ, ನಾವೆರ್ದ ಮಲ್ಲ ವಿಭಾಗ ಅಂತ ಕೂಟೋಡು 18 ಜೊತೆ ಕೂಟೋಡು ಭಾಗವಹಿಸದ ಸುರೂತ ಸರ್ತಿ ಸಾಲು 14 ಜೊತೆ ಇರ್ಲಿಕ್ಕೆ ಒತ್ತೆ 4 ಜೊತೆ ಇರ್ಲಿಕ್ಕೆ 2 ಸಾಲು ಒತ್ತೆ. ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರಿಗೆ, ಕಕ್ಕೆಪದ ಬೆರಂಗಲ್ ಬಾಬು ತನೇಪ ಗೌಡ್ರಿಗೆ, ಹೊರಪಾಡಿ ಬಡಗು ಮನೆ ದಿವಾಕರ್ ಚೌಟ್ರಿಗೆ, ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದರ್ಲೆಗೆ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದರ್ಲೆಗೆ, ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಎರಡನೇ ನಂಬರ್ದರ್ಲೆಗೆ, ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿಗೆ, ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ ಒಂದನೇ ನಂಬರ್ದರ್ಲೆಗೆ, ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿಗೆ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯರ್ನ ಒಂದನೇ ನಂಬರ್ದರ್ಲೆಗೆ, ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟರ್ನ ಎರಡನೇ ನಂಬರ್ದರ್ಲೆಗೆ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯರ್ನ ಎರಡನೇ ನಂಬರ್ದರ್ಲೆಗೆ, ಪಡುಪೆಲತ್ತಡಿ ಬಿಎಲ್ಪಿ ಪದ್ಮನಾಭ ಕೋಟ್ಯಾನ್ರಿಗೆ, ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರಿಗೆ ಸಾಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದು ನಂಬರ್ದರ್ಲೆಗ್ಲ, ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜಿನೇ ನಂಬರ್ದರ್ಲೆಗ್ಲ, ಹೆಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರ್ಯಗಳ 4 ಜೊತೆ ಯಜಮಾನರುಗಳ ದಯದೀದ ಕರೆ ನಿನ್ನೆ ಮಲ್ಪರ ಬರೋಣ. 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟಿ ನೆರಳು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ವಾಮಂಜೂರು ಬಣ್ಣಂತೆಲ್ಲ ತಾರಿಗುಡ್ಡ ಸೈನ್ಸ್ ಸಾಹೇಬರ ನೆರಳು. ಅಣ್ಣ ಪ್ರತಿ ಹಲೋ ಅಡಿಗೆ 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 ಪ್ರತಿ ಒಂದು ಇರ್ತಾಗಲ್ಲ ಸಾಲದ ಬಂದು ಎರ್ಲೆ ಗಂತಲು ತುಂಬ ಒಬ್ಬರು ಬರ್ತಿ ರಂಡು ಬಾಲ್ದಾಗ ಗಂತಲೇ ಉಂತಾವಣ ಇರಲಿ ಪಕ್ಕಾಡಿದಲ್ಲಿ ಎರ್ಲೆ ಪಾತ್ರದ ಒಬ್ಬನ ಮಾರೆ ಪಕ್ಕ ಆಪುಜಿ ಆಪುಜಿ ಇಂಚಿನ ಆಪುಣ ಅಂತ ಮಲ್ತನ ಆಪುಣ. ನಮ್ಮ ಇನ್ನಿತ ಕೂಟಗೂ ವಸಂತ್ ಶೆಟ್ಟಿ ಮಾನಿಬೆಟ್ಟು ಬೇಕೂರ್ ಮೇರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲೇ ವಿನಯ್ ಕುಮಾರ್ ಶೆಟ್ರು ಮಕ್ಕ ಯಶವಂತ್ ಶೆಟ್ರು ಶಾಲ್ದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಮಂತಂದಲ್ಲೇ. ಅಂಜನೆ ಆನಂದ ಶೆಟ್ಟಿ ಮಾನಿಬೆಟ್ಟು ಬೇಕೂರ್ ಮೇರ್ಲ ಬೈದರು ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ. 80 ಬಡಗಬೆಟ್ಟು ಕಲ್ಲಪ್ಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರ್ಲು ಮೂಳೂರ್ದ ಕರೆಕ್ಟ್, ವಾಮಂಜೂರು ಬಂಡಂತಿನ ತಾರಿಗುಡ್ಡ ಸಯನ್ ಸಾಹೇಬರ್ನೆರ್ಲು ಅಡ್ಡೂರ್ದ ಕರೆಕ್ಟ್, ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ 11:76 80 ಬಡಗಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆರ್ಲು. ಇನ್ನಿತ ಕೂಟೋಡು ಇಲಿಯಾಸ್ ಕಾಟಿಪಳ್ಳಲ್ಲಿರು ಆರೆಗ್ಲ ಪ್ರೀತಿಪೂರ್ವಕವೇನ ಸ್ವಾಗತ. ಅಣ್ಣ ರಾಜ್ಕುಮಾರ್ ಶೆಟ್ರು ಅತ್ತನ್ನ ವಿನಯ್ ಶೆಟ್ರು ಒಂಜಿ ಮೈಕ್ ದಕ್ಲೆ ಬರೋಡು ಎಂಕ್ಲ ಅಲ್ಪಡ್ದು ಎಂಚಿನ ಬಂದ್ ಪೇರಂದು ಎಂಕ್ಲೇಕೇನು ಎಂಕ್ಲಾಕ್ಲೇನು ಮೂಲ ಉಂತದಕ್ಕೇನು ಪಯ ಐನು ಒಂಜಿ ಸರಿ ಮಲ್ಪ ಓಡಿ ಕೂಡ್ಲೆ ಇಜಿನ ಸಾಲ್ದಪ್ಪ ಭಾರಿ ತಾಪತ್ರ ಹಾಕೊಂಡವು. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ಅಡ್ಡೂರು ಕರಿಟ ಮೂಳೂರು ಕರಿಟ ಬೋಳ್ಯಾರ್ ದೇವರಗುಂಡು ಕರೀಂ ಸಾಹೇಬರ್ನೆರ್ಲು. ಇನ್ನು ಸ್ಪೀಕರ್ಗೆ ಕೊರಿಯರಿತ್ತವಲ್ಲ ಒಂಚೂರು. ಹಲೋ, ಏನ್ ನೆರ್ಲು ತಯಾರಾವಲ್ಲ? ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾ ನೆರ್ಲು ಅಡ್ಡೂರು ಕರೆಕ್ಟ್, ಮೂಳೂರು ಕರೆಕ್ಟ್ ಬೋಳ್ಯಾರ್ ದೇವರನ್ನು ಕರೀಂ ಸಾಹೇಬ್ ನೆರ್ಲು. ಹಲೋ ಓ ಕೇಂಜಾ ಅವು ಪಂಡ ಸ್ಟೇಜ್ the ಸ್ಪೀಕರ್ಗೆ ಕೊರಿಯರ್ ಅವು ಬೊಕ್ಕ ಬಯ್ಯಗೆ ಸಭಾ ಕಾರ್ಯಕ್ರಮಗನ ತಾಪತ್ರೆ ಅವು ಮಾತ್ರ. ಇಡೀ ಮುಲ್ಪ ಇಂಚಿನ ಕತೆ ಗೊತ್ತುಂಡೆ ಮತ್ತ ಪಲ್ಲೆ ಕೆಲವು ಜನ ಮೈಕ್ ದೂರ ಬತ್ತ ಮುಟ್ಟ ಬತ್ತ ಬಾತ ಎಲ್ಲ ಅನ್ಕುನ ಏತು ಮುಟ್ಟ ಏತು ದೂರ ಅನ್ಲ ಇಂಚಿ ತಿರ್ಗಾದಿತ್ತನ್ನ ಮಾತ್ರ ಕೇನು ಈಜಿನ ಕೇನುಂಡ ಇನಿ ಪೊಸತ್ ಬಾತ ನಾಕಲ್ಲ ಇದ್ ಸಮಯ ಪಾತ ಅಂದೆ. ಇದು ವರ್ಷ ಏತಾಂಡ 40 ವರ್ಷದ ಅನುಭವ ಅಂಡು. ಅತ್ತೆ ಇತ್ತ ಕೇನುಂಡ ಇತ್ತ ಇತ್ತ ಕೇಂಡು ಒಂತ ಕೇಂಡು. ಯಾಕಂದ್ರೆ ತಾಲೂಕ್ ಪಂಚಾಯತ್ ಮಾಜಿ ಸದಸ್ಯ ಯಶವಂತಾಳ ಗುರುಪ್ರ ಮೇರು ಬರೊಂದುಲ್ಲೆರ್ ಅರೆನ್ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲ. ಅರ್ ವೇದಿಕೆ ಬರೊಡೊಂದು ಅಡ ವಿನಂತಿ ಮಂತೊಂದುಲ್ಲ. ನೇತ ಬರೆ ಕಡಂದಲ ಕಾಂಗ್ಲಾಯ ಸಿರ್ತಾಡಿ ಪೂರ್ತಿತೇರೆ. ಹಾ, ಪಡುಸಾಂತೂರು ಕಲ್ಯಾಣಿ ಮಾಸ ರಾಮದೇಜು ಪೂಜಾರಿ ನೆರಳು ಅಡ್ಡೂರ್ದ ಕರೆಕ್ಟ್, ಬೋಳಿಯಾರ್ ದೇವರಗುಂಡಿ ಕರೀಂ ಸಾಹೇಬ್ ನೆರಳು ಮೂಳೂರ್ದ ಕರೆಕ್ಟ್, ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರಿ ನೆರಳು 11:99. ಸಾಣೂರ್ದ ಕುಲ್ಲ ಹೇಜ ಮಾಡಿದ ಕುಲ್ಲ ಬಲೆ ನಾವೆರ್ದ ಮಲ್ಲ ಕರಗೆ ಪೆರಿಚೀಟಿಗೆ ಪೆರುಂಡು ಬಲೆ. ಮೆಸ್ಕಾಂದ ಜೂನಿಯರ್ ಇಂಜಿನಿಯರ್ ಏನ ದೇವಪ್ರಸಾದ್ ಮೇರ್ಬೈದರು ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಕಡಂದಲ ಕಾಂಗ್ಲಾಯ್ ದಾಮೋದರ ಪೂಜಾರಿ ಮುಂಜಾನೆ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್, ಅಡ್ಡೂರು ಕರೆಕ್ಟ್ ಸಿರ್ತಾಡಿ ಬಂಗಾರಪೇಟೆ ತ್ರಿಪಾ ತ್ರಿಷಾ ಹರೀಶ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ನೆತ್ತವರಿಗೆ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆನ ರಡ್ಡ ನಂಬರ್ ವೇಣೂರು ಮೂಡ್ಕೋಡಿ ಅಬ್ದುಲ್ ರಹಿಮಾನ್ ರಡ್ಡ ನಂಬರ್ ಇರಲಿಲ್ಲ ಸಾಲಕ್ಕೆ ತಯಾರಾಗಿ ಪೋಡು. ನೆತ್ತಬರಿ ಕಡನಲ್ಲಿ ಬಿಡಾಯ್ಬಿಟ್ಟು ವಿಶ್ವನಾಥನ ಹೊಸ ಕಾಳು ಪಾಂಡರಗಳ ಅಡ್ಡಾರು ಕೆಮ್ಮಾರು ಮೋಹನ್ ಸಾಹೇಬರಿಗಳ ನಲ್ಲೂರು ಬಜಗಳು ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ನ ರಡ್ಡ ನಂಬರ್ ಪಲ್ಲಿಪಾಡಿ ಗರೋಡಿ ಸೋಮನೆ ಅನ್ವರ್ ಎಂ ಸಾಹೇಬನ್ನು ಮುಂಜಾನೆ ನಂಬರ್ ಇರಲಿಲ್ಲ ಅನ್ವರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ಮುಂಜಾನೆ ನಂಬರ್ ಇರಲಿಲ್ಲ ವಾಮಂಜೂರು ಬಂಡಂತಿಲ ಧರಣಮನೆ ಅದ್ವಿಕ್ ಧ್ರುವಣ್ ಪೂಜಾರಿಗಳ ಕಡಂದಲ Kanglai A Mulur correct, Sirtadi Bangarabettu B Addur correct. Mulur ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಕಡಂದಲ ಕಾಂಗ್ಲಾಯಿ ದಾಮೋದರ ಪೂಜಾರಿನ ಒಂದಿನ ನಂಬರ್ ತೆರಲು 11:99. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆನ ರಡ್ಡ ನಂಬರ್ ತೆರಲು ಮೂಳೂರು ಕರೆಕ್ಟ್, ಅಡ್ಡೂರು ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಅಬ್ದುಲ್ ರಹಿಮಾನ್ ರಡ್ಡ ನಂಬರ್ ತೆರಲು. ಈ ಸಾಲ ಬರೀ ಕಡಂದಲ ಬಿಡಬೇಕು ವಿಶ್ವನಾಥ ನಿವಾಸ ಕಾಳು ಪಾಂಡರಿಗಳ ಅಡ್ಡಾರು ಕೆಂಚೂರು ಮೋಹನ್ ಸಾಹೇಬರಿಗಳ ನಲ್ಲೂರು ಬಜಗಳು ಶಿವಪ್ರಸಾದ್ ಇಲ್ಲ ದಿನೇಶ್ ಭಂಡಾರ್ನ ರಡ್ಡ ನಂಬರ್ ತೆರಲಿಲ್ಲ ಪಲ್ಲಿಪಾಡಿ ಗರೋಡಿ ಸಮಾನೆ ಅನ್ವರ್ ಎಂ ಸಾಹೇಬರ್ನ ಒಂದೇ ನಂಬರ್ ತೆರಲಿಲ್ಲ. ಬೇರೆ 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 ಸಾಲದಾಗ ಬರೋಣ ಒಂದೊಂದು ತೂಪು ನತ್ತು ಎರಡನೇ ಪತ್ತೊಂದು ಬರೋಣ ಕರೀತಾರೆ. ಒಂಬತ್ತನೇ ಸಾಲವೇ. ಹಲೋ ಸುಧಾನ, ಓ ಓ 9ನೇ ಸಾಲು ಎತ್ನೆ ಒರ್ಮನೇ ಸಾಲ. ವಾಮಂಜೂರ್ ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ನಂಬರ್ ತೆರಲು ಮೂಳೂರು ಕರೆಕ್ಟ್, ವೇಣೂರು ಮೂಡುಕೋಡಿ ಅಬ್ದುಲ್ ರಹಿಮಾನ್ ರಡ್ಡ ನಂಬರ್ ತೆರಲು ಅಡ್ಡೂರು ಕರೆಕ್ಟ್. ಐತೆ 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 ಫೈರ್ ಅಜ್ಜಿ ಐತೆ ಫೈರ್ ಅಜ್ಜಿ ಮಿತ್ತೆ ಪೋಲೆ ಜಪ್ಪೆರ್ ದುಂಬು ಇಂಚಿ ತೂವನ್ಲೆ ಎಂಗುಲು ಜಪ್ಪಡಂಡ ಪನ್ಪ. ಹಲೋ ಓ ಓ ಅಲ್ಪ ದನ್ನೊಂಜಿ ಕಜ ಉಂಡುಗೆ ಇನ್ನೊಂದು ಎತ್ತೊನ್ನಡ ಬುಡ್ಪೆರ ಕಜ ಉದಾನೆ ಅప్పుడు ತೊಂದರೆ ಜಿಪ್ಪಡ ಉಂತಿ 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 ಯಾರು ಜತ್ತೇರು ಒಂಜಿ ಮಿನಿಟ್ ಬಿಡುಡ್ಚಿ ಒಂಜಿ ಮಿನಿಟ್ ಬಿಡುಡ್ಚಿ. ಹಾ ಬಲೆ ಯಾವ ಬಲೆ ಬುಡ್ಪಲೆ. ಬುಡುಪಲೆ ವಾಮಂಜೂರು ತಿರುವೈಲ್ ಗುತ್ತು ಬಿ ಮೂಳೂರುಡು ವೇಣೂರು ಮೂಡುಕೋಡಿ ಬಿ ಅಡ್ಡೂರುಡು ಮೂಳೂರು ಕರೆತ ಮೂಳೂರು ಕರೆತ ಮೂಳೂರು ಕರೆತ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ ನರಡರ ನಂಬರ್ ತೆರಲು 12:65. ಕಡಂದಲ ಮುಡಾಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡರ್ನೆಲ್ಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಅಡ್ಯಾರು ಕೆಂಚೂರು ಮೋಹನ್ ಸಾಹೇಬರ್ನೆಲ್ಲು ನೆತ್ತಬೆರಿಕ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಇಲ್ಲ ದಿನೇಶ್ ಭಂಡಾರ್ನ ರಡ್ಡ ನಂಬರ್ ದೆಲೆಗ್ಲ ಪಲ್ಲಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬರ್ನ ಒಂದೇ ನಂಬರ್ ದೆಲೆಗ್ಲ ಅನಾರ ಪಟ್ರಾಮೆ ಮೂರ್ತಿಗುಂಡೆ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ಒಂದೇ ನಂಬರ್ ದೆಲೆಗ್ಲ ವಾಮಂಜೂರು ಬಣ್ಣಂತಿಲ್ಲ ಧರಣಮನೆ ಅತ್ತಿ ಧ್ರುವನ್ ಪೂಜಾರೆಗ್ಲ ಬಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಸೆಟ್ಟನ ಒಂದೇ ನಂಬರ್ ದೆಲೆಗ್ಲ ಕುದ್ರಿ ಪದವು ಯುವ ಬಾಂಧವರೆಗ್ಲ ಲೊರೆಟ್ಟ ಕೋರಿಯಾಳ ಲವಿನ ಅರುಣ್ ಡಿಸೋಜರೆಗ್ಲ ಗಂಜಿಬೆಟ್ಟ ಗುರುಕೃಪಾ ನೀಲ ರವಿ ಪೂಜಾರೆಗ್ಲ ಅನ್ನ ತಯಾರಾದಿ ಪೋಡು ಗೆಲ್ದಲ ಬೇಡು ಗೆಲ್ದಲ ಬೇಡು ಪತ್ರೆ ಸಾಲ ಕಡಂದಲೆ ಮುಡಾಯಿ ಬೆಟ್ಟು ತಕಲು ಮೂಳೂರು ಅಡ್ಡೂರು ಅಡ್ಯಾರ್ ಕೆಂಚೂರು ತಕಲು ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನೆರ್ಲು 11:48. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಇಲ್ಲ ದಿನೇಶ್ ಭಂಡಾರ್ನ ರಡ್ಡ ನಂಬರ್ ದೆಲೆಗ್ಲ ಪಲ್ಲಿಪಾಡಿ ಗರುಡ ಸಮಾನ ಅನ್ವರ್ ಎಂ ಸಾಹೇಬನ ಒಂದೇ ನಂಬರ್ ದೆಲೆಗ್ಲ ಮೂಳೂರು ಕರೆಂಟ್ ನಲ್ಲೂರು ಬಜಗೋಳಿ ದಾಖಲೆ ಅಡ್ಡೂರು ಕರೆಂಟ್ ಪಲ್ಲಿಪಾಡಿ ಗರುಡ ಸಮಾನ ತಾಕಲಿ ನೆತ್ತವರಿಗೆ ಅನಾರ ಪಟ್ರಮೆ ಮೂರ್ತಿಗುಂಡೆ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ಒಂದೇ ನಂಬರ್ ದೆಲೆಗ್ಲ ವಾಮಂಜೂರು ಬಣ್ಣಂತಿಲ್ಲ ಧರಣಮನೆ ಅದ್ವಿಕ್ ಧ್ರುವಣ್ ಪೂಜಾರೆಗ್ಲ ಹಲೋ ನಾವಿರ್ದ ಮಲ್ಲೇರ್ಲ ನಕಲು ಕರೆಗೆತ್ತು ಬೋಪೇರು ನಾವಿರ್ದ ಎಲ್ಲಿರ್ಲಿನ 27 ಸಾಲದ ಬೆರಿಕ್ ನಾವಿರ್ದ ಮಲ್ಲೇರ್ಲಿನ ಅಡ್ಡು ಸಾಲು ದಯದೀದ್ ಗಮನಿಸಲೇ ನಾಲ್ಕು ಜೊತೆ ಇರ್ಲಿನ ಯಜಮಾನ್ರ ನಕಲು ದಯದೀದ್ ಗಮನಿಸೋಡು ನಾವಿರ್ದ ಮಲ್ಲ ರಡ್ಡು ಸಾಲದ ನಾಲ್ಕು ಜೊತೆ ಇರಲಿಲ್ಲ ಆ ತಾರೀಕು ಬೋಡಣ್ಣ ಬರೋಡು ಬರೋಡು ಹಲೋ ಹಲೋ ಓ ಓ ಓ 13 ಸಾಲ ಬಿಡಪ್ಪ ಬಾವೆ ಅವು ಅಕ್ಲು ಪನಂದೆ ಬತಗಂತ ಚೇರು ಜಂಡತ್ತೆ ಬಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟನ ಒಂದೇ ನಂಬರ್ ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಕುದ್ರಿಪದ ಯುವ ಬಾಂಧವನ್ನೆರ್ಲು ಪ್ರತಿ ವರಿ ಅಗಲ್ಪ ಅಣ್ಣನಿಗೆಲ್ಲ ಸಹಕಾರ ಬೋಡು ಸಹಕಾರ ಅಂತ ಕೊರ್ಲೆ ಎಲ್ಲಿ ದುಂಬಿರ ಮಲ್ಪೊಡ್ಚಿ ಸರಿ ಮಲ್ತಂದು ಅಡಿಗೆ ಮುಂತಾವ್ ಉಂತಾವ್ರು ಪನ್ನೆಲ್ ಮುಂತಾವ್ರು ದಾದಾ ಅವ್ನು ಪಕಾರದಿ ನಮ್ಮ ಬೋಡ ಬರ್ಚಿ ಅದ್ ಮಲ್ಪಡೋದು ಸರಿತುನೆರ್ಲಲ್ಲಿ ಜನಕ್ಲೆ ಕಮಲ್ಪಾರ ಮಾರ್ಯಾರ ಐಕ್ಲು ನಿಕ್ಲಂಜ ವಸ್ತೇನೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಎ ಮೂಳೂರುಡು ಕುದ್ರಿ ಪದವು ಯೋಬಾಂದವರ್ನೆರ್ಲು ಅಡ್ಡೂರು ಕರೆಕ್ಟ್. ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂಜನೇ ನಂಬರ್ ದೆರ್ಲು 12 18 13 79. ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ ರಡ್ಡ ನಂಬರ್ದಲ್ಲೂ ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಪಲ್ಲಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಎಂ ಸಾಹೇಬನ್ನು ಒಂಜ ನಂಬರ್ದೆರ್ಲು ನೆತ್ತಬರಿಕ ಅನಾರ್ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಮೃತ ಆನಂದಾಚಾರ್ಯ ಒಂಜ ನಂಬರ್ದೆಲ್ಲುಲ ವಾಮಂಜೂರು ಬಣ್ಣಂತೇಲ ರಣಮನೆ ಅದ್ವಿಕ್ ದ್ರೋಪುಜಾರ ತಯಾರವಳು ಅನಾರ್ಪಟ್ರ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ಒಂಜ ನಂಬರ್ದೆಲ್ಲ ವಾಮಂಜೂರು ಬಣ್ಣಂತೇಲ ಧರಣಮನೆ ಅದ್ವಿಕ್ ದ್ರೋಪುಜಾರ ತಯಾರವಳು ಓಡ್ತೇರೆ 19 ಸಾಲು. ಏತ್ನ ಸಾಲು 19 ಜೊತೆ 11. ನಲ್ಲೂರು ಬಜಗೋಳಿ ಬಿ ಮೂಳೂರುಡು ಪಲ್ಲಿಪಾಡಿ ಗರುಡು ಹೊಸಮನೆ ಎ ಅಡ್ಡೂರುಡು ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ದರ್ಲು 11 98. ಅನಾರ್ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ಒಂಜನ ನಂಬರ್ದಲ್ಲೂ ಮೂಳೂರ್ದ ಕರೆಕ್ಟ್. ವಾಮಂಜೂರು ಬಂಡಂತಿಲ ಧರಣಮನೆ ಅದ್ವಿಕ್ ಧ್ರುವನ್ ಪೂಜಾರಿ ನೆರಳು ಅಡ್ಡೂರ್ದ ಕರೆಕ್ಟ್. ಅದು ಈ ಸಾಲಿಗೆ ಇರುವತ್ತೊಂದು ಪೂಜಾರಿ ದಾದೆ ನಿಕ್ಲು ಕತೆ ಜಿರಂದು ಅಗ್ಲುಲ್ಲೇರ ಅಲ್ಪ ಕಡೆ ಜನ ಒಂಜಿ ಬಲ್ಲ ಅಗ್ಲುಲ್ಲೇರು ಬತ್ತೇರು ಅವೇನಾ ಬತ್ತೇರಿಂದ ಬಂಡಾರು ಕೂಡ ಅವೇ ನಂದ್ಗೇನ್ ಬಾರ ಈತ ಲೆಪ್ಪುಣ್ ಮಾರ ಅನ್ನೆತ್ತ ಬೆರಿತಾಗ ಲೊರಟು ಕುರಿ ಅಲ್ಲಕಲ ಗಂಜಿ ಮಾಡದಾಗಲ ಮೇಲೆ ಅನಾರ್ಪಟ್ರಮ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ಒಂಜ ನಂಬರ್ದಲ್ಲಿ ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ವಾಮಂಜೂರು ಬಣ್ಣದಲ್ಲ ಧರಣಿ ಮನೆ ಅದ್ವಿಕ್ ದ್ರೋಣ್ ಪೂಜಾ ರೆಡೆಯಲ್ಲು ನೆತ್ತಬರಿಕ ಲೊರಟ ಕುರಿಯಾಳ ಲವಿನ್ ಅರುಣ್ ಡಿಸೋಜರಿಗಳ ಗಂಜಿಮಠ ಗುರುಕೃಪ ನಿಲಯ ರವಿ ಪೂಜಾ ನೆಲ್ಲುಲ ಐತಬರಿಕ ಲೊರಟ ಕುರಿಯಾಳ ಸಂತೋಷ್ ಬರ್ಪೂಜರಿಗಳ ಕಡಂದಲ ಕಾಂಗ್ಲ ದಾಮೋದರ ಪೂಜಾ ರಡ್ಡ ನಂಬರ್ದಲ್ಲ ಎಲ್ಲೇ ಪತಂದು ಈತ ಲೆಪ್ಪನ ಎಲ್ಲೇ ಪತಂದು ಬರ್ಪೂಜಾರ ಸಾಲ ಬರ್ತಗು ತಾದ ನಿಖಲವಾಗಿ ಖಾತೆ ಅನಾವಂತ ಸಹಕಾರ ಕೊಡ್ಲೆ ಬಲೆ ಕಕ್ಕೆ ಬದ ಗೌತಮ್ ಏತಿಲ್ಲಿ ಪುರಿ ಅಣ್ಣ ಈ ಸಾಲದ ಬೇರೆ ಲೊರಟ ಕುರಿಯಾಳದಾಗಲ ಗಂಜಿ ಮಟ್ಟ ತಗಲ್ಲ. ನೇರ ಪಗಾರಿ ಪಗಾರ್ಲೆ. ಮೂಲೂರು ಅಡ್ಡೂರು ಜೋಡುಖರೆ ಕಂಬಲದ ಈ ಶುಭ ಸಮಾರಂಭಡು ನೇಮಲ್ತದ ಮಿತ್ತ ಚಾವಡಿಗು ಅಲ್ಲಿಪಾದೆ ದೇವಸ್ಯ ಮನೆ ವಿಜಯ್ ವಿ ಕೋಟ್ಯಾನ್ ದಯಮಲ್ತು ಮಿತ್ತ ಚಾವಡಿಗೆ ಬತ್ತದು ನಮ್ಮ ಗುರುಪುರ ಕಂಬಳ ಸಮಿತಿದ ವತಿಡ್ದು ಅರೆಗ್ ಗೌರವ ಮಾನಾದಿಗೆ ದೊಟ್ಟುಗು ಈ ಪೊರ್ತುಡು ಅರೆಗ್ ಹಲೋ ಸಮಿತಿದ ಪದುಕೆರನ ವತಿಡ್ದು ಗೌರವ ಮಾನಾದಿಗೆ ಸಂದಾಯಿತ ಮಲ್ತರೆ ಕಾಂಡು ಜನ ಸಾದಿ ಪೂರ ಸೋಲ್ಮೇಲೆ ಎರ್ಲೆ ಪತದ ಬರ್ಪಣ ಜನ ಸಾದಿ ಬೈಕ್ ಮತ್ತೆ ದೀತೇರ ಅಡ್ಡ ಬೈಕ್ ಅತ್ತ ಬೈಕ್ ಆ ಬೈಕ್ ಕಾರ್ ನಂದ ನೂಕುದೀರ ಬಂಗ ಬೈಕ್ ನಂಚಿ ನೂಕುದೀವಡ್ ಬರೀತ ದೆತ್ತು ಜರ ಮೂಲ ವ್ಯವಸ್ಥೆ ಮತ್ತೆ ಸ್ವಯಂ ಸೇವೆ ನಕ್ಲಿಗೆ ಪಣೊಂದುಲ್ಲೇರು ತಾನೆ ಅಕ್ಲೆ ಗಾತಾರ್ತಾಪಚ ದೆತ್ತಾಕಿ ಬೈಕ್ ದೀಪ ಅಂದ ಅಂಡ ಒಂಜಿ ವಾಸಾದಿ ಮತ ಫತ ಮರ್ಪೆರ್ದಿಯರೇ ಗೊತ್ತು ಮಾರದ ಓಲೋ ಓಲು ಕಟ್ಟುನು ಒವ್ವ ಸಾದಿಯ ಫತೊಂದು ಬರ್ಪುನು ಬೈಕ್ ದ ಎಂಡ ಕನತ್ತದ ಒಲ್ಪ ದೀಪನು ಉಂತಲೆ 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 ಅನಾರ್ಪಟ್ರ ಮೆದಕಲು ಮೂಳೂರುಡು ವಾಮಂಜೂರು ಬಂಡಂತಿರದಕಲು ಅಡ್ಡೋರುಡು ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಅನಾರ್ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಒಂಜಿನ ನಂಬರ್ ದೆರ್ಲು 13 15. ಲೊರಟ್ಟ ಕೂರಿಯಾಳ ಲವಿನ್ ಲವಿನ ಅರುಣ್ ಡಿಸೋಜರ್ನೇರ್ಲು ಮೂಳೂರು ಕರೆಟ್ ಅಡ್ಡೂರು ಕರೆಟ್ ಗಂಜಿಮಠ ಗೋರಕಪ್ಪ ನಿಲಯ ರವಿ ಪೂಜಾರ್ನೇರ್ಲು ನೆತ್ತ ಬೆರಿತ ಸಾಲ ಲೊರೆಟ್ಟ ಕೂರಿಯಾಳ ಸಂತೋಷ್ ಬರ್ಪೂಜಾರಿಲ್ಲ ಕಡಂದಲ ಕಾಂಗ್ಲ ದಾಮೋದರ ಪೂಜಾರ ರಡ್ಡ ನಮ್ಮ ಇರ್ಲಿಲ್ಲ ಭತ್ತ ತೇರು ಭತ್ತ ಬರಡು ಇಲ್ಲಿ ಭತ್ತ ಏರು ಭತ್ತ ಬರ ಮನೆ ಮರಲೆಲ್ಲ ಕಾಣ್ಕೊಳ್ಳೋ ಪದ್ನಾಲ್ಕು ಸಾಲವೇ. ಹಲೋ ಹಲೋ 14ನೇ ಸಾಲು. ನಿಖಲ ಅನ್ಯ ಅನ್ಯ ನಿಖಲ ಜೆರುಸಲೇಮ್ ಸರಿ ಮಲ್ತ ಉಂತ ಆರಾಪಜಿ ಮಾರ ನಿಖಲ ಪೊಕ್ಕಾಡಿ ಬೊಂಬೆ ಪಾಡ್ಬಾರದು. ಲೊರೆಟೋ ಕೂರಿಯಾಳ ಲವೀನ ಅರುಣ್ ಡಿಸೋಜರ್ನೆರ್ಲು ಮೂಳೂರ್ದ ಕರೆಕ್ಟ್. ಗಂಜಿಮಠ ಗುರುಪುರ ನಿಲಯ ರವಿ ಪೂಜಾರನೆರ್ಲು ಅಡ್ಡೂರ್ದ ಕರೆಕ್ಟ್. ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಲೊರೆಟೋ ಕೂರ್ಯಾಳ ಲವೀನ ಅರುಣ್ ಡಿಸೋಜರ್ನೆರ್ಲು 12.92. ಲೊರಟ್ಟ ಕುಡಿಯೋಳ ಸಂತೋಷ್ ಬರ್ಬೋಜನೆಲ್ಲು ಅಡ್ಡ ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಕಡಂದಲ ಕಾಂಗ್ಲೆ ದಾಮೋದರ ಪೂಜಾರಿ ರಡ್ಡ ನಂಬರ್ ದೆರ್ಲು ನೆತ್ತಬೆರಿಕ ಅನಾರ್ಪಟ್ಟಣ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯ ರಡ್ಡ ನಂಬರ್ ದೆರೆಗಳ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಎಚ್ ಎಸ್ ಭವಿತ್ ಆಚಾರ್ಯರಿಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯನ ರಡ್ಡ ನಂಬರ್ ಎರಲೆಗಳ ಕಕ್ಕೆಪದವು ಬೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ಎರೆಗಳ ಪಡುಬಿದ್ರೆ ಕಾತ್ಯಾಯನಿಗಳ ಆನಪ್ಪಲ್ ಅನುಗ್ರಹ ಸೋಮನಾಥ ಮಡಿವಾಳರಿಗಳ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಸೆಟ್ಲ ಒಂಜ ನಂಬರ್ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತ್ಯ ಶೆಟ್ಟೆಗಳ ವೇಣೂರು ಪೆರುಮಡ ಪಾದಮನೆ ರೂಪ ಅವಿಟ ಪಾಯಸೆರೆಗಳು ನೆತ್ತ ಬೆರಿತ ಸಾಲಗಳ ಅನಾರ್ ಪಟ್ಟಣದಕ್ಕಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟದಕ್ಕಲ್ಲ ದಾರಿ ನಮ್ಮ ಕಂಬಳದ ಕೂಟಗು ಬೆಂಗಳೂರದ ಉದ್ಯಮಿ ದಿನೇಶ್ ಶೆಟ್ಟಿ ಮೇರ್ ಬೈದರು ಮೇರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಆರೆಗೆ ನಮ್ಮ ಕಂಬಳ ಸಮಿತಿದ ಮೋಹನ್ದಾಸ್ ಶೆಟ್ಟರು ಶಾಲದ ಗೌರವ ಸಲ್ಲಿಕೆ ಮನ್ಪೊಡೊಂದು ವಿನಂತಿ ಮಂತೊಂದಿಲ್ಲ. ಲೊರೆಟೋ ಕೂರಿಯಾಳ ಸಂತೋಷ್ ಬರ್ಬೋಜರ್ನೆರ್ಲು ಅಡ್ಡೂರ್ದ ಕರೆಕ್ಟ್ ಕಡಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರಿನ ರಡಲ್ ನಂಬರ್ ದೆರ್ಲು ಮೂಳೂರ್ದ ಕರೆಕ್ಟ್ ಅಡ್ಡೂರ್ದ ಕರೆಕ್ಟ್ ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಲೊರೆಟೋ ಕೂರಿಯಾಳ ಸಂತೋಷ್ ಬರ್ಬೋಜರ್ನೆರ್ಲು 12 18 13 52. ಹಲೋ 18ನೇ ಸಾಲವೇ ಪಡುಬಿದ್ರಿ ಕಾತ್ಯಾಯಿಂದ ಇರ್ಲಿಕ್ಕೆ ಮೂಳೂರು ಕರೆ ಅಡ್ಡೂರು ಕರೆ ಆನೆಪಲ್ಲ ಅನುಗ್ರಹ ಸೋಮನಾಥ ಮಡಿವಾಳ ಇರ್ಲಿಕ್ಕೆ ನೆತ್ತಬೆರಿಕ ಅನಾರ್ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ರತ್ನ ನಂಬರ್ ತೆರೆಗಳ ಬೆಳ್ಳಿಪಾಡಿ ಗುಣಪಟ್ಟೆ ಯಜ್ಞೇಶ್ ಭರತ ಭವಿತಾಚಾರ್ಯಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯನ ರಡ್ಡ ನಂಬರ್ ತೆರೆಗಳ ಕಕ್ಕೆಬದವ ಬೋಳ್ಯ ಕೆರೆಕೋಡಿಸಿ ಅಭಿಪ್ರಾಯ ನೆಲೆಗಳ ಅಣ್ಣ ಸಾವಿರ ನನ್ನ ಪತೊಂದು ಬಲೆ ಅಣ್ಣ ಒಂತ ಸಹಕಾರ ಕೊರ್ಲೆ ಒಂಜೊಂಜಿ ಜಾತ್ರೆ ಒಂಜಿ 25 ಸತ್ತಿಲೆಪ್ಪೋಡು ನಿಗಲೆ ಒಂಜಿ 25 ಮೈಕೋಡು ಕೂತಾರ ಬರೋದು ಆಸೆ ಅಣ್ಣ. ಮನುಷ್ಯ ಈತ ಮಾತ ಮಲ್ಪನ್ ದಾದಕ್ಕೆ ಬನ್ಲೆ ಪುದರ್ಗೋಸ್ಕರ ಅಂದತ್ತ ದುಡ್ಡು ಏತ್ ಖರ್ಚಾಂಡಲ್ಲ ಅವು ಬಟ್ಟಿ ಬಟ್ಟಿ ದುಡ್ಡು ಸಂಪಲ್ಪರೆ ಆಪುಂಡು ಪುದರ್ ಅಂಚ ಆಪುಂಡ ಈರ್ ಲೆತ್ತನ ಆತ ಅಕ್ಲಿಗೆ ಪ್ರಚಾರ ಜಾಸ್ತಿ ಜಾಸ್ತಿ ಅವು ಎಂಚ ಪ್ರಚಾರ ಬಿಡು ಅಕ್ಲ ಆಲೋಚನೆ ಮಾಡ್ಕೊಡೆ ಕೊಡ್ತೇರೆ. ಪಡುಬಿದ್ರೆ ಕಾತ್ಯಾಯನದೇರ್ಲು ಮೂಳೂರ್ದ ಕರೆಕ್ಟ್ ಆನೆಪಲ್ಲ ಅನುಗ್ರಹ ಸೋಮನಾಥ ಮಡಿವಾಳರನ್ನೆರ್ಲು ಅಡ್ಡೂರ್ದ ಕರೆಕ್ಟ್ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಪಡುಬಿದ್ರೆ ಕಾತ್ಯಾಯನಿ 12.65. ಅನಾರ್ಪಟ್ಟಣ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ರಡ್ಡ ನಂಬರ್ದಲ್ಲೂ ಮೂಳೂರು ಕರಿಟೆ ಅಡ್ಡೂರು ಕರೆಟ್ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಯಜ್ಞೇಶ್ ಭವಿತ್ ಆಚಾರ್ಯ ನೆಲ್ಲು. ನೆತ್ತಬೆರಿಕೆ ಬೊಮ್ಮಾರ ಬೆಟ್ಟ ಯುವ ಬಾಂಧವನ ರಡ್ಡ ನಂಬರ್ ತೆರೆಗಳ ಕಕೆಪದ ಬೋಳ್ಯ ಕೆರಕೋಡಿ ಸಿಎಂ ಇಬ್ರಾಹಿಂ ಐಡುಗ ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತ್ಯ ಶೆಟ್ಟೆಗಳ ವೇಣೂರ್ ಪೆರುಮಳ ಪಾದಮನೆ ರೂಪನ್ ಅವಿಟ್ಟ ಪಾಯ್ಸೆರೆಗಳ ಮರೋಡಿ ಶ್ರೀಧರ್ ಎರಲು ಕರೆಕ್ಟ್ ಇರ್ಬರೋಡು. ಅನಾರಪಟ್ರ ಮೆದಕಲು ಮುಳ್ಳೂರುಡು, ಬೆಳ್ಳಿಪಾಡಿ ಕೊಡಪಟ್ಟೆದಕಲು ಅಡ್ಡೂರುಡು. ಮೂಳೂರು ಕರೆತ್ತ, ಮೂಳೂರು ಕರೆತ್ತ, ಮೂಳೂರು ಕರೆತ್ತ ಅನಾರಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ರಡ ನಂಬರ್ ದರ್ಲು 11:64. ಬೊಮ್ಮರ ಬೆಟ್ಟದ ಬಾಂಧವಿನ ರಡ್ಡ ನಂಬರ್ ತೆರಳು ಅಡ್ಡೂರ್ದ ಕರೆಕ್ಟ್. ಕಕ್ಕೆಪದವು ಪೋಳ್ಯ ಕೆರೆಕೋಡಿ ಸಿಎಂ ಇಬ್ರಾಹಿಂ ನೆರಳು ಮೂಲೂರ್ದ ಕರೆಕ್ಟ್. ನೆದ ಬೇಕೆ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನೆರಳಿಗಳ ವೇಣೂರು ಪೆರುಮಡಪ್ಪಾದ ಮನೆ ರೋಪರ್ಟ್ ಅವೀಟ ಪಾಯ್ ಸೇರಿಗಳ. ಅದ ಬೆರಿಕೆ ಬಿಲುವಾಯಿ ಬಂಗ್ಲ ಸ್ಟಾರ್ ಜಾವೇದರ್ಗಳ ಪಲ್ಲಿಪಾಡಿಗೌಡ ಮನೆ ಅನ್ವಾರ್ ಎಂ ಸಾಹೇಬರ್ನ 2ನೇ ನಂಬರ್ ತೆರಳಿಗಳ. ಎಡಬದ ಕಣ್ಣೂರಿ ಮಾಧವ ಗೌಡಗಳ ಗುರುಪುರ ಕೆದುಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರಿಗಳ. 17ನೇ ಸಾಲ್ ಬೊಮ್ಮರ ಬೆಟ್ಟದಕ್ಕಲ ಅಡ್ಡೂರ್ದು ಮೂಲೂರುಡು ಕಕ್ಕೆಪದ ಬೋಲ್ಯ. ಬೊಂಬನಬೆಟ್ಟು ಬಿ ಅಡ್ಡೂರುಡು, ಕಕ್ಕೆಪದ ಬೋಳ್ಯ ಮೂಳೂರುಡು. ಅಡ್ಡೂರು ಕರೆತ್ತ, ಅಡ್ಡೂರು ಕರೆತ್ತ, ಅಡ್ಡೂರು ಕರೆತ್ತ ಬೊಮ್ಮರಬೆಟ್ಟು ಯೋಬಾಂಧವರ್ನ 2 ನಂಬರ್ ದರ್ಲು ಬೊಮ್ಮರಬೆಟ್ಟು ಬಿ 12:37. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ಅಡ್ಡೂರ್ದ ಕರೆಕ್ಟ್. ವೇಣೂರು ಪೆರ್ಮಡ ಪಾದ ಮನೆ ರೋಪರ್ಟ್ ಅವೀಟಪ್ಪ ಹೆಸರು ನೆರಳು ಮೂಲೂರ್ದ ಕರೆಕ್ಟ್. 20ನೇ ಸಾಲ್. ಮತ್ತೆ ಬೆರಿಕೆ ಬೆಲುವಾಯಿ ಬಂಗ್ಲ ಸ್ಟಾರ್ ಜಾವೇದರ್ನ ಪಲ್ಲಿಪಾಡಿಗೌಡ ಮನೆ ಹೊಸಮನೆ ಅನ್ವರ್ ಎಂ ಸಾಯಿಬೇರ್ನ 2ನೇ ನಂಬರ್ ತೆರಳಿಗಳ. ಮತ್ತೆ ಬೆರಿಕೆ ಎಡಪದ ಕಣ್ಣೂರ್ದಕ್ಕಲ್ಲ ಗುರುಪುರ ಕೆದು ಬರ್ತಕ್ಕಲ್ಲ ನೆಟ್ಟೆ ಪರಪಾಡಿ ಎ ಭಟ್ಕಲ ಎಚ್ಚನ್ ನಿವಾಸ ಮಾನಿಗುತ್ತು ಸಿರ್ತಾಡಿ ಬಂಗಾರ ಬೆಟ್ಟದಕ್ಕಲ್ ತಯಾರಾದ ಬರಡು ಬಿಲುವಾಯಿ ಮುರ್ಕತ್ ಪಲ್ಕೆ ಕರ್ಮಾರು ತಾರಚಿಲು ಅಡ್ಡೂರು ನೂಯಿ ಹೊಸಮನೆ ಮೂಡಿಬಿದ್ರೆ ಕರಿಂಜೆ ವಾಮಂಜೂರ್ ತಿರುವಲ್ಗುತ್ತು ಎ ಉಪ್ಪಿನಂಗಡಿ ನೂಜಿ ಕೃಷ್ಣ ಲೀಲಾ ನಿವಾಸದ ಕಲಬರಡು. ಆಯ್ತಾ ಬಿರಿಕ್ ನಾಯರ್ದ ಮಲ್ಲ ಸಾಲ್ ರಡ್ ಬಿಡ್ಲಿ. ಪೇಜಾವರ ಚಿಕ್ಕಪರಾರಿ ದಕ್ಕಲು ಅಡ್ಡೂರುಡು ವೇಣೂರು ಪೆರ್ಮುಡ ಪಾದಮನೆ ದಕ್ಕಲು ಮೂಳೂರುಡು ಮೂಳೂರ್ದ ಕರೆತ್ತ ಮೂಳೂರ್ದ ಕರೆತ್ತ ಮೂಳೂರು ಕರೆತ್ತ ವೇಣೂರು ಪೆರ್ಮುಡ ಪಾದಮನೆ ರೂಪರ್ಟ್ ಅವಿಟ ಪಾಯ್ಸರ್ನೆರ್ಲು 12:76. ಬಿಲ್ವಾಯಿ ಬಂಗಲ ಸ್ಟಾರ್ ಜಾವೇದ್ ನೇರ್ಲು ಮೂಳೂರ್ದ ಕರೆಕ್ಟ್ ಪಳ್ಳಿಪಾಡಿಗಾರು ಹೊಸಮನೆ ಅನ್ವರ್ ಎಂ ಸಾಹೇಬೇನ 2ನೇ ನಂಬರ್ದಲ್ಲಿ ಅಡ್ಡೂರ್ದ ಕರೆಕ್ಟ್ ನೆದ ಬಿರಿಕೆ ಎಡಪದ ಕಣ್ಣೂರಿ ಮಾಧವ ಗೌಡ್ರೆಗಳ ಗುರುಪುರ ಕೆದಬರೆ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನೆರ್ಲೆಗಳ ನಾವೇರ್ದಣ್ಣನ 7 ಸಾಲು ಮಾತ್ರ ಬಾಕಿ ಪುನಣ್ಣ. ನಾವೇರ್ದ ಮಲ್ಲೇರ್ಲು ಬೋಳದ ಗುತ್ತು ಎ ಸಾಣೂರು ಮಾಣಿಗುತ್ತು ಸಿ ಹೆಜಮಾಡಿದ ಕುಳಿತಾರಾದ ಆತರಕ್ಕೆ ಬೋರ್ಡು ಬರೋಡೆ ಆಯ್ತಾ ಒಟ್ಟೊಟ್ಟುಗು ನಾವೇರ್ದ ಮಲ್ಲೇರ್ಲು ಒತ್ತೆ ಗಿಡ ಬರ್ಲ ನಾವೇರ್ದ ಎಲ್ಲಿರ್ಲೇನ ಸಾಲದ ಬೆರೀಕ್ ತುಂಬ ರವಲ್ಲಿ ಖಂಡಿತ ಬರವಲ್ಲಿ ಸಾಲದ ಬೆರೀಕ್ ಆತರಕ್ಕೆ ಬೋರ್ಡು ಒತ್ತ ಗಿಡ ಬರ್ನ ಗಿಡ ಉಡೊಂಜ ಅವಕಾಶ ಉಂಟು ನಿಕ್ಲಿಕ್ಕೆ ಅಗತ್ಯ ಬೋರ್ಡನ್ನ ಮಾತ್ರ ಬೋರ್ಡ್ ಚಿನ್ನ ತೊಂದರೆ ಬಲ್ಲದ ಮಲ್ಲೇರ್ಲನ ಜಮಾನ್ರಾಗುಲ್ತಾ ಇದ್ದ ಗಮನಿಸಲ್ಲ ನಮ್ಮ 3 ಗಂಟೆಗಿಂತ ಬಂತ ತಯಾರಾದ ಈ ತಾರೀಕು ಬರೋಡ್ಲಿಕ್ಕಲು ಬಲ್ಲದ ಮಲ್ಲೇರ್ಲ ನಕಲು ಕೊಂಬು ಕೇಂದ್ರಜಿ ಸುರುಮಲ್ ಪೋಡ್ಲಿಕ್ಕಲು ಬರೋಡು. ಈ ಬರ್ತಡು ಗುರುಪುರ ಗ್ರಾಮ ಪಂಚಾಯತ್ ಸದಸ್ಯರು ಎ ಕೆ ಅಶ್ರಫ್ ನಮ್ಮಟ್ಟುಗುಲ್ಲೇರು ಅರೆಗ್ ಕಂಬಳ ಸಮಿತಿದ ವತಿರ್ದು ಅರ್ತಿ ಬಿರ್ತಿದ ಸ್ವಾಗತನ ಬಯಕೊಂದಿಲ್ಲ. ಮೇರೆಗ್ ಶಾಲ್ ಪಾಡ್ದು ಮಾನ ದಿಗೆ ಮಲ್ತೊಂದುಲ್ಲೇರು. ಬೆಳವಾಯಿ ಬಂಗ್ಲದಕ್ಲು ಮೂಳೂರುಡು ಪಲ್ಲಿಪಾಡಿಗ ರೋಡಿ ಬಿ ಅಡ್ಡೂರುಡು ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವೀದರ್ನೆರ್ಲು 12:33 12:94. ಎಡಪದ ಕಣ್ಣೂರಿ ಮಾಧವ ಗೌಡ್ರ ನೆರಳು ಮೂಳೂರು ಕರೆಕ್ಟ್ ಗುರುಪುರ ಕೆದಬರೆ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರಿ ನೆರಳು ಅಡ್ಡೂರ್ದ ಕರೆಕ್ಟ್. ದಯಮಲ್ತದ ಮಂಜೊಟ್ಟಿ ಮಿತರಿ ಬೊಕ್ಕ ಏರ್ಲ ಹಾಕೆರೆ ಬಲ್ಲಿಂದ ವಿನಂತಿ ಮಂತೊಂದುಲ್ಲ. ಹಲೋ ಓ ಓ ಸಾಲ್ ಬುಡ್ಪೋಡ್ಜಿ ಅವು ಆ ಬುಡ್ಪಾಲೆ ಹಾ ಬುಡ್ಪಾಲೆ ಅಣ್ಣ ನಿಟ್ಟ ಪರಪಾಡಿ ಬಟ್ಕಾಲ ಹೆಚ್ಚ ನಿವಾಸ ಬಟ್ಕಾಲ ಉಳ್ಳೇರಿ ನಿಟ್ಟ ಪರಪಾಡಿ ಮಾಣಿಗುತ್ತು ಸಿತ್ತಾಡಿ ಬಂಗಾರ ಬೆಟ್ಟದಕ್ಕೆ ಬರಡು ಅಣ್ಣ ನಾಯರ್ದ ಮಲ್ಲರಡ್ಡಿ ಸಾಲ್ ದಾಖಲೆ ಬೋಳದ ಗುತ್ತು ಎ ಸಾನೂರು ಸುಂದರ ಕೆ ಆಚಾರ್ ಮಾಣಿಗುತ್ತು ಸಿ ಯಜಮಾಡಿ ಸಿ ಕಮಲ್ ಅಣ್ಣ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂದ್ರೆ ಒಂಜ ನಂಬರ್ ತಿರ್ಲು ನಿಕ್ಲು ಬರೋಡು ತಯಾರಾವ್ ನಿತ್ತ ಬೆರಿಕ್. ಹಲೋ ಓ 22ನೇ ಸಾಲ 22ನೇ ಸಾಲ ಬೋರ್ತೆರೆ ಎಡಪದವು ಕಣ್ಣೂರಿ ಮಾಧವ ಗೌಡರನೆರ್ಲು ಮುಳುರ್ದ ಕರೆಕ್ಟ್ ಗುರುಪ್ರಕೇತ ಬರಿ ಶ್ರೀಮತಿ ಯಶೋಧ ಗುರುವಪ್ಪ ಪೂಜಾರನೆರ್ಲು ಅಡ್ಡದ ಕರೆಕ್ಟ್. ಮೂರುದ ಕರೆತ ಮೂರುದ ಕರೆತ ಎಡಪದವು ಕಣ್ಣೂರಿ ಮಾಧವ ಗೌಡ್ರನೆರ್ಲು 11-99. ಅಣ್ಣ ನಿಟ್ಟೆ ತಕಲ್ ಬಲಿ. ನಲ್ಲೂರು ಪಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜ ನಂಬರ್ದ ನಾಯರ್ ದಿಲ್ಯ ಒತ್ತೇರ್ಲು ಮೂಲೂರ್ದ ಕರೆಕ್ಟ್. ನಿಟ್ಟೆ ಪರಪಾಡಿ ಅಣ್ಣ ಭಟ್ಕಾಲ ಎಚ್ಚ ನಿವಾಸ ದಾಖಲೆ ಕರೆಕ್ಟ್ ಒಳ್ಳೇರು. ಅಣ್ಣ ಮಾನಿಗುತ್ತು ದಾಖಲ ಸಿರ್ತಾಡಿ ಬಂಗಾರ ಬೆಟ್ಟು ದಾಖಲೆ ತರ ಬಲೆ. ಮಾನಿಗುತ್ತು ಸಿರ್ತಾಡಿ ಬಂಗಾರ ಬೆಟ್ಟು ಬಿಳುವಾಯಿ ಮುರ್ಕತ್ ಬಲ್ಕೆ ಕರಂಬಾರು ತಾರಲ ಚೀಲು ಅಡ್ಡೂರು ನೋಯಿ ಮೂಡಬಿದ್ರೆ ಕರಿಂಜೆ ವಾಮಂಜೂರ್ ತುವೇಲ್ ಗೊತ್ತು ಉಪ್ಪಿನಂಗಡಿ ನೂಜಿ. ಅಣ್ಣ ಹಲೋ ಓ ಬಲದ ಮಲ್ಲ ಬಲ್ದ ಮೂಜಿ ಗಂಟೆ ಸಮಯ ಕೊಡ್ತಾ. ಅಣ್ಣ ಬಲದ ಮಲ್ಲ ಬಲ್ದ ಇಲ್ಲೇಳು ಮೂಜಿ ಗಂಟೆಗೆ ಸರಿಯಾದ ಕಟ್ತಾ ಇರೋದು ಮಂಜಾಟೆ ಬರಡು. ಅಣ್ಣ ನಾಯರ್ದಿಲ್ಲ ಸಾಲ ದಾಖಲು ಮಾತಾಡಲು ಬಲ್ಲೆ 27 ಸಾಲ 22 ಸಾಲ ಮುಗಿದಾತಂడి ಎಂಚಿನ ನಿಗ್ಲು ಪೊಕ್ಕಡ್ಲ. ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜ ನಂಬರ್ದ ನಾಯರ್ ದೇಲ್ಯ ಒತ್ತೇರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾಯರ್ದಲ್ಲಿ ಒಂಜಿ ನಂಬರ್ ದೇರ್ಲು. ಅಣ್ಣ ಮಾನಿ ಗೊತ್ತು ದಾಖಲೆ ಕರೆಕ್ಟ್ ಉಳ್ಳೇರು ಸಿರ್ತಾಡಿ ಬಂಗಾರ ಬಿಡ ದಾಖಲೆ ಬರೋಡು. ಈ ಬರ್ತಡು ಪೆರ್ಮಂಕಿ ಈ ಗಿಡಪ್ಪನ ಪೂರ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡನ್ನು ವಿನಂತಿ ಬರೋಡು. ಅಣ್ಣ ನಿಟ್ಟ ಬರಪಾರ ದಾಖಲೆ ಬಲೆ ಆಯ್ತಾ ಬೆರೀಕ್ ಮಾನಿ ಗೊತ್ತು ದಾಖಲೆ ಸಾಲ ಅವೇ ಬಲೆ ಅಣ್ಣ ಬಲೆ ಅವು ನಿಟ್ಟ ಬರಪ. ಹಲೋ ಅಣ್ಣ ಬೆಲುವಾಯಿ ಮುರ್ಕತ್ ಬಲಿಕೆ ದಾಖಲ್ಲ ಕರ್ಮಾರ್ ದಾಖಲೆ ತಾರನ ಬಲಿ. ಬೆಲುವಾಯಿ ಮುರ್ಕತ್ ಪಾಲಿಕೆ ಕರ್ಮಾರ್ ತಾರ ರಚಿಲ್ ದಾಖಲೆ ತಾರನ ಬಲಿ. ನಾವಿರದಲ್ಲಿ 22 ಸಾಲ ಆತನ ಕಡೆ 5 ಸಾಲ ಒಪ್ಪುನು ಅಣ್ಣ ಬಾಕಿ ತಗೊಳು ಸಾಲ ತಗೊಳು ಮಾತ ಕೇಳ್ತಾರ ಪೊಪ್ಪುಗಳು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂಜ ನಂಬರ್ ದಿರ್ಲ ಅಡ್ಡೂರ್ದ ಕರೆಕ್ಟ್. ಭಟ್ಕಲ ಎಚ್ಚ ನಿವಾಸ ಪಿಣ್ಣು ಪಾಲ್ರ ನೆರಳು ಮೂಲೂರ್ದ ಕರೆಕ್ಟ್. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಒಂಜಿ ನಂಬರ್ ದಿರ್ಲು ಅಡ್ಡೂರ್ದ ಕರೆಕ್ಟ್. ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ ಪೌಲರ್ ನೆರಳು ಮೂಲೂರ್ದ ಕರೆಕ್ಟ್. ಕರಂಬಾರು ಮುರ್ಕತ್ ಬಾರಿಕೆ ದಾಖಲೆ ಬರ್ತೀರಿ ಕರಂಬಾರು ದಾಖಲೆ. ಆಯ್ತಾ ಬೇರಿಕ್ ಕರ್ಮಾರು ತಾರ ಲಚ್ಚಿದ ದಾಖಲೆ ಬಲೆ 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 ಈ ಸಾಲದ ಬೇರಿಕ್ ಬಲೆ ಆಯ್ತಾ ಬೇರಿಕ್ ಬಂಗಾರಿ ದಾಖಲೆ ತಯಾರಾವಡು ಚಿತ್ತಾಡಿ ಬಂಗಾರ ಬಿಟ್ಟು ದಾಖಲೆ ನನ್ನೊಂದು ಸಾಲ ಬಿಡು ಪಾಪ ಬತ್ತೇರ್. ಕರಂಬಾರು ಬತ್ತಾರ. ಹಲೋ ಓ ನಾಗರದೆಲ್ಲ ಸಾಲದ ಆಯ್ ಕೂಡ್ಲೆ ನಾವೇರ್ದ ಮಲ್ಲ ಇರ್ಲೇನು ಒತ್ತೆ ಗಿಡರೆ ಪಂತ ಸಾಲ ದಾಖಲೆ ಬರೋಡು ಸುರುಕು. ಅಣ್ಣ ಕರಮಾರು ದಾಖಲೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಒಂಜಿ ನಂಬರ್ದೆಲ್ಲ ಅಡ್ಡೂರ್ದ ಕರೆಕ್ಟ್. ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ ಪೌಲೇರ್ ನೆರಳು ಮೂಲೂರ್ದ ಕರೆಕ್ಟ್. ಅಲ್ಲ ಕರಂಬಾರು ತೇಲೆ ಹಾ ಬಲೆ ಕರಂಬಾರು ದಾಖಲ ಬೆಲವಾಯಿ ದಾಖಲೆ ಬಲೆ ಮಾಣಿ ಗುತ್ತು ದಾಖಲೆ ಬರಬಲ್ಲ ಒಂಚೂರು. ನಿಕ್ಲಿ ಬಲೆ ಮುರ್ಕತ್ ಪಲಿಕೆ ದಕ್ಕಲ ಕರ್ಂಬಾಲ್ ದಕ್ಕಲ ತಯಾರಾಡು. ಹಲೋ ಓ ಓ ಒಂಚೂರು ಪೊರ್ತಾಜ ಚೂರು ಪೊರ್ತಾನು ಎಂಚಿನಂದು ಆ ಏರ್ಲೇನೆ ಉಂಟ. ನಿಟ್ಟೆಪ್ಪರಪಾಡಿ ಅಡ್ಡೂರ್ದ correct Bhatkal H N pin H N ನಿವಾಸ ಪಿನ್ ಪೌಲೇರ್ನಲ್ಲೂ ಮೂಡೂರ್ದ ಕರೆಕ್ಟ್. ಹೋಗ್ತಾರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಒಂಜಿ ನಂಬರ್ದಲ್ಲಿ ಅಡ್ಡೂರ್ದ ಕರೆಕ್ಟ್ ಭಟ್ಕಳ ಎಚ್ ಎನ್ ನಿವಾಸ ಪಿನ್ ಪೌಲೇರ್ನಲ್ಲೂ ಮೂಡೂರ್ದ ಕರೆಕ್ಟ್. ಅಡ್ಡೂರ್ದ ಕರೆತ ಅಡ್ಡೂರ್ದ ಕರೆತ ಅಡ್ಡದ ಕರೆಕ್ಟ್ ಬರ್ತಾನ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಒಂಜಿ ನಂಬರ್ ದರ್ಲು 12 84 12 96. ಅಣ್ಣ ಬಳಿ ಮಾಣಿಗುತ್ತು ಸಚಿನ್ ರೈಕುಲ್ ನೆರಳು ಅಡ್ಡೂರ್ದ ಕರೆಕ್ಟ್. ಸಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟನ ಒಂಜಾನ್ ನಂಬರ್ ದರ್ಲು ಮೂಲೂರ್ದ ಕರೆಕ್ಟ್. ನೆತ ಬಿರಿಕೆ ಬಿಲ್ವಾಯಿ ಮುರ್ಕತ್ತ ಪಲ್ಕೆ ರಿಯಾನ ರೀಪಾಯ್ ಶೇರ್ ನೆರ್ಲಿಗ್ಲ ಕರಂಬಾರು ತಾಲರಚ್ಚಿಲು ಮೋನಪ್ಪ ಪುಷ್ಪ ಪೂಜಾರಿ ನೆರ್ಲಿಗ್ಲ. ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರಳು ಅಡ್ಡೂರ್ದ ಕರೆಕ್ಟ್. ಶಿರ್ತಾಡಿ ಬಂಗಾರ ಬಿಟ್ಟು ತ್ವಿಷಾ ಹರೀಶ್ ಶೆಟ್ನ ಒಂದೇ ನಂಬರ್ ದೆಳ್ಳು ಮೂಳೂರ್ದ ಕರೆಕ್ಟ್. ಅಣ್ಣ ಅರುಣ್ ಅಣ್ಣ ನಾಯರ್ದಲ್ಲಿ 2 ಸಾಲು ಮಾತ್ರ ಬಾಕಿ ಪುನಃ ಬೇರೆ ನಾಯರ್ದ ಮಲ್ಲ 2 ಸಾಲು. ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂದೇ ನಂಬರ್ ದೆಳ್ಳಿಗಳ ಸಾನೂರು ಸುಂದರಕೆ ಆಚಾರ್ಯಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜನೇ ನಂಬರ್ ದೆಳ್ಳಿಗಳ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜು ಪೂಜಾರಿ ನೆರ್ಲಿಗ್ಲ. ಹಲೋ ಓ ಬುರುಚಿ ಪುಟ್ಪಾವಜಿ ಪುಟ್ಪಾವಜಿ. ಭಾರತೀಯ ವೈದ್ಯಕೀಯ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಅಧ್ಯಕ್ಷರೇನ ಡಾಕ್ಟರ್ ಅವಿನಾಳ್ವ ಇನ್ನಿತ ವೇದಿಕೆ ಉಪಸ್ಥಿತಿ ಇಲ್ಲರು ಅರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ನೆತ್ತ ಬೆರಿಕ್ ಐತ ಬೆರಿಕ ಅಡ್ಡೂರು ನೋಯಿ ಮೂಡಬಿದ್ರೆ ಕರಿಂಜೆ ಬುರುಚಿ ಬುರುಚಿ ಅರ್ನ ನೇತೃತ್ವಡು ಇನಿ ವೈದ್ಯಕೀಯ ತಪಾಸಣೆಲ ನಡತೊಂದುಂಡು ತುರ್ತು ವೈದ್ಯಕೀಯ ಚಿಕಿತ್ಸೆಲ ಅರ್ನ ನೇತೃತ್ವಡು ನಡತೊಂದುಂಡು. ನೆತ್ತ ಪೂರ ಜವಾಬ್ದಾರಿಯನ್ನು ವಹಿಸೊಂದಿನಾರು ಡಾಕ್ಟರ್ ಅವಿನ್ ಆಳ್ವ ಬೊಕ್ಕ ಚಿಂತನ್ ರೋಹಿತ್ ಹೆಗ್ಡೇರ್. ಮಕ್ಕಳಿಗೆ ನಮ್ಮ ಗುರುಪ್ರ ಕಮಲ ಸಮಿತಿದ ಪರವಾದ ಅನಂತ ಅನಂತವೇನ ಧನ್ಯವಾದ ಕೊರೊಂದು ಡಾಕ್ಟರ್ ಅವಿನ್ ಆಳ್ವರೇನ ವಿನಯ್ ಕುಮಾರ್ ಶೆಟ್ರು ಬೊಕ್ಕ ಪದ್ಮನಾಭ್ ಕೋಟ್ಯಾನ್ರು ಸ್ವಾಗತ ಮನ್ಪಡೊಂದು ಅಡ್ಡ ವಿನಂತಿ ಮತ್ತೊಂದುಲ್ಲೆ. Kalleri Dilip ಬರಡು ಇದ್ರ ಸಾಲ ಆತು ಸಾಲ ಆತು. ಈ ಪೊರ್ತುಡು ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಮಿತ್ತ ಚಾವಡ್ ನಮ್ಮ ಈ ಕಂಬಳಕೂಟದ ಗೌರವಾಧ್ಯಕ್ಷರಾದ ಪುಣಂಚಿತ್ರ ಶ್ರೀ ಇನಾಯತ್ ಅಲಿ ಮುಲ್ಕಿ ಮೆರ್ನ ಮಗೆಯಾದ ಪುಣಚಿತ್ರ ಮೊಹಮ್ಮದ್ ಮುಸ್ತಫಾ ಈ ಬಾಲದ 2ನೇ ವರ್ಷದ ಪುಟ್ಟು ಪರ್ಪದ ಆಚರಣೆಯನ್ನು ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಈ ಮಿತ್ತ ಚಾವಡಿದ ವೇದಿಕೆ ವೇದಿಕೆ ನಡಪರಂಡು ನೇನು ಕಂಬಳ ಸಮಿತಿದ ಪದುಕೆರಾದ ಪುಣಂಜಿತ ಮಾಣಿಗುತ್ತು ಸಚಿನ್ ರೇಕಲ್ಲು ಅಡ್ಡೂರ್ದ ಕರೆಕ್ಟ್ ಶಿರ್ತಾಡಿ ಬಂಗರ್ಬೆಟ್ಟು ತುಷಾರ್ ಹರಿಶೆಟ್ನ ಒಂದೇ ನಂಬರ್ ದರ್ಲು ಮೂರು ಎಡ್ಡೆಪ್ಪು ದೊಟ್ಟುಗು ಈ ಪೊರ್ತು ನಡಪರಂಡು ನಾವು ಮಾತಿರ್ಲ ಆ ಕಿನ್ಯ ಬಾಲೆಗ್ ಎಡ್ಡೆಪ್ಪುನ ಬಯಕೊಂದು ಅಡ್ಡೂರ್ದ ಕರೆತ ಈ ಸುಸಂದರ್ಭದ ಕಂಬಳದ ಮಾಣಿಗುತ್ತು ಸಚಿನ್ ರೇಕಲ್ ಮಾಮಲ್ಲ ವೇದಿಕೆಡು ಆ ಬಾಲೆದ ಹುಟ್ಟು ನಂಗೆ ಮಾತಿರ್ಲ ಸಂತೋಷದ ಗಳಿಗೆ. ಬಿಲುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೀಫ್ ಫಾಯ್ ಸೇರ್ನೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಕರ್ಮಾರು ತಾರಾ ಲಚ್ಚಿಲ್ ಮೋನಪ್ಪ ಪುಷ್ಪ ಪೂಜಾರಿ ನೇರ್ಲು ಮೂಲೂರ್ದ ಕರೆಕ್ಟ್. ಇನೇತಾಲೇರ್ನ ಸುಪುತ್ರೇನ ಮೊಹಮ್ಮದ್ ಮುಸ್ತಫಾ ಮೇರ್ನ 2ನೇ ವರ್ಷ ಸಂದರ್ಭ 12ನೇ ತಾರೀಕಿಗೆ ಕಮಲಪ್ಪನ ಸಂತೋಷ ಪಡೆಯನ ಇನೇತಾಲಿ ಅನ್ನದಾನದ ವ್ಯವಸ್ಥೆ ಮಂತದು ಬಾಲದ ಪುಟ್ಟುವರ್ಬನು ಮನ್ಪುಗ ಪಂಡದ ಇಚ್ಛೆ ಪಡೆಯಿನಾರು. ಅಂಚ ಅನ್ನದಾನದೊಟ್ಟಿಗೆ ಸಾರ್ವಜನಿಕ ಅನ್ನದಾನದೊಟ್ಟಿಗೆ ಪುಟ್ಟು ಪರ್ಬಗು ಶುಭ ಹಾರೈಕೆ ಮಂತದು ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಈ ಬಾಲದ ಮಿತ್ತುಪ್ಪಾಡು ಪಂಡದ ಪ್ರಾರ್ಥನೆ ಮಂತೊಂದು ಮಾತೆರೆಗ್ಲ ಈ ಪುಟ್ಟು ಪರ್ಬದ ಕುಶಿತ ಅನ್ನದಾನ ಮಂತದೇರು ಐನ್ ಮಾತೆರ್ಲ ಸ್ಪೀಕರ್ ಮನ್ಪೊಡು ನಿಕ್ಲಡ ವಿನಂತಿ ಮಂತೊಂದುಲ್ಲ. ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನಾ ರೀವ್ ಫಾಯ್ಸೇರ್ನೆಲ್ಲ ಅಡ್ಡೂರ್ದ ಕರೆಕ್ಟ್ ಕರಂಬಾರು ತಾತಲಚ್ಚಿಲ್ ಮೋನಪ್ಪ ಪುಷ್ಪ ಪೂಜಾರ್ನೆಲ್ಲ ಮೂಳೂರ್ದ ಕರೆಕ್ಟ್ ಅವೇ ಸಾಲತೆ ಅಂದ ದೂರೇ ದುಂಬು ದುಂಬು. ಇನಿ ಈ ಕಂಬಳದ ದಿನಲ ಆ ಬಾಲದ ಪುಟ್ಟು ಪರ್ಬದ ದಿನಲ ಒಂಜೇ ದಿನವಾದ ಬತ್ತಿನವು ನಂಗೆ ಮಾತ್ರ ಸಂತೋಷದ ಗಳಿಗೆ ಆ ಬಾಲದ ದುಂಬದ ಜೀವನಗ ನಾವು ಮಾತಿರ್ಲಿ ಎಡ್ಡೆಪ್ಪುನು ಬಯಕೊಂದು ಬೆಳುವಾಯಿ ಮುರ್ಕತ್ ಬಲ್ಕೆ ರಿಯಾನಾ ರೀಪಾಯ್ಸೇರ್ನೆಲ್ಲ ಅಡ್ಡೂರ್ದ ಕರೆಕ್ಟ್ ಕರಂಬಾರು ತಾತಲಚ್ಚಿಲ್ ಮೊನಪ್ಪ ಪುಷ್ಪ ಪೂಜಾರ್ನೆಲ್ಲ ಮೂಳೂರ್ದ ಕರೆಕ್ಟ್. ಅಡ್ಡೂರ್ದ ಕರೆತ್ತ ಅಡ್ಡೂರ್ದ ಕರೆತ್ತ ಬೆಳುವಾಯಿ ಮುರ್ಕತ್ ಬಲ್ಕೆ ರಿಯಾನಾ ರೀಪಾಯ್ಸೇರ್ನೆರ್ಲು 12 25 13 26 ಬಳಿ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹೇಬೇರ್ನೇರ್ಲು ಮೂಳೂರ್ದ ಕರೆಕ್ಟ್ ಮೂಡಬಿದ್ರ ಕರಿಂಜೆ ದೇವರಗುಡ್ಡೆ ಗಂಗಾಧರ ಪೂಜಾರನೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಆಯ್ತಾ ಬೆರಿಕು ವಾಮಂಜೂರ್ ತುವಾಲ್ ಗೊತ್ತು ಎ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲಾ ನಿವಾಸ ದಾಖಲೆ ಬರಡು ಬಳಿ ಕಡೆತ್ತ ಸಾಲು ನಾಯರ್ ದೆಲ್ಜ ಕಡೆತ್ತ ಸಾಲು ಬಳಿ ಅಣ್ಣ ನಾಯರ್ದ ಮಲ್ಲ ಸಾಲ್ ದಾಖಲೆ ಬೋಳದ ಗೊತ್ತು ಎ ಶಾನೂರು ಮಾಣಿಗುತ್ತು ಸಿ ಯಜಮಾಡಿ ಬಲೆ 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 ಒತ್ತೆ ದಾಖಲೆ ಬೊಕ್ಕ ಬರೋಡು ಸಾಲು ಸುರುಕಾವಡು. ಆ ಬೋಳದ ಗುತ್ತು ದಾಖಲೆ ಬರ್ತಾರೆ ಸಾನೂರು ದಾಖಲೆ ಬರೋಡು ಬಲೆ ಹಲೋ ಓ ನಾವಿರ್ದ ಮಲ್ಲ ಸಾಲದಾಗ ಬರ್ತಾರಾ ಓ ನಾವಿರ್ದ ಮಲ್ಲ ಸಾಲದಾಗಲು ಬರ್ತಾರಾ ಒಂಜಿ ಬಾಲ್ ದಾಖಲೆ ಬೈದಿರಿ ಬೋಳದ ಗುತ್ತು ದಾಖಲೆ ಉಳ್ಳೇರು ಸಾನೂರು ಸಾನೂರ್ಲ ಭಕ್ತರಿಗೆ ಅದೇ ಬೆರಿತ ಸಾಲ ದಾಖಲೆ ಬರೋಡು ಯಜಮಾಡಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮುಜನ ನಂಬರ್ ಇರಲಿಲ್ಲ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಘ ಪೂಜಾರನ ಇರಲಿಲ್ಲ ಬೋರ್ತೆರೆ ಬೋರ್ತೆರೆ ಅಡ್ಡೂರುನು ಈ ಹೊಸ ಮನೆ ಸರೀಶ್ ಶರೀಫ್ ಸಾಹೇಬರಲ್ಲೂ ಮೂರೂರ್ದ ಕರೆಕ್ಟ್ ಮೂಡಿಬಿದ್ರೆ ಕರಿಂಜೆ ದೇವಂತ ಗುಡ್ಡೆ ಗಂಗಾಧರ ಪೂಜಾರಿನಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಮೂಳೂರ್ದ ಕರೆತ ಮೂಳೂರ್ದ ಕರೆತ ಅಡ್ಡೂರು ನುಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನೆರ್ಲು 12:69. ವಾಮನ್ ಜ್ಯೋತಿರ್ವಾಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜನ್ ನಂಬರ್ ದಿಲ್ಲು ಮೂಳೂರ್ದ ಕರೆಕ್ಟ್ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲಾ ನಿವಾಸ ಯಶೋಧರ ಗೌಡರ್ನೆರ್ಲು ಅಡ್ಡೂರ್ದ ಕರೆಕ್ಟ್ ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿ ನಂಬರ್ ದಿಲ್ಲು ಮೂಳೂರ್ದ ಕರೆಕ್ಟ್ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲಾ ನಿವಾಸ ಯಶೋಧರ ಗೌಡರ್ನೆರ್ಲು ಅಡ್ಡೂರ್ದ ಕರೆಕ್ಟ್ ನಾಯರ್ದ ಬಗದ ಕಡೆಯತ್ತ ಸಾಲ್ ಸುರೂತ ಸರ್ತಿದ ಕಡೆಯತ್ತ ಸಾಲ್ ಆಯ್ತು ಬೇರೇಕ್ ನಾವಿದ ಮಲ್ಲ ಎರಡು ಸಾಲ್ ಅಕಲ್ ತಯಾರಾವಡು ಬೋರದ ಗುತ್ತದಕ್ಲು ಕರೆತ ಉಲ ಉಳ್ಳೇರು ಅಣ್ಣ ಬಲ್ಲದ ಮಲ್ಲ ಬಲ್ಲಲ್ಲಿ ಏರ್ಲು ಮೂಜಿ ಗಂಟೆಗೊಂದು ಪಂತಣ್ಣ 2 ಗಂಟೆ 5 ನಿಮಿಷ ಸಾನೂರು ದಾಖಲೆ ಬಲೆ ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ತಯಾರಾದ ಮಂಜಟೆ ಬರಡು ಉಲೇ ಬರ್ರ ಜನಕ್ಲೇಕ್ ಸಾಲ್ದಾಡೆ ಅಡೆಗಂತಲೆ ಅಡೆಗಂತಲೆ ಬೋರದ ಗುತ್ತು ದಾಖಲೆ ತಯಾರಾಲಿ ಅಲ್ಪ ಬಿಡೋರ್ಚಿ ನಾನು ಜಾಸ್ತಿ ಬಿಡೋರ್ಚಿ ನನ್ನ ರಟ್ಟು ಸಾಲ ದಾಖಲೆ ಬಿಡೋಡು ಐದಕ್ಕೆ ಒತ್ತೆ ದಾಖಲೆ ಬತ್ತೇನೆ ಅವ್ರು ಎರಡು ಬಿಡ್ಪಲಿ. ಈ ಪೊರ್ತುಡು ನಮ್ಮೊಟ್ಟುಗು ಗಂಜಿ ಮಠದ ವಲಯದ ಬದುಕೇರು ಶ್ರೀಯುತ ಮುಸ್ತಾಫೇರು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಅರೆಲ್ಲ ದಯಮಲ್ತು ಮಿತ್ತ ಚಾವಡಿಗಿಲೆತ್ತದು ಗೌರವ ಮಾನಾದಿಗೆ ಮಲ್ಪಡೊಂದು ಕಂಬಳದ ಸಮಿತಿದ ವತಿಡ್ದು ವಿನಂತಿ ಬಂತೊಂದುಲ್ಲ. ಈ ಪರ್ತುಡು ಗಂಜಿಮಠ ವಲಯದ ಶ್ರೀಯುತ ಮುಸ್ತಫಾ ಮೇರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಗೌರವ ಮಾನಾದಿಗೆ ಸ್ವೀಕಾರ ಮಲ್ಪಡೊಂದು ಕೇಣಂದುಲ್ಲ. ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ ಒಂಜಿ ನಂಬರ್ ದೆಲ್ಲು ಮೂಳೂರ್ದ ಕರೆಕ್ಟ್ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲಾ ನಿವಾಸ ಯಶೋಧರ ಗೌಡನೆಲ್ಲು ಅಡ್ಡದ ಕರೆಕ್ಟ್ ಲೆತ ಬೆರೀಕ್ ನಾವೇರ್ದ ಮಲ್ಲರಡ್ಡು ಸಾಲು ಕೊಡ್ತಾರೆ ಕೊಡ್ತಾರೆ ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಒಂಜಿ ನಂಬರ್ ದೆಲ್ಲು ಮೂಳೂರ್ದ ಕರೆಕ್ಟ್ ಉಪ್ಪಿನಂಗಡಿ ನೂಜಿ ಕೃಷ್ಣ ಲೀಲ ನಿವಾಸ ಯಶೋಧರ ಗೌಡನೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಅಡ್ಡೂರ್ದ ಕರುತ್ತ ಅಡ್ಡೂರ್ದ ಕರುತ್ತ ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲ ನಿವಾಸ ಯಶೋಧರ ಗೌಡನೇರ್ಲು 13 ಗುರುಪುರ ಬಂಟರ ಸಂಘದ ಸಂಚಾಲಕಿ ಶ್ರೀಮತಿ ಲತಾ ಶೆಟ್ಟಿ ಪಚ್ಚನಾಡಿ ದಯಮಲ್ತು ಮಿತ್ತ ಚಾವಡಿಗೆ ಬರಡೊಂದು ಕೇಳೊಂದುಲ್ಲ. ಅಣ್ಣ ಕರೆದಿ ಬೇರ್ದಾರ್ ಅಣ್ಣ ಭಟ್ಕಲ್ ಶಂಕರ್ ಕರೆ ರಿಪೇರ್ದ ವ್ಯವಸ್ಥೆ ತಗೊಳ್ಳು. ಹಲೋ ನಿಕಲ ಮೂಲ ಚೂರು ಅಗತ್ಯ ಉಂಡಣ್ಣ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ಒಂಜೇ ನಂಬರ್ ದೆಲ್ಲ ಮೂಡುದ ಕರೆಕ್ಟ್. ಸಾನೂರು ಸುಂದರಕ್ಕೆ ಆಚಾರ್ಯನೆಲ್ಲ ಅಡ್ಡೂರ್ದ ಕರೆಕ್ಟ್. ನತ ಬೇರೆ ಮಾನಿ ಗೊತ್ತದಕ್ಕಲ್ಲ ಯಜಮಾಡಿದಕ್ಕಲ್ಲ ಬತ್ತಾರ ಯಜಮಾಡಿ ಮಾನಿ. ಹಲೋ ಓಲೇರು ಮಾನಿಲ್ಲರ. ಹಲೋ ಯಜಮಾಡಿದಕ್ಕಲ್ಲ ಬಲಿ. ಹಲೋ ಓ ಗುಡ್ ಪೋರ್ಚಿ. ಬೋರ್ದ ಗುತ್ತದಕ್ಕಲು ಮೂಲೂರ್ದ ಕರೆಕ್ಟ್, ಸಾನೂರ್ ದಕ್ಕಲು ಅಡ್ಡೂರ್ದ ಕರೆಕ್ಟ್. ರತ್ನಾಕರ್ ಉಡುಪಲೆ. ಅಣ್ಣ ಯಜಮಾಡಿ ದಕ್ಕಲಾರ ಯಜಮಾಡಿ ಅದೇ ಮಾನಿ ದಕ್ಕಲು ಕರೆಕ್ಟ್ ಉಳ್ಳೇರು ಯಜಮಾಡಿ ದಕ್ಕಲು ಬರಡು ಬರಡು ಬತ್ತೀರಾ? ಉಲಾಯ್ ಬರಡಿ ನೆತ್ತ ಬೆರಿಕೆ ಸಾಲ್ ಮನ್ಪುಗತ್ತೆ ಬೊಕ್ಕ ಹಾಕಲು ಒತ್ತ ಗಿಡವಲೆತ್ತ. ಹಾ ಹಲೋ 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 ಉಡುಪಾವಲಿ. ಹಾ ಉಡುಪಾಲೆ. ಹಾ ಒಂಚೂರುತ್ತಲೇ ಗುರುಪುರ ಕಮಲೋತ್ಸವಗ್ ಮಹೇಶ್ ಟ್ರಾವೆಲ್ಸ್ ದ ಮಾಲೀಕರೇನ ಸಂಜ್ಯೋತಿ ಶೇಖ ದಂಪತಿ ಸಮೇತವಾದ ಬೈದರು ಅಗ್ಲೇನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ಹಲೋ ಓ ಒಂಚೂರು ಕರೆ ರಿಪೇರ್ದ ವ್ಯವಸ್ಥೆ ಉಲ್ಲ. ಅವಿನ ಬೊಕ್ಕ ಮಂತಲ್ಲಿ ನಿಂದೆ ಮಕ್ಕಳು ನಾಯರ್ ಭಾಗರ್ದ ಆತಂಗಿ. ಬಿಡುಬಲೆ ಬಿಡುಬಲೆ ಬಲಿ ಬಲಿ ಬಿಡುಬಲೆ. ಈ ಪೊರ್ತುಡು ಅಡ್ಡೂರು ಎ ಪಿ ಹಮೀದ್ ನಮ್ಮಟ್ಟು ಗುಲ್ಲೇರು ಅರೆಗೆ ಈ ಪೊರ್ತುಡು ಮಿತ್ತ ಚಾವಡಿದ ಬೋಳದ ಗುತ್ತು ಸತೀಶ್ ಮಿತ್ತ ಚಾವಡಿಗೆ ಹಾರ್ತಿ ಸ್ವಾಗತ ಮಂತೊಂದುಲ್ಲ. ಸಾಣೂರು ಸುಂದರ ಕೆ ಆಚಾರ್ಯ ಅಡ್ಡೂರದ ಕರೆಕ್ಟ್. ನಾವೇರದ ಮಲ್ಲಿ ವಿಭಾಗದ ಸುರುತ ಸತ್ತ ಸಾಲು. ಇನ್ನಿತ ಕೂಟೋಡು ಉಪಸ್ಥಿತಿ ಉಲ್ಲೇರು ಶರತ್ ಶೆಟ್ಟಿ ಮಲ್ಲೂರು ದೋಟ ಮೇರೇನು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮುಂಜಿ ನಂಬರ್ದಲ್ಲಿ ಮೂಡುವುದು ಕರೆಕ್ಟ್. ಸಾಣೂರು ಸುಂದರ ಕೆ ಆಚಾರ್ಯ ಅಡ್ಡೂರದ ಕರೆಕ್ಟ್. ನನ ತುಂಪು ಸೆನ್ಸರ್ ಉಂಡಲ್ಪ ಎಂಚಿನ ಜೈ ಸರಿ ಮಂತೊಲ್ಲಂಡಿ ಪಿರಬರ್ರೆಜ್ಜಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಮೂಳೂರ್ದ ಕರೆಕ್ಟ್ ಸಾಣೂರು ಸುಂದರಕ್ಕೆ ಆಚಾರ್ಯನೆಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಮೂಳೂರ್ದ ಕರೆಕ್ಟ್ ಮೂಳೂರು ಕರೆತ್ತ ಮೂಳೂರು ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ 12:22. ಮಾಣಿಗುತ್ತು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜನೇ ನಂಬರ್ ದಿಲ್ಲ ಅಡ್ಡೂರ್ದ ಕರೆಕ್ಟ್ ಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜು ಪೂಜಾರ್ನೆಲ್ಲ ಮೂಳೂರ್ದ ಕರೆಕ್ಟ್ ಒತ್ತೆರ್ಲು ಬತ್ತಾರೆ ನಾವಿರ್ದು ಮಲ್ಲ ಒತ್ತೆರ್ಲು ಪ್ರಡೀ ಉಲ್ಲೇರು ಬತ್ತನ ಪಟ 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 ಗಿಡಗಳು ಆಯ್ತಾ ನಡುಟು ನಾವೇರ್ದೆಲ್ಲ ಸಾಲ ಬಾಡ್ದು ಬೊಕ್ಕ ದಾನೆ ಮನ್ಪ ಸರಿ ನಾಯಿರ್ದೆಲ್ಲ ಒಂಜಿ ರಡ್ಡ ಬಾಲ್ ದಾಖಲು ಉಲ್ಲೇರ್ತವೆ ಕೆಲವು ದಾಖಲು ಬರೋಂದು ಇರುತ್ತೆ. ನಮ್ಮ ಇನ್ನಿತ ಕೂಟಗೂ ಸುಧೀರ್ ಭಂಡಾರಿ ಕಾರಮಗರು ಗೊತ್ತು ಉಪಸ್ಥಿತಿ ಇಲ್ಲರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೇ ಮೇರೆಗೆ ಮೋಹನ್ ಪ್ರಭುಕುಲು ಶಾಲನ್ನು ಪಾಡ್ದು ಗೌರವಿಸೋದು ವಿನಂತಿ. ಹಲೋ ಓ ಬತ್ತನ 5,000 ಜನಕ್ಕೂ ಒಂಜಿ ವನಸದ ವ್ಯವಸ್ಥೆ ಮಲ್ದೇರೆ ಅಲ್ಪ ಒರಿ ಉನೊಂದು ಪನೊಂದುಲ್ಲೇರು ಏರ್ ಗೊತ್ತುಂಡೆ ನಿಟ್ಟೆ ಪರಪಾಡಿ ಸುರೇಶ್ ಅಣ್ಣೆ ದಾನೆ ಬರದುಲ್ಲೇರು ಗೊತ್ತುಂಡೆ ಎಂಚ ಒಂಜಿ ಮದಿಮೇಡನ್ಲ ಈತ ಪೊರ್ಲು ವನಸ್ಸು ಮಲ್ತದ ಇಪ್ಪೈರು ಎಂದು ಆತ ಭಾರೀ ಪೊರ್ಲುದ ವನಸ್ಸು ದೋಣಿಂಜ ಗೊತ್ತು ಪದ್ಮನಾಭ ಶೆಟ್ಟನ ಮುಖಂಡ ತೋಡು ಒಂಜಿ ವನಸ್ಸು ಮಲ್ದೇರು ಎನ್ನ ಪಾಯಸ ಪುಳಿಕಜಿಪು ಮಾತ ಭಾರಿ ಪೊರ್ಲುದ ವನಸ್ಸು ಈತ ಎಡ್ಡೆ ವನಸ್ಸು ಒಲ್ಲ ಮಲ್ದಿದ್ದೇರು ಮನಗುಲ್ಲೇರು ಮುಲ್ಪೋರಿ ಏತು ಪಾಯಸ ತಿಂತೇವಣದ ಹೇಗೆ ಗೊತ್ತಿಜ್ಜಿಗೆ ಬಾಚಾವ್ ನಿದ್ರೆ ಮಲ್ದಿದ್ದೀರತ್ತ ಆ ನಮ್ಮನದ ಪಾಯಸಗೆ ಮಾಣಿಗುತ್ತು ದಕ್ಕಲೆ ಅಡ್ಡೋರ್ದ ಕರೆಕ್ಟ್ ಮೂಳೂರ್ದ ಕರೆಕ್ಟ್ ಯಜಮಾರಿ ದಕ್ಕಲೆ ಅಣ್ಣ ನಾಯಿರ್ದ ಮಲ್ಲ ಒತ್ತೆ ಗಿಡ ನಕಲಿನತ್ತ ಬೇರೆ ಗಿಡ ಒಂದು ಬೋರ್ಡ್ ನಿಕಲು ಪಟ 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 ಅವಡು ಬಲ್ಲದ ಮಲ್ಲ ವಿಭಾಗದ ಕಟ್ಟದು ಬರದುಂಬ ಅವಡು ಪತನ್ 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 ದಾನೆ ಮಾತಾಡು ಪೂರ ನಾಯರ್ ಪಕಡ್ದು ಬಿಟ್ರಾಣಿ ಅಂದ ಬರಡು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಮೂಜಿನ ನಂಬರ್ದಲ್ಲೂ ಅಡ್ಡೂರ್ದ ಕರೆಕ್ಟ್ ಹೆಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರನೆರಲು ಮುಳೂರ್ದ ಕರೆಕ್ಟ್. ಟಾಂಕಿಗೆ ನೀರು ಬೋಡ್ನ ರಾಜು ಅಣ್ಣ ಟಾಂಕಿಗೆ ನೀರು ಖಾಲಿ ಆತನಿಗೆ ಕೊಂಚ ವ್ಯವಸ್ಥೆ ಮಲ್ಪೊಡಿರು. ಪಿರಮನ್ ಪರೆಜ್ಜಿ ಇಜ್ಜಿಂದುಂಡು ಪಿರಮನ್ ಪರೆಜ್ಜಿಂದುಂಡು ವ್ಯವಸ್ಥಾಪಕ ನಕಲಿ ಪಂಡಂದುಲ್ಲೇರು ಉಂಡು ಮಲ್ತಾರೆ ಬೊಕ ಶಶಿಕುಮಾರ್ ಪಂಡಿತ್ ಒಂಜಿ ಎರು ಉಂತರಕ್ಕೆ ಜ್ಯೋತಿಷ್ಯರು ನಮ್ಮ ಮಾರ್ಗದರ್ಶಕರು ಕಮಲದ ವ್ಯವಸ್ಥೆ ಪನ್ನಾಗ ಆಡ್ನ ಪ್ರಶ್ನೆ ಚಿಂತನೆ ಮನ್ಪುನಾಗ ವಾ ರೀತಿ ಮನ್ಪೊಡು ಪಂಡದ ಮಾರ್ಗದರ್ಶನ ಮಂತಿನಾರು ಶಶಿಕುಮಾರ್ ಪಂಡಿತ್ ಮೇರಿ ನೀತ ಕೂಟೋಡು ಭಾಗವಹಿಸಿದರು. ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಣ್ಣ ಅಂದೆ ನಿಗಲ್ ದಂಡೇರ್ದಾಯಿ ಉಂತುದ್ರ ಪೂರ ಚಪ್ಪಲಿ ಏಯ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯರ್ನ ಮೂಜಿನ ನಂಬರ್ದರ್ಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ಹೆಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರನೆರ್ಲು. ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಅಡ್ಡೂರು ಕರೆತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜಿನ ನಂಬರ್ದರ್ಲು ಮಾಣಿಗುತ್ತು ಸಿ 12 33 12 61. ಒತ್ತೆ ದಕ್ಕಲ್ ತಡವನ್ ಪರಜ್ಜಿ ನೇರ ಪಗಡು ಬಿಡೋಡಿ. ನಮ್ಮ ಈ ಕಂಬಳ ಕೂಟಗೂ ಈ ಬೊರ್ತುಡು ಮಿತ್ತ ಚಾವಡುಪ್ಪನಾರು ಖ್ಯಾತ ದೈವಜ್ಞರು ಶ್ರೀಯುತ ಶಶಿಕುಮಾರ್ ಪಂಡಿತರು ನಮ್ಮೊಟ್ಟುಗುಲ್ಲೇರು. ಬಹುಶಃ ಈ ಕಂಬಳ ಕೂಟ ನಡಪುನ ಚಿತ್ರ ಈ ಜಾಗಡು ಸುಯೋಗ್ಯವಾದ ಮಾತಾ ರೀತಿ ಇಲ್ಲ ತನ್ನ ಸಲಹೆದೊಟ್ಟಿಗೂ ನಮ್ಮೊಟ್ಟಿಗೂ ಸದಾ ಸಹಕಾರ ಕೊರಿನ ಚಿತ್ರ ಶ್ರೀಯುತ ಶಶಿಕುಮಾರ ಪಂಡಿತರು ಈ ಪೊರ್ತು ನಮ್ಮ ಈ ಕಾರ್ಯಕ್ರಮ ಬೈದಿನ ಈ ಸ್ಥಳಕ್ಕೆ ಯೋಗ್ಯವಾದ ಸ್ಥಳನು ಗುರುತಿಸಾದ ಇನ್ನಿತ ದಿನ ಈ ಕಂಬಳ ಕೂಟ ಈತ ಪೊಲ್ಲು ನಡಪುಡೊಂದಾಂಡ ನಂಗೆ ಉತ್ತಮವಾದ ಸಹಕಾರ ಕೋರಿನ ಚಿತ್ರ ಮೇರೆಗೆ ಇಡೀ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಉಡಲದಿಂಜಿನ ಅರ್ತಿ ಬಿರ್ತಿದ ಸೋಲ್ಮೇಣ ಸಂದ ಒಂದುಲ್ಲ ಮೇರೆಗೆ ಕಂಬಳದ ಪ್ರತೀಕವಾಯಿನ ಚಿತ್ರ ಬಡುನು ಕೊರ್ದು ಪದುಕಿರ್ನಕಲು ಗೌರವ ಮಾನಾದಿಗೆ ಮಲ್ಪನ ಚಿತ್ರ ಪೊರ್ತು ಸೋಲ್ಮೇಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂಜೆ ನಂಬರ್ದ ನಾಯರದ ಮಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂಜನ ನಂಬರ್ದ ನಾವೇರ್ದ ಮಲ್ಲ ಚಾನ್ಸ್ ದೇರ್ಲು ಒತ್ತೆ ಏರ್ಲು ಒತ್ತೆ ಏರ್ಲು 11 36 ಒತ್ತೆ ಬಂಡ ಅಕ್ಲೆ ಕೊಂಜಿ ಚಾನ್ಸ್ ಆತಂದು ಒತ್ತೆದ ಒಟ್ಟುಕು ಚಾನ್ಸ್ ಅಡಗಿ ಅಡಗಿ ಪಿರಮನ್ ಪರಜ್ಜಿ ಬನ್ಲೆ ಪಿರಮನ್ ಪರಜ್ಜಿ ಅನ್ಪುಣ ಒತ್ತೆದ ಉಸ್ತುವಾರಿದಾರೆ ಎನ್ನಡ ಬಂತನಾರ ಮೂಲೆ ಕುಲೊಂದೇರು ಅಂದು ಕಾಲು ಗಂಟೆ ಇಂಗುಳು 14 ಜೊತೆ ಒತ್ತ ಮುಗಿಪ್ಪು ಅಂದ್ ಬಂತೇರು ಇರುವೈಲು ಬಾಣಿಲ ಸತೀಶ್ ಸಾಲಿ ಅಂದ್ರು ಆರು ಪನೊಂದುಲ್ಲೇರು ಕೂಡ್ಲೆ ಬುಡಾಡುಂದು ಒಂಜೊಂಜಿ ಮಿನಿಟ್ ರಡ್ ಮಿನಿಟ್ ಬುಡ್ದಾವು ಎರು ಬರಂದುಲ್ಲ ಓ ಎರ್ಲು ಬರಂದುಲ್ಲ ಅನ್ನದ್ ನಂದು ಮಾತೆ ಇರ್ಲೇನಲ್ಲ ಜವಾಬ್ದಾರಿ ಒತ್ತೆಗೆ ಅಂದಂದು ಸರಿ ಬಂತಲ್ಲೇ ಪಲ್ಲೆ ನನ್ನ ಬಲ್ಲದ ಮಲ್ಲಂಚನ ಎಲ್ಲೇ ನಕಲು ಕಟೋ ತಾರಾಯನಕಲು ಮಂಜೋಟಿಯ ಬರು ಬೊಕ ಒಂಜೇ ಕಾಟ ಗಿಡಾರ ಬಲ್ಲಿ ಅವು ಬಲ್ಲಿ ಏ ಬಿ ಇತ್ತನಕಲು ಅಡ್ಡ ಕಾಟ ಗಿಡವಡು ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿ ನಾರದ ಮಲ್ಲವತ್ತೇರ್ಲು ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರನ ನವರದ ಮಲ್ಲ ಒತ್ತೇರ್ಲು ಈ ಭರ್ತುಡು ಮಿತ್ತ ಚಾವಡ್ಡುಪ್ಪುನಂಚಿತ್ತನ ಶ್ರೀಯುತ ಶಶಿಕುಮಾರ ಪಂಡಿತೇರು ದಯಮಲ್ತದು ಇರ್ನ ರಡ್ ರಡ್ಡ್ ಪಾತ್ರದೊಟ್ಟುಗು ಈ ಕಂಬಳ ಕೂಟಗು ಎಡ್ಡೆಪ್ಪುನು ಬಯಕೊಡುಂದು ವಿನಂತಿ ಮಂತಂದೊಲ್ಲೆ. ಸೊಲ್ಮೆಲು ಮಾ ಸರ್ವೇದೆಗಲ ತುಳು ಸಂಸ್ಕೃತಿದ ಮಾ ಪೊರ್ಲುದ ಒಟ್ಟಿಗೆ ಈ ಕಂಬಳಲ ಬಾರಿ ಸೋಕದ ಒಂದು ವಿಷಯ. ತುಂಬ ಕೃಷಿ ಕಾರ್ಯಕ್ರಮಡು ಬೆರಿಮುಳ್ಳ ಅದುಂತಿರಂಚಿನ ಎರುಕುಲೇನು ಮಾನಾದಿಗೆದ ಸ್ಥಿತಿ ಕೊನಪುದು ಆಕ್ಲೇನು ಗಿಡತಿದ್ದು ಆ ಭೂಮಿಲ ತಂಪಾಪುನಿ ಆ ಸಾನ್ನಿಧ್ಯಲ ಅವಳು ಸಮಾಧಾನ ದೈವ ದೇವರ ಸಾನ್ನಿಧ್ಯలకు ಸಂಬಂಧಪಟ್ಟ ಕಂಬಳ ಸುಮಾರುಂಟು. ಬಹುಶಃ ಬಾರಿ ಕಾಲೋಡು ತುಂಬು ಈ ಗುರುಪುರದ ಈ ಕ್ಷೇತ್ರಡು ಈ ಕಂಬಳ ಆದಿಪ್ಪನ ಒಂಜೆರಡು ಇತಿಹಾಸಲು ನಮ್ಮ ತೂತಿನ ಉಂಡು. ಒಬ್ಬ ಒಂಜಿ ಕಾರಣಕ್ಕೋಸ್ಕರ ಎನ್ನಡೆ ಪತಿಪುನಗ ಈ ವಿಷಯ ಅಂಕುಲ ಪ್ರಸ್ತಾಪ ಮಲ್ತಿತ್ತ ಅದ್ಭುತ ಬಂಡ ಮುಡದಾಯನ ಕಾರ್ಣಿಕನ ಮೂಲಿ ಅಣ್ಣಪ್ಪ ಪಂಜು ದೈವ ಇದನ್ನ ಬಬ್ಬನ ಒಂಜಿ ಕಾರ್ಣಿಕನ ವರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟೇರ ನಾಯದ ಮಲ್ಲವತ್ತೇರ್ಲು ವರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟೇರ್ನ ನಾವೆರದ ಮಲ್ಲ ಒತ್ತೇರ್ಲು ಅಡ್ಡೂರ್ದ ಕರೆಕ್ಟ್ ವರಪ್ಪಾಡಿ ಬಡಗು ಮನೆ ಅವಿನಿ ಸಾಕ್ಷಾತ್ಕಾರ ಆತ ನಮ್ಮ ವಿಶೇಷವಾದ ನೆಟ್ಟು ನಮ್ಮ ವಿನಯ್ ಕುಮಾರ್ ಮಾಣಿಬೆಟ್ಟು ಗೊತ್ತಿದ್ದಾರೆ ಅರ್ನ ಮೆಗ್ಗಿ ನಿಟ್ಟೆ ಪರಪ್ಪಾಡಿದಾರ್ಲ ಬೆಳ್ಳೂರು ಗೋಳಿ ದಡಿದ ಕುಲ್ಲ ಒಂಜಿಗಳಿಗೆ ಎರಡು ಜನ ಜಮಂಡ್ರಲ್ಲ ರೈಡೆ ಬರೋಡನ್ನ ಬೆಳ್ಳೂರು ಗೋಳಿದಡಿ ನಿಟ್ಟೆ ಪರಪ್ಪಾಡಿ ವರ್ಷಲ ವರ್ಷಲ ಈ ಕ್ಷೇತ್ರಡು ಅಡ್ಡೂರು ಮೂಳೂರು ಪಂಪಂಚನ ಕಂಬಳ ಭಾರಿ ಪ್ರಸಿದ್ಧಿ ಅವಾರ್ಡ್ ನಂಜಾತು ಜೋಡು ಇಲ್ಲಿ ಬತ್ತದ ಮೂಲು ಮೆಡಲ್ಗೆಂದಾಡು ಬೊಕ ಗುರುಪುರದ ಕೀರ್ತಿ ಬೆಳಗಡು ಪಣಪನ ಆಯ್ತೊಟ್ಟಿಗೆ ಎಂಕಲೆ ಕೊಂಚ ಕನ ಇತ್ತನು ಮೂಲೊಂಜಿ ಒಂಜಿ ಸ್ಟಾಲ್ ಮಲ್ಪೋಡು ಬೊಕ ಒಂತೆ ಆ ಸಾವಯವ ಇಜಂಡ ಒಂಚೂರು ಮಲ್ಪೋಡು ಒಂದು ಇತ್ತುಂಡು ಬಹುಶಃ ಒಂಚೂರಾಂಡ ಪ್ರಯತ್ನ ಮಲ್ತದ ಇಪ್ಪೋಡು ಆದಿಪ್ಪೋಡು ಅಂಚ ಅದು ಮಾತ ಕೊಡಿಲ್ಲ ಈ ಕಂಬಳ ಮಾದರಿ ಅವಾರ್ಡ್ ಪಣಪನ ಅಂಚಿನ ಒಂಜಿ ಹಾರೈಕೆ ದೊಟ್ಟಿಗೆ ರಡ್ಡ ಪಾತ್ರ ಉಂತವೆ. ಧನ್ಯವಾದ. ಬಾರಿ ಪೊರ್ಲುಡು ಕಂಬಳ ಕಂಬಳದ ಇರುವಲ್ಪಾಣಿಲ ಬಾಡಪೂಜಾರಿ ನಾರದ ಮಲ್ಲ ಒಂಜಿ ನಂಬರ್ ದತ್ತೇರ್ಲು ಇರುವೈಲುಪ್ಪಾಣಿಲ ಬಾಡ ಪೂಜಾರಿನ ನಾವೆಲ್ಲ ಮಲ್ಲ ಒಂಜಿನ ನಂಬರ್ ಒತ್ತೇರ್ಲು ಇರುವೈಲುಪ್ಪಾಣಿಲ ಈ ಭರ್ತುಡು ನಮ್ಮ ಈ ಕೂಟುಗು ಬತ್ತದು ರಡ್ಡು ಎಡ್ಡೆಪ್ಪುದ ಪಾತಿರದೊಟ್ಟುಗು ಸಭೆಯನ್ನು ಪೊರ್ಲು ಮಂತ್ ಕೊರ್ನಂಚಿತ್ತನ ಶ್ರೀ ಶಶಿಕುಮಾರ್ ಪಂಡಿತ್ ಮೇರೆಗೆ ಇಡೀ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಉಡಲ್ ದಿಂಜಿನ ಸೊಲ್ಮೇಣ ಸಂದ ಒಂದು ಅವ ತೊಟ್ಟುಗು ಈ ಬರ್ತುಡು ಹಲೋ ಓ ಓ ಅಲ್ಪ ಒತ್ತೇರ್ಲು ತಯಾರ ಶ್ರೀಯುತ ಬಾಲಕೃಷ್ಣ ಆ ಒಂಜತೆನ ಬುಡ್ದು ಒಂಜಿ ಮಿನಿಟ್ ಉಂತಲೆ ಸರಿ ಸರಿ ಶ್ರೀಯುತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಗಂಟೆ ನಂಬರ್ ಅರ್ಧ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ನವರದ ಮಲ್ಲಾರಡ ನಂಬರ್ದ ಒತ್ತೇರ್ಲು ಇತ್ತ ಬುಡೋರ್ಚಿ ಒಂಜಿ ಮಿನಿಟ್ ಬುಡೋರ್ಚಿ ಒಂಜೇ ಮಿನಿಟ್ ಒಂಜಿ ಮೈಕ್ ಅಂಚಿ ಇಂಚಿ ಮಲ್ಪರೆ ಉಂಟು. ಈ ಪರ್ತುಡು ಶ್ರೀಯುತ ಬಾಲಕೃಷ್ಣ ಕಾವ ಬೈಲು ಅದ್ಯಪಾಡಿ ಪಾದಮನೆ ಅಂಚನೆ ಶ್ರೀಯುತ ಸುಧಾಕರ ಶೆಟ್ಟಿ ಬೊಟ್ಟಿಕೆರೆ ಮೆಕಲು ಇರುವೆರ್ಲ ಮಿತ್ತ ಚಾವಡಿಗೆ ಬರಡೊಂದು ವಿನಂತಿ ಮಂತೊಂದುಲ್ಲೆ. ಶ್ರೀಯುತ ಬಟ್ಟಿಕೆರೆ ಸುಧಾಕರ್ ಶೆಟ್ಟಿ ದಯಮಂತ್ ವಿತ್ತ ವೇದಿಕೆ ಬರಡು. ದಾನೆ ಮಾತಾಡು ಬಿಡ್ಪಲೆ ಬಿಡ್ಪಲೆ. ಹಾ ಬಲಿ ಬಲಿ ಯಾರು ಬೇಕರಿ ನಾರು ಬೇಕರಿ ನಾರು ಬೇಕರಿ. ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾಯರ್ದಮಲ್ಲ ರಡ್ನೇ ನಂಬರ್ದ ಒತ್ತೇರ್ಲು ಅಡ್ಡೂರ್ದ ಕರೆಕ್ಟ್. ಕಟ್ಟಪದ ಉಪ್ಪೆರ್ನಾಳು ಬಾಬು ತನೆಪ್ಪ ಗೌಡರ್ನ ನಾಯರ್ದಮಲ್ಲ ಒತ್ತೇರ್ಲು ಮೂಳೂರ್ದ ಕರೆಕ್ಟ್. ಏ ಕಟ್ಟಪದ ಉಪ್ಪೆರ್ನಾಳು ಬಾಬು ತನೆಪ್ಪ ಗೌಡರ್ನ ನಾಯರ್ದಮಲ್ಲ ಏನಣ್ಣ ಕಟ್ಟಪದ ಉಪ್ಪೆರ್ನಾಳು ಕಕ್ಕಪದ ಉಪ್ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡನ ನಾವರ್ದಮಲ್ಲ ಒತ್ತೇರ್ಲು. ಈತ ಒತ್ತೆ ಗಿಡರಲ್ಲ ಈತ ಒತ್ತಾಯನ ಗಿಡ ಓ ಬಲ್ಲದ ಮಲ್ಲಕನ ಕತೆ ದಾದ ಮೂಜಿ ಗಂಟೆ ಬಂತ ಅಂದು ಮೂಜೆ ಕಾಲಾಂಡ್ ಒಂಜೇ ಒಂಜಿ ಪಾಲ್ದಾಕಲ ಕೊಂಬುಲಕೇನೊಂದು ಇಜ್ಜಿ ಕೊಮ್ಮ ಅನ್ಲ ಇಜ್ಜದನ್ನ ಕುಲ್ ಬತ್ತು ಜರದನ್ನ ಇತ್ತ ಕೋಲ ನೇಮದ ಪೊರ್ತತೆ ಪೂರ ಅಡೆ ಬೋತರದನ್ನ ಕೊಂಬುಗೆ ಎಂಜಿನ ಮಲ್ಲ ಇಜ್ಜಿ ಎಂಕ್ಲೆಗ್ ಎರ್ಲು ಬರಡುಕ ಅಲ್ಲ ಎಂಕಲೆ ಇತ್ತೆ ಪಣ್ಣ ಸಮಯಕ್ಕೆ ಬರಡುತ್ತಕಲು ಬೊಕ್ಕ ಏರೆಗಳ ಸಮಯ ಪ್ರಜ್ಞೆ ಅನ್ಬನ್ಪಣ ಏರೆಗಳ ಇಜ್ಜಿ ತಾತ ಬುಕ್ಕಲ್ಲ ಈತು ಗೊಬ್ಬರ ಬಾಂಡು ಎಲ್ಲ ಕಾಂಡೆ ಬೇಗ ಮುಗ್ಯೋಡು ಕಂಬಳ ಮುಳು ದೇವಸ್ಥಾನೋಡು ಕೊಡಿಯೇರ ಉಂಡು ಒಂಜಿ ಮೆಟ್ಟು ಒಂಜಿ ಮೆಟ್ಟು ಸಂಕ್ರಮಂತಿ ಏನು ಪೂರ ಬೆಳುವಾಯಿ ಖಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಮಲ್ಲ ಒತ್ತೇರ್ಲು. ಬೆಳುವಾಯಿ ಖಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ್ ಶೆಟ್ಟನ ನಾವರದ ಮಲ್ಲ ಒತ್ತೇರ್ಲು ಮುಳೂರು ಕರೆಕ್ಟ್. ಹಲೋ ಓ ನಾವಿರ್ದ ಎಲ್ಲಿ ವಿಭಾಗಡು 55 ಜೊತೆರ್ಲು ಕೂಟೋಡು ಭಾಗವಹಿಸದ 28 ಜೊತೆರ್ಲು ಕೂಟೋಡೋರಿದ ರಡ್ಡನೇ ಸತ್ತಿದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಎಂಚ 4 ಜೊತೆ ಇರ್ಲಿಕ್ಕೆ ಒತ್ತೆ 24 ಜೊತೆ ಇರ್ಲಿ 16 ಸಾಲು ಒತ್ತೆ ಏರೆಗ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಒಂಜನೇ ನಂಬರ್ ದರ್ಲೆಗ್. ಬೆಳ್ಳೂರು ಗೋಳಿದಲ್ಲಿ ಗುಣಪಾಲ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲೆಗ್. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜನೇ ನಂಬರ್ ದರ್ಲೆಗ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಎರಡನೇ ನಂಬರ್ ದರ್ಲೆಗ್. ಸಾಲ ಎಂಚಾಂದ ಪಲ್ಲೆಗೆ ಬೊಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲೆಗ್ಲ. ಅನಾರ್ ಪಟ್ರ ಮೆಮೋರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಒಂಜನೇ ನಂಬರ್ ದರ್ಲೆಗ್ಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲೆಗ್ಲ. ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲಾ ನಿವಾಸ ಯಶೋಧರ ಗೌಡರೆಗ್ಲ. ಮಾಲಾನಂದ ಶೇಖರ ಶೆಟ್ಟನ ನಾರ್ದ ಮಲ್ಲ ಎರಡನೇ ನಂಬರ್ ಒತ್ತೇರು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಎರಡನೇ ನಂಬರ್ದ ಎ ಮಾಳ ಎ. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆಗ್ಲ. ಲೊರೆಟೋ ಕೂರ್ಯಾಳ ಲವೀನಾ ಅರುಣ್ ಡಿಸೋಜರೆಗ್ಲ. ಅನಾರು ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ಎರಡನೇ ನಂಬರ್ ದರ್ಲೆಗ್ಲ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ ಒಂದನೇ ನಂಬರ್ ದರ್ಲೆಗ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆಗ್ಲ. ವೇಣೂರ್ ಪೇರ್ಮುಡಪಾತೆ ಮನೆ ರೂಪರ್ಟ್ ಅವಿಟಾ ಫಾಯ್ಸರೆಗ್ಲ. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರೆಗ್ಲ. ಅಡ್ಡೂರು ನುಯ್ಯೋಸ ಮನೆ ಶರೀಫ್ ಸಾಹೇಬರೆಗ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡನೇ ನಂಬರ್ ದರ್ಲೆಗ್ಲ. ಪಡುಬಿದ್ರೆ ಕಾತ್ಯಾಯಿನಿ ಇಲ್ಲದರ್ಲೆಗ್ಲ. ಪಡು ಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರೆಗ್ಲ. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಎರಡನೇ ನಂಬರ್ ದರ್ಲೆಗ್ಲ. ಕಳಂದಲೆ ಕಾಂಗ್ಲಾಯಿ ದಾಮೋದರ ಪೂಜಾರಿನ ಒಂದನೇ ನಂಬರ್ ದರ್ಲೆಗ್ಲ. ಮಾಣಿಗುತ್ತು ಸಚಿನ್ ರೈಕ್ಲೆಗ್ಲ. ಎಡಪದವು ಕಣ್ಣೂರಿ ಮಾಧವ ಗೌಡರೆಗ್ಲ. ಬೊಮ್ಮರಬೆಟ್ಟು ಯುವ ಬಾಂಧವರೆಗ್ಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದನೇ ನಂಬರ್ ದರ್ಲೆಗ್ಲ. ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೆರೆಗ್ಲ. ಲೊರೆಟೋ ಕೂರ್ಯಾಳ ಸಂತೋಷ್ ಬರ್ಬೋಸೆರೆಗ್ಲ. ಬೆಳುವಾಯಿ ಮುಲ್ಕತ್ ಬಲ್ಕೆ ರಿಯಾನಾ ರೀವು ಪಾಯ್ಸೆರೆಗ್ಲ. ದದೀದ್ 24 ಜೊತೆ ಮಾಡ್ರಾಕುಲ ಕರಿನಿನ್ನೆ ಮಲ್ಪೆರೆ ಬರುಡು. ಅಣ್ಣ ಟಾಂಕಿಗೆ ನೀರು ಪಾಡ್ನ ಏರವು ರಾಮಣ್ಣನ ಏರ ಪಂಡೇರ್ ಪುದಾರ್ ಟಾಂಕಿಗೆ ನೀರು ಪಾಡ್ನ ಉಸ್ತುವಾರಿದಾರು ಟಾಂಕಿಗೆ ನೀರು ಪಾಡೋಡು. ಅಣ್ಣ ಬಲದ ಮಲ್ಲ ಬಲ್ಲದಲ್ಲಿ ಯಜಮಾನರ ಗಮನಿಸಲಿ, ಬಲದ ಮಲ್ಲ ಯಜಮಾನರ ಗಮನಿಸಲಿ. ಮೂಜಿ ಗಂಟೆದ ಸಮಯ ಕೊರ್ತುಂಡು, ಮೂಜಿ ಗಂಟೆ ಖರೀದಾತುಂಡು. ಒಂಜೇ ಒಂಜಿ ಪಾಲ್ದಗಲು ಕಟ್ಟದ ಬೈಜಾರಣ ಕಟ್ಟದಾನೆಂದು ಗೊತ್ತುಜಿ. ಕಟ್ಟದ ಬರೋಡು ಸಾಕಾರ ಕೊರೋಡು ನಿಕಲು ನಾಯರ್ದಲ್ಲಿ ಬಗದ ಸಾಲು ಮುಗಿದುಂಡು. ಐದು ಪಕ್ಕ ನಾಯರ್ದ ಮಲ್ಲ ರಡ್ಡು ಸಾಲ ಆಂಡು. ಐದು ಪಕ್ಕ ನಾಯರ್ದ ಮಲ್ಲ ಒತ್ತೆ ದಕ್ಕಲ್ನ ಗಿಡ ಒಂದು ಪೋಯಿರು ಆಂಡಲ್ಲ ನಿಕಲ್ ತಯಾರಾದ ಬತ್ತೀಜಾರು. ಅಣ್ಣ ಬಲ್ಲದ ಮಲ್ಲ ಅಂಜನೆ ಎಲ್ಲಿ ಮಾಡ್ರಾಕ್ಲು ದಯದೀದ ನಿಗುಲು ಸಹಕಾರ ಕೊರಡು ಈಗಿಂದ ಅಣ್ಣ ನಿಗುಲು ಎಂಗುಲು ತಡೋ ಬರ್ಪ ಅಂತ ನೋಡು ಎಂಗಲ್ಡ. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾಯರ್ದ ಮಲ್ಲ ಒತ್ತೇರ್ಲು. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾವೆರದ ಮಲ್ಲ ಒತ್ತೇರ್ಲು ಬೊಳ್ಳೂರು ಮಠ. ಅಣ್ಣ ಬಲ್ಲದ ಮಲ್ಲಂಚನೆ ಎಲ್ಲಿ ಎಲ್ಲ ನಕಲು ದಯದೀದ ಗಮನಿಸಲೆ ಎಂಗ್ಲು ಬಕ್ಕ ಕಟದು ಬತ್ತದ ಎಂಗ್ಲು ಆತು ಬರ್ತು ಅಂತ್ಯ ಈತು ಬರ್ತು ಅಂತ್ಯ ಎಂಗಳ ನೆರವಲ್ಲಿ ಎಂಗ್ಲು ನಿಕ್ಲೆ ಸಮಯ ಕೊರ್ತ ಆ ಸಮಯಕ್ಕೂ ನಿಕ್ಲು ಬರೋಡು ಬತ್ತು ಜನ ತಾನೆ ಎಂಗ್ಲು ಬೇತೆ ವ್ಯವಸ್ಥೆ ಮಲ್ಪುವ ಬೊಕ್ಕ ಎಂಗ್ಲೆನ್ ದೂರ ಬಲ್ಲಿ ದಯದೀದ ಗಮನಿಸಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾರದ ಮಲ್ಲ ರಡ್ಡನೇ ನಂಬರ್ದ ಒತ್ತೇರ್ಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾವರದ ಮಲ್ಲ ಬಿ. ದಯದೀದ ಬಲ್ಲದ ಮಲ್ಲ ಅಂಚನೆ ಎಲ್ಲಿ ಇರಲಿ ನಕಲು ಮೂಜಿ ಗಂಟೆ ಬಂತ ಮೂಜರೆ ಅವನು ಬತ್ತನು ನಲ್ಲ ಕಟ್ಟದ ಮಂಜೋಟಿ ಒಂಜಿ ಬಲ್ಲ ಕುಲ್ಲ ಬತ್ತುಜಾರು ಎಂಕ್ಲೇನ್ ದೂರ ಅಂದ್ರ ಬಲ್ಲಿ ಬೊಕ್ಕ ದಯದೀದ ಗಮನಿಸಲೆ. ಹಲೋ ಓ ಬಲ್ಲದ ಮಲ್ಲ ಒಂಜಿ ಬಲ್ಲದ ಇರಲು ಕಟು ತಯಾರಾದ ಬತ್ತದಾಂಡ್ ನೆಕ್ ಬನ್ಪುನ ಸಮಯ ಪ್ರಜ್ಞೆ ಅಂದ್ ಮಾತೆರೆಗ್ಲ ಈ ಪ್ರಜ್ಞೆನೆ ಇತ್ತಂಡ ನಂಗೆ ಕಮಲ ತಡಾಪುಂಡ ತಡ ಸಾಧ್ಯನೇ. ಎಂಕುಲು ಬಲ್ಲದ ಮಲ್ಲೇರ್ಲು ಎಲ್ಲಿರ್ಲು ಕಟದ ತಯಾರಾದ ಬತ್ತ ಜೇರಂಡ ನಾವಿರದ ಎಲ್ಲಿರ್ಲು ನಕಲ ರಿಕ್ವೆಸ್ಟ್ ಮಲ್ತಿತ್ತ ಎಂಕುಲು ನಿಕಲ ಸಾಲ್ ಮಲ್ಪ ತಯಾರಾಪರ ಅಂದ್ ಎಂಕುಲು ಎನಿ ಟೈಮ್ ತಯಾರಾಪ ನೀರ್ ಪನ್ಲೆ ಪಂತೇರಕುಲು ನಿತ್ತ ಕಂಬಲೋಡು ಅಣ್ಣ ಒಂಜಿ ಬಾಲ್ದಕ್ಲು ಬತ್ತೇರ್ನ ಬೊಕ್ಕ ನಮ್ಮ ಆಯಿನ ಮಲ್ಪಲೆ ಕೈಚಿ ಅಂದು ಇತ ಈ ನಾಯರ್ದ ಎಲ್ಯಾಕಲ್ ಎಂದತ್ತಿ ಈ ಸಾಲಿಗೆ ಎಂಚ ಬತ್ತೇರಂದ ಹೆಜ್ಜಿ ಎಂಚ ಸಾಲು ಮುಗಿದಿನ ಲೆಜ್ಜಿ ಇತ ಒತ್ತೇರ್ಲು ಎತ್ತು ಜತ್ತುಲ್ಲ ಒತ್ತೇರ್ಲ ಗಡ್ಡ ಮುಜಿ ಬಾಲ್ದಕ್ಲೆ ಮಾತ್ರ ಒತ್ತೆ ಕಡೆ ಅಣ್ಣ ಬಲ್ಲದ ಮಲ್ಲ ಅಂಚನೆ ಎಲ್ಲಿ ಇರ್ಲಿಲ್ಲ ಬಲೆ ಕಟ್ಟದ ಬತ್ತಾರ ನನ್ನ ಕೂಡ್ಲೆ ಜಪಡ ಬನ್ನಿಕ್ಲೇನು ಇಜನ ನಿಕ್ಲು ಕಟ್ಟಿನ ಎರ್ಲು ಗಂಟೆ ಗಟ್ಟಲೆ ಉಂತೋಡಾಪುಂಡು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿ ನಾಯರ್ದ ಮಲ್ಲ ಒತ್ತೇರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿನ ನಾವೇರ್ದ ಮಲ್ಲ ಒತ್ತೇರ್ಲು. ಬೋಳದ ಗೊತ್ತು ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾವೆರ್ದ ಮಲ್ಲ ಒತ್ತೆ ಇರಲು ಬೋಳದ ಗುತ್ತು ಎ. ಒತ್ತೆರ್ಲು ಉಲ್ಲ ನಂದನ ಉಲ್ಲ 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 ಅಡ್ಡೂರು ತಗರೇಟ್ ಬಲಿ ಬಲಿ ಪೋಯ್ಟಿ ಗಿಡ ಬೇಡ. ಒಂಜಿ ಬಾಲ್ದಕ್ಲು ಮಾತ್ರನಾ? ಒಂಜಿ ರಡ್ಡ ಪಾಲ್ದಕ್ಲು ಗಿಡ ಯಾರು ಗಿಡ ಬೇರ್ನಾಂಡ ಒಂಜಿ ಪಾಲ್ದಕ್ಲು ಅಕಲ್ ಎಂಚಿನ ಎಕಡೆ ಒಂಜಿ ತಾಪತ್ರ ಆತನತ ಅಂದು ಅಕಲು ಪತೊಂದು ಬರೊಂದು ಉಲ್ಲೇರಿಗೆ ಅಕಲು ಬೊಕ್ಕ ಗಿಡ ಬೇರಿಗೆ ಒಂಜಿ ಜತೆ. ಅಣ್ಣ ಬಲ್ಲದ ಮಲ್ಲ ಅಂಚನೆ ಎಲ್ಲಿ ಎಲ್ಲೇ ನಕಲು ಒಂಜಿ ರಡ್ಡು ಬಾಲ್ದಕ್ಲು ತೋಜ್ಬಾರು ಬಾಕಿ ದಕ್ಕಲು ಬಲೆ ಒಟ್ಟುಗು ಜತ್ತನ ಅವು ಪೊರ್ಲು. ಮೊಗಲೇ ಒಂಜಿ ಜಲ್ದಿ ಮಲ್ಪೊಡು ಬಲ್ಲದೇರ್ಲು ಮಂಜೊಟ್ಟಿಗೆ ಒಂಜಿ ರಡ್ಡು ಜೊತೆ ಬತ್ತ. ಅಡಿ ಸರಿ ತರಿಸವಂತಲ್ಲಿ ಇರುವೈಲುಪ್ಪಾನಿಲ ಭಾರತ್ ಪೂಜಾರನ ನಾಯರದ ಮಲರಡ್ನೆ ನಂಬರ್ ದವತ್ತೇರ್ಲು. ಇರುವೈಲುಪ್ಪಾನಿಲ ಬಾಡ ಪೂಜಾರನ ನಾವೆರದ ಮಲ್ಲ ರಡನ ನಂಬರ್ದ ಒತ್ತೇರ್ಲು ಇರುವೈಲುಪ್ಪಾನಿಲ ಬಿ. ಅಣ್ಣ ಸಮಿತಿ ತಕ್ಕಳು ಒಂಚಿಪಾಯರು ವಿನಯ್ ಶೆಟ್ರು ರಾಜ್ಕುಮಾರ್ ಶೆಟ್ರು ಒಂಚಿಪಾಯರು ಬರುಡಿದೆ ಬಲ್ದೇರು ಜಪ್ಪನಾಗ ಬಲೆ. ಬ್ಯಾಂಡ್ ದಕ್ಕಲು ಶುರು ಮಲ್ಪೊಲಿ. ಆ ಸುರೂತ ವರ್ಷದ ಕರಾವಳಿ ಕಂಬಳ ಮಲ್ಪನ ಅಡ್ಡೂರು ಮೂಳೂರು ಜೋಡಕರೆ ಕಂಬಳಗೆ ಬಲ್ಲದ ಮಲ್ಲ ವಿಭಾಗದಂಚನೆ ಎಲೆ ವಿಭಾಗದ ಪೊರ್ತುಗು ಸರಿಯಾದ ಕರೆಕ್ಕೆ ಜತ್ತೊಂದುಲ್ಲೇರೆ ಬಲೆ 80 ಬಡಗು ಬೆಟ್ಟು ಉಡುಪಿ 80 ಬಡಗು ಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದ ಎಲ್ಲಿರಲು ಕೊಂಡಾಣ ನಮ್ಮ ಜವನಿಯರ್ನ ಬಲ್ಲದ ಎಲ್ಲೇರ್ಲು ಕರೆಕ್ಕೆ ಜತ್ತೊಂದುಲ್ಲೇರು ಬಲೆ ಗಿಡಪ್ಪನ ಪುದಾರ್ ಭಂಡಾರ್ನ ಪನ್ಪ ಕೋರಿಂಜೆ ಅರುಣೇರು ಕೊಂಡಾಣದೇರ್ಲೇನು ಗಿಡ ಬೇರು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿ ಅಂದ್ರೆ 80 ಬಡಗು ಬೆಟ್ಟದೇರ್ಲೇನು ಗಿಡ ಬೇರೆ ಬಲೆ ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರನ್ನ ಬಲ್ಲದ ಎಲ್ಲಿರ್ಲು ನಕ್ರೆ ಪ್ರವೀಣ್ ಕುಮಾರ್ ಇರುಗಿಡವನ. ಹಲೋ ಓ ಈ ಪರ್ತುಗು ನಮ್ಮಡಪ್ಪ ಹೆಚ್ಚಿನ ಜವಣಿಯರು ತೂದಿಪ್ಪಂದು ಸುಮಾರು ವರ್ಷದಿಂಚಿ ಕಂಬಳ ತೂವಂದಿತ್ತನಕ್ಲೆ ಗೊತ್ತುಂಡು. ಬಲ್ಲದ ಮಲ್ಲ ವಿಭಾಗಗಳು 16 ವರ್ಷ ನಿರಂತರವಾದ ಬಲ್ಲದ ಮಲ್ಲ ವಿಭಾಗದ ಏರ್ಲೈನ್ ಮಾತ್ರ ಗಿಡದು. ಭಾರಿ ಮಕ್ಕ ಮಲ್ಲ ಬಕ್ಕರಡ ಗಿಡದನಾರು ಭಾರಿ ದಡಿಟ್ಟು ಗಿಡದನಾರು ಅನ್ನೊಂದು ಪುದಾರ್ ಬಡೈನ ವೀರಕಂಬ ಜಯಂತ ಶೆಟ್ರು ನಮ್ಮಡತ್ತ ಬತ್ತದ ಪಾಲ್ಪಡೆ ಒಂದುಲ್ಲೇರು ಶ್ರೀಯುತ ವೀರಕಂಬ ಜಯಂತ ಶೆಟ್ಟರಿನ ಕಂಬಳ ಸಮಿತ ಪರವಾದ ಕಂಬಳದ ಏರ್ಲೈನ್ ಯಜಮಾನರ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ದೊಂದುಲ್ಲ. ಮೂಳೂರು ಅಡ್ಡೂರದ ಸುರತ ವರ್ಷದ ಕಂಬಳಗೆ ಬಲದ ಇಲ್ಲಿ ಅಂಚನೆ ಬಲದ ಮಲ್ಲ ವಿಭಾಗದ ಕರೆಕ್ಟ್ ತೊಂದರೆ ಬಲೆ ಅಣ್ಣ ಬಲೆ ಬಲೆ ಬಲದ ಇಲ್ಲಿ ಬಕ್ಕ ಅಂಚನೆ ಮಲ್ಲಾಗಲೆ ಅಣ್ಣ ಪುದರ್ ಒಂಜಿ ಪಲ್ಲೆ ಅಂಚನೆ ಗಿಡವನ ಪುದರ್ ಪಲ್ಲೆ ಬಲೆ ಬಲೆ ಅಣ್ಣ ಸುರತ್ಕಲ್ ಸತ್ ಸೇರಿ ಬೈಲ್ ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ ಬಲದಲ್ಲಿಯನ ಗಿಡವನಾರು ಗಿಡವನಾರು ಒಲ್ತ ಸುಖೇಶ್ವರಿ ಅತ್ ಕಾರ್ಕಳ ಸುಖೇಶ್ವರಿ ರಡ್ ಜನ ಒಳ್ಳೆ ಬೊಕ್ಕುರಿ ಬೆಳವಾಯಿ ಅವಿನಾಶ್ ಅಣ್ಣ ಬಲ್ಲದ ಎಲ್ಲಿ ಹಾಕಲಿ ಬಲ್ಲದ ಎಲ್ಲಿ ಹಾಕಲಿ ತಾನೆ ಅಂಚನೆ ಬಲದ ಮಲ್ಲಾಗಲೆ ಅಂಚಣ್ಣ ಬಲೆ ಕಮಲ ಕೂಟುಡು ಮಸ್ತ್ ಜೊತೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಬಲ್ಲದ ಎಲ್ಲಿಯರು 80 ಬಡಗಬೆಟ್ಟು ಕಲ್ಲಪಾಪು 80 ಬಡಗಬೆಟ್ಟು ಕಲ್ಲಪಾಪು 80 ಹಾಕೊಟ್ಟು ಹಾಕೊಡ್ತೀಯ ಒಡಗಿ ಹಲೋ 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 ಹಾಕದ್ ಬರ್ತಾನೆ ಅಜ್ಜಿ ಅಣ್ಣ ಹಾಕಡಿ ಇನ್ನೇನ ಮಾಡಪ್ಪ ಕಂಬಳ ಕೊಟ್ಟಡು ಏರು ಕಾಟದು ಈದದ ಕಂಬಳನ ಭಾರಿ ವರ್ಷ ಮಲ್ತದೆ ಅಂಚನೆ ಗೊಂಚಲು ಬಹುಮಾನರು ಪಡೆದ ನಂಚಿನ ಗಿಡದು ಈದು ಪಾಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಇರಲಿಲ್ಲ ನಮ್ಮಡಪ್ಪ ಅರೇನೆ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳದ ಸುರೂತ ವರ್ಷದ ಕಂಬಳೋತ್ಸವದ ಪರವಾದಿ ಅರೆಗೆ ಹೃತ್ಪೂರ್ವಕ ಸ್ವಾಗತ ಮತ್ತೊಂದಲ್ಲ ಈದು ಪಾಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರೀ. ಬಂದಲೆ ಅಣ್ಣ ಮೂಜಿ ಗಂಟೆಗೆ ಬನ್ನ ಟೈಮ್ ಪೂರ ಜಪ್ತದ ನಂದು ಅಣ್ಣ ಮೂಜಿ ಮೂರು ಜನ ಜಾತ ದಾದ ಬರೀ ಜನ ತುಳಿ ಏರ್ಲೇಡ್ದು ಜಾಸ್ತಿ 10 ಜನ ಕರೆಕ್ಟ್ ಉಳ್ಳೇರು ಮಿದ್ದು ತಿರ್ತಂದು ಈಗಲೇನು ಸ್ವಾಗತ ಮಲ್ಪರ ಶುಭ್ರ ಶ್ವೇತ ವಸನದಾರಿ ಲಾದ್ ಕಂಬಳದ ಏಳಿಗೆಗೋಸ್ಕರ ತಿಂಗಳುಗಟ್ಟಲೆ ಪೊರಂಬೋದು ಇನಿ ಬಲ್ಪನ ವಿನಯಣ್ಣ ಬಲ್ಪನ ಕಂಬಳ ಮುಗಿಡತೆ ದಯಪಂಡ ಒಂಜು ಗಂಟೆ ರಾಜರಾಜೇಶ್ವರನ ದೇವಸ್ಥಾನದ ಧ್ವಜ ಅವರೋಹಣ ಜಾತದಲ್ಲಿ ಉತ್ಸವ ಅದೇ ಎಲ್ಲೆ ತಿರುವಾಯಿಲ್ ಗೊತ್ತದವ ಅಮೃತೇಶ್ವರ ದೇವರನ್ನ ಕೊಂಡಾಣ ನಮ್ಮ ಚವಣ್ಯರನ್ನ ಬಲ್ಲದಲ್ಲಿಯರ್ಲು ಅಣ್ಣ ಬಲ್ಲದಾಗಲಿ ಬಲ್ಲದಾಗಲಿ ತಾನೆ ಕೊಂಡಾಣ ನಮ್ಮ ಚವಣ್ಯರನ್ನ ಬಲ್ಲದಲ್ಲಿಯರ್ಲು ನಮ್ಮ ಜವನರೇ ಕೊಂಡಾಣ ನಮ್ಮ ಜವನರೇ ಅಣ್ಣ ಯಾವ ಯಾವ ಪೆಟ್ಟಿ ಯಾವ ಪೆಟ್ಟಿ ಯಾವ ಪೆಟ್ಟಿ ಯಾವ ಪೆಟ್ಟಿ ಯಾವ ಮಗುವಂತ ನೀರು ಪರ್ಪ ಬೇರೆ ಎಂಗಿಲ್ಲ ಗೊತ್ತಾಣಂಗಿಲ್ಲ ನೆಟ್ಟೆ ಆ ಒಣಸ್ ಮುಗ್ಗಿಣ ಮಾತು ಮಲ್ತಾರ ಒಣಸ್ ಮಲ್ತಾರ ನಮ್ಮ ಮಾತಿರಲ್ಲ ನಾನು ಭಾರಿ ಶೋಕದ ಮದ್ಮೇಲೆ ಒಣಸ್ತಿರ್ದಲ್ಲ ಪೊರ್ಲದ ಓ ಒಣಸ್ತಲ್ಪ ಒಂತ ನೀರದ ಸಮಸ್ಯೆ ಕೈದಕ್ಕೂ ನಲ್ಪ ಉಂಡು ಸಾಧ್ಯ ಆಯ್ನ ಸರಿ ಮಲ್ಪಲೆ ಒಣಸು ಮಲ್ತನಾಗಿಲ್ಲ ಬತ್ತದ ಪನೊಂದು ಇತ್ತೀರ ಕೈ ಪರಿಮಳ ಬರಪಣೊಂದು ಒಂಜಿ ಕಂಬ್ಳಡಿ ಈತ್ ಒಂಜಿ ಮದ್ಮೆದ ಒಣಸ್ತಲೆಕ್ಕ ಸುಮಾರು ಮತ್ತ ಬಗ್ಗೆ ಅತ್ತ ಪುದರ್ ಪನೊಂದು ಇತ್ತೀರಿ ಅಂದು ಆ ದಾನೆ ಬಲ್ಲುದಾಗಲಿ ದಾದಣ್ಣ ನಿಖಿಲ್ನ ಆ ಒಂದೊಂಜಿ ಬಾರಿ ಏಪಲ ಬಲ ಬಲ್ಲದೆ ಎಲ್ಲಿಯಾಗಲಂತೂ ಕಂಬಳಾಗಿ ಏಪಲ ತಡ ಅಂದ್ ಇನಿ ಕಾಣ್ತದೆ ಮಾತ ಕಂಬಳಾಡ್ಲ ನಿಖಿಲ ಸಮಸ್ಯೆನೆ ಬಲದು ಎಲ್ಲಿಯ ಬಕ್ಕಂಚನೆ ಬಲ್ಲದ ಮಲ್ಲಕಲಿ ವೀರಕಂಬ ಜಯಂತ ಶೆಟ್ಟರ್ ನಮ್ಮ ಉಡುಪಿ ಕೊರಂಗಪಾಡಿ ದೀಪಕ್ ಮಡಿವಾಳ್ರನ ಬಲದ ಎಲ್ಲಿಯರ್ಲು ಉಡುಪಿ ಕೊರಂಗಪಾಡಿ ಹಾ ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ ಉಡುಪಿ ಕೊರಂಗ್ರಪಾಡಿ ಅಂದ ಅವೆಂಚೆ ನೆಟೆ ಬರನಾಗ ಎಂಗ್ಲೇನೆ ತೂ ಒಂದು ಬರಪುನು ಏರ್ಲು ಮಿತ್ತು ಬರನಾಗ ನೆಟೆ ತಿರ್ಗರ ನೀರ್ದ ಟ್ಯಾಂಕ್ ಇಂಚೆ ಪುನು ತೋಜುನು ಅಣ್ಣ ಆ ಕಡೆ ಮೀನು ಯಾವ ಅಂದ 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 ಹಲೋ ಬಲದು ಎಲ್ಲಿ ಬಕ್ಕ ಬಲದು ಮಲ್ಲಕಲ್ ತಾನೆ ಹಲೋ ಓ ಇತ್ತೆ ಏರಿಗೆ ಪಾತ್ರ ಎರ್ಲೆಡ ಬಾಯಿ ಬರ್ಪುಜಿ ಏರ್ಲೆ ಎರ್ಲೆನ ಪೈಕಿದಾಗಲೇ ಬಾಯಿ ಬರ್ಪುಂಡತೆ ಅಂದ್ ಅಂದ್ ದಾದ ಒಂದು ಆ ಎರ್ಲು ಬರ್ಪುಜಿ ಭಂಡ ದಾದ ಅರ್ತಾರೆ ಬೇಗ ಮುಗ್ಗಿನ ಮನಸ್ಸಿಜ್ಜ ಅದು ಬಲ್ಲಿಯ ಇಂಚಿನ ಕತೆ ಅಂದೇ ಗೊತ್ತುಜ್ಜಿ ಓ ಬುಲ್ಪುಗೆ ಸುರುಮಂತ ನಮ್ಮ ಎಕರದಿಂಚಿ ಪಣಂದು ಬೈಲು ಕೌಡೂರು ಕೋರಿಪರ್ಪು ಮುಂಡಪ್ಪ ಪೂಜಾರಿನ ಬಲ್ಲದೆಲ್ಲಿಯರ್ಲು ಬೈಲು ಕೌಡೂರು ಕೋರಿಪರ್ಪು ಮುಂಡಪ್ಪ ಪೂಜಾರಿನ ಬಲ್ಲುದೆ ಎಲ್ಲಿ ಆತನ ಮಲ್ಲ ನಿಖಿಲ್ ಕರೆಕ್ಟ್ ಅಣ್ಣ ಜಬ್ಡೌನ್ ಇತ್ತನ 10 ಮಿನಿಟ್ ಪುರ್ಸೊತ್ ಕೊರ್ಪ ನಿಖಿಲಗೆ 3 ಗಂಟೆಗೆ ಬಂತ ಅದೇ ಗಂಟೆ ತಂಡ ಬಲ್ಲೆ ಮೂಜೆ ಮುಕ್ಕಾಲಾಣ ನನ್ನ 4 ಮಿನಿಟ್ ಹಿಡಿದು ಬಕ್ಕ ನಿಖಿಲ್ ಮಂಜೋಡ್ ತಡೆ ಬರನ್ ಪೊಡ್ಚಿ ಬೇಜಾರ್ ಮಲ್ ಪೊಡ್ಚಿ 4 ಗಂಟೆ ಹಿಡಿದು ಬಕ್ಕ ನಿಖಿಲ್ ಮಂಜೋಟಿ ತಡೆ ಬರ್ಪನ್ ಪೊಡ್ಚಿ ಅಂಚಿಡ್ದ ಬಲೆ ಇಂಚಿದ ಗಿಡ ಒಂದು ಪೋಯಿನ ಹಾಕ್ಲಿಕ್ಕೆ ಚಾನ್ಸ್ ಗಿಡ ಯಾರಲತ್ತು ಮುಗುಳು ಕಟ್ಟುದಲ ಬರ್ಪುಜೇರು ಸುಧಾಕರ್ ಶೆಟ್ರೆ ಹೌದಾ ನೀರು ಪೊಯ್ಬೇಕು ಒಂಜಿ ಇರಲ್ಲ ಬತ್ತು ಜನ ಜಯಂತ್ ಶೆಟ್ರಿಗೆ ಅಣ್ಣ ಒಂಜಿ ಮರ್ಯಾದೆ ಕೊರ್ದು ಬರೋಡತ್ತೆ ಭಾರಿ ಏರು ಗಿಡ ಹಾಕ್ಲಾರ ಅದು ಆ ಕಾಲದ ಕಥೆಯನ್ನು ನೆನಪು ಮಲ್ಪೊಡಕಲ್ ಪನ್ನಾಗ ಆಪಗ ಮದ್ಮ ಯುದ್ಧರಂಗೋ ಪೊಯ್ಲಕ್ಕೆ ಜಪ್ಪದೆ ಏರ್ಲು ಐನ್ ತೂವರ ಆ ಬಣ್ಣ ಬಣ್ಣದ ಅಂಗಿ ಆ ಬಣ್ಣ ಬಣ್ಣದ ಲುಂಗಿ ಆ ಬಣ್ಣ ಬಣ್ಣದ ಮುಂಡಾಸನ ತೂಪುನನೇ ಒಂಜಿ ಪೊರ್ಲು ಆಂಡೈತೆ ಒಂಜೊಂಜಿ ಜತೆ ಎರಡೆರಡು ಜತೆ ಜಪ್ಪರ ಸುಡಾತನು ಒಂಜಿ ಆಪವಾದ ಉಂಡು ಕಡೆ ಕನಗೊಂಜಿ ನಮ್ಮ ಒಪ್ಪ ನೋಡು ಕಡೇತ ಕಂಬಳ ಭಾರಿ ಸೆಕೆತ್ತ ಟೈಮು ಏಪ್ರಿಲ್ ದುಮ್ಮು ಎರು ಗಿಡ್ಪೈತಾರೆ ಜಯಂತ ಶೆಟ್ರೆ ಈಜಿ ಗಿಡ್ಪಯ್ಯಾರ ಗಿಡ್ಪಯ್ಯಾರ ಆಂಡಲ ಕಂಬಳ ಮೆತ್ತದ ಒಂಜಿ ಪ್ರೀತಿಡು ಅಲ್ಲಿ ಮೊಗ್ಗಲ್ ನಮ್ಮಿನಿ ಕತೆ ಕೇಂಡ ಏನ ನಮ್ಮ ಗುಡ್ಲದಾಗಲ್ನ ಆಗಲಿ 35 ಗಂಟೆ 40 ಗಂಟೆ ಎಲ್ಲ ಆಗಲಿ ಅಡೇ ಅವೇ ಕುರ್ಚಿ ಅವೇ ಜನ ಅವೇ ಕ್ಯಾಮರಾಡು ಅಗಲಿಪ್ನ ಆ ದೃಶ್ಯ ತೂತ ನಮ್ಮ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ದಾಖಲೆ ಒಂದೇ ಒಂಜಿ ಪಾಲ್ ದಾಖಲೆ ಬೈಜಾರು ಎಲ್ಲಿಯ ವಿಭಾಗದಾಗಲ್ಲ ಪೂರ ಬತ್ತ ಬಲ್ಲದ ಎಲ್ಲಿ ವಿಭಾಗ ದಾಖಲೆ 4 ಪಾಲ್ ದಾಖಲೆ ಮಾತ್ರ ಜತ್ತನು ಬತ್ತೇರಿ ಬತ್ತೇರಿ ಇದೆಲ್ಲ ಪೊರ್ಲತ್ತವು ಅಣ್ಣ 4 ಗಂಟೆ ಹಿಡ್ದು ಬೊಕ್ಕ ಬೇಜಾರು ಮಲ್ಪುನು ಬಡ್ಚಿ ಅಂದು 3 ಗಂಟೆಗೆ ಬಂತ 1 ಗಂಟೆ ಟೈಮ್ ಕೊಡ್ತನು 4 ಗಂಟೆ ಹಿಡ್ದು ಬೊಕ್ಕ ನಿಗಿಲಿ ಜಪ್ಪರ ಮಂಜೊಟ್ಟಿಡ ಬರ್ಪನು ಬಡ್ಚಿ ಬತ್ತನ ಹಿಡ್ದು ಬೊಕ್ಕ ಪಿರಗಡೆ ಪೊಡಿಯರನ್ನ ಅಪವಾದ ಎಂಗ್ಲಿಗೆ ಬರಲ್ಲ ಬಡ್ಚಿ ಅಂದು ఆయన ಹಿಡ್ದಾತ್ರ ನಿಗಿಲ್ಗ ಆತ ದುರುಡ್ದು ಬತ್ತದಾರೆ ಕೂಟ ಪೊರ್ಲು ಮಲ್ಪೊಡೊಂದು ಈತ ಖರ್ಚು ಮಲ್ತದ ಕಮಲದ ಕೂಟ ಅರೇಂಜ್ ಮಲ್ದಿರಿ ఆయన ಹಿಡ್ದಾತ್ರ ನಿಗಿಲಿ ಕೂಟ ಗುಂಜಿ ಗೌರವ ಕೊರ್ದು ಅಲೆ ಮುಂದೆ ಎಂಗ್ಲ ಕಮಲದಾರ ನಾನೇ ಅಂದು ಆಂಡಲ ತಡನ ಈ ಜತೆ ಪುದಾರ್ ಬಲ್ಲೆ ಇಲ್ಲ ಪುದಾರ್ ಕರೆಕ್ಟ್ ಪುದಾರ್ ಬಲ್ಲೆ ಗಿಡವನಾರ್ನ ಪುದಾರ್ ಬಲ್ಲೆ ಕಮಲಕ್ಕೆ ಭಾರಿ ಪೊರ್ಮುದೇರು ದೋಣಿಂಜಗುತ್ತು ಪದ್ಮನಾಭ ಶೆಟ್ಟರನ್ನ ದೋಣಿಂಜಗುತ್ತು ಪದ್ಮನಾಭ ಶೆಟ್ಟರನ್ನ ಬಲ್ಲುದ ಮಲ್ಲ ವಿಭಾಗದ ಗಿಡ ಗಿಡಬನಾರ ಕಡಂದಲೆ ಅತಿ ಅನ್ ಬಲೆ ಬ್ಯಾಂಡ್ ದಾಗಿಲ್ಲ ಬ್ಯಾಂಡ್ ದಾಗಿಲ್ಲ ಹೊರ ಇತ್ತನ ಉರ್ಪ್ಲೆ ನಮ್ಮನ ಕಂಬಳದ ಹಾ ಬೊಕ್ಕ ಈತ್ ಪೊರ್ಲು ನಿಗಲಿ ಹಾ ದೋಣಿಂಜ ಗುತ್ತು ಪದ್ಮನಾಭ ಶೆಟ್ನಾಥ್ ಈ ಭಾಗಡು ಒಂದು ಪ್ರತಿಷ್ಠಿತ ಮನೆತನ ದೋಣಿಂಜ ಗುತ್ತಲು ಅಣ್ಣ ಕರಕ್ಕೆ ಜಪ್ಪನಾಗಲಿತ್ತು ನನಗಿಲ್ದಾಗ ಬಲ್ಲದಾಗಲೇ ಬಲ್ಲದಾಗಲೇ ಅಣ್ಣ ಒಂದು ಬರಲತ್ತೆ ಆ ಪಂಡ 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 ಬಲ್ಲುತ ಎಲ್ಲಿಯ ಅಂಚನೆ ಬಲ್ಲುತ ಮಲ್ಲ ಇರ್ಲೇನ ಅಣ್ಣ ಬಲೆ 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 ಒಂದು ಪುದರ್ ಬನ್ಲೆ ಇರ್ಲೇನ ಅಡ್ಯಾರು ಕೆಂಜೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನ ಅಡ್ಯಾರು ಕೆಂಜೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನ ಎಲ್ಲಿ ಗಿಡವನ ಗಿಡವನ ಬಲ್ಲೆ ಓಯ್ ಓಯ್ ಒಂಟಿ ಕಟ್ಟೆ ರೋಯಿ ಹತ್ತು ನಾನೂರು ಒಂಟಿ ಕಟ್ಟೆ ರೋಹಿತ್ ಹತ್ತು ಪನ್ನಣ್ಣ ಪುದರ್ ಪಲ್ಲೆ ಆಯರ್ ಕಟ್ಟೆ ರೋಹಿತ್ ಒಂಟಿ ಕಟ್ಟೆ ರೋಹಿತ್ ಗೊತ್ತುಂಡೆ ಹುಡುಗಿ ಅಲ್ಪ ಬಲೆ ಅಣ್ಣ ನಾ ಬಲ್ಲದ ಬಲ್ಲದ ಇಲ್ಲಾಗಲೇ ಅಂಚನೆ ಬಲ್ಲದ ಮಲ್ಲಾಗಲಿ ಬಾರಿ ತಡ ಮಲ್ತಾರೆ ಬಾರಿ ತಗೊಂಡು ಬಲೆ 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 ಬಲ್ಲದ ಇಲ್ಲಿ ಮಂಚನ ಬಲ್ಲದ ಮಲ್ಲಾಗಲೇ ದಾದಣ್ಣ ನಿಖಿಲ ಕತೆಂಚಿನ ಒಂದು ದಾಯಿನ ಮನೆ ಅಪ್ಪಡು ಬಲೆ ಬಲೆ ಅಣ್ಣ ಬಲೆ ಕಡಂಗಲಿ ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಗಿಡವನಾರ ಆರೆ ಅಣ್ಣ ಗಿಡವನಾರ ಪೊಸತ್ತೊಂದು ಜನ ಉಳ್ಳಿರತ್ತ ಪುದರ್ ಬಿಡ್ಚಾರನ ಇಲ್ಲದಾಗಿಲ್ಲ ಗಿಡವನ ತೀರಾ ಅಪರೂಪದ ಒಂಜಿ ಕಂಬಳದ ವಿಶೇಷ ಅಭಿಮಾನಿ ಅಂಚನೆ ಕರಿನ ಮೂಜಿ ದಶಕ ನಾಲ್ ದಶಕ ಕೊಡ್ದು ಬೊಕ್ಕ ಎರ್ಲೆನ ಕಟ್ಟದು ಕೂಟೋಡು ಬಾಲ್ ಪಡೆಯವನ ಕೂಟೋಗೆ ಎಡ್ಡೆ ಎರ್ಲೆನ ಕೊರ್ಪುನಂಚಿನ ಒಂಜಿ ಅನುಭವಿ ಎರ್ಲೆನ ಯಜಮಾನ ಬಲ್ಲುದ ದಾನೆ ಬಲ್ಲುದ ದಾನೆ ಅಲ್ಪ ಅಲ್ಪ ದೂರ ಉತ್ತರ ನಲ್ಲ ಬರ್ನಮನ ಅಂದಾಜು ವಿಚಾರಣೆಗ್ಲಿ ಅಲ್ಲಿ ದಾತ ಪಣ್ಣು ಭಯ್ಯ ಯಾರು ಯಾರು ಬೋರ್ಡ್ ನಮ್ಮ ಅಕ್ಕವೇ ಕಂಬಳ ಮುಕ್ಕಿನಾಗ ಬೋರ್ಡ್ ಆರು ಅಣ್ಣ. ಶೇಷಪ್ಪಣ್ಣ ಈರು ಪಕ್ಕ ಎರು ಕಡೆಕ್ ಬಲ್ಲುದ ಕಡೆಕ್ ಕರೆಕ್ ಜಪ್ಪನಾಗ ಬೋರ್ಡ್ ಅವ ಈರ್ನ ಡ್ಯಾನ್ಸ್ ಅಂದ ಅಣ್ಣ ಬಲೆ ಬಲೆ ಅಣ್ಣ ಬಲೆ ನಿಗಲಿನ ಏತ್ ಸರಿ ಕಾಪು ನಿಗಲೆ ಬ ಸರಿ ಬಲೆ ಬಲೆ ಅನಂತಾಡಿ ಬಲೆ ಅಣ್ಣ ಪೋಯಿರುತ್ತಾರೆ ಬಲೆ ಇದು ಪೂರ ಪನ್ಕ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರು ಗಿಡವನಾರು ಉಜಿರೆ ಸ್ಪಂದನ್ ಗಿಡವನಾರು ಆ ಆಜು ಗಂಟೆಗೆ ಸರಿಯಾದ ಸಭಾ ಕಾರ್ಯಕ್ರಮ ನಡಪರುಂಡು 5 ಗಂಟೆಗೆ ಸರಿಯಾದ ವಿಜಾರ್ ಪ್ರಸಾದ್ ನಿಲಯ ವಿಶಾಲ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎ ಮಿಜಾರ್ ಪ್ರಖ್ಯಾತ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಕಂಬಳಕೂಟುಡು ಬಲದ ಮಲ್ಲ ವಿಭಾಗಡು ಮಲ್ಲಪುದಾರ ಪಡೆದನಾರು ಸ್ಪರ್ಧೆ ಕುರಿತು ಶರಣಿಶ್ರೇಷ್ಠ ಪ್ರಶಸ್ತಿಗಳನ್ನ ಪಡೆದನ ಮುರಾಣಿದ ಬಳ್ಕುಂಜಿದ ಕಂಬಳಡು ಬಲದ ಮಲ್ಲ ವಿಭಾಗಡು ಎರಡನೇ ಬಹುಮಾನದ ಗೌರವದ ತೀರ್ಪುಲ ಪಡೆದನಾಗಲಿ ಮಿಜಾರಿ ಪದ್ಮನಾಭ ಪ್ರಖ್ಯಾತ ನಿಲಯ ಶಕ್ತಿ ಪ್ರಸಾದ್ ಏರ್ನ ದೋಣಿಂಜಗುತ್ತು ದೋಣಿಂಜಗುತ್ತು ಪದ್ಮನಾಭ ಶೆಟ್ಟ ದೋಣಿಂಜಗುತ್ತು ದೋಣಿಂಜಗುತ್ತು ಅಣ್ಣ ಬಡ್ಚು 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 ಬಿಜಾರಿ ಪ್ರಸಾದ್ ನಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನಯರ್ಲು ಗಿಡವನಾರೆ ವಿಜಾರ ಬರ ಶ್ರೀನಿವಾಸ ಗೌಡೇರಿ ಓಕೆನಣ್ಣ ಒರಿಯನ ಪುದಾರಿತ್ತಿನ ಪಲ್ಕ ಮಂಗಲ್ಪಾಡಿ ರಕ್ಷಿತರು ಅಣ್ಣ ಬಲ್ಲುದಾಗ ನಲ್ಲ ನಿಗಲ್ ಗಿಡ ಅವರಲ್ಲರೆ ಬಲೆ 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 ಸುರತ್ಕಲ್ ಪಾಂಚಜನ್ಯ ಹತ್ತು ಅನ್ನ ಬೇತಾಳೆ ಸತೀಶ್ ಬಲೆ ಪೈಯೋಟ ಓಲ ಬಲೆ ಒಂಜಿ ಲಾಗಿದ ಬುದಾರ್ ಬಣ್ಕ ಅಲ್ಲೇ ಬೆತ್ತ ಲಾರಿದಾರೆ ಉತ್ತಾಳಿ ಉತ್ತಾಳಿ ಉತ್ತ ಲಾರಿದಾರೆ ಉತ್ತಾಳಿ ಏರು ಜತ್ತವಳು ಲಾರೆಂಟ್ ಅವೆಲ್ ಅನಿಲ್ ಅವೆಲ್ ಮ್ಯಾನೇಜರ್ ಸರ್ ಲಾರೆಂಟ್ ಪದವು ಅನಿಯ ಅವಿಲ್ ಮ್ಯಾನೇಜರ್ ಸರ್ ದಾಬಂಡ ಯಾನ್ ಮುಂಡಸ್ತುಯೆ ಮುರಾಣಿದ ಕೂಟೋಡು ಬಲಜೈಲಿ ವಿಭಾಗ ಅಡ್ಡನೆ ಬಹುಮಾನದ ತೀರ್ಪು ಪಡೆದ ಎರಲು ಅವೇ ಮನೆಯನ್ಲವೇ ಮುಂಡಾಸಲ ಅವೇ ಗಿಡವನಾರೆ ಒಂದು ಪಡಿಜರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಬಲೆ ಅಣ್ಣ ಬಲೆ ಬಲೆ ಬಲ್ದ ತಾನೆ ಇಲ್ಲಕಲ್ ಮಲ್ಲಕಲ್ ನನ್ನ ದಾತನಿಗಿಲ್ಲ ಕತೆ ಜಪ್ಪನಗೆ ಎರ್ಲು ಅಡೆ ಬಲ್ಲೆ ಅಟ್ಯಾರ್ ಕೆಂಚಿಯವರು ಅಶ್ರಫ್ ಅಪ್ಪು ಸಾಹೇಬ್ ಎನ್ನ ಬಲದ ಇಲ್ಲೇರು ಬಲೆ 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 ಪೆಟ್ಟಿಜಿ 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 ಬಲೆ ಬಲೆ ಅಣ್ಣ ಬರ್ಪೇರು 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 ಲರಟ್ಟೋ ಮನೆಗೆ ಆ ಆ ಆ ಬರಡೆ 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 ಕಂಬಳ ಮಲ್ಪುನೊಂದು ಬಂಡ ಏತು ಬಂಗದ ಕೆಲಸ ಅಣ್ಣ ಒಳಕೆ ಇರುವತ್ತೂರ ಏನ ಬದಾಳು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಕಂಬಳ ಕ್ಷೇತ್ರ ಸುಮಾರು 5 ದಶಕದ ಮಿತ್ತು ಕಂಬಳದ ಇತಿಹಾಸ ಕೊಳಕೆ ಇರುವತ್ತೂರು ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾನ್ರು ಆರ್ನ ಪರಂಪರೆಯನ್ನು ಮುಂದುವರ್ತೊಂಬೋದನಾಗಲಿ ಭಾಸ್ಕರ ಕೋಟ್ಯಾನ್ರಿ ಅಶೋಕ್ ಕೋಟ್ಯಾನ್ರಿ ಉದಯ ಕೋಟ್ಯಾನ್ರು ಅಂಚನೆ ಆರ್ನ ಸುಪುತ್ರಿ ಈ ಬರ್ತಡು ನಮ್ಮನ ಎಲ್ಲನ್ ಗಿಡನಾರಿ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತ ಇರುವತ್ತೂರು ಆನಂದ ಇರುವತ್ತೂರು ಆನಂದೇರಿ ಈ ಬರ್ತಡು ಮಿತ್ತ ಚಾವಡಿ ಬಲ್ಲದ ಎಲ್ಲಿ ವಿಭಾಗಡು ಬಲ್ಲದ ಮಲ್ಲ ವಿಭಾಗಡು ಸುರೇಂದ್ರ ನಾವರದ ವಿಭಾಗಡು ಅಡ್ಡಬಲಾಯ ವಿಭಾಗಡು ಮಾತ ವಿಭಾಗಡ್ಲ ಎರ್ಲೇನು ಕಟ್ಟದೆ ಸುಮಾರು ಇಡೀ ನಮ್ಮ ಕಂಬಳ ಸಮಿತಿಯ ವತಿಯಿಂದ ಅರ್ತಿ ಬಿರ್ತಿದ ಕೊಳಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ಕಣಕ್ಲೆ ಕಣಪ್ಪಲಾಯದ ಒಂಜಿ ವಿಭಾಗಡು ಎರ್ಲೇನು ಕಟ್ಟರ ಉಂಡು ನನ್ನ ವರ್ಷ ತುಂಬ ಕನಕ ಕಣಪ್ಪಲಾಯ್ಟ್ಲ ಎರ್ಲು ಬರುವ ಅಣ್ಣ ಬಲ್ಲದಾಗಲ್ಲ ನಲ್ಲ ಬತ್ತಿಜಾರು ಪೂರ ತಾನೆ ನನ್ನ ತಾಯಿ ನೆನಪಲ್ಲಿ ತೊಂದುಲ್ಲ ಅನ್ಪಂಡ ಕಂಪ್ಲೇಂಟ್ನಿಗೆ ಭಾಗವಹಿಸೋನ ಬಹಳ ಮುಖ್ಯ ಆಂಡ ಎಲ್ಲ ಸಂಕ್ರಮಣ ಉಂಡಣ್ಣ ಅಂಚನೆ ಇರುವಾಯಿಲ್ದ ಅಮೃತೇಶ್ವರ ದೇವರನ ಉತ್ಸವದ ಧ್ವಜಾರೋಹಣ ಎಲ್ಲ ಶುರು ಧ್ವಜ ಇರ ಐದು ತುಂಬು ನಮ್ಮ ಮಾತ ಕಂಬಳ ಮುಗಿಯುತ್ತದೆ ಸಂಕ್ರಮಣ ಆಚರಣೆ ಮಲ್ಪರ ಉಂಡೆಂಗ್ಲೆ ನೆನಪುದಿಲ್ಲಣ್ಣ ಜಪನಾಗಲೇ ನಲ್ಲ ಒಂದು ಎರಡು ಮೂರು ಜೊತೆ ಬರ್ರೆ ಉಣ್ಣತೆ ಮರರೆ ದಾಯ ತಡ ಮಲ್ಪೋರು ಎತ್ತು ಬರಲುದ ಪದ್ಯತುಲೆ ಅಲ್ಲೇ ಇನಿ ಸುಮಾರು ಕ್ರೀಡಾರತ್ನಲು ಕರೆಟುಲ್ಲೇರು ಕೊಳಕೆ ಇರುವತ್ತೂರು ಆನಂದೇರೆ ಪಣಪ್ಪಿಯಲ್ಲಿ ಪ್ರವೀಣ್ ಕೋಟ್ಯಾನ್ ವಿಚಾರಶ್ವತ್ತಪುರ ಶ್ರೀನಿವಾಸ ಮರೋಡಿ ಶ್ರೀಧರ್ ಅನಂತಾಡಿ ವೈಭವ ಮಾಡಿ ಪಣ ಅನಂತಾಡಿ ಮಿತ್ತು ಪಡ್ಚಿ ಪಡ್ಚಿ ಪಟ್ಟು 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 ಈ ಬರ್ತಡು ಮಿತ್ತ ಚಾವಡಿ ಕೆಲವಾತ್ ಬಿನ್ನೇರು ನಮ್ಮೊಟ್ಟುಗುಲ್ಲೇರು ದುಂಬತವಾದ ಶ್ರೀಯುತ ರವಿ ಶ್ರೀಯಾನ್ ಹೊಸಬೆಟ್ಟು ಅಂಚನೆ ಹಬೀಬ್ ಕಾಟಿಪಲ್ಲ ರಾಜಕೀಯ ಮುಖಂಡೇರ್ನ ಆತ್ಮೀಯರಾದ ಇರುವರೆಗಳ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತೊಂದು ಅಂಚನೆ ವಲಯ ವಲಯದ ರಾಜಕೀಯ ಅಧ್ಯಕ್ಷರಾದ ಪುನಚಿತ್ತನ ಅಡ್ಯಾರ್ ರೊನಾಲ್ಡ್ ಸೆಲ್ಡಾನ ಅರೆಗ್ಲ ಮೋಕಿದಿಂಜಿನ ಸ್ವಾಗತನು ಬಯಕೊಂದು ಪಂಡೆ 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 ಕಾರುತಿ ಕುಣಣ್ಣ ಕಾರುತಿ ಕುಣ ವಯರ್ ತುಲೆ ಕಾರುತಿ ಅಂಜನೆ ರಾಲ್ಫ್ ಅಡ್ಯಾರ್ ಪದವು ನಮ್ಮೊಟ್ಟುಗೊಲ್ಲೇರು ಅರೆಗ್ಲ ಈ ಕಾರ ಈ ಬಲೆ, ಬಲೆ, ಏರ್ಲನಾಗಲೇ. ಅರ್ತಿ ಬಿರ್ತಿದ ಸ್ವಾಗತನು ಬಯಕೊಂದಲ್ಲ ಬಾರಿ ಪೊರ್ಲುದ ಒಂಜಿ ಪ್ರಕೃತಿದ ಮಧ್ಯಡು ಸುತ್ತಡು ಎತ್ತರದ ಪರ್ವತಲು ಒಂಜಿ ಕಡೆಟಿ ರಾಷ್ಟ್ರೀಯ ಹೆದ್ದಾರಿ ನಿರ್ಮಾಣ ಒಂದುಂಡು ಪೊಳಲಿ ರಾಜರಾಜೇಶ್ವರಿ ದೇವರನ ಉತ್ಸವದ ಧ್ವಜಾರೋಹಣ ಅದು ಅವರೋಹಣ ಅದು ಇನಿ ಅಮೃತೇಶ್ವರಿ ದೇವರನ ಧ್ವಜಾರೋಹಣೆಯಲ್ಲೇ ಅದು ಉತ್ಸವ ಪ್ರಾರಂಭ ಉಂಟು. ಈ ಮಧ್ಯೆ ಕಂಬಳ ವ್ಯವಸ್ಥಾಪಕರನಗಲಿ ವಾ ದೈವದೇವರನ ಆರಾಧನೆ ಆಚರಣೆಗೆ ತೊಂದರೆ ಅವರ ಬಲ್ಲಿ ಬದುಕು ನಂಬಿಕೆದ ಮಿತ್ತಿಪ್ಪು ಆವ ಬಲವಿದ್ದೊಡೆಯಂ ದೈವ ಬಲವಿಲ್ಲದೊಡೆಯಂ ನೂದಾನದ ಶಕ್ತಿ ಇತ್ತಂಡಲ ಒಂಜಿ ದೇವರನ ಶಕ್ತಿದ ದೈವ ಬಲತೆ ಎದುರು ಓಲತ್ತಿಗೆ ಅಂಚಾದೆ ಊರದ ಉತ್ಸವಲ ನಡಪೊಡು ಹೊಸತಾದ ಆತನಂಚಿನ ಕಂಬಳಲ ಆವಡು ಏರೆಗಳ ತೊಂದರೆ ಅವರ ಬಲ್ಲಿ ದೈವಶಾಪ ಬರಬಲ್ಲಿ ಜನಕ್ಕುಲ್ನ ಮುರಿಯಕ್ಕಾಗರ ಬಲ್ಲಿ ಪಡೆದು ಮಾತೆರ್ನ ದೈವ ದೇವರನ ಆಶೀರ್ವಾದವನ್ನು ಪತೊಂದು ಕಮಲನೆ ವೇಳೆಡು ಪ್ರಾರಂಭ ಮಲ್ತದೆ ವೇಳೆಡು ಮುಗಿಪುನಂಚಿನ ಒಂಜಿ ಪ್ರಯತ್ನ ಕಂಬಳ ಸಮಿತಿದಾಗಲ್ಲ ಎರ್ಲಿನ ಸಂಖ್ಯೆ ಕಡಿಮೆ ಇತ್ತಂಡಲ್ಲ ಬರೋಡಿತ್ತನಕಲ್ ಮಾತಿರಲ್ಲ ಬತ್ತದೇರಿ ಅಂತ ಒಂಜಿ ತೃಪ್ತಿ ಎಂಗ್ಲೆಗ್ ಎಂಗಳ ನಿರೀಕ್ಷೆ 100 ಜೊತೆ ಹಿಡಿದು 110 ಜೊತೆ ಒಂಜಿ ಹಂತೋಡು ಕಂಬಳ ವ್ಯವಸ್ಥಾಪಕರ ನಗಲಗಿ ಸಬ್ ಜೂನಿಯರ್ಲ ಮಲ್ತಂಡು ಎಂಚ ಅನ್ನ ಭಾವನೆ ಇತ್ತಂಡು ಅಂಡ ಇಕ್ಕಟ್ಟಿದ ಪರಿಸ್ಥಿತಿ ನಿಗದಿತ ಸಮಯದ ಉಲಾಯಿಡ್ದು ಏರ್ ಏರ್ ಪಲ್ಲೆ ಹಲೋ ರತ್ನಾಕರ್ ಟೈಮರ್ ರನ್ನಿಂಗ್ ಉಂಡು ನಿಗಲ ಟೆಸ್ಟಿಂಗಾ ಅಂದು ಎಂಗ್ಲೇ ಗೊತ್ತಾಡತ್ತೆ ಮಾರ್ರೆ ನಿಗಲೇ ಗೊತ್ತಿಪ್ಪುಂಡು ಉದಾದ ಕತೆ ಅಂದು ಹಲೋ ಓ ದಾನ ಮತ್ತ ಬಿಟ್ಪೇರೆ ಬಿಟ್ಪೇರೆ ಅಡೇ ಜತ್ತೆ ತಡ ಮಾಡಿ ಪರವಾಗಿಲ್ಲ ಚೂರು ಸರಿ ಮಾಡ್ತಾವ ನೋಡಿ ಐದಲ್ಲ ಎಂಗಲ್ ಬಣ್ಣದ ಗೋಡೆ ಅಡಿಟ್ಟು ಒರಿ ಉತ್ತೊಂದು ಯಾರ ನಿಗಲ್ ಜನ ಅಂಡನ್ ಅಡಿಗೆ ಸರಿ ಮಲ್ತ ಪಲ್ಲೆ ಸರಿ ಮಲ್ತ ಪಲ್ಲೆ ಅಡಿಗೆ ಗುರುಪುರ ಕಾರಮೊಗರಗುತ್ತು ಶೋಭಾ ಸುರೇಶ್ ಭಂಡಾರನ ಮಿಜಾರು ಪ್ರಸಾದ್ ನೆಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ಟನ ಬಲ್ಲದ ಮಲ್ಲ ಒಂಜ ನಮ್ಮ ಮಿಜಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಮಿಜಾರ್ ಪ್ರಸಾದ್ ನಿಲಯ ಆನ್ ಬೆಲೆ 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 ತಗಲ್ ಬೆಲೆ ಜತ್ತಿ ಇರಲಿಲ್ಲ ತಡ ಮಲ್ಪ ಪರಬಲ್ಲಿ ಒಂದು ಸಾಕು ಕರ್ಕೊಂಡು ಜಲ್ದಿ ಮಲ್ಪೋಣ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಟೀಮ್ ಅಬಿನ್ ಆಳ್ವ ಡಾಕ್ಟರ್ ಅವಿನ್ ಆಳ್ವ ಎಂಗ್ಲಿಗೆ ಕಮಲಗೆ ಡಾಕ್ಟರ್ಲ ಬೋರ್ಡ್ ಹೈಕೋರ್ಟ್ ವಕೀಲರು ನಗಲುಲ್ಲೇರು ಅಂತಾರಾಷ್ಟ್ರೀಯ ಕುಸ್ತಿಪಟು ನಗಲುಲ್ಲೇರು ಸರ್ಕಾರಿ ಅಧಿಕಾರಿ ನಗಲುಲ್ಲೇರು ಕೃಷಿಕರು ಲೇರು ಬೇತೆ ಬೇತೆ ಕ್ಷೇತ್ರ ನಗಲಿ ಇನಿ ಭಾರತೀಯ ವೈದ್ಯಕೀಯ ಸಂಘದ ಪುದಾರ್ಡಿನಿ ಕರೆಕ್ಕೆ ಏರ್ಲು ಜೊತೊಂದಲ್ಲ ಒಂಜಿ ಬಾರಿ ಅಶೋಕರು ಭಾರಿ ಏರ್ಲೈನ್ ಕಡೆದ ಬಹುಮಾನ ಪಡೆದಿನ ತಂಡದಾರರು ಅನುಭವಿ ಶ್ವೇತ ಶುಭ್ರವಸನದಾರೆ ಭಾರತೀಯ ವೈದ್ಯಕೀಯ ಸಂಘದ ಪುರ ಪಾಡ್ದು ಇನಿ ಕಂಬಳಕೂಟುಡು ಪಾಲ್ಪಡೆಯವರ ಬತ್ತೊಂದಿ ಪುನಃ ನಿಗಲೆ ಮಾತ ಸ್ವಾಗತ ಸುಸ್ವಾಗತ ಅಭಿನಂದನೆಲು ಈರು ದುಂಬು ಜಪ್ಪಲೆ ದುಮ್ಮೊಂತೆ ದುಂಪೋಲೆ ಆರ್ ನೊಟ್ಟುಡುರಿ ಬಲೆ ಹೊರ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಗಣ್ಣ ದಾಬಣ್ಣ ವೈದ್ಯಕೀಯ ಸಂಘದ ಪುತಾಡಿನಿ ಕರೆಗೆ ಜತ್ತೊಂದೊಲ್ಲೆ ಎರ್ಮಾಳದ ಎಂಗೆಲ್ಲ ವೈದ್ಯರು ರೀ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ರೀ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಒಬ್ಬರ್ನ ವೇಣೂರು ಪೆರ್ಮುಡದ ಅಳದಂಗಡಿ ಸಿಂಚನ್ ರವಿಕುಮಾರ್ ಗಿಟ್ನಾರ್ ರವಿಕುಮಾರ್ ಎನ್ನ ಸುಪುತ್ರೆ ಚಪ್ಪನಾಗ ಜೋಡು ಬೊಂಡ ಅಂಚನೆ ಒಂಜಿ ಶಾಲು ಒಂಜಿ ಡೈರಿ ಅಡಿಗೆ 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 ಸರ್ ಅಡಿಗೆ ನಾನು ಬುಡೊಚ್ಚಣ್ಣ ಅಯಲ ಬೋಡು ಎಂಗ್ಲೆಗ್ ಅಯಲ ಬೋಡು ವೇಣೂರುದ ಕಂಬಳನ ಬಾರಿ ವರ್ಷ ಮಲ್ತದೆ ಕರೆ ಕಟ್ತದೆ ಕಂಬಳ ಮಲ್ತದೆ ಪೊರ್ಮೊಂದು ಇತ್ತನಾಗ್ಲಿ ಇನಿ ಕರೆಕ್ಕೆ ಜತ್ತೊಂದುಲ್ಲ ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲದ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರನ ಮಿಜಾರ್ ಪ್ರಸಾದ್ ನಿಲಯ ಮಿತ್ವಾಯ್ ಪಕ್ಕ ಬಡ್ಚು ಬಲಣ್ಣ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಈ ವರ್ಷದ ಕಂಬಳದ ಕೂಟಡು ಅತ್ಯಂತ ಹೆಚ್ಚು ಪ್ರತಿಷ್ಠಿತವಾದ ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದನಾಗಲಿ ಈ ವರ್ಷದ ಕಡೆಯತ ಕಂಬಳ ಇನಿ ಈ ಗುರುಪುರುಡ ಒಂದು ಇತ್ತಂಡಲ್ಲ ಒಂಜಿ ಪಾತ್ರ ನೆನಪು ಬರ್ಕೊಡೆ ಬೆಂಗಳೂರು ಕಂಬಳ ಪ್ರಾರಂಭ ಮಲ್ಪನಾಗ ಎರ್ಲಿನ ಕೋಪ ಕೊಳಪುರ ಅಂತ ವಿಷಯಡು ಮೀನಮೇಷ ಒಂದಿತ್ತಿನ ಸಂದರ್ಭ ಸಹಜವು ಚರ್ಚೆಲು ಆಪುಂಡ ಸಾಧ್ಯನ ಪನ್ನಾಗ ಕುಡ್ಲದ ಉಡ್ಲಾಂಕ್ಷದ ಹೋಟೆಲ್ದ ಮೀಟಿಂಗ್ ಗಿಡ ಇಟ್ಟು ಸುರುಕು ಲಕ್ಕದದ್ದು ಎನ್ನ ಮೂಜಿ ಜೊತೆ ಇರಲಿಲ್ಲ ಬೆಂಗಳೂರದ ಕಂಬಳ ಕುಣಪ್ಪೆ ಕುರ್ಪೆ ಒಂದು ಪಂತನಾರ ನಂದಳಿಕೆ ಶ್ರೀಕಾಂತ ಭಟ್ ಆರ್ನ ಒಂಜಿ ಆ ಸ್ಫೂರ್ತಿಡು ಮಾತಿರ್ಲ ಬಿದ್ದಾಡ್ರ ಸಾಧ್ಯ ಆಂಡಿ ಕಂಬಳಲ ಯಶಸ್ಸಾಂಡಿ ಬೆಂಗಳೂರದ ಕಂಬಳಡ್ಲ ಒಂಜನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದಿರಿ ಆತ್ಮಾತ್ರ ಪಾಂಡುಗಳ ಬೆಂಗಳೂರದ ಕಂಬಳಾಡು ವಿಶೇಷವಾದ ಗೌರವ ಸನ್ಮಾನ ನಡತದೆ ಇನಿ ಕಂಬಳದ ಕೂಟದ ಎರ್ಲಿನ ಕಿದೆತು ಓಡುತ್ತಾಂಡ ಮಾತೆನ್ನಲ ಉಂಡು ಆ ಒಂಜಿ ಎರ್ಲಿನ ಕರೆತು ಓಡುತ್ತಾಂಡ ಎರ್ಲಿಗೋಸ್ಕರ ಮಲ್ತನ ಈಜುಕೋಳ ತೋಡುತ್ತಾಂಡ ಅಣ್ಣ ಮೂರು ಜನ ಉಳ್ಳಾರ ಒಂಜಿ ಬೊಂಬ್ರಾಣ ಬೈಲು ಒಂದೇ ಚೆಟ್ರು ಒಕ್ಕೊಂಜಿ ಪುದರ್ ರಡ್ಡು ಜನ ತಂಚೂರು ಪವನ್ ಮಡಿವಾಳ್ ಕಟ್ ನಕರೆ ನಕರೆ ಪವನ್ ಮಡಿವಾಳ್ ಬೊಕ್ಕೊಂಜಿ ಕಾವೂರು ದೋಟ ಸುದರ್ಶನ್ ಹೊರ ಪನ್ನಡ ತಣ್ಣ ಪುದರೆ ಇನಿ ನಂದಲಿಕದ ಎ ಬಿ ಸಿ ಇರ್ಲಿಪ್ಪೆದ ಇನಿ ಎ ಬೊಕ್ಕ ಬಿ ಇರ್ಲು ಕೂಟೋಗ್ಬೋದ ಅಪ್ಪಣ್ಣ ಸಂಕ್ರಾಂತಿ ಎಲಕಾಂಡೆ ಸಂಕ್ರಾಂತಿಗೆ ಪೂರ ನಮ್ಮ ಇಲ್ಲಡೆ ಮಾತಿರಲ್ಲ ಬಹುಮಾನ ವಿತರಣೆ ಮುಗೀತದೆ ವಾ ಕಾರಣಗಳು ಉಂಟ ನೆನಪು ಮಲ್ತನ ಬಂಡ ಎನ್ನಡ ವಾಚಿ ಉಂಡು ಏನು ವಾಚಿ ಕಟ್ಟನ ಬಿಡುತ್ತೆ ಬರ್ನ ಕಂಬಳಾಗ ದಯ ಬಂಡ ಒಂಜಿ ಗಂಟೆ ನಲ್ಪ ನಿಮಿಷ ತಿರ್ಗಾದನಗಲ್ನ ದಾಖಲೆ ಉಂಟೆ ಗಂಡ 5 ಮಿನಿಟ್ 7 ಮಿನಿಟ್ ಬಿಡ್ತನಗಲ್ನ ದಾಖಲೆಲ್ಲ ಉಂಡು ಒಂಜಿ ಅಪವಾದ ಎರ್ಲೆನಗಲ್ನ ಮಿತ್ತುಂಡು ಇತ್ತು ಮತ್ತೆ ಬರ್ತಾನಗ ತಿರ್ಗಾನಗ ಅಮೇರಿಕ ಹೊಡ್ದ ಅತ್ತಂಡ ಆಸ್ಟ್ರೇಲಿಯಾದ ಫೋನ್ ಬರ್ಕೊಂಡು ಕಡಂಬರೆ ಭಾರೀ ಪೊರ್ಲಾತನ ಕಂಬಳ ಭಾರೀ ಪೊರ್ಲಾತನ ಕಡೆ ಮೈಕ್ ತಿರ್ತಿದಿ ಓಡಂಡ ಫೋನ್ ರುಂಜಿ ಬಾತೇನೆ ಬರ್ಪೇರೆ ಅಣ್ಣ ಅಂಡಲ ಒಂಜಿ ಮುಕ್ಕಾಲು ಗಂಟೆ ತಿರ್ಗಾವ್ರ ಉಂಡತೆ ಅವೇನೋ ನಿನಗೆ ಇಂಚಾಳನ ಸುಧಾರ್ತರು ದಯನ್ ಪಂಡ ಎಂಗ್ಲಿಗೆ ನಿದ್ರೆ ಬರ್ಕೊಂಡು ಸಮಯದ ಪ್ರಜ್ಞೆ ದೇಶ ವಿದೇಶಗಳು ಭಾರತೀಯರು ಬೊಕ್ಕ ಈ ಕಂಬಳದ ಅಭಿಮಾನಿಗಳನ್ನಾಗಲಿ ಮಲಬಲ್ಲ ಹಾಲ್ ತಂದು ಮಲ್ಲ ಸ್ಕ್ರೀನ್ ಪಾಡ್ದಲ್ಪ ಕಂಬಳ ತೂವೊಂದುಲ್ಲೇರು ಅವಳ ಇನಿ ಬಾರಿ ಕುತೂಹಲ ತೂವೊಂದಿಪ್ಪೇರು ಈ ವರ್ಷದ ಕಡೆತ ಕೂಟ ಒಂದು ಇನಿ ಬಲೆ ಅಣ್ಣ ಬಲೆ ಬಲೆ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಅದೇ ಕರೆಕ್ಟ್ ಅತ್ತ ಆ ಗಿಡವನ ಅನ್ನೊಂದು ಪುದಾರ್ ಬಂದ್ ಕತೆ ಭಟ್ಕಳ ಶಂಕರ ಪೆರೋಡಿ ಜೂನಿಯರ್ ವಿಭಾಗಡು ಫಸ್ಟ್ ಬಹುಮಾನ ಪಡೋದು ಸ್ಪರ್ಧೆಯನ್ನು ಕೋರ್ದು. ಇವರ್ದ ವರ್ಷದ ಕೂಟೋಟ್ಲ ಜೂನಿಯರ್ ಮಸ್ತ್ ಬಹುಮಾನಗಳನ್ನು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನವನ್ನು ಪಡೆದ ನಗಲೆ ಪೆರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದನಕರ್ ಶೆಟ್ಟನೇರು ಭಟ್ಕಳ ಶಂಕರ್ ರೆಗಲ ಪೆರೋಡಿ ತಗಲೆಗಲ ದಾದನಾವಂಜಿ ಅವಿನಾಭಾವ ಈ ಪೊರ್ತುಡು ಮಿತ್ತ ಚಾವಡಿಡು ಶ್ರೀಯುತ ನೂರ್ ಅಹಮದ್ ಪಡುಪಿರರ ಪಂಚಾಯತ್ ಸದಸ್ಯರು ನಮ್ಮೊಟ್ಟುಗುಲ್ಲೇರು ಅಣ್ಣ ಬಲ್ದಾಗಲಿ ಬಲ್ದಾಗ್ಲೆ ದಾತನಿಗೆ ನನ್ನ ಶ್ರೀಯುತ ನೂರ್ ಅಹಮದ್ ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ವತಿರ್ದು ಅರ್ತಿ ಬಿರ್ತದ ಸ್ವಾಗತ ಅಂಚನೆ ಗೌರವ ಮಾನಾದಿಗೆ ಮಲ್ಪಡೊಂದು ಕೇಳೊಂದಿಲ್ಲ. ಗಣಪಲಾಯ್ದಗಲ ಅಡ್ಡಬಲಾಯ್ದಗಲ ದಯದೀದು ಗಮನಿಸೋಣ. 5 ಗಂಟೆಗೆ ಸರಿಯಾದ 5 ಗಂಟೆಗೆ ಸರಿಯಾದ ಮೂಳೂರು ಅಟ್ಟೂರು ಜೋಡುಕರೆ ಕಂಬಳ ಗುರುಪುರದ ಸುರೂತ ಕಂಬಳ ಈ ವರ್ಷದ ಕಡೇತ ಕಂಬಳಗೆ ಅಡ್ಡಬಲಾಯ್ದಿರಲ್ಲ ಕಣಪಲಾಯ್ದಿರಲ್ಲ 5 ಗಂಟೆಗೆ ಸರಿಯಾದ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರೋಣ. 6 ಗಂಟೆಗೆ ಸರಿಯಾದ ಸಭಾ ಕಾರ್ಯಕ್ರಮ ನಡಪರುಂಡು. ಬೊಲ್ಪುಗು 4:45 ಹಿಡಿದು 5 ಗಂಟೆಗೆ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಅವರು. ಬಲೆ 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 ಅಣ್ಣ. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಈಶ ಪೂಜಾರನ ಹಳೆ ಅಂಗಡಿ ಅಣ್ಣ ಗಿಡವನಾರ್ನೊಂಜಿ ಪಂಡಿ ನಿಂಜತ್ತ ಅರ್ಜೆಂಟ್ ಇತ್ತು ನನಗೆ ಆರ್ನ ತೋಜು ಎಂಕಲೆಗೆ ಪುತಾರ ಬನ್ನೋಡು ಮೈಕಿಡೆ ಬಲ ಬಲ ಇಡಲ್ಲ ಇಡಲ್ಲ ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಇರುವತ್ತೂರು ಪತ್ಲೆ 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 ಅಣ್ಣ ಕಡೇತ 5 ಮಿನಿಟ್ ಬಲ್ಲದ ಎಲ್ಲಿ ಬೊಕ್ಕ ಮಲ್ಲದಾಗ್ಲಿ ಕರೆಕ್ಟ್ ಅಪ್ಪರ ಬರಡು ಬೊಕ್ಕ ನೀಗಳು ಹಂಚಿಡ್ತೇನೆ ಬಲೆ. ಬಾರಿ ಪುರ್ಲೋಡು ಎರ್ಲಿನ ಸ್ವಾಗತ ಮಲ್ತದೆ ಜೋಡು ಬೊಂಡ ಈ ವರ್ಷದ ಡೈರಿ ಶಾಲದ ಮರ್ಯಾದೆಗೆ ರಾಜ್ಕುಮಾರರ ಮೆಲ್ಲಕ್ಕೆ ಬಿಟ್ಟು ಬಂಡೆ ತುಂಬ ಗಾನಗ ಎರಡು ಬಜ್ಜಿರೆ ಒಂಜಿ ಬಜ್ಜೆ ಆಯ್ತು ಒಟ್ಟುಗು ತೀಂಡ ಅವು ನಮ್ಮ ಆಯ್ತ ಮರ್ಯಾದೆ ಬೇತೆ ಬಚ್ಚೆರೆ ಮರ್ಯಾ ಬಜ್ಜೆ ಇದ್ದ ಮರ್ಯಾದೆ ಬೊಂಡದೊಟ್ಟಿಗೆ ಇತ್ತುಂಡ ಪೊರ್ಲು ಸುರೇಶ್ ಭಂಡಾರ ಕರೆಕ್ಟ್. ಗುರುಪುರ ಕಾರಮೊಗರು ಶೋಭಾ ಸುರೇಶ್ ಭಂಡಾರ ಗುರುಪುರ ಕಾರಮೊಗರು ಗೊತ್ತು ಗುರುಪುರ ಕಾರಮೊಗರು ಗೊತ್ತು ಅಣ್ಣ ಬಡ್ಚು ಮಿತ್ತು ಪತ್ತಿ ಒಕ್ಕ ಬಡ್ಚು ಪತ್ತಿ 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 ಪಾರಿ ಪುರ್ಲುದ ಬಲೆ ಅಣ್ಣ ನಿಖಿಲ ಬಲೆ ಅಣ್ಣ ಕೊಡೆ ಪತ್ತೊಂದೇ ಬರಪುಣ ನಿಖಿಲ್ ಅತ್ತ ಅಂದ ಇಪ್ಪಡು ಇಪ್ಪಡು ದುಂಬಗಲ ಬೋಡು ನನ್ನ ಬತ್ತನಾಗ್ಲೇ ಮುಲ್ಪನೆ ಕೊರಕ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಚಾಲಕರು ವಿಜಯಕುಮಾರ್ ಕಂಗಿನ ಮನೆ ಈ ಪುರ್ತು ನಮ್ಮಪ್ಪ ಬರ್ತಿರೋದಿಲ್ಲ ಅವರಿಗೆ ಸುರೂತ ವರ್ಷದ ಕಂಬಳೋತ್ಸವದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಸರಿ ಮಲ್ಪರ ಜಾಡಿಗೆ ಸರಿ ಉಂತಲೆ ಸರಿ ಉಂತಲೆ ಅವನ್ ದುಮ್ಮಪಿರ ದುಮ್ಮಪಿರ ಜಡೆಗೆ ಸರಿ ಮಲ್ತ. ಹಲೋ ಓ ಬಲದಮಲ್ಲ ವಿಭಾಗಗಳು ಏಳು ಜೊತೆ ಇರಲು ಕರೆಕ್ಟ್ ಜತದ ದೋಣಂಜ ಗೊತ್ತು ಪದ್ಮನಾಭ ಶೆಟ್ಟರ್ನ ವೇಣೂರು ಪೆರ್ಮಡ ದಿವಂಗತ ಕಿಸ್ತುಲು ಒಬ್ಬರನ್ನ ಬಲದೆಲ್ಲ ವೇಣೂರು ಪೆರ್ಮುಡೆ ಕಿಸ್ತುಲು ಒಬ್ಬರನ್ನ ವೇಣೂರು ಪೆರ್ಮುಡೆ ದಿವಂಗತ ಕಿಸ್ತುಲು ಲೋಬೆರ್ನ ಅಣ್ಣ ಅತ್ತ ಇಜ್ಜಿ ಇಜ್ಜಿ ಮಂಜಟ್ಟೆಡೆ ಪೋಯ್ ಬೊಕ್ಕ ಹಾಕನ ಪ್ರಶ್ನೆನೇ ಇಜ್ಜಿ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ, ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಟೀಮ್ ಅವೀನ್ ಆಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ. ಏಳು ಜೊತೆ ಬಿಚ್ಚ. ಬಲದೆಯಲ್ಲಿ ವಿಭಾಗ ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲದಲ್ಲಿ ಇರಲು ಹಳದಂಗಡಿ ಸಿಂಚನ ರವಿಕುಮಾರನ ಬಲುದ ಎಲ್ಲಿ ಇರಲು ಹಳದಂಗಡಿ. ಪದಿಮೂಜಿ ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗವುಳ್ಳ 80 ಬಡಗಬೆಟ್ಟು ಕಲ್ಲಾಪು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ, ಕೊಂಡಾಣ ನಮ್ಮ ಜವನಿಯರ್ನ, ಉಡುಪಿ ಕೊರಂಗರಪಾಡಿ ದೀಪಕ್ ಮಡಿವಾಳ್ರನ, ಕೌಡೂರು ಕೋರಿಪಡಪು ಮುಂಡಪ್ಪ ಪೂಜಾರನ, ಅಡ್ಯಾರು ಕೆಂಪೂರು ಅಶ್ರಫ್ ಅಪ್ಪು ಸಾಹೇಬರ್ನ, ಕಡಂದಲೆ ಉಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ, ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ, ಲೊರೆಟ್ಟೋ ಮಹಲ್ ತೋಟ ಅಸಿಯಾ ಅನಿಲ್ ಮೆನೇಜರ್ನ, ಗುರುಪುರ ಕಾರಮಗುರುಗುತ್ತು ಶೋಭಾ ಸುರೇಶ್ ಭಂಡಾರನ, ವೇಣೂರು ಪೊರ್ಮಡ ದಿವಂಗತ ಕಿಸ್ತು ಲೋಬೆರ್ನ, ಅಳದಂಗಡಿ ಸಿಂಚನ ರವಿಕುಮಾರನ, ಬೆಳುವಾಯಿ ಪುರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ, ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರನ. Hello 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 chance ಇಲ್ಲ ಮೂಳೂರು ಕರೆ. ಖಂಡಿತ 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 ಸರಿ 5 ಗಂಟೆಗೆ ಸರಿಯಾದ ಅಣ್ಣ ಬಲ್ಲದ ಎಲ್ಲ ವಿಭಾಗದ ಚಾನ್ಸ್ ಅಡ್ಡಪಲ ಇರಲಿ ಕರೆಕ್ ಜಪ್ಪರ ಅವಕಾಶ ಕೊಡ್ತಾಣ ದೈದೀದ ನಿಗಲ್ ತಡಮಲ್ಪಂದೆ ಕಣಪಲ ಇದಿರಲಿಲ್ಲ ಅಡ್ಡಪಲ ಇದಿರಲಿಲ್ಲ ಬೌದ್ಧನಾಗಲಿ ಕಟ್ಟು ತಯಾರು ಮಲ್ಪಡು 5 ಗಂಟೆಗೆ ಸರಿಯಾದ ಕಣಪಲ ಇದ್ದ ಬೊಕ್ಕ ಅಡ್ಡಪಲ ಇದಿರಲಿಲ್ಲ ಕರೆಕ್ ಜಪ್ಪನ ವ್ಯವಸ್ಥೆ ಮಲ್ತಾರೆ. ಒಂದು ಕಡೆಟಿ ವಿಪರೀತವಾಯಿನ ಸೆಕೆ ಬೊಕ್ಕೊಂಜಿ ಕಡೆಟಿ ಈ ವರ್ಷದ ಕಡೆಯತ ಕಂಬಳ ನನ್ನೊಂಜು ಕಡೆಟಿ ಪೊಳಲಿದ ಉತ್ಸವದ ಧ್ವಜ ತೀರ್ ಜಪಡಾದು ಇನಿ ಎಲ್ಲ ಅಮೃತೇಶ್ವರ ದೇವಸ್ಥಾನದ ವಾಮಂಜೂರದ ಅಮೃತೇಶ್ವರ ನಂದಳಿಕೆ ದೇವಸ್ಥಾನ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಒಂಜನ್ ನಂಬರ್ ತೆರಲು ನಂದಳಿಕೆ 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 ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಪೆಟ್ಟಿಲ್ಲ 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 ಪೆಟ್ಟಿಲ್ಲ. ಹಲೋ ಹಲೋ ಚಾನ್ಸ್ ಬರಡಿ ಅಣ್ಣ. ಸೇವ್ you chance ready. ಎಂಗಿಲ್ ready. ಓ ಓ ಎಂಗಿಲ್ ರೆಡಿ. ನಾವಿರದ ಎಲ್ಲಿ ವಿಭಾಗ 57 ಜೊತೆ, ನಾವಿರದ ಮಲ್ಲ ವಿಭಾಗಡು 18 ಜೊತೆ, ಬಲ್ಲುದ ಮಲ್ಲ ವಿಭಾಗಡು 7 ಜೊತೆ, ಎಲ್ಲಿ ವಿಭಾಗಡು 13 ಜೊತೆ. ಅಂಚೆ ಇದ ಮುಟ್ಟ 95 ಜೊತೆ ಕಮಲದ ಇರಲು ಕೊರೆ ಪಾಲ್ ಪಡೆಯೊಂದಿಲ್ಲ. ವಿಚಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ತೇರ್ಲು ಮೂಲೂರ್ದ ಕರೆಕ್ಟ್ ಚಾನ್ಸ್ ಒಂದು ಚಾನ್ಸ್ ತೇರ್ಲು. ಹಾ ದಯಬಣ್ಣ ಸಮಯ ಒಲ್ಪಲ ಹಾಳ್ಮಲ್ ಪರಜ್ಜಿ ಇಜ್ಜಿ 5 ಗಂಟೆಗೆ ಕಣಪಲಾಯ್ದಾರ್ಲೆ ನಗಲಿ ಗಮನಿಸಲ್ಲ ನಮ್ಮ ಮರ ಬಗಿ ಪರ ತಡೈತನ ನಾನು ಮರ ಬಗಿ ನೆಗಲಿ. ಟೀಮ್ ಅವಿನ ಆಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಮುಕಲ ಬಲ್ಲದ ಮಲೆಯ ಇರ್ಲು. ಬರ್ತಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ 2ನೇ ನಂಬರ್ದ ಚಾಂತೇರ್ಲು. ಮಿಜಾರ್ ಪ್ರಖ್ಯಾತ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮಿಜಾರ್ ಪತ್ತಿ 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 ಪತ್ಲೆ 11:47 11:47. ಹಳೆಯಂಗಡಿ ಕೊಪ್ಪಳ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ಬಲ್ಲದೆಲ್ಲ ಜತ್ತಿರ್ಲು. ಏನ ಬಲ್ಲೆ? ಹಳೆಯಂಗಡಿ ಕೊಪ್ಪಳ, ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ. ಹಲೋ ಓ ಓ ಚಾನ್ಸ್ ಇರ್ಲೇನು ಪಲ್ಲೆ ಪನ್ಪ ಪನ್ಪ 5 ಗಂಟೆಗೆ ಸರಿಯಾದ ಕಣೆಪಲಾಯಿಲ ಅಡ್ಡಪಲಾಯಿಲ ಕರಕಿ ಜಪ್ಪರ ಅಗಲಿಗೆ ಅನೌನ್ಸ್ಮೆಂಟ್ ಮಲ್ದ ಸಮಯ ಕೊರ್ತ. ಅಡ್ಯಾರು ಕೆಮ್ಮಾಯು ಅಡ್ಯಾರು ಕೆಂಟೂರು ಅಶ್ರಾಫ್ ಅಪ್ಪು ಸಾಹೇಬೇರ್ನ ಬಲ್ಲದೆಲ್ಲ ಚಾಂತೇರ್ಲು ಮೂಲೂರು ಕರೆಕ್ಟ್. ಅಣ್ಣ ಚಾಂತ ಹಾಕ್ಲಿ ಬಲ್ಲೆ ಬಲ್ಲದೆಲ್ಲ ಕಡೆ ಬರಲಿ. ಕಣೆಪಲಾಯ್ದಲ್ಲ ಪಾಡ್ದಾತನ ಪೂರಾತನ. ದಯದೀದು ಗಮನಿಸೋಡು ನಾವಿರ್ದ ಎಲ್ಲಿ ಇರಲಿ ಯಜಮಾನ್ರ ನಗಲು, ನಾವಿರ್ದ ಎಲ್ಲಿ ಯಜಮಾನ್ರ ನಗಲು ದಯದೀದು ಗಮನಿಸೋಡು. ಕಣೆಪಲಾಯಿಲ ಅಡ್ಡಪಲಾಯಿಲ ಜತ್ತದೆ ಐನ ಬೆರೀಕ್ ನಾವಿರ್ದ ಎಲ್ಲಿ ಇರಲಿನ ಸಾಲು. ಹಲೋ ಓ ಆ ಬರಿಟ್ಲ ಒಂಚೂರು ಗಮನ ಇಪ್ಪಡೆ. ಕಣೆಪಲಾಯಿಲ ಅಡ್ಡಪಲಾಯಿಲ 5 ಗಂಟೆಗೆ ಜಪ್ಪರಾಗಲಿ ಸಮಯ ಅವಕಾಶ ಕೊಡ್ತ. ಕಣೆಪಲಾಯ್ದ ಅಡ್ಡಪಲಾಯ್ದ ಬರೀಕೆ ನಾವಿರ್ದ ಎಲ್ಲಿ ಇರಲಿನ ಸಾಲು ರಡ್ನೇ ಸರ್ತಿದ ಸಾಲು ರಡ್ನೇ ಸರ್ತಿದ ಸಾಲು. IT 4 ಒತ್ತೆ 16 ಸಾಲು ಅಂದು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1 ನಂಬರ್ ದಿರ್ಲಗೆ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟನ 2ನೇ ನಂಬರ್ ದೆರ್ಲಗಿ, ಬೊಮ್ಮನಬೆಟ್ಟಿಯೋ ಬಾಂಧವ್ಯರ್ನ 1ನೇ ನಂಬರ್ ದೆರ್ಲಗಿ, ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 2ನೇ ನಂಬರ್ ದೆರ್ಲಗಿ, 4 ಜತೆ ಇರ್ಲಗಿ ಒತ್ತೆ 12 ಸಾಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ 1ನೇ ನಂಬರ್ ದೆರ್ಲಗಿಲ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನ ಏರ್ಲೇಗ್ಲ. ಮೂಳೂರು ಅನಾರ್ ಪಟ್ರಮೆಗೆ, ಅಡ್ಡೂರು ಬೆಳ್ಳೂರು ಗೋಳಿದಡಿ, ಅಡ್ಡೂರು ಕೆಮ್ಮಾಯಿ ಅಶ್ರಫ್ ಪಪ್ಪು ಸಾಹೇಬನ ಬಲ್ಲದೆಲ್ಲ ಚಾಂತಿಯಲ್ಲೂ ಮೂಳೂರು ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ 1ನೇ ನಂಬರ್ ಜತ್ತಿರಲು ಅಡ್ಡೂರು ಕರೆಕ್ಟ್. ಹಾ, ಮೂಳೂರು ಕರೆಕ್ಟ್ ಉಳ್ಳ ಚಾನ್ಸ್ ಇರಲು 14 0 7 14 0 7 ಓ ಬತ್ತನ ಇರ್ನ ಮೂಳೂರು ಕರೆಕ್ಟ್. ಅಡ್ಡಾರೆ ಕೆಂಚೂರು 5ನೇ ನಂಬರ್. ಸರಿ ಸರಿ ಬತ್ತಾನ್ ಬತ್ತಾನ್ ಪಣ್ಣ ಮುಲ್ಪ ರಡ್ಡು ಕರೆಕ್ಟ್ ಲೇರ್ಲು ಬತ್ತನ ಹಿಡ್ದಾತರ ಆ ಹಿಡ್ದಲ ಗಮ್ಮತ್ ಇಂಚನ ಗೊತ್ತುಂಡೆ. ಪ್ರತಿ ಸಾರಿಲ ಎರ್ಲು ಮಂಜೊಟ್ಟಿ ಲಾಗಿನಾಗ ಎಂಗೆಲ್ಲ ಮುಚ್ಚುಡ್ಡುಗು ನೀರು ಹಾಕದೇ ಅಗಲಾಗಿನು. ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರನ ಬಲದೆಲ್ಲ ಚಾಂತೇರ್ಲು ಮೂಳೂರು ಕರೆಕ್ಟ್. ಬರಡು ಬರಡು ಚಾನ್ಸ್ ದೇರ್ಲು ಆಯ್ ಕೂಡ್ಲೆ ಅಣ್ಣ ಅಣ್ಣ ಪೆಟ್ಟಿಗೆ ಏರು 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 ಅಣ್ಣ ಪವನ್ ವರಪಂತು ನಾನಿ ದಾಯಬಂಡ ಪೆಟ್ಟು ಹಾಕರ ಬಲ್ಲಿ ಹಿಂದೆಂಗ್ಲು ಪನ್ಪುಜ ಅಣ್ಣ ಕ್ರೌರ್ಯ ಪ್ರದರ್ಶನ ಬಲ್ಲಿ ದಾನ ಮನ್ ಪರಮಾಳದಾರೆ ಆರು ಎರ್ಲೆನಾರು ಪೂರ್ವಪ್ಪು ಬೇರಜ್ಜ ಆಂಡ ಇನಿ ಅಲೆ ಅಲೆ ಅವಳ್ಳಕ್ಕೇನುಂಡು ಏರವು ಅತ್ತ ಆರೆ ಅಂಡ ಅರೆ ಗೊಂಜಲ ಸಾಲ್ ಪಾಡೋಡು ಸ್ಟೇಜ್ ಆರತ್ತ ಆರತ್ತಿಗೆ ಬೆಲುವಾಯಿಪ್ಪೆರೋಡಿ ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲದಲ್ಲಿ ಜತ್ತೇರ್ಲು. ಕರಾವಳಿ ಜೋಡ್ಕರ ಕಮಲ ಟ್ರಸ್ಟ್ ಉಡುಪಿ ಕೊರಂದ್ರಪಾಡಿ ದೀಪಕ್ ಮಡಿವಾಳನ ಬಲ್ಲದೆಲ್ಲ ಚಾಂತೇರ್ಲು. ಉಡುಪಿ ಕರಂಗ್ರಪಾಡಿ ದೀಪಕ್ ಮಡಿವಾಳನ ಮೂಳೂರು ಕರೆಕ್ಟ್ ಚಾನ್ಸ್ ತೆರಲು ಬರಂದುಲ್ಲ ಮೂಳೂರ್ದ ಕರೆಕ್ಟ್ ಅಣ್ಣ ಯಾವ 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 1391. ಕರಾವಳಿ ಜೋಡ್ಕರ ಕಮಲ ಟ್ರಸ್ಟ್ ಮೂಳೂರು ಅಡ್ಡೂರು ಜೋಡ್ಕರ ಕಮಲ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳನ ಬಲ್ಲದೆಲ್ಲ ಚಾಂತೇರ್ಲು ಮೂಳೂರು ಕರೆಕ್ಟ್. ಜಪ್ಪು ತಾರ್ದೊಲ್ಯ ಮಾಬಲ್ ಶೆಟ್ರು ಉಪಸ್ಥಿತಿ ಇಲ್ಲರು ಅವರ ಗೌರವ ಸ್ವಾಗತಿಸೊಂದು ಗೌರವ ಸಂದಾಯ ಮನ್ಪಡೊಂದು 5 ಗಂಟೆ ಸರಿಯಾದ ಕರೆಕ್ಟ್ ಬರ್ತಾ. ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದಾಗಲಿ ಮಲ್ಲ ವಿಭಾಗದಾಗಲಿ ಚಾನ್ಸ್ ಗಿಡಾರ ಬಲ್ಲತ್ತಿ ತಾನೆ ಬರ್ತೀರಾ ಬಲ್ಲೆ ಚಾನ್ಸ್ ಗಿಡಾರ. ಹಲೋ ಓ ಸುರುತ ವರ್ಷದ ಗುರುಪ್ರದ ಕಂಬಳಗೆ ನಾವಿರದ ಮಲ್ಲ ವಿಭಾಗಡು 18 ಜತಿಯರ್ಲು ಕೂಟೋಡು ಪಾಲ್ಪಡಿದ 14 ಜತಿಯರ್ಲು ಊರಿದ ಎಡಮ ಸಾಲ್ದೆ ಪರ್ಲ ಕರಿದೆ ಪರ್ಲ ಅಲ್ಲೇ ದಯದೀತಿ ಅಲ್ಲೇ ನಜಮಾನಲ್ಲೇ ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರರು ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನೇಪ್ಪ ಗೌಡಿರಿ ವರಪ್ಪಾಡಿ ಬಡಗುಮನ ದಿವಾಕರ ಚೌಟಿರಿ ಇರುವಾಯಿಲ್ ಪಾಣಲ ಬಾಡ ಪೂಜಾರನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಇರುವಾಯಿಲ್ ಅನಂತಾಡಿ ಬಿ ವೈಶಾಖ್ ವೈಭವ್ ಮಡಿವಾಳನ ಬಲ್ಲದೆಲ್ಲ ಚಾಂತೇರ್ಲು. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರನ್ನ ಬಲದೆಲ್ಲಿ ಚಾನ್ಸ್ ಇರ್ಲು ಅನಂತಾಡಿ ವೈಭವ್ ವೈಶಾಖ ಮಡಿವಾಳರನ್ನ 12.06 12.06 ಮಾಳ ಆನಂದ ನಿಲಯ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ ನಕರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಿಗ ಎ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ ಬಿ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಗ ಬಿ ಪಡುಪಲತ್ತಡಿ ಬಿ ಎಲ್ ಪಿ ಪದ್ಮನಾಭ ಕೋಟ್ಯಾಂಡ್ರನ ಬೆಳವಾಕಂಡಿಗ ಬಾಳಿಗಮನೆ ರತ್ನಾಕರ್ ಶೆಟ್ಟನ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎ ಮಾಣಿ ಪ್ರಸನ್ನ ರಘುರಾಮ ನಾಯಕರನ ಸಿ ಪದನಾಜಿ ಜತೆ ಇರಲೇನಾಗಲ್ಲ. ನಾವೊಂದು ಆಶ್ರಿತ ಕಕ್ಕೆ ಬದವು ಪೆರಂಗಾಲೆ ಹೊರಪ್ಪಾಡಿ ಬಡಗುಮನೆ ಇರುವಾಯಿಲ್ ಪಾಣಿಲ ಬೋಳದಗುತ್ತು ಇರುವಾಯಿಲ್ ಪಾಣಿಲ ಬಿ ಬೊಳ್ಳೂರು ಮಠ ಮಾಳಾನಂದ ನಿಲಯ ಎ ಮಾಳಾನಂದ ನಿಲಯ ಬಿ ನಕರ ಮಹೋದರ ನಿವಾಸ ಮಾಣಿ ಪ್ರಸನ್ನ ರಘುನಾಮ ನಾಯಕರನ ಎ ಬಿ ಸಿ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ಅಂಚನೆ ಪಡುಪಲತ್ತಡಿಲ ಮಾಣಿ ನಕರೆ ಮಹೋದರ ನಿವಾಸ ಈತ ಜತೆ ಇರಲೇ ನಕಲಿ ದಯದೀದು ಜತೆದೆ ಪರ್ಲ ಕರೆದೆ ಪರ್ಲ ಬರಡು. ಕರಾವಳಿ ಜೋಡು ಕರಕಮಲ ಟ್ರಸ್ಟ್ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣನ ಬಲ್ಲದ ಮಲ್ಲ ಚಾಂತಿರ್ಲು ಮೂಳೂರು ಕರೆಟ್. ಈ ಕಮಲಕೂಟಗೂ ಖ್ಯಾತ ನಿರೂಪಕರು ಹರಿದಾಸರು ಪ್ರಸ್ತುತ ನೈಜೀರಿಯಾದ ಉದ್ಯಮಿಯಾದ ಉಪ್ಪುನಂಚಿನ ಶರತ್ ಶೆಟ್ಟಿ ಪಡುಪಲ್ಲಿ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನಿ ಬಯ್ಯದ ಕಾರ್ಯಕ್ರಮದ ನಿರೂಪಣೆ ಮನ್ಪರ ಉಪ್ಪುನಂಚಿನ ಶರತ್ ಶೆಟ್ಟರಿಗೆ ಈ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅಣ್ಣ ಬಲ್ಲದ ಚಾಂದ್ ತಕ್ಲಿ ಬಲತ್ತಿ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಮಲ್ಲ ಚಾಂತೂರ್ಲು. ಕೊಳಕೆ ಇರುವತ್ತೂರು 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 10.98 10.98 ಸೆಕೆಂಡ್ಸ್ 115 ಮೀಟರ್ ಸೆನ್ಸಾರ್ ದೀತನು 130 ಮೀಟರ್ ದಕ್ಕರೆ ಕೆಲವು ಕಡೆ 125 ಮೀಟರ್ ದೀಪುಂಡು ಕೆಲವು ಕಡೆ 120 metre availability of the land ನಮಕ್ಕೆ ಏತು ಉದ್ದದ ಕರೆ ತಿಕ್ಕೊಂಡು ಒಂಜಿ 10 ಮೀಟರ್ ಅನ್ಲ ಅಲ್ಪ ತಿರುಗಿನ ಅವಕಾಶ ಬೋಡು ಈ ಕಾರಣಡು. ಲೊರೆಟೊ ಮಹಲ್ ತೋಟ ಅಣಿಯ ಅವಿಲ್ ಮಿನಜೇಸರ್ನ ಬಲ್ಲದೆಲ್ಲ ಚಾಂತೇರ್ಲು ಮೂಳೂರು ಕೆರೆಟ್. ನಕ್ಕರೆ ಜಯಕರ ಮಡಿವಾಳರ ಬತ್ತದೇರ ಬತ್ತದೆರಡ ಒಂಜಿ ಗಳಿಗೆ ಇಡೆ ಬರಡು ಒಂಚೂರು ಪಾತ್ರ ಜಸ್ಟ್ ಬಲಿ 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 ಚಾನ್ಸ್ ಗಿಡ ಬಲಿ ಕಣಪೆಲ ಇದಾಗಲಿ ಅಡ್ಡಪಲ ಇದಾಗಲಿ ಅಣ್ಣ ಅಡ್ಡಪಲ ಕಣಪಲ ಯಜಮಾನರ ಗಮನಿಸಲಿ 5 ಗಂಟೆಗೆ ಸರಿಯಾದ ಬಂತ ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತದೆ ಕಟ್ಟದ ತಯಾರಾಡು ಬರೋಡೆ. ಹಲೋ ಓ ನಾವಿರ್ದೆ ಇಲ್ಲಿ ಸಾಲದ ಎತ್ತೊನ್ಲೆ ಪಂತನ ಹಾಕಲಿಕ್ಕೆ ಸಾಲ ಪಾಡ್ತಂಡೆ ಪನ್ನರ್ಲ ಪಂತಂಡೆ. ಮಲ್ಲಕಲ್ ಬಲೆ ಅಣ್ಣ ಬಲೆ ಬಲೆ ನಾವಿರ್ದ ಮಲ್ಲಕಲ್ ಬತ್ತಿಜಾರಿಗೆ ಕರೆದೆಪ್ಪರ ಬೇಗ ಅಣ್ಣ ಇಜ್ಜತ ಲೊರೆಟ್ಟೋ ಮಹಲ್ ತೋಟ ಅನಿಲ್ ಮಿನಜೇಶ್ವರನ ಬಲದೆಲ್ಲ ಚಾಂತೇರ್ಲು. ಲೊರೆಟ್ಟೋ ಮಹಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ ಲೊರೆಟ್ಟೋ 11:51 11.51. ನೆಕ್ಕಬಲಿ ಹಲೋ ಓ ಇತ್ತೆ ನಾವೇರ್ದ ಎಲ್ಲಿ ಅಕಲ್ ಬರೋಡು ಅಕಲ ರೆಡಿ ಅದಿಪ್ಪೊಡು ದಯಬಂಡ ಕರೆ ಕಾಲಿದಿ ವರ ಇಜ್ಜಿ ಅಡ್ಡಪಲ ಇದಾಗಲು ಕಂಜಿ ಕಣಪಲ ಇದಾಗಲು ಜೊತೆ ನಿಲ್ಲಕನೆ ನಾವೇರ್ದಾಗಲ್ನೆಲ್ಲ ಚಾಲ್ ಮಧ್ಯ ಮಧ್ಯ ಒಡಾವುಡು ಎಲ್ಲಿ ಅಕಲ್ನ ನಾವೇರ್ದ ಎಲ್ಲಿ ಅಕಲ್ನ ಚಾಲ್ದ ಬೆರೀಕ್ ನಾವೇರ್ದ ಮಲ್ಲಕಲ್ನ ಚಾಲು ಒಪನ್ಪ ದಯಬಂಡ ಆನ್ಯಾತಿ ಎಡ್ಮೋ ಕೊಣ ತುತ್ತಕ ಚುರುಕು ಅಂದು ಅನ್ ಬಲಣ್ಣ ನಾವಿರ್ದ ಮಲ್ಲಕಲ್ನ ಕರೆದೆ ಪರ್ಲ ಜೊತೆದೆ ಪರ್ಲ ಕೂಡ್ಲೆ ಬಲೆ ಕಣಪಲ ಇದಾಗಲ ಅಡ್ಡಬಲ ಇದಾಗಲ ದಯದೀದ ಗಮನಿಸೋಡಣ್ಣ. ನೆಕ್ಕ ಬಲೆ ಈ ಕಾರ್ಯಕ್ಕೆ ಬಲೆ ಮಾತಾರಲ್ಲ ಐಕ್ ಗಿಡ ಆಪುಂಡ. ಗುರುಪುರ ಕಾರಮೊಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನ ಬಲದೆಲ್ಲ ಚಾಂತೇರ್ಲು ಮೂಳೂರು ಕರೆಟ್. ಗುರುಪುರ ಕಾರಮೊಗರು ಗೊತ್ತದಾಗಲಿ ಅಂದಾರ ಒಂಚೂರು ಬರಡೆ ಒಂಚೂರು ಬರಡೆ ಬನ್ನಿ. ಗುರುಪುರ ಕಾರಮೊಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನ ಬಲ್ಲದಿಲ್ಲ ಚಾಂತೇರ್ಲು. ಎಂಗಿನ ಸಿನಿಮಾ ಸ್ಟಾರ್ ಗುರುಪುರ ಕಾರಮೊಗರ ಗೊತ್ತು ಶೋಭಾ ಸುರೇಶ್ ಭಂಡಾರನೆಲ್ಲು. ಹಾ ಗುರುಪುರ ಕಾರಮೊಗರ ಗೊತ್ತದಾಗ್ಲಿ 12:00 12 ಸೆಕೆಂಡ್. ಇನ್ನಿತ ಮುಖ್ಯ ತೀರ್ಪುಕಾರ ಇಡೋರು ಬೇರೆ ಎಡ್ತೂರು ರಾಜೀವ್ ಶೆಟ್ರು ಈ ಪೊರ್ತುಗು ಸರಿಯಾದ ನಮ್ಮಡಪಲ್ಲಿರಿ ಅರೇನೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಸುದರ್ಶನ್ ನಾಯ್ಕರ್ ಆರ್ಲ ಈ ಪೊರ್ತುಡು ನಮ್ಮಡಪಲ್ಲಿರಿ ಪುತ್ತೂರುದ ಕಂಬಳದ ವ್ಯವಸ್ಥಾಪಕ ಮಂಡಳಿದ ಒಂದು ಗಟ್ಟಿದ ಗೇಟ್ ಸುದರ್ಶನ್ ನಾಯ್ಕ್ ಕಂಪ ಅನ್ನ ಕಂಪ ಸುದರ್ಶನ್ ನಾಯ್ಕರ್ಲ ಈ ಪೊರ್ತು ನಮ್ಮಡಪಲ್ಲಿರ ಅರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಬೋರ್ತಾರೆ ಆಳದಂಗಡೆ ಸಿಂಚನ ರವಿಕುಮಾರನ ಬಲ್ಲದಯ್ಯ ಚಾಂತೇರ್ಲು. ಆಳದಂಗಡಿ ಸಿಂಚನ ರವಿಕುಮಾರನ ಬಲ್ಲುದ ಎಲ್ಲಿಯ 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 ಬಿಟ್ಟು ಮಿತ್ತು ಬತ್ತಿ ಬಕ್ಕಜ್ಜಿ ಮಿತ್ತು ಬತ್ತಿ ಬಕ್ಕಜ್ಜಿ 12:50. ನಂದಲಿಕೆ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರ್ದ ಕರೆಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಅಡ್ಡೂರ್ದ ಕರೆಟ್. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ನಂಬರ್ ದೇರ್ಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮಿಜಾರ್ ಪ್ರಸಾದ್ ನಿಲಯ 12:04 ಬಿಯಾ ಎ ಎ ಎ 12:04. ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಬಲ್ಲದೆಲ್ಲ ಚಾಂತೇರ್ಲು ಅಡ್ಡೂರ್ದ ಕರೆಟ್. ಹಲೋ ಓ ಏರ್ನೇರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ಮೂಳೂರ್ದ ಕರೆಕ್ಟ್ ಅಡ್ಡೂರ್ದ ಕರೆಕ್ಟ್ ಬೆಲುವಾಯಿ ಪುತ್ತಿಗೆ ಕುತ್ತು ದಿನಾಕರ ಕೌಶಿಕ್ ದಿನಾಕರ ಬಿ ಶೆಟ್ಟರ್ನ ಬಲ್ಲದೆಲ್ಲ ಚಾನ್ಸ್ ಅಡ್ಡೂರ್ದ ಕರೆಕ್ಟ್. ನಕರೆ ಬೊಕ್ಕ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ನಂಬರ್ ತೆರಲು ನಂದಳಿಕೆ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಎ ನಂದಳಿಕೆ 11:10 11.10 ಬತ್ತರ ಮಾಣಿದಾಗಲ್ಲ ಬೊಕೇರಿ ನಕ್ಕರೆದಾಗೆಲ್ಲ ಕರೆದೆ ಪರ ಬತ್ತಿಜಾರ ನನಗೆ ಬತ್ತೀರಿ ಬತ್ತೀರಿ ನಕ್ಕರೆದಾರ ಬತ್ತೀರಿ. ಹಾ ಓಲು ಬತ್ತೀರಿ ಅಂದ್ರೆ ಇರ್ನಾಡೆಗ ಮೂಲು ಅಲ್ಲಿ ಬರಂದಿಪ್ಪುನು ಕರೆತ ಬರಿಯೇ. ಹಾ ಹಾ ಅವ್ರ ಮೂಲೆ ಎತ್ತೀರಿ ಸಾಲದ ಇರಲಿಲ್ಲ ಇರಲಿಲ್ಲ. ಸರಿ ಸರಿ ಬರಂದಿಲ್ಲ ತೋಜುನು ಇಡೀ ಎಂಗ್ಲೇ ತೋಜುನು ಈರು ಪನ್ನಾಗ ಪಿದಾಡ್ತೀರ ಅಂತ ನೋಡಲ್ತಿರ್ದಾವೆ. ಹಾ ಬತ್ತೀರನ್ನಾಗ ಎಂಗ್ಲ ನೆಟ ಮುಟ್ಟ ಸುತ್ತ ತೂವರ ಶುರು ಮಾಡ್ತೆ ಅಲ್ತು ಪಿದಾಡ್ತೀರಿ. 80 ಬಡಗ ಬೆಟ್ಟು ಕಳ್ಳಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಚಾಂತರ್ಲು ಮೂಳೂರು ಕರೆಕ್ಟ್. ನಕರೆದಾರಿ ಏರಿಂದದೆ ಅಡ್ಡೂರು ದಕ್ಕಲವರ ಸುರು ತೂಪನತೆ ಒಂದು ಗುರುಪುರದ ಕಂಬಳಾಡು 5 ಗಂಟೆಗೆ ಸರಿಯಾದ ಕಣಪಲಾಯ್ದಾಗಲಿಲ್ಲ ಅಡ್ಡಪಲಾಯ್ದಾಗಲಿಲ್ಲ ಸಮಯ ಕೊರ್ತ ಕಾಲ ದೇಶಕ್ಕೂ ಸರಿಯಾದ ನಮ್ಮಲ ವ್ಯವಸ್ಥೆಯಲ್ಲಿ ಕೆಲವೊಂದು ಪರಿವರ್ತನೆ ಮಲ್ತೊಂಡು ಬೋಡಾಪು ಎಲ್ಲದ ದಿನಟ್ಟು ಅಮೃತೇಶ್ವರಿ ದೇವರನ್ನ ಉತ್ಸವ ವಾಮಂಜೂರದ ಅಮೃತೇಶ್ವರಿ ದೇವರನ್ನ ಧ್ವಜಾರೋಹಣ ಅದು ಉತ್ಸವ ಪ್ರಾರಂಭ ಆಪಣು ಎಲ್ಲದ ದಿನ ಸಂಕ್ರಮಣಲ ಉಂಡು ಕೊಡ ದಿನಟ್ಟು ಪೊಳಲಿದ ಉತ್ಸವ ಅದು ಧ್ವಜ ಅವರೋಹಣ ಈ ಮಧ್ಯಡು ದೈವದೇವರನ ಅನುಗ್ರಹವನ್ನು ಪಡೆಯೊಂದು ಮಾತಾ ಜ್ಯೋತಿಷ್ಯರನಗಳ ಒಂದು ಸಲಹೆ ಸೂಚನೆ ಕೇಳಿದು ಪ್ರಾರ್ಥನೆ ನಲ್ಪ ಪ್ರಾರ್ಥನೆ ಮಲ್ತೊಂದು ತಪ್ಪು ಕಾಣಿಕೆ ಪಾಡ್ ನಲ್ಪ ತಪ್ಪು ಕಾಣಿಕೆ ಮಾತು ಪಾಡ್ದು ಸುರುತ ವರ್ಷದ ಒಂದು ಕಂಬಳ ನಿರ್ವಿಘ್ನವಾದ ಒಂದು ನೆರವೇರಡು ನಿಖಿಲ್ನ ಅನುಗ್ರಹ ಆಶೀರ್ವಾದ ಬೋಡು ಒಂದು ಪಣ ಪ್ರಾರ್ಥನೆ ಮಲ್ತೊಂದು ಪ್ರಾರಂಭ ಮಲ್ದನಂಚಿನ ಕಂಬಳ ಆಯ್ನೇಡ್ದಾತ್ರ ಪುಲ್ಯಕೆಲ್ಗೆ 5:30 ಗಂಟೆಗೆ ಆಜೆ ಗಂಟೆದ ಉಲಾಯಿ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಇನಿ ಇನಿಯೇ ಎಲ್ಲತ್ತು ಇನಿ ಇರಗಿ ನೆನಪಿಪ್ಪಡು ಜಪ್ಪಿನ ಮಗ್ಗೊರದ ಕಂಬಳಾಡು 14 ಗಂಟೆ ರಾತ್ರಿಗೆ ಒಂದಿನ ಅನೌನ್ಸ್ ಮಲ್ತೆಂಗ್ಳು ಲೈಟ್ ಇಪ್ಪುನಗನೆ ಫೈನಲ್ ಜಪಡ ಬಂದ್ ಜಪಡದ ಅದೇ ನಮ್ಮ ಜಪಡದ ನತ್ತಿ ಇರಲಿ ನಂಗೆ ಸಹಕಾರ ಕೊಡ್ತೀರ ಅತಿ ಅಂದ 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 ಬೇದ್ರಡೆ ಗ್ರಹಣ ಸೂರ್ಯಗ್ರಹಣ ನನಗ ಮೂಜರಕ್ಕೆ ಫೈನಲ್ ಪ್ರವೇಶ ಮಲ್ದ ಎರಡನೇ ಸಹಕಾರ ಇತ್ತಂಡ ಮಾತೆರೆಗೆಲ್ಲ ಒಂಜಿ ಪೊರ್ಲುಡು ಸಮಯಕ್ಕೆ ಸರಿಯಾದ ಕಂಬಳ ಮುಗ್ಗಿಂಡಾಯ್ಕೆ ಒಂಜಿ ಗೌರವ ಉಂಡು. ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ ಅಣ್ಣ ದಾನ ಇರ್ಲು ದಾನೆ ಬರಂದಿಜ್ಜ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳದ ಕೂಟಗು ನರಿಂಕಾನ ಕಂಬಳದ ಕಾರ್ಯಾಧ್ಯಕ್ಷರೇನ ಮಾಣಿದಾರ ಬರಲತ್ತೆ ಪ್ರಶಾಂತ್ ಕಾಜವೀರ್ ನಮ್ಮ ವೇದಿಕೆ ಉಪಸ್ಥಿತಿ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರ ಸಂಚಾಲಕರೇನ ವಿಜಯ್ ಕುಮಾರ್ ಕಂಗಿನಮನೆ ಮೇರ್ಲ ಉಪಸ್ಥಿತಿ. ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬಿ ಶೆಟ್ಟನ ಕೌಶಿಕ್ ದಿನಕರ ಶೆಟ್ಟನ ಬೆಳುವಾಯಿ ಪುತ್ತಿಗೆ ಗೊತ್ತು 11:96. ಬತ್ತೀರಾ ಮಾಣಿದಾರ ಬತ್ತೀರಾ? ಹಲೋ ಓ ಓ ಚಾನ್ಸ್ ತಿರ್ಲು ಬರ್ನ ಒಂಚೂರು ತಡ ಆಯ್ತಾ 5 ಗಂಟೆಗೆ ಎಂಗ್ಲು ಕಣಪಲ ಇತ್ತೆ ಉತ್ತ ಗಿಡ ಒಂದು ಬತ್ತಿರತ್ತೆ ಅಂದೆ ಅಪ್ಪದ ಕರೆಕ್ಟ್ ಆಗ್ಲಿ ಸಂದರ್ಭ ಬಲ್ಲು ಕೊರ್ದಾತ ಕೊರ್ದಾತನತ ಬಲ್ಲು ಕೊರ್ದಾತನ ಕಡೆ ಏರು ಇರ್ಲು 80 ಬಡಗ ಬಿಟ್ಟು ದಾಖಲು 80 ಬಡಗ ಬಿಟ್ಟು ಅಡ್ಡೂರ್ದ ಕರೆಕ್ಟ್ ನಂದಲಿಕ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು 80 Badagabettu ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲು ಮೂಳೂರು ಕರೆಕ್ಟ್ ಚಾನ್ಸ್ಗೆ ತಯಾರಾಂದುಲೇರು ಪಡ್ಡಾದ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿಯ ಅಂದ್ ಒಂಜಿ ಕೆಡೆಟ್ ರಾಷ್ಟ್ರೀಯ ಹೆದ್ದಾರಿ ಬೊಕ್ಕೊಂಜಿ ಕೆಡೆಟ್ ಪೂರಾ ದೈವ ದೇವಿರ್ನ ದೇವಸ್ಥಾನಲು ಗರಡಿಲು ನೆತ್ತ ಮಧ್ಯೋಡು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲದೆಲ್ಲ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟನ 80 ಬಡಗಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ಟನ 11:78 11.78. ಈ ಪೊರ್ತುಡು ನಮ್ಮ ಈ ಚಾವಡಿ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಮ್ಮ ಈ ಕಂಬಳ ಕೂಟಗೂ ಬಾಲಾತ್ ಸಾಕಾರ ಗುರುನಂಚಿತನ ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪ್ಪಾಣಯರ್ನ ಬಲದಿಲ್ಲ ಶಾಂತಿಯರ್ಲು ಶ್ರೀಯುತ ಬಶೀರ್ ಉದ್ಯಮಿಲು ನಮ್ಮೊಟ್ಟುಗುಲ್ಲೇರು ಆರು ನಮ್ಮ ಈ ಕೂಟದ ಗೌರವಾಧ್ಯಕ್ಷರಾದ ಪುನಂಚಿತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮೇಲೆ 2ನೇ ನಂಬರ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇಡೀ ಕಂಬಳ ಕೂಟದ ನಂದಳಿಕೆ ಬಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಂದಳಿಕೆ ಬಿ 12 12 12.12 ಅರೆಗೆ ಶಾಲ್ ಪಾಡ್ದ ಮಾನಾದಿಗೆ ಮಂತಂದುಲ್ಲೇರು ಶ್ರೀಯುತ ವಿನಯ್ ಕುಮಾರ್ ಶೆಟ್ರು. ಅಂಚನೆ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಾದ ಮನ್ಸೂರ್ ಸಾಕ್ ಅಂಚನೆ ಹಮೀದ್ ಹಲೆಯಂಗಡಿ ನನೋರಿ ನಮ್ಮ ಆತ್ಮೀಯರು ಮೆಕ್ಲು ಮೆಕ್ಲು ಇರುವರೆಗ್ಲ ಇಡೀ ನಮ್ಮ ಕಂಬಲ ಕೂಟದ ವತಿಯಿರ್ದು ಮೋಕದಿಂಜಿನ ಸ್ವಾಗತನು ಬಯಕೊಂದುಲ್ಲ. ಎಂಚಿನೇರು ಆತ ಸೋಕೊಂಡಿರು ಓ ಅಂಚನೆ ಗಂಜಿಮಠ ಕಣಪಲಾಯದಾಗಲೇ 5 ಗಂಟೆಗೆ ಸರಿಯಾದೆ ಕಣಪಲಾಯದಾಗಲೇ ಚಿತ್ರ ಶ್ರೀಮತಿ ಮಾಲತಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಇಡೀ ನಮ್ಮ ಕಂಬಲ ಕೂಟದ ವತಿಯಿರ್ದು ಅರ್ತಿ ಬಿರ್ತಿದ ಸ್ವಾಗತನು ಬಯಕೊಂದುಲ್ಲ. ಕಡಂದಲೆ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನವೇರ ಬಲದೆಲ್ಲ ಚಾಂತಿರ್ಲು. ಕಡಂದಲೆ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಾರನ ಕಡಂದಲೆ ಮುಡಾಯಿಬೆಟ್ಟು ಕಡಂದಲೆ ಮುಡಾಯಿಬೆಟ್ಟು ಮಿತ್ವಾಯಿ ಬಕ್ಕ ಹಾಕರೆ ಒಂಜಿ ಬೆಟ್ಟು ಹಾಕೊಡೊಂದಿತ್ತೀರಾರೆ ಅಂದ್ 12:51 12:51 12.51. ಹಲೋ, ಓ ಯಾರ್ಯಾರಿದ್ದಾರೆ? ಮೂಲೂರ್ದ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲದಿಲ್ಲ ಶಾಂತಿರು. ಅಡ್ಡೂರ್ದ ಕರೆಕ್ಟ್ ಕೊಂಡಾಣ ದಕ್ಕಲು ಬರಡತ್ತ ಗಿಡವನಾರು ಬರ್ತೀರಾ? ಕೊಂಡಾಣ ದಕ್ಕಲು ಬಳಿ ಕೊಂಡಾಣ ನಮ್ಮ ಜವಣ್ಣರ್ನ ಬಲ್ಲದಿಲ್ಲ ಬಗದಿರ್ಲಿಲ್ಲ. ಈ ಬರ್ತಡು ನಮ್ಮೊಟ್ಟಿಗೂ ಸುರುಳಿ ಶ್ರೀ ಬಾಲಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾದ ಪುನಚಿತ್ರ ಶ್ರೀಯುತ ರಾಮಮೋಹನ್ ರೈ ಅರ್ನ ದಂಪತಿ ದಂಪತಿ ಸಮೇತರಾದ ಈ ನಮ್ಮ ಕಂಬಳಕೂಟಕ್ಕೂ ಬೈದರು. ಅರೆಗೆ ಇಡೀ ನಮ್ಮ ಕಂಬಳಕೂಟದ ವತಿರ್ದು ಅರ್ತಿ ಬಿರ್ತಿದ ಸ್ವಾಗತನು ಬಯಕೊಂದಿಲ್ಲ. ಶ್ರೀಯುತ ರಾಜ್ಕುಮಾರ್ ಶೆಟ್ರು ಅರೆಗೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ತೊಡೊಂದು ವಿನಂತಿ ಮಂತೊಂದಿಲ್ಲ. ಭಾರೀ ಒಂದು ಸಂತೋಷದ ವಿಚಾರ ಬಂಡ ಇನ್ನಿತ ಕೂಟೋಡು ವೇದಿಕೆಡು ಬರ್ನಾಗ ಸಪತ್ನೀಕರ ದಂಪತಿ ಸಮೇತ ಬರ್ಪಿರತೆ ಅವು ಭಾರಿ ಒಂಜಿ ಕುಶಿತ ವಿಚಾರ. ದಯಬಂಡ ಎರ್ಲೆಗೊಂತೆ ಕುಡು ಬೂರುಂಡ ಅತನ ಕಂಬಳಗೊಂತೆ ಪ್ರೋತ್ಸಾಹ ದಿಕ್ಕೊಂಡ ಹಳೆಯಂಗಡಿ ಕೊಪ್ಪ ನಂದಗೋಕುಲ ಕೃತಿ ಕೃಷ್ಣಪ್ಪ ಶರಣ ಬಲದಿಲ್ಲ ಚಾಂತೇರ್ಲು. ಹಳೆಯಂಗಡಿ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಹಳೆಯಂಗಡಿ ನಂದಗೋಕುಲ 12:46 12.46. ಕಣೆ ಫಲ ಇದಾಗಲಣ್ಣ, ಕಣೆ ಫಲಪಾಯಕ ಅಡ್ಡ ಫಲ ಇದಾಗಲಿ ಬರ್ತೀರಾ? 5 ಗಂಟೆಗೆ ಅವಕಾಶ ಕೊಡ್ತಾ ಅಂಚನೆ ನಮ್ಮ ಕೊಂಡಾಣ ನಮ್ಮ ಜವನನ ಬಲದಿಲ್ಲ ಚಾಂತೇರ್ಲು ಅಡ್ಡೂರ್ದ ಕರೆಕ್ಟ್ ಬೊಂಬೈ ಕರೆಕ್ಟ್ ದೋಣಿಗೆ ಗುತ್ತು ಪದ್ಮನಾಭ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು. ಬೆಳ್ಳೂರು ಗುತ್ತು ರೋಹಿತ್ ಶೆಟ್ರು ಅಂಚನೆ ನನೋರಿ ಶ್ರೀಯುತ ಬೆಳ್ಳೂರು ಗುತ್ತು ಪ್ರಕಾಶ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು. ಅಂಚನೆ ನನೋರಿ ನಮ್ಮ ರಾದುಪ್ನ ಚಿತ್ರ ಶ್ರೀಯುತ ಮಾಬಲ್ ಮಾಸ್ಟರ್ ಮಾಸ್ಟರ್ಲ ನಮ್ಮೊಟ್ಟುಗಲ್ಲೇರು. ಅರೆಗ್ಲ ಇಡೀ ನಮ್ಮ ಕಂಬಲಕೂಟದ ವತಿಡ್ದು ಮೂವರೆಲ್ಲ ಮಿತ್ತ ಚಾವಡಿಗೆಲೆ ತಂದು ಬರ್ತದೆ ಗೌರವ ಮಾನಾದಿಗೆ ದೊಟ್ಟುಗು ಸ್ವಾಗತ ಮಂತಂದುಲ್ಲ. ದಯಮಂತದ್ದು ಶ್ರೀಯುತ ರೋಹಿತ್ ಶೆಟ್ಟಿ ಅಂಚನೆ ಪ್ರಕಾಶ್ ಶೆಟ್ಟಿ ಮಿತ್ತ ಚಾವಡಿಗೆ ಬರಡು. ಹಲೋ ಆಲೆ ಬಿಡ್ತೀರಿ ಏರಿ ಕೊಂಡಾಣ ನಮ್ಮ ಜವಣ್ಯರನ್ನ ಬಲ್ಲದ ಇಲ್ಲಿರಲು. ಕೊಂಡಾಣ ಗಂಜಿಮಠ ಗ್ರಾಮ ಪಂಚಾಯತದ ಅಧ್ಯಕ್ಷರಾದ ನಮ್ಮ ಜವನೇರು ಶ್ರೀಮತಿ ಮಾಲತಿ ನಮ್ಮೊಟ್ಟುಗುಲ್ಲೇರು ಆರು ನಮ್ಮ ಈ ಕಂಬಲಕೂಟದ ಬಗೆಟ್ ರಡ್ಡು ಪಾತ್ರ ದೊಟ್ಟುಗು ಎಡ್ಡೆಪ್ಪುನು ಬಯಕೊಡೊಂದು 15 ವಿನಂತಿ ಮಂತೊಂದು. ಪತ್ಲೆ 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 15:80 ಕೊಂಡಾಣ ನಮ್ಮ ಜವನೇರು ನಮ್ಮ ಜವನೇರು. ಐದು ಗಂಟೆಗೆ ಸರಿಯಾದ ಕಣಪಲಾಯಿಲ ಅಡ್ಡಪಲಾಯಿಗಳ ಸಮಯ ಕೊರ್ದು 3/4 ಗಂಟೆ ಆಣು ಈ ಪೊರ್ತುಗು ನಿಖಿಲ್ ಬರೋಡಿತ್ತನು 5 ಗಂಟೆ ಆಣು. ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ಮೂಲೂರು ಅಡ್ಡೂರು ಜೋಡುಕರೆ ಕಮಲ ದೋಣಿಂದ ಗೊತ್ತು ಪದ್ಮನಾಭ ಇಲ್ಲಿ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು ಕಮಲ ಸಂಭ್ರಮ. ದೋಣಿಂಜ ಗುತ್ತು ಪದ್ಮನಾಭ ದೋಣಿಂಜ ಗುತ್ತು ಪದ್ಮನಾಭ ದೋಣಿಂಜ ಗುತ್ತು ಪದ್ಮನಾಭ ಶೆಟ್ಟನ ಪೆಟ್ಟಿಜಿ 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 ಕಮಲ ಈ ಗುರುಪ್ರಡು ನಡತೊಲ್ಲು ಗೌರವ ಅಧ್ಯಕ್ಷರಾದ ಇಲಾಯತಾಲಿ 87 11:87 ಅಂಚೆನೆ ಪದ್ಮನಾಭ ಕೋಟ್ಯಾಲ್ ಅಧ್ಯಕ್ಷರು ಬೊಕ ರಾಜ್ಕುಮಾರ್ ಶೆಟ್ರು ಅಂಚೆನೆ ಸುರೇಂದ್ರ ಕಂಬ್ಳಿ ಯಶವಂತ ಅಣ್ಣೆ ಜಗದೀಶ್ ಆಳ್ವ ಮೊಕಲ್ನ ನೇತ್ರವತ್ತೋಡು ಬಾರಿ ಒಂಜಿ ಗೌಜಿಡಿ ಕಮಲ ಮೂಲು ನಡತೊಲ್ಲು. ಕೌಡೂರು ಕೌಡೂರು ಕೋರಿ ಪೂಜಾರಿನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ನಮ್ಮ ತುಳುನಾಡಿನ ವೇಣೂರು ಪೆರ್ಮುಡ ಒಂಜಿ ದಿವಂಗತ ಕಿಸ್ತು ಲೋಪೇರ್ನ ಬಲದಿಲ್ಲ ಶಾಂತಿ ಇಷ್ಟವಾಯಿನ ಕ್ರೀಡೆ ಬಂಡ ಕಮಲ. ಈ ಕಮಲ ಇಲ್ಲಿ ಎಲ್ಲೇ ಜೋಕುಲೆಡ್ದು ಪ್ರಾಯದಕ್ಕಲೆಡ ಪ್ರಾಯದಕ್ಕಲ್ ಮುಟ್ಟ ಇಷ್ಟಪಡವಿನ ಕ್ರೀಡೆ ಬಂಡ ಒಂಜಿ ಕಮಲ. ರಡ್ಡು ವರ್ಷ ದುಂಬು ಮಸ್ತ್ ನೆಟ್ ಸಮಸ್ಯೆಲಿತ್ತ ಅಪಗಲೆಯನ್ನು ಪಂಚಾಯತ್ ಅಧ್ಯಕ್ಷ ಆದಿತ್ತ ಪ್ರತಿ ಪಂಚಾಯತ್ ಪಂಚಾಯತಿಡ್ ನಿರ್ಣಯಲೆಲ್ಲ ಮಲ್ತು ಕೊರ್ರ ಇತ್ತಂಡ ಎಲ್ಗುಲ್ಲ ನಿರ್ಣಯ ಮಲ್ತದ್ದು ಕೊರ್ದಿತ್ತ ದಯಬಳ್ಳ ಕಮಲ ಕ್ರೀಡೆ ಉಂತರ ಬಲ್ಲಿ ಬಣ್ಣದು. ಈ ಒಂಜಿ ಕಮಲ ನಡಬೊಳಣ್ಣ ಪ್ರಥಮ ವರ್ಷ ಇಲ್ಲಿ ಮುಲ್ತ ಒಂಜಿ ಈ ಒಂಜಿ ಕಮಿಟಿ ದಾಕಲು ಏತ್ ದಿನೋಡಿಂಚ ಬಂಗ ಬರೋದುಲ್ಲೇರು ಬಣ್ಣದ ಎಲ್ಲ ಕನ್ನಡಿಯನ್ನು ತೋಂದಿತ್ತೆ ಖಂಡಿತವಾದಲ ಈ ಒಂಜಿ ಪುರಲ್ದ ಕೈತಲಾಯಿನ ಗುರುಪುರಡು ಇಲ್ಲಿ ರಾಜರಾಜೇಶ್ವರಿ ಅಮ್ಮನ ಒಂಜಿ ಆಶೀರ್ವಾದಡು ಇಲ್ಲಿ ಒಂಜಿ ವಿಜೃಂಭಣೆಡು ಮೂಲು ನಡತೊಂದುಂಡು. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರ್ನ ಬಲದಿಲ್ಲ ಶಾಂತಿ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ದುಂಬಾಗ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಎಡ್ಡೆ ನಮ್ಮನ್ನ ಊರುಗೊಂಜಿ ಎಡ್ಡೆ ಕೌಡೂರು ಕೋರಿ 13:29 13:29 ಕೌಡೂರು ಕೋರಿ ಮುಂಡಪ್ಪ ಪೂಜಾರಿನ ಬಲದಿಲ್ಲ ಶಾಂತಿ ಕೇಳೊಂದು ಇಲ್ಲಿ ಬಲ್ಲದೊಂದೇ ಬಲದ ಮಲ್ಲ ಒಂದು ಚಾನ್ಸ್ ಮಾತ್ರ ಬಾಕಿ ಮಲ್ತೊಂದು ಎಲ್ಲ ಪಾತೆರನ ಉಂತವೆ. ಜೈ ಕಮಲಾ. ಬಂದುಲೆ ಕಂಬಳವರಿಯರ ಗ್ರಾಮ ಮಟ್ಟದ ಪಂಚಾಯತ್ ಗ್ರಾಸ್ ರೂಟ್ ಲೆವೆಲ್ ಹಿಡ್ದು ಆನಿದ ದಿನೊಟ್ಟು ಹೋರಾಟ ಕೊರ್ದು ಸಹಾಯ ಮಲ್ತನಕಲ್ನ ಆ ನೆನೆಪುನ ಏಪಲ ಮದಪ್ಪರ ಸಾಧ್ಯ ಇಜ್ಜಿ. ಇನಿ ಪಂಚಾಯತ್ದ ಅಧ್ಯಕ್ಷರಿ ಆ ದಿನಕ್ಕುಲ ನೆನತೊಂಡೇರಿ ಮಾತೆರನ ಸಹಕಾರ ಇತ್ತನ ಹಿಡ್ದಾತ್ರ ಇನಿ ಕಂಬಳ ಮಲ್ಪುನಂಚಿನ ಒಂಜಿ ಸ್ಥಿತಿಕ್ಕೆ ನಮ್ಮ ಬತ್ತದ ಇನ್ನು ಒರ್ತೊನ್ನ ನಮ್ಮನ್ನ ಈ ಬರ್ತುಡು ನಮ್ಮೊಟ್ಟಿಗೂ ಗೌರವಾನ್ವಿತರಾದ ಗೌರವಾನ್ವಿತರು ಶ್ರೀಯುತ ಕಂಬಳ ಸಮಿತಿದ ತೀರ್ಪುಗಾರರು ಅಂಚನೆ ಸಂಚಾಲಕರಾದ ಪುನಂಚಿತನ ವಿನಯ್ ಕುಮಾರ್ ಕಂಗಿನ ಮನೆ ನಮ್ಮೊಟ್ಟುಗುಲ್ಲೇರು, ಇಡೀ ವಿಜಯ್ ಕುಮಾರ್ ಕಂಗಿನ ಮನೆ ನಮ್ಮೊಟ್ಟುಗುಲ್ಲೇರು, ಇಡೀ ನಮ್ಮ ಕಂಬಳಕೂಟದ ವತಿರ್ದು ಇರು ಟೀಮ್ ಅವಿನಾಲ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಮೂಳೂರು ದಕ್ಕರೆಟ್ ಈ ಕೂಟಕ್ಕೆ ಎಡ್ಡೆಪ್ಪು ಬಯಕಡೊಂದು ವಿನಂತಿ ಮಂತೊಂದಲ್ಲ. ಟೀಮ್ ಅವಿನಾಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಅಗಲಲ್ಲಿ ಇರಲಿಲ್ಲ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರುದಾಗೆಲ್ಲ. ಊರ್ದ ದೇವರೈನ ವೈದ್ಯನಾಥ ದೇವರಿಗೆ ಅಡ್ಡಬೂರೊಂದು ನಮ್ಮ ನಂಬುದನ ದೈವ ಕೋರ್ದಬ್ಬನ ಸ್ಥಾನ ನಮ್ಮನ ಬರೀಟುಂಡಾರನ ಆಶೀರ್ವಾದನಕ್ಕೆ ಏನೊಂದು ಬೈದನಂಚಿನ ಮಾತ ಹೆರ್ಲನ ಯಜಮಾನಗಳಿಗೆಲ್ಲ ಅಭಿನಂದನೆ ಪಂಡೊಂದು. ಬಹುಶಃ ಯುಗಾದಿದ ಸಂದರ್ಭ ಅಂದ್ಪಂಡ ಅಂಜಿ ನಮ್ಮನ್ನ ಏನೇಲ್ದ ಬುಳೆಕ್ಕು ಒಂಜಿ ಕೈ ಬಿತ್ತು ಪಂಡಂಚಿನ ದಿನ ಅವು ಯುಗಾದಿ. ಆ ಯುಗಾದಿ ಇದು ಬೊಕ್ಕ ಒಂಜಿ ಕಂಬಳ ಆಯುಷನ ಆಪುಂಡು ಪಂಡ ನಮ್ಮ ಗುರುಪುರದ ಕಂಬಳ ಒಂಜಿ ಗ್ರಾಮೀಣ ಭಾಗಡು ದುಂಬುದ ದಿನ ಬೈಲು ಕಂಡು ನಡೆದ ಕಂಬಳ ಇನಿ ಬೊಟ್ಟು ಕಂಡುಗು ಬರ್ತದೆ. ಆ ಜೋಡು ಕರೆ ಕಂಬಳ ಆಯೋಜನೆ ಅದು ನಮ್ಮನ್ನ ಊರುಡೊಂಜಿ ಕಂಬಳ ಆಡು ಬನ್ನ ಚಿಂತನೆ ಮಲ್ತನಂಚಿನ ಗುರುಪುರ ಕಂಬಳ ಟ್ರಸ್ಟ್ ತಗಲಿಗೆ ಸುರುಕಾದ ಅಭಿನಂದನೆ ಪಣ್ಣೊಂದು. ಕಣಪಲಾಯ ತಗಲ ಡಬಲಾಯ ತಗಲಣ್ಣ ಕಣಪಲಾಯದ ಡಬಲಾಯ್ ಒಂಜಿ ಕಂಬಳ ಯಶಸ್ವಿ ಅವಡನಂಡ ಸಮಿತಿ ಮಾತ್ರಲ ಕೈ ಜೋಡಿಸೋಣ ಮಾತ್ರ ಒಂಜಿ ಯಶಸ್ವಿ ಸಂಘಟನೆ ಮಲ್ಪರ ಸಾಧ್ಯ. ಚಾನ್ಸ್ ಮುಗಿದಾತಂಡು ಜೋಡು ಕರೆಕ್ ಬೇತೆ ಬೇತೆ ಪುದರ್ ಈ ಒಂದು ಕಂಬಳ ಆಯೋಜನೆ ಮಂತೊಂದುಲ್ಲೇರು ಅಂಚಿನಲ್ಪ ನಮ್ಮ ಗ್ರಾಮದ ರಡ್ಡು ಗ್ರಾಮದ ಪುದರ್ನ ಮೂಳೂರು ಬುಕ್ಕ ಅಡ್ಡೂರು ಬನ್ನ ರಡ್ಡು ಗ್ರಾಮದ ಪುದರ್ನ ಈ ಒಂದು ರಡ್ಡು ಗ್ರಾಮದಗಲಿ ಜೊತೆಯಾದ ಈ ಕಂಬಳನ ಆಯೋಜನೆ ಮಂತೊಂದುಲ್ಲಾರೆ. ಬಹುಶಃ ಒಂಜಿ ಕಂಬಳ ಪ್ರಾರಂಭ ಮಲ್ಪನಾಗ ಇತ್ತನಂಚಿನ ಉತ್ಸಾಹ ನಿರಂತರ ಇಪ್ಪಡು ನಮ್ಮ ನಂಬುನಂಚಿನ ದೇವರನ ಅನುಗ್ರಹ ಇತ್ತನ ಮಾತ್ರ ಒಂಜಿ ಕಂಬಳ ಕೂಟ ಯಶಸ್ವಿ ಆಪುಣು ಬನ್ನ ಇನ್ನು ಸುರುಕಾದ ನಮ್ಮ ಪನೊಂದುಲ್ಲ. 2 ಕಿಲೋಮೀಟರ್ ಹಂಚಿಕೊಂಡ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ ತಿಕ್ಕೊಂಡು ಒಂಜಿ 4 ಕಿಲೋಮೀಟರ್ ಹಂಚಿಕೊಂಡ ಪಿಲಿಕೂಡದ ಕಂಬಳ ಆಯೋಜನೆ. ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ಮಲ್ಲ ಚಾಂತರ್ಲು ಟೀಮ್ ಅವಿನಾಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು 11:74 ಅಣ್ಣ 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 11:74 11.74. ಗ್ರಾಮೀಣ ಭಾಗದ ಒಂಜಿ ಕಂಬಳ ಆಯೋಜನೆ ದಾಂಡ ಅವರುಡು ಬಾರ್ಯಾತ್ ಜನ ಗಿಡಪುನಗಲು ತಯಾರಾಪೇರು ಬಾರ್ಯಾತ್ ಎರ್ಲನಗಲಿಗೆ ಕಟ್ಟುನ ಎರು ಕಟ್ಟದಿ ಕಂಬಳ ಪಾಲು ಪಡೆಯೋಡು ನನ್ನ ಉಮೇದ ಆಪುಂಡು. ಬಹುಶಃ ನಮ್ಮ ತೂಯಿನೈಟಿ ನೀ ಮೀನಾರ್ದ ಕಂಬಳ ಆಯೋಜನೆ ಆಪುಂಡು ಅಂಡ ಒಂಜಿ ನಾವಿರದ ಎಲ್ಲಿ ವಿಭಾಗದ ಅತ್ಯಂತ ಹೆಚ್ಚಿನ ಸಂಖ್ಯೆಡ್ ಭಾಗವಹಿಸುವವರು ನಿತ್ತಂಡ ಆ ಬಜಗೋಳಿದ ಕಂಬಳ ಪ್ರಾರಂಭ ಆದ ಆ ಗ್ರಾಮೀಣ ಭಾಗದ ಆ ಎರ್ಲನ ಸಾಂಕುರಂಚಿನ ಹೆಚ್ಚಿನ ಉತ್ತೇಜನ ತಿಕ್ಕದಂಡೆ. ಅಂಚ ಗುರುಪುರದ ಭಾಗಡ್ಲ ನನಾತ್ ಜವನೇರು ಗಿಡ್ಪರ ತಯಾರಾದ ಬರಡು ಎಂಜಿ ಪೊಸ ಕರೆ ಮಲ್ತನಂಚಿನ ಕಂಬಳ ಯಶಸ್ವಿ ಕೂಟಾವಡು ಪರ ಊರ್ದ ದಾನಿಲ್ನಗಲ್ನ ಸಹಕಾರಡು ಊರ್ದ ಮಾತಾ ಶ್ರಮಜೀವಿಲ್ನ ಶ್ರಮದಾನತ ಫಲಟ್ ಒಂಜಿ ಪೊಸ ಕರ ಆಯೋಜನೆ ಮಲ್ದನ ಇತ್ತಂಡ ಅವು ಗುರುಪುರದ ಕಂಬಳ ಬಾರಿ ಪೊರ್ಲುದ ಕರೆ ನಿರ್ಮಾಣ ಆತಂಡೆ. ಬೊಡಿತನಾಥ್ ವಿಶಾಲವಾಯಿನ ಜಾಗ ಉಂಡು ಅಂಡ ಬರ್ಪುನ ರಸ್ತೆ ಈ ವರ್ಷ ಇಕ್ಕಟ್ಟು ಇತ್ತಂಡಲ ಬರ್ಪಿನ ವರ್ಷ ಹೈವೇದ ಬರೀಟ್ ಆಪನ ಹಿಡ್ದಾತ್ರ ದುಂಬುದ ದಿನಟ್ ಗುರುಪುರದ ಕಂಬಳ ಒಂಜಿ ರಾಜ್ಯ ಹೆದ್ದಾರಿದ ಬರೀಟ ನಡಪುನಂಚಿನ ಕಂಬಳೋತ್ಸವ ಆಪುಣೊಂದು ಪನ್ನೈನ ಈ ಸಂದರ್ಭಡು ಪನ್ನೊಂದು ಪಾಲ್ಪಡೆಬನ ಮಾತ ಎರ್ಲನ ಯಜಮಾನರನಗಲಿಗೆಲ್ಲ ಆ ವೈದ್ಯನಾಥ ದೇವರನ ಕೋರ್ದಬ್ಬನ ಮಾತರ್ನ ಆಶೀರ್ವಾದ ಇಪ್ಪಡು ಆ ಎರ್ಲಿಗೆ ಐನಾಥ ಆರೋಗ್ಯ ಭಾಗ್ಯ ಬರಡು. ಬಹುಶಃ ಈ ವರ್ಷ ಕಂಬಳ ಏತು ಮಟ್ಟకు ಮುಟ್ಟುದನ್ನು ಪಂಡ ನಮನ ಜಿಲ್ಲೆನ ಬಿಡುದು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ನಡತೊಂಡಿತ್ತನ ಕಂಬಳ ಇನಿ ಬೆಂಗಳೂರದ ರಾಜ್ಯ ರಾಜಧಾನಿ ಇಡ್ಲ ಕಂಬಳ ಆಯೋಜನೆ ಆತನ ಅಂಡ ತುಳುನಾಡದ ಪೆರ್ಮೆ ತುಳುನಾಡದ ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆಯೊಂದುಂಡು. ವಿಶ್ವದ ಜನ ಕಂಬಳನ ಮೆಚ್ಚುಗೆ ಸೂಚಿಸಲ್ಪ ಈ ವರ್ಷ 24 ಕಂಬಳ ಆಯೋಜನೆ ಆವೊಂದುಂಡ ಅವು ಕಂಬಳ ಮಲ್ಪೊಡು ನನ್ನ ಉಮೇದುಂಡು. ತುಳುನಾಡದ ಬಂದಲೆಗೆ ಕಂಬಳ ಪಂಡ ಕೂಟ ಬಹುಶಃ ಸಂಬಂಧ ಸಂಸಾರ ಸಂಸ್ಕೃತಿ ಒಂದು ಮಾತ ಒಟ್ಟುಗಿಪ್ಪನ ಬಹುಶಃ ಎರ್ಲನ ಯಜಮಾನಗಲ್ನ ಕೂಡು ಕುಟುಂಬದ ಬದುಕುನಗಲು ಜಾಸ್ತಿ ನಮ್ಮ ತುಳುನಾಡದ ಎರ್ಲನ ಸಾಂಕುನ ಇಲ್ಲದಗಲು ಮೆಗ್ಗಿ ಪಲೆ ಅಪ್ಪೆ ಅಮ್ಮೆ ಒಟ್ಟುಗಾದ ಬದುಕು ಮಾತ ಸ್ನೇಹಿತರನೊಟ್ಟಿಗೂ ಶ್ರೀಮಂತಿಗೆಡೆ ಎ ಸೀರೆ ಮೂಡು ಜರ್ಪನಾಗಲ್ಲ ಕಂಬಳಗ್ ಬತ್ತಂದ ಎರ್ಲನ ಜೊತೆ ಆ ಟೆಂಟಡೆ ಕುಲ್ಲುದು ಕಂಬಳದ ಪಾಲ್ ಪಡೆಪೆರಂದ ಇತ್ ಮಾತ ಜನಕ್ಕಲ್ನ ಪ್ರೀತಿ ಭಾವ ನಮಡ ಉಂಡು. ಆ ಪ್ರೀತಿದ ಸಹೋದರತೆ ನಮ್ಮ ಬದುಕೊಂದುಲ್ಲ. ಅಂಚಿನ ಕಂಬಳ ನನಾತ್ ಬೆಳಗಡೆ ಈ ಗುರುಪುರದ ಕಂಬಳ ನಿರಂತರವಾದ ಪೊರ್ಲುಡು ನಡಪಡಂದು ಪಂಡದು ಮಾತ ಎರ್ಲನಗಲ ಪೊರ್ಲುದ ಸಹಕಾರ ಕೊರಿಯರ್ಟ ಎಲ್ಲ ಬೊರ್ಪುಗೆ 7 ಗಂಟೆದ ಉಲೈ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮಂತದೆ. ಒಂಜಿ ಯಶಸ್ವಿ ಕೂಟ ಅದು ಮಲ್ಪುಗ ಮಾತ ಎರ್ಲನಗಲ್ನ ಯಜಮಾನನಗಲ್ನ ಪೊರ್ಲುದ ಸಹಕಾರನ ಕೇರೊಂದು ಈ ಪೊರ್ತುಡು రెండు ಪಾತ್ರ ಪಾತ್ರ ಅವಕಾಶ ಕೊರ ನಿಗಲಿಗೆ ಮಾತರಿಗಿಲ್ಲ ಬಂಧಿಸದೆ ಎಡ್ಡಾವಡೆ ಬತ್ತನಗಲಿಗಿಲ್ಲ ಇತ್ತನಗಲಿಗಿಲ್ಲ ಲೆತ್ತನಗಲಿಗಿಲ್ಲ ಮಾತರಿಗಿಲ್ಲ ಸಹೋದರತೆ ಮನೋಭಾವ ಮೂಡಾಡನ್ನು ಪಡೆದು ಈ ಸಂದರ್ಭಡು ಹಾರೈಕೆ ಮಲ್ತೊಂದು ಎರಡು ಪಾತ್ರ ಇರ್ತವೆ. ಜೈ ಕಂಬಳಂ ಗೆಲ್ಗೆ. 1 ಗಂಟೆ ತುಂಬಂತ ನನ್ನ ಕಡಪಲಾಯ್ದಾಗ್ಲಿಲ್ಲ ಅಡ್ಡಪಲಾಯ್ದಾಗ್ಲಿಲ್ಲ ಕರೆ ಖಾಲಿ ಒರಿದಂಡೆ ಒಂದು ಕರೆ ಖಾಲಿ ದೀಪನ ಪೊರ್ತುಲತ್ತೆ ಜನಕುಲೇನು ಕಾಪಾವನ ಪೊರ್ತುಲತ್ತೆ ಯಾನು ಏಪಲಪ ನೊಂದಿಪ್ಪು ಜನಕುಲ್ನ ಮುರಿಯ ಕಟ್ಟ ನೋಡುಚ್ಚಿ. ಕರಾವಳಿ ಜೋಡಕರ ಕಮಲ ಟ್ರಸ್ಟ್ ಗುರುಪುರ ಮೂಲೂರಡ್ಡೂರು ಜೋಡಕರ ಕಮಲ ದೇವಸ್ಥಾನದ ಆಡಳಿತ ಸದಸ್ಯರೇನ ಸ್ಥಾನದ ಮನೆ ಮೇರೆ ಉಪಸ್ಥಿತಿ ಉಳ್ಳರು ಮೇರಿನ ದಿವ್ಯ ಉಪಸ್ಥಿತಿಗೆ ಗೌರವಿಸೊಂದು ವಿನಯನ್ನೇ ಶ್ರೀರಾಮ ಮಂಜೂರ್ ನೆತ್ತ ದಿವಾಕರ ಮೇರನ್ನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಕಮಲದ ವ್ಯವಸ್ಥಾಪಕರ ಅಡ್ಡಪಲೆ ಕಣಪಲೆ ದಾಖಲೆ ಐನಾತ್ ಬೇಕ ಬರೋಡು ನಿಖಿಲ್ 5 ಗಂಟೆಯಿಂದ ಪಂತನು ಅಡ್ಡಪಲೆ ದಾದಣ್ಣ ನಿಖಿಲ್ನ ಸಮಸ್ಯೆ ಇತ್ತನ ಪನಡು ఒక ನಿಖಿಲ್ ಖುಷಿ ಬತ್ಲಕನೆ ನಿಖಿಲ್ ಬತ್ತಕ್ಕೆ ಜಪಡ ಅವನೊಂದು ಬಂಡ ಬುಡ್ದು ಬಿಡ್ಲೆ ಕಡೆಯದ ಕಮಲ ನಿಖಿಲ್ ಬಾರಿ ಪೊರುಡು ಸಾಕಾರ ಕೊರ್ಪರಿಂದ ನಿಖಿಲಿಗೆ 1 ಗಂಟೆ ದುಂಪಂತ ಎಂಗುಲು ಲೈಟ್ ಆಫ್ ಮಲ್ಪಡು ದುಂಬು ಬಹುಮಾನ ವಿತರಣೆ ಮಲ್ಪಡು ಎಂಕಲ್ನ ನಿಮ್ಮಲ್ಲ ಇರಾದ ನಿಖಿಲ್ನ ಸಾಕಾರ ಹೊಡ್ದ ಹತ್ರ ಬೋಡು ಒಂದು ಕಣಕ್ ಪಲಾಯದಾಗಲಿಗೆ 1 ಗಂಟೆ ದುಂಪಂತ ಮರ ಬಿಗಿಪುನ ಇತ್ತಂಡ ಬಿಗಿಪೋಡು ನಿಖಿಲಿಗೆ ನಲ್ಲ ನಿಖಿಲ್ ಕಣಪಲಾಯ್ದಾಗಲ್ಲ ಬತ್ತಿಯಾರ ಅಡ್ಡಪಲಾಯ್ದಾಗಲ್ಲ ಬತ್ತಿಯಾರ ಬಂಡ ಒಂದು ಕಾಲ ಇತ್ತು 3 ಗಂಟೆ ಜತ್ತದ ಕತ್ತಲ ಹೊಡೆದು ಕಣಪಲಾಯ್ದ ತೀರ್ಮಾನ ಆಪೇದನ ಇತ್ತ 3.5 ಗಂಟೆ ಪುಲ್ಲಿಯ ಕೇಳಿಗಳ ಕಣಪಲಾಯ್ದ ಸ್ಪರ್ಧೆ ನಡತೊಂದಿಪ್ಪುನು ಬಲೆ ರಾಜೀವ್ ಶೆಟ್ಟರ್ ಒಂಜಿ ಕಣಪಲಾಯ್ದಾಗಲಿಲ್ಲ ಅಡ್ಡಬಲಾಯ್ದಾಗಲಿಲ್ಲ ಜಪಡಾಲಿ ಅತ್ ಪ್ರತಿ ಒಂಜಿ ಪಾತೆರಲ್ಲ ಜಗತ್ತಿಗೆ ಜನಕ್ಕುಲು ಮಾಧ್ಯಮದ ಮೂಲಕ ಪ್ರಚಾರ ಒಂದುಂಡು. ಇನಿ ನಿಖಿಲಗೆ 4.25 ಗಂಟೆಗೆ ಸೂಚನೆ ಕೊಡ್ತಾ 5 ಗಂಟೆ ಕಟ್ಟುತ್ತಾ ಇರೋದು ಬರಡುಂದು ಕಮಲನೊಂಜಿ ವೇಳೆಡು ಮುಗಿಪುಗ ಲೈಟ್ ಆಫ್ ಮಲ್ಪಡದುಂಬೋ ರೋಹಿತ ಗಡ್ರೆ ಲೈಟ್ ಆಫ್ ಮಲ್ಪಡದುಂಬೋ ಬಹುಮಾನ ಕೊರ್ಪುನಂಚಿನ ವ್ಯವಸ್ಥೆ ಅವಡು ನೂದ್ದು ಚಿಲ್ರಾಪ ಎರ್ಲೆನಗಲ ಸಹಕಾರ ತಿಕ್ಕಂಡ ಸಂಕ್ರಮಣ ಆಚರಿಸ ಮಲ್ಪವರ ಊರಿಗೆ ಪೂರಲ್ಲ ಪೋರಿ ಸಂಕ್ರಾಂತಿ ಅಲ್ಲಿ ಎರುಗಿಡ್ತೀರ ಅಪವಾದ ಬುಡ್ಚಿ ನಮಕ್ ಅಂಡ ತುಲೆ 4.25 ಗಂಟೆಗೆ ಬಂತ ಮಗಲೆ ಕಣಪಲ ಇದಾಗಲಿಲ್ಲ ಅಡ್ಡಪಲ ಇದಾಗಲಿಲ್ಲ ನಲ್ಲ ಪತ್ತಿ ತೀರ್ಮಾನ ದಾದ ಬನೋಡಣ್ಣ ಎಂಚ ಇಂದು ಪೊರ್ತು ಆ ಕರಕಾಲಿ ದೀಪನಲ್ಲ ಎರ್ಲೇನು ಕಾಪಾವನ ಅದತ್ತು ಈತ ಪೊರ್ತು ಸಮಯ ಕೊಡ್ತುಲು ಬಿ ಎಲ್ ಒಂಜಿ ಜೊತೆ ಎರ್ಲೇನಗಲ್ಲ ನಿಖಿಲ್ ಬಚ್ಚ ದಾದ ಅರ್ಥನಕ್ಕೆ ಏರ್ನೊಂದು ಎಕ್ಕಡೆ ಊರಿದನ ಇರ್ಲು ಪದ್ಮನಾಭ ಕೋಟೆ ಅಂದ್ರೆ ನಾಯರ್ದಮಲ್ಲ ಒತ್ತೇರ್ಲು ಬಿ ಎಲ್ ಪದ್ಮನಾಭ ಕೋಟೆ ಅಂದ್ರೆ ಆ ವಾ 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 ಗೌರವ ಅಧ್ಯಕ್ಷರು ಉಲ್ಲೇರ ಹಾಕಲ್ನ ಪೈಕಿ ದಾಖಲು ಮತ್ತೆ ಉಲ್ಲೇರ ನಟೆ. ನಮ್ಮ ಇನ್ನಿತ ಕೂಟೋಗು ಬಣ್ಣಂತೆಲ ಕಾಪೇಟುಗುಟ್ಟದ ಚಂದ್ರರಾಜ್ ಶೆಟ್ಟರ್ ಬೈದರು ಅರೇನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲೇ. ಅಣ್ಣ ಅವರ ಬ್ಯಾಂಡೂರ್ಪಗ ವರ ಬ್ಯಾಂಡೂರ್ಪಗ ಕಣಪೆಲ ಇದಾಗಲಿ ಬರಂದ ಇತ್ತನ ಇಕ್ಕೋಸ್ಕರ ಆಗಲಿಕ್ಕೆ ಬ್ಯಾಂಡ್ ಅಡ್ಡಬಲ ಇದಾಗಲಿ ಬರಂದ ಇತ್ತನ ಇಕ್ಕೋಸ್ಕರ ಆಗಲಿಕ್ಕೆ ಬ್ಯಾಂಡ್ ಒಂಜಿ ಭಾರೀ ಪೊರ್ಲದ ಪೊಸರ ಆಗೋಡಾಗಲಿ ನನ್ನ ಸ್ವಾಗತ ಮಲ್ಪಗ ಬತ್ತೆರಡ ಬರ್ಪೇರಿ ದಾದ ಅರ್ಥನೆ ಅತ್ತ ಒಂಜಿ ಜಾತೆಲ್ಲ ಇಜ್ಜಿಂದ ಅಂಡ ಅವ್ವಾಣ್ಲ ಒಂಜಿ ಆವಡತ ಇಜ್ಜ ಅಂದ ಎಂಗ್ಲಿಗಿಡ್ ಪೂಜಾನ್ ಅಣ್ಣ ಅಣ್ಣ ಕಣಪಲಾಯ ತಾಕಲ್ಲ ಅಡ್ಡ ಬಲಾಯ ತಾಕಲ್ಲ ನಿಗಲ ಕೂಟೋಡು ಪಾಲ್ಪಾಡೆ ಓಡ್ ಪರಂದನ ಕೂಟ ಬರೋಡು. ಹಲೋ ಒಂದು ಪೊರ್ಲತ್ತು. ಹಲೋ ಕಂಬಳದ ವ್ಯವಸ್ಥಾಪನಾ ಸಮಿತಿ ಅಖಿಲ ಮುಲ್ಪ ಪಣದುಲ್ಲೆ. ಓ ಕಂಬಳದ ವ್ಯವಸ್ಥಾಪನಾ ಸಮಿತಿ ಅಖಿಲ ಪಣದುಲ್ಲೆ ಮುಲ್ಪ ಅಡ್ಡಪಲ ಕಣಪಲ ಸಮಯ ಅಂದ್ಕೊಡಕ್ಲ ಆ ಸಮಯ ಅಖಿಲ 10 ಜನ ಅಖಿಲಕ್ಕೆ ಸಮೇತ ಅಖಿಲ ಈ ತರೀಕೆ ಬರೋಡು ಇವರು ಜಪ್ಪಾರದು. ಕೇನು ಜಿಮ್ಮು ಬ್ಯಾಂಡೂರ್ ಪದೆಂಗಳು ಹಲೋ ಅಣ್ಣ ಅಡ್ಡಪಲ ಕಣಪಲ 5:30 ತವಲ ನಿಂಗೆ ಕರೆಗೆ ಜಪ್ಪರ ಬರೋಡಿಗೆ ಮಂಜೊಟ್ಟಿಗೆ 10 ಜನ ಅಣ್ಣ ಮಂಜೊಟ್ಟಿ ಜಪ್ಪರ ನಿಂಗೆ ಅವಕಾಶ ಅಜ್ಜಿ ಆ ಎರಡನೇ ಪತ್ತ ನಿಂಗೆ ಕೇಳಿದಡಿಗೆ ಬರೋಡು ಬಂದು ವ್ಯವಸ್ಥಾಪಕರ ಪರವಾದ ಮಂಡಲಕ್ಕೆ ಪಣದುಲ್ಲೆ. ಹಲೋ ಓ ಮೂಳೂರು ಅಡ್ಡೂರು ಜೋಡುಕರೆ ಕಮಲಕೂಟ ನಾಬಿರದ ಮಲ್ಲ ವಿಭಾಗಡೆ 18 ಜೊತೆಯಲ್ಲಿ ಭಾಗವಹಿಸದಿತ್ತಾರಣ 14 ಜೊತೆಯಲ್ಲಿ ಕೂಟುಡಿದ್ದಾರೆ. ಫ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲು ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ ನಡ ನಂಬರ್ ತರಲಿಲ್ಲ ನಾವು ಆಶಿತ ಐಶಾನಿ ವಿಶ್ವನಾಥ ಪೂಜಾರ ಇರಲಿಲ್ಲ. ಅಡ್ಡೂರು ಕರೆ ಇರುವೈಲಿಗೆ ಮಾಳೂರು ಮೂಳೂರು ಕರೆ ನಾವುಂದದಗಲಿಗೆ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರ್ಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನ್ ನಾಯಕರನ್ನ ಒಂದಿನ ನಂಬರ್ ತರಲಿಲ್ಲ. ಅಡ್ಡೂರು ಕರೆ ಬೆಳವಾಯಿ ಕಂಡಿಗೆಗೆ ಮೂಳೂರು ಕರೆ ಮಾಣಿಗುತ್ತು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 15 ನಂಬರ್ ತರಲಿಲ್ಲ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಗಿಲ್ಲ. ಅಡ್ಡೂರು ಕರೆ ಬೋಳದ ಗುತ್ತು ಬೀಗೆ ಮೂಳೂರು ಕರೆ ನಕ್ರೆ ಮಹೋದರದಗಲಿಗೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಒಂದಿನ ನಂಬರ್ ತರಲಿಲ್ಲ. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗಿಲ್ಲ. ಅಡ್ಡೂರು ಕರೆ ಮಾಳಾನಂದ ನಿಲಯ ಹೇಗೆ ಮೂಳೂರು ಕರೆ ಬೊಳ್ಳೂರು ಮಠದಾಗಲಿಗೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ ಮೂಜನೇ ನಂಬರ್ ತರಲಿಲ್ಲ. ಪಡುಪೆಲತ್ತಡಿ ಬಿ ಎಲ್ ಪದ್ಮನಾಭ ಕೋಟ್ಯಾನ್ರಿಗಿಲ್ಲ. ಮೂಳೂರು ಕರೆ ಮಾಣಿಗುತ್ತದಗಲಿಗೆ ಅಡ್ಡೂರು ಕರೆ ಪಡುಪೆಲತ್ತಡಿದಗಲಿಗೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ 2ನೇ ನಂಬರ್ ತರಲಿಲ್ಲ. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರಿಗಿಲ್ಲ. ಮೂಳೂರು ಕರೆ ಮಾಳಾನಂದ ನಿಲಯ ಬೀಗೆ ಅಡ್ಡೂರು ಕರೆ ಕಕ್ಕೆಪದವು ಪೆರಂಗಾಲ್ದಗಲಿಗೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ 2ನೇ ನಂಬರ್ ತರಲಿಲ್ಲ. ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ ತರಲಿಲ್ಲ. ಮಾಣಿಗುತ್ತು ಬೀಗ ಅಡ್ಡೂರು ಕರೆ ಇರುವೈಲು ಪಾಂಡಿಲಗೆ ಮೂಳೂರು ಕರೆ ಬೋಳದ ಗುತ್ತು ಸತೀಶರನ 1ನೇ ನಂಬರ್ ತರಲಿಲ್ಲ. ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರಿಗಿಲ್ಲ. ಮೂಳೂರು ಕರೆ ಬೋಳದ ಗುತ್ತದಗಲಿಗೆ ಅಡ್ಡೂರು ಕರೆ ಹೊರಪಾಡಿ ಬಡಗುಮನೆ ತಗಲಿಗೆ ನಾಬೆರ್ದ ಎಲ್ಲಿರ್ನ 4 ಸಾಲದ ಬಿರಿಕ್ ನಾಬೆರ್ದ ಮಲ್ಲಿರ್ಲಿನ 4 ಸಾಲ್ ನಾವೆರ್ದ ಎಲ್ಲಿರ್ನ ಆಜಿ ಸಾಲದ ಬಿರಿಕ್ ನಾವೆರ್ದ ಮಲ್ಲಿರ್ಲಿನ 4 ಸಾಲ್ ಇರುವೈಲು ಪಾಂಡಿಲ ಬಿ ನಾವುಂದ ಆಶಿತ ಐಶಾನಿ ವಿಶ್ವನಾಥ್ ಪೂಜಾರ್ರೆ ಮಾಳಾನಂದ ನಿಲಯ ಶೇಖರೇಶ್ವರನ ಎ ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲು ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ್ರೆ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯಕರ್ನ C Padupelthadi B L P Padmanabha ಕೋಟ್ಯಾನ್ರೆಗೆ ಈ 4 ಸಾಲದ ಬಿರಿಕೆ ಒರಿದನ್ನ ನಾವೆರ್ದ ಎಲ್ಲಿರನ ಸಾಲ್ ಸಾಲ್. ಮತ್ತೆ ಕಣಪಲ ಇದಾಗಲ್ಲ ಅಡ್ಡಬಲ ಇದಾಗಲ್ಲ ಇಜ್ಜ ವಿಭಾಗ ಬರೀ ನಮ್ಮ ಪನ್ಪನ ತಾಕಲು ಇತ್ತೆಟ ಒಂದು ಜನ ವಾಲಂಟಿಯರ್ಸ್ ಕಡೆ ಪಡೆದು ಕೆಲ್ಲೆ ಆಗಲಿ ಕಟ್ಟು ಬೇರೆ ಇಜ್ಜಿ. ಬಾಕಿದಾಗಲ್ಲ ಬುಡ್ಚಣ್ಣ ಇತ್ತು ರೆಡಿ ಇತ್ತನಾಗಲಿ ಬಲೆ ನಿಕ್ಲಿ ರೆಡಿ ಇತ್ತನಾಗಲಿ ಬಲೆ ಕರೆಕ್ಟ್ ಜಪ್ಪಡವನು ಕೆಲಸ ಹಂಗಿಲ್ಲ. ಏರು ತಯಾರುಳ್ಳಾರ ನಿಖಿಲ್ ಬಲೇಣ ನಿಖಿಲ್ ಕರೆಕ್ ಜಪ್ಪಾಣ ಕೆಲಸ ಹೆಂಗಲ್ಲ ದಾಬಣ್ಣ 4 ಗಂಟೆಗೆ 4.25 ಗಂಟೆಗೆ ಬಂದು 5 ಗಂಟೆ ಮುಟ್ಟ 5.25 ಗಂಟೆ ಮುಟ್ಲ ಇರ್ಲೇನು ಕಟ್ಟದ ಕರೆಕೊಂಡು ಹಬ್ಬ ಬಂಡ ನಿಖಿಲ ಸಾಕಾರ ಈತನ ಕಂಬಳಗೆ ಬಲೆ ಅಣ್ಣ ಬಲೆ ಕಟ್ಟದಾತನಾಗ್ಲಿ ಬಲೆ ಭತ್ತನಾಗ್ಲಿ ಜಪಡವನ ಕೆಲಸ ಹಂಗಲ್ಲ ಒಟ್ಟುಗು ಜಪನಕ್ಕೆ ಸಹಕಾರ ಕೊರ್ಲಿ ತಟ ಒಟ್ಟುಗು ಸಹಕಾರ ಕೊರೊಡ್ಚಿ ಒಬ್ಬಡ್ಚಿ. ಈ ಪೊರ್ತುಡು ನಮ್ಮೊಟ್ಟುಗು ಕರ್ನಾಟಕ ಮಾನವ ಹಕ್ಕುಗಳ ಆಯೋಗದ ಕಾರ್ಯದರ್ಶಿಲು ಆದುಪುಣಂಚಿತನ ಮಲ್ಲೂರುದ ಶ್ರೀಯುತ ಹನೀಫೇರು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ ಇಡೀ ನಮ್ಮ ಕಂಬಲಕೂಟದ ಬತ್ತಿಡಿದು ಅರ್ತಿ ಪಿರ್ತಿದ ಮೊಗೆದ ಸ್ವಾಗತನು ಬಯಕಂದು ಅರೆಗ್ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡೊಂದು ಪದುಕೆರಡ ವಿನಂತಿ ಮಂತೊಂದಲ್ಲ. ದಾನಣ್ಣ ಕಣಪಲಾಯ್ತಾಗಲ್ಲ ಡಬಲಾಯ್ತಾಗಲ್ಲ ಗಿಡಪನ ಲಕ್ಷ ನೋಡಿಜ್ಜ ದಾದನೆ ಕರ್ತ ಇಜ್ಜ ಇತ್ತು ಪೊರ್ಲುಡು ಪೋಂದಿತ್ತನ ಕಮಲನ್ ನಿಗಲು ಜರ್ಕ್ ಮಾಡ್ಪಾಯರ ಕಣಪಲಾಯ್ತಾಗಲ್ಲ ಅಡ್ಡಪಲಾಯ್ತಾಗಲ್ಲ ಒಂದು ಪೊರ್ಲತ್ತು ಮಾತ್ರ ಕೂಟಗು ಒಂದು ನೆನಪದಿ ಒನ್ಲಿ ಬೇಜಾರಾವ್ ನಿಗ್ಲಿಗೆ ಪಾತೇರಿಯರಂದು ಒಂಜಿ ಕಮಲ ಮಲ್ಪವನಗಲ ಈತು ಸಾವಿರ ಸಂಖ್ಯೆಡು ಪ್ರೇಕ್ಷಕರ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಅಂಚನೆ ಹಾಲಿ ಸದಸ್ಯರಾದ ಪುನಂಚಿತನ ಶ್ರೀಯುತ ಭಾಸ್ಕರ್ ಮಲ್ಲಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಈ ಪೊರ್ತುಡು ಕಂಬಲಕೂಟದ ಬದಿರ್ದು ಮೋಕೆ ದಿಂಜಿನ ಸ್ವಾಗತನ ಬಯಕೊಂದುಲ್ಲ ಅರೆಗ್ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡೊಂದು ಕೂಟದ ಪದುಕೆರಡ ವಿನಂತಿ ಮಂತೊಂದುಲ್ಲ. ಹಲೋ ಅಡ್ಡಬಲಾಯ್ದಾಗಿಲ್ಲ ಕಣಬಲಾಯ್ದಾಗಿಲ್ಲ 10 ಮಿನಿಟ್ ಹಿಡಿದು ಉಳಾಯಿ ನಿಗಲು ಕರೆಕ್ ಬತ್ತಿಯಾರನ್ನ ನಿಗಲು 7 ಗಂಟೆಗೆ ಬರೋಡು ಬೊಕ್ಕ ಎಂಗಲು ಸಾಲ್ ಮುಗಿಪುವ ಅವು ಖಂಡಿತ ಇದನ್ನ ಸಾಲ ಅಡ್ಡಬಲಾಯ್ದಾಗಲ್ಲ ಕಣಬಲಾಯ್ದಾಗಲ್ಲ ನಿಗಲು ಗಿಡ್ಪಾರನ್ನ ಕಡೆತ 10 ಮಿನಿಟ್ ತೊಲಾಯ್ ನಿಗಲು ಮಂಜೊಟ್ಟಿಗೆ ಬರೋಡು ಇದನ್ನ ಎಂಗಲು ಸಾಲ್ ಸುರು ಮಲ್ಪುವ 7 ಗಂಟೆ ಹಿಡಿದು ಬೊಕ್ಕ ಬಲೆ ನಿಗಲು ಯಾವ ಎಂಚಿನ ಒಂದು ಅರ್ಥ ಜನಕ್ಕೆ. ಹಲೋ ಸಾಲ್ದಾಗಲಿ ನಾವೇರ್ದಾಗಲಿ ನಿಲ್ಲಿತ್ತೊಳ್ಳೆ ಎಲ್ಲಿಯ ಬೊಕ್ಕ ಮಲ್ಲೇರ್ಲೇನೆ ತೆಲ್ತೊಂದು ಬರಂದುರ್ಲು ಇರ್ತುಲೆ ಆಗಲಿ ನಿಖಿಲೆ ಗತ್ತಣ್ಣ ಬನ್ನಿ ಅಣ್ಣ ಒಂಜಿ ಕೂಟೋಡು ಒಂಜಿ ಗೌರವ ಅಂದುಂಡು ಅವಿಟ ಕಣೆ ಪಲಾಯ್ದಾಗಲಿ ಅಡ್ಡ ಪಲಾಯ್ದಾಗಲಿ ಶ್ರೇಷ್ಠ ಗೌರವ. ಆ ಒಂಜಿ ಜಾತೆ ಬರಡು ಎಂಗ್ಲಿ ಗಿಡ್ಪಾಬ ಅರ್ಥ ಜನಕ್ಕೆ ಒಂಜೆ ಕಾಲು ಗಂಟೆ ಅಂಡ್ ನಿಖಿಲೆಗೆ ಕರೆ ಕೊರದು ಒಂಜಿ ಪಾಲ ಅಣ್ಣ ಒಂಜಿ ಪಾಲು ಯಾವ ಎಂಗ್ಲೆಗೆ ಬರಡು ಬೊಕ್ಕ 7 ಗಂಟೆ ಹಿಡಿದು ಬೊಕ್ಕ ಬರಡೆ ಈತ ಜತ್ತಿ ಬಿಜರಣ ಬೊಕ್ಕ 7 ಗಂಟೆ ಹಿಡಿದು ಬೊಕ್ಕ ಬರಡೆ ಅಪಕ್ಕೆ ಜಪಡಗ ಅಣ್ಣ ಬ್ಯಾಂಡ್ ತಗಲ್ ಉರ್ಪ್ಲೆ ಕಣಪಲ ತಗಲ್ ಒಂಜಿ ಜೊತೆ ಬತ್ತಿದ್ದೀರಿ ಕರೆಕ್ಟ್ ಜಪಡಗ. ನಮಗೆ ಈ ಕೂಟೋಗು ಇರ್ಮಿತ್ತು ಬೋಲೆ ನರಿಂಗಾಣ ಕಂಬಳದ ಕಾರ್ಯಾಧ್ಯಕ್ಷರು ಪಜೇರಿ ಕೇತಗೆ ಬೈಲುಡು 25 ವರ್ಷ ಕಂಬಳನ ಯಶಸ್ವಿಯಾದ ಸಂಘಟನೆ ಮಲ್ದನ ಪ್ರಶಾಂತ್ ಕಾಜವೇರಿ ನೀನ ಮಡಪೊಲ್ಲಿರಿ ಅರೇನೆ ನರಿಂಗಾಣದ ಕಂಬಳನ ಚುರುತ ವರ್ಷನೇ ಒಂಜಿ ಒಂಜನೇ ಕ್ಲಾಸ್ದ ಕಂಬಳ ಅದು ಕೊಣತ್ತದೆ. ಸನ್ಮಾನ್ಯ ಯು ಟಿ ಖಾದರ್ನ ಗೌರವ ಅಧ್ಯಕ್ಷತೆ ನಳಪುನಂಚಿನ ಕಂಬಳ ಪ್ರಶಾಂತ್ ಕಾಜೇವರಿ ನಮ್ಮಡ ಪುಲ್ಲರ ಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲ. ಅಣ್ಣ ಜಪಡ ಬರ ಏರೇನು ಕಾಪಡಲ ಬಡ್ಚಿ ಸಮಿತಿದಾಗಲಿ ಏರ್ಲೆಗೆ ಬೊಂಡ ಕೊಡ್ತು ಶಾಲ್ ಪಾಡ್ದು ಕರಕೆ ಜಪಡನಗ ನಿಗಲು ಸಮಿತಿದಾಗಲಿ ದೈದೀದ ಬರಿಕ್ ಪೋಡು ತಿರುವಾಯಿಲು ಗೊತ್ತು ಬರ್ಪೇರು ಬರ್ಪೇರು ದಾಯಬಂಡ ನಮ್ಮ ದುಮ್ಮಾತ 3 ಗಂಟೆಗೆ ಜಪಡಾದ 6 ಗಂಟೆ ದುಂಬು ಕಣಪಲಾಯ್ದ ತೀರ್ಮಾನ ಆಪೇದನ ದಿನಕ್ಕಿಳಿತಾನೆ ಅಣ್ಣ. ಕಣಪಲಾಯ್ದ ನೀರು ತೂಪನ ಕ್ಲಿಯರ್. ಕರಾವಳಿ ಜೋಡುಕರ ಕಂಬಳ ಟ್ರಸ್ಟ್ the ಕಣಪಲಾಯ್ದ ನೀರು ತೂಪನ ಈ ಕೂಟಗು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ವೇದಿಕೆದ ಮಿತ್ತು ಉಪಸ್ಥಿತಿ ಇತ್ತದೆ. ಈ ಕೂಟ ಗೌರವ ಹೆಚ್ಚ ಅಂತ ಕೊಡ್ತೇರು. ಅರೆ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದಲ್ಲೇ ಗುರುಪೋಡು ಕಮಲ ಮನ್ಪೇರ ಉಂಡು ಪನ್ನಾಗ ಬೆರಿ ತಟ್ಟದ ಸಾಕಾರ ಕೊಡ್ತಿನಾರ್ ಯಾನುಲ್ಲ ನಿಕೋಲ್ ಕೊಡ್ತಿನಾರು ರೋಹಿತ್ ಹೆಗ್ಡೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಚಂದ್ರಹಾಸ ಕೆದುಬರಿ ನಿಖಲ್ ಕೂಡ್ಲೆ ಕಣಪಲಾಯ್ದ ನಿಶ ಎಲ್ಲ ನಿಜ ತೂಪನಂಚನ ಪೋಡಣ್ಣ ಅಂಚನೆ ಜಪಡಾವನ ಇತ್ತಣ್ಣ ನಿಖಲ್ ಕೂಡ್ಲೆ ಬರಡು. ಕಣಪಲಾಯ್ದಾಗಲ ಅಡ್ಡಬಲಾಯ್ದಾಗಲಣ್ಣ ಒಂದ್ ಜೊತೆ ಬತ್ತನಿಗೆ ಕಾತೊಂದುಳ್ಳೇರಿ. ಈರ್ನೇರಲೆ ಬತ್ತೀಜ ಒಂಜಿ ಗಂಟೆ ಕರೆ ಕಾಲಿದಿ ಪಯರ್ ನಿಡು. ಸುರೂತ ಕಮಲ ಮೂಳೂರು ಅಡ್ಡೂರು ಸುರೂತ ವರ್ಷದ ಕಂಬಳಗೆ ಕಣಪಲಾಯದ ವಿಭಾಗದ ಎರ್ಲು ಬರಣ್ಣ ನಿಗಿಲ್ದಪ್ಪಲೆ ಕಾಪು ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಈರ್ನೇರ್ಲು ಸುರುಕು ಜಪ್ಪೋನ ಹಾ ಅವ್ವಾಣ್ಲ ಪನ್ಲೆ ಪನ್ನೆ ಮಲ್ಲತ್. ಇನಿ ಈ ವರ್ಷದ ಕಂಬಳಲ್ಲಿ ದಾಖಲೆ ಅವಧಿದೊಳ ಈ ಕಂಬಳನ ಮುಗಿತು ಕೊಡ್ತು ವಾಮಂಜೂರು ತಿರುವಾಯಿಲ್ ಗುತ್ತು ಕಂಬಳದಗಲು. ಅಂಚನೆ ಕಣಪಲಾಯಿಗೆ ಒಂದು ವಿಶೇಷ ಗೌರವ ಮಾನ್ಯತೆ ಈ ದಶಕೋಡು ಕೊಣತು ಕೊಡ್ತನಗಲಿ ವಾಮಂಜೂರು ತಿರುವಾಯಿಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲಾಯ್ದಿಯರ್ಲು. ಗುರುಪುರ ಕಾರಮಗರ ಗುತ್ತು ಶಾಶ್ಮಿತ್ ಸತೀಶ್ ಶೆಟ್ಟರ್ನ ಗುರುಪುರ ಕಾರಮಗರು ಗುತ್ತದ ಶಾಶ್ಮಿತ್ ಸತೀಶ್ ಎಂ ಶೆಟ್ಟನೇರ್ಲು. ತಲಪಾಡಿದ ಕಂಬಳಡಿ ಕಣಪಲಾಡಿ ಜತ್ತಲೆಕನೆ ಆಜರಕೋಲು ಏಳರಕೋಲು ಆಜರಕೋಲು ಮೂಜು ನಿಶಾನಿಗಳ ಏಕಕಾಲುಡು ನಿಶಾನಿಗೆ ನೀರು ಪಾಡದನ ಇಂಚಪ್ಪದ ದಾಖಲೆಲು ಜತ್ತಲೆಕನೆ ಅವು ತಿರುವಾಯಿಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಪದಾರ್ಡು. ಇನಿ ಕಾರಮೊಗರುಗುತ್ತು ಸಾಸ್ಮಿಕ್ ಶ್ರೀ ಸತೀಶ್ ಎಂ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ಜತ್ತನಗಳು ಒಂಚೂರು ದುಂಪೋಯ ಅಂದ ಕಣಪಲಾಯ್ದ ಮುಟ್ಟುನಾರ್ನ ಒಂಚೂರು ಪುದಾರ್ ಪನ್ಲೆ ಸ್ವಲ್ಪ ಹೆಸರು ಹೇಳ್ಬೇಕು. ಬೈಂದೂರು ಭಾಸ್ಕರ ದೇವಾಡಿಗರು, ಬೈಂದೂರು ಭಾಸ್ಕರ ದೇವಾಡಿಗರು ಕಣಪಲಾಯ್ದಿರ್ಲು ಏನ್ಬಿಟ್ಟುನಾರು ಬಲೆ ಅಣ್ಣ ಬಲೆ. ಈ ಪೊರ್ತುಡು ಕಣಪಲಾಯ್ದಿರ್ಲು ಒಂಜಿ ಕಾಲುಡು ಕರೆಗೆ ಇಳಿದು ಕಣೆಹಲಿಗೆ ಅವರ ಸ್ಪರ್ಧೆ ಸಾಯಂಕಾಲದೊಳಗೆ ಮುಗಿತಾ ಇದ್ದಂಥ ದಿವಸಗಳಿತ್ತು. ಒಂಜಿ ಎರಡು ಮೂಜು ಕಂಬಳಾಡ್ತೇವೆ 3.5 ಗಂಟೆ ಪುಲಿಯ ಕೇಳಿಗೆಲ್ಲ ಕಣಪಲಾಯ್ದ ಸ್ಪರ್ಧೆ ನಡತೊಂದು. ಕರಾವಳಿ ಕರ್ನಾಟಕಡು ಒಂಜಿ ಕಾಲುಡು ಕಣಪಲ ಇದಲ ಬಲ್ಲುದಲ ಮಾತ್ರ ಸ್ಪರ್ಧೆ ಇತ್ತನ ದಿನಕ್ಕುಲಿತ್ತನ ಒಂಜಿ ಊರುಡ್ದು ಬೊಕ್ಕೊಂಜಿ ಊರುಗು ನಡತೊಂದು ಪೋದು ಆ ಗುತ್ತು ಬರ್ಕೆದಗಲ್ನ ಗೌರವ ಸನ್ಮಾನಡು ಎರಲೆನಕಲಿಗೆ ವಿಶೇಷವಾಯಿನ ಮಾನ್ಯತೆ ಇತ್ತದೆ. ಅಲ್ಪ ಕಂಬಳ ಸುಧರ್ತೊಂದು ಅಲ್ತಿಡ್ದು ನಡತೊಂದೇ ಪೋಂದು ಇತ್ತನ ಕಾಲ ಏತು ಜನಕ್ಕೆ ಗೊತ್ತುಂಡ ಗೊತ್ತಿಜ್ಜಿ ಅಂಕ್ಲೆಗೆ ಎರ್ಲೆನ ಕಾರ್ಗ್ ಗಗ್ಗರಲ ಇತ್ತನ ಆ ದಿನಕ್ಕುಲು ಇತ್ತನ ಎರ್ಲೆನ ಕಾರ್ಗಲ ಗಗ್ಗರ ಆ ದಿನಕ್ಕುಲು ಇತ್ತನ ಇನಿಲ ಅರಮನೆದ ಮ್ಯೂಸಿಯಂ ಉಡ ಇನ್ನ ಮತ್ತು ಹೊರ ಸಾಧ್ಯ ಉಂಡು. ಐದು ಬೊಕ್ಕ ಸಾವಿರದ ವರಮನುತ್ತ ಎಲ್ಪನೆ ಈ ಸ್ವೀಡಿ ಬಜಗೋಳಿದ ಪೇಂಟೆಡ್ ಲವಕುಶ ಜೋಡುಕರೆ ಕಂಬಳನ್ನು ಪ್ರಾರಂಭ ಮಲ್ ತಿರುಗಿ ಗುಣಪಾಲ್ ಜೈನಿಯರು ಬೊಕ್ಕ ಧರ್ಮರಾಜ್ ಜೈನಿಯರು ಆನಿಡಿದ ಬೊಕ್ಕ ಹತ್ತತ್ತು ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ನೆತ್ತ ಇನ್ನಿತ ಕೂಟಗು ನಮ್ಮ ಆರ್ ಕೆ ಟ್ರಾವೆಲ್ಸ್ ಮಾಲಕರೇನ ಮಾಧವ ನಾಯ್ಕರು ಉಪಸ್ಥಿತರಿಲ್ಲರು ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಅಂತಂದಲ್ಲೇ ಅಂಚನೆ ಇಂಟರ್ನ್ಯಾಷನಲ್ ಬಲ್ಸ್ ಹೆಲ್ಪರ್ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರಾಯನ ದೇವಿಕಿರಣ್ ಶೆಟ್ರಲ್ಲ ನಮ್ಮೊಟ್ಟಿಗೆಲ್ಲರು ಆರ್ಯನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲೇ ಪೆರಿಮರ್ಗ ಗುತ್ತು ರತನ್ ಶೆಟ್ರು ನಮ್ಮೊಟ್ಟಿಗೆಲ್ಲರು ಆರ್ಯನ ಗೌರವಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲೇ ಅಂಚನೆ ಸರ್ವಾಣಿ ಜಗ್ಗನ್ನೇ ಬಂದು ಪುದರ್ಪಡೆಯನಂಚಿನ ಜಗದೀಶ್ ಶೆಟ್ಟರು ನಮ್ಮೊಟ್ಟಿಗೆಲ್ಲರು ಆರ್ಯನ್ನ ಈ ಕಾರ್ಯಕ್ರಮಕ್ಕೆ ಅತಿ ಪ್ರೀತಿಡು ಸ್ವಾಗತ ಅಂತಂದಲ್ಲ. ಬರ್ಪನಕಲ್ ಮಾತ ಬಹುದಿರತೆ ಈ ಕಣಪಲ ಎರಲು ಜಪ್ಪನ ಪೊರ್ತುಡು ಬಾರಿ ಶಿವರಾಜ್ ಶೆಟ್ಟರು ನಮ್ಮೊಟ್ಟಿಗೆಲ್ಲರು ಶ್ರೀರಾಜ್ ಬಸ್ತ ಮಾಲಕಿರು ನಮ್ಮ ಆತ್ಮೀಯ ಮಿತ್ರರು ಶಿವರಾಜ್ ಶೆಟ್ಲ ನಮ್ಮೊಟ್ಟಿಗೆಲ್ಲರು ಆರ್ಯನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ಚೈತ್ರ ಪರಮೇಶ್ವರ್ ಭಟ್ ಅವರು ಕೂಡ ನಮ್ಮೊಂದಿಗೆ ಇದ್ದಾರೆ ಯಾಕಂದ್ರೆ ನಿಮ್ಮನ್ನು 9 ಎ ಬಿ ಸಿ ಕೋಣಗಳನ್ನು ಕಟ್ಟಿ ಇಳಿಸಿದವರು ನೀವು. ಡಿ 4 ಜೊತೆ ಕಾರಮೊಗರು ಗುತ್ತು ಸಾಸ್ಮಿತ್ ಶ್ರೀ ಸತೀಶ್ ಎಂ ಶೆಟ್ನಲ್ಲೂ ಕರಗಿ ಜತ್ತೊಂದುಲ್ಲ ಅಣ್ಣ ಪುದರ್ ಪನ್ಲೆ ಬಲೆ ಪುದರ್ ಬೊಳ್ಳಂಬಳ್ಳಿ ಬಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ ತುಲೆ ಆ ಪೊಣ್ಣು ಮಗಲು ಆ ಕರೆಕೆ ಜಪ್ಪನ ಪೊರ್ತು ಮಾತು ಪೊರ್ಲು ಮಾತ್ರ ಹತ್ತದು ಕಿದೆಟ್ಟು ಎರ್ಲಿಗೆ ಕುಡುಪಾಡ್ನ ಬೈಪಾಡ್ನ ಎನ್ನೆ ಎಂಕಲು ಸಿನಿಮಾದ ತಂಡ ಪತ್ತೊಂಪೋದು ದಾಖಲೀಕರಣ ಮಲ್ತದ. ಇನಿ ಮಹಿಳೆಯರೆಗಳ ಪ್ರಾತಿನಿಧ್ಯ ಕೊರಡು ಒಂದು ಪನ್ಪನ ಕೂಗು ಮಾತಗಾಡ್ ಬರೋದುಂಡು. ಯಕ್ಷಗಾನ ಗಂಡು ಕಲೆ ಇನ್ನು ಮಹಿಳೆಯರೆಡು ಬೇರೆ ಕಬಡ್ಡಿ ಕ್ರಿಕೆಟ್ ಫುಟ್ಬಾಲ್ ವೈಟ್ ತೂವೆರಡಲ ಜಗತ್ತಿನ ಮಹಿಳೆಯರನ್ನೇ ಪ್ರಾಧಾನ್ಯತೆ ಉಂಟು. ನನ್ನ ಮಿತ್ತು ಗೊಂಜಿದಿನ ಇನಿ ಕಂಬಳ ಮಲ್ಪಾವನ ಇಟ್ಟು ಮಹಿಳೆಯರೇ ಮುರಾಣಿದ ಬಳ್ಕುಂಜದ ಕಂಬಳ ಮಲ್ಪಾತನ ಮಾತ್ರ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬಂದರು. ಈಗ ನೀವು ತಡ ಮಾಡಿದ್ರಿ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬತ್ತದ ಎನ್ನಡ ಲಡಾಯಿ ಮಲ್ ತೊಂದುಲ್ಲೇರು. ಲಡಾಯಿ ಇದನ್ನ ಪ್ರೀತಿದ ಲಡಾಯಿ, ಪ್ರೇಮಿಗಳ ಜಗಳ ಅಂದಂಡ ಮುಂದುವರಿದ ಪ್ರೇಮ ಅಂದ. ಇಷ್ಟವರೆಗೆ ನೀವು 4 ಗಂಟೆಗೆ ಇಳಿಸಿದ್ದೀರಾ ಎಲ್ಲಿಯಾದರೂ? ಅದಕ್ಕೆ ಉತ್ತರ ಇಲ್ಲ ನನ್ನ ಹತ್ರ. ನಾನು ಮಾತ್ರ ನಾನು ಮೈಕಿರುವಾಗ ನಾನು ಏನು ಮಾಡ್ತೇನೆ ಅಂತ ಹೇಳ್ಬೋದು ವಿನಃ ಊರಿಗೆ ಬೇಲಿ ಹಾಕುವಂತ ಕೆಲಸ ನಾನು ಬಿಟ್ಟಿದ್ದೇನೆ. 2 ಗಂಟೆ ಕಣಹಲಿಗೆ ಕಟ್ಟಿ ನಿಲ್ಲಿಸಿದ್ದೇವೆ ನಾವು. ಇವತ್ತು ನಾನು ನಿಮ್ಮ ಹತ್ರ ಜಗಳ ಮಾಡಲಿಕ್ಕೆ ಬಂದದ್ದು ಅಂತ ಹೇಳಿದರು. ನಾವು ಜಗಳ ಮಾಡುವುದಿಲ್ಲ ನಿಮ್ಮ ಹತ್ರ. ಹೌದು, ನಮ್ಮ ಜಗಳ ಇಲ್ಲ. ಈ ಪೊರ್ತುಡು ನಮ್ಮೊಟ್ಟಿಗೂ ತಾಲೂಕ್ ಪಂಚಾಯತ್ದ ಬನ್ನಿ ಬನ್ನಿ ಮಾಜಿ ಸದಸ್ಯರು ಶ್ರೀಯುತ ಬಲೆ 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 ಅಂಚ ಆಪ್ಯಾರ್ ಮೇರು ನಮ್ಮೊಟ್ಟುಗುಲ್ಲೇರು ಅರೆಗು ಇಡೀ ನಮ್ಮ ಏರಾಣ್ಲ ಗುರಿ ಬಲೆ ಅಣ್ಣ. ಅರ್ತಿ ಬಿರ್ತಿದ್ದ ಸ್ವಾಗತನ ಬಯಕೊಂದಿಲ್ಲ. ಬೇಲ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಮುರಣಿದ ಕಂಬ್ಳಡಿ ಹಾಜರಕೋಲ್ ನಿಶಾನಿಗೆ ನೀರು ಪಾಡ್ದಂಡಿರಿ. ದಯಮಲ್ತದ ಶ್ರೀತ ಅಬ್ದುಲ್ ಸಮಾದ್ ಮೇರೆ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಂತೊಂದುಲ್ಲ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ಮಾಣಾದಿಗೆ ಮಲ್ಪಡೊಂದು ಕಂಬಳಗೋಸ್ಕರ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದ ನಂಚಿನ ಸುರೂತ ವ್ಯಕ್ತಿ ಬಡಗು ಬೊಕ್ಕ ತೆಂಕುದ ಒಂಜಿ ಕೊಂಡಿ ಆದಿತ್ತದೆ. ಜೂನಿಯರ್ ವಿಭಾಗಡು ನಿರಂತರವಾದ 3 ವರ್ಷ ಚಾಂಪಿಯನ್ ಆಫ್ the year ಪ್ರಶಸ್ತಿಲ ಪಡೆದ ನಕಲು ನಿಗಲೆ ಏರ್ನ ಅಂಗಿ ಅಂಡಲ ಚೇಂಜ್ ಆವು ಬಾರ್ಕೂರು ತಗಲ ಅಂಗಿ ಚೇಂಜ್ ಆವು ಅವೇ ಸಮವಸ್ತ್ರೊಡುಲ್ಲೇರಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು. ಆರೆ ಎನ್ನಡ ಲಡಾಯಿ ಮಲ್ತನತ್ತೆ ಕಂಬ್ಳಡು ಈ ನಮನೆ ನಡಪ್ಪುಡು 2 ಗಂಟೆ ಇಂಗಲು ಕಟ್ಟದು ಉತ್ತದ ಎಲ್ಲಿಯಾಗಲು ಮಲ್ಲಾಗಲು 4 ಸಾರಿ ಮುರಾಣಿಗೆ ಇಡ್ತೀರಿ ಏರ್ಲಕ್ಕೆ ಏನಾಗಲಿ ಇನೀರಿ ಎಂಗ್ಲೇ ಜೋರ್ ಮಲ್ಪುವಾರ ಅಂತ ಅಲ್ಲಿ ಬಂಡೆ ನಾನು ಯಾರನ್ನ ಮುಂದೆ ಪೂರ್ವ ಸ್ಟೇಜಿನ ಕುಲ್ಲೊಂತು ಒಂದಿತ್ತೆ. ಇನಿ ಗುರುಪುರದ ಕಂಬಳನ್ ಪಂಡ ಒಂಜಿ 10 ಸಾರಿ ಬತ್ತದೆ ಕರೆ ಕಟ್ಪುನಲ್ತ ಪತ್ತಿನ ಇನಿ ಮುಟ್ಟಲ ಅಂಚಿಂಚಿ ಪೋನಂಗ ಕುಡ್ಲಾಗ ಇಡೆ ಬತ್ತದ ಪೋ ಒಂದಿತ್ತ ನನಗ್ಲಿಕ್ ಮತ್ತೆ ಸೂಟ್ ಕೇಸ್ ಪತ್ತೊಂದೇ ಬಹುದೆ ಕಂಬಳ ಶುರು ಮಲ್ತದೆ ಬಹುಮಾನ ವಿತರಣೆ ಮಲ್ತದೆ ಪೋಪನು ಅಂಡ ಬಾರ್ಕೋರು ಶಾಂತಾರಾಮ್ ಶೆಟ್ರನ ಎ ಬಾರ್ಕೋರು ಶಾಂತಾರಾಮ್ ಶೆಟ್ರನ ಬಿ ಗಿಡಪನಾಗಲಿ ಕಣಪ್ಪಲ ಐಡಿ ಗಿಡಪನಾಗಲಿ ಪುತ್ತಾರೆ ಒಬ್ರು ಯಾರಾದ್ರೂ ಹೇಳ್ಬೇಕಲ್ಲ ಅಣ್ಣ, ಹಾಗೆ ಆಗುದಿಲ್ಲ. ಒಂದು ಕಣಪ್ಪಲ ಬಿಡೋಲಿ ಅತ್ತ ಕಣಪ್ಪಲ ಇರ್ಲೇನು ಬಿಡೋಲಿ ಬಿಡೋಲಿ ಮತ್ತ ಉಲ್ಲೇರು ಬೈಂದೂರು ಭಾಸ್ಕರ ಮತ್ತೆ ಎಲ್ಲಿಯ ರಾಗು ಬೈಂದೂರು ರಾಗು ಕಣೆಯಲಿಗೆಯಲ್ಲಿ ಓಡಿಸೋರು ಬೈಂದೂರು ಭಾಸ್ಕರ ಮಂಜುಟ್ಟಿಗೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರರು ಕಣೆಪಲ ಐಡಿ ಬೊಕ್ಕ ಅಡ್ಡಪಲ ಐಡಿ ರಡ್ಡು ವಿಭಾಗ ಸ್ಪರ್ಧಾ ಕಣ್ಣುಟ್ಟಿತ್ತದ ಅನೇಕ ಬಹುಮಾನವನ್ನು ಪಡೆದನಾಗಲಿ ಅಡ್ಡಪಲ ಐಡಿ ನಿರಂತರವಾದ ಪ್ರಶಸ್ತಿ ಪಡೆದ ಬತ್ತನ ಪ್ರಥಮ ಅಥವಾ ದ್ವಿತೀಯ ಬಹುಮಾನದ ಸ್ಪರ್ಧಾ ಕಣ್ಣುಟ್ಟು ಇತ್ತದೆ ಕರಿನ ವರ್ಷ ಅತ್ಯಂತ ಹೆಚ್ಚು ಪ್ರಶಸ್ತಿಗಳನ್ನ ಪಡೆದನಾಗಲಿ. ಕಣೆಪಲಯದ ವಿಭಾಗಗಳ ನಿಶಾನಿಗೆ ಕೆಲವು ಹೆಚ್ಚಿನ ಕಡಿಟಿ ನಿಶಾನಿಗೆ ನೀರು ಪಾಡ್ತಾರೆ ಅತ್ತಂದೆ ನೀರು ತೂದು ಬಹುಮಾನ ಕೊರ್ಪುನ ಫಲ ಕಮಲಕೂಟ ಕೊಂಚ ವಿಶೇಷ ಗೌರವವನ್ನು ಕೊಣತ್ ಕೊರ್ತನಾಗಲಿ. ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಅಣ್ಣ ಗಿಡಪುನಾಗಲಿ ಒಂಜಿ ಪುದರ್ ಪಂಡಾಡ ಸಾವ್ಯ ಗಂಗಯ್ಯ ಪೂಜಾರರು ಅಡ್ಡಬಲ ಇದ್ದೇರ್ಲೇನ್ ಗಿಡಪು ಬೇರೆ ಬೈಂದೂರು ಮಹೇಶರೇ ಮಹೇಶ್ ಪೂಜಾರು ಬೈಂದೂರು ಮಹೇಶ್ ಪೂಜಾರರು ಕಣಪಲ ಇದ್ದೇರ್ಲೇನ ಗಿಡಪು ಬೇರೆ. ಅಣ್ಣ ನಿಖಿಲ ಮಾತಿನ ಸಾಕಾರುಡು ಎಡಮರ ಗಂಟೆ ದುಂಬು ಕಣಪಲಯದ ಸ್ಪರ್ಧೆ ಮುಗ್ಗಿಲಕ್ಕೆ ಒಂಜು ನಿಖಿಲ್ ಸಾಕಾರ ಕೊರಡು ದಯಪಂಡ ಎಲ್ಲ ತಿರುವಾಯಿಲ್ ಗೊತ್ತದ ಅಮೃತೇಶ್ವರ ದೇವರನ ಧ್ವಜಾರೋಹಣದ ಕಾರ್ಯಕ್ರಮ ಆಯ್ತು ಒಟ್ಟುಡು ಸಂಕ್ರಮಣ ಪ್ರಾರಂಭ ಆಪಣು ಲೈಟ್ ಆಫ್ ಮಲ್ಪಡೋದು ನಮ್ಮ ಒಂಜಿ ಬಹುಮಾನ ವಿತರಣೆ ಕೊರ್ರಾಪಣ ಅಂತೂ ನಿಖಿಲ ಮಾತು ಸಾಕಾರುಡು ಒಲ್ಲಿಯರೆ ಉಲ್ಲರತ್ತ ಆ ಈರ್ ಪಂಡ ಧೈರ್ಯ ಯಾವ ಯಾವ ಅಣ್ಣ ಆಕಲ ಒಂಚೂರು ದುಂಪು ಅನ್ನಡೆ ಉರ್ಪ್ಲೆ ಅಣ್ಣ ಕಣಪಲ ಇದ್ದಾಗಲ್ಲ ಅಡ್ಡಬಲ ಇದ್ದಾಗಲ್ಲ ಜಪ್ಪರ ಇತ್ತಂಡ ಕಡೆಯುತ್ತ 10 ನಿಮಿಷದ ಪುರುಷೋತ್ ಕೊರ್ಪಾಂಗಿಲು ಐದು ಬೊಕ್ಕ ಕಣಪಲ ಜನ ಬಿಡ್ಪಾಯ್ತ ಗುರುಪ್ರಕಾರ ಮಗರ ಗೊತ್ತು ಸಾತ್ವಿಕ್ ಸತೀಶ್ ಶೆಟ್ಟನ ಗುರುಪುರಕಾರ ಮಗರ ಗೊತ್ತು ಸಾತ್ವಿಕ್ ಗುರುಪುರಕಾರ ಮಗರು ಗೊತ್ತು ಗುರುಪುರ ಕಾರ ಮಗರು ಗೊತ್ತು ಗುರುಪುರ ಕಾರ ಮಗರು ಗೊತ್ತು ಅಡ್ಡ ಅಲ್ಲಿಗೆ ಮತ್ತೆ ಕಣೆ ಅಲ್ಲಿಗೆ ಕಣಪಲ ಇಲ್ಲ ಅಡ್ಡಪಲ ಇಲ್ಲ ಕಟ್ರ ಬಾಕಿ ಇತ್ತು ಅಣ್ಣ ಕೂಡ್ಲೆ ನಿಗಲು ಬರೋಣ ಅಣ್ಣ. ಆಯ್ನಾತ್ ಬೇಗ ನಿಗಲಿಗೆ ಕಣಪಲ ಇದ್ದಾಗಿಲ್ಲ ಭಾಷಣ ಆಯ್ನಾತ್ ಬೇಗ ಉಪಯೋಗ ಮಲ್ಪಲೆ ನಿಗಲು ಕೇಟಿಡ ಬತ್ತಿ ಕೂಡಲೇ ನಿಗಲೇನು ಬುಡ್ಪಾನಂಚಿನ ಕೆಲಸ ಎಂಗುಲು ಮಲ್ಪ. ತನ್ನ ವಿದ್ಯಾರ್ಥಿ ಜೀವನದ ಸಂದರ್ಭಡೆ ಕಂಬಳಡೆ ಕಂಬಳ ಕ್ಷೇತ್ರವು ಪಾದಾರ್ಪಣೆ ಮತ್ತು MBA ಪದವೀಧರ ಅಂಡ್ಲ. ಕಂಬಳಗೆ ಬರ್ನಾಗ ಅವು ಜಾನಪದ ಕ್ರೀಡೆ ನೆಕ್ಕ ಕೊರ್ಪುನಂಚಿನ ಪ್ರೋತ್ಸಾಹ ಲೆಕ್ಕ ಖರ್ಚು ಮಲ್ಪನ ದುಡ್ಡು ಅವು ಒಂಜಿ ಕಲೆಯನ್ನು ಹೊರ್ಪರ ನಮ್ಮ ಮಾತ ಮಲ್ಪನಂಚಿನ ಒಂಜಿ ಪ್ರಯತ್ನ. ಅಣ್ಣ ಅಡ್ಡಬಲ ಇದ್ದಾಗಲೂ ಕಣಬಲ ಇದ್ದಾಗಲೂ ಕರಕಿ ಜಪ್ಪರ 5 ಗಂಟೆಗೆ ಸರಿಯಾದ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪಣ ಬಂತೀರಿ. ಸಮಯಕ್ಕೆ ಸರಿಯಾದ ಮಾತಲ್ಲ ನಡತೊಂದು ಪೊಂಡ. ವಾಮಂಜಿಯವರು ತಿರುವಾಯಿಲ್ ಗೊತ್ತು, ವಾಮಂಜಿಯವರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ. ವಾಮಂಜೂರು ವಾಮಂಜೂರು ನಿಖಿಲ್ ಮಾತ ಪಿರೌಲ ವಾಮಂಜೂರು. ಪಾಡ ಅಂದ ಪಡಿಕೆ ಮೇತದಲ್ಲ. ಹಾಂ ಹಾಂ ಸರಿ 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 ಸರಿ. ಕಣಪಲಾಯಿಗೆ ಕಮಲಡ ವಿಶೇಷ ಗೌರವ. ಕಣಪಲಾಯಿದ ಛಾಯಾಚಿತ್ರಗೂ ಜಾಗತಿಕ ಮಟ್ಟದ ಒಂಜನೇ ಬಹುಮಾನ ತೆಗೆದು ಕಣಪಲಾಯಿದ ಅಂಚನೆ ಕಂಬಳದ ಓಟದ ಸ್ಪರ್ಧದ ಛಾಯಾಚಿತ್ರಗೂ ಜಾಗತಿಕ ಮಟ್ಟದ ಒಂಜನೇ ಬಹುಮಾನ ಬರ್ತಾನೆ. ಈ ಬರ್ತುಡು ನಮ್ಮೊಟ್ಟಿಗೂ ಮಲ್ಲೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಅಬುಸಾಲಿ ಮೇರು ಮಿತ್ತ ಚಾವಾಡ್ ಉಪಸ್ಥಿತರುಳ್ಳರು. ಅರೆಗೆ ಇಡೀ ನಮ್ಮ ಕಂಬಳಕೂಟದ ವತಿಡ್ದು ಆರ್ತಿ ಬಿರ್ತಿದ ಸ್ವಾಗತನು ಬೇಕೊಂದಲು. ಅಂಚನೆ ಆಳ್ವಾಸ್ ನೋಡು ಸಿರಿ ತಗಲೆ ಛಾಯಾಚಿತ್ರ ತೈಲವರ್ಣ ಚಿತ್ರದ ಸ್ಪರ್ಧೆ ಮಲ್ತನದಾಗ ಕಣಪಲಾಯನ ಗಿಡಪನಂಚಿನ ಆವಂಜಿ ಚಿತ್ರಗೂ ಪ್ರಥಮ ಬಹುಮಾನ ಬರ್ತನೆ. ಆ ಬಲೆ ಅಣ್ಣ ಏರ್ನ ಒಂಚೂರು ಪುದರ್ ನಾರಾವಿ ಅಡ್ಡ ಬಲ ಇದ್ದ ಆ ಪುದರ್ ಏರ್ನ ನನ್ನ ಸುರುಕೇನು ಹೈಕೋರ್ಟ್ ಅಡ್ವೊಕೇಟ್ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ವಲ್ ಶೆಟ್ರ್. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ವಲ್ ಶೆಟ್ರ್ನ ಇನಿ ಕಂಬಳಕೂಟಡೆ ಅತ್ಯಂತ ಹಿರಿಯ ವ್ಯಕ್ತಿ ನಾರಾವಿ ಯುವರಾಜ್ ಜೈನರನ್ನ ಸುಪುತ್ರ ಅದೇ. ಕಂಬಳಗೂ ಅಡ್ಡಿ ಆತಂಕಗಳು ಬರ್ನಾಗ ನ್ಯಾಯವಾದಿಗಳಿಗೆ ಬೋಡಿತನ ಹಿರಿಯ ನ್ಯಾಯವಾದಿಗಳಿಗೆ ಪೂರಾ ದಾಖಲೆಯನ್ನು ಒದಗಿಸಿ ಅದು ಕೊರತು ಕೋರ್ಟ್ ಕಚೇರಿ ವಾವಂಜಿ ತೊಂದರೆಲ್ಲ ಅವನ್ ಲೆಕ್ಕ ಹತ್ತು ಒಂದು ಬತ್ತನಾರೆ ನಾರಾವಿ ರಕ್ಷಿತ್ ಜೈನ್. ಇನಿ ಒರಿ ವಕೀಲರು ಒರಿ ಡಾಕ್ಟ್ರು ಅಗಲೇ ಬಾರಿ ಸಹಯೋಗ ಆನಿಡ್ದೀನಿ ಮುಟ್ಟಲ್ಲ ಅಡ್ಡಬಲ ಇದು ಇರ್ಲಿನ ಕಟ್ಟನಗಲ ಆ ದಿನಕ್ಕುಲೆಡ್ಲ ಒಟ್ಟುಡಿತನಗಲೆ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ವಲ್ ಶೆಟ್. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ ಶೆಟ್ಟನ ಕನಪ್ಪಲದರ್ಲು. ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಮುರಾಣಿದ ಬಲ್ಕುಂಜಿದ ಕಮಲಡಿ ಆಜರಿಕೌಲು ನಿಶಾನಿಗೆ ನೀರು ಬಾರ್ದನಂಚಿನ ಎರಲು ಕಾಂತಾವರ ಬೇಲಾಡಿ ಬಾವ ತಗಲು. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ವಲ್ ಶೆಟ್ಟರ್ನ. ಎ ಬೊಕ್ಕ ಬಿ ಗಿಡವನಗಲ ಒಂಜಿ ಪುದರ್ ಪಂಡೆರಡ ಪೊರ್ಲಾಪುಂಡು ಅಣ್ಣ ಏರಾಂಡ್ಲ ಊರಿ ಪನ್ಪರ ಭಟ್ಕಳ ಹರೀಶರ್ ಒಂಜಿ ಭಟ್ಕಳ ಶಂಕರ ಹಾಂ ಇಜ್ಜಿ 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 ಬ್ಯಾಂಡ್ ದಾಗಲಿ ಇವರ ಉರ್ಪ್ಲೆಣ್ಣ ಅಂಚು ಪೋಯರ ಹಾಂ ಹಾಂ ಆಯ್ನಾತ್ ಬೇಗ ನಮ್ಮ ಕಮಲನ ಒಂಜಿ ಪೊರ್ಲೂರು ಸುದರ್ಪ್ಲಕ್ಕೆ ಎಲ್ಲನ ಯಜಮಾನಗಳ ಸಹಕಾರ ಕೆನದುಲ್ಲ. ಲೆತ್ತಿ ಕೂಡಲೇ ಕರೆಕ್ ಬರ್ಪುನ ಕರೆಕ್ ಬತ್ತನ ಅಲ್ಪ ಹೆಚ್ಚು ಸಮಯ ಹಾಳು ಮಾಡ್ತಾನಂದ್ರೆ ಕಂಬಳ ಮುಗಿದ್ಕೊರ್ನ. ಬ್ಯಾಂಡ್ ತಗಲಿ ಚಾಪರ ಬೈರ ಮುರಾಣಿದ ಕಂಬಳದ ಕೂಟಡು ಅಡ್ಡಬಲಾಯದ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪಡೆಯನಾಗಲಿ ನಾರವಿ ಯುವರಾಜ್ ಜೈನರ್ನೇರ್ಲು ಇನ್ನಿತ ಕೂಟಡವು ಜತ್ತೊಂದುಲ ಕರಕ್ಕೆ ಎರ್ಲವೇ ಪುದರ್ಬೇತೆ ಮುರಾಣದ ಕೂಟಡು ರಡ್ಡನೇ ಬಹುಮಾನ ಅಡ್ಡಬಲಾಯದ ಪಡೆಯನಾಗಲಿ ಗೌರವ ತೀರ್ಪಡೆದನಾಗಲಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನಾಗಲಿ. ಭಾರಿ ಪೊರ್ಲುದ ಒಂಜಿ ಪರಿಸರ ಮಿತ್ತಿಗೆ ಮಸ್ತ್ ಸುಧಾರಣೆ ಅವರ ಇಪ್ಪು. ಈ ಪರಿಸರನು ಕರಿನ ಒಂಜಿ ತಿಂಗಳು ಬೊಕ್ಕ ಒಂಜಿ ಎಳೆನ್ಮ ಪತ್ತು ಸಾರಿ ನಮ್ಮ ಮನೆಟ ಬತ್ತದ ವಾ ದಿಕ್ಕಿಡ್ದು ವಾ ದಿಕ್ಕಿಗೆ ಗಿಡ್ತಂಡ ಆವು ಪನ್ನ ತುರುತ ಆಯ್ಕೆದ ಸಂದರ್ಭಗಳ ನಮ್ಮ ಇತ್ತ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಬೋಳಂಬಳ್ಳಿ ಬೋಳಂಬಳ್ಳಿ ಇನ್ನು ವೇದಿಕೆಡೆ ಸಭಾ ಕಾರ್ಯಕ್ರಮದ ಒಟ್ಟುಗೊಂಜಿ ಮೂಜಿ ಜನಕ್ಕೂ ಸನ್ಮಾನದ ಕಾರ್ಯಕ್ರಮ ನದಿ ಒಂದೇರು. ಹರಿಯಪ್ಪ ಪೂಜಾರರು, ಶಿವಾನಂದ ರಂಜಾಳ, ಗುರುವಪ್ಪ ಪೂಜಾರನ ಕೆದುಬರಿ ಗುರುವಪ್ಪ ಪೂಜಾರನ ಶ್ರೀಮತಿಯರು ದಯದೀದ್ ನಿಖಿಲ ಈ ಪೊರ್ತುಡು ವೇದಿಕೆಗೆ ಬರಡೊಂದು ಪಡೆದು ನಿಖಿಲ ವಿನಂತಿ ಮಂತೊಂದುಲ್ಲ. 5 ಗಂಟೆ ಕರೆಕ್ಟ್ ಆದ ಸಭಾ ಕಾರ್ಯಕ್ರಮ ಆಪಣ. ಕಾಂತಾವರ ಬೇಲಾಡಿ ಭಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ನ ಎ, ಅಂಜನೇಯ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ನ ಬಿ. ನಾವಿರ್ದ ಇಲ್ಲಿ ಆಗಲಿ ಅಂಚನೆ ನಾವಿರ್ದ ಮಲ್ಲಾಗಲಿ ನಾವಿರ್ದ ಇಲ್ಲಿ ಆಜಿ ಸಾಲು ಐನ ಬೆರಿಕ ನಾವಿರ್ದ ಮಲ್ಲ ನಾಲ್ ತಾಲು ಒಂದು ಪರಸ್ಪರ ಹೊಂದಾಣಿಕೆಗೋಸ್ಕರ ಮಲ್ತೊಂದರಣ್ಣ ಅಂಡ ವಾ ಕಾರಣಗಳ ಲೆಪ್ಪುನಗನಿಗಳು ಕರೆಕ್ ಬರ್ನ ತಡಮಲ್ಪರ್ಲ ಬಲ್ಲಿ ಕರೆಕ್ ಬತ್ತನಲ್ಪ ಅಗತ್ಯ ಹೆಚ್ಚು ತಿರ್ಗ ವರ್ಲ ಬಲ್ಲಿ ಒಂದು ನಿಗಲ ಸಾಕಾರಣ ಎಂಗ್ಲಿಕ್ಕೆ ನೊಂದುಲ್ಲ. ಬಂಧುಗಳೇ, ಇಂದಿನ ಈ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್, ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು, ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪ್ಪಲಯದ ಬಾರ್ಕೂರು ಎ. ನಾಲ್ಕು ಅಣ್ಣ ಕಣಪಲಾಯಿ ತಗಲ್ ನಿಖಿಲ್ನ ಪಾಸನ ಆಯ್ನಾತ್ ಬೇಗ ಬೆರಿಕ್ ಬೆರಿ ಗಿಡ್ತದ ನಿಖಿಲ್ ಕಣಪಲಾಯಿ ಕತ್ತಲ ಆವಡು ದುಂಬು ಅತ್ತನ್ನ ಒಂಜಿ ಎಡ್ಮ ಗಂಟೆ ತುಂಬಣ್ಣ ನಿಖಿಲ ಒಂಜಿ ತೀರ್ಪು ಆಪ್ಲೆಕ್ಕ ಆಯ್ನಾತ್ ಹೆಚ್ಚಿನ ಅಗಲಿ ನಿಶಾನಿಗೆ ನೀರು ಪಾಡ್ಲೆ ಎಂದು ಎಂಗಲು ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ದಾನ್ ಬಂಡ ಆನ್ ಎರ್ತೂರು ರಾಜೀವ್ ಶೆಟ್ಟರಿಗೆ ಶಾಲ್ ಮೂಲ್ ಪಾಡಿಯರು. 6 ಗಂಟೆಗೆ ಸರಿಯಾದ ಸಭಾ ಕಾರ್ಯಕ್ರಮ ವೇದಿಕೆ ನಡಪರುಂಡು. Sahakara Ratna M N doctor M N Rajendra ಕುಮಾರ್ರಿಗೆ ವಿಶೇಷವಾದ ಬಿರುದು ಪ್ರದಾನವಾದ ಸನ್ಮಾನ ಕಾರ್ಯಕ್ರಮ. ಅಂಚನೆ ಶ್ರೀ ಹರಿಯಪ್ಪ ಪೂಜಾರಿ ಮೊಗರು ಸಂಕೇತ, ಯಶೋಧ ಗುರುವಪ್ಪ ಪೂಜಾರಿ ಅಂಚನೆ ಶಿವಾನಂದ ರಂಜಾಳ ಮಕ್ಕಳಿಗೆ ಈತ ಜನಕ್ಕೂ ವೇದಿಕೆ ಮುಜ್ಜನಕ್ಕೂ ವಿಶೇಷವಾದ ಗೌರವ ಸನ್ಮಾನದ ಕಾರ್ಯಕ್ರಮ ಎಲ್ಲ ಉಂಟು. ಅವಳು ರಡ್ಡು ಬಂಡಾಲ ಬಚ್ಚರ ಬಜ್ಜಿಯಲ್ಲ ಮಾತ್ರ ತಿಳಿ ಒರಿನೇನು ಪತ್ತಂಬಲೆ ಪೂರ 10. ಹಲೋ, ಚುರುತ ವರ್ಷದ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಡು ಕಣಪ್ಪಲಾಯ್ಡಿ 7 ಜತೆ ಇರಲಿ ನಕಲ್ ಪಾಲ್ ಪಡೆಯೊಂದುಲ್ಲೇರಿ. ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಮೂಳೂರು ಅಡ್ಡೂರು ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಡು ಕಣಪ್ಪಲಾಯ್ಡಿ 7 ಜತೆ ಇರಲು ಪಾಲ್ ಪಡೆಯೊಂದುಲ್ಲ. ವಾಮಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ, ಗುರುಪುರ ಕಾರಮೊಗ್ಗರ ಗೊತ್ತು ಶಾಸ್ಮಿತ್ ಸತೀಶ್ ಶೆಟ್ಟನ, ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ಟನ, ಕಾಂತಾಪುರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ಟನ, ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಎ, ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಬಿ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ. ಅಂಚನೆ ಅಡ್ಡಪಲಾಯಿಡಿ ಮೂಜ್ಜತೆಯರ್ಲು ಇದಮುಟ್ಟ ಕರೆಕ್ ಜತ್ತದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ, ಕಾಂತಾಪುರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಎ, ಕಾಂತಾಪುರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಬಿ. ಇನ್ನಿತ ಈ ಕಂಬಳ ಕೂಟ ಕಾರ್ಯಕ್ರಮಕ್ಕೂ ಹಲೋ ನಮ್ಮೊಟ್ಟಿಗೂ ಹಲೋ ಪಲ್ನೆ ಗ್ರಾಮ ಪಂಚಾಯತ್ ಐನ ಕಾಪನ್ ಬಡ್ಚಿ ನಮ್ಮ ಬುಡ್ಪಾಗ ಅಧ್ಯಕ್ಷ. ಹಲೋ ದಯಪಂಡ ಸಮಯಕ್ಕೆ ಸರಿಯಾದ ಜತೆ ಕಣಪಲ ಇದ್ದಾಗಲೆಲ್ಲ ಶ್ರೀಯುತ ಶಂಭು ಮೇರೆ ನಮ್ಮೊಟ್ಟಿಗೂ ನಮ್ಮ ದಾದ ಆ ಬಾರಿ ಜಪಡವನ ಈ ಬಾರಿ ಜಪಡವನ ಅಂತ ಆಲೋಚನೆ ಮಾಡ್ಕೊಡವು. ಅರ್ತಿ ಬಿರ್ತಿದ ಮೊಕ್ಕಿದ ಸ್ವಾಗತದೊಟ್ಟಿಗೂ ಗೌರವ ಮಾನಾದಿಗಿನ ಸಂದೈತ ಮಂತಂದುಲ್ಲ. ಬೋಳಾರ ತ್ರಿಶಾಲ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ, ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ. ಹಲೋ, ಏರ್ನೇ ಇರಲ ತಯಾರ ಒಂದುಲ ಬಾರ್ಕೂರು ಬಿ, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಬಿ, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕಣಪಲ ಇದ್ದಾರೆ 2ನೇ ನಂಬರ್ ತೆರಲು. ಮೂಳೂರು ಅಡ್ಡೂರುದ ಸುರುತ ವರ್ಷದ ಕಂಬಳಡಿ ಒಟ್ಟುಗು ಇದ ಮುಟ್ಟ 105 ಜತೆ ಇರಲು ಕರಿಕೆ ಜತದ ನಾವೆರದ ಎಲ್ಲಿ ವಿಭಾಗಡು 57 ಜತೆ, ನಾವೆರದ ಮಲ್ಲ ವಿಭಾಗಡು 18 ಜತೆ, ಬಲ್ಲುದ ಮಲ್ಲ ವಿಭಾಗಡು 7 ಜತೆ, ಬಲ್ಲುದ ಎಲ್ಲಿ ವಿಭಾಗಡು 13 ಜತೆ, ಕಣಪಲಾಯದ ವಿಭಾಗಡು 7 ಜತೆ, ಅಡ್ಡಪಲಾಯದ ವಿಭಾಗಡು 3 ಜತೆ, ಒಟ್ಟಿಗೂ 105 ಜತೆ ಇರಲು ಇನ್ನಿತ ಕೂಟೋಡು ಇದ ಮುಟ್ಟ ಪಾಲ್ ಪಡೆದ. ಎಂಗಿಲ ನಿರೀಕ್ಷೆಲ ಇತ್ತ ನಾವುಲೆ 100 ಹಿಡಿದು 105. ಈ ಪೊರ್ತುಡು ನನೂರಿ ಕಂದಾವರ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಶ್ರೀಯುತ ಸುನೀಲ್ ಮೇರ್ ನಮ್ಮೊಟ್ಟುಗೊಲ್ಲೇರು ಅರೆಗ್ಲ ಗುರುಪುರ ಕಂಬಳಕೂಟದ ಸರ್ವೇರ್ನಲ ಪರವಾದ ಮೋಕೆದಿಂಜಿನ ಸ್ವಾಗತ ಅಂಚನೆ ಗೌರವ ಮಾನಾದಿಗೆನು ಸಂದೈತ ಮಲ್ತೊಂದುಲ್ಲ. ನಿಶಾನಿದಲ್ಪ ಮೂಜಿ ಜನತ ಪುದರ್ ಒದ್ದು ಪಂತನಮ ಜವಾಬ್ದಾರಿ ನಿಗಿಲೆ ಗುಂಡಣ್ಣ ಎಲ್ಲ ಅಪವಾದ ಬರ್ರ ಬುಡ್ಜಿ ಮೂಜ್ ಜನತ ಪುದರ್ ಒದ್ದು ಪಂತ ನಿಶಾನ್ ಬಾರ್ಕೂರು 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 ಬಿ ಬಾರ್ಕೂರು ಬಿ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಬಿ ಗೋಪಾಲ್ ಶೆಟ್ಟರು ಬೋಡಿತ್ತನವರು ಶ್ರೀ ರಾಮಕೃಷ್ಣ ಶೆಟ್ಟಿ ಪಣಿಮಜಲು ಚಂದ್ರಹಾಸ ಕೆದುಬರಿ ನಿಶಾನಿದಲ್ಪ ನಿಖಿಲ್ ಉಲ್ಲರ ಇಜ್ಜರ ಸ್ಪಷ್ಟ ಇಂಕ್ಲೆಕ್ ಪನಡು ಓ ಎಡಮರ ಗಂಟೆ ದುಂಬು ಕಣಪಲಾಯದ ಸ್ಪರ್ಧೆಯನ್ನು ಮುಕ್ತಾಯ ಮಲ್ಪಡು ಒಂಜಿ ಅಭಿಪ್ರಾಯ ಉಂಡು. ನಿಖಿಲ್ ಮಾತಿರ್ನಲ ಸಹಕಾರ ನೆಕ್ ಭಾರಿ ಅಗತ್ಯ. ನನ್ನ ಒಂಜಿ ಜೊತೆ ಇರಲು ಕಣಪಲಾಯದ ಕರಕಿ ಜಪ್ಪರ ಉಲ್ಲಗೆ ವಿಶೇಷವಾದ ನೆಕ್ಕೊಂಜಿ ಅವಕಾಶ ಕೊರೊಂದಿಪ್ಪುನು ಮೂಲ್ಕಿ ಕೊಳಚೆ ಕಂಬಳ ಇನಾಯತ್ ಆಲಿಯರ್ನ ಕಂಬಳದ ಗೌರವ ಅಧ್ಯಕ್ಷರ್ನ ಪುದಾರ್ದ ಎರಲು ಜಪ್ಪನ ಹಿಡ್ದ ಹತ್ರ ಕರೆಕ್ಟ್ ಜಪ್ಪರ ಅವಕಾಶ ಐತೆ. ಬೇತ ಸಂದರ್ಭ ದಂಡ ಈತ್ ಬರ್ತಾ ಹಿಡ್ಬೇಕು ಹಂಚಿಡ್ದೆ ಬರಡು. ನಯನ್ ಬಂಡ ಆರ್ನ ಪುದರ ಆಯ್ಕೊಳ್ಳಿ ತಡಮಲ್ ಪೊಡು ಎರ್ಲು ಅಂತೂ ಸರ್ವಿಸ್ ಆಗಲತ್ತೆ ದಾಯಿ ತಡಮಲ್ ಪೊಡು. ಮೇರು ಊರ್ದಾರ ಕನ್ನಡದಾರ हिंदी आप कहाँ से आ रहे हैं? इधर आओ, इधर आइए प्लीज। कहाँ से आ रहे हैं? पहली बार देख रहे हैं क्या? या एक कंबल पहली बार देख रहा है? आओ आओ इधर आओ। ಬೋಳಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ನಡ್ಡಬಲಾಯ್ತ ಬೋಳಾರ ಮುರಣಿದ ಕಂಬಳದ ಕೂಟುಡು ಬಳ್ಕೋರದ ಕಂಬಳಡಿ ಅಡ್ಡಬಲಾಯ್ಟ ರಡ್ಡನೆ ಬಹುಮಾನದ ಗೌರವ ತೀರ್ಪಡಿನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ. ಹಲೋ ನಾವಿರ್ದೆ ಇಲ್ಲಿ ಆಗಲಿ ಬರ್ತಾರ ಗೇಟ್ ತಡೆಗೆ ನಾವಿರ್ದೆ ಇಲ್ಲಿ ಆಗಲಿ ಆ ಕಣಪಲ ಆಯ್ತಾಗಲಿ ಓಲ್ ಆಗಲಿ ಮುಲ್ಕಿಡ್ದು ಬಿದಾಡ್ದಿರಾ. ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಉಪ್ಪಿನಂಗಡಿ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಶ್ರೀಯುತ ಉಮೇಶ್ ಶೆನಾಯ್ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಈ ಕಂಬಳ ಕೂಟಗೂ ಅರ್ಥ ಬಿರ್ತಿಡು ಎದುಕೊಣೊಂದುಲ್ಲ. ಅಂಚಿನೆ ಅರಡಪ್ಪ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರು ನಮ್ಮನ ಎರಡನೇ ಯಜಮಾನರಾದಿತ್ತದೆ ಬಹುಮಾನ ಎಲ್ಲ ಪಡೆದನಾರು ಮರಣದ ಕೂಟುಡು ನಾವಿರದ ವಿಭಾಗಡು ಒಂಜನೆ ಬಹುಮಾನ ತೀರ್ಪಡೆದ ಆ ಮೂಲ್ಕಿ ಕೊಳಚಿ ಕಂಬಳ ಶ್ರೀಯುತ ಇನಾಯತ್ ಅಲಿಯರ್ನ ಕಂಬಳದ ಗೌರವ ಅಧ್ಯಕ್ಷರನ್ನ ಕಂಬಳಗೆ ಹಲೋ ಮುಳೂರದ ಕರೆ ಒಂಚೂರು ಜಾಗೃತೆ ಮಲ್ತೊಲ್ನೆ ಎರ್ಲು ಜಾತೋದಲ್ಲ ಅಧ್ಯಕ್ಷರನ್ನ ಗೌರವ ಅಧ್ಯಕ್ಷರನ್ನ ಎರ್ಲು ಬೊಂಡ ಬಲೆ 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 ಮೂಲ್ಕಿ ಕೊಳಚಿ ಕಂಬಳದ ಪುದಾಡ್ ಇನಾಯತ್ ಅಲಿಯರ್ನ ಕಂಬಳದ ಗೌರವ ಅಧ್ಯಕ್ಷರ್ನ ಈ ಕೂಟಗೂ ಒಂಜಿ ನೇತೃತ್ವವನ್ನು ವಹಿಸ ಒಂದು ಕೂಟವನ್ನು ಭಾರಿ ಪೊರ್ಲ ಅವರ ಮಲ್ಲ ಕೊಡುಗೆಯನ್ನು ಕೊಡ್తున్నారు ಇನಾಯತ್ ಅಲಿಯರ್. ಅಲೆ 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 ಪತ್ತಿ ಪಿರತುಲೆ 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 ಬನಿಯಾನ್ಲು ಇರುವಾಯಿಲ್ ದೊಡ್ಡ ಗುತ್ತದಾಗಲ್ಲ ಉಂಡು. ನಮ್ಮ ಇನಿತ ಕೂಟಗೂ ಕೇಶವ ಮಂಡಲ ಅರೇನು ಅತಿ ಪ್ರೀತಿ ಕೂಟಗೂ ಸ್ವಾಗತ. ಹೈಕೋರ್ಟ್ ನನವರು ವಕೀಲರು ಇನಿ ಕರೆಗೆ ಜಾತೊಂದುಲ್ಲೇರು. ಕರ್ನಾಟಕ ಸರ್ಕಾರದ ಸಭಾಪತಿ ಲೈನ ಯುಟಿ ಖಾದರ್ ನಿನಿತ ಕೂಟಗೂ ಬರಂದಲ್ಲೇರು ಆದರೆ ಈ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಗಣಪಲಾಯಿತ ಇನಾಯತ್ ತಾಲಿಯರ್ನ ಪುದಾರ್ದೇರ್ಲು ಕರೆಕ್ಕೆ ಜಪ್ಪನಾಗ ಸ್ವತಃ ಕರ್ನಾಟಕ ವಿಧಾನಸಭೆತ್ತ ಗೌರವಾನ್ವಿತ ಸಭಾಪತಿಲು ಅಂಚನೆ ಸುರುತ ಕಂಬ್ಳಡೆ ನಿಶಾನಿಗೆ ನೀರು ಪಾಡ್ತಿ ಪಾಡ್ತಾತ್ ಅತ್ಯಂತ ಅಚ್ಚುಕಟ್ಟಾದ ಮಲ್ತದ ರಟ್ಟನೇ ವರ್ಷಡ್ಲ ಆತೇ ಯಶಸ್ವಿಯಾದ ಕಂಬಳ ಸಂಘಟನೆ ಮಲ್ತನಂಚಿನ ಗೌರವಾನ್ವಿತ ಯು ಟಿ ಖಾದರ್ ಈ ಪುರ್ತುಡು ನಮ್ಮರಪ್ಪ ಬತ್ತದು ಅರಿನೆ ಗೌರವಾದರ ಪೂರ್ವಕವಾದ ವೇದಿಕೆಗೆ ಸ್ವಾಗತ ಮಲ್ತುಂದುಳ್ಳಿರೆ ಗೌರವಾನ್ವಿತ ಯು ಟಿ ಖಾದರ್. ಕರಾವಳಿ ಜೋಡು ಕಾರ್ಯಕ್ರಮ ಅಡ್ಡೂರು ಜೋಡು ಕಾರ್ಯಕ್ರಮ ಕೂಟದ ಈ ಭವ್ಯ ವೇದಿಕೆಗೆ ಕರ್ನಾಟಕ ರಾಜ್ಯದ ಸಭಾಪತಿ ಲೈನ ನರಿಂಗಾನ ಕಮಲದ ಗೌರವ ಅಧ್ಯಕ್ಷರೇನ ಸನ್ಮಾನ್ಯ ಯು ಟಿ ಖಾದರ್ ಬೈದರು ಆರೇನ ಅತಿ ಪ್ರೀತಿಡಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದಲ್ಲ. ರಾಜು ರಾಜು ನಾಯರದ ಎಲ್ಲ ವಿಭಾಗದ ಯಜಮಾನಗಳು ಗಮನಿಸಲಿ ಅಡ್ಡ ಪಲದೇರನ ಚಾನ್ಸ್ ಬೆರಿಕು ನಿಖಲ್ ಸುರುತ ಸಾಲು ನನಗೆ 15 ನಿಮಿಷದ ಸಮಯ ಉಂಡು ಆಯ್ತಾ ಬೆರಿಕೆ ನಾಯರ್ದ ಇಲ್ಲ ವಿಭಾಗ ತಕ್ಕಲು ಎರ್ಲನ್ ಗೇಟ್ ದಾಡೆ ಪತ್ತೊಂದು ಬರೋಣ ಜಿಲ್ಲಾ ಪಂಚಾಯತ್ ಸತ್ಯ ಆದ್ಯತೆ ಸದಸ್ಯರು ಬೆಲ್ಲೂರು ಉಪಸ್ಥಿತಿ ಗೌರವಿಸಲು ಅವರನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟನ ರಡ್ಡ ನಂಬರ್ ತಲೆಗಳ ಉಪ್ಪಿನಂಗಡ್ಡು ಒಂಜಿ ಕೃಷ್ಣಲೀಲ ನಿವಾಸ ಯಶೋಧರ ಗೌಡರೆಗಳ ಕಡಂದಲಂಬುಡ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರೆಗಳ ಲೊರಟ್ಟ ಕುರಿಯಾಳ ಲವೀನ ಅರುಣ್ ಡಿಸೋಜರೆಗಳ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಸೆಟ್ಟರೆಗಳ ವೇಣೂರು ಪೆರುಂಬಡ ಪಾದಮನೆ ರೂಪಾಟ್ ಅಭಿ ಪಾಯ್ಸರೆಗಳ ಕಾಂತಾವರ ಬಂದೋಟ್ ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹೇಬರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿನ ದಿನೇಶ್ ಬಂಡ ರಡ್ಡು ನಂಬರ್ ತಲೆಗಳ ಪಡುಬಿದ್ರೆ ಕಾತ್ಯಾಯಿಂದ ಕ್ಲೆಗಳ ಐತ ಬೆರಿಕ್ ನಾಯಿರ್ದಮಲ್ಲ ವಿಭಾಗದ ಸಾಲ ಪಲ್ಲೆ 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 ನಾಯರ್ದ ಎಲ್ಲರನ ಆಜಿ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲರ್ಲೆನ 4 ಸಾಲು ನಾಯರ್ದ ಮಲ್ಲರ್ಲೆನ ಸಾಲದ ಬೆರಿಕೆ ಕೂಡ ನಾಯರ್ದ ಎಲ್ಲರಲೆನ ಸಾಲ್ ಐತ ಬೆರಿಕ್ ಕೂಡ ನಾಯರ್ದ ಮಲ್ಲರ್ಲೆನ ಸಾಲ್ ನಿಖಿಲ ತಯಾರಾದಿ ಪೊಡನ್ನ ಹರಿವು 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 ಬಂದುಲೆ ನಮ್ಮಡಪ್ಪ ವೇದಿಕೆಡೆ ನರಿಂಗಾಣ ಕಂಬಳನ ಅತ್ಯಂತ ಅಚ್ಚುಕಟ್ಟಾದ ವ್ಯವಸ್ಥಿತವಾದ ಸಂಘಟನೆ ಮಲ್ತದ ರಡ್ಡು ವರ್ಷ ಕಂಬಳಗೂ ನಿರಂತರ ಪ್ರೋತ್ಸಾಹ ಕೊರೊಂದಿ ಪುರಂಚಿನ ಕರ್ನಾಟಕ ಯುವರಾಜ್ ಅಡ್ಡಪಾಲ ಅಡ್ಡನೆ ನಂಬರ್ ಕಾಂತಾವರ ಬೇಲಾಡಿ ಡಾಕ್ಟರ್ ಪ್ರಜ್ವಲ್ ಶೆಟ್ಟನತೆ ನಾರಾವಿ ಬಿ ಕಾಂತಾವರ ಕಾಂತಾವರ ಆನಂದ್ ಪ್ರಜ್ವಲ್ ಶೆಟ್ಟನ ಇನಿ ಸನ್ಮಾನ್ಯ ಯು ಟಿ ಖಾದರ್ ನಮ್ಮಡಪ್ಪ ವೇದಿಕೆಡುಳ್ಳೇರಿ ಅಂಚನೆ ಗಣ್ಯಾತಿ ಗಣ್ಯ ವ್ಯಕ್ತಿಲ್ನಕಲ ಈ ಪೊರ್ತುಡು ನಮ್ಮಡಪ್ಪ ವೇದಿಕೆಡುಳ್ಳೇರಿ ಅಕ್ಲೇನು ಮಾತಾರಲ್ಲ ಈ ಸಂದರ್ಭ ಗೌರವಾದರಡು ಸ್ವಾಗತ ಮಲ್ತಂದು ನೂತ್ತ ಆಜಿ ಜತೆಯರ್ಲು ಸುರುತ ವರ್ಷದ ಕೂಟೋಡಿನಿ ಕಣಪ್ಪಲಾಯದ ವಿಭಾಗಡು ಎಡಮ ಜತೆ ಬಲ್ಲುದ ಮಲ್ಲ ವಿಭಾಗಡು 7 ಜತೆ ಗುರುಪುರ ಗುರುಪುರ ಕಾರಮಗರು ಗೊತ್ತು ಗುರುಪುರ ಗುರುಪುರ ಕಾರಮಗರು ಗೊತ್ತದ ಕಣಪ್ಪಲಾಯದಿರಲು ಬಲ್ಲುದ ಎಲೆ ವಿಭಾಗಡು 13 ಜತೆ ಅಡ್ಡಪಲಾಯಿಡಿ 3 ಜತೆ ನಾವಿರ್ದ ಮಲ್ಲ ವಿಭಾಗಡು 18 ಜತೆ ನಾವರ್ದ ಎಲೆ ವಿಭಾಗಡ 57 ಜತೆ ಒಟ್ಟು 106 ಜತೆ ಏರ್ಲೆನ ಪಾಲ್ಗೊಳ್ಳುವಿಕೆಡಿ ಮೂಳೂರು ಅಡ್ಡೂರ್ದ ಗುರುಪುರದ ಸುರೂತ ವರ್ಷದ ಜೋಡುಕರೆ ಕಂಬಳಡು 106 ಜತೆ ಏರ್ಲು ಪಾಲ್ಪಡೆಯೊಂದುಲ್ಲ 106 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಗುರುಪುರದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ವೇದಿಕೆಯಲ್ಲಿ ದಿವಂಗತ ಮನೋರಮಾ ಯಜಮಾನ್ ಕೆ ಜಯರಾಮ್ ಶೆಟ್ಟಿ ವೇದಿಕೆಯಲ್ಲಿ ಗಣ್ಯಾತಿ ಗಣ್ಯರು ಉಪಸ್ಥಿತರದ್ದು ಕಂಬಳವನ್ನು ವೀಕ್ಷಿಸ್ತಾ ಇದ್ದಾರೆ. ನಿನ್ನೆಯ ದಿನ ಪೊಳಲಿಯ ರಾಜರಾಜೇಶ್ವರಿ ದೇವಸ್ಥಾನದ ಧ್ವಜ ಉತ್ಸವ ಮುಗಿದು ಧ್ವಜ ಅವರೋಹಣವಾಗಿ ನಾಳೆಯ ದಿನ ತಿರುವಾಯಿಲುಗುತ್ತಿನ ಅಮೃತೇಶ್ವರ ದೇವಸ್ಥಾನದ ಜಾತ್ರಾ ಮಹೋತ್ಸವ ಪ್ರಾರಂಭವಾಗಲಿದ್ದು, ಈ ಮಧ್ಯೆ ಯಾಕೆ ಶುಕ್ರವಾರ ಕಂಬಳ ಆಯಿತು ಶನಿವಾರ ಅನ್ನುವ ಪ್ರಶ್ನೆಗೆ ಎರಡೂ ಕಡೆಯ ಧಾರ್ಮಿಕ ಭಾವನೆಗಳಿಗೆ ಧಕ್ಕೆ ಬಾರದ ಹಾಗೆ ದೈವದೇವರ ಅನುಗ್ರಹ ಆಶೀರ್ವಾದವನ್ನು ಬೇಡುತ್ತಾ ಈ ಕಂಬಳವನ್ನು ಈ ವರ್ಷ ಪ್ರಥಮ ವರ್ಷದ ಕಂಬಳ ಆದ ಕಾರಣ ಶುಕ್ರವಾರ ಶನಿವಾರ ಆಯೋಜಿಸಲಾಗಿದೆ, ಸಂಘಟಿಸಲಾಗಿದೆ ಅನ್ನುವುದನ್ನು ಪ್ರೇಕ್ಷಕರ ಮತ್ತು ಅಭಿಮಾನಿ ಬಳಗದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ ರಡ ನಂಬರ್ದ ಕನಪಲಾಯ್ದ ಬಾರ್ಕೂರು ಬಿ ಬಾರ್ಕೂರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಬಾರ್ಕೂರು ಬಿ ಅಣ್ಣ ವೇದಿಕೆ ಶುರು ಮಲ್ಪ್ಲೇನಿಗಳು. ಹರಿ ಓಂ. ಬೊಲ್ಲಿಗಿರಿ ತುಲ್ಲಾಯೆ ಉಳ್ಳಾಲ್ತಿನ ಮೋಕೆದ ಬಾಲೆ ಭಾಮಕುಮಾರಿ ಮಹಾಗಣಪತಿ ದೇವರನ ಪಾದಗು ಶಿರಶಾಷ್ಟಾಂಗ ಪ್ರಣಾಮವನ್ನು ಸಲ್ಲಿಸವಂದು ಕಟಿಲಪ್ಪೆ ಉಳ್ಳಾಲ್ದಿನ ಸ್ಮರಣೆ ಮಲ್ತೊಂದು ಪೊಳಲಿದ ರಾಜರಾಜೇಶ್ವರಿ ದೇವಿನ ಸುಗಿತೊಂದು ಅಮೃತೇಶ್ವರ ದೇವರನ್ನೇ ಉಡಲರ್ಮೆ ನೆನೆತೊಂದು ವೈದ್ಯನಾಥನೇ ಉಡಲಿರ್ದೆ ವೆಂಕಟರಮಣ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಶ್ರೀ ನೀಲಕಂಠ ದೇವರಿಗೆ ಅಡ್ಡ ಬರಂದು ಮುಡ್ಡಾಯಿ ಬಾನುಡು ಉದಿತಿನಂಚಿತ್ತಿನ ಸೂರ್ಯನಾರಾಯಣ ದೇವರೇ ಮುಡ್ಡಾಯಿ ಕಡಲಿಗೆ ಮುರ್ಕುನಂಚಿತ್ತಿನ ಈ ಪೊರ್ಲ ಪೊರ್ತುಡು ತುಳು ತುಳುನಾಡದ ಪೆರ್ಮೆದ ಜಾನಪದ ಕ್ರೀಡೆ ಆಯಿನಂಚಿತ್ತಿನ ಈ ಕಂಬಳ ಒಂದು ನಮ್ಮ ಈ ಸರ್ತಿದ ಅಕೇರಿದ ಕಂಬಳ ಅಂದು ಯಾನ್ ಕೇಂದ್ ತೆರಿಯೊಂದೆ ಅಂಚಿತ್ತಿನ ಈ ಒಂಜಿ ಅಕೇರಿದ ಕಂಬಳ ಕೂಟಗು ಮೋಕೆಡ್ ಬೈದಿನಂಚಿತ್ತಿನ ಮಾತ ಕಂಬಳದ ಅಭಿಮಾನಿ ಬಂಧುಲೇನು ಅರ್ತಿ ಪೀರ್ತಿಡಿ ಸುರೂಟಾದ ಎದುಕೊನೊಂದು ಈ ಒಂಜಿ ಕಂಬಳ ಕೂಟಗು ಬೈದಿನ ಮಾತ ಯಜಮಾನ ಮಾತ ಗಣ್ಯಾತಿ ಗಣ್ಯರೇನೆ ಅತಿ ಮೋಕೆಡು ಗೌರವಡು ಪ್ರೀತಿಡು ಆದರಪೂರ್ವಕವಾದ ಎದುಕೊನೊಂದು ಈ ಸಭಾ ಲೇಸನೆ ಸುರುಮಲ್ಪರೆ ಅನುಕೇನಂದುಲ್ಲೆ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಈ ಸಮಿತಿದ ನೆಲೆಟು ನಡತೊಂದು ಪುನಂಚಿತ್ತಿನ ಈ ಪೊರ್ಲುದ ಜಾಗೆಡು ಸುರೂಟಾದ ಸುಮಾರು ವರ್ಷದ ಬೊಕ್ಕ ನಡಪನಂಚಿತ್ತಿನ ಈ ಕಂಬಳ ಒಂದು ಒಂಜಿ ಮಾಮಲ್ಲ ಪೆರ್ಮೆದ ಒಂಜಿ ಕೆಲಸ ಅಂದು ಪಂಡ ಹೆಚ್ಚಿಗೆ ಒಂದು ಇನಿತ ಈ ಕಾರ್ಯಕ್ರಮದ ಸಭೆತ ಲೇಸಿಗೆ ನಮ್ಮೊಟ್ಟಿಗೆ ಉಪನಂಚಿತ್ತಿನ ಗೌರವ ಉಪಸ್ಥಿತರಾದ ಉಪನಂಚಿತ್ತಿನ ವಿಧಾನಸಭಾ ಅಧ್ಯಕ್ಷರೇ ಕರ್ನಾಟಕ ಸರ್ಕಾರದ ಶ್ರೀಯುತ ಯು ಟಿ ಖಾದರ್ ಮೆರನೆ ಆತ್ಮೀಯವಾದಿ ಗೌರವಪೂರ್ವಕವಾದಿ ಈ ಒಂಜಿ ಲೇಸಿಗೆ ಯಾನೆ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೇನೆ ಶ್ರೀಯುತ ಇನಾಯತ್ ಅಲಿ ಗೌರವಾಧ್ಯಕ್ಷರು ಬತ್ತದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಕನಪಲದಿರ್ಲು ಮೂಲೂರ್ದ ಕರಟುಲ. ಹಲೋ, ಅದೇ ರೀತಿ ನಮ್ಮೊಟ್ಟಿಗೆ ಉಲ್ಲೇರಿ ಬ್ರಹ್ಮಶ್ರೀ ನಡ್ಪಂತಾಯ ಶ್ರೀಪಾದ ಪಾಂಗಣ್ಣಾಯ ತಂತ್ರಿಲು ಅರೆಂಗ ಗೌರವಪೂರ್ವಕವಾದ ಉಡಲೊರ್ಮೆಡೆ ಈ ಒಂಜಿ ಸಭೆತ ಸ್ಥಾನಗೂ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅರೆಗಳ ಸ್ವಾಗತ. ಹಲೋ, ಮೇರೇನು ಶ್ರೀಯುತ ಸುರೇಂದ್ರ ಕಂಬಳಿ ಕಾರ್ಯಾಧ್ಯಕ್ಷರು ಮಾನಾದಿಗೆ ಮಲ್ತು ಸ್ವಾಗತ ವಿನಂತಿ ಮತ್ತೊಂದುಲ್ಲೆ. ಒಂಜಿ ಜಾತಿರ್ಲನ ಒತ್ತ ಗಿಡವರ ಬಾಕೆಂಡುಗೆ ಸರಿ ಸರಿ ಅಕುಲು ಇತ್ತೆ ಬತ್ತದೇರು ಸರಿ ಅಕ್ಲ ಒಂಜಿ ಬುಡ್ಪಾವೇರು ಏರ್ ನಂದು ಪುದಾರ್ ಪನ್ಲೆ ಮೂಲು ಮಂಜೊಟ್ಟಿ ಅಕ್ಲ ಜನ ಬುಡ ಆವ್ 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 ಶ್ರೀಯುತ ತಂತ್ರಿಲೆಗಲ ಶಾಲ್ಪಾರ್ದು ರಘುರಾಮ ನಾಯಕರ್ನ ಒಂಜಿನ ನಂಬರ್ದ ನಾವರ್ದ ಮಾಲ. ಅದೇ ರೀತಿ ನಮ್ಮ ಈ ಲೇಸಿಗೆ ಇತ್ತೊಟ್ಟಿಗೆ ಶ್ರೀಯುತ ಮಾಧವ ನಾಯಕರ್ ಆರ್ ಕೆ ಟ್ರಾವೆಲ್ಸ್ ಮಂಗಳೂರು ಮೇರೆ ಬತ್ತದ ಅರೆನ್ಲ ಆರೆ ಮೂಲು ಉಲ್ಲೇರ ವೇದಿಕೆಗೆ ಬರಡು ಪಂಡದರೇನೆ ವಿನಂತಿ ಮಲ್ತೊಂದುಲ್ಲೆ. ಅದೇ ರೀತಿ ಮಿತ್ತಚಾವಡಿ ಶ್ರೀಮತಿ ಪಂಚಾಯತ್ ಅಧ್ಯಕ್ಷ ಮೇರೆನ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅದೇ ರೀತಿ ಶ್ರೀಯುತ ಮೆಲ್ವಿನ್ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರೇ ಅರೇನೆ ಈ ಲೇಸಿಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ಪದ್ಮನಾಥ್ ಕೋಟ್ಯಾನ್ರಿ ಅರೆಗೆ ಶಾಲ್ಪಾರ್ದು ಸ್ವಾಗತ ಮಲ್ತೇರಿ. ಅದೇ ರೀತಿ ನನಾತ್ ಗಣ್ಯಾತಿ ಗಣ್ಯರಿ ಈ ಮಿತ್ತಚಾವಡಿ ಬರಿಯರಿ ಉಲ್ಲೇರಿ ಇನ್ನಿತ ಸಂಭ್ರಮ ಅಧ್ಯಕ್ಷತೆಯನ್ನು ವಹಿಸಿರುವ Nadoja doctor G Shankar Shankar family trust Udupi ಮೇರ್ಲಾ ಇನ್ನಿತ ಲೇಸಿಗೆ ಬರಿಯರು ಉಲ್ಲೇರಿ. ಅದೇ ರೀತಿ ಇನ್ನಿತ ಲೇಸಿಡೆ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪೆರೆ ಉಲ್ಲೇರಿ doctor M N Rajendra Kumar ಅಧ್ಯಕ್ಷರು S C D C C bank ಬೊಕ್ಕ ಸಹಕಾರ ಮಾರಾಟ ಮಹಾಮಂಡಳ ಬೆಂಗಳೂರು ಮೇರೆ. ಅದೇ ರೀತಿ ಡಾಕ್ಟರ್ ಭರತ್ ವೈ ಶೆಟ್ರಿ ಶಾಸಕರು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಮೇರ್ಲಾ ಬರ್ರೆ ಉಲ್ಲೇರಿ. ಶ್ರೀಯುತ ಬಿ ರಮಾನಾಥ್ ರೈಕಲು ಮಾಜಿ ಸಚಿವರು ಬೊಕ್ಕ ಗೌರವ ಅಧ್ಯಕ್ಷರು ಬಂಟ್ವಾಳ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಮೇರೆ. ಅದೇ ರೀತಿ ನಮ್ಮ ಸಂಸದರ ಅಂಚಿತ್ತಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಇಂಥ ಲೇಸಿಗೆ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಶ್ರೀದೇವಿ ವಿದ್ಯಾಸಂಸ್ಥೆದ ಡಾಕ್ಟರ್ ಸದಾನಂದ ಶೆಟ್ರಿ ಇಂಥ ಈ ಲೇಸಿಗೆ ಬರ್ರೆ ಉಲ್ಲೇರಿ. ಶ್ರೀ ದೇವಿ ಪ್ರಸಾದ್ ಶೆಟ್ರಿ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರಿ ಬೆಳಪು ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿ ಮೇರ್ಲ ಬರ್ರೆ ಉಲ್ಲೇರಿ. ಶ್ರೀಯುತ ಐವನ್ ಡಿಸೋಜರ್ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಮೇರ್ಲ ಬರ್ರೆ ಉಲ್ಲೇರಿ. ಶ್ರೀ ರಾಜೇಶ್ ಕಾರಂತ್ ಉದ್ಯಮಿ ಉಡುಪಿ ಮೇರ ಬರಂದುಲ್ಲೇರಿ. ಶ್ರೀ ರೋಹನ್ ಮೊಂತೇರೋ ಮಾಲಕರು ರೋಹನ್ ಕಾರ್ಪೊರೇಷನ್ ಬೊಕ್ಕ ಬಿಲ್ಡರ್ಸ್ ಕುಡ್ಲಾ ಮೇರೆ ಇಂಥ ಲೇಸಿಗೆ ಬರ್ರೆ ಉಲ್ಲೇರಿ. ಅದೇ ರೀತಿ Shri Kishore Alva executive director and president Adani group ಮೇರ್ಲ ಇಂಥ ಲೇಸಿಗೆ ಬರ್ರೆ ಉಲ್ಲೇರಿ. ಮಕ್ಕಳ ಮಾತಾ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಈ ಒಂಜಿ ಮೂಳೂರು ಅಡ್ಡೂರು ಈ ಜೋಡುಕರೆ ಕಮಲ ಈತೊಂಜಿ ಪೊರ್ಲುಡು ನಡಪಡು ಒಂದ ನತ್ತ ಪಿರವುಡು ಸುಮಾರು ಮಹಾನ್ ಶಕ್ತಿಲು ಪಂಡ ಈ ಒಂಜಿ ಲೇಸು ಪೊರ್ಲುಡು ನಡಪಡು ಮುಖ್ಯವಾದ ಸಮಿತಿ ಬೋರ್ಡು ಕರಾವಳಿ ಜೋಡುಕರೆ ಕಮ್ಮಳ ಟ್ರಸ್ಟ್ ರಿಜಿಸ್ಟರ್ಡ್. ಇನ್ನತ ಗೌರವ ಅಧ್ಯಕ್ಷರಾಯ ಶ್ರೀಯುತ ಇನಾಯತ್ ಆಲಿ ಮುಲ್ಕಿ ಮೇರ್ ನಮ್ಮೊಟ್ಟಿಗೆ ಉಲ್ಲೇರಿ. ಅರೇನೆ ಮಾತ ಕಂಬಳ ಅಭಿಮಾನಿ ಬಳಗದ ಕಂಬಳದ ಎರ್ಕಲ್ನ ಯಜಮಾನ್ರನಕಲ್ನ ಪರವಾದ ಆತ್ಮೀಯವಾದ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಅದೇ ರೀತಿ ಈ ಲೇಸದ ಗೌರವ ಈ ಟ್ರಸ್ಟ್ದ ಗೌರವ ಅಧ್ಯಕ್ಷರ ಅಂಚಿತನ ಕೊಡುವರಿ ನಮ್ಮ ಆತ್ಮೀಯರ ಅಂಚಿತನ ಶ್ರೀಯುತ ಪದ್ಮನಾಭ್ ಕೋಟ್ಯಾನ್ ಬಿಎಲ್ಪಿ ಪೆಲತ್ತಡಿ ಮೇರ್ಲ ಅವೇತೋ ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಚಟುವಟಿಕೆಯನ್ನು ತನ್ನನ್ನು ತಾನು ತೊಡಗಿಸ ಒಂದು ಮಲ್ಲ ಕೃಷಿಕೆ ಆದ ಮಸ್ತ್ ಬುಡುವುಡಲ ಒಂಜಿ ಎಡ್ಡೆ ವ್ಯಕ್ತಿ ಅರೆನ್ಲ ಈ ಲೇಸಿಗೆ ಯಾನು ಆತ್ಮೀಯವಾದ ಮಾತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಎದುಕೊಂಡೊಂದುಲೆ. ಅದೇ ರೀತಿ ಕುಡೋರಿ ಆತ್ಮೀಯರು ಶ್ರೀಯುತ ಸುರೇಂದ್ರ ಕಮಳಿ ಅಡ್ಯಾರ್ ಗುತ್ತು ಮೇರ್ಲ ಮಹಾನ್ ಮಲ್ಲ ಉದ್ಯಮಿ ಕೊಡುಗೈ ದಾನಿ ಮಲ್ಲ ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತನ್ನನ್ನು ತಾನು ತೊಡಗಿಸ ಒಂಜಿ ಮಹಿಮ ಮಲ್ಲ ಶಕ್ತಿ ಮೆರನ್ಲ ಈ ಒಂಜಿ ಕಾರ್ಯಕ್ರಮದ ಕಾರ್ಯಾಧ್ಯಕ್ಷರಾದ ಈ ಒಂಜಿ ಲೇಸನ್ ಈ ತೊಂಜಿ ಪೊರ್ಲು ಪೊಲಿಕಡೆ ನಡಪಡ ಒಂದುಲ್ಲೇರು ಅರೆನ್ಲ ಆತ್ಮೀಯವಾದ ಈ ಲೇಸ್ಗೆ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಎದುಕೊಂಡೊಂದುಲ್ಲೆ. ನನ್ನೋರಿ ಜವಣಿ ಆದ ಅವೇತೋ ಎಡೆಡ್ಡೆ ಕೆಲಸ ಕಾರ್ಯಗಳನ್ನು ಮಲ್ತದೆ ಪುಗಾರ್ತನೆ ಪಡೆಯನಂಚಿತ್ತಿನ ತಿರುವಾಯಲ್ ಗೊತ್ತು ಶ್ರೀಯುತ ರಾಜ್ಕುಮಾರ್ ಶೆಟ್ರು ಎನ್ನ ಆತ್ಮೀಯ ಮಿತ್ರರಲ್ಲ ಅಂದೆ ಆರೆ ಈ ಒಂಜಿ ಕಂಬಳ ಸಮಿತಿ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಅಧ್ಯಕ್ಷರಾದ ಈ ಒಂಜಿ ಲೇಸನೆ ಬಾರಿ ಒಂಜಿ ಮುತುವರ್ಜಿಡು ಅವೇತೋ ಜನಕಲೇನು ಕೂಡುಪಾಡ ಒಂದು ಸುಮಾರು ದಿನತ ರಾತ್ರಿ ಪಗೆಲ್ಲ ಬೆನ್ಪಾಟೋಡು ಈ ಒಂಜಿ ಲೇಸ್ ಈತ ಪೊರ್ಲುಡು ಮೂಡು ಬರ್ರೆ ಕಾರಣ ಆದಿತ್ತು ಆತನು ಅರೆಂಲ ಈ ಒಂಜಿ ಲೇಸಿಗೆ ಆತ್ಮೀಯವಾದ ಎದುಕೊಂದೊಂದುಲ್ಲೆ. ಅಂಚನೆ ಶ್ರೀಯುತ ಯಶವಂತ್ ಕುಮಾರ್ ಶೆಟ್ರಿ ಬೆಳ್ಳೂರು ಗುತ್ತು ಪ್ರಧಾನ ಕಾರ್ಯದರ್ಶಿಲು ಅರೆಲ್ಲ ಆತ್ಮೀಯವಾದ ಎದುಕೊಂದೊಂದುಲ್ಲೆ. ಈತೆ ಅತ್ತಂದೆ ಈ ಒಂಜಿ ಕಂಬಳ ಈತೊಂಜಿ ಪೊರ್ಲುಡು ನಡಪಡು ಅಂದ ಇಂದಕ್ಕೆ ಖಾಲಿ ಈತ ಜಂತ ಶ್ರಮ ಯಾವುಜಿ ಇಂದತ್ತ ಒಟ್ಟಿಗೆ ಕಂಬಳ ಸಮಿತಿ ದಕಲು ಹಿರಿಯರು ಸುಮಾರು ಜನ ಉಲ್ಲೇರು ಅಕಲ ಮಾತಿರಲ್ಲ ಪುದಾರ ಪನಂದೆ. ಅದೇ ರೀತಿ ನೆಕ್ ರಾತ್ರಿ ಪಗೆಲ್ ಬೆಂತಿನ ಅವೇತೋ ಕಾರ್ಯಕರ್ತ ಬಂಧುಲುಲ್ಲೇರು ಕಂಬಳ ಅಭಿಮಾನಿಲುಲ್ಲೇರು ಅಕ್ಲೇನು ಮಾತ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಈ ಲೇಸಿಗೆ ಎದುಕೊಂಡೊಂದುಲ್ಲೆ. ಅವೇ ಆತೆ ಅತ್ತಂದೆ ಈ ಒಂಜಿ ಕಂಬಳ ದೇಶ ವಿದೇಶಡು ನತ ಪುಗಾರ್ತೆ ಬೊಕ ಲೈವ್ ನೇರವಾಯಿನ ಪ್ರಸಾರ ಆವಡುಂದಂಡ ಅವೇತೋ ಮಾಧ್ಯಮದ ಬಂಧುಲು ಪತ್ರಕರ್ತ ಬಂಧುಲು ವಿಡಿಯೋಗ್ರಾಫರ್ ಛಾಯಾಚಿತ್ರ ಗ್ರಾಹಕರು ಪ್ರಚಾರ ಮಾಧ್ಯಮ ಎಲೆಕ್ಟ್ರಾನಿಕ್ ಮೀಡಿಯಾ ಮಕ್ಕಳು ಮಾತ ಸುಮಾರು ದಿನೋಡ್ದಿಂಚ ನತ ಪಿರ ಉಲ್ಲೇರು ಅಕ್ಲೆಲ್ಲ ಈ ಕಾರ್ಯಕ್ರಮದ ಆತ್ಮೀಯವಾದ ಎದುಕೊಂಡೊಂದುಲ್ಲೆ. ಅದೇ ರೀತಿ ಈ ಲೇಸದ ಪ್ರಚಾರನು ತನ್ನ ಪತ್ರಿಕೆದ ಮುಖಾಂತರ ಮಲ್ಪನಂಚಿತ್ತಿನ ಪತ್ರಕರ್ತ ಬಂಧುಲೇನು ಮೊದಲೆಲ್ಲ ಆತ್ಮೀಯವಾದ ಈ ಲೇಸಿಗೆ ಎದುಕೊಂಡೊಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲೋ ಮೂಳೂರು ಕರಟುಲ ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟಕರ ಅಂಚಿತ್ತಿನ ಮೂಳೂರು ಕರಟ್ ಎಸ್ಸಿಡಿಸಿಸಿ ಬ್ಯಾಂಕ್ ತ್ರಿಶಾಲ್ ಕೆ ಪೂಜಾರ ಹಾಗೂ ಸಹಕಾರ ಮಾರಾಟ ಮಹಾಮಂಡಳಿ ಬೆಂಗಳೂರು ಇಂದತ ಅಧ್ಯಕ್ಷರು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆ ನಮ್ಮ ಈ ಒಂದು ಲೇಸಿಗೆ ಬರೊಂದುಲ್ಲೇರು ಪನ್ಪನ ಮಾಮಲ್ಲ ಪೆರ್ಮೆದ ಕುಶಿತ ವಿಚಾರ. ಹಿರಿಯರೇನೆ ಗೌರವಾನ್ವಿತರೇನೆ ಪ್ರೀತಿಪೂರ್ವಕವಾದ ಈ ಮಿತ್ತ ಚಾವಡಿಗೆ ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ ಮಾತೆಲ್ಲ ಜೋರಾದ ರಡ್ಡು ಕೈತ ಚಪ್ಪಾಳಿನ ಮಾತೆರೆ ಗೋರ ಕೊರಡು ಪಂಡದ ನಿಖಿಲ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀಯುತ doctor M N Rajendra Kumar ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟಕರು ಅರೆಲ್ಲ ಆತ್ಮೀಯವಾದ ಈ ಲೇಸಿಗೆ ಎದುಕೊಂಡೊಂದಿಲ್ಲ. ಹಲೋ ಓ ಎರ್ಲು ಬರಡಿ ಅಣಪಲ್ಲೆ ಅಣಪಲ್ಲೆ ತಡ ಮಲ್ಪರ ಜಡೆಗೆ ಸರಿ ಮತ್ತೊಂದು ಬರೋಣ ಬಾರಿ ಕೊಡ್ತಾಣತೆ ಅದನ್ನು ನೆನ್ನೆ ಬೆರಿತ ನಾಯರ್ದ ಎಲ್ಲಿ ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರು ಶ್ರೀಯುತ ಶಶಿಕುಮಾರ್ ಬಲ್ಲೆಟ್ಟು ಮೇರೆಲ್ಲ ಆತ್ಮೀಯವಾದ ಈ ಒಂದು ಮಿತ್ತ ಚಾವಡಿಗೆ ಎದುಕೊಂಡೊಂದಿಲ್ಲ ಸ್ವಾಗತ ಸುಸ್ವಾಗತ ಇರಲಿ. ಹಲೋ ಹಲೋ ಶಶಿಕುಮಾರ್ ಬಲ್ಲೆಟ್ಟು ಮೇರಿ ಉಪ್ಪಿನಂಗಡಿ ಕಂಬಳದ ಮಲ್ಲ ಜವಾಬ್ದಾರಿದ ವ್ಯಕ್ತಿಲ ಅನ್ಪನ್ನ ನೆನಪು ಮಲ್ಪ ಈ ಸಂದರ್ಭ. ಸಭಾ ಕಾರ್ಯಕ್ರಮ ಮುಂದುವರ್ಪ್ಲೆ ನಿಗಲ ಮುಂದುವರ್ಪ್ಲೆ ಸಭಾ ಕಾರ್ಯಕ್ರಮದ ಸುರುಟು ಬಯ್ಯದ ಈ ಒಂಜಿ ಲೇಸನೆ ದೀಪನು ಅರ್ಲಾವನ ಮುಖಾಂತರ ಆ ಒಂಜಿ ದೀಪ ಪ್ರಜ್ವಲನದ ಮುಖಾಂತರ ಈ ಲೇಸಿಗೆ ಒಂಜಿ ಪೊರ್ಲುದ ಚಾಲನೆ ಕೊರಡು ಪನ್ಪನಂಚಿತ್ತಿನ ಕಾರ್ಯ ಸಂಘಟಕರನ ಉದ್ದೇಶ. ಆ ರೀತಿಡೆ ಆ ದೀಪನು ಪ್ರಜ್ವಲನ ಮಲ್ಪಡು ಪಂಡದೆ ಉದ್ಘಾಟಕರ ಅಂಚಿತ್ತಿನ ಶ್ರೀಯುತ doctor M N Rajendra Kumar ಅಧ್ಯಕ್ಷರು ಎಸ್ಸಿಡಿಸಿಸಿ ಬ್ಯಾಂಕ್ ಹಾಗೂ ಸಹಕಾರ ಮಾರಾಟ ಮಹಾಮಂಡಳ ಬೆಂಗಳೂರು ಮೇರೆನ ಬೊಕ್ಕ ವೇದಿಕೆಡಿತ್ತಿನ ಮಾತ ಬಿನ್ನೆರೆ ಗಣ್ಯರೇ ಒಟ್ಟುಗಾದೆ ಈ ಒಂಜಿ ತುಡಾರನೆ ಅರ್ಲಾವನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ವಿದ್ಯುಕ್ತವಾಯಿನ ಚಾಲನೆ ಕೊರೊಂದುಲ್ಲೇರೆ. ಓಂ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಮನ ಬುದ್ಧಿ ಪ್ರಚೋದಯಾತ್ ದೀಪಜ್ಯೋತಿರ್ನಮೋಸ್ತುತೇ ದೀಪಜ್ಯೋತಿರ್ಜನಾರ್ದನ ದೀಪಜ್ಯೋತಿರ್ಪರಬ್ರಹ್ಮ ದೀಪಜ್ಯೋತಿರ್ನಾರಾಯಣ ದೀಪೋ ಹರತಿ ಪಾಪಾನಿ ಸಂಧ್ಯಾ ದೀಪೋ ನಮೋಸ್ತುತೇ. ಓಂ ಸದೋ ಸದ್ಗಮಯ ತಮಸೋ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಹರಿ ಓಂ. ಬಯ್ಯದ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಲ್ತದೆ ಉದ್ಘಾಟನಾ ಕಾರ್ಯಕ್ರಮ ದಿವಂಗತ ಮನೋರಮ ಯಜಮಾನ ಕೆ ಜಯರಾಮ್ ಶೆಟ್ಟಿ ವೇದಿಕೆಡೆ ಬಾರಿ ಪೊರ್ಲುಡು ನಡತೊಂದುಂಡು. ಗಣ್ಯಾತಿ ಗಣ್ಯ ವ್ಯಕ್ತಿನ ಉಪಸ್ಥಿತಿಡೆ ಸಮಕ್ಷಮುಡು ಈ ಕಾರ್ಯಕ್ರಮ ವೇದಿಕೆಡೆ ಮೂಡ್ದು ಬರಂದುಂಡು. ಅಂಚನೆ ಹಲೋ ಓ ಓ ಓ ಈತ ಪೊರ್ತಾಂಡ್ ಬಿನ್ನೀರ್ನಾಗ್ಲಿ ಮತ್ತ ಬತ್ತದಾಗ್ಲಿ ಸ್ವಾಗತ ಮಲ್ತದು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ ಐದಿರ್ಲು ಕರೆಕ್ಟ್ ಒಂದುಲ್ಲ. ಅಂಚೆನೆ ಪಲ್ಲೆ ಎಲೆಕ್ಟ್ರಿಷಿಯನ್ ನಕಲು ದಯದಿದ್ದು ಒಂಜಿ ಚೂರು ಗಮನಿಸರು ಒಂಜಿ ನಿಮಿಷ. ಅಡ್ಡೂರು ಕರೆತ್ತ ಬರೀಟಿ ಆಜರ ಕೋಲು ನಿಶಾನಿ ತಲ್ಪ ನೀರು ರಟ್ನಕ ಕಣಪಲ ಐದಿರ್ಲು ಪಾತ್ ಬರನ್ನಾಗ ಒಬ್ಬ ವೈರ್ದ ಸ್ಕಿನ್ ಪೋತನಿಗೆ ಶಾರ್ಟ್ ಸರ್ಕ್ಯೂಟ್ ಒಂದುಂಡು ಶಾಕ್ ಹಾಕೊಂದುಂಡು ಒಂದು ಪನ್ನ ಒಂದು ಸುದ್ದಿ ಬರೋದುಂಡು. ಆಯ್ನ ಹತ್ರ ಆಜರ ಕೋಲುದಲ್ಪ ಎಲೆಕ್ಟ್ರಿಷಿಯನ್ಸ್ ದಯದೀದಿ ನಿಗಲು ತಕ್ಷಣ ಗಮನ ಹರಿಸೋಡು ಪಣದ ನಿಗಲ ವಿನಂತಿ ಮಲ್ತೊಂದಲ್ಲ. ಆ ಉಲ್ಲರ ಸರಿಯಾಣಿಗೆ ಸರಿಯಾಣ ಅಸತ್ಯರ್ದು ಸತ್ಯದಂಚಿ ಕತ್ತಲರ್ದು ಬಲ್ಪುದಂಚಿ ಮೃತ್ಯುತ್ವರ್ದು ಅಮೃತತ್ವದಂಚಿ ಪೋಯಿ ಪನ್ಪನ ಸಂದೇಶ ಕೊರ್ಪುಲ ದೀಪನು ಅರ್ಲಾವನ ಮುಖಾಂತರ ಈ ಕಾರ್ಯಕ್ರಮವು ವಿದ್ಯುಕ್ತವಾದ ಚಾಲನೆ ಕೊರ್ಯ ಹಿರಿಯರು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಬೊಕ್ಕ ವೇದಿಕೆ ಮಾತ ಗಣ್ಯರು ಮಾನ್ಯರು ಗೌರವಾನ್ವಿತರನೆ ಕುಡವರ ಉಡಲ ದಿಂಜಿದೆ ಸ್ವಾಗತ ಮಲ್ತೊಂದು ಇನಿತ ನಮ್ಮ ಈ ಲೇಸುಡುಲ್ಲೇರೆ ನಮ್ಮ ಮಾತ ಪ್ರೀತಿದಾರ ಆರೆ ಆ ಹುದ್ದೆಡುಲ್ಲೇರೆ ಪನ್ಪನೆ ಹಿಡಿದು ಎಂಗ್ಲ ಮಾತ ಪ್ರೀತಿದಾರೆ ಶ್ರೀಯುತ ಯು ಟಿ ಖಾದರ್ ಸಾಹೇಬರು ವಿಧಾನಸಭಾ ಅಧ್ಯಕ್ಷರಾದ ನಮ್ಮ ಮಾತ ಕರ್ನಾಟಕದ ನಮ್ಮ ತುಳುನಾಡದ ಪೆರ್ಮೆನೆ ಆ ವಿಧಾನಸಭೆ ದೆರ್ತು ತೋದ ಚಿತ್ತನ ಶ್ರೀಯುತ ಯು ಟಿ ಖಾದರ್ ಅರೆಗೆ ಬೇತ ಕಾರ್ಯಕ್ರಮ ಇತ್ತು ನಡೆದವರ ಆರೆ ಬೇಗ ಅಗಪ್ಪನಿಟ್ಟುಲ್ಲೇರು ಅಂಚಾದೆ ಆರೆ ಪೊರ್ಲದ ರಡ್ಡೆ ಶುಭ ನುಡಿನಿ ನಂಗೆ ಕೊರಡು ಪಂಡದು ಆಡ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ. ಇಲ್ಲಡೆ ಕುಲ್ಲೊಂದು ಮೀಡಿಯಾ ತೂಪುನಾಕ್ಲೆಗ ಆ ನೀರ್ದ ಪೊರ್ಲೇ ಬೇತೆ. ಕರಾವಳಿ ಜೋಡುಕೆರೆ ಕಂಬಳ ಟ್ರಸ್ಟ್ ಇದರ ವತಿಯಿಂದ ನಡೆಸಲ್ಪಡುವಂತಹ ಮೂಲೂರು ಅಡ್ಡೂರು ಜೋಡುಕೆರೆ ಕಂಬಳದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮದ ಗಣ್ಯ ಅತಿಥಿಗಳ ಗುರುವರಾಗಿ ಸಭಾ ಕಾರ್ಯಕ್ರಮ ಉದ್ಘಾಟಿಸಿದಂಥ ನನಗೆ ಅತ್ಯಂತ ಗೌರವಿತರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷ ಅಂತ ಗೌರವಾನ್ವಿತ ಶ್ರೀ ರಾಜೇಂದ್ರ ಕುಮಾರ್ ರವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿದ್ದು ನಮಗೆಲ್ಲರಿಗೂ ಕೂಡ ತಮ್ಮ ವಿಶೇಷವಾದ ಆಶೀರ್ವದಲ್ಲಿರುವಂಥ ನಮಗೆ ಅತ್ಯಂತ ಗೌರವಂತ ತಂತ್ರಿರವರೇ, ಈ ಒಂದು ಕಮಲೋತ್ಸವದ ಗೌರವ ಅಧ್ಯಕ್ಷರಾಗಿರುವಂಥ ಸನ್ಮಿತ್ರ ಎಂತ ಯುವ ನಾಯಕ ಅಂತ ಇನಾಯತ್ ಅಲಿರವರೇ, ನಮ್ಮ ಅಧ್ಯಕ್ಷರಾಗಿರುವಂಥ ಶ್ರೀ ರಾಜ್ಕುಮಾರ್ ಶೆಟ್ಟರವರೇ, ಗೌರವ ಇನ್ನೊಬ್ಬ ಗೌರವ ಅಧ್ಯಕ್ಷರಾದ ಪದ್ಮನಾಭ್ ಕೋಟ್ಯಾಂಡವರೇ, ಕಾರ್ಯಾಧ್ಯಕ್ಷರಾದ ಸುರೇಂದ್ರ ಕಂಬ್ಳಿರವರೇ, ನಮ್ಮ ವೇದಿಕೆ ಮೇಲೆ ಉಪಸ್ಥಿತರಂತ ಕಮಲ ಮತ್ತು ಕಮಲ ಉತ್ಸವ ಮತ್ತು ಈ ರೀತಿಯ ಕಮಲವನ್ನು ಬೇರೆ ಬೇರೆ ನಡೆಸಲಿಕ್ಕೆ ತನ್ನ ವಿಶೇಷ ಸಹಕಾರ ವಹಿಸಿದ ವಿವಿಧ ಗಣ್ಯಾತಿ ಗಣ್ಯ ಅತಿಥಿ ವರ್ಗದವರೇ, ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ರಾಜಕೀಯ ಮುಖಂಡರುಗಳೇ, ಗೌರವದಂದ ಯಶವಂತ್ ಕುಮಾರ್ ಶೆಟ್ಟರ್ ಅವರೇ, ಜಗದೀಶ್ ಆಲ್ವರ್ ಅವರೇ, ನಮ್ಮ ಸಮಿತಿಯ ಎಲ್ಲ ನಮ್ಮ ಸರ್ವ ಸದಸ್ಯರೇ, ಮುಂದಿರುವ ನನ್ನ ಎಲ್ಲ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮೀಯ ಮಿತ್ರರೇ, ವಿವಿಧ ಪ್ರದೇಶದಿಂದ ಬಂದಂತ ಕಂಬಳದ ಆ ಒಂದು ಕ್ರೀಡಾ ಅಭಿಮಾನಿಗಳೇ ಮತ್ತು ಕಂಬಳದ ಸ್ಪರ್ಧೆಗಳು ಬಂದಂತ ಎಲ್ಲ ವಿವಿಧ ತಂಡಗಳೇ, ಅವರ ಮಾಲೀಕರೇ ಮತ್ತೆಲ್ಲ ಅವರ ಆ ಒಂದು ಅನ್ವಯ ಮತ್ತು ಹಿತೇಶ್ ವರ್ಗದವರೇ, ಅತ್ಯಂತ ಸಂತೋಷವಾಗ್ತಿದೆ ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳದ ಈ ಒಂದು ಸಂಭ್ರಮದ ಕಾರ್ಯಕ್ರಮದಲ್ಲಿ ನನಗೆ ಭಾಗವಹಿಸಲಿಕ್ಕೆ. ನಾನು ಪ್ರಪ್ರಥಮವಾಗಿ ಗೌರವ ಅಧ್ಯಕ್ಷ ಆಗಿದ್ದ ಇನಾತ್ ಅಲಿ ಅವರನ್ನು, ಅಧ್ಯಕ್ಷರಾದ ರಾಜ್ಕುಮಾರ್ ಶೆಟ್ಟರ್ ಅವರನ್ನು, ಪದ್ಮನಾಭ್ ಕೋಟ್ಯಾನ್ ಅವರನ್ನು, ಸುರೇಂದ್ರ ಕಂಬ್ಳಿರವರನ್ನು, ಇನ್ನಿತರ ಟ್ರಸ್ಟಿಗಳು ಮತ್ತು ಸಂಘಟಕರನ್ನು ಸಮಸ್ತ ದಕ್ಷಿಣ ಕನ್ನಡ ಮತ್ತು ಕರಾವಳಿಯ ಜನರ ಪರವಾಗಿ ನಾನು ಅಭಿನಂದನೆ ಶುಭಾಶಯ ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾಕಂತ ಹೇಳಿದರೆ ಕಂಬಳ ಮತ್ತು ಯಕ್ಷಗಾನ ಕರಾವಳಿ ಪ್ರದೇಶದ ಸಂಸ್ಕೃತಿ ಎರಡು ಕಣ್ಣುಗಳು. ಇದನ್ನು ಉಳಿಸಿಕೊಂಡು ಬೆಳೆಸಿಕೊಂಡು ಹೋಗುವ ಜವಾಬ್ದಾರಿ ಅದು ನಮ್ಮ ನಿಮ್ಮೆಲ್ಲರ ಜವಾಬ್ದಾರಿ. ಅಂತ ಜವಾಬ್ದಾರಿಯನ್ನು ಇವತ್ತು ಇನಾಯತ್ ನೇತೃತ್ವದಲ್ಲಿ ಎಲ್ಲರೂ ಕೂಡ ಸೇರಿ ಈ ಪ್ರದೇಶದಲ್ಲಿ ಮಾಡುತ್ತಿರುವುದು ನಮ್ಮ ಈ ಪ್ರದೇಶದ ಸಂಸ್ಕೃತಿಗೆ ಕೊಡುವಂತ ಅತ್ಯಂತ ದೊಡ್ಡ ಕೊಡುಗೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಕಂಬಳೋತ್ಸವ ಬರೀ ಕಂಬಳ ಸ್ಪರ್ಧೆ ಮಾತ್ರ ಅಲ್ಲ, ಇದರ ಹಿಂದಿರುವಂತಹ ಪರಂಪರೆ ಸಂಸ್ಕೃತಿಯನ್ನು ಅರ್ಥ ಮಾಡಿಕೊಂಡು ನಮ್ಮ ನಮ್ಮ ಹಿರಿಯರ ಕಾಲದಲ್ಲಿ ನಮ್ಮ ರೈತರು ಪಡೆದಂತಹ ಒಂದು ದೊಡ್ಡ ಮಟ್ಟ ಸಂಸ್ಕೃತಿಯ ಮತ್ತು ಜಾನಪದ ಕ್ರೀಡೆಯ ಇತಿಹಾಸವನ್ನು ಅರ್ಥ ಮಾಡಿಕೊಂಡು ಯುವ ಪೀಳಿಗೆ ಮತ್ತು ವಿದ್ಯಾರ್ಥಿ ಸಮುದಾಯಕ್ಕೆ ಆ ಸಂಸ್ಕೃತಿಯನ್ನು ವರ್ಗಾಯಿಸಿಕೊಳ್ಳುವಂಥ ಒಂದು ಕಾರ್ಯಕ್ರಮ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಇವತ್ತು ಈ ಒಂದು ಪ್ರದೇಶದಲ್ಲಿ ಎಲ್ಲ ಹಿರಿಯರು ಕೂತ್ಕೊಂಡು ತಮ್ಮ ಈ ಒಂದು ಚರ್ಚೆ ಮಾಡಿ ಶ್ರಮ ವಹಿಸಿಕೊಂಡು ತಾವು ಅಭೂತಪೂರ್ವ ಕಂಬಳೋತ್ಸವ ತಾವು ಮಾಡಿದ್ದೀನಿ. ಇದನ್ನು ನೋಡಿದಂಥ ಸಣ್ಣ ಸಣ್ಣ ಮಕ್ಕಳು ಮುಂದಿನ ದಿನಗಳಲ್ಲಿ ಇದರ ಚುಕ್ಕಾನ್ ಹಿಡಿದುಕೊಂಡು ಖಂಡಿತವಾಗಿ ಇದನ್ನು ಮುಂದೆ ತಕೊಂಡು ಹೋಗ್ತಾರೆ. ಶಾಶ್ವತವಾಗಿ ಈ ತುಳುನಾಡಿನ ಸಂಸ್ಕೃತಿ ನೆಲೆ ನಿಲ್ತದೆ ಎಂಬ ಸಾಕ್ಷಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಇವತ್ತು ಎಷ್ಟೇ ಪಾಶ್ಚಾತ್ಯ ಸಂಸ್ಕೃತಿ, ವಿದೇಶದ ಏನೇ ಸಂಸ್ಕೃತಿ ಇನ್ನಿತರ ಆಚಾರ ವಿಚಾರ ಬಂದರೂ ಕೂಡ ತುಳುನಾಡಿನ ಸಂಸ್ಕರಣ ಅವರಿಗೆ ಮೆಟ್ಲಿಕ್ಕೆ ಸಾಧ್ಯವಿಲ್ಲ. ಯಾಕಂತ ಹೇಳಿದ್ರೆ ಈ ರೀತಿಯ ಕಂಬಳೋತ್ಸವಕ್ಕೆ ಪ್ರಮುಖವಾದ ಕಾರಣ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಯಾರೆಲ್ಲ ಇದನ್ನು ಬಹುಶಃ ನಮ್ಮಲ್ಲಿ ಕೂಡ ಕಳೆದ 2 ವರ್ಷಗಳಿಂದ ನಾನು ಕೂಡ ನಮ್ಮ ಕ್ಷೇತ್ರದಲ್ಲಿ ನರಿಂಗಾನದ ನಮ್ಮ ಲವಕುಶ ಕಂಬಳವನ್ನು ಕೂಡ ನಾವು ಏರ್ಪಡಿಸಿಕೊಂಡು ಬೇರೆ ಬೇರೆ ಪ್ರದೇಶದಲ್ಲಿ ಇವತ್ತು ಹಿಂದಿನಿಂದಲೂ ಕೂಡ ಅದನ್ನು ಸ್ಥಾಪನೆ ಮಾಡಿಕೊಂಡು ಕಂಬಳೋತ್ಸವ ನಡೆಸಿಕೊಂಡು ಎಲ್ಲರೂ ಕೂಡ ಬರ್ತಾ ಇದ್ದಾರೆ. ಕಂಬಳೋತ್ಸವ ಅಂತ ಹೇಳಿದ್ರೆ ಎಲ್ಲಾ ಜಾತಿ ಎಲ್ಲ ಮತ್ತೆ ವರ್ಗದವರು ಒಂದು ಕಡೆ ಸೇರಿಕೊಂಡು ಪರಸ್ಪರ ಸಂಸ್ಕೃತಿಯನ್ನು ಹಂಚುವ ಮೂಲಕ ವಿಶ್ವಾಸ ಬರ್ತಾ ಸಮಾಜ ಅಭಿವೃದ್ಧಿಯ ಕರ್ನಾಟಕ ಮತ್ತು ಬಲಿಷ್ಠವಾದ ಭಾರತ ನಿರ್ಮಾಣ ಮಾಡಲಿಕ್ಕೆ ಕೊಡುವಂತ ದೊಡ್ಡ ಮಟ್ಟದ ಒಂದು ವೇದಿಕೆ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಆದ ಕಾರಣ ಪ್ರಥಮವಾಗಿ ಇವತ್ತು ಇನಾಯತ್ ಅಲಿಯವರು, ಇನ್ನಿತರ ನಮ್ಮ ಎಲ್ಲ ರಾಜ್ಕುಮಾರ್ ಶೆಟ್ಟರ್ ಅವರು ಇರಲಿ, ಪದ್ಮನಾಭ್ ಕೋಟ್ಯಾನ್ ಇರಲಿ, ಸುರೇಂದ್ರ ಕಂಬ್ಳಿ ಅವರೆಲ್ಲರಿಗೂ ಇನ್ನದೆಲ್ಲ ಸೇರಿಕೊಂಡು ಮಾಡಿದ್ದೀರಾ. ಬಲ ಅದ್ದೂರಿಯಾಗಿ ಬಲ ವಿಶೇಷವಾಗಿ ಅರೇಂಜ್ಮೆಂಟ್ ಮುಖಾಂತರ ತಾವೆಲ್ಲ ಇವತ್ತು ಮಾಡಿದ್ದೀರಿ. ನನಗೆ ವಿಶ್ವಾಸ ಇದೆ, ಕಾಲ ಕಾಲಕ್ಕೂ ಕೂಡ ಮುಂದಿನ 100 ವರ್ಷವೂ ಕೂಡ ನಿರಂತರವಾಗಿ ಈ ಪ್ರದೇಶದಲ್ಲಿ ಮೂಳೂರು ಅಡ್ಡೂರು ಕಂಬಳವನ್ನು ಹಂತ ಹಂತವಾಗಿ ಬಹುಶಃ ಇದನ್ನು ಮುಂದೆ ತಗೊಂಡು ಹೋಗಿ ಐತಿಹಾಸಿಕವಾಗಿ ಶಾಶ್ವತವಾಗಿ ಈ ಪ್ರದೇಶದಲ್ಲಿ ನಿಮ್ಮ ಹೆಸರನ್ನು ಬಹುಶಃ ಒಂದು ಚಾಪಲ್ಲಿ ಮೂಡಿಸುವಂಥ ಕೆಲಸ ತಾವೆಲ್ಲ ಮಾಡಿದ್ದೀರಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಆದ ಕಾರಣ ಎಲ್ಲ ನಮ್ಮ ಕ್ರೀಡಾ ಅಭಿಮಾನಿ ವರ್ಗದವರಿಗೆ ಮತ್ತು ಈ ಒಂದು ಕ್ರೀಡೆಗೆ ವಿಶೇಷವಾದ ಆಸಕ್ತಿ ಮತ್ತು ಈ ಕ್ರೀಡೆಯನ್ನು ಜೀವಂತವಾಗಿ ಉಳಿಸಲಿಕ್ಕೆ ನಮ್ಗೆ ಕೊಟ್ಟ ಪಡುವಂಥ ತಂಡ, ಆ ಕೋಣದ ತಂಡಗಳ ಮತ್ತು ಮಾಲೀಕರು ಯಾರಿದ್ದಾರ ಅವರನ್ನು ಕೂಡ ನಾನು ಅಭಿನಂದಿಸುವ ಶುಭಾಶಯ ನಾನು ಇವತ್ತು ಸಲ್ಲಿಸ್ತೇನೆ. ಅವರ ಭಾಷೆ ವಿಶೇಷವಾದ ಆ ಒಂದು ಪ್ರೀತಿಯ ಮತ್ತು ಒಂದು ಸಂಸ್ಕೃತಿ ಉಳಿಕಬೇಕೆಂಬಲ್ಲಿ ಆ ಒಂದು ಭಾಗವಹಿಸುವಿಕೆ, ಅದು ಪ್ರಶಸ್ತಿಗಾಗಿ ಅಂತ ಭಾಗವಹಿಸುವಂಥದ್ದಲ್ಲ. ಈ ಸಂಸ್ಕೃತಿ ಉಳಿಬೇಕು, ಈ ಪರಂಪರೆ ಉಳಿಬೇಕು, ಭವಿಷ್ಯದ ಪೀಳಿಗೆ ಅದು ಬರಬೇಕು. ಇದನ್ನು ಬಹುಶಃ ರೈತರ ಆ ಹಿಂದೆ ನಮ್ಮ ಕಾಲದ ರೈತರ ಪರಂಪರೆ ಮತ್ತು ಅದರ ಬಗ್ಗೆ ಆಸಕ್ತಿ ಭಾಗವಹಿಸಬೇಕು ಹೇಳಿಕೊಂಡು ಇವತ್ತು ಭಾಳ ಆ ಸ್ಪರ್ಧೆ ತಂಡದ ಮಾಲೀಕರು ವಿಶೇಷದ ಪ್ರೀತಿ ವಿಶ್ವಾಸ ತಾವೆಲ್ಲರೂ ಕೂಡ ಭಾಗವಹಿಸಿದ್ದೀರಿ. ಅದರ ಜೊತೆ ಬೆಂಬಲಿಗೂ ಕೂಡ ತಾವು ಇವತ್ತು ಇದ್ದೀರಿ. ಆದ ಕಾರಣ ಎಲ್ಲರಿಗೂ ಅತ್ಯಂತ ಸಂತೋಷ ನಮಗೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಈ ಒಂದು ಅಡ್ಡೂರು ಮೂಳೂರು ಕಂಬಳ ಅತ್ಯಂತ ಯಶಸ್ವಿ ಆಗಲಿ. ಯಾವುದೇ ಒಂದು ಸ್ಪರ್ಧೆ ಕಂಬಳೋತ್ಸವ ಪ್ರಾರಂಭ ಆದ ನಂತರ ಒಂದು ತಂಡ ಗೆಲ್ಲಬೇಕು, ಬೇರೆಯವರು ಗೆಲ್ಲಲಿಕ್ಕೆ ಸಾಧ್ಯವಿಲ್ಲ. ಈ ತಂಡ ಯಾರ್ದೊಬ್ಬ ಗೆದ್ದಿದ್ದಾರಂತ ಹೇಳುವ ತನಕ ಕೂಡ ಈ ಕಂಬಳೋತ್ಸವ ನಿಲ್ಲಿಸಲಿಕ್ಕೆ ಕೂಡ ಸಾಧ್ಯವಿಲ್ಲ. ಅದಕ್ಕಾಗಿ ಬಹುಶಃ ಈ ಒಂದು ಕಂಬಳ ಉತ್ಸವದ ಗೆಲುವು ಅದು ಯಾರ ಗೆಲುವು ಕೂಡ ಅಲ್ಲ, ಈ ಕಂಬಳೋತ್ಸವದ ಸೋಲು ಅದು ಯಾರ ಸೋಲು ಕೂಡ ಅಲ್ಲ. ಈ ಕಮಲೋತ್ಸವದ ಗೆಲುವು ಅದು ಗುರುಪುರ ಮತ್ತು ಮೂಳೂರು ಅಡ್ಡೂರು ಜನಸಾಮಾನ್ಯ ಸಂಘಟಕರ ಗೆಲುವಾಗಿ ಪರಿಗಣಿಸಲಿ. ಎಲ್ಲರೂ ಕೂಡ ಶಾಶ್ವತವಾಗಿ ನೆನಪಿನ ಕಾಲ ಆಗಲಿ ಅಂತ ಹೇಳಿಕೊಳ್ತಾ ನಿಮ್ಗೆಲ್ಲರಿಗೂ ನಾನು ಶುಭಾಶಯ ನಾನು ಸಲ್ಲಿಸಿಕೊಂಡು ಮತ್ತೊಮ್ಮೆ ಈ ಒಂದು ಪ್ರೀತಿಪೂರ್ವಕ ಗೌರವ ಕಾರ್ಯಕ್ರಮ ಆಹ್ವಾನಿಸಿ ಅವಕಾಶ ಕೊಟ್ಟು ನಿಮ್ಗೆಲ್ಲರಿಗೂ ಕೂಡ ನನ್ನ ವಿಶೇಷದ ಅಭಿನಂದನೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸುತ್ತಾ ನನ್ನ ಎರಡು ಮಾತು ಮುಗಿಸ್ನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಗುರುಪುರ ಕಂಬಳ ಪನ್ಪನವು ಬೋಳಾರ ತ್ರಿಶಾಲ್ ಕೆ ನನ್ನ ತುಂಬಗು ಏಪತ್ತುಗುಲ ಅದ್ದೂರಿಯಾದ ನೇರ್ದಲ ಪೊರ್ಲ ರೀತಿಡು ನಡತೊಂದು ಬರಡ ಪನ್ಪನ ಎಡ್ಡೆಪ್ಪುದ ಪಾತಿರದೊಟ್ಟುಗು ನಂಕು ಮಾತೆರೆಗ್ಲ ಎಡ್ಡೆಪ್ಪುನು ಬಯಕೊಂದು ಹಲೋ ಬಹುಶಃ ನರಿಂಗಾಣ ಕಂಬಳದ ಮುತಾಲಿಕೆನೆ ವಹಿಸಿದು ಕಂಬಳದ ಮಿತ್ತು ತನ್ನ ಮೋಕೆಲ್ಲ ಈ ತೋಜ ಒಂದು ಈ ಕಂಬಳದ ಈ ಕಾರ್ಯಕ್ರಮಕ್ಕೆ ಬೈದನ ಚಿತ್ರ ಮೇರೆಗೆ ರಡ್ಡು ಪೊರ್ಲುದ ಪಾತ್ರ ಪಂಡ ಮೇರೆಗೆ ಉಡಲದಿಂಗಿನ ಸೊಲ್ಮೇಣ ಸಂದ ಒಂದುಲ್ಲ ಅಂಚನೆ ಈ ಲೇಸದ ಮುಖ್ಯ ಭಾಗವಾದ ನಮ್ಮ ಚಿತ್ರ ಈ ಕೂಟದ ಉದಿಪಣದ ಗುರುಕಾರಾದ ಚಿತ್ರ doctor M N Rajendra Kumar ಮೇರೆಗೆ ಗೌರವ ಮಾನಾದಿಗೆ ದೊಟ್ಟುಗು ಸಹಕಾರಿ ಶಿರೋರತ್ನ ಪನ್ಪುಣ ಚಿತ್ರ ಬಿರುದು ದೊಟ್ಟಿಗೆ ಪ್ರಶಸ್ತಿ ಪ್ರದಾನ ಮಲ್ಪುಣ ಚಿತ್ರ ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ ನಮ್ಮ ಈ ವೇದಿಕೆ ನಡಪೆರಂಡು. ಈ ಪೊರ್ತುಡು ಮಾತೆಲ್ಲ ದುಂಬು ಬತ್ತದು ಅರೆಗ್ ಸನ್ಮಾನ ಮಲ್ಪುಣ ಚಿತ್ರ ಪೊರ್ತು ಈ ಪೊರ್ತುಡು ಅರ್ನ ಅರ್ನ ಕಿರು ಪರಿಚಯನ ಶ್ರೀಯುತ ಶರತ್ ಶೆಟ್ಟಿ ಮೇರು ಕೊರಡು ಒಂದು ವಿನಂತಿ ಮಂತೊಂದಲ್ಲ. ವೇದಿಕೆ ಇಡಿತನ ಗಣ್ಯಡ ಒಂಜಿ ನಿಮಿಷ ಯಾನೆ ಶ್ರೀಯುತರ್ನ ಸನ್ಮಾನ ಪತ್ರನೊಂದು ವಾಚನ ಮಲ್ಪೆ ದಯಮಲ್ತ ತಾಳ್ಮೆಡೆ ಯಾನ್ ಅಯನಾತ್ ವೇಗವಾದ ಓದುವೆ ದಯಮಲ್ತದ ಈ ಒಂದು ಸನ್ಮಾನ ಪತ್ರನ ಮಾತಾಡಲ್ಲ ಕಿವಿ ಕೊಂಡ ಮಲ್ಲ ಸಾಧಕರು ಶ್ರೀಯುತ doctor M N Rajendra Kumar ದಯಮಲ್ತ ನಿಖಲ್ನ ತಾಳ್ಮೆದ ಪರೀಕ್ಷೆ ಪಂಡದ ಎನ್ನೆಂದೆ ಚೂರು ಕೆಬಿಕೊರ್ಲೆ. ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಳೂರು ಅಡ್ಡೂರು ಅಡೂರು ಅಡ್ಡೂರು ಜೋಡುಕರೆ ಕಂಬಳ ಪ್ರಥಮ ವರ್ಷದ ಗುರುಪುರ ಕಂಬಳ ಸಂಭ್ರಮ ಇದರ ವತಿಯಿಂದ ನಡೆಯುವ ಕಂಬಳ ಕ್ರೀಡಾಕೂಟದಲ್ಲಿ ಸಾಧನೆಗಳ ಸರದಾರ ದಾನಶೂರ ಸಹಕಾರ ರತ್ನ doctor M N Rajendra Kumar ಇವರಿಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳಿಂದ ಅಭಿಮಾನ ಪೂರ್ವಕವಾಗಿ ಕೊಡಮಾಡುವ ಸಹಕಾರಿ ಶಿರೋರತ್ನ ಪ್ರಶಸ್ತಿ. ಸಹಕಾರಿ ಕ್ಷೇತ್ರದಲ್ಲಿ ಹೊಳೆಯುವ ನಕ್ಷತ್ರವಾಗಿ ಸಹಕಾರಿ ಬಂಧುಗಳಿಂದ ಅಭಿನವ ಮೊಳಹಳ್ಳಿ ಎನ್ನುವ ಕೀರ್ತಿಗೆ ಭೂಷಣರಾಗಿ ಸಹಕಾರಿ ಕ್ಷೇತ್ರದ ಅಂತಾರಾಷ್ಟ್ರೀಯ ಮನ್ನಣೆ ತಂದುಕೊಡುವ ಮೂಲಕ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೀರ್ತಿಯ ಪತಾಕೆಯನ್ನು ದಿಗಂತದೆತ್ತರಕ್ಕೆ ಏರಿಸಿದ ಸಹಕಾರ ರತ್ನ doctor M N Rajendra Kumar ಸಹಕಾರ ತತ್ವ ಮತ್ತು ಧ್ಯೇಯೋದ್ದೇಶಗಳಿಂದ ಪ್ರಭಾವಿತರಾಗಿ ಕಳೆದ 4.5 ದಶಕಗಳಿಂದ ಸಹಕಾರ ರಂಗದಲ್ಲಿ ಪ್ರಜ್ವಲತೆಯನ್ನು ಕಂಡ ಮಹಾನುಭಾವರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷರಾಗಿ ಯಶಸ್ವಿ 28 ವರ್ಷಗಳ ಸಾರ್ಥಕ ಸೇವೆಯನ್ನು ಪೂರೈಸಿರುವ ಡಾಕ್ಟರ್ ರಾಜೇಂದ್ರ ಕುಮಾರರು ಸಾಮಾಜಿಕ ಕಾರ್ಯಗಳಲ್ಲಿ ಘನತೆ ಗೌರವವನ್ನು ಪಡೆದವರು. ಇವರ ಆಡಳಿತದ ಅವಧಿಯಲ್ಲಿ ಬ್ಯಾಂಕ್ನ ಭೂತೇನ ಭವಿಷ್ಯತಿ ಎನ್ನುವಂತಹ ಅಭಿವೃದ್ಧಿಯ ಮೈಲುಗಲ್ಲನ್ನು ಸ್ಥಾಪಿಸಿದೆ. ತಮ್ಮ ಬುದ್ಧಿಶಕ್ತಿ ಕಾರ್ಯ ಕೌಶಲ್ಯತೆಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರದ ರಿಜಿಸ್ಟರ್ಡ್ ಬ್ಯಾಂಕ್ ಅನ್ನು ರಾಷ್ಟ್ರ ಮಟ್ಟದಲ್ಲಿ ಗುರುತಿಸಿದ ಹೆಗ್ಗಳಿಕೆ ಇವರದ್ದು. ಸಮಾಜದ ಕೆಲವೇ ಜನರಿಗೆ ಸೀಮಿತವಾಗಿದ್ದ ಬ್ಯಾಂಕ್ ವ್ಯವಹಾರವನ್ನು ಸರಳೀಕರಿಸಿ ಎಲ್ಲರಿಗೂ ನಮ್ಮದೇ ಬ್ಯಾಂಕ್ ಎನ್ನುವ ಕಲ್ಪನೆಯನ್ನು ಸಹಕಾರಿ ರಂಗದಲ್ಲಿ ಸಾಕಾರಗೊಳಿಸಿದ ಇವರು ನಿರೀಕ್ಷೆಯನ್ನು ಸೇರಿ ಮೀರಿ ಅಭಿವೃದ್ಧಿಯ ಪಥದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕನ್ನು ಅತ್ಯುತ್ತಮ ಸ್ಥಾನಕ್ಕೇರಿಸಿದವರು, ಉನ್ನತ ಸ್ಥಾನಕ್ಕೇರಿಸಿದ ದೇಶದಲ್ಲೇ ಪ್ರಥಮ ಬಾರಿ ಎನ್ನುವಂತೆ ರೈತರಿಗೆ ರೂಪೇ ಕಿಸಾನ್ ಕಾರ್ಡ್ ವಿತರಣೆ, ಅವರ ಮನೆ ಬಾಗಿಲಿಗೆ ಬ್ಯಾಂಕ್ ಎನ್ನುವ ಅಭಿಯಾನದೊಂದಿಗೆ ಮೊಬೈಲ್ ಬ್ಯಾಂಕ್ ಆರಂಭಿಸಿದ ಕೀರ್ತಿ ಇವರದ್ದು. ವಾಣಿಜ್ಯ ಬ್ಯಾಂಕುಗಳಿಗೆ ಪೈಪೋಟಿ ನೀಡುವಂತೆ ಬ್ಯಾಂಕಿನ ವ್ಯವಹಾರವನ್ನು ಮುನ್ನಡೆಸಿದ doctor M N Rajendra Kumar ವ್ಯವಹಾರ ಮಾಂತ್ರಿಕರು. ಸರ್ವರಿಗೂ ಸಮಪಾಲು ಸಮಬಾಳು ಎನ್ನುವ ತತ್ವದಲ್ಲಿ ನಂಬಿಕೆಯನ್ನಿಟ್ಟು ಪುರುಷ ಪ್ರಧಾನ ಸಮಾಜದಲ್ಲಿ ಮರೀಚಿಕೆಯಾಗಿದ್ದ ಮಹಿಳೆಯರ ಗೌರವವನ್ನು ಹೆಚ್ಚಿಸಲು ಇಚ್ಛಾಶಕ್ತಿಯನ್ನು ತೋರಿದ ಡಾಕ್ಟರ್ರು ಅವರ ಕಾಳಜಿ ಅಭಿನಂದನೀಯ. ನವೋದಯ ಸ್ವಸಹಾಯ ಗುಂಪುಗಳ ಮೂಲಕ ಲಕ್ಷಾಂತರ ಮಂದಿಗೆ ಸ್ವಾವಲಂಬನೆಯ ಬದುಕನ್ನು ಕಟ್ಟಿಕೊಟ್ಟ ಧೀಮಂತ ನಾಯಕರು ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಳದ ಅಧ್ಯಕ್ಷರಾಗಿ 2ನೇ ಅವಧಿಗೆ ಆಯ್ಕೆಗೊಂಡಿರುವ doctor M N ರು ರಾಜ್ಯದ ರೈತರ ಬೇಡಿಕೆಗಳಿಗೆ ಸಕಾಲದಲ್ಲಿ ಸ್ಪಂದಿಸಿ ಹಲವು ಯೋಜನೆಗಳನ್ನು ಫಲಪ್ರದಗೊಳಿಸಿದ್ದಾರೆ. ದಯವಿಟ್ಟು ಎಲ್ಲರೂ ಚಪ್ಪಾಳೆ ಕೊಡಬೇಕಂತ ನಾನು ಕೇಳಿಕೊಳ್ತಾ ಇದ್ದೀನಿ ಈ ಸಾಧನೆಗೆ. ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ, ಸಾಂಸ್ಕೃತಿಕ, ಆರ್ಥಿಕ ಕ್ಷೇತ್ರದಲ್ಲಿ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅವರ ಕೊಡುಗೆ ಉಲ್ಲೇಖನೀಯ. ನೊಂದವರ ಕಷ್ಟಗಳಿಗೆ ಸ್ಪಂದಿಸುವ ಅವರ ಮಾನವೀಯ ಮೌಲ್ಯಗಳು ಭವಿಷ್ಯದ ಪೀಳಿಗೆಗೆ ದಾರಿದೀಪವಾಗಿದೆ. ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರ ಆದರ್ಶಪ್ರಾಯ ನಿಸ್ವಾರ್ಥ ಸೇವೆಯನ್ನು ಗುರುತಿಸಿ ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟದ ಹಲವಾರು ಪ್ರತಿಷ್ಠಿತ ಪ್ರಶಸ್ತಿಗಳನ್ನು ಅವರಿಗೆ ಅರಸಿ ಬಂದಿವೆ. ಗೌರವ ಡಾಕ್ಟರೇಟ್, ಮದರ್ ತೆರೇಸಾ ಸಹಕಾರ ರತ್ನ, ಸದ್ಭಾವನಾ ಪ್ರಶಸ್ತಿ, ಸಹಕಾರ ಬಂಧು ಶ್ರೀ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ, ಮಹಾತ್ಮ ಗಾಂಧಿ ಸಮ್ಮಾನ್ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ, out scout global leadership award, best chairman national award, national excellency award, ಅಂತಾರಾಷ್ಟ್ರೀಯ ಶ್ರೇಷ್ಠ ನಾಯಕತ್ವ ಪ್ರಶಸ್ತಿ, ಇಂಟರ್ನ್ಯಾಷನಲ್ ಐಕಾನ್ ಅವಾರ್ಡಿ, ಮಾಧ್ಯಮ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಹೀಗೆ ಹಲವು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಗಳು ಇವರಿಗೆ ಹರಿದು ಬಂದಿವೆ. ಶ್ರೀಯುತ ರಾಜೇಂದ್ರ ಕುಮಾರ್ ಅವರ ಅತ್ಯಪೂರ್ವ ಕೊಡುಗೆ ಕರಾವಳಿಯ ಜಾನಪದ ಕೀಡೆ ಎಣಿಸಿದ ಕಂಬಳಕ್ಕೂ ಲಭಿಸಿದೆ. ಸ್ವತಃ ಕಂಬಳ ಪ್ರೇಮಿಯಾಗಿ, ಪ್ರೋತ್ಸಾಹಕರಾಗಿ, ಮಾರ್ಗದರ್ಶಕರಾಗಿ ಇವರ ಸೇವೆ ಅನನ್ಯವಾದುದು. ಕರಾವಳಿ ಭಾಗದ ಸಾಂಪ್ರದಾಯಿಕ ಹಾಗೂ ಗ್ರಾಮೀಣ ಕ್ರೀಡೆಯಾಗಿ ಕಂಬಳವನ್ನು ನಿರಂತರ ಪ್ರೋತ್ಸಾಹಿಸುವ ಜನಮಾನಸದಲ್ಲಿ ರಾಜೇಂದ್ರ ಕುಮಾರ್ ಅವರ ಹೆಸರು ಅದು ಯಾವಾಗಲೂ ಮರೆಯಾಗದ ಹೆಸರಾಗಲಿ. ಅವರನ್ನು ಕರ್ನಾಟಕ ಜೋಡುಕರ ಕಂಬಳ ಟ್ರಸ್ಟ್ ಇದರ ವತಿಯಿಂದ ನಡೆಯುವ ಈ ಒಂದು ಅಭೂತಪೂರ್ವವಾದ ವೇದಿಕೆಯಲ್ಲಿ ಗಣ್ಯಮಾನ್ಯರ ಸಮಕ್ಷಮದಲ್ಲಿ, ಕಂಬಳಾಭಿಮಾನಿಗಳ ಸಮಕ್ಷಮದಲ್ಲಿ ಸಹಕಾರಿ ಶಿರೋರತ್ನ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸುತ್ತಿದ್ದೇವೆ. ಅವರಿಗೆ ಭಗವಂತನು ಆಯುಷ್ಯ, ಆರೋಗ್ಯ, ಸಕಲ ಸಂಪತ್ತನ್ನು ಕರುಣಿಸಿ ಹಾರೈಸಲಿ ಎಂದು ಪ್ರಾರ್ಥಿಸುವ ಗೌರವ ಅಧ್ಯಕ್ಷರು, ಅಧ್ಯಕ್ಷರು, ಟ್ರಸ್ಟಿಗಳು, ಕಾರ್ಯದರ್ಶಿ, ಕರಾವಳಿ ಜೋಡುಕಳೆ ಕಂಬಳ ಟ್ರಸ್ಟ್. ಬುಡ್ಚ ಸನ್ಮಾನ ಮುಗ್ಗಿನಾಗ ಆ ಪನ್ಲೆಣ್ಣ ಇರು ಪನ್ಲೈತೆ 11:22 11:22 11:22 ಬೋಳಾರ ತ್ರಿಶಾಲ್ ಕೆ ಪುಜಾರಣ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ಮೂಳೂರು. ಇಂತಹ ಒಂದು ಅಭೂತಪೂರ್ವ ಜೀವನ ಸಾಧನೆಯನ್ನು ಮಾಡಿದಂತಹ doctor M N Rajendra Kumar ಅವರಿಗೆ ತಮ್ಮೆಲ್ಲರ ಹರಕೆ ಹಾರೈಕೆಗಳು ಸದಾ ಇರಲಿ ಅಂತ ಅನ್ನಂತ ಅವರಿಗೆಲ್ಲ ಮತ್ತೊಮ್ಮೆ ಜೋರಾದ ಕೈಚಪ್ಪಾಳ ಕರತಾಡನದ ಮುಖಾಂತರ ಅವರನ್ನು ಮತ್ತಷ್ಟು ಹುರಿದುಂಬಿಸಬೇಕು. ಇಂತಹ ಹಿರಿಯರು ನಮ್ಮ ಜೊತೆ ಇನ್ನೂ ನೂರಾರು ವರ್ಷ ಬಾಳಿ ಬದುಕಲಿ, ನಮಗೆಲ್ಲ ಅವರ ಸಲಹೆ ಸೂಚನೆಗಳು ಸದಾ ಇರಲಿ ಅನ್ನುತ್ತಾ ಅವರಿಗೆ ಮತ್ತೊಮ್ಮೆ ಶಿರಭಾಗಿ ನಮಿಸುತ್ತಾ ಈ ಒಂದು ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿದ್ದಂಥ ಸಭಾಧ್ಯಕ್ಷರಾಗಿರ್ತಕ್ಕಂಥ ನಮ್ಮ ಕರ್ನಾಟಕ ಸರ್ಕಾರದ ಸಭಾಪತಿಗಳಾಗಿರ್ತಕ್ಕಂಥ ಡಾಕ್ಟರ್ ಶ್ರೀಯುತ ಖಾದರ್ ಅವರು, ಯು ಟಿ ಖಾದರ್ ಅವರು ಬೇರೆ ಕಾರ್ಯಕ್ರಮದ ಅನಿವಾರ್ಯತೆಯಿಂದ ವೇದಿಕೆಯಿಂದ ನಿರ್ಗಮಿಸ್ತಾ ಇದ್ದಾರೆ. ಅವರಿಗೆ ಮತ್ತೊಮ್ಮೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ಈ ಕಾರ್ಯಕ್ರಮದಿಂದ ಅವರನ್ನು ಬೀಳ್ಕೊಡ್ತಾ ಇದ್ದೇವೆ. ನಮ್ಮ ಈ ಒಂದು ವೇದಿಕೆಯಲ್ಲಿ ಸನ್ಮಾನವನ್ನು ಸ್ವೀಕರಿಸಿದಂತಹ ಶ್ರೀಯುತ doctor M N Rajendra Kumar ಅವರು ಈ ಒಂದು ಕಾರ್ಯಕ್ರಮದ ಕುರಿತಾಗಿ ನಮಗೆಲ್ಲ ಹಿತನುಡಿಯನ್ನ ನುಡಿಯಬೇಕಂತ ಅವರಲ್ಲಿ ವಿನಯಪೂರ್ವಕವಾಗಿ ವಿನಂತಿಸ್ತಾ ಇದ್ದೇವೆ. ಕರಾವಳಿ ಜೋಡುಕರೆ ಕಂಬಳ ಸಮಿತಿಯಾದಂಥ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಗೌರವಾಧ್ಯಕ್ಷರು, ನನ್ನ ಆತ್ಮೀಯರು ಆದಂಥ ಸನ್ಮಾನಿಸಿ ಇನಾಯತ್ ಅಲಿ ಅವರೇ, ಅದೇ ರೀತಿಯಾಗಿ ಈಗ ತಾನೇ ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಿ ಇಲ್ಲಿಂದ ನಿರ್ಗಮಿಸಿದಂಥ ನನ್ನ ಆತ್ಮೀಯರಾದಂಥ ನಮ್ಮ ಕರ್ನಾಟಕ ರಾಜ್ಯ ವಿಧಾನಸಭೆಯ ಅಧ್ಯಕ್ಷರು ಆದಂಥ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಅವರೇ, ಅದೇ ರೀತಿ ಈ ಸಂಸ್ಥೆಯ ಈ ಪದ್ಮನಾಭ ಕೋಟ್ಯಾನ್ರವರೇ, ರಾಜ್ಕುಮಾರ್ ಶೆಟ್ಟಿ ಅವರೇ, ಸುರೇಂದ್ರ ಕಂಬಳಿ ಅವರೇ, ಯಶವಂತ್ ಕುಮಾರ್ ಶೆಟ್ಟಿ ಅವರೇ, ಜಗದೀಶ್ ಆಳರವರೇ, ವಿನಯ್ ಕುಮಾರ್ ಶೆಟ್ಟಿ ಅವರೇ, ಜಯಶೀಲ್ರವರೇ, ಪದ್ಮನಾಭ ಶೆಟ್ಟಿ ಅವರೇ, ಹರೀಶ್ ಭಂಡಾರಿ ಅವರೇ, ಬಾಲಕೃಷ್ಣ ಪೂಜಾರಿ ಅವರೇ, ಅದೇ ರೀತಿ ವೇದಿಕೆಯಲ್ಲಿರುವಂಥ ಈ ಕಂಬಳದ ಎಲ್ಲ ಅಭಿಮಾನಿಗಳೇ, ಗೌರವಾನ್ವಿತರೇ, ಇಲ್ಲಿ ಸೇರಿರುವಂಥ ಎಲ್ಲ ಕಂಬಳದ ಕೋಣಗಳ ಯಜಮಾನರೇ, ಕೋಣಗಳನ್ನು ಓಡಿಸುವವರೇ ಹಾಗೂ ಎಲ್ಲ ಮಾಧ್ಯಮ ಮಿತ್ರರೇ, ನಾವು ಪ್ರಥಮವಾಗಿ ಕರಾವಳಿ ಜೋಡುಕರೆ Kambala trust ಇದರ ವತಿಯಿಂದ ಮಾಡುವಂತ ಮೂಳೂರು ಅಡ್ಡೂರು ಜೋಡುಕರ ಕಂಬಳ ಪ್ರಥಮ ವರ್ಷದ ಕಂಬಳ ಈ ರೀತಿಯಾಗಿ ಒಂದು ಅದ್ದೂರಿಯಾಗಿ ನಡೆಸುವುದಕ್ಕೋಸ್ಕರ ಆ ಕಮಿಟಿಯ ಸದಸ್ಯರನ್ನು ನಾನು ಅಭಿನಂದಿಸ್ತಾ ಇದ್ದೇನೆ. ಪ್ರಥಮ ವರ್ಷದಲ್ಲೇ ತುಳುಟು ಬಂದ್ಪೇರು ಸುರುತ ವರ್ಷೋಡೆ ನಿಶಾನಿಗೆ ನೀರ್ತಾಗ ಬಣ್ಣದು ಅಂಚ ಇನ್ನು ಜೋಡುಕರೆ ಕಂಬಳ ಮೂಳೂರು ಅಡ್ಡೂರು ಕಂಬಳ ಸಮಿತಿಯವರು ಪ್ರಥಮ ವರ್ಷವೇ ಜಿಲ್ಲೆಯಲ್ಲಿ ನಡೆಯುವಂತ ಎಲ್ಲ ಕಂಬಳಕ್ಕೆ ಸರಿಸಮಾನವಾಗಿ ಒಂದು ಹೆಜ್ಜೆ ಅದಕ್ಕಿಂತ ಮುಂದೆ ಹೋಗಿ ಎಲ್ರಿಗೂ ಖುಷಿ ತರುವ ರೀತಿಯಲ್ಲಿ ಈ ಕಂಬಳವನ್ನು ಪ್ರಾರಂಭಿಸಿದ್ದಾರೆ. ಈ ಕಂಬಳ ಪ್ರತಿ ವರ್ಷ ನಿರಂತರವಾಗಿ ನಡೆಯಲಿ ಅನ್ನುವಂಥದ್ದನ್ನು ನಾವು ನೀವು ನಂಬುವ ದೇವರಲ್ಲಿ ಪ್ರಾರ್ಥಿಸ್ತೇನೆ. ಯಾಕಂತ ಹೇಳಿದ್ರೆ ಪ್ರಥಮ ವರ್ಷ ನಡೆಯುವ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿದೆ. ಎಲ್ಲರನ್ನು ಸೇರಿಸಿಕೊಂಡು ಯಾವುದೇ ಜಾತಿ ಮತ ಭೇದ ಇಲ್ಲದೆ ಇದನ್ನು ನಡೆಸಿದ್ದಾರೆ. ಇದು ನಿರಂತರವಾಗಿ ಪ್ರತಿ ವರ್ಷ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ನಡೀಲಿ ಅನ್ನುವಂಥದ್ದನ್ನು ಹೇಳ್ಕೊಂಡು ನಾನು ಕೂಡ ನಿಮ್ಮ ಜೊತೆ ಕಂಬಳದಲ್ಲಿ ನಿಮ್ಮ ಜೊತೆ ಇರ್ತೇನೆ, ಯಾವಾಗಲೂ ನಿಮ್ಮ ಜೊತೆ ಇರ್ತೇನೆ. ಇದನ್ನು ಪ್ರತಿ ವರ್ಷ ಈ ಕಂಬಳವನ್ನು ನಡೆಸುವಂಥ ಕೆಲಸವನ್ನು ನಾವೆಲ್ಲರೂ ಕೂಡಿ ಮಾಡುವ ಅಂತ ಹೇಳ್ತಾ ಇದ್ದೇನೆ. ಜೋಳ ಕಂಬಳ ಅಂತ ಹೇಳಿದರೆ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒಂದು ಜಾನಪದ ಕ್ರೀಡೆ. ನಮ್ಮ ಎಲ್ಲ ಕೃಷಿ ಕೆಲಸಗಳು ಮುಗ್ದ ನಂತರ ಎಲ್ಲರೂ ಖುಷಿಯಾಗಿ ತಮ್ಮ ಬೇಸಾಯದ ಕೆಲಸವನ್ನು ಮುಗಿಸಿ ಕೃಷಿಗೆ ಸಮಯವನ್ನು ನಂತರ ಈ ಕಂಬಳವನ್ನು ಓಡಿಸ್ತಾರೆ. ಹಿಂದೆ ಎಲ್ಲ ಒಂದೊಂದು ಮನೆತನದಲ್ಲಿ ಕಂಬಳವು ನಡೀತಿತ್ತು. ಇವತ್ತು ಎಲ್ಲ ಕಡೆ ಜೋಡುಕರೆ ಕಂಬಳ ನಡೀತಾ ಇದೆ. ನನಗೆ ಗೊತ್ತಿದ್ದಾಗ, ನಾನು ಚಿಕ್ಕವನಿದ್ದಾಗ ಕಾರ್ಕಳದಲ್ಲಿ ಪುಲ್ಕೇರಿ ಎಂಬಲ್ಲಿ ಒಬ್ಬ ಬಾಪು ಸಾಹೇಬರು ಅನ್ನುವರು ಒಬ್ಬರು ಇದ್ದರು, ಮಂತ್ರವಾದಿ. ಅವರು ಒಂದು ಕಂಬಳವನ್ನು ಬೆಳಿಗ್ಗೆ ಸ್ಟಾರ್ಟ್ ಮಾಡಿ ಸಾಯಂಕಾಲ ಮುಗಿಸಿದ್ರು. ಈ ರೀತಿಯಾಗಿ ವಿದ್ಯುತ್ತಿನ ಸೌಕರ್ಯ ಆ ಕಾಲದಲ್ಲಿ ಇರಲಿಲ್ಲ. ಸಿಂಗಲ್ ಕರೆ ಅಂದರೆ ಒಂದೇ ಕರೆಯಲ್ಲಿ ಓಡಿಸಿ ಟೈಮಿಂಗ್ ಪ್ರಕಾರ ಅದನ್ನು ನಾವು ನಿರ್ಣಯವನ್ನು ಮಾಡ್ತಿತ್ತು. ಆ ನಂತರ ಬಜಗೋಳಿಯಲ್ಲಿ ಗುಣಪಾಲ್ ಜೈನರವರು ಕಂಬಳವನ್ನು ಪ್ರಾರಂಭಿಸಿದ್ರು. ಜೋಡುಕರೆ ಕಂಬಳವನ್ನು ಪ್ರಾರಂಭ ಮಾಡಿದರು. ಅದು ಲವಕುಶ ಅನ್ನುವಂಥ ಹೆಸರಿನಿಂದ ನಡೆಯುತ್ತಿತ್ತು. ಮುನ್ನೆ ಆನಂದ್ ಆಳವರವರು ಮಿಜಾರ್ನಲ್ಲಿ ಈ ಜೋಡುಕರೆ ಕಂಬಳವನ್ನು ಪ್ರಾರಂಭ ಮಾಡಿದ್ರು. ಈ ರೀತಿಯಾಗಿ ಬೆಳೆದು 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 ಇವತ್ತು ಕಂಬಳ ಅಂತ ಹೇಳಿದರೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೃಷಿಕರ, ರೈತರ ಹಾಗೂ ಎಲ್ಲರ ನರನಾಡಿಗಳಲ್ಲೂ ಒಂದು ಉತ್ಸಾಹ ತುಂಬುವಂತಹ ಒಂದು ಆಟವಾಗಿ ಪರಿವರ್ತನೆಗೊಂಡಿದೆ, ಕ್ರೀಡೆಯಾಗಿ ಪರಿವರ್ತನೆಗೊಂಡಿದೆ. ಇದಕ್ಕೆ ಈ ವರ್ಷ ಅದಕ್ಕಿಂತಲೂ ಮಿಗಿಲಾಗಿ ಅಶೋಕ್ ರೈ ಅವರು, ಪುತ್ತೂರಿನ ಈಗಿನ ಶಾಸಕರು, ಬೆಂಗಳೂರಿನಲ್ಲಿ ಹೋಗಿ ಕಂಬಳ ಮಾಡಿದರು. ನಿಜವಾಗಿ ನಮ್ಮ ಕಂಬಳದ ಕೀರ್ತಿಯನ್ನು ಕರ್ನಾಟಕ ರಾಜ್ಯದ ಎಲ್ಲ ಜನರಿಗೆ ತೋರಿಸುವಂತ ಕೆಲಸವನ್ನು ಅಶೋಕ್ ರೈ ಅವರು ಮಾಡಿದರು. ಇದೆಲ್ಲರ ನಡುವೆ ಒಂದ್ಸಲ ಕಂಬಳ ನಿಂತು ಅದನ್ನು ನಿಲ್ಲಿಸಿದ್ರು ಅನ್ನುವಂಥದ್ದನ್ನಾದಾಗ ಅಶೋಕ್ ರೈ ಅವರು ಹಾಗೂ ಎಲ್ಲರೂ ಸೇರಿಕೊಂಡು ಇದಕ್ಕೆ ಸುಪ್ರೀಂ ಕೋರ್ಟ್ ತನಕ ಹೋಗಿ ಈ ಕಂಬಳ ನಿರಂತರವಾಗಿ ನಡೀಬೇಕು, ಇದು ನಮ್ಮೆಲ್ಲರ ಕ್ರೀಡೆ, ಒಂದು ಜಾನಪದ ಕ್ರೀಡೆ. ಈ ಕ್ರೀಡೆಯಲ್ಲಿ ಅವರು ಏನು ಹೇಳ್ತಾರೆ, ಈ ಓಡಿಸುವಾಗ ಕೋಣಕ್ಕೆ ಹೊಡಿತಾರೆ, ಅದು ತಪ್ಪು ಅನ್ನುವಂಥದ್ದು. ಕೋಣವನ್ನು ಯಾವ ರೀತಿಯಲ್ಲಿ ಸಾಕ್ತಾರೆ ಅನ್ನುವಂಥದ್ದನ್ನು ಅವರು ಕಂಡಿದ್ರೆ ಖಂಡಿತವಾಗಿ ಅದನ್ನು ನೋಡ್ತಿರ್ಲಿಲ್ಲ. ಕೋಣಕ್ಕೆ ಇವತ್ತಿನ ದಿವಸದಲ್ಲಿ ಕೆರೆಯನ್ನು ಕಟ್ಟಿ ಕೆರೆಯಲ್ಲಿ ಅದಕ್ಕೆ ದಿವಸ ಸ್ನಾನ ಮಾಡಿಸುವಂಥ ಕೆಲಸವನ್ನು ಮಾಡ್ತಾರೆ. ಕೆಲವು ಕಡೆ ಎ ಸಿಯನ್ನು ಮಾಡಿದ್ದಾರೆ. ಅದನ್ನು ಸಾಕಲಿಕ್ಕೆ ಎಷ್ಟು ಕಷ್ಟ ಇದೆ. ಅವರಿಗೆ ನಾವು ಬಹುಮಾನವಾಗಿ ಕೊಡೋದು 1 ಪವನ 2 ಪವನ ಇದ್ರೆ ಅದನ್ನು ಖರ್ಚು, ಅದನ್ನು ಒಂದು ಜೊತೆ ಕೋಣವನ್ನು ಸಾಕಬೇಕಾಗಿದ್ರೆ ಅದಕ್ಕೆ ಬರುವಂತ ಖರ್ಚು ವೆಚ್ಚ ನೋಡಿದ್ರೆ ಯಾರು ಇದು ಮಾಡ್ಲಿಕ್ಕಿಲ್ಲ. ಆದ್ರೆ ಕೋಣಗಳ ರೀತಿ ಈ ಕ್ರೀಡೆಯ ಮೇಲೆ ಪ್ರೀತಿಯಿಂದ ಇವತ್ತು ಈ ಜೋಡುಕರೆ ಕಂಬಳ ಅನ್ನುವಂಥದ್ದು ನಿರಂತರವಾಗಿ ನಮ್ಮಲ್ಲಿ ನಡೀತಾ ಇದೆ. ಕಳೆದ ವರ್ಷಕ್ಕಿಂತ ನನ್ ಕಾಣ್ತದೆ ಈ ವರ್ಷ ಒಂದು 3 ಕಂಬಳ 4 ಕಂಬಳ ಹೆಚ್ಚಿಗೆ ನಡೆದಿದೆ. ಬರುವ ವರ್ಷ ಇನ್ನೂ 2 ಕಂಬಳ ಇದಕ್ಕೆ ಸೇರ್ಬೋದು. ಆದರೆ ಈ ವರ್ಷ ನೀರಿನ ಕೊರತೆ ಇದ್ದರೂ ನಮ್ಮ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಕ್ಕೆ ನೀರಿನ ಯಾವುದೇ ಕೊರತೆ ಇಲ್ಲ. ಆ ದೇವರ ದಯದಿಂದ ಇದು ಯಶಸ್ವಿ ಆಗ್ತದೆ. ಪ್ರತಿ ವರ್ಷ ಇದನ್ನು ನಡೆಸುವಂಥ ಶಕ್ತಿ ಇನಾಯತುಲ್ಲಾ ಹಾಗೂ ಅವರೆಲ್ಲ ತಂಡದವರಿಗೆ ಸಿಕ್ಕಲಿ. ನಾನು ಕೂಡ ನಿಮ್ಮ ಜೊತೆ ಇರ್ತೇನೆ ಅನ್ನುವಂಥ ಮಾತನ್ನು ಹೇಳಿಕೊಂಡು ತಮಗೆಲ್ರಿಗೂ ಶುಭವಾಗಲಿ, ಈ ಯಶಸ್ವಿಯಾಗಿ ನಡೆಯಲಿ ಅನ್ನುವಂಥ ಮಾತಿನೊಂದಿಗೆ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಸಹಕಾರ. ಶ್ರೀಯುತರ ಅನುಭವಪೂರ್ಣವಾದಂತಹ ಮಾತುಗಳಿಗೆ ಶಿರಸಾಷ್ಟಾಂಗ ಪ್ರಣಾಮಗಳು. ನಿಮ್ಮ ಮಾರ್ಗದರ್ಶನ, ನಿಮ್ಮ ಆಶೀರ್ವಾದ ಸದಾ ಇಂತಹ ಕಂಬಳ ಕ್ರೀಡೆ ಹಾಗೂ ಇತರ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ನಮಗೆ ಬೇಕು. ಅದು ನಿರಂತರ ಇರಲಿ ಅನ್ನುವಂತಹ ವ್ಯಕ್ತಪಡಿಸುವಂತಹ ವಂದನೆಗಳು. ಇನ್ನು ಮುಂದೆ ಈ ವೇದಿಕೆಯಲ್ಲಿ ಸನ್ಮಾನ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಶ್ರೀಯುತ ವಿಜಯ ಶೆಟ್ಟಿ ಅವರು ಈ ಕಾರ್ಯಕ್ರಮವನ್ನ ನಡೆಸಿಕೊಳ್ಬೇಕಂತ ವಿನಂತಿಸ್ತಾ ಇದ್ದೇನೆ. ನಾವೊಂದು ವಿನಂತಿ ಮಾಡ್ತೇವೆ ಸ್ಟೇಜಿನವರ ಹತ್ರ. ಈ ಸಂದರ್ಭದಲ್ಲಿ ಕೋಣಗಳನ್ನು ಅಲ್ಲಿ ಬಿಟ್ಟ ನಂತರ ಒಂದು 13 ಸೆಕೆಂಡು 11 ಸೆಕೆಂಡು ಒಂದು ಸುದೇಶ್ ಕುಮಾರ್ ಅರಿಗೇರಿ. ಕಡಮೇರೆ ಖಾಲಿ 10 ನಿಮಿಷ ಸಭಾ ಕಾರ್ಯಕ್ರಮ ಮುಗಿಪುವ. 3 ಜನ ಸನ್ಮಾನ ಮನ್ಪುನು 2 ಜನ ಪಾತೆರು ನಡೆ ಉಂತಾವ. ಸರಿ ಅತ್ತೆ, ಒಂಜಿ 10 ಸೆಕೆಂಡ್ ಬುಡಿಯರನ್ ಪಣ್ಣ 10 ಸೆಕೆಂಡ್ ನಮಕ್ ಕೊಂಚ ಅವಕಾರ ಕೊರ್ಕ ದಯಮಂಡ ಸಭ್ಯತೆ ಟಮೇಡು ಎರ್ಲಿನ ಉತ್ತಾತಿರನ ಅಪವಾದ ನಮಕ್ ಬರವಲ್ಲಿ. ಈ ಸಂದರ್ಭದಲ್ಲಿ 3 ಗಣ್ಯರು ಹಾಗೂ ಸಾಧಕರಿಗೆ ಸನ್ಮಾನ ಮಾಡುವಂತಹ ಸಂದರ್ಭ. ಮೊದಲಾಗಿ ಹರಿಯಪ್ಪ ಪೂಜಾರಿ ಮಲಳಿ ಹಾಗೂ ಶಿವಾನಂದ ರೆಂಜಾಳ, ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ದಿವಂಗತ ಅಡ್ಡೂರು ಕರೆಟ್ ಗುರುಪುರ ಕೆದುಬರಿ ಶ್ರೇಷ್ಠ ಶ್ರುತ ಆನಂದಾಚರಣ ವಂಜನ ಗುರುವಪ್ಪ ಪೂಜಾರಿ ಇವರ ಸ್ಮರಣಾರ್ಥ ಅವರ ಧರ್ಮಪತ್ನಿ ಯಶೋಧಾರವರ ಉಪಸ್ಥಿತಿಯಲ್ಲಿ ಅವರಿಗೆ ಗೌರವ ಸನ್ಮಾನ ಮಾಡುವಂತಹ ಸಂದರ್ಭ. ಈ ಸಂದರ್ಭದಲ್ಲಿ ಮೊದಲಾಗಿ ಶ್ರೀಯುತ ಹರಿಯಪ್ಪ ಪೂಜಾರಿ ಮಲಳಿ ಇವರ ಸನ್ಮಾನ ಪತ್ರವನ್ನು ಶ್ರೀಯುತ ಜಿ ಕೆ ಹರಿಪ್ರಸಾದ್ ರೈ ಕಾರಮಗರಗುತ್ತು ಇವರು ಸನ್ಮಾನ ಪತ್ರದಲ್ಲಿ ಮುಖೇನ ಅವರ ಪರಿಚಯವನ್ನು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಏರ್ನೇರ್ಲುಳ್ಳ ಕರೆಕ್ಟ್. ಆತ್ಮೀಯರೇ, ಶ್ರೀಯುತ ಹರಿಯಪ್ಪ ಪೂಜಾರಿ ಮಲಲಿ ಸಂಕೇಶ್ ಇವರ ಪರಿಚಯ ಈ ರೀತಿ ಇದೆ. ಕರಾವಳಿ ಜೋಡುಕರೆ ಕಮಲ ಟ್ರಸ್ಟ್ ರಿಜಿಸ್ಟರ್, ಮೂಲೂರು ಅಡ್ಡೂರು ಜೋಡುಕರೆ ಕಮಲ, ಪ್ರಥಮ ವರ್ಷದ ಗುರುಪುರ ಕಂಬಳ ಸಂಭ್ರಮ ಇದರ ವತಿಯಿಂದ ನಡೆಯುವ ಕಂಬಳ ಕ್ರೀಡಾಕೂಟದಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಕಂಬಳ ಕ್ಷೇತ್ರದಲ್ಲಿ ಸಾಧನೆಗೈದಂತ ಶ್ರೀಯುತ ಹರಿಯಪ್ಪ ಪೂಜಾರಿ ಅವರ ಮಲಲಿ ಸಂಕೇಶ್ ಅವರಿಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಆತ್ಮೀಯರೇ, ಶ್ರೀಯುತ ಮೊಗರು ಸಂಕೇಶ್ ಅಂತಪ್ಪ ಪೂಜಾರಿ ಹಾಗೂ ಲಕ್ಷ್ಮೀ ದಂಪತಿಗಳ ಪ್ರಥಮ ಪುತ್ರರು ಬಾಲ್ಯದಲ್ಲಿ ಜವಾಬ್ದಾರಿಯುತ ಜೀವನವನ್ನು ತನ್ನದಾಗಿದ್ದು ತನ್ನ ಬಾಲ್ಯ ಶಿಕ್ಷಣವನ್ನು ಮಲಲಿ ಶಾಲೆಯಲ್ಲಿ ಪೂರೈಸಿ ನಂತರ ಕೃಷಿಗೆ ಕಡೆಗೆ ತನ್ನ ಒಲವು ತೋರಿಸಿದರು. ಇವರು ಕಮಲ ಕ್ಷೇತ್ರದಲ್ಲಿ 1986ರಲ್ಲಿ ಪಾದಾರ್ಪಣೆ ಮಾಡಿ ಮೊದಲ ವರ್ಷದ ಚೊಚ್ಚಲ ಕಂಬಳದಲ್ಲಿ ಮೊಗರುಗುತ್ತು ಮುತ್ತಣ್ಣ ಮೇಂಡರ ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳನ್ನು ಓಡಿಸಿ ಚಿನ್ನದ ಪದಕ ಪಡೆದ ಹಿರಿಮೆ ನಿಮ್ಮದು. ತದನಂತರದಲ್ಲಿ ಕದ್ರಿ ಶೇಷು ಪೂಜಾರಿ ಅವರ ಕೋಣಗಳನ್ನು ಹಗ್ಗ ಹಿರಿಯ ವಿಭಾಗದಲ್ಲಿ ಓಡಿಸಿ ಹೊಸಬೆಟ್ಟು ಕಂಬಳದಲ್ಲಿ ಮೊದಲ ಸ್ಥಾನವನ್ನು ಪಡೆದಿರುತ್ತೀರಿ. ಅದೇ ವರ್ಷ ಹಗ್ಗ ಹಿರಿಯ ವಿಭಾಗದಲ್ಲಿ ಅವರ ಕೋಣವನ್ನು ಓಡಿಸಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತೀರಿ. ಹಾಗೆ ಕದ್ರಿ ಕಂಬಳದಲ್ಲಿ ಕೊರಗ ಸೇನವರ ಹಾಗೂ ಬಮ್ರಾನ್ ಬೈಲು ಕಿಂಜಣ್ಣ ರೈಯವರ ಕೋಣಗಳಿಗೆ ಮಂಜೇಶ್ವರ ಕಂಬಳದಲ್ಲಿ ಬಹುಮಾನವನ್ನು ಪಡೆಯುವ ಮೂಲಕ ತನ್ನ ಕಂಬಳ ಕ್ಷೇತ್ರದಲ್ಲಿ ಬಹುಮಾನವನ್ನು ಸರಮಾಲೆಯನ್ನೇ ಪಡೆದು ಸರಿಸುಮಾರು 100ಕ್ಕೂ ಹೆಚ್ಚು ಬಹುಮಾನವನ್ನು ಪಡೆಯುವ ಮೂಲಕ ಮೊಗರು ತಗಲಿ ಅಡ್ಡೂರು ಬೆಳ್ಳೂರು ಗೋಡಿ ದಡಿ ತಗಲಿ. ಅಡ್ಡೂರು ಕರೆತ್ತ 11:29 ಅಡ್ಡೂರು ಗೌರವ ಅಧ್ಯಕ್ಷರು ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ಕಾರ್ಯದರ್ಶಿ ಕರಾವಳಿ ಜೋಡ್ಕರೆ ಕಂಬಳ ಟ್ರಸ್ಟಿ ರಿಜಿಸ್ಟರ್ ಇವರಿಗೆ ಅರ್ಪಣೆ. ಅಣ್ಣನ ಪೆಟ್ಟು ಪುಡ್ಚಿ ಪುಟ್ಟಿ. ಎರಡನೆಯದಾಗಿ ಸಮಯದ ಅಭಾವ ಇರುವುದರ ಕಾರಣ ಸಂಕ್ಷಿಪ್ತ ರೂಪದಲ್ಲಿ ತಿಳಿಸುವುದಾದರೆ, ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಪ್ರಥಮ ವರ್ಷದ ಗುರುಪುರ ಕಂಬಳ ಸಂಭ್ರಮ ಇದರ ವತಿಯಿಂದ ನಡೆಯುವ ಕಂಬಳ ಕ್ರೀಡಾಕೂಟದ ಗಣ್ಯರ ಸಮ್ಮುಖದಲ್ಲಿ ಕಂಬಳ ಕ್ಷೇತ್ರದ ಸಾಧಕ ಶ್ರೀಯುತ ಶಿವಾನಂದ ರೆಂಜಾಲ ಇವರಿಗೆ ಇದೀಗ ಸನ್ಮಾನ ನಡೆಸುವಂತಹ ಸಂದರ್ಭ. ಶ್ರೀಯುತರು ಕಾರ್ಕಳದ ರೆಂಜಾಲ ಗ್ರಾಮದ ಶ್ರೀಮತಿ ಲಕ್ಷ್ಮಿ ಮತ್ತು ಶ್ರೀ ಮೆನ್ಪ ದಂಪತಿಗಳ ದ್ವಿತೀಯ ಪುತ್ರನಾಗಿ ಜನಿಸಿ ತನ್ನ ಶಿಕ್ಷಣ ಜೀವನವನ್ನು ಶೈಕ್ಷಣಿಕ ಜೀವನವನ್ನು ನಡೆಸಿಕೊಂಡು ಬಂದರು. ಬೆಳ್ಳೂರು ಗೋಡಿದಡಿ ನಂತರ ತನ್ನ ತಂದೆ ಕಂಬಳ ಕೋಣಗಳ ಅಭಿಮಾನಿಯಾಗಿದ್ದು ಇದರಿಂದ ಶಿವಾನಂದರು ಕೂಡ ಕಂಬಳ ಕೋಣವನ್ನು ಓಡಿಸಲು ತುಂಬಾ ಉತ್ಸಾಹಿತರಾಗಿರುತ್ತೀರಿ. ನಂತರ ಕಂಬಳ ಸಂರಕ್ಷಣೆ ಮತ್ತು ತರಬೇತಿ ಅಕಾಡೆಮಿ ರಿಜಿಸ್ಟರ್ಡ್ ದಕ್ಷಿಣ ಕನ್ನಡ, ಉಡುಪಿ ಮತ್ತು ಕಾಸರಗೋಡು ಜಿಲ್ಲೆ, ತಾಲೂಕು, ತಾರೀಕು 16/5/2011 2026 5/2011 ತನಕ ನಾಲ್ಕೂರು ನರಸಿಂಗರಾವ್ ಸ್ಮಾರಕ ಪದವಿ ಪೂರ್ವ ಕಾಲೇಜು ಶಿರ್ಲಾಲು ಇಲ್ಲಿ 10 ದಿನಗಳ ಶಿಬಿರದ ಸದಸ್ಯರಾಗಿ ಉತ್ತಮ ತರಬೇತಿ ಪಡೆದು ಉತ್ತಮವಾದ ಪ್ರಶಸ್ತಿ ಪತ್ರವನ್ನು ಕ್ರೀಡಾಕೂಟದಲ್ಲಿ ಪಡೆದಿರುತ್ತೀರಿ. ನಂತರ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಅಲದಂಗಡಿ ರವಿಕುಮಾರ್ ರವರ ಕೋಣಗಳನ್ನು ಓಡಿಸುತ್ತಾ ಮುಚ್ಚೂರು ಕಲ್ಲು ಕೂಡ ಲೋಕೇಶ್ ಶೆಟ್ಟಿಯವರ ಹಗ್ಗದ ಹಿರಿಯ ವಿಭಾಗದ ಕೋಣವನ್ನು ಓಡಿಸುತ್ತಿರುತ್ತೀರಿ. ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮ ಸಾಧನೆ ಇನ್ನಷ್ಟು ಎತ್ತರಕ್ಕೇರಲಿ ಎಂದು ಶುಭ ಹಾರೈಕೆಗಳನ್ನು ಸಲ್ಲಿಸುತ್ತಾ ಇವತ್ತು ಏಪ್ರಿಲ್ 2, 2012 2024 ಈ ದಿನ ಸನ್ಮಾನ ಪತ್ರವನ್ನು ಕರಾವಳಿ ಜೋಡುಕರೆ ಕಂಬಳದ ಈ ಅದ್ಭುತ ವೇದಿಕೆಯಲ್ಲಿ ಸರ್ವ ಗಣ್ಯರ ಸಮ್ಮುಖದಲ್ಲಿ ಶ್ರೀಯುತ ಶಿವಾನಂದ ರೆಂಜಾಲ ಇವರಿಗೆ ಅರ್ಪಿಸುತ್ತಿದ್ದೇವೆ. ಇದಕ್ಕೆ ಶುಭ ಕೋರುವ ಗೌರವ ಅಧ್ಯಕ್ಷರು ಹಾಗೂ ಟ್ರಸ್ಟಿಗಳು, ಕಾರ್ಯದರ್ಶಿ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಇವರಿಗೆ ಈ ಸನ್ಮಾನ ಪತ್ರವನ್ನು ಅರ್ಪಿಸುತ್ತಾ ಇದ್ದೇವೆ. ಕಣಪಲ ಇದ್ದಾರಲೆ ಗುರುಪ್ರಕಾರ ಮಗರಗುತ್ತು ಸಾಶ್ಮಿತ್ ಸತೀಶ್ ಶೆಟ್ನ ಕಣಪಲ ಇದ್ದಾರಲ್ಲೋ. ಗುರುಪುರಕಾರ ಮಗರಗುತ್ತು ಶಾಶ್ಮಿತ್ ಸನ್ಮಾನ ಗುರುಪುರ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಪ್ರಥಮ ವರ್ಷದ ಗುರುಪುರ ಕಂಬಳ ಸಂಭ್ರಮ ಇದರ ವತಿಯಿಂದ ನಡೆಯುವ ಕಂಬಳ ಕ್ರೀಡಾಕೂಟದಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಕಂಬಳ ಕ್ಷೇತ್ರದ ಸಾಧಕ ದಿವಂಗತ ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರಿ ಅವರ ಜೀವಮಾನ ಶ್ರೇಷ್ಠ ಸಾಧನೆಗಾಗಿ ಮರಣೋತ್ತರವಾಗಿ ನೀಡಲ್ಪಟ್ಟ ಸನ್ಮಾನ ಪತ್ರ. ಆತ್ಮೀಯರೇ, ತುಳುನಾಡಿನ ಕಂಬಳ ಕ್ಷೇತ್ರದ ಮುಕುಟಮಣಿಯಾಗಿ ಮೆರೆದು ಸರಿಸುಮಾರು 50 ವರ್ಷಗಳ ಕಾಲ ಕಂಬಳದ ಕೋಣಗಳ ಜೊತೆ ಪ್ರೀತಿಯಿಂದ ಕಲೆತು ಬೆರೆತು ಸಾಕಿ ಸಲಹಿ ಈ ಗುರುಪುರದ ಮಣ್ಣಿನ ಕಣಕಣದಲ್ಲೂ ತನ್ನ ಬೆವರನ್ನು ಧಾರೆಯಾಗಿ ತೇಯ್ದು ಒಬ್ಬ ಬಡ ಕೃಷಿಕ ಬದುಕಿದರೆ ಹೀಗೆ ತಲೆ ಎತ್ತಿ ಬದುಕಬೇಕು ಎಂದು ತನ್ನ ದಾಪುಗಾಲುಗಳನ್ನು ಈ ಫಲ್ಗುಣಿಯ ತಟದಲ್ಲಿ ಮೂಳೂರಿನ ಮಡಿಲಲ್ಲಿ ಪಡಿಮೂಡಿಸಿ ಈ ಹಳ್ಳಿಯ ಹಚ್ಚ ಹಸಿರನ್ನೇ ಉಸಿರಾಗಿಸಿ ಸುಡುವ ಬಿಸಿಲಿಗೂ ಕೊರೆವ ಮಂಜಿಗೂ ಧಾರಾಕಾರ ಮಳೆಗೂ ಅಂಜದೆ ಮೈಯೊಡ್ಡಿ ಒಬ್ಬ ಆದರ್ಶ ಕೃಷಿಕನಾಗಿ ದಣಿವರಿಯದೆ ಬಾಳ ಪಯಣದ ಪಥದಲ್ಲೇ ಕಾಲನ ತಿಕ್ಕಿಗೆ ಜಾರಿ ಚಿರನಿದ್ರಗೈದ ಕಂಬಳ ಕ್ಷೇತ್ರದ ಅದ್ವಿತೀಯ ಸಾಧಕ, ಆರಾಧಕ, ಕಂಬಳ ಕೋಣಗಳ ಯಜಮಾನ, ನಮ್ಮ ನಿಮ್ಮೆಲ್ಲರ ಪ್ರೀತಿಯ ನಮ್ಮೂರ ದಿವಂಗತ ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರಿಯವರು. ಗುರುಪುರ ಕೆದುಬರಿ ದೇವಪ್ಪ ಚೆನ್ನಮ್ಮ ದಂಪತಿಗಳ ಪುತ್ರ ಗುರುವಪ್ಪ ಪೂಜಾರಿಯವರ ಸುದೀರ್ಘ 70 ವರ್ಷಗಳಿಗೂ ಮಿಕ್ಕಿದ ಜೀವನಗಾಥೆಯಲ್ಲಿ 50 ವರ್ಷಗಳಿಗೂ ಹೆಚ್ಚಿನ ಒಡನಾಟ ತನ್ನ ಪ್ರಿಯ ಕಂಬಳದ ಕೋಣಗಳ ಜೊತೆ. ಹಗ್ಗ ಹಿರಿಯ, ಹಗ್ಗ ಹಿರಿಯ, ನೇಗಿಲು ಹಿರಿಯ, ನೇಗಿಲು ಕಿರಿಯ, ಅಡ್ಡ ಹಲಗೆ, ಕನೆ ಹಲಗೆ, ಹೀಗೆ ಕಂಬಳದ ಪ್ರತಿಯೊಂದು ವಿಭಾಗದಲ್ಲೂ ಸ್ಪರ್ಧಿಸಿ ಅನುಭವಿಸಿ ನೂರಾರು ಪ್ರಶಸ್ತಿ ಮಾನ ಸಮ್ಮಾನಗಳನ್ನು ತನ್ನದಾಗಿಸಿ ಉಳ್ಳವರ ಮಧ್ಯೆಯೂ ತನ್ನ ಇರವನ್ನು ಶಾಶ್ವತವಾಗಿ ಕಂಬಳ ಕ್ಷೇತ್ರದಲ್ಲಿ ಮೂಡಿಸಿ ನಗುತ್ತಲೇ ನಗಿಸುತ್ತಲೇ ಮರೆಯಾದ ನಕ್ಷತ್ರ ನಮ್ಮ ಗುರುವಪ್ಪಣ್ಣ. ಇಂತಹ ಸಾಧನೆಗಳ ಸರದಾರ ಗುರುವಪ್ಪ ಪೂಜಾರಿಯವರಿಗೆ ಮರಣೋತ್ತರವಾಗಿ ಕೊಡಮಾಡುವ ಈ ಸನ್ಮಾನ ಪತ್ರವನ್ನು ಅವರ ಧರ್ಮಪತ್ನಿ ಶ್ರೀಮತಿ ಯಶೋಧಾ ಗುರುವಪ್ಪ ಪೂಜಾರಿಯವರಿಗೆ ಅರ್ಪಿಸಲು ನಮ್ಮ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ಅತೀವ ಸಂತಸ ಪಡುತ್ತಿದೆ. ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರಿ ಎಂಬ ಹೆಸರು ಕಂಬಳ ಕ್ಷೇತ್ರದ ಇತಿಹಾಸದ ಪುಟಗಳಲ್ಲಿ ಚಿರಸ್ಥಾಯಿಯಾಗಲಿ. ಗುರುವಪ್ಪ ಪೂಜಾರಿಯವರ ಕಂಬಳ ಕ್ಷೇತ್ರದ ಕೊಡುಗೆಯನ್ನು ಮುಂದುವರಿಸುತ್ತಿರುವ ಅವರ ಧರ್ಮಪತ್ನಿ ಶ್ರೀಮತಿ ಯಶೋಧ ಹಾಗೂ 4 ಮಕ್ಕಳಿಗೂ ಭಗವಂತ ಆಯುರಾರೋಗ್ಯ ಸೌಭಾಗ್ಯಗಳನ್ನು ಕರುಣಿಸಲಿ ಎಂಬ ಶುಭ ಹಾರೈಕೆಗಳನ್ನು ಸಲ್ಲಿಸುತ್ತಾ ಏಪ್ರಿಲ್ 12, 2024 ಈ ಶುಭ ದಿನದಂದು ಈ ಮರಣೋತ್ತರ ಸನ್ಮಾನ ಪತ್ರವನ್ನ ಕರಾವಳಿ ಜೋಡುಕರೆ ಕಂಬಳದ ಈ ಅಭೂತಪೂರ್ವ ವೇದಿಕೆಯಲ್ಲಿ ಸರ್ವ ಗಣ್ಯಮಾನ್ಯರ ಸಮ್ಮುಖದಲ್ಲಿ ಹೆಮ್ಮೆಯಿಂದ ಸಮರ್ಪಿಸುತ್ತಿದ್ದೇವೆ. ಧನ್ಯವಾದಗಳೊಂದಿಗೆ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು, ಟ್ರಸ್ಟಿಗಳು ಹಾಗೂ ಸರ್ವ ಸದಸ್ಯರು, ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್, ಮಾಣಿಬೆಟ್ಟುಗುತ್ತು, ಗುರುಪುರ. ಈ ಸುಸಂದರ್ಭಡು ಮೂಜಿ ಜನ ಸಾಧಕರಿಗೆ ನಮ್ಮ ಈ ಗುರುಪುರ ಕಂಬಳ ಕೂಟದ ಮಾತಾ ಪದುಕೇರಿ ಅಂಚನೆ ಈ ಮಿತ್ತ ಚಾವಡ್ಡುಪ್ಪುನ ಬಿನ್ನೆರನ ಸಮ್ಮುಖಡು ಮೂಜಿ ಜನ ಸಾಧಕರು ಶ್ರೀಯುತ ಹರಿಯಪ್ಪ ಪೂಜಾರಿ ಮಲಳಿ, ಶ್ರೀ ಜಯಮಂತದ್ದು ತಾಟಿ ದೊಟ್ಟುಗು ಚೆಂಡೆ ವಾದನ ದೊಟ್ಟುಗು ಬಾರಿ ಗರ್ದಡು ಈ ಸನ್ಮಾನ ನಡಪಡೊಂದು ನಮ್ಮ ಮಾತ ಬಯಕೊಂದುಲ್ಲ. ಶ್ರೀಯುತ ಹರಿಯಪ್ಪ ಪೂಜಾರಿ ಮಲಳಿ, ಶ್ರೀ ಶಿವಾನಂದ ರೆಂಜಾಲ ಅಂಚನೆ ದಿವಂಗತ ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರಿ ಮೇರನ ಸ್ಮರಣಾರ್ಥ ಮೇರನ ಧರ್ಮಪತ್ನಿ ಯಶೋಧ ಪೂಜಾರಿ ಮೇರನ ಉಪಸ್ಥಿತಿ ಗೌರವ ಸನ್ಮಾನ. ಕಣಪಲಾಯಿತ ಬಾರಿಪುರ್ಲುದ ಸನ್ಮಾನ ಕಾರ್ಯಕ್ರಮ ಬೇತೆ ಬೇತೆ ಕ್ಷೇತ್ರಡು ಸೇವೆ ಸಲ್ಲಿಸಾಯಿನ ಗುರುಪುರದ ಈ ಮಣ್ಣಿಗೆ ವಿಶೇಷವಾದ ಗೌರವ ಕೊಡ್ತನ ಗುರುಪುರ ಕದುಬರಿ ಗುರುವ ಪೂಜಾರಿನ ಈ ಸಂದರ್ಭ ಸ್ಮರಿಸ ಒಂದನ ಬಾರಿ ಒಂಜಿ ಅಭಿನಂದನಾರ್ಹ. ನೆತ್ತೊಟ್ಟುಡೆ ಸಭಾ ಕಾರ್ಯಕ್ರಮ ನಿರ್ವಹಣೆ ಸಾಧನೆ ಚೆಂಡೆ ವಾದನದೊಟ್ಟಿಗೂ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಣ ಕನಪಲ ತೆರಲು ಮೂಳೂರು ಕರಟುಲ ಬರ್ಡಣ್ಣ ಬರ್ಡ್ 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 ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಬರ್ಡ್ ಅಣ್ಣ ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡದಾಗಲು ಬಲೆ ಕರತಲ ಬಲೆ. ಕಣಪಲ ಇದ್ದಾನ ಅಡ್ಡಬಲ ಇದ್ದಾನ? ಕಣಪಲಾಯ್ ಕಣಪಲಾಯ್ ಕರೆಕ್ಟ್ ತಾಯರೆ ಒಂದಲ್ಲಿ ಬೋಡಾಳ ತ್ರಿಶಾಲ್ಕೆ ಪೂಜಾರನ ಕಣಪಲಾಯ್ ದೇರ್ಲು ವೇದಿಕೆ ಬಾರಿ ಪೊರ್ಲುದ ಗೌರವ ಸನ್ಮಾನ ಕಾರ್ಯಕ್ರಮಗಳು ನಡತಂದು ಸುರೂತ ವರ್ಷದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಡಿ ಮನೋರಮಾ ಯಜಮಾನ್ ಕೆ ಜಯರಾಮ್ ಶೆಟ್ಟಿ ವೇದಿಕೆಡೆ ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ದ ಉಸ್ತುವಾರಿ ಗೌರವ ಸನ್ಮಾನ ಕಾರ್ಯಕ್ರಮ ನಡೆದನು. ಸನ್ಮಾನಿತರಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸದು. ಸನ್ಮಾನನ ಪಡೆಯನಂಚಿತ್ನ ಮೂಜಿ ಜನಕ್ಲ ಇಡೀ ನಮ್ಮ ಕಂಬಳದ ಸಮಿತಿದ ವತಿರ್ದು ಉಡಲ್ ದಿಂಜಿನ ಸೊಲ್ಮಿನ ಸಂದ ಒಂದು ಈ ಪೊರ್ತುಡು ಮಿತ್ತ ಚಾವಟ್ ನಾಣಲಾತ್ ಕೆಲವೇರು ಬಿನ್ನೇರು ಉಪಸ್ಥಿತರು ಪುನಂಚಿತನಕಲು ಮುಖ್ಯತವಾದ ಉದ್ಯಮಿಯಾಯಿನಂಚಿತನ ಶ್ರೀ ರವಿಶಂಕರ್ ಶೆಟ್ಟಿ ಬಡಾಜೆ ಮೇರೆಗೂ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದುಲ್ಲ. ಅಂಚನೆ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಶ್ರೀಯುತ ಅಶ್ವಿನ್ ನಾಯಕ್ ನಮ್ಮಟ್ಟುಗುಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದುಲ್ಲ. ಅಂಚನೆ ಜಪ್ಪಿನ ಮಗರು ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಇತ್ತನಂಚಿತನ ನಮ್ಮ ರಾಯನಂಚಿತನ ಶ್ರೀಯುತ ಅನಿಲ್ ಕುಮಾರ್ ಶೆಟ್ಟಿ ಮಣ್ಕುತೋಟ ಗುತ್ತು ಮೇರೆಗ್ಲ ಇಡೀ ಕಂಬಳ ಸಮಿತಿದ ವತಿಡ್ದು ಸ್ವಾಗತನ ಬಯಸೊಂದುಲ್ಲ. ಅಂಚನೆ ಅಂಚನೆ ಶ್ರೀಮತಿ ಸಾರಿಕಾ ಪೂಜಾರಿ, ಶ್ರೀಮತಿ ಶಾಲೆಟ್ ಪಿಂಟು, ಅಂಚನೆ ಶ್ರೀಮತಿ ಶಾಂತಲಾ ಗಟ್ಟಿ ಮೆಕ್ಕಲು ಮಾತಿರ್ಲ ಈ ಬರ್ತರು ನಮ್ಮ ಈ ಕೂಟೋಡು ಉಪಸ್ಥಿತರುಳ್ಳೇರು. ಅಂಚನೆ ಸಬಿತಾ ಪೂಜಾರಿ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಮೆಕ್ಕಲು ಮಾತಿರಗ್ಲ ಒಂಜೇ ಪಾತ್ರದೊಟ್ಟುಗು ಅರ್ತಿ ಬಿರ್ತಿಡು ಸ್ವಾಗತ ಮಲ್ತೊಂದು ನಡದುಂಬದ ಕಾರ್ಯಕ್ರಮಕ್ಕೂ ಅಣುವು ಮಲ್ತು ಕೊರೊಂದುಲ್ಲೆ. ಒಂಜಿ ಮಿನಿಟ್ ಉತ್ತಲೆ ಭಾಗವಹಿಸೋದನ್ನ 13 ಜೊತೆ ಬಲ್ಲದ ಮಲ ವಿಭಾಗದ ಇರಲಿಕ್ಕೆ ದಯದೀದೆ ಸರದೆಪ್ಪರ್ಲ ಜೊತೆದೆಪ್ಪರ್ಲ ಕೂಡಲೇ ಬರೋಣ. ಬಲ್ಲದ ಎಲ್ಲಿ ವಿಭಾಗದ 13 ಜೊತೆ ಇರಲಿಕ್ಕೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು, ಕೊಂಡಾಣ ನಮ್ಮ ಜವನಿರಿ, ಉಪ್ಪಿನಂಗಡಿ ಉಡುಪಿ ಕೊರಂಗ್ರಪಾಡಿ ದೀಪಕ್ ಮಡಿವಾಳ್ರಿ, ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರರು, ಅಡ್ಡಾರ್ ಕೆಂಟೂರು ಅಶ್ರಫ್ ಅಪ್ಪು ಸಾಹೇಬರಿ, ಕಡಂದಲ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರರು, ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರು, ಲೊರೆಟ್ಟೋ ಮಹಲ್ ತೋಟ ಆನಿಯ ಅವಿಲ್ ಮ್ಯಾನೇಜರ್ಸರಿ, ಗುರುಪುರ ಕಾರಮಗರುಗುತ್ತು ಶೋಭಾ ಸುರೇಶ್ ಭಂಡಾರರು, ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಓಬರ್ನ ಪರವಾದಿ, ಅಳದಂಗಡಿ ಸಿಂಚನ ರವಿಕುಮಾರರು, ಬೆಳವಾಯಿ ಪುರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರು, ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರರು. ದಯದೀದ 13 ಜೊತೆ ನಾವಿರದ ಬಲ್ಲದ ಎಲ್ಲಿ ವಿಭಾಗದ ನಕಲಿ ಜೊತೆದೆಪ್ಪರ್ಲ ಕರೆದೆಪ್ಪರ್ಲ ಕೂಡ್ಲೆ ಬರೋಣ. ಆ ಪಲ್ಲೆ ಈ ಕಂಬಳ ಕ್ಷೇತ್ರಡು ಅವೇತೋ ವರ್ಷದಿಂಚ ತನ್ನ ಬೆಗರನ್ನು ನೆತ್ತರನ್ನು ಬೆಗರು ಮಲ್ತದೆ ಬೆನೊಂದು ಈ ಒಂದು ಕ್ಷೇತ್ರದ ಎಡ್ಡಪ್ಪುಗಾದ ಎಡೆಯನ ಪುಣ್ಯತಿನ ಒಂದು 4 ಜನ ಗಣ್ಯರು ನಮ್ಮನ್ನು ಬಿಡ್ದು ಆ ದೇವರನ್ನ ಪಾದ ಸೇರಿದಿರೆ. ಈ ಒಂದು ಪೊರ್ತುಡು ಈ ವರ್ಷದ ಅಕೇರಿದ ಕಂಬಳಾಲ ಅಂದು ಈ ಒಂದು ವೇದಿಕೆಡೆ ಈ 4 ಜನಕ್ಕೆ ನಮ್ಮ ಒಂಜಿ ನಿಮಿಷದ ಶ್ರದ್ಧಾಂಜಲಿನಿ ಕೊರ್ಪುನ ಮುಖಾಂತರ ಮೌನವಾದ ಉಪ್ಪುನ ಮುಖಾಂತರ ಆಕಲ್ನ ನೆನಪುನು ನಮ್ಮ ಮಲ್ಪೊಡಾಯನ ನಮ್ಮ ಆದ್ಯ ಕರ್ತವ್ಯ ಪನ್ಪಿನ ನೆಲೆಟೆ ಯಾನೆ 4 ಜನತ ಪುದರನೆ ಓದು ಪನ್ಪೆ ದಯಮಲ್ತು ಬೈದಿನ ಮಾತರು ಒಂಜಿ ನಿಮಿಷ ಲಕ್ಕದ ಉಂಟುದು ಅಕಲಿಗೆ ಶ್ರದ್ಧಾಂಜಲಿ ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರು, ಬಂಗಾಡಿ ಕುದ್ಮಾನ್ ಲೋಕಯ್ಯ ಗೌಡ್ರು, ಕಜಕ್ಕಾರು ಕೊಲಂಜಕೋಟಿ ಸುಂದರ ಕೆ ಪೂಜಾರರು, ಎನ್ ಸುಧಾಕರ ಶೆಟ್ರು, ಪುತ್ತೂರು ಕಂಬಳ ವ್ಯವಸ್ಥಾಪಕರು. ಈ 4 ಜನ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕರಿ ಅಕಲು ದೇವರನ ಪಾದ ಸೇರಿದರೆ. ಈ ಪೊರ್ತುಡು ನಮ್ಮ ಮಾತೆರೆ ಒಂಜಿ ನಿಮಿಷ ಲಕ್ಕದ ಉಂಟುದು ಈ ಚೇತನುಲೆಗೆ ಶ್ರದ್ಧಾಂಜಲಿನಿ ಕೊರಡು ಪಂಡದು ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸೊಲ್ಮೇಲು. ಈ ಪೊರ್ತುಡು ನಮ್ಮ ಈ ಕಂಬಳ ಕೂಟಗೂ ನನಾತ್ ನನಲ ಬಿನ್ನೇರೆಂದು ಪಡೆದು ನಮ್ಮ ಗುರುತಿಸವಣ ಮಿತ್ತ ಚಾವಡ್ ಎನ್ನ ಗುರುಕುಲ್ಲ ಅಂದು ಕಂಬಳ ಕ್ಷೇತ್ರ ಅಂಚನೆ ಯಕ್ಷಗಾನ ಕ್ಷೇತ್ರ ಅಂಚನೆ ಮಾತಾ ಕ್ಷೇತ್ರೋಡ್ಲ ತನ್ನ ಛಾಪನ್ನು ಮೂಡಿಸುವ ಒಂದು ನಂಗೆ ಮಾತೆಲ್ಲ ಪ್ರೀತಿ ಪಾತ್ರರಾದ ಪುನಂಚಿತನ ಶ್ರೀಯುತ ಕದ್ರಿ ನವನೀಶ್ ಶೆಟ್ಟರು ನಮ್ಮೊಟ್ಟುಕೊಳ್ಳೇರು. ಅರೆಗ್ಲ ಈ ಪೊರ್ತುಡು ಇಡೀ ಕಂಬಳ ಕೂಟದ ವತಿರ್ದು ಅರ್ತಿ ಬಿರ್ತಿದ ಸ್ವಾಗತನ ಬಯಸೊಂದುಲ್ಲೆ. ಅಂಚನೆ ನಮ್ಮ ಕುಡ್ಲ ವಾಹಿನಿ ಬಹುಶಃ ನಮಕ್ ಮಾತೆರೆಗಳ ತೆರೆದು ಪುನಂಚಿತನ ತುಳುತ್ತ ಸುರ್ ಅಕೇರಿ ಕಡೀರಿದ ವಾರ್ತಾವಾಹಿನಿಯಿಂದ ಬಂದಂದಾಂಡ ಅವು ನಮ್ಮ ಕುಡ್ಲ ಅಂಚಿತ್ತನ ನಮ್ಮ ಕುಡ್ಲ ವಾಹಿನಿದ ಗುರ್ಕಾರರಾದಿತ್ತೊಂದು ತುಳುನಾಡದ ಪ್ರತಿಯೊಂದು ಕಾರ್ಯಕ್ರಮದ ಬಗ್ಗೆಟ್ಲ ದೇಶ ತಂದೆ ಜಗತ್ತಡೆ ಮಾತೆರೆಗ್ಲ ತೆರಿಯುನಂಚಿನ ಒಂಜಿ ರೀತಿಡು ಅಯ್ನ ಪರಿಚಯಿಸಿನಂಚಿತ್ತನ ಮಾಧ್ಯಮ ಇತ್ತನಾಡ ಅವು ನಮ್ಮ ಕುಡ್ಲ ಇನಿತ ಈ ಕೂಟನ್ಲ ಜಗತ್ತದ ಮೂಲೆ ಮೂಲೆಡು ಕುಳಿದು ತೂಪುನಂಚಿನ ಅವಕಾಶ ಮಲ್ತುಕೋರ್ನಂಚಿತ್ರ ಶ್ರೀಯುತ ಲೀಲಾಕ್ಷ ಕರ್ಕೇರರು ಈ ಇಡೀ ನಮ್ಮ ನಮ್ಮ ಕುಡ್ಲ ವಾಹಿನಿದ ಗುರ್ಕಾರ್ಯರು ಅರೆಗು ಇಡೀ ನಮ್ಮ ಕಂಬಳ ಕೂಟದ ವತಿಡ್ದು ಅರ್ತಿ ಬಿರ್ತಿಡು ಸ್ವಾಗತ ಬಯಸೊಂದುಲ್ಲ. ಅಂಚನೆ ಅಡ್ಯಾರು ಗುತ್ತು ನರಸಿಂಹ ಆಲ್ವಾ ಅಂಚನೆ ಬಿತ್ತಿಲ ಮನೆ ರಘುರಾಮ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಅಕ್ಲೆಗ್ಲ ಇಡೀ ನಮ್ಮ ಕಂಬಳ ಕೂಟದ ವತಿರ್ದು ಅರ್ತಿ ಬಿರ್ತಿಡು ಸ್ವಾಗತನು ಬಯಸೊಂದುಲ್ಲೆ. ಅಡ್ಯಾರ್ ಗುತ್ತು ವೈಶಾಖ ಕಾಲ್ವೇರ್ಲ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಇಡೀ ನಮ್ಮ ಕಂಬಳ ಕೂಟದ ವತಿರ್ದು ಉಡಲ್ ದಿಂಜಿನ ಸ್ವಾಗತನು ಬಯಸೊಂದುಲ್ಲೆ. ಸೇರಿನ ಚಿತ್ರ ಮಾತೆರೆಗ್ಲ ಒಂಜೇ ಪಾತ್ರದೊಟ್ಟುಗು ಅರ್ತಿ ಬಿರ್ತಿದ ಸ್ವಾಗತ ಅಂಚನೆ ಸೊಲ್ಮೆನೆ ಸಂದಾವೊಂದುಲ್ಲೆ. ಅಂಚನೆ ನಮ್ಮ ಕಂಬಲಕೂಟದ ಬೊಂಬೈ ಸಮಿತಿದ ರೋಹಿತ್ ಶೆಟ್ರು ಉಲ್ಲೇರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡೊಂದು ಕೇಳೊಂದುಲ್ಲ. ಕ್ಲಿಯರ್ ಮಲ್ತೊಂದು ಬೊಕ್ಕೊಂಜಾತಿ ಅನ್ಬಿಟ್ಟು ಪವನಂಚಿನ ಶ್ರೀಯುತ ಸತೀಶ್ ಆಳ್ವೇರು ದಯಮಲ್ತ್ ಮಿತ್ತ ಚಾವಡಿಗೆ ಬರಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಅದೇ ರೀತಿ ಪ್ರಕಾಶ್ ಆಳ್ವೇರು ದಯಮಲ್ತ್ ಮಿತ್ತ ಚಾವಡಿಗೆ ಬರಡು. ನಮ್ಮ ಇನ್ನಿತ ವೇದಿಕೆಡೆ ಬ್ರಹ್ಮಶ್ರೀ ನಡಪಂತಾಯ ಶ್ರೀ ಶ್ರೀಪಾದ ಪಾಂಗಣ್ಣಾಯ ತಂತ್ರಿಲ್ಲೇರಿ ತಂತ್ರಿಲ್ಡ ಕ್ಷಮಯಾಚನೆ ಮಲ್ತೊಂದುಲ್ಲ ಪುರ್ತಾಂಡ ದಯಮಲ್ತ್ ಕ್ಷಮಿಸಾವುಡು ದಯಮಲ್ತ್ ಪೊರ್ಲುದರಡ ಆಶೀರ್ವಚನದ ಮದಿಪು ಕೊರಡು ಪಣದು ಎರಡ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಗುರುಪುರತ ಕರಾವಳಿ ಜೋಡುಕರ ಕಂಬಳಕ ಈ ಸಂಭ್ರಮದ ಒಂಜಿ ಲೇಸಿಡ್ ಯಾಲ್ನ ಭಾಗಿಯಾತ ಒಂಜಿ ಬಾರಿ ಖುಷಿತ ಸಂದರ್ಭ. ಈ ಸಂದರ್ಭಡು ಇಂದೇನು ಉದ್ಘಾಟನೆ ಮಲ್ತನಾರು ಅಂಚನೆ ಏಕ ಕಾರಣೀಭೂತರಾಯಿನ ಅಂಚಿದ್ರ ಮಾತಾ ಅಧ್ಯಕ್ಷರು ಸರ್ವ ಸದಸ್ಯರು ಅಂಚನೆ ಸೇರಿಂಚಿತನ ಮಾತಾ ಕಂಬಳಿದ ಅಭಿಮಾನಿನ ಪುರ ಯಾನ ಅಭಿನಂದಿಸ ಒಂದು ಇನ್ನಿತ ಈ ಕಂಬಳಗೂ ಒಂಜಿ ವಿಚಾರ ಎಂಜನ ಪಂಡ ನಮ್ಮನ ಮೂಲೆ ಪರಿಸರಡು ಇಪ್ಪಣಂಚಿತನ ನಮ್ಮನ ಇಡೀ ತುಳುನಾಡು ಪೊಳಲಿ ದೇವಿನ ಜಾತ್ರೆ ಕೋಡೆ ಮುಕ್ತಾಯ ತಂಡು ಎಲ್ಲ ಒಂಜಿ ಆರಂಭ ಅವರೆಂಡು ಈ ರಡ್ಡು ಜಾತ್ರೆದ ನಡುಟು ಈ ಒಂಜಿ ಮೂಳೂರು ಅಡ್ಡೂರು ಗುರುಪುರತ ಕಂಬಳ ಒಂಜಿ ಅವು ಆವೊಂದುಂಡು ಅವೊಂದೊಂಜಿ ದೈವ ನಿಮಿತ್ತ ಅಂದ ಪನೊಲಿ. ಯಾಕೆಂದ್ರೆ ನಮ್ಮ ಬೆರಿಟ್ ನಮ್ಮ ಬೆರಿಸಾಯ ದಿಪ್ಪನಕಲು ಈ ದೇವರನ್ನ ಬಲ ಇತ್ತನಂದಾಂಡ ನಮಕ್ ಒವೇ ಒಂಜಿ ಕೆಲಸ ಎಂಚಕೆಂಡ ನಮ್ಮ ನಂಬಿಂಚಿತನ ಶಕ್ತಿಲು ನಮ್ಮೊಟ್ಟುಲ್ಲ ಅಂದಾಂಡ ಅವು ಅನಾಯಾಸವಾದ ಆಪುಂಡು. ನೆಕ್ ಸಾಕ್ಷಿ ಇನಿ ನಮ್ಮನ ಈ ಒಂಜಿ ಸುರೂತ ವರುಷಡೆ ಭಾರಿ ಸಂಭ್ರಮಡು ಈ ಒಂಜಿ ಕಂಬಳ ಆವೊಂದುಂಡು. ಅಪಗ ಎಂಕಲ ಒಂಜಿ ದಾನ್ನ ಮೂಲೊಂಜಿ ಒಂಜಿ ಸಂಬಂಧ ಬತ್ತದ ಯಾನಿನಿ ಇಡೆಗ ಈ ಸಂಭ್ರಮಡು ಯಾನ ಭಾಗಿಯಾಯಿಲಕಾಂಡು ಅಪಗ ನನ್ನ ಇಂಚನೆ ಎಂದು ವರ್ಷಲ ಆಪಿಲೆ ಕಾವಡ ಪಣದು ಯಾನ್ ಆಶಿಸ ಒಂದೇನ ರಡ್ಡು ಬಾತೆ ನನ್ನ ಮುಗಿಪ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು ಶ್ರೀಯುತ ತಂತ್ರಿಲೆಗೆ ನನ್ನ ದುಮ್ಮಗು ಈ ಸಭಾ ಕಾರ್ಯಕ್ರಮ ಆಯ್ನಿಡ್ದ ಬೊಕ್ಕ ಶ್ರೀನಿಧಿ ಚೆಂಡೆ ಬಳಗ ಮೊಕಲ್ನ ವಾಯಿಲಿಂದ ಒಟ್ಟಿಗೆ ಚೆಂಡದ ಒಂಜಿ ಪ್ರದರ್ಶನ ಈ ವೇದಿಕೆ ನಡಪರೆಗೊಂಡು ಮಾತೆರ್ಲ ಅವೆಲ್ಲ ಆ ಒಂಜಿ ಲೇಸನ್ಲ ಪೊರ್ಲು ಮಲ್ತು ಕೊರಡು ಬಣ್ಣದ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ರವಿಶಂಕರ್ ಶೆಟ್ರು ದಯಮಲ್ತ್ ರಡ್ಡು ಪಾತೆರ ಪಾತೆರಡು ಬಣ್ಣದ ವಿನಂತಿ ಮಲ್ತೊಂದುಲ್ಲ. ಗುರುಪುರ ಮೂಳೂರು ಅಡ್ಡೂರು ಕಂಬಳದ ಈ ಪ್ರಥಮ ಪರೆದ ಕಂಬಳದ ಈ ಸಮಾರಂಭಗೂ ಏನನ್ನೊಂಜಿ ಎಂಗೆಲ್ಲ ಮಲ್ಯಾಲ ಕುಲಕಲ್ ಕಂಬಳದ ಸುಮಾರು ಸರ್ತಿ ಸುಮಾರು ಬೇತೆ ಬೇತೆ ಸಂದರ್ಭದ ಕಂಬಳದನ್ನು ವೀಕ್ಷಿಸುವ ಯೋಗ ಯೋಗ ಎಂಕಲ ಆ ದೇವೇರು ಕೊಡ್ತೇರು. ಅಂಚ ಅಂಚ ನಿಮ್ಮದು ಗುರುಪುರದ ವೈದ್ಯನಾಥನ ಒಂಜಿ ದೈವಸ್ಥಾನದ ಆಯ್ತು ಒಂಜಿ ಕಾರ್ಯಾಧ್ಯಕ್ಷ ಎಲ್ಲ ಯಾರು ಯಾತೆ ಅಂಚ ಈ ಕಂಬಳಾಗಲ ಈ ದೈವಾಗಲಿ ಸಂಬಂಧ ಉಂಟು. ಅಂಚ ಆಯ್ಕೆ ಬೈದ್ನ ಪೂರ ಹೇಗಿದ್ದ ಮಾತ ಗಣ್ಯರೇ ನೆಟ್ಟದಾಲ ದಿಂಜ ಕಂಬಳ ದೇಶ ಪಂಡರಾಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂದು ಸಂಸ್ಕೃತಿ ಒಂದು ವಿಧಿ ರೀತಿ ಇದು ಜಾಸ್ತಿ ಆವೊಂದುಂಡು ಜನಕ್ಲೆ ಪೂರಂದು ತಾತ ನೆತ್ತ ಜನಕ್ಲೆ ಬ್ಯಾಂಗ್ಳೂರ್ ಪಾತ್ರ ರಾಜೇಂದ್ರ ಕುಮಾರ್ ಪಂಡೇರು ಐದು ಬೊಕ್ಕ ಮಾತ ಜನಕ್ಲೆ ಕಂಬಳ ಪಂಡ ಬಾರಿ ವಿಶೇಷ ವಿದೇಶರ್ಲ ಪೂರ ಬೈದೇರು ಆಂಡ ಜಾಸ್ತಿ ಜಾಸ್ತಿ ಆದುಂಡು. ಈ ಸರ್ತಿ ನಮ್ಮ ವಿನಾಯತಾಲಿಯರು ಆರ್ಲಾಂಚನೆ ನೆಕ್ಕ ಪೂರ ಧರ್ಮ ಭೇದ ಇಜ್ಜಂದೆ ನಾವು ಪೂರ ಒಟ್ಟಿಗೆ ಈ ಕಂಬಳನ್ನು ಮಲ್ತೊಂದುಲ್ಲ. ಒಂಜಿ ಅಂಚಿನ ಬಂಡ ಎನ್ನ ಎನ್ನ ಮನಸ್ಸು ಯಾನೊಂಜಿ ದೇವಸ್ಥಾನದ ಕೆಲಸದೇ ನಮ್ಮ ಈ ಸಂಸ್ಕೃತಿಲಿಗೆ ಮಾತ್ರ ಒಪ್ಪಲ ರಾಜಕೀಯ ಬರ್ರೆ ಬಲ್ಲಿ ಬೈ ನಟ್ಟು ಬೈಜಿ ಬರ್ರೆ ಬಲ್ಲಿ ಮಿತ್ತುಗೆ ದಯಬಡ ದೇವಸ್ಥಾನ ದೇವಸ್ಥಾನ ಕಂಬಳಣ ಎಲ್ಲ ಕೋರಿಗಟ್ಟ ನಾವು ಬಿ ಜೆ ಪಿದ ಅದನ್ನು ಕಾಂಗ್ರೆಸ್ ಅಂದಾರ ಬಲ್ಲಿ ಮಾತು ನೆಟ್ಟಿಜ್ಜಿ ಅಂಚನೆ ಬಂಡಿ ನಾನು ನೆಟ್ಟು ಮಾತು ಒಟ್ಟಾದಿಲ್ಲ ಅಂಚೆ ಹತ್ರ ಅವು ತುಯರ ಪೊರುಳು ಅಂಚೆ ನಿನ್ನ ಮಿತ್ತುಗಳ ಅಂಚನೆ ವೃದ್ಧಿಯ ಒಂದು ಪೋಡು ನಮ್ಮ ನಮ್ಮ ಜಿಲ್ಲೆದ ಸಂಸ್ಕೃತಿ ಕಲೆ ಆಯ್ನಾತ್ ದೇಶ ವಿದೇಶದಲ್ಲಿ ಪೂರ ಪರಿಸರ ಒಂದು ಪಡೆದು ಯಾನ ದೇವರ ನಟ್ಟೊಂದು ಪಾತ್ರ ಅಳೆದು ತೂಕು ತೂಕುದು ಪೂರ ತೂದು ವಿಮರ್ಶೆ ಮಲ್ತದೆ ಆಜರ ಕೋಲು ನಿಶಾನಿಗೆ ಇನ್ನಿತ ಕೊಟ್ಟುಡು ಸೊಲ್ಮೇಲು ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ ಶ್ರೀತ ಕತ್ರಿ ನವನೀಶ್ ಶೆಟ್ಟರು ನಮ್ಮ ಒಟ್ಟುಗುಲ್ಲೇರು ದಯಮಾಡ್ತದ್ದು ಇವರ ರಡ್ಡ ಪಾತ್ರದ ಮುಖೇನ ಕಂಬಳ ಕೂಟದ ಬಗೆಟ್ ಎಡ್ಡೆ ಪುಣು ಬಯಕಡೊಂದು ವಿನಂತಿ ಮಂತೊಂದುಲ್ಲ ನಿಶಾನಿಗೆ ನೀರ್ಪಾಣ್ಯ ಬೋಳಾರ ಶ್ರೀಯುತ ತ್ರಿಶಾಲ್ ಕೆ ನವನೀಶ್ ಪೂಜಾರನ ಶೆಟ್ಟರು ದಯಮಾಡ್ತದ್ದು ಪಲಾರಿ ರಡ್ಡ ಪಾತ್ರದ ಕಂಬಳ ಕೂಟದ ಬಗೆಟ್ ಎಡ್ಡೆ ಪು ಬಯಕಡೊಂದು ಕೇಳೊಂದುಲ್ಲ. ಮಹೇಶ್ ಪೂಜಾರ್ ಬೈಂದೂರು ಮಹೇಶ್ ಪೂಜಾರ್ ಮಹೇಶ್ ಆತ್ಮೀಯ ಬೈಂದೂರು ಮಹೇಶ್ ಪೂಜಾರರು ಬಂಧುಲೆ ಗುರುಪುರದ ಕಂಬಳ ಸುರುತ್ತ ಕಂಬಳ ಅಂಡ ಈ ಸೀಸನ್ the ಅಕೇರಿದ ಕಂಬಳ ಗುಣಪಾಲ ಕಡಂಬೇರು ಗುರುಪುರ ಈ ಸಲ ಒಂಜಿ ಹೊಸ ಕಂಬಳ ಆಪುಂಡು ಪನ್ಪಿನ ಮಾಹಿತಿನ ವರ್ಷದ ಆರಂಭಡೆ ನಮ್ಮ ಕುಡ್ಲದ ನಮ್ಮ ಕಂಬಳ ಕಾರ್ಯಕ್ರಮದ ಸಂದರ್ಭದ ಪಂಡಿದಿತ್ತೇರು. ಗುರುಪುರ ಕಂಬಳದ ಪ್ರತಿ ಒಂಜಿ ಬೆಳವಣಿಗೆಲು ವಿನಯರು ಅವೇನೆ ಮಾಧ್ಯಮದ ಮೂಲಕಲ ಅದೊಂಜಿ ವಾಟ್ಸಪ್ ಬಳಗದ ಮೂಲಕ ಗುರುಪುರ ಕಂಬಳ ಪನ್ಪಿನ ಗ್ರೂಪದ ಮೂಲಕ ಹಂತ ಹಂತವಾದ ಐತ ವಿವರಣೆಯನ್ನು ಕೊರೊಂದೇ ಪೋಂದಿತ್ತೇರು. ಕಂಬಳ ವಲಯಡೆ ಈ ಗುರುಪುರದ ಕಂಬಳ ಈ ವರ್ಷದ ಈ ಸೀಸನ್ ಅಕೇರಿದ ಕಂಬಳ ಎಂಚ ನಡಪುನು ಪನ್ಪಿನಂಚಿನ ಒಂಜಿ ನಿರೀಕ್ಷೆ ಪುಟ್ಟಾದ ಕಣಪಲದ ಬತ್ತೆರ ಜನಕುಲು ತೂಪುನಾಡೆ ನೀರು ಬಾರಿ ಪೊರ್ಲುಡು ಈ ವ್ಯವಸ್ಥೆನ ಮಲ್ದಾರ್. ಮೂಳೂರು ಅಡ್ಡೂರು ರಡ್ಡು ಊರುದ ಪುದರದಿ ಇದು ಕಂಬಳದ ಈ ರಡ್ಡು ಕರೆಕುಲು ಹೊಸ ಕರೆಕುಲು ಆಜರೆ ಕೋಲು ಏಳರೆ ಕೋಲು ನಿಶಾನಿ ಕಾತೊಂದುಂಡು. ಬಹುಶಃ ಒಂಜಿ ಏಳೆನ್ಮ ಜೊತೆ ಕನಪಲ ಇದು ಇರ್ಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಇದಿರ್ಲೋ ವಾಮಂಜೂರು ವಾಮಂಜೂರು ತಿರುವಾಯಲುಗುತ್ತು ವಾಮಂಜೂರು ವಾಮಂಜೂರು ತಿರುವಾಯಲುಗುತ್ತು ಬೊಕ್ಕ ಗುರುಪುರ ಒಂಜಿ ಕೂಗಲತದ ದೂರಡುಪ್ಪುನಂಚಿನ ರಡ್ಡು ಕಂಬಳಲು ಪುರಲ್ ಬೊಕ್ಕ ಅಮೃತೇಶ್ವರ ದೇವಸ್ಥಾನ ಈ ರಡ್ಡು ಕ್ಷೇತ್ರದ ನಡುಟು ಈ ಗುರುಪುರ ಕಂಬಳ ಬಾರಿ ಉಮೇದಿಡೆ ಈ ಕಂಬಳ ಸಮಿತಿದ ಕುಲು ನೆಕ್ ಪುದರೆ ಕರಾವಳಿ ಕಂಬಳ ಟ್ರಸ್ಟ್ ಅಶೋಕ್ ಶೆಟ್ನ ಕಣಪಲ ಇದಿರ್ಲೋ ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕಾಂತಾವರ ಬೇಲಾಡಿ ಬಾವ ಮುಲ್ಪ ಎರ್ಲು ಬರ್ಪನಲ್ಪ ಒಂಜಿ ಬ್ರಿಜಾ ಗಾಡಿ ಅಡ್ಡ ಉಂಡು ಗಣ್ಣ ಕನಪಲೈತ ಎರ್ಲು ಹೊಸ ಕರೆಕ್ಟ್ ಬಂದಾಗ ಮಾತೆರೆಗ್ಲ ನಿರೀಕ್ಷೆ ನಿಶಾನಿಗೆ ನೀರು ಪಾರ ಪಾರಾವಡು ಒಂದು ಆ ಜರಕೋಲು ಪಾಡಿಯರು ಪಾಡ್ದಂಡೆ ಪಾಡ್ದಾನ್ ಪಾಡ್ದಾನ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಆ ಜರಕೋಲು ನಿಶಾನಿಗೆ ನೀರು ಪಾಡ್ದಲಾಂಡ್ ಆಲೆ ಒಂಜಿ ಪ್ರೇಕ್ಷಕರಿತ್ತ ತಾಟಿ ಬೊಟ್ಟಿನ ಸಮಯ ಒಂದು ಅಂದೆ ಎಕ್ಕಡೋರು ಬೊಟ್ಟದೇರೆ ಒಂಜಿ ಕಂಬಳದ ಕರೆ ಎಂಚ ಉಂಡು ಒಂದು ಐಕೆ ಸರ್ಟಿಫಿಕೇಟ್ ಬೇತ ಊಲ ಬುರ್ಚಿ ನಿರ್ಶಾನಿಗೆ ನೀರು ಪಾಡಂಡ ಅವೊಂಜಿ ಬಾರಿ ಎಡ್ಡೆ ಪೊಲ್ಸುದ. ಹಲೋ ಹಲೋ ಸಾಲ್ದಿರ್ಲಿಲ್ಲ ಬರಡಿ ಏನಾರು ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡ ನಂಬರ್ದು ಇರ್ಲು ಮೂಳೂರು ಕರೆಕ್ಟ್. ಉಪ್ಪಿನಂಗಡಿ ನೂಜಿ ಕೃಷ್ಣಲೀಲ ನಿವಾಸ ಯಶೋಧರ ಗೌಡರ್ನೆರ್ಲು ಅಡ್ಡೂರು ಕರೆಕ್ಟ್. ಬುಡ್ಪಾಲೆ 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 ಮುರಣಿ ನಮ್ಮ ಕುಡ್ಲದ ನಮ್ಮ ಕಂಬಳ ಕಾರ್ಯಕ್ರಮಗೆ ಸಮಿತಿದ ಕುಲ್ ಬನ್ನಾಗ ಅಕೆಲ್ಡಲ ಅಣ್ಣ ಕಡಂದಲ ಮೊಟ್ಟೆ ಬಿಟ್ಟು ತಕ್ಕಲ ಲೊರೆಟ್ಟೋ ಕೂರಿಯಾಳ ತಯಾರಾವಡು ಪಾತರ ಕಥೆ ಅನಗ ಎಂಕುಲು ಪಂಡಿನ ವಿಷಯ ಅವೇ ನಿರ್ಸಾನಿಗೆ ನೀರು ಪಾಡೋಡು ಮೂಲೊಂದು ಏತು ಜೊತೆ ಬರ್ಪುಂಡು ಆತ ಜೊತೆಲ ನೀರು ಪಾಂಡಲ ಎಂಕುಲೈಕ್ ಇನಾಮ ಕೊರ್ಪ ಪನ್ಪಿನಂಚಿನ ಒಂಜಿ ಮಾನಸಿಕ ಸ್ಥಿತಿ. ಪವನ್ ರೆಡ್ಡಿ ಬಡಕುಂಜೆ ಕಂಬಳದ ಗುರ್ಕಾರ್ದಿ ಮಲ್ಲಿಕಕ್ಕ ಅರ್ಲ ಪಂಡಿನಿ ಬತ್ತಿನ ಮಾತ ಏರ್ಲಲ್ಲ ಎಂಕಲ್ನ ಪೊಸ ಕಂಬಳಡು ನಿರ್ಸಾನಿಗೆ ನೀರು ಪಾಡಡು ಪನ್ಪಿನ ಅಪೇಕ್ಷೆ ಒಂದು ಆ ಕಂಬಳ ಯಜಮಾನರನ ಕೆಲ ಮಿತ್ತು ಒಂಜಿ ಪ್ರೀತಿ ಗೌರವದಿ ಒಂದು ಕಂಬಳ ಸಮಿತಿದಕುಲು ಎರ್ಲನ ಯಜಮಾನನ ಕೆಳಗೆ ಸ್ವಾಗತ ಕೊಡ್ತೇವೆ. ಈ ಕಂಬಳ ಕೂಟ ಏಪ್ರಿಲ್ ತಿಂಗೊಳ್ಡು ಈ ಕಂಬಳ ನಡಪಡು ಅಂದಾಂಡ ಪ್ರಧಾನವಾದ ಎರ್ಲನ ಯಜಮಾನರನ ಕುಲು ಅಕಲಿಗೆ ನಮ್ಮ ಅಭಿನಂದನೆ ಕೊರೋಡು. ಆ ಎರ್ಲನ ಯಜಮಾನರನ ಕೆಲ ಒಂಜಿ ಸಹಕಾರ ಇತ್ತಿನೆಡ್ದಾತ್ರನೇ ಈ ಕಂಬಳ ಒರಿಯರೆ ಸಾಧ್ಯ ಆತಂಡು. ಹೊಸ ಹೊಸ ಎರ್ಲನ ಯಜಮಾನರನ ಕುಲು ಕಂಬಳದ ಮಿತ್ತದ ಆಸಕ್ತಿ ಒಂದು ಹೊಸ ಹೊಸ ಜವಣೇರು ಕಂಬಳ ಕ್ಷೇತ್ರದ ಮೂಳೂರು ಕರೆಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡ್ಡೆ ನಂಬರ್ ತಿರ್ಲು. ಅಡ್ಡೂರು ಕರೆಟೆ ಉಪ್ಪಿನಂಗಡಿ ಈ ಕೃಷ್ಣಲೀಲಾ ನಿವಾಸ ಯಶೋಧರ ಗೌಡರ್ ನೇರ್ಲು. ಮೂಳೂರು ಕರೆತ 11:40 ಅಣ್ಣ ಅಣ್ಣ ಮೂಳೂರು ಕರೆತ 11:40 ಹರಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡ್ಡನೇ ನಂಬರ್ ದೇರ್ಲು. ಅಣ್ಣ ಸಾಲ್ದಿರ್ಲು ಬತ್ತಾನ ಸಾಲ್ದಿರ್ಲು ಇರ್ ಮುಂದುವರ್ಪಲು ಸರ್. ಬೊಕ್ಕೊರ ಈ ಕೂಟಡು ಪಾಲ್ಪಡೆಯಿನ ಮಾತ ಎರ್ಲನ ಯಜಮಾನರನ ಕೆಳಗೆ ಕಂಬಳಾಭಿಮಾನಿಲೆಗೆ ಅಂಚನೆ ಈ ಸಂಘಟಕರಿಗೆ ವರ್ಷ ವರ್ಷಲ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡಪಾಯರೆ ನಮ್ಮ ನಮ್ಮೊಂದು ಬೈದಿನ ದೈವ ದೇವರನ್ನ ಪೂರ್ಣಾನುಗ್ರಹ ಉಪ್ಪಡು ಎಂದು ಶುಭ ಹಾರೈಕೆ ಮಂತೊಂದುಲ್ಲ. ನಮಸ್ಕಾರ. ನಮ್ಮ ಕುಡ್ಲ ಚಾನೆಲ್ ದಕ್ಕಲಿ ಈ ಅಭಿಯಾನವನ್ನು ಪ್ರಾರಂಭ ಮಾಡ್ತಾನೆ ಚೆನ್ನಡದಾತರ ಐದು ಬೊಕ್ಕ ಇನಿ ಮುಟ್ಟಲ್ಲ ಪ್ರತಿ ಕಂಬಳದ ವ್ಯವಸ್ಥಾಪಕರನಾಗ್ಲೇನೆ ಕಂಬಳದ ಸಾಧಕರನಾಗ್ಲೇನೆ ಸ್ಟುಡಿಯೋಗಳು ಅಲ್ಪ ಅಗಲ ಅನುಭವನ ಹಂಚಿನಂಚಿನ ಕಾರ್ಯಕ್ರಮದೊಟ್ಟಿಗೂ ಕಂಬಳನ ಒಂದು ಜೀವಂತವಾದದ್ದು ಇದು. ಎಲ್ಲದಾನೆ ಎಲ್ಲದಾನೆ ಕೇವಲ ಕಂಬಳದ ಸಂಘಟಕರನ್ನ ಪಾತ್ರ ಕೇಂದ್ರ ಜಗತ್ತಿನ ಪೊರ್ತುಡು ಬಾರಿ ಪೊರ್ಲುಡು ಕಂಬಳದ ಕೂಟಗೂ ಎಡ್ಡೆಪು ಬಾಯಕನಂಚಿನ ಶ್ರೀ ಕದ್ರಿ ನವನಿ ಶೆಟ್ಟರಿಗೆ ಉಡಲ್ದಿಂಜಿನ ಸೊಲ್ಮೆಣ ಸಂದ ಒಂದು ನಾನು ನಮ್ಮೊಟ್ಟಿಗೂ ನಮ್ಮಾರೆ ನಮ್ಮ ಪ್ರೀತಿ ಪಾತ್ರ ಚಿತ್ರ ಬೊಂಡಾಲ ಶ್ರೀ ಪ್ರಕಾಶ್ ಆಲ್ವೇರು ದಯಮಲ್ತದು ಬೊಂಡಾಲ ಪ್ರಕಾಶ್ ಆಲ್ವೇರು ನಮ್ಮೊಟ್ಟಿಗುಲ್ಲೇರು ದಯಮಲ್ತದು ನಮ್ಮ ಈ ಕಂಬಳ ಕೂಟದ ವತಿರ್ದು ಎಲ್ಲ ರೀತಿದ ಗೌರವ ಮಾನಾದಿಗಿನ ಇರು ಸ್ವೀಕಾರ ಮಲ್ಪಡೊಂದು ಕೇಳೊಂದುಲ್ಲ. ಬಿನ್ನೇರ್ನಕಲು ಅಂಚನೆ ಕಂಬಲಕೂಟದ ಪದಕೇರ್ನಕಲು ದುಂಬಂತೊಂದು ಮಾನಾದಿಗೆ ಕಾರ್ಯಕ್ರಮನು ನಡಪಾದ ವೇಣೂರು ಪೆರುಮಡೆ ಪಾದಮನೆ ತಕಲನ ಬರೋಣಿಗಳು 80 ಬಡಗಬೆಟ್ಟು ವೇಣೂರು ಪೆರುಮಡೆ ಪಾದಮನೆ ಕಾಂತವರ ಬಂದೊಟ್ಟು ಅಡ್ಡೂರು ಖ್ಯಾತ ವಕೀಲರೇ ನೋಟರಿ ಶ್ರೀಮತಿ ಶಶಿಪ್ರಭಾ ಪದ್ಮನಾಭ ಕೋಟ್ಯಾನ್ ಮೇರೆ ನಮ್ಮೊಟ್ಟಿಗೆ ಈ ಕೂಟುಡುಲೇರು ದಯಮಲ್ತೆ ಮಿತ್ತ ಚಾವಡಿಗೆ ಬೈದರೆ ಅರೇನೆ ಆತ್ಮೀಯವಾದ ಎದುಕೊನಡು ಪಣದೆ ಸಂಘಟಕರ ವಿನಂತಿ ಮಂತುಲ್ಲ ಶ್ರೀಯುತ ಶ್ರೀ ಪದ್ಮನಾಭ ಕೋಟ್ಯಾನ್ ಧರ್ಮಪತ್ನಿ ವಾಮಂಜರುಡು ನೋಟರಿ ಆದುಪನ ಶ್ರೀಮತಿ ಶಶಿಪ್ರಭಾ ಕೋಟ್ಯಾನ್ ಮೇರೆನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಣ್ಣ ಎರ್ಲೆಂಡ್ ಮೂಲೆ ಉಂತಾವಡು ಗಂತಡೆ ಉಂತಾವಡು ನಿಗಲು ನಿಗಲು ದುಮ್ಮು ದುಮ್ಮು ಪತ್ತೊಂದು ಬದು ಉಂತಾವಣತ್ತು ಗಂತಡೆ ಉಂತ ಉಂತಲೆ. ಹಲೋ ಆಮೇಲೆ KA 19 MG 4288 ಗಾಡಿ ಫ್ರೀಜ್ ಗಾಡಿ ಅವಳೊಂಜಿ ಟೆಂಟ್ ಎದುರು ಉಂತದ್ದು ಬೈದೇರ್ಗೆ ಸೊಲ್ಮೇಲು ಕಮಲದಲ್ಪ ಇತ್ತೆರ್ ಅಕಲು ಕೂಡ್ಲೆ ಪೋದು ಆ ಗಾಡಿ ನಂದೆ ಪೋಡು ದಯವಿಟ್ಟು ಗಮನಿಸಿ. ನನದುಂಬಗ KA 19 MG ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಪಸ್ಥಿತರಾದ ಪುನಂಚಿತ್ರ ಮೀಂಜಾ ಬಂಟರ್ ಸಂಘದ ಅಧ್ಯಕ್ಷರಾದ ಪುನಂಚಿತ್ರ ಜಗದೀಶ್ ಶೆಟ್ಟಿ ಎಲಿಯಾನ್ ಮೆರೆಗ್ಲ ಎಲಿಯಾಣ ಮೆರೆಗ್ಲ ಇಡೀ ನಮ್ಮ ಕಂಬಳಕೂಟದ ವತಿರ್ದು ಮೋಕೆದಿಂಜಿನ ಸ್ವಾಗತನು ಬಯಕೊಂದು ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಉಪಸ್ಥಿತರು ಪುನಂಚಿತ್ರ ಶ್ರೀಮತಿ ಶಾಲಟ್ ಪಿಂಟು ದಯಮಲ್ತ ದೀರ್ನ ರಡ್ಡು ಪಾತ್ರದೊಟ್ಟಿಗೂ ಕಂಬಳಗೆ ಎಡ್ಡೆಪ್ಪು ಬಯಕೊಡೊಂದು ಕೇಳೊಂದುಲ್ಲೆ. ಅಣ್ಣ ಮೀರ್ದಾದ ಕತೆ ಮೂಳೂರು ಕರೆಕ್ಟ್ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡಾರಣ ಅಡ್ಡೂರು ಲೊರೆಟ್ಟೋ ಕುರಿಯಾಳ ಲವಿನಾರಂಡಿ ಸೋದರನ ಮೂಳೂರು ಕರೆತ್ತ 1180 ಮೂಳೂರು ಕರೆತ್ತ ಕರಾವಳಿ ಜೋಡುಕೆರೆ ಕಂಬಳ ಟ್ರಸ್ಟ್ ಒಂದೆದ್ದ ವತಿದ ನಡಪುನ ಈ ಒಂಜಿ ಮೂಳೂರು ಅಡ್ಡೂರು ಜೋಡುಕೆರೆ ಕಂಬಳದ ರುವಾರಿಯೇ ಪನೋಲಿ ಶ್ರೀಮಾನ್ ಇನಾಯತ್ ಅಲಿ ಅಂಚನೆ ಆ ಒಂಜಿ ಕಂಬಳದ ಮಾತ ಸಮಿತಿ ದಕ್ಲೆ ಈ ಒಂಜಿ ಕಂಬಳನ್ನು ವೀಕ್ಷಣೆ ಮಲ್ಪರೆ ಬೈದಿನ ಮಾತ ಗಣ್ಯರೇ ಮುಲ್ಪ ಸೇರ್ದಿನ ಕಂಬಳ ಅಭಿಮಾನಿ ನಕ್ಲೆ ಸುರೂತ ವರ್ಷದ ಈ ಒಂಜಿ ಕಂಬಳ ಬಾರಿ ಒಂಜಿ ಪೊರ್ಲುಡು ಮುಲ್ಪ ನಡತೊಂದುಂಡು. ಬಹುಶಃ ಇತ್ತೇನೆ ಗೊತ್ತಾಯಿಲೆಕ್ಕ ಪೊಳಲಿದ ಜಾತ್ರೆ ಆವೊಂದುಂಡು. ಅಂಚನೆ ಈ ಒಂಜಿ ಗುರುಪುರದ ಈ ಒಂಜಿ ಮುಳೂರು ಬಾಗಡು ಈ ಒಂಜಿ ಕಂಬಳ ವ್ಯವಸ್ಥಿತ ರೀತಿಡು ಆವೊಂದುಂಡು. ಏಪಲ ಎಂಕ್ಲು ಕಂಬಳಗ ಪೋನಗ ಅಲ್ಪದ ರಸ್ತೆಲು ಪೂರ ಆತೊಂಜಿ ಎಡ್ಡೆ ಉಪ್ಪುಜಿ, ಟ್ರಾಫಿಕ್ the ವ್ಯವಸ್ಥೆ ಉಪ್ಪುಂಡು, ರೋಡ್ the ವ್ಯವಸ್ಥೆ ಉಪ್ಪುಂಡು. ಆಂಡಲ ಈ ಒಂಜಿ ಕಂಬಳ ಒಂಜಿ ಎಡ್ಡೆ ಜಾಗಡು ಎಡ್ಡೆ ರಸ್ತೆಡು ಮುಖ ಎಡ್ಡೆ ವ್ಯವಸ್ಥಿತವಾದ ಆತನ ಪಂಡ್ರೆ ಅವಲ ಸುರೂತ ವರ್ಷದ ಈ ಒಂಜಿ ಕಂಬಳ ಬಾಳ ಒಂಜಿ ಖುಷಿಟ್ ಎಂಕ್ಲೆಗ್ ಒಂಜಿ ಇನಿ ವೀಕ್ಷಣೆ ಮಲ್ಪನ ಅವಕಾಶ ಬೈದುಂಡು. ಮಸ್ತ್ ಜನ ಇನಿ ಸುರೂತ ಬಾರಿ ಈ ಒಂಜಿ ಕಂಬಳನು ತೂಯರೆ ಮುಲ್ಪ ಬೈದಾರ್. ಬಹುಶಃ ಕೆಲವರಿಗೆ ದಾಲ ಅಂದಾಜು ಉಪ್ಪಂದು ಈ ಒಂಜಿ ಕಂಬಳಗೋಸ್ಕರ ಈ ಒಂಜಿ ನಮ್ಮ ಜಿಲ್ಲೆದಕ್ಲು ಕಂಬಳದ ಅಭಿಮಾನಿ ನಕ್ಲು ಪ್ರೇಮಿ ನಕ್ಲು ಐತಾ ಏರ್ ಕಂಬಳ ತಾಂಕದಿನಕ್ಲು ಅಕ್ಲು ಒಂಜಿ ಈ ಕಂಬಳ ಒರೈಪೋಡಂಡ ಬಾರಿ ಒಂಜಿ ಭಂಗ ಬೈದಾರೆ. ಸುಪ್ರೀಂ ಕೋರ್ಟ್ ಆರ್ಡರ್ ಬೈದಿತ್ತನು ಒಂಜಿ ಕಾಲಡು ಆ ಕಂಬಳನೆ ನಡಪೆರೆ ಬಲ್ಲಿ ಬಂದು ಅಂಚಿನ ಒಂಜಿ ಹೋರಾಟ ಮಲ್ತದು ಈ ಕಂಬಳನ್ನು ಒರೈಪದು ಐತಮಿತ್ತು ಈ ಬ್ಯಾಂಗ್ಳೂರುಗ್ಲ ಕೊನೋದು ಪ್ಯಾಲೇಸ್ ಗ್ರೌಂಡ್ 150 ಕೋಣ ಜೋಡಿದ ಒಟ್ಟುಗು ಈ ಒಂಜಿ ಕಂಬಳನ್ನು ಇಡೀ ಒಂಜಿ ಕರ್ನಾಟಕ ರಾಜ್ಯಕ್ಕೆ ಒಂಜಿ ಪರಿಚಯ ಮಲ್ತಿನ ಈ ನಮ್ಮ ಜಿಲ್ಲೆದ ಕಂಬಳದ ಮಾತ ದನಿಕ್ಲಿ ನಕ್ಲೆಗ್ ಯಾನ್ ಈ ಸಂದರ್ಭ ಅಕ್ಲೆಗೆ ಯಾನ್ ಅಭಿನಂದನೆ ಸಲ್ಲಿಸೊಂದಿಲ್ಲ. ಬಹುಶಃ ಪ್ರತಿ ಒಂಜಿ ಧರ್ಮದಕ್ಲು ಒಂಜಿ ಕಂಬಳದ ಒಂಜಿ ಕಾರ್ಯಕ್ರಮ ಆವಡು ಎನ್ನ ಒಂಜಿ ಲೀಡರ್ಶಿಪ್ ನಾಯಕತ್ವಡು ಕಂಬಳ ನಡೆಪೊಡು ಬಂದು ಮಾತ ಲೀಡರ್ಸ್ ನಕ್ಲೆಗ್ ಒಂಜಿ ಆ ಒಂಜಿ ಕಂಬಳದ ಮಿತ್ತ ಅಭಿಮಾನ ಅಂಚ ದುಪ್ಪುನಗ ನಮ್ಮ ಇನಾಯತ್ ಅಲಿ ಸರ್ಲ ಅರೆಗ್ಲ ಒಂಜಿ ಆಸೆ ಇತ್ತು ಎನ್ನ ಭಾಗಡ್ಲ ಒಂಜಿ ಕಂಬಳ ಆವಡು ಈ ಒಂಜಿ ಊರುಗು ಒಂಜಿ ಪರ್ಬದ ಒಂಜಿ ವಾತಾವರಣ ಮಲ್ಪೋಡು ಪನ್ಪುನ ಒಂಜಿ ಅಭಿಮಾನಡು ಅರ್ನೋಟುಗು ಮಾತ ಈ ಭಾಗದ ಸಮಸ್ತ ನಾಯಕರನಕ್ಲು ಸೇರ್ದು ಇನಿ ಬಂಧುತ್ವ ಪನ್ಪುನ ಒಂಜಿ ನೆಲೆಟ್ಟು ಯಾವ ಓಲ ಒಂಜಿ ಜಾತಿ ಮತ ಇಜ್ಜಂದೆ ಒಂಜಿ ಬಂಧುತ್ವದ ರೀತಿ ಈ ಒಂಜಿ ಕಂಬಳ ಮುಲ್ಪ ಆವೊಂದುಂಡು. ಈ ಒಂಜಿ ಕಂಬಳಗೆ ಅನು ಶುಭ ಹಾರೈಸೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ನಡಪಡು ಮಾತಿರ್ಲ ಈ ಕಂಬಳದ ಒಂಜಿ ವೈಭವನ್ ತೂದು ಅಕ್ಲು ಆನಂದಿಸೋಡು ಬಂದು ಬಂದು ಎಂಕ ಒಂಜಿ ಪಾತಿರ ಅವಕಾಶ ಕೊಡ್ತೀನ ಈ ಒಂಜಿ ಕಂಬಳ ಸಮಿತಿ ಎನ್ನ ಸೊಲ್ಮೆ ಸಂದಾದು ಎನ್ನ ಪಾತಿರ ಉಂತಾವೆ. ಜೈ ಕಂಬಳ. ಹಲೋ ಈ ರೀತಿ ಓದಿನ ಸಾಲದ ಅನಾರ ಪಟ್ರ ಮೇಲೆ ನಿಟ್ಟೆ ಬರ ಪಾಡ್ಲನ ಅನ್ನಂದು ಸೊಲ್ಮೇಲು ಜಗದೀಶ್ ಶೆಟ್ಟಿ ದಯಮಲ್ತದ ಈ ರಡ್ಡು ಪಾತ್ರ ನಮ್ಮೊಟ್ಟಿಗೂ ನಮ್ಮ ರಾಯಣ ಚಿತ್ರ ಶ್ರೀಯುತ ಐವನ್ ಡಿಸೋದರ್ ಈ ಪೊರ್ತುಡ ಕೂಟకు ಬೈದರೆ ಅರೆಗೆ ಇಡೀ ಕಂಬಳ ಕೂಟದ ಬತ್ತಿಡ್ದು ಮೋಕದಿಂಜಿನ ಸ್ವಾಗತನ ಕೊರೊಂದುಲ್ಲ. ಅಣ್ಣ ಉಂತಲೆ ಮೂಲೆ ಉಂತಲೆ ನಿಕಲ್ ಗಂತಡೆ ಉಂತಾವಡು. ಅರೆ ಐವನ್ ಡಿಸೋದರಿ ಆ ನೀ ಮೆರವಣಿಗೆ ಭಾಗ ಸ್ವತಃ ಭಾಗವಹಿಸದಿರಿ ಕುಡ್ಲಡಾಯಿನಂಚಿನ ಭವ್ಯ ಮೆರವಣಿಗೆ ಸ್ವತಃ ಕಾಲ್ನಡಿಗೆ ಬತ್ತದ ಆಯ್ತಾ ಶ್ರೇಷ್ಠ ಕೈ ಜೋಡಿಸದಿರಿ ಐವನ್ ಡಿಸೋದರಿ ರಡ್ಡು ಪಾತಿರನು ಪಾತಿರದು ಕಂಬಳ ಕೂಟದ ಬಗ್ಗೆ ಎಡ್ಡೆಪ್ಪು ಬೇಕಡೊಂದು ವಿನಂತಿ ಮಂತೊಂದುಲ್ಲ. ನಮ್ಮ ಕರಾವಳಿ ಗ್ರಾಮ ಕರೆಟೆ ಜಾನಪದ ಕ್ರೀಡೆ ಮನ್ಪುನವು ಭಾರಿ ವಿಶೇಷವಾಯಿನಂಚಿನ ಕಂಬಳ ಕ್ರೀಡೆ ಅಂಚನೆ ಇನಿ ಕರಾವಳಿ ಜೋಡುಕರೆ ಕಂಬಳ ರಿಜಿಸ್ಟರ್ ಮೂಳೂರು ಜೋಡುಕರೆ ಕಂಬಳ ಮೂರ್ತಗುಂಡಿ ರೂವಾರಿಲು ಇನಾಯತ್ ಅಲಿ ಅಂಚನೆ ರಾಜ್ಕುಮಾರ್ ಶೆಟ್ಟಿ ಅಂಚನೆ ಸುರೇಂದ್ರ ಕಂಬಳಿ ಮಾತ ಪದಾಧಿಕಾರಿಗಳಿಗೆ ಎಂಗಲ ಕಾಸರಗೋಡುಲ ಜಿಲ್ಲೆಲ್ಲ ಕಂಬಳ ನಡತೊಂದು ಉಂಡು ಈ ವರ್ಷ ನಡತೀಜಿ ಅಂಚ ಆ ಕಾಸರಗೋಡು ಜಿಲ್ಲೆದ ಭಾಗದ ಯಾನ ಮಾತರಿಗಳ ಸರ್ವರಿಗಳ ಅಭಿನಂದನೆ ಸಲ್ಲಿಸೊಂದಿಲ್ಲ. ಇಂಥ ಪೊರ್ತುಡು ಸುರತ ಕಂಬಳ ನನ್ನ ಪ್ರತಿ ವರ್ಷ ನರಪುಲಕ ದೇವರೇ ಆಶೀರ್ವಾದ ಕೊರಡೆ ಅಂಜನೆ ಇನಿ ಕೊಣತಿನಂಚಿನ ಎರ್ಲಿನ ಕೊಣತಿನಂಚಿನ ಮಾತ ಗುಡಿಕಾರನಕ್ಳಿಗೆ ಕಂಬಳದ ಓಟಗಾರನಕ್ಳಿಗೆ ಮಾತರಿಗಳ ಎಡ್ಡೆ ಪುನು ಕೇನೊಂದು ಏನ ಸರ್ವರಿಗಳ ಇಂಥ ಬರ್ತಗೋ ಎಡ್ಡೆ ಏನೊಂದು ಯಾನ ಎರಡು ಪಾತ್ರನು ಉಂಟಾವೆ. ಜೈ ಹಿಂದ್. ಅಂಚನೆ ನಮ್ಮ ಶ್ರೀಮತಿ ಜಯಲಕ್ಷ್ಮಿ ಶೆಟ್ಟಿ ಇಲ್ಲೇರು ಅರೆಗ್ಲ ಇಡೀ ನಮ್ಮ ಕಂಬಳ ಕೂಟದ ವತಿಡ್ದು ಸುರೂತ ವರ್ಷದ ಸ್ವಾಗತ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳಡ್ ಭಾಗವಹಿಸಾಯಿನ 7 ಜತೆ ಬಲದ ಮಲ್ಲ ವಿಭಾಗದ ಇರಲು ದೋಣಿಂಜಗುತ್ತು ಪದ್ಮನಾಭ ಶೆಟ್ಟರ್ನ ಅಂಚನೆ ಶುಭ ಜೈ ಶೆಟ್ಟಿ ಅರೆನ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕಿದಿಂಜಿನ ಸ್ವಾಗತನು ಬಯಕಂದಲ್ಲ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಸಕ್ಷಿ ಪ್ರಸಾದ್ ಶೆಟ್ಟರ್ನ ಓಯ್, ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಸಕ್ಷಿ ಪ್ರಸಾದ್ ಶೆಟ್ಟರ್ನ ಬಿ, ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಟೀಮ್ ಅವೀನ್ ಆಳ್ವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು, ನಂದಳಿಕ ಶ್ರೀಕಾಂತ ಭಟ್ನ ಎ, ನಂದಳಿಕ ಶ್ರೀಕಾಂತ ಭಟ್ನ ಬಿ. ಎಲ್ಲನ ಪರವಾದ ಜೊತೆ ಪರ್ಲ ಕರೆದೆ ಪರ್ಲ ಕೂಡ್ಲೆ ಬರೋಣ. Doninjaguttu Mijar Prasad Nilaya A B, Kolakeru Ottur team Aveen Alva, Nandalike Srikanth Bhat A, Nandalike B. ಎರಲನ ದಯದಿದೆ ಕರೆದೆ ಪರ್ಲ ಜೊತೆ ಪರ್ಲ ಕೂಡ್ಲೆ ಬರೋಣ. ಹಲೋ, ಈ ಪೊರ್ತುಡು ನಮ್ಮ ರಾಯನಂಚಿತನ ನಮ್ಮ ಪ್ರೀತಿ ಪಾತ್ರ ರಾಯನಂಚಿತನ ಐವನ್ ಡಿಸೋಜಾ ದಯಮಲ್ತದ ರಡ್ಡು ಪಾತ್ರನ ಬಣ್ಣದ ಈ ಕಾರ್ಯಕ್ರಮದ ಬಗ್ಗೆ ಇರ್ನ ಹಿತ ನುಡಿನ ತೆರಿಪಾವಡೊಂದು ವಿನಂತಿ ಮಂತೊಂದು. ಹಲೋ, ಕಂಬಳ ಉತ್ತವನ್ ಬಿಡ್ಚಿ ಬರಡಿ ಅಗಲ್ ಪಾತೇರ್ ಬೇರೆ ಎರ್ಲು ಬರ್ನಾಗ ಒಂಜಿ 10 ಸೆಕೆಂಡ್ ಉತ್ತ ಬೇರೆ ಕೂಡ ಮುಂದುವರ್ಪೇರು. ಕರಾವಳಿ ಜೋಡುಕರೆ ಕಂಬಳ ಟ್ರಸ್ಟ್ ನಿತ್ತ ವತಿಡ್ದು ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಈ ವರ್ಷ ಪ್ರಥಮ ವರ್ಷೋಡು ಪ್ರಾರಂಭ ಮಾಡ್ತಿದ್ದಾರೆ. ಗುರುಪುರ ಕಂಬಳದ ಸಂಭ್ರಮ ಇನಿ ಬಾರಿ ಪೊರ್ಲುಡು ಈ ಒಂಜಿ ಕೆರೆಟ್ ನಡ್ತೊಂದುಂಡು. ಇನಿ ಕರೆ ಮಲ್ತಿ ಬೊಕ್ಕ ಪ್ರಥಮ ಸಂಬಳ ಕಂಬಳನು ಮಲ್ಪುನಂತ ಬಂಡ ಒಂದು ಸುಲಭದ ಬೇಲೆ ಅತ್ತು. ಈ ಒಂಜಿ ಕಂಬಳದ ನೇತೃತ್ವವನ್ನು ವಹಿಸೊಂದಿನ ನೇತ ಗೌರವಾಧ್ಯಕ್ಷರಾದಿತ್ಯ ನಮ್ಮೆಲ್ಲ ನಿಂಗೆಲ್ಲ ಮಾತಿನ ಪ್ರೀತಿದ ಸನ್ಮಾನ್ಯ ಇನಾಯತ್ ಆಲಿರೆ, ಈ ಕಂಬಳದ ಅಧ್ಯಕ್ಷರಾಯನ ತಿರುವಾಯಿಲ್ ಗುತ್ತದ ರಾಜಕುಮಾರ್ ಶೆಟ್ರೆ, ಪ್ರಧಾನ ಕಾರ್ಯಶಾಹಿನ ಯಶವಂತ್ ಕುಮಾರ್ ಶೆಟ್ರೆ, ನೇತ ಕಾರ್ಯಾಧ್ಯಕ್ಷರಾದಿತ್ತಿನ ಅಡ್ಯಾರ್ ಗುತ್ತದ ಸುರೇಂದ್ರ ಕಂಬ್ಳೆರೆ, ಗೌರವಾಧ್ಯಕ್ಷರೀತಿನ ಸನ್ಮಾನ್ಯ ಪದ್ಮನಾಭ ಕೋಟ್ಯಾನ್ರೆ, ನೆತ್ತ ಮಾತ ಗುರುಕಾರ್ಮಿನ ತೂವೊಂದು ಈ ಒಂಜಿ ಕಂಬಳ ಯಶಸ್ವಿ ಆವಡು ಪಣಪುನ ದೃಷ್ಟಿಡ್ ಅವಲ ಪ್ರಥಮವಾದ ಪ್ರಾರಂಭ ಮಲ್ಪುನ ಈ ಸಂದರ್ಭಡು ಅಡ್ಡೂರು ಬೊಕ್ಕ ಮೂಳೂರು ರಡ್ಡು ಕರೆಯನ್ನು ಮಲ್ತದೆ. ನೆತ್ತ ಒಂಜಿ ಬಾರಿ ಸೋಕುದ ಕರೆ ಇನಿ ಮೂಲೆಂಗಲಿ ತೂವರೆ ತಿಕ್ಕೊಂಡು ಪ್ರಥಮ ಸ್ಥಳ ಮಲ್ಪುನಗ ಅವಲ ಬೇತೆ ಕಂಬಳದ ಲೆಕ್ಕ ಶನಿವಾರ ಐತಾರಲ್ಲ ನಂಗೆ ತಿಕ್ಕಿದಿಜಿ ಅವು ಮಾತಾಡ್ತಂದ್ರೆ ಚುನಾವಣೆ ಬತ್ತಿದೆ. ಬಹುಶಃ ಚುನಾವಣೆ ಬತ್ತಿನಿಟ್ಟು ಪ್ರಚಾರ ಕೊರ್ರೆಲ್ಲ ಸಾಧ್ಯ ಆತಿಜಿ. ಇನಿ ಬ್ಯಾನರ್ ಬಾರ್ಡರ್ ಇಜ್ಜಿ ಅಥವಾ ಬೇತೆ ರೀತಿಯ ಪ್ರಚಾರ ಮಲ್ಪರ ಇಜ್ಜಿ ಅಂಚಿನ ನಿರ್ಬಂಧನೆಗಳು ಉಪ್ಪಿನ ಸಂದರ್ಭ ಈ ಒಂಜಿ ಕಂಬಳನು ಮಾಲ್ತದೆ. ಕರಾವಳಿ ಭಾಗದ ಜನಕುಲ್ನ ಜಾನಪದ ಕ್ರೀಡಾದಿತ್ತಿನ ಈ ಕಂಬಳ ರೈತರನ್ನ ಪ್ರೀತಿದ ರೈತರನ್ನೇ ಕಂಬಳ ಅಂತ ಪಣಪುನ ಕೊಡು ಆ ಒಂದಿತ್ತಿನ ಕೃಷಿಕರನ್ನ ಈ ಒಂಜಿ ಕಂಬಳ ಕರ್ನಾಟಕ ರಾಜ್ಯಡು ಈ ಕರಾವಳಿ ಭಾಗಡು ಅಂಜನೆ ಕಾಸರಗೋಡು ಭಾಗಡು ನಡಪುನಂಜಿ ಸಂದರ್ಭಡು ನೆಕ್ ಬಾಳುಮಲ್ಲ ರೀತಿದ ಒಂಜಿ ಘನತೆ ಗೌರವ ಉಂಡು. ಇನ್ನು ಕಂಬಳ ನಡಪುಣ ಬಂಡ ಸಾವಿರಾರು ಜನಕುಲು ಬತ್ತದೆ ಕಂಬಳನ್ನು ತೂದು ಈ ಕ್ರೀಡೆಗೆ ಪ್ರೋತ್ಸಾಹ ಮಲ್ಪೇರಿ. ಮಾತ್ರ ತಂದೆ ಎರ್ಲು ತಾಂಕುನ ದನಿಕುಲ್ನ ಕುಲ್ಲ ಇನ್ನು ಈ ದನಿಕುಲ್ನ ಕುಲ್ಲ ಎರ್ಲೇನು ತಾಂಕುನ ಸಂದರ್ಭಡು ನುತ್ತಾಚ್ಪ ನುತ್ತ ಎಲ್ಪ ನುತ್ತ ಎನ್ಪ ಜೋಡಿಲು ಎರ್ಲು ಲೇನು ಕಾಣುತ್ತದೆ ಅಕಲೆಕ್ ಆ ತಾಂಕುನ ಸಂದರ್ಭಡು ಆಯ್ತು ಎತೋ ಜನಕುಲು ಇನಿ ಆ ಈ ಒಂಜಿ ಕ್ರೀಡೆದ ಪರೋಕ್ಷವಾದ ನೇರವಾದ ಭಾಗವಹಿಸಲು ನಮ್ಮ ತೋನುವ. ಇನಿ ಈ ಕ್ರೀಡೆ ನಡಪುರ ಸಂದರ್ಭ ಇತೆ ಮೂಡೂರು ಅಡ್ಡೂರುದ ಎರ್ಲಿನ ಈ ಒಂಜಿ ರೇಸನ್ನು ತೂಯರಂದ ಈ ರೇಸ್ಗ್ಲ ನಮ್ಮ ಕ್ರೀಡೆದ ಮಲ್ಪುರಂಚಿನ ಕ್ರೀಡೆ ಗಿಡಪವನಂಚಿನ ಎರ್ಲೇನೆ ಗಿಡಪವನ ಒಟ್ಟುಗೆ ಅಗಲ್ನ ಓಟುಗಳ ಭಾರಿ ಹೆಚ್ಚು ಕಡಿಮೆ ಇಜ್ಜಿ. ಎರ್ಲು ಏತ್ ಸ್ಪೀಡ್ ಬಲ್ಪೋನ ಆತ ಗಿಡ್ಪೋನುಗುಲ್ಲ ಆಯ್ತಾ ಬಿರಿಟಿ ಪೋಪುನಂಚಿನ ಸಂದರ್ಭ. ಅಂಚಾದ ಈ ಕ್ರೀಡೆಗೆ ಹೆಚ್ಚಿನ ಮಹತ್ವ ಉಂಡು. ಈ ಕ್ರೀಡೆ ಆವಡು ಉಪ್ಪೋಡು ಬೊಡ್ಚಿದ್ ಮನ್ಪುನ ಚರ್ಚೆ ಇಡೀ ದೇಶ ವಿದೇಶ ಸುಪ್ರೀಂ ಕೋರ್ಟ್ ಮುಟ್ಟ ಇನಿಕ್ ಈ ಕ್ರೀಡೆ ಒರಿಪಾದು. ಈ ಕ್ರೀಡೆದ ಮೂಲಕ ಇನಿ ಬೆಂಗಳೂರು ಕ್ರೀಡೆ ಆಂಡ್ ಕಂಬಳ ನಡತುಂಡು. ನನ್ನ ಕೆಲವರು ಸಿದ್ಧತೆ ಮಲ್ತೊಂದುಲ್ಲೇರು ಡೆಲ್ಲಿಡ್ಲ ಆವಡು ಅವತ್ತನೇ ನನ್ನ ಒಂತೆ ದಿನ ಪೋಂಡ ದುಬೈಡ್ಲ ಆಪುನಂಚಿನ ಸಂದರ್ಭ ಬರು ಬೊಕ್ಕ ಈ ಕ್ರೀಡೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಮಾತಿರಲ್ಲ ಪಿರೋನ್ ಸತಿಯಾನೆ ಎನ್ನ ಸೊಲ್ಮೆ ಸಂದಾದೆ. ಪ್ರಥಮ ವರ್ಷದ ಕ್ರೀಡೆ ಯಶಸ್ವಿ ತೆಗೆದಿಂಡೆ ಗುರುಪುರ ಕಂಬಳದ ಸಂಭ್ರಮಕ್ಕೂ ಯಶಸ್ವಿ ಆತಿಂಡೆ. ಈ ಕಂಬಳ ನನ್ಲ ನಡಪವಡೆ ಇನೇತಾಲೇರೆ ಬೆಂಬಲ ಮಲ್ತೇರಿಂದಾಂಡ ಕಂಬಳ ಪ್ರತಿ ವರ್ಷ ನಡಪವರೆ ಬಂಗ ಒಂದು ಯಾನ್ ಬಂತೆ ಬರ್ಪಿ ವರ್ಷ ಯಾನ್ಲ ಸೇರುವಿನಿಕೆಲ್ಲ ಒಟ್ಟುಗುಂದು ಅಂಚಾದೆ ನಮ್ಮ ಮಾತೆಲ್ಲ ಸೇರಿದೆ ಈ ಕಂಬಳನ ಯಶಸ್ವಿ ಮಲ್ತಿದ್ದಂಡೆ. ಈ ಕಂಬಳ ಯಶಸ್ವಿ ಆತಿಂಡೆ ಮಾತ ತೊಂದರೆದ ಮಧ್ಯೋಟ್ಲ ಈ ಕಂಬಳ ಈ ಯಶಸ್ವಿ ಆಯಿ ನೆಕ್ ನೆಕ್ ಮಿತ್ತುಕುಲ್ದಿನ ಮಾತ ನೆತ್ತ ಸಂಘಟಕರು ಕಾರಣೀಭೂತರಾದುಲ್ಲೇರು. ಎನ್ನಡ ಇನ್ವಿಟೇಷನ್ ಕಣ್ಣಾಗ ಪಡೊಂದು ಬರೋಂದಿತ್ತೇರು. ಯಾನ ಕಂಬಳ ಓಲುಂಡು ಓಲಿಜ್ಜಿಂದು ಬಂಡದು ಕುಡ್ಲರ್ ತಿರುಗುನ ಜಂಕ್ಷನ್ ನಡೆ ಕಾದಿ ಅಲ್ಪ ತೂತಿನ ಪೋಸ್ಟರ್ ಬ್ಯಾನರ್ ಹಿಡುಕುತ್ತಾ ಒಂದಿತ್ತು. ಆಂಡ ಗುರುಪುರದ ಕಂಬಳ ಉಂಡು ಬಂಡ್ಪುನ ಒಂಜೇ ಒಂಜಿ ಪೋಸ್ಟರ್ ಬಾಡ್ರೆ ಸಾಧ್ಯ ಆಯ್ತು. ಮಧ್ಯೋಟ್ಲ ಜವಣೇರು ಮಾತ ಇಲ್ಲ ಇಲ್ಲ ಪೋದು ಜನಕುಲನ್ನು ಲೆಪ್ಪಡಾದೆ ಕಂಬಳ ಯಶಸ್ವಿ ಆವಡು ನಿಗುಲ್ ಮಾತ ಬರೋಡು ಅಂದ ಲೆಕ್ಕದ ಆಮಂತ್ರಣ ಪತ್ರ ಕೊರತು ಈ ಕಂಬಳ ಏನು ಯಶಸ್ವಿ ಆತ ಅಂಜಾದೆ ಪಿರೋಪಿಯಾನೆ ನಿಕ್ಲೆ ಮಾತಾಡಿಕ್ಲ ಅಭಿನಂದನೆ ಸಲ್ಲಿಸಾದೆ. ನಿಕ್ಲೆಗೆ ಈ ಕಂಬಳ ಯಶಸ್ವಿ ಆವಡೆ ಬರ್ಪಿ ವರ್ಷ ಕಂಬಳದ ಈ ಸಂಭ್ರಮದಾದ ಉಂಡು ಅವು ರಡ್ಡು ಪಾಲು ಹೆಚ್ಚಾವಡು ಪಂಪಿನ ಪಾತ್ರ ಪಂಡಿದೆ ಎನ್ನ ಪಾತ್ರೆ ಮುಗಿಪೆ ಮಾತಾಡಿಕ್ಲ ನಮಸ್ಕಾರ. ಕಂಬಲ ಪನ್ಪಣ ನನದುಂಬಗ್ಲ ಗುರುಪುರಡು ನೇರ್ತಲ ಗರ್ದ ನಡಪಡ ಪನ್ಪಣ ಎಡ್ಡೆ ಪುದ ಪಾತ್ರ ದೊಟ್ಟುಗು ರಡ್ಡು ಪಾತ್ರ ಪಾತ್ರ ನಂಚಿತ್ನ ಶ್ರೀಯುತ ಐವನ್ ಡಿಸೋಜ ಮೇರೆಗೆ ಇಡೀ ಕಂಬಳ ಕೂಟದ ವತಿರ್ದು ಉಡಲ್ ದಿಂಜಿನ ಸೊಲ್ಮೆಣ ಸಂದ ಒಂದುಲ್ಲೆ ಮಿಜಾರ್ ತಗಲಿ ಕರೆದೆ ಪರಬಚ್ಚರಣ ಬಂದುಲೆ ಈ ಪೊರ್ತುಡು ನಮ್ಮಡಪ್ಪ ಸೇರೊಂದಿರಿ ಅಡ್ವನಂದಿಕೂರು ಕಂಬಳದ ವ್ಯವಸ್ಥಾಪಕರು ಕಂಬಳದ ಹೊಸ ಪ್ರಯೋಗಗಳನ್ನೇ ಹೊನಲು ಬೆಳಕದ ವ್ಯವಸ್ಥೆ ಅಂಚನೆ ವಿಡಿಯೋ ಫಿನಿಶಿಂಗ್ದ ವ್ಯವಸ್ಥೆಯನ್ನು ಪ್ರಾರಂಭ ಮಾಡ್ತಿದ್ದ ಕಂಬಳಕ್ಕೆ ವಿಶಿಷ್ಟವಾದ ಕೊಡುಗೆ ಕೊಡ್ತು ನಂಚಿನ ಅಡ್ವನಂದಿಕೂರು ಶ್ರೀತ ಸುಕುಮಾರ್ ಶೆಟ್ರು ಬೊಕ್ಕಾರ್ನ ಸುಪುತ್ರೆ ಆರ್ನ ಬಂಧು ಬಳಗದಾಗ್ಲಿ ಈ ಪೊರ್ತು ನಮ್ಮಡ ಪೊಲಿರಾರೇನೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇಡೀ ಕಂಬಳ ಸಮಿತಿದ ಬತ್ತಿಡ್ದು ಆರೆಗ್ ಆರ್ತಿ ಬಿರ್ತಿದ ಸ್ವಾಗತನು ಬಯಕೊಂದುಲ್ಲ. ಆರ್ ದಯಮಲ್ತದ ವೇದಿಕೆ ಬತ್ತೆರಡ ಮಾನಾದಿಗೆ ದೊಟ್ಟುಗು ಅರೆಗ್ ಸ್ವಾಗತ ಮಲ್ಪಣ ಚಿತ್ತನ ರೀತಿಡು ಅರೆ ಗೌರವ ಸಂದವನಲ್ಲಿ ಬತ್ತೆರ ಮಿಜಾರ್ ತಗಲ್ ಬತ್ತೆರ ಅಂಚನೆ ಮೂಡದ ಶ್ರೀಯುತ ನೀರಜ್ ಪಾಲ್ ನಮ್ಮೊಟ್ಟಿಗೆ ಅರೆಗ್ಲ ಈ ಪೊರ್ತುಡು ಸ್ವಾಗತನ ಬಯಕೊಂದುಲ್ಲ. ಅರೆಗ್ ಸಾಲು ಪಾರ್ದು ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲ. ಅಣ್ಣ ಉಂತಲೆ ನಡಪ ಒಂದು ದಯಪೋಪ ರಡ್ಡ ಪಾಲ್ದಕಲ ಉಂತವರ ಬನ್ನಡೆ ಉಂತಲೆ ನಡಪ ಒಂದು ಪೋಂದೆಪ್ಪನೊಂದು ಉಂತಲೆ ತುಕ ರಡ್ಡ ಪಾಲ್ದಕಲ ಓ ಉದಾಹರಣೆ ಜರ್ಕ್ ಹಾಕಿನಿ. ನಲ್ಲೂರು ಪದಗೋಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರ್ಲು ಮೂಜೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಪಡುಬಿದ್ರಿ ಕಾತ್ಯಾಯಿನ ದಕ್ಲು. ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳದ ಇಂಥ ಈ ಬಯ್ಯದ ಲೇಸನೆ ಕಂಬಳ ಬಾರಿ ಪೊರ್ಲುಡು ನಡಪಡಾದ ಕೊರ್ನ ಮಾತಾ ಗಣ್ಯರು ಮಾನ್ಯರಿಗೆ ಅತಿಥಿಲೆಗೆ ಉಡಲರ್ಮದ ಸೊಲ್ಮೆನು ಸಲ್ಲಿಸವಂದು ಇನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮನು ಎಂಗುಲು ಇಡೆ ಮುಗಿಪೇರೆ ನಿಖಿಲ ಅನುವುಕೇನೊಂದುಲ್ಲ ಕಂಬಳ ಬಂಡ ಇಂಚನೆ ಬರೊಂದೆ ಇಪ್ಪೇರು ಪೋಂದೆ ಇಪ್ಪೇರು ಸ್ವಾಗತ ಮಲ್ತೊಂದು ಪೇರು ಇಂಚ ಒಂದು ನಡತೊಂದೆ ಇಪ್ಪುಂಡು ಅಂಡಲ ಸಾಂಕೇತಿಕವಾದ ಈ ಒಂದು ಬಯ್ಯದ ಲೇಸಿಗೆ ಎಂಕುಲು ಮುಗಿತಲದ ಸುಖದಿ ಒಂದುಲ್ಲ ನನ್ನ ದುಮುಗು ಈ ವೇದಿಕೆಡೆ ಪೊರ್ಲುದ ಚೆಂಡದ ಕಾರ್ಯಕ್ರಮ ನಡಪರೆ ಉಂಡು ಐನ್ಲ ಮಾತೆರ್ಲ ಆಸ್ವಾದಿಸಾದ ಮುಲ್ತು ಅಗಪೋಡು ಪಂಡದು ಪೂರ ಆಯ್ನ ಹಿಡಿದು ಬೊಕ್ಕ ಅಗಪೋಡು ಪಂಡದು ನಿಖಿಲ್ಡ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. 12:79 ಸಮ 9 ಟೈಮಿಂಗ್ ಅವೇ. ಈ ಪೊರ್ತುಡು ಜಪ್ಪುಗುಡ್ಡೆ ಗುತ್ತದ ಹಿರಿಯರಾಯನ ಚಿತ್ರ ಶ್ರೀಯುತ ಭುಜಂಗ ಶೆಟ್ಟರ್ ನಮ್ಮೊಟ್ಟುಗುಲ್ಲೇರು ದಯಮಂತ ಮಿತ್ತ ಚಾವಡಿಗೆ ಬತ್ತದ ಆಸನ ಸ್ವೀಕಾರ ಮಲ್ಪುನ ಬಲೆ ಅಣ್ಣ ಇರುವೈಲ್ ಬಲೆ ಕರತೋಳ ಬಲೆ ಇರುವೈಲ್ ಪಾಣಿಲ ಈ ಪೊರ್ತುಡು ಶ್ರೀಯುತ ಹರೀಶ್ ಭಂಡಾರಿ ಮೇರನ ಧರ್ಮಪತ್ನಿ ಶ್ರೀಮತಿ ಲತಾ ಭಂಡಾರಿ ನಮ್ಮೊಟ್ಟುಗುಲ್ಲೇರು ಅರೇನ್ಲ ಈ ಪೊರ್ತುಡು ಸ್ವಾಗತ ಮಂತ. ಹಲೋ ಏರ್ ಬತ್ತೀರು ಕರಿಕೆ ಕನಪಲ ಇದಕ್ಕೆ ಬತ್ತೀರು ಕಾಂತಾವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ಟರ್ನ ಕನಪಲ ತಿರ್ಲು ಮೂಳೂರು ಕರೆಕ್ಟ್ ನಾಯರದ ಮಲ್ಲೇರ್ಲು ಬರುಡ್ಚ ನಾವರದ ಮಲ್ಲ ಒಂಜಿ ಪಾಲದಕ್ಕಲು ಬತ್ತಾಂಡು ಬೊಕೊಂಜಿ ಪಾಲದಕ್ಕಲು ದಾನೆ ಇರುವೈಲ್ ಪಾಣಿಲದಕ್ಕಲು ಅನ ಬಲೆ ಇರುವೈಲ್ ಪಾಣಿಲ ಬತ್ತೀರ ಹಾ ಬತ್ತೀರು. ಇಡೆಗ್ ನಮ್ಮ ಇಡೀ ಸಭಾ ಕಾರ್ಯಕ್ರಮನು ಮುಕ್ತಾಯ ಮಲ್ತೊಂದು ನನದುಂಬಗು ಚೆಂಡೆ ಅಂಚನೆ ವಯಲಿಂದ ಕಾರ್ಯಕ್ರಮ ಅಂಚನೆ ಅಡ್ಡೂರು ಎ ಕೆ ಹರೀಶ್ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಕಂಬಳಗುಡ್ಡ ಸ್ವಾಗತ ಬಯಕೊಂದುಲ್ಲ. ಹಲೋ ಓ ಕಣಪಲದ ನೀರು ತುಪ್ಪನಕಲು ಇರ್ತೆ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಶ್ರೀಯುತ ಭೂಪ ಪೂಜಾರಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಈ ಬರ್ತದೆ ಸ್ವಾಗತ ಮಂತೊಂದುಲ್ಲ. ನೀರು ತುಪ್ಪನಕಲು ಉಲ್ಲರ ತಂಡ ಕಣಪಲ ಇದ ಹೊರ ಕೈದೀರ್ಪಲಿಗೆ ಅಲ್ಪ ಇತ್ತಂಡ ಕಣಪಲ ಇದ ನೀರು ತುಪ್ಪನಕಲು ಉಲ್ಲರ ಆರೂವರೆ ಅಂಚೆ ತಿರ್ಗದ ಪಾತೇರ್ನಾರು ಪಾತೇರನಲ್ಲಿ ಅರೆ ಕೇಂದ್ರ ಮೈಕೆ ಕೇಂದ್ರ ಅಂದಡಿ ಅತ್ತ ಅಣ್ಣ ಕಣಪಲ ನೀರು ತೋಪನಾಗಲ ನನ್ನ ದುಂಬಗ್ ಸಭಾಕೂಟನು ನೀವು ಕರೆ ಮಾಡಿರುವ ಚಂದಾದಾರರು ಮೂಕಾಂಬಿಕ ಚೆಂಡೆ ಬೆಲಗದ ಕಲ್ನೊಟ್ಟಿಗೂ ವಯಲಿನ್ ವಾದನದೊಟ್ಟಿಗೂ ವಿಶೇಷ ಕಾರ್ಯಕ್ರಮ ನಡಪರಂಡು ದಯಮಲ್ತದ ಮಾತಾ ಗಣ್ಯರ್ಲ ಅಂದೆಕ್ ವೇದಿಕೆಡು ಅಣು ಮಲ್ತು ಕೊರಡೊಂದು ವಿನಂತಿ ಮಂತೊಂದುಲ್ಲ. ಇತ್ತೆ ಕಂಬಳದ ಮಧ್ಯಡು ವಯಲಿನ್ ವಾದನ ಎಂಚಾವು ಅಣ್ಣ ನಿಶಾನಿಗೆ ನೀರು ತುಪ್ಪನಕಲು ಉಲ್ಲರತೆ ನಂಬರ್ 1 ನಂಬರ್ 2 ಈ ನಮ್ಮ ಸಭೆಗೆ ನೀರ್ಮಾರ್ಗ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ನಂತರ ಅರೆಗಳ ಸ್ವಾಗತ ಮಲ್ತೊಂದು ಅಂಚನೆ ಈ ನಮ್ಮ ಸಭೆಗೆ ನಮ್ಮ ಭಾಸ್ಕರ್ ಮಾನವರು ಆರ್ಲಾ ಗ್ರಾಮ ಪಂಚಾಯತ್ ಸದಸ್ಯರು ಸೊಸೈಟಿದ ಡೈರೆಕ್ಟರ್ ಆದುಲ್ಲೇರು ಆರ್ಲಾ ಈ ಸಭೆಗೆ ಬೈದರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಸಾಲ್ಬಾರ್ದು ಸ್ವಾಗತ ಮಲ್ತೊಂದು ಕೇನೊಂದುಲ್ಲ. ಅಂಚನೆ ರೋಹಿತ್ ಆರ್ಲಾ ನೀರ್ಮಾರ್ಗ ಪಂಚಾಯತ್ ಮೆಂಬರ್ ಆರ್ಲಾ ನಮ್ಮ ಈ ಸಭೆಗೆ ಬೈದರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಈ ನಮ್ಮ ಕಂಬಳದ ಸಭೆಗೆ ಭೂಪ ಪೂಜಾರಿ ತುಳು ಅಕಾಡೆಮಿದ ಸದಸ್ಯರಾದುಲ್ಲರು ಆರ್ಲಾ ಈ ಸಭೆಗೆ ಬೈದರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹ್ಯಾರಿಸ್ ಹಲೋ ಓ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಡು 13 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಅಂದ ಸುರೋತು ಸರ್ತಿದ ಸಾಲು ಎಂಚ 3 ಜೊತೆ ಇರಲಿಗೆ ಒತ್ತೆ 10 ಜೊತೆ ಇರಲಿಗೆ 5 ಸಾಲು ಒತ್ತೆ ಏರಗ ಲೊರೆಟೋ ಮಹಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ಸರಿಗೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರಿಗೆ ಕಡನಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರಿಗೆ ಸಾಲು ಎಂಚ ಅನಂತಾಡಿ ವೈಶಾಖ್ ವೈಭವ್ ಮಡ್ವಾಳ್ರೆಗ್ಲ ಕೌಳೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿಗ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗ್ಲ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ಲೋಬಿರ್ನ ಇಲ್ಲದಿರಲಿಲ್ಲ ಅಡ್ಯಾರ್ ಕೆಂತೋರು ಅಶ್ರಫ್ ಅಪ್ಪು ಸಾಹೇಬರಿಗ್ಲ ಕೊಂಡಾಡ ನಮ್ಮಜವಣ್ಣರಿಗ್ಲ ಉಡುಪಿ ಕೊರಂಕ್ರಪಾಡಿ ದೀಪಕ್ ಮಡಿವಾಳ್ರೆಗ್ಲ ಗುರುಪುರ ಕಾರಮಗುರುಗುತ್ತು ಶೋಭಾ ಸುರೇಶ್ ಭಂಡಾರಿಗ್ಲ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೇಗ್ಲ ಬೆಳುವಾಯಿ ಪೆರೋಡಿ ಬುದ್ಧಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರೆಗ್ಲ ಮೂಳೂರು ಕಲೆ ಅನಂತಾಡಿಗೆ ಅಡ್ಡೂರು ಕರೆ ಕೌಡೂರು ಕೌಡೂರು ಕೋರಿಪಡ್ಪಗು ಮೂಳೂರು ಕರೆ ಹಳೆಯಂಗಡಿ ಕೊಪ್ಪಳಗ್ ಅಡ್ಡೂರು ಕರೆ ವೇಣೂರು ಪೆರ್ಮುಡಗ್ ಮೂಳೂರು ಕರೆ ಕೊಂಡಾಣಗ್ ಅಡ್ಡೂರು ಕರೆ ಅಡ್ಯಾರ್ ಕೆಂಟೋರ್ಗು ಮೂಳೂರು ಕರೆ ಗುರುಪುರ ಕಾರಮಗರ್ ಗುತ್ತುಗು ಅಡ್ಡೂರು ಕರೆ ಉಡುಪಿ ಕೊರಂಕರ ಬಾಡಿಗೆ ಮೂಳೂರು ಕರೆ ಅಳದಂಗಡಿಗೆ ಅಡ್ಡೂರು ಕರೆ ಬೆಳುವಾಯಿ ಪಿರೋಡಿ ಪುತ್ತಿಗೆ ಗೊತ್ತುಗು ನಾಯರದ ಬಲ್ಲೇರ ಸಾಲದ ಬೆಳಿಗ್ಗೆ ಮಕ್ಕಳಿಗೆ ಸಾಲು ಅಂದು ತಯಾರಾವಡು ಅಣ್ಣ ಕಣಪಲದಕುಲು ಬಾರಿ ಲಕ್ಷ್ಮಣ್ ಕಿರೋಡಿ ಕರ್ಕೆಯವರ ಬೈದರು ಮಾರ್ನಾಡು ರಾಜೇಶ್ ರಿಟೈರ್ಡ್ ಕೂಡ್ಲೆ ಬರೋಡಿ ಇನ್ಕಮ್ ಟ್ಯಾಕ್ಸ್ ಆರು ಈ ಸಭೆಗೆ ಬೈದರು ಅರೆಲ್ಲ ಆತ್ಮೀಯ ಅದು ಸ್ವಾಗತ ಮಾಡ್ತೊಂದಲ್ಲ. ಹಲೋ ಅಂಚನೆ ಈ ನಮ್ಮ ಸಭೆಗೆ ಸ್ಪರ್ಧೆ ಮುಗಿತಾವಡು ಕೆಪಿಸಿಸಿ ಸದಸ್ಯರ ಅಂಚನ ಆರ್ ಕೆ ಪೃಥ್ವಿರಾಜ್ ಬೈದರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಲ್ಲ. ಕಣಪಲ ವಿಭಾಗದ ಇರಲಿ ಯಜಮಾನರು ದಯದೀದು ಗಮನಿಸೋಡಣ್ಣ ವರ್ಮ ಗಂಟೆದೊಲೆ ನಿಕ್ಲೆ ಕೊಡ್ತಿನ ಪಾಸ ಗಿಡ ದಾವಡು ಐದು ಬೊಕ್ಕ ಗಿಡ ಅವಕಾಶ ಇಜ್ಜಿ ಒಂದು ವೇಳೆ ಗಿಡ ಎನ್ನಲ್ಲ ಇನ್ನು ಪರಿಣಿಗಾಡ ನೆಗಿದೆ ತುಂಜ ದಯದೀದು ಗಮನಿಸಲಿ. ಜಲ್ಲಿಗುಡ್ಡದ ಫ್ರೆಂಡ್ಸ್ ಕ್ಲಬ್ ಅಧ್ಯಕ್ಷರ ನಿದೇಶ್ ಪೂಜಾರ್ಲ ಬೈದರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಲ್ಲ. Lakshman hello ex customs officer ಆಯ್ನಂಚಿನ ಲಕ್ಷ್ಮಣ್ ಕರ್ಕೇರ ಬೊಂಬೈ ಆರು ದಯಮಲ್ತು ವೇದಿಕೆ ಬರಡೊಂದಕ್ಕೆ ಏನೊಂದಲ್ಲ. ಅಣ್ಣ ಪನೋಡು ಪನೋಡು ಬಾರಿ ಪಡ್ತಾನೆ ನಿಖಲ್. ಕಾಂತಾವರ ಬೇಲಾಡಿ ಭಾವ ಅಶೋಕ್ ಶೆಟ್ನ ಕಣಪಲ ಇದಾರಲೋ. ಕಾಂತಾವರ ಬೇಲಾಡಿ ಭಾವ ಬೇಲಾಡಿ ಭಾವ ಬೇಲಾಡಿ ಭಾವ ಅಶೋಕ್ ಶೆಟ್ರನ ಕಣಪಲ ಇದಿರಲು ಕಾಂತಾವರ ಬೇಲಾಡಿ ಭಾವ. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ರಡ ನಂಬರ್ದಲ್ಲೂ ಅಡ್ಡೂರು ಕರೆಟುಲ ನಾವುಂದ ಆಶ್ರಿತ ಐಶಾನ್ಯ ವಿಶ್ವನಾಥ ಪೂಜಾರನಿರ್ಲು ಮೋಳೂರು ಕರೆಟುಲ ಅಣ್ಣ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟನ ವಂಜಿನ ನಂಬರ್ದಲ್ಲೂ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಿರ್ಲು ನಿಖಲ್ ಬರೋಡಣ್ಣ ಮಾಳಯೇ ಬಳ್ಳೂರು ಮಠ. ಅಣ್ಣ ಪ್ಲಾಸ್ಟಿಕ್ನ ಹಂಚಿದ ಮೇಕ್ ಮಾಡಲೇವು ಐನು ಹಂಚಿದ ಮೇಕ್ ಮಾಡಲೇವು ಕರೆಕ್ಟ್ ಬರೀಟುಂಡು ಇಲ್ಲ ಕಂಜಿಲು ಎರ್ಲು ಬಂದಾಗ ತೊಂದರೆ ಅప్పుడు ಬೊಣ್ಣಗೆ ಮುಚ್ಚಿದ ಪ್ಲಾಸ್ಟಿಕ್ ಉಂಡತಿ ಐನು ಅಲ್ಲಿ ಪಡೆದು ಕೊಂಡುಲಿ ರಾಜು ಎನ್ನನೆ ಪುದರತಿ ಏನೋ ಪಣ್ಣಲೆ ಕಾಪುಜಾವು ಇದು ದಾದ ಇದು ಕೈಪಾಸ ಮಲ್ಪುಣ ಆ ಪ್ಲಾಸ್ಟಿಕ್ ನಲ್ತು ತೆಪ್ಪುಲು ಏನು ಬನ್ನಿ ಓ ಅಣ್ಣ ಅಣ್ಣ ದೇವರೇ ಅಂಚ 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 ಆಲೆ ಗರ್ವೋಡ್ದಕ್ಕಿನ ತಾತ ಅಣ್ಣ ಬಳ್ಳೂರು ಮಠ ತಗೊಳ್ ಬರ್ತಾರ ಬಳ್ಳೂರು ಮಠ ಬಲೆ ಬಲೆ ಬಳ್ಳೂರು ಮಠ ತಗೊಳ್ ಕರೆ ತೊಲ ಬಲೆ ಅಣ್ಣ ಕಣಪಲ ತಕಲು ನಾವರ್ದ ಮಲ್ಲಾಡು ರಡ್ಡು ಸಾಲದ ಬರಿ ಕಣಪಲ ತಕಲು ಕರೆ ತೊಲ ಬರೋಡಿ ಒಟ್ಟುకు ಬರೋಡು ಒಟ್ಟು ಬರೋಡು ನಿಕಲು ಅಣ್ಣ ಬಳ್ಳೂರು ಮಠ ತಕಲು ಕರೆ ತೊಲ ಬಲೆ ನನದುಂಬಗ್ ಶ್ರೀ ಮೂಕಾಂಬಿಕಾ ಚೆಂಡೆ ಬೆಲಗ ಅಂಚನೆ ವಾಯಲಿಂಡ್ ಶ್ರೀಜಿತ್ ಸರಳಾಯ ಮೆಕುಲು ನಮ್ಮೊಟ್ಟುಗುಲ್ಲೇರು ಅಕಲಿನ ಬಾರಿ ಪೊರ್ಲುದ ವಿನೂತನ ವಾಯಿನಂಚಿತನ ವಾಯಲಿನ್ ಬೊಕ ಚೆಂಡೆ ಫ್ಯೂಷನ್ ಕಾರ್ಯಕ್ರಮ ನಡಪೆರಂಡು ಐಕ್ ಮಾತೇರ್ಲ ಐಟ್ ಐಕ್ ಸಾಕಾರ ಮಲ್ತ ಕೊರಡು ವೇದಿಕೆ ಉಪ್ಪುನಂಚಿತನ ಗಣ್ಯರ್ಲ ದಯಮಲ್ತದು ಐಕ್ ಅಣವು ಮಂತ ಕೊರಡೊಂದು ವಿನಂತಿ ಮಂತೊಂದುಲ್ಲ. ಹಲೋ ಓ ನಾಯರ್ದ ಮಲ್ಲ ಇರಲಿನ ಸಾಲದ ಬಿರಿಕ್ ಬಲ್ಲದ ಎಲ್ಲಿ ಇರಲಿನ ಸಾಲ ಎಂದು ಪಂಡ ನಮ್ಮ ಅಂದ ಅದ ಇತ್ತೆ ಬಲ್ಲದ ಮಲ್ಲ ಇರಲಿನ ಸಾಲು ಒಂಜಿ ಲೆತ್ತು ಪಂಪ ಐಟ್ ಗಿಡವನಾರು ರಡು ಜೊತೆ ಗಿಡ ಇತ್ತಿನ ಇದ್ದಾದು ನಾಯರದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ಮಲ್ಪೊಡು ಸಾಲು ಎಂಚ ಉಂಡು ಪಂಡ ಎಂಚ ಏಳು ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದ ಸುರುವತ್ತು ಸರ್ತಿದ ಸಾಲು ಆಜ್ ಜೊತೆ ಇರ್ಲಿಗೆ ಮೂಜಿ ಸಾಲು ಒಂದ್ ಜೊತೆ ಇರ್ಲಿಗೆ ಒತ್ತೆ ಒತ್ತೆ ಏರೆಗ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜನೇ ನಂಬರ್ ದಿರ್ಲಿಗೆ ಸಾಲು ಎಂಚ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನೇ ನಂಬರ್ ದಿರ್ಲಿಗೆ ದೋಣಿಂಜೆ ಗುತ್ತು ಪದ್ಮನಾಭ ಶೆಟ್ಟರ್ಗಿಲ್ಲ ಟೀಮ್ ಅವಿನಾಡುವ ಭಾರತೀಯ ವೈದ್ಯಕೀಯ ಸಂಘ ಮಂಗಳೂರು ದಕ್ಲಿಗ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ ದಿರ್ಲಿಗ್ಲ ಕೊಳಕಿಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಗ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲಿಗ್ಲ ನೇಟ್ ಸುರೂತ ಮಿಜಾರ್ ಎ ದೋಣಿಂಜೆ ಗುತ್ತು ನಾಯರ್ದ ಮಲ್ಲ ಸಾಲದ ಬಿರಿಕೆ ಒಂದು ಸಾಲ ಮಲ್ಪೊಡು ಒಂಜಿ ಸಾಲ ಮಲ್ಪಡದೆ ಐಕ್ ಒಂದು ನೆನಪು ಕೊಂಚ ಬರೆ ಉಳ್ಳಿ ಬೊಕ್ಕ ಮರತರ ಬೇರೆ ಆವು ಲಿಸ್ಟ್ ಬತ್ತಿ ಜೊತೆ ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ನಾಲ್ಕು ಸಾಲದ ಬೇರೆಕೆ ನಾವರ್ದಲ್ಲಿ ಸಾಲದಕ್ಕಲು ಒರಿದ್ನ ಸಾಲದಕ್ಕಲು ಅಣ್ಣ ತಯಾರಾವಡ್ನಿಗಲ ಆಯ್ತಾ ಬೇರೆಕೆ ಬೇರೆ ನಾವರ್ದ ಮಲ್ಲ ವಿಭಾಗದ ನಾಲ್ಕು ಸಾಲ್ ಆಯ್ತಾ ಬೇರೆಕ್ ಬಲ್ಲುದಲ್ಲಿ ಸಾಲದಕ್ಕಲು ತಯಾರಾವಡು ಬಲ್ಲದ ಮಲ್ಲ ಒಂಜಿ ಸಾಲದಕ್ಕಲು ತಯಾರಾವಡು ಆಯ್ತಾ ಬೇರೆಕ್ ಬಲ್ಲುದಲ್ಲಿ ಸಾಲದಕ್ಕಲು ತಯಾರಾವಡು. ಹಲೋ ಓ ವೇದಿಕೆಡು ವಯಲಿನ್ ಬೊಕ್ಕ ಚೆಂಡೆ ವಾದನ ಉಂಡಿಗೆ ಚೆಂಡೆ ಮುಲು ಕರೆಕ್ಟ್ ಸಹ ಎರ್ಲು ಪಾರ್ ಬನ್ನಾಗ ಚೆಂಡೆ ಶಬ್ದ ಕೇಳಂದ್ ಲೆಕ್ಕ ಬಟ್ಟೋಡು ಅತ್ತೆ ಕಮಲಕ್ಕೆ ತೊಂದರೆ ಏರವಲ್ಲಿ ಅಂದು ಎರ್ಲು ಬುಡಿಯರ್ ಬಣ್ಣಗ ಚೆಂಡೆ ಶಬ್ದ ಕೇಂದ್ರವಲ್ಲಿ ಬೊಟ್ಟ ಒಂದೇ ಪೊಣ್ಣುಗಳು. ಬಲೆ ಬುಡ್ರಾಣಿ ಬಲೆ ಬುಡ್ರಾಣಿ ಎರಡು ಬಾಲ್ಗಳು ಬುಡ್ರಾಣಿ. ಹಲೋ ಚೆಂಡೆಡ್ದಲ್ಲ ತೊಂದರೆ ಒಂದತಿ ಚೆಂಡೆಡ್ ತೊಂದರೆ ಅಂಡ ಹಾಕಲಿ ನಂಕದಲ್ಲ ಜಂಡ ಕಮಲಕ್ಕೆ ತೊಂದರೆ ಇರಬಲ್ಲಿ ಅಂದ್ರೆ ಅದೇ ಕಮಲ ತೊಂದರೆ ಆಪಜತ್ತೆ ಅಂದೆ ಐಕೆ ಶಬ್ದ ಬರಂದ ಲೆಕ್ಕ ಬೊಟ್ಟೋಡು ಬಂಡಿ ನಾನು ಅಂಚನೆ ಬಟ್ಟದ ಅಲ್ಲಿ ಶಬ್ದ ಕೇಂದ್ರ ಬಲ್ಲಿ ಇರಲು ಕರೆಕ್ಟ್ ಬಂದಾಗ ಶಬ್ದ ಕೇಂದ್ರ ಬಲ್ಲಿ ಅವು ಎಂಚ ಬೊಟ್ಟುವೆರ ಹೆಂಗ್ ಗೊತ್ತುಜಿ. ಅಣ್ಣ ಚೆಂಡೆ ಬೊಟ್ಟುವೆರು ಅಪಗ ತೂಲೆ ತೊಂದರೆ ಆಪಂಡ ಪಕ್ಕ ತೂಕ ದಾದ ಅನ್ಪುಣೊಂದು ಆವು ಒಂಜಿ ಅಕ್ಲಿಡ ಪಂಡ್ದು ಬುಡ್ಲಿ ಒಂಜಿ ವೇಳೆ ಉಂತಾವಡು ಒಂದು ಪಂಡ ಉಂತಾವಡು ಆವು ಆವಣ್ಣ ಆವೇ ಆವು ನಂಗೆ ಕಂಬಳ ಮುಖ್ಯತೆ ಕಂಬಳ ಮುಖ್ಯ ಚೆಂಡೆಲ್ಲ ಮುಖ್ಯ ಚೆಂಡೆ ಬುಡ್ರೆ ಬಲೆ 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 ಉಂತವರ ಪನ್ನಡೆ ಉಂತಾವಡಣ್ಣ ಎರಡು ಪಾಲಕಲು ಉಂತವರ ಪನ್ನಡೆ ಉಂತಾವಡೆ. ಹಲೋ ಓ ಮೂಲು ಚೆಂಡೆ ಬಿಟ್ರೆ ಸುರುಮಲ್ ಪುಣ್ ಬಂಡೇರು ಈರಾವಲು ಉಂತಾವಡು ಪಣ್ಣದುಲ್ಲಾರು ಯಾನ್ ಉಂತವರ ಬನ್ನಿ ಒಂದು ಕಂಬಳಡುಂದುವೆ ಕತೆ ಆಪಿನಿ ಮೂಲು ಸಾಲು ಪಾಡೋಡು ವೇದಿಕೆ ಪನ್ಪುನು ಅವಳು ನಿಕುಲ್ ಕೇಂದ್ರ ಏತನೇ ಸಾಲು ಅತ್ತ ಸಹರಾ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ದ ನಂಗೆ ಒಂಜಿ ಆಂಬ್ಯುಲೆನ್ಸ್ ಮೂಲು ಉಚಿತವಾದ ಕೊಡ್ತೇರು ಅಕ್ಲೆಗ್ಲ ಒಂಜಿ ಅಭಿನಂದನೆ ಅವರೊಂದು ಸ್ವಾಗತ ಮಲ್ತೊಂದುಲ್ಲೆ. ಬಲೆ ಬಲೆ ಪುಟ್ರಾಣೆ ಬಲೆ ರಡ್ಡು ಪಾಲ್ತಕ್ಲು ಒಟ್ಟುಲ್ಲೆ ತೊಲೆ ಬಲೆ ಪುಟ್ರಾಣೆ ಉಂತವರ ಪನ್ನಡ ಉಂತಾವಡು ಇರುವಲ್ ಪಾಣಿಲೆಲ್ಲ ನಾವುಂದಲತ್ತ ಬಲೆ ಲೆಪ್ಪುಲೆ ಬಲೆ ನಿಕಲೆ ಚೆಂಡೆ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುಣ್ಯ ಅಂತ ಒಂಜಿ ಸಾಲು ಗಿಡರ್ತದ ಗಿಡರ್ದ ಆವಡ ಒಂಜಿ ಸಾಲ ಆವಡ ಅಂದ ಆ ಸರಿ ಸರಿ ಶ್ರುತಿ ಮಾತ ಸಮ ಮಲ್ಪಾಡು ಆತ ಬರ್ತಕ್ ಮುಂದ್ ಬಿಡ್ಪೇರು ಅಣ್ಣ ಮೂಲೆ ಉಂತಾಲೆ ದುಕಾನಿಗಳು ಎದುರು ಲೆಪ್ಪರ್ಚಿ ಮೂಲೆ ಉಂತಾಲೆ ಉಂತವರ ಬನ್ನಡೆ ಉಂತಾಲೆ ನಿಕಲು ಮೂಲೆ ಉಂತಾಲೆ ಮುಕ್ಲನ್ ಚೆಂಡದಕ್ಲೆ ಉಂತಾರೆ ಬಂತೈತೆ ಅಂದ ನಿಕಲ್ ಬುಡ್ಪಾರ ಅಂದು ವಿಶ್ವಾಸೋಡು ಅಣ್ಣ ಬಲೆ ನಿಕಲ್ ಲೆಪ್ಪಲೆ ಉಂತವರ ಪನ್ನೆರಡು ಉಂತವಡು ರಡ್ಡು ಬಾಲ್ತಕಲ ನಮ್ಮ ಈ ಪೊರ್ತುಗು ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಅಚ್ಚುಕಟ್ಟಾದ ಮಲ್ತಿನ ವಿಜಯ್ ಶೆಟ್ಟಿ ಮಂಜನಾಡಿ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ ಓ ಓ ಓ ಚೆಂಡೆ ಸುರುಮಲ್ ಪಡ ಬಿಡ್ಪವ್ರ ಪುಟ್ರಾಣೆ ಬರೋದಿಲ್ಲ అవుಲಾಜಿ ಇಂದುಲಾಜಿ ರಡ್ಲಾಜಿ ಅನ್ಲಾಕ ಆಪನ್ ಬಿಡ್ಚಿ ಇರುವೈಲ್ ಪಾಣಿಲ ಬಡ ಪೂಜಾರ ರಡ್ಡೆ ನಂಬರ್ ತೆರ್ಲು ಅಡ್ಡೂರು ಕರೆಕ್ಟ್ ಇಲ್ಲ ಮೂಳೂರು ಕರೆಕ್ಟ್ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರನ ಇರಲಿಲ್ಲ. ಒಂತ ಗಟ್ಟಿ ಮಾಲ್ತು ಉಂತಲೇ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ನಡಪವರ್ಚು ಉಂತಲೆ ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕಲು ಅಡ್ಡೂರು ಕರೆತ ಬರಿಟಿ ಅಲ್ಪ ವೈರ್ ದನ್ನ ಶಾರ್ಟ್ ಅವನಿಗೆ ಒಂಚೂರು ತೂಡು ಅಲ್ಪ ಎಲೆಕ್ಟ್ರಿಷಿಯನ್ ನಕಲು. ಹಲೋ ಓ ದಾನೆ ಆಪಜಿಗತ್ತೆ ಆತಜಿಗತ್ತೆ ಅಂದ ಬಂಡ ಬಗ್ಗೆ ಈತ ಪಣೋಡ ಚೆಂಡೆ ಭಟ್ರೆ ರಡ್ಡ ಪಾಲ್ದಕ್ಲು ದುಮ್ಮ ಪಿರಾಣೆ ಮಲ್ತೊಂದಿತ್ತಿನ ಆಪಣ ಒಂದು ಚೆಂಡೆ ಭಟ್ರೆ ಪಣೋಡ ಒಂದು ವರ ತೂಕ ಉಡುಪೇರಿಗೆ ಅಂದಾಗೆ ಆವುಗೆ ಅಣ್ಣ ರಡ್ಡು ಬಾಲ್ದಕ್ಲು ಬುಡ್ರಾಣೆ ಉಂತವರ ಪನ್ನೆರಡು ಉಂತದ ಕೊರಡು ದುಮ್ಮ ದುಮ್ಮೆ ಪತ್ತೊಂದು ಬಣ್ಣ ಆಪುಜಿ ಬಲೆ ಲೆಪ್ಪಲೆ ಬಲೆ ಉಂತವರ ಪನ್ನೆರಡು ಉಂತಲೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ರಡ್ನೇ ನಂಬರ್ ತಿರ್ಲು ಅಡ್ಡೂರು ಕರೆಟ್ ಅನಾವುಂದ ಆಶ್ರಿತ ಈಶಾನ್ಯ ವಿಶ್ವನಾಥ ಪೂಜಾರನಿರ್ಲು ಮೂಳೂರು ಕರೆಟ್ ಅಣ್ಣ ಬುಡ್ರಣ್ಣೆ ರಡ್ಡು ಬಾಲ್ದಕಲ್ ಬಲೆ ಹಲೋ ಓ ಒಂಜಿ ಪದ್ಯ ಬಾರಸಗತ್ತ ಓ ಒಂಜಿ ಪದ್ಯ ಬಾರಸವಡತ್ತ ಬಾರಸವಡ ಹಾ ಮೊಗಲು ಬುಡುಪುಜೇರಿ ಹಾ ಹಲೋ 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 ರಾಜಣ್ಣ ಹಲೋ ಹುಡುಗಿ ಹಾ ಬುಡ್ಬಲಿ ಹಾ ಬಲೆ ಬಲೆ ಸೋಕಾಯ್ ಜೊತೆ ನಿಗ್ಲಿಗುತ್ತೆ ಹಾ ಅವನು ಸಂಗೀತ ಕೇಂದ್ರ ಬುಡ್ಬೈಲ ಕಾಯ್ಜ ಈ ಪಟಾಕಿ ದರೆಗ್ಲ ದಾನೆ ಅರ್ಗಂಟೆ ಇರೆಗ್ ಮುಳು ವೇ ಸ್ಟೇಜ್ ಶುರು ಅನಗಾರ್ಲ ತೂಕೋರು ನಲ್ಲ ಉಂಡ ಯಾಕಡೆ ಕೈದು ಮಲ್ತಾರ ಮುಗಿನಂದಿನ್ನೇ ಬುಡ್ರಾಣಿ ಬುಡ್ರಾಣಿ ಬಲೆ ಹ್ಮ್ ಪಟಾಕಿಯ ಇರುವ ಏರು ಹಾ ಮುಲ ಬುಡ್ರನಿಂದ ಬಂಡಾರ್ಲ ಬಿಡ್ಪೀರಿ ನರಿಂಗ ನೋಡ್ಬೇಕ ಸೂತೆ ಒಟ್ಟಿಗೆ ತಪ್ಪದೀನಿ ಹಾ ಅರ್ತು ಏಪ ಕೊರ್ಪೀರಂದು ಗೊತ್ತಿಜ ನಂಚ ಅತ್ತೆ ಹ್ಮ್ ಇದು ಮುಕುಲ್ನ ಕತೆ ಇಂಜಿನ ಮಾರ್ರೆ they ಓಡೆ ಬೋರ್ಡ್ ಅಡೆಗೆ ಪತೊಂದು ಬಲೆ ನಿಕಲು ಅಡೆ ಬತ್ತದ ಬಕ್ಕ ನಡುಕಾಡು ಬರಿಕಾಡು ಮಂಡ ಆಪುಂಡ ಹಲೋ ಓ ಎರಡಲ್ಲ ಪಣ್ಪುನ್ ಬುಡ್ಚಿ ಆ ವೇದಿಕೆದ ಕಾರ್ಯಕ್ರಮ ಉಂಟದ ಅಂದ್ ನಿಕುಲು ಎರಲೇನು ಬುಡೊಂದಿಜ್ಜಾರು ಮೊಕ್ಕಲು ಕರೆಕ್ ಬತ್ತ ಬಾರಿ ಪೊರ್ತಾಂಡು ಪೊರ್ತಾಂಡದ ಆಗಲೇ ಗೊತ್ತಾವರತೆ ಪೊರ್ತಾಂಡ ಹೇಳ ಬನ್ಪಿರಿ ಆಗ್ಲೇ ಗೊತ್ತಾಪ ಜಬಕ they ಒಂಜಿ ಉಂತವರ ಪನ್ನೆಡೆ ಉಂತಲೆ ಮಾರ ರಡ್ಡು ಪಾಲ್ತಕುಲ ಎರು ಗಂತಕ್ಕೆ ಬತ್ತ ಕರೆಕ್ಟ್ ಜಾಗ ಕಮ್ಮಿ ಅನ್ ಪನ್ಪಿನ ಬೊಕ್ಕ ಓಡೆ ಬೋರ್ಡ್ ಅಡೆಗೆ ಪತೊಂದು ಬಲೆ ಬೊಕ್ಕ ಬರಿಕಾಡು ನಡುಕಾಡು ಮನ್ಮಣತ್ತು ಈ ವರ್ಷದ ಸುರುತ ಕಂಬಳ ಆ ಈ ಸೀಸನ್ the ಕೇರಿದ ಕಂಬಳ ಆ ಅಣ್ಣ ಕೇಟಿಗೆಲ್ದ ಅಂತ ಲೆಕ್ಕ ಇರಬಲ್ಲಿ ಅತ್ತೆ ಕಂಬಳ ಸಂಘಟನೆ ಮಲ್ಪುನಗ ಆ ನಮ್ಮ ಕಂಬಳ ಪೊರ್ಲ ಬಂದು ಸಂಘಟನೆ ಮಲ್ಪುನು ಖಂಡಿತ ನಂಕ್ ಮತ ಅಮ್ಮ ಇವ್ರದ ಕಂಬಳ ಮುಗಿನೆ ನೀ ಅಂಚಲ ಆಪುಂಡು ಅಂಚ ಆಲೋಚನೆ ಮಲ್ಪೆರ್ ಬಲ್ಲಿ ಅಂದ್ ಈ ಕಂಬಳಲ್ಲ ದುಮ್ಮದ ಕಂಬಳಲ್ಲಿ ಮಾತ್ರ ಎಂಚ ಇತ್ತನೆ ಎಂಚ ಸಾಕಾರ ಕೊಡ್ತಾರೆ ಅಂಚೆನೆ ಈ ಕಂಬಳಗ್ಲ ಕೊರಡು ಈ ಕಂಬಳಲ್ಲ ಪೊರ್ಲು ಮಲ್ತು ಕೊರಡು ಒಂದು ಪಂಪಿನ ಜವಾಬ್ದಾರಿ ನಂಗೆ ಮಾತಾಡಿಲ್ಲ ಬೋಡು ಅಂದ್ ಅಂದಾತ ಎಂಚಿನ ಮತ್ತೆ ಒಂಜಿ ಉಪಕಾರ ಮಲ್ತೇನೆ ಎಲ್ ಇಡಿ ಪಾಡ್ದು ಆ ತರಗೆ ತೋಡೊಂದು ಇಚ್ಚಿ ಹ್ಮ್ ಅಕಲ್ಲ ಐಕ್ ಮತ್ ಮಾತ ಗೊತ್ತಾಪುಂಡು ಅತ್ತ ಹ್ಮ್ ಹಲೋ ಓ ಒಂಜಿ ಪಾಲ್ದಕ್ಲು ಉಂತ ಅವನು ಬೊಕೊಂಜಿ ಪಾಲ್ದಕ್ಲು ಪಿರಪತ್ತೊಂದು ಬೋಪಿನ ಇಂಚ ಮಲ್ತನ ಇರ್ಲೇನು ಬುಡ್ರಿಗೆ ಆಪುಂಡ ಆಪುಂಡ ಅವ್ ನಾಲ್ ಇರಲ್ಲ ಗಂತಗೆ ಒಟ್ಟಿಗೆ ಲೆತ್ತೊಂದು ಬಂತ ಬರ್ಪು ಜನ ನಾನು ನಿಗಲು ಉಂತಲೆ ನಿಗಲು ಪಿರ ಮಲ್ಪಲೆ ರಡ್ಡು ಪಾಲ್ದಕ್ಲು ಒಟ್ಟು ಬಲೆ ಉಂತವರ ಬನ್ನಡೆ ಉಂತಲೆ ಹಲೋ ಓ ಕುಸಲತ್ ಕುಸಲತ್ ಕುಡೊಂಜಿ ಪದ್ಯ ಚೆಂಡೆ ಬೊಟ್ಟರೆ ಶುರು ಮಲ್ಪ ಹೋಯ್ತೆ ಮುಳು ಅಂದು ಹಾ ಅಣ್ಣ ಇತ್ತ ಚೆಂಡೆ ಉಂತದಿರು ನಿಗಲು ಇತ್ತ ಬುಡೋಡಿ ಹಾ ತಡ ಮಲ್ತಂದ್ರೆ ಕೊಡೋಜಿ ದಾಯಗಂಡ ಜನಕುಲೆ ದಾಲ ಜನಲೆ ಕಾಪುನ ಬೊಡ್ಚಿ ಚೆಂಡೆ ಶುರು ಮಲ್ತಂದ್ರೆ ಮಕ್ಕಳ ಬೊಬ್ಬೆ ಬಕ್ಕ ಹಾ ಉಂತವರ ಪಲ್ಲೆ ಉಂತವರ ಪಲ್ಲೆ ಅಂದ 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 ಅವ ಮಾತಂಡು ಮುರಣಿ ಯಾರ ಬಣಂ ತೆರಿಗೆ ಮೈಕೋ ಬಾತಿರ್ ನೀನು ಉಂತಾರೆ ಅವನ್ಲಿ ಅಂದ ಮಕ್ಕಳು ಎರು ಬಿಡ್ನ 15 ದಿನ ಮಲ್ಲೆ ಮಕ್ಕಳು ಮೈಕೋಡು ಬಾತಿರ್ ದಿನ ಎರು ಬಿಡ್ಪೇರಾ ಅಂದು ಇಜ್ಜಿ ಒಂಜಿ ಕಂಬಳ ಮೈಕ್ ಜಂದೆ ಮಲ್ಪೊಡು ಎಂಜಿನ ಮಲ್ಪಿರು ತೂಕ ಖಾಲಿ ಕೈಬಾಸ್ ಇದು ಮಾತ್ರ ಉಂಪಿರಿ ಅಕಲ ಬರ್ತకు ಬರ್ಪುನ ಅಕಲ ಬರ್ತకు ಬಡ್ಪುನ ಅಂದ್ ಆಟ ಮಲ್ತೊಂದಿತ್ತನ ಓಡೆ ಆಪುಂಡು ಮೆಕ್ಲೆಗ್ಲ ತಡಿಪುಜಿ ಸ್ಟೇಜ್ ಹಿಡಿತಿನಗಲಿ ಮಣಿ ಪಂದಕುಲು ಟೊಯ್ ಹಾಗೆ ಹಲೋ ಓ ಒಂಜಿ ರಡ್ಡು ಪಾಲ್ದಕ್ಲ ಕೇಂದ್ರ ಬುಡ್ರೆ ಉಂಡ ಇಜ್ಜ ಒಂಜಿ ನಿಗಂಟು ಮಲ್ಪೊಡು ಪಾಲ್ದಕ್ಲ ಬುಡ್ರೆ ಉಂಡ ಇಜ್ಜ ಅಂದ್ ಪಾಲ್ನೆ ಐತೆ ನೆಕ್ ದಾಲ ಅರ್ಥ ಅಜ್ಜಿ ನೆಕ್ ತಾಯೇ ತಡ ಮಲ್ಪೋರಿ ನಿಕ್ಲೆ ಗೊತ್ತುಂಡತ ಒಂಜಿ ಹಠಾತ್ ತಲೆ ಕಣೆ ಮಲ್ಪುಂಡ್ರ ಎರ್ಲು ಗಂಧಕ್ಕೆ ಬಂದೇಟ ಸಮ ಉಪ್ಪೋಲು ಗಂಧಕ್ಕೆ ಬಂದ ತಾನೆ ಅಭಿ ನಾವು ನಾಳೆ ಎರ್ಲು ಆತು ಬರಲು ಉಂತುವ ಏತೋ ಜನತ ಮೊಬೈಲ್ದ ಬ್ಯಾಟ್ರಿ ಖಾಲಿ ಅಂಡ್ ಎಕಡೋ ಅಂದಿತ್ತೀರಿ ಎರ್ಲು ಕರೆಕ್ ಬಂದಾಗ ಅತ್ತ ಒಲ್ಲ ಬುಡ್ರು ವೇರಿಂದು ಮೊಕಲೇನ್ ನಂಬುದ ಮೊಕಲೇನ್ ನಂಬುಡ ಪವರ್ ಬ್ಯಾಂಕ್ ಒಟ್ಟಿಗೆ ಕೈತಲ್ಲಿ ಬೋಡವು ಅತ್ತೆ ಇದು ಕೂಡ ಪಿರಬೊಬ್ಬಿನ ನೆನಕುಲು ಮೂಲ ಉಂತವರ ಓ ನೆನಕುಲು ಉಂತಲೆ ಅಕುಲು ಲೆಪ್ಲೆ ಲೆಪ್ಲೆ ನೆನಕು ಲೆಪ್ಲೆ ಉಂತಲೆ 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 ಒಂತ ಗಟ್ಟಿ ಮಲ್ತುತ್ತಲೆ ಒಂತ ಗಟ್ಟಿ ಮಲ್ತುತ್ತಲೆ ಅಡಿಗೆ ಉಂತಲೆ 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 ಲೆತ್ತು ಉಂತಲೆ ಲೆತ್ತು ಉಂತಲೆ ಅಣ್ಣ ಲೆತ್ತು ಉಂತ ಒಟ್ಟಿಕಲು ಮೊಕಲು ಉಂತವನೇ ಜೀರ್ ನಡಪ ಒಂದು ಉಲ್ಲೇರ ಓಡೆ ಉಂತವರ ಅವಳು ಉಂತಲೆ ಉಂತವರ ಪನ್ನಡೆ ಉಂತಲೆ ನಡಪ ಉಂತಾಯ ನಿಕಲೆ ಶಾ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಲೆತ್ತು ಉಂತವರ ಬನ್ನಡೆ ಉಂತಲೆ ದುಂಬು ದುಂಬ ಪತ್ತೊಂಬರ್ಚು ಉಂತಲೆ ಅಡೆಗೆ ಹಾ ಅಡೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪಲೆ ಹಲೋ ಓ ಕಣಪಲದಗ್ಲೆ ಒರ್ಮ ಗಂಟೆದ ಲೈ ಸ್ಪರ್ಧೆ ಮುಗಿಪೋಡು ಒಂದು ಬಂಟ ಅಂದು ಮೊಕಲು ಒಂದರ ಗಂಟೆ ಬೊಕ್ಕ ಗಂತಳಿತೆ ಅಂದ ಕಣಪಲದ ಎಂಚ ಗಿಡವ್ ನಿಂಚಿ ಎಂಚ ಗಿಡವ್ ನಕಲು ಬತ್ತದ ಆ ಮರ ಕಟ್ಟದ ಇರಲಿ ನಾವು ಉಂತ ಹೊಡತ ಮೊಕ್ಲಿಗೆ ಆತು ಈ ಸಮಸ್ಯೆ ಮಕ್ಳಿಗೆ ಅರ್ಥ ಬಿಡ ಮಕ್ಳಿಗೆ ಏರ್ ಜವಾಬ್ದಾರಿ ನಿಕ್ ಕೂಡ ಮೈಕಡ್ ಬಾತಿರ ಇಲ್ಲಿ ಇರುವ ಇಲ್ಲುಪ್ಪಾಣಿ ಇಲ್ಲ ಬಿ ಎರಡೂರು ಕರೆಟ್ ಮೂಳೂರು ಕರೆಟ್ ನಾವಿಂದ ಇತ್ತೆ ಬಿಟ್ರೆ ಎರಡು ಬಾಲ್ದಗ್ಲೆ ಪಂಡ್ಲೋಯ್ ರಡ್ಡು ಬಾಲ್ದಗ್ಲ ಬಿಡ್ರಾಣೆ ಪಿರಮಲ್ ಪೆರಿಜ್ ಬಂಡ್ಲೆ ಹಲೋ ಪ್ರತಿ ಸರ್ತಿ ದುಮ್ಮ ಪಿರಾಣೆ ಮಲ್ತೊಂದು ಪಣತ್ ಪಿರಮಲ್ ಪೆರಿಜ್ ಬಂಡ್ಲೆ ಕಡಾಕಡಿ ಕಡಗಡಿ ಅವಳು ಕಂಬಳದ ವ್ಯವಸ್ಥೆಗಳು ಇದ್ದೀರ ಇರಲ್ಲ ಉಳ್ಳೇರು ಉಳ್ಳೇರು ನನ್ನ ಪಿರಮಲ್ ಪೆರಿಜ್ ಬಂಡ್ಲೆ ಬಿಡ್ರ ಬಿಡ್ರ ಬಿಡ್ರಾಣೆ ಉಂತಲ್ಲ ಅಡಿಗೆ ಅಡಿಗೆ ಸರಿ ಮತ್ತು ಅಡಿಗೆ ಸರಿ ಮತ್ತು ತಲೆ ಅಡಿಗೆ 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 ದಾದಿ ಹಲೋ ಓ ಅಲ್ಪ ಕಣಪಲ ಇದ್ದೋಗ್ಲಿ ತೆರண்டு ಬುಡ್ಪಲ್ಲ ಮೊಗಲಿನ ಬೊಕ್ಕ ಬುಡ್ಕ ಪುರುಷಾತನ ಬುಡ್ಕ ತೊಂದರೆ ಇಜ್ಜಿ ರತ್ನಾಕರ್ರೆ ಬರ್ಪಿ ವರ್ಷ ಸುರು ತಗೊಂಬಿಡಿದೆ ನಮ್ಮ ಸುರು ಆವಡು ಗಂತದ ವ್ಯವಸ್ಥೆ ಒಂದು ಈ ನಮೂನೆ ಒಂದೊಂದು ಒಂದು ಏರಾಗಿಲ್ಲ ದಾಲ ವಿಷಯನೇ ಅರ್ಥ ಪೂಜೆ ಬಂಡ ಹಾ ಏತು ಖರ್ಚು ಅನ್ಲವು ಜನ ಸುಮಾರು ಉಳ್ಳೇರು ಮುಲ್ ತಯಾರಾತೀರಿ ಉಂತಲೆ ಉಂತವ್ರ ಪನ್ನಡ ಉಂತಲೆ ಇಂದೆ ಉಂತವ್ರ ಪನ್ನಡ ಉಂತವಡು ಅಡೆಗೆ ಉಂತಲೆ ಒಂತ ಗಟ್ಟಿ ಮಲ್ತು ಉತ್ತಲೆ ಒಂದು ಫೋನ್ ದೇಪುನ ಅಡೆ ಮುಟ್ಟಲ್ಲ ಹಲೋ ಬಾಯ್ ಟಾಟಾ ಟಾಟಾ ಕೂಡ ಮಲ್ಲ ಟಾಟಾ ಹಾ ಅಣ್ಣ ಎಂಕುಲ್ ಬಂಟ ಅಂದ್ ಬಡ್ಚಿ ಚೆಂಡೆದಕುಲ್ ತಯಾರುಲ್ಲರ ಒಟ್ಟಡತಿ ಹೊರ ತೂಕ ಹೊರ ತೂಕ ಉಂಡೆ ಎಕಡದು ತೂಕನೆತ್ತ ಅಣ್ಣ ರಡ್ಡು ಪಾಲ್ದಕುಲ್ಲ ನೀ ಏಪ ತೂಕ? ಉಂಡೆ ಜನ್ಮಲ್ಲ ನಿಕುಲೆ ಬಲ್ಲೆ ಒಂದು ಪ್ರತಿ ಸರ್ತಿ ದುಮ್ಮ ಬಿರಾಣೆ ಮಲ್ತೋ ನಿಪ್ಪಣ ದಾದಿ ಉಂತವರ ಬನ್ನಡೆ ಉಂತಲೆ ರಡ್ಡು ಕರ್ತೋಗಲ್ಲ ಒಂತ ಗಟ್ಟಿ ಮಲ್ತು ಉತ್ತಲೆ ಗಂತಕ್ಕೆ ಬನ್ನಗ ಮೊಕ್ಕಲು ಸುಧಾರಣೆ ಏನೇಂಟ ಕಂಬಳ ಸುಧಾರಣೆ ಅಪ್ಪುಜಿ ಯಾನ್ ಎರ್ಲೇನ್ ದೂರ್ಜಿ ಎರ್ಲೇನ್ ಯಜಮಾನ್ರನ ಕ್ಲೇನ್ಲ ದೂರ್ಜಿ ಮೊಕ್ಕಲು ಸುಧಾರಣೆ ಅಪ್ಪ ಪೇರೊಂದೊಂಜಿ ಪ್ರಶ್ನೆ ಇಪ್ಪು ಉಂತಲ್ಲ ಹಿಡಿಕಲು ಉಂತವರ ಪನ್ನಡ ಉಂತಲ್ಲ ನಡಪ ಹೊಡ್ಸುದುಕ ಬಲೆ ಅಲ್ತೆ ಲೆಪ್ಪಲೆ ಬಲೆ ಏತು ಪಿರ ಮಲ್ಪುವಾರ ದುಮ್ಮು ಪಿರ ಬಲೆ ಅಲ್ತೆ ಬಲೆ ಹಲೋ ಓ ದಾದಾಗೆ ಒಂಜಿ ಹಠಾತ್ತಲೆ ಕಣಿ ಮಲ್ಪುನಿ ರಡ್ಡು ಪಾಲ್ತಕುಲು ಹಠಾನೆ ಮತ್ತೆ ಹಠ ಅಂದ ಪಂಡ ನೇನು ಬುಡ್ರೆ ಇಜ್ಜೆ ಅಂದ ಒಂಜಿ ಎರ್ಲೆನ ಯಜಮಾನ್ರ ಉಳ್ಳೇರ ಅವಳು ಅಕುಲು ಉಳ್ಳೇರೆ ಅಕುಲು ಬುಡ್ಕಂದೆ ಉಂತಾಲೆ ಎಂದೆ ಪನೊಂದುಲ್ಲೇರು ಮೊಗಲು ಉಂತಾಯಿಜೆರ್ನ ಅಕುಲು ದಾದ ಮಲ್ಪುಂಡು ಅತನೆ ಒಂಜಿ ಎಂಚಿನ ಅಂದ ಒಂಜಿ ವ್ಯವಸ್ಥೆನೇ ಇಜ್ಜಾನೆ ಕಪಗ ನಮ್ಮ ಇಚ್ಛಾನುಸಾರ ಕಂಬಳ ಉಂಡ ಈತ್ ಪೊರತುಡ್ ಬೊಕ್ಕ ಇರ್ಲ ದುಂಬು ಪಿರ ದುಂಬು ಪುರ ಮಲ್ದೊಂದು ಉಲ್ಲೇರ ಮಗಳು ಉಂತಲೆ ಉಂತಲೆ ಅಡಿಗೆ ಅಡಿಗೆ ಉಂತಲೆ ಒಂಚೂರು ಉಂತ ಸರಿ ಮಲ್ಪಲೆ ಅಡಿಗೆ ನಿಖಲು ಒರಾಂಡಲ ಪಿರ ಪೋಯರ ಇಜ್ಜಿಂದ ಪಂಡರ ಇಜ್ಜತ್ತ ಪಿರ ಪೋರ ಇಜ್ಜಿಂದ ಮೂಲ ಪಣೊಂದು ಇಲ್ಲ ಮೊಗಲು ಪನ್ ಲೆಕ್ಕನೆ ಅಕಲು ಪೋಂದಿತ್ತು ಲೆಕ್ಕನೆ ಅಂಜನ ಫ್ಲಾಗ್ ದೀಲ್ ಕುಲ್ಲಾಡು ದಾಯ್ ಅಲ್ಪ ಅಕ್ಲಿನ್ ದುಂಬಿರ ಪೋನ ಅಲ್ಪ ಕಾತುಕುಲು ಉಂದಾಯ್ ಬುಡ್ರೆ ಪರ್ಪು ಜೇರ್ದಾಂಡ ಅಕುಲು ಏಪ ಉಂತವೇರ್ ಗಂತರ ಅಪ್ಪಗ ಬರಡು ಹೊರ ಅಂಚೆ ಮಲ್ಪಡ್ತುಕ ಈತ ಜನ ತೂವೊಂದುಲ್ಲೇರತ್ತ ಒಂಚೂರು ಅರ್ಥ ಮಲ್ತು ನೋಡಣ್ಣ ನಿಖಲ್ನ ಅರ್ಧ ಗಂಟತ್ತು ಎರು ಪಾರದ ಹಾಕಾಡು ನಿಖಲ್ ಅರ್ಧ ಗಂಟೆ ಮಲ್ತು ದಾಲ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆಗೆ ಸರಿ ಮಲ್ತು ಉತ್ತಲೆ ಪತ್ತೊಂದೆ ಪೋಪರ ನಿಕಲೆ ಅಣ್ಣ ರಡ್ಡು ಪಾಲ್ತಕಲು ಉಂತವರ ಪನ್ನಡೆ ಉಂತಲೆ ನಿಕಲು ನಡಪ ಒಂದೇ ಪೋಂದಿತ್ತಾರದ ಆಪಜಿ ಹಲೋ ಓ ಅಗಳೊಂದು ಎಡ್ಡೆಡ್ಗೆ ಏನಿಲ್ಲ ಮಕ್ಕಳು ಬರೀ ಕುಂತಾಡು ಅಣ್ಣ ನಿಖಲ್ ನಿಖಲ ಓತಾಡಿತ್ತುಂಡ ಇಲ್ಲಲ್ದಿದ್ವಲೆ ರಡ್ಡು ಮಲ್ಲಕ್ಲೆ ಬಂದ್ಬಿಡುದು ಅಲ್ಲ ನಾಚಿಕೆ ಇಜ್ಜ ಮಾನ ಮರ್ಯಾದೆ ಇಜ್ಜ ನಂಕ ನಿಖಿದ್ವಲ್ಲ ಅರ್ಥ ಇಜ್ಜ ನಂಕ ನಿಖಲ ಎಂಚಿನ ವ್ಯವಹಾರ ಇತ್ತಿರಲ್ಲ ಇಲ್ಲಲ್ದಿದ್ವಲೆ ಇತ್ತ ಇರ್ಲ ಬುಡ್ಕ ನಾರಕ್ಕ ಮೋಲರು ಚೋಲಿ ಜಲ್ಲ ಸ್ವಲ್ಪ ಸುಧಾಕರ್ ಶೆಟ್ರೆ ಓ ಗಂತುಡ್ದು ಪಿರ ಪೋಯರ ಇಜ್ಜಿಂದ ನಿಗಾಂಟ ಮಲ್ಪಲಿಗೆ ಅತ್ತ ನನ್ನ ಫೇರ್ನೆ ಇಜ್ಜಿ ರಡ್ಡು ಮಲ್ಲಕುಲ ಗಂತುಡ್ದು ಪಿರ ಪೋಯರ ಇಜ್ಜಿ ನಿಗುಲು ಪೋಪರ್ನೇ ತಲೆ ಇಡ್ತಾರೆ ನಡ್ತೊಂದೆ ಪೋಲೆ ఒక తాతే ಒಂಜಿ ಗಂಟೆ ತೂಪುಲಕು తాతే ಮೂರ್ಖೆ ನಮ್ಮಲು ಅಲ್ಲ ಅಗ್ಲು ತೊಲೆ ಅಗ್ಲು ಬುಡ್ಪೇರ್ಗೆ ಇಜಿನ್ನ ಕಲಪಲ ಇದು ಅಗ್ಲು ಬುಡ್ಪೇರು ಒಂಜಿ ಗಂಟೆ ಮಲಗಟ್ಟದಾನೆ ಅಗ್ಲು ಅಗ್ಲು ಅದ ಮಲ್ಪಡು ಪಲ್ಲೆಗೆ ಅವರ ಕಡಪಲ ಇದಿರ್ಲು ಮರ ಸುತ್ತದ ಕಾತೊಂದುಲ್ಲಿರೋಳು ಅಂದ ತುಳ್ಳೇರು ಮೂಲು ಅಗ್ಲು ಅಲ್ಲ ಬಿಡೋದು ಅಂಚಂಡ ನಿಗ್ಲು ಬಿಡೋಂತಲ್ಲ ಎಲ್ಲ ಬಲ್ಬ್ಗೆ ಬಿಡ್ಕ ಹಚ್ಚಣ್ಣ ಎಲ್ಲ ಬಲ್ಬ್ಗೆ ಒಂದು ಆಜಿ ಗಂಟೆ ಮೂಲು ಕೊಡಿಯರ್ರುಂಡು ಅಂಚಿನ ಮತ್ತೆ ವ್ಯವಸ್ಥೆ ಬಂತಾರೆ ಸಂಕ್ರಮಣ ಈಗಲೂ ಒಂಜಿ ಅರ್ಥ ಮಲ್ತರೋಡು ದಾಯ ಅಡ್ಡು ಬಲ್ಲಗ್ಲ ಅರ್ಥ ಆಪುಜಿಂದು ಅರ್ಥ ಒಂದಿನ ದಾಲಜ್ಜಪ್ಪ ಒಂದು ಬಿರ್ಸಾದಿಗೆ ಮಲ್ಪುಣ ಇಂಚಿನ ಪುಣ ತೂಕ ಅಂತ ದಾಲಾಪುಜಿ ಕಂಬಳ ಮಾತ್ರ ತಡಾಪು ಇತ್ತನೆ ಬಿಡ್ಪಾರ ಒಂದೇ ಸರ್ತಿದು ಒಂದೇ ಸರ್ತಿರ್ಬೋದು ಎದುರು ಪೀರ ಮಲ್ಪೆರಜ್ಜಿ ಹೊರ ಪೀರ ಮಲ್ತದ ಲೆತ್ತ ನೋಡ್ಬಿಡು ಆಕ್ಲೇನ್ ಪೀರ ಮಲ್ಪೇನ್ ಖಂಡಿತ ಪಣ್ಣನ ಬೋಳ ಮಲ್ದಾರ ಕೇನ್ ಬೇರೆ ಆ ತಿಗುಲು ಪೀರ ಮಲ್ಪೆ ಅಣ್ಣ ದಯದೀದು ಭಟ್ರೆ ಒಂಜಿ ಮಿನಿಟ್ ಪಿರಬೋದು ಬೋಳ ಮಲ್ಲಿದಾರ ಒಂಜಿ ಮಿನಿಟ್ ನನ್ನ ಒಂಜಿ ನನ್ನ ಪಟಕ್ಕ ಬಿಡ್ಪೇರಿಗೆ ತೂಕ ಒಂಜಿ ಅರ್ಧ ಗಂಟೆ ಆಯ್ತು ಈಗ ಬಿಡ್ತಾರಂತಲ್ಲ ಈಗ ಒಂದು ನಿಮಿಷ ಒಂದು ರಿಕ್ವೆಸ್ಟ್ಗೆ ಏನು ಬೆಲೆ ಇಲ್ವಾ ಇನಾಯತ್ ಅಲಿಯರ್ನ ರಾಜ್ಕುಮಾರ್ ಶೆಟ್ರು ಓಲ್ಲರು ಪನ್ಲೆ ಒಂಜಿ ಚೂರು ಎರಲೆ ಪನ್ಲೆ ದಾದಾ ಎಲ್ಲ ದಾದ ಮತ ಉಂಡು ಕತೆ ಮೂಲು ಎಲ್ಲ ನಂಕೆಂದು ಅನ್ಯಾಯ ಪುಣು ದಯದೀದು ಗಮನಿಸಲೆ ಒಂಜಿ ದೇವಸ್ಥಾನದ ಕೊಡಿಯರ ಉಂಡು ನೆಕ್ ಮಾತೆರ್ಲ ಬಾಧ್ಯಸ್ಥರ ಪನಮ ಬಲೆ ಇತ್ತೆ ಒಂಜಿ ಮಿನಿಟ್ ರಡ್ಡು ಬಾಲ್ದ ಕೊಲ್ಲ ಬಿಡ್ಪೋಡು ಬಲೆ ಏರ್ಲ ನೆರ್ನಂತೆ ತೆರಿಯ ನೋಡ್ತಿ ವ್ಯವಸ್ಥೆ ಗಾತೆ ಹಲೋ ಹಲೋ ಓ ಪಲ್ಲೇನು ಮುಕುಲೆಂಚ ಬತ್ತೀನಿ ಅಕುಲು ಒತ್ತದಕುಲು ಮುಲಿತ್ತೇರು ಖಾಲಿ ಬರೀ ತಿತ್ತೇರು ಈ ಪಾತ್ರನ ಬತ್ತೇರು ಅಂದ ತೊಂದರೆ ಚಿತ್ತ ಒಂದೇ ಮಿನಿಟ್ ಬಿಡ್ಪೇರು ಅಡ್ಡು ಬಲ್ಲಕುಲ್ಲ ಲೆಪ್ಪುನು ಮಣ್ಣ ಬೆಲ್ಲ ಹಲೋ ಆತ ಉಂತಲ್ಲ ಮೊನ್ನೆ ಅರ್ಥ ಆಗ್ತಾನೆ ರಡ್ಡು ಮಲ್ದಾಕ್ಲೇಕ್ಲ ಐತಣ್ಣ ಐತಣ್ಣ ಎಂಚಿನ ಐತಣ್ಣ ಸರ್ತಿ ಸರ್ತಿ ಕರಾವಳಿ ಜೋಡುಕರೆ ಕಂಬಲಗೂ ನಮ್ಮ ಮಾಜಿ ಸಚಿವರು ನಮ್ಮೆಲ್ಲರ ನಾಯಕರು ಅಂಚನೆ ಆರ್ಲ ಒಂಜಿ ಕಂಬಳ ಮಲ್ಪುದಿನಾರು ಗಣೇಶೋತ್ಸವ ಮಲ್ತಿನಾರು ಅಂಚ ನಮ್ಮ ಈ ಕಾರ್ಯಕ್ರಮಗೂ ರಮಾತ್ ರೈಕುಲು ಸರ್ ಬೈದರು ಅರೆಗ್ ಆತ್ಮೀಯವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗ್ ಹಿನಾಯತ್ ಅಲಿ ಸರ್ ಸಾಲ್ ಪಾರ್ದು ಸ್ವಾಗತ ಮಲ್ತೊಂದಕ್ಕೆ ಏನೊಂದುಲ್ಲ. ಮೂಲೆ ಮೂಲೆ ಅಂತ ಅವಳು ಇರುವೈಲು ಪಾಣಿಲದಕ್ಕಲು ಅಡ್ಡೂರು ಕರೆಕ್ಟ್ ಮೂಳೂರು ಕರೆಕ್ಟ್ ನಾವುಂದ್ರದಕ್ಕಲು ಮೂಳೂರು ಕರೆಕ್ಟ ಮೂಳೂರು ಕರೆತ ಮೂಳೂರು ಕರೆತ ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರ್ನಿರ್ಲು 10:87 11:17. ಹಲೋ ಏರ್ ಬತ್ತಿರ ಕರೆಗೆ ವಾಮಂಜೂರ್ ತಿರುವೈಲ್ ಗೊತ್ತದ ಕನಪಲ ಇದೆ ಇರ್ಲು ಮೂಳೂರು ಕರೆಕ್ಟ್ ಅಡ್ಡೂರು ಕರೆಕ್ಟ್ ಗುರುಪುರ ಕಾರಮಗರು ಗುತ್ತು ದಕ್ಕಲ್ನ ಕನಪಲ ಇದ್ದಾರೆ. ಹಲೋ 13 ವರ್ಷ 10 ವರ್ಷ ಕಾವಲು ಕಟ್ಟೆದ ಮೂಡೂರು ಪಡೂರು ಕಂಬಳ 3 ವರ್ಷ ಬಂಟ್ವಾಳದ ಮೂಡೂರು ಪಡೂರು ಕಂಬಳ ಭಾರಿ ಯಶಸ್ವಿ ಕಂಬಳ ಮಲ್ತದು. ಗುರುಪುರ ಕಾರಮಗರ ಗುತ್ತು ಶಾಸ್ಮಿತ್ ಸತೀಶ್ ಶೆಟ್ಟರ್ನ ಗುರುಪುರ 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 ಕಾರಮಗರ ಗುತ್ತು ಸಾಶ್ಮಿತ್ ಸತೀಶ್ ಶೆಟ್ಟರ್ನ ಬಾರಿ ಪೊರ್ಲದ ಕಂಬಳ ಆಯೋಜನೆ ಮಲ್ತದು. ಬಹುಶಃ ಕಂಬಳ ಕ್ಷೇತ್ರಡು ಆತ ಸಿನಿಮಾ ನಟರ ನಕಲು ಬತ್ತನ ಕಂಬಳ ನನೊಂಜಿಜ್ಜಿ ಅದೇ ಮುಂಡಾಸು ಕಟ್ಟು ನಕಲಿನ ಉತ್ತರ ಪ್ರದೇಶೋಡು ತರ್ಪಾದು ವೇದಿಕೆಡು ಬಹುಮಾನ ಪಡೆಯನ ಇರಲಿನ ಯಜಮಾನ ನಕಲಿಗೆ ಮುಂಡಾಸ ಅಲ್ಪನೆ ಸ್ಟೇಜ್ ಕಟ್ಟದು ಬಹುಮಾನ ಕೊರ್ನ ಒಂಜಿ ಚರಿತ್ರೆ ಇತ್ತಿಂದ ಮೂಡೂರು ಪಡೂರು ಕಂಬಳದ ಚರಿತ್ರೆ. ಅಂದ್ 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 ರಡ್ಡು ರಾತ್ರಿ ರಡ್ಡು ಪಗೆಲಾತನ ಒಂದು ಚರಿತ್ರೆ ಇತ್ತಿಂದಲ್ಲ ಮೂಡೂರು ಪಡೂರು ಕಂಬಳ 52 ಗಂಟೆ ಕಂಬಳ ಆತ. ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಇದಿರ್ಲು. ವಾಮಂಜೂರು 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 ತಿರುವೈಲ್ ಗೊತ್ತು ನಲ್ಲೂರು ಪಜಗೋಳಿ ದಕ್ಕಲು ಅಡ್ಡೂರು ಕರೆಕ್ಟ್ ಬತ್ತನ ಬಲೆ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ 2ನೇ ನಂಬರ್ ಕನಪಲ ಇದಿರ್ಲು ಅಡ್ಡೂರು ಕರೆಕ್ಟ್. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಇರಲು ಮೂಳೂರ್ದ ಕರೆಕ್ಟ್. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಬಿ. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲ ಐದು 2ನೇ ನಂಬರ್ ಇರಲು. ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಾಂತಾವರ ಬೇಲಾಡಿ ಬಾವ. ಹಲೋ ಓ ಓ ಓ ಏರುಲು ಕರೆಕ್ಟ್ ಕನಪಲ ಇದೇರ್ಲು ಇಲ್ಲ ಬೋಳಂಬಳ್ಳಿ ಆಯ್ತಾ ಬೆರಿಕ್ ಸಾಲದೇರ್ಲು ತಯಾರುಲ್ಲ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ್ನ ಕನಪಲ ಇದಿರ್ಲು ಬೋಳಂಬಳ್ಳಿ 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 ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಲ ಇದಿರ್ಲು ಅಣ್ಣ ಬೋಳದ ಗೊತ್ತು ಬಿ ನಕ್ರೆ ಮಹೋದರ ನಿವಾಸ ಉಲ್ಲರ ಸುಧಾಕರ್ ಶೆಟ್ರೆ ಓ ಓ ಓ ಕಣಪಲ ಇದಕ್ಕೆ ಏತ್ ಪಾಸ ಆನಂದಲ್ಲ ಮಾಹಿತಿ ಉಂಡ ಪನ್ಪ ಬೇಲಾಡಿ ಬಾವುದಕ್ಕೆಲ್ಲ ಮುಗಿದನು ಬಾಕಿದ ಪೂಜೆ ಒಂಜೊಂಜಿ ಪಾಸ್ ಉಂಡ ಅಂದು ಈ ನಮ್ಮ ಬೋಳರ ರಡ್ಡು ಬೋಳಂಬಳ್ಳಿ ದಕ್ಕಲು ರಡ್ಡು ಪಾಸ್ ಅಣ್ಣ ರಡ್ಡು ರಡ್ಡು ಪಾಸ್ ಇತ್ರ ಕೂಡ್ಲೆ ಬಲಿ ಅರೆಲ್ಲ ಆತ್ಮೀಯವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಈ ನಮ್ಮ ಜೋಡ್ಕರ್ ಕಂಬಲ ಸಭೆಗೆ ಗುರುಪುರ ಬಜ್ಪೆ ಸೊಸೈಟಿದ ಡೈರೆಕ್ಟರ್ ಅಂಚಿನ ಎಕ್ಕಾರ್ ಮೋನಪ್ ಶೆಟ್ಟರ್ ಬೈದರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಎಕ್ಕಾರ್ ರತ್ನಾಕರ್ ಶೆಟ್ಟರ್ ಬೈದರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಲ್ಲಿ. ಅಣ್ಣ ಬಲೆ ಬೋಳದ ಗೊತ್ತದಾಗಲ್ಲ ನಕ್ಕರ ಮಹೋದರ ನಿವಾಸದಾಗಲಿ ಬಲೆ ಬಾಕೂರು ಶಾಂತರಾಮ ಶೆಟ್ಟರ ಒಂಜನೇ ನಂಬರ್ದ ಕನಪಲ ಇದಿರಲು ಅಡ್ಡೂರ್ದ ಕರೆಕ್ಟ್ ತಾರ ಒಂದು ಅಣ್ಣ ಬಲೆ ಸಾಲದಾಗಲಿ ಬಲೆ ಬೋಳದ ಗೊತ್ತದಾಗಲ್ಲ ನಕ್ಕರದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಇದು ಅಗಲ ಸಾಲ ಅಂದಂದು ಇತ್ತು ಅಗಲಿಗೆ ಸಾಲು ಮತ್ತು ಎರಡನೇ ಸಾಲು ಮುಳ್ಳು ಮಾಳಲ ಬೊಳ್ಳೂರು ಹೋಟೆಲ್ ಉಂಡು ಒಂಚೂರು ಬದಲಾವಣೆ ಉಂಡು ಅಂದ ಅಂದು ಬದಲಾದ ಕಾಲಘಟ್ಟದಲ್ಲಿ ಅಂದು ಸೆನೆಟ್ ಮೆಂಬರ್ ಆಯ್ನಂಚಿನ ಸವಾದ್ ಸುಲ್ಯ ಆರ್ಲ ಬೈದೇರು ಅರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದಲ್ಲ. ಈ ನಮ್ಮ ಕಂಬಳ ಸಭೆಗೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರ ಅಂಚಿನ ಯು ಪಿ ಇಬ್ರಾಹಿಂ ಉಲ್ಲರು ಅರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದಲ್ಲ. ಅಣ್ಣ ಬೋಳದ ಗೊತ್ತದಾಗಲ್ಲ ನಕರ ಮಹೋದರ ನಿವಾಸದಾಗ್ಲಿ ಬಲೆ ಅಲ್ಲ ಬಲೆ ಸಾಲದಾಗಲಿ ಬಲೆ ಬೋಳದ ಗೊತ್ತದಾಗಲ್ಲ ನಕ್ರ ಮಹೋದರ ನಿವಾಸದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಇತ್ತೆ ಏರುಲಿರು ಕರೆಕ್ಟ್ ಇತ್ತೆ ಕನಪಲ ಇದ್ದಾಗಲೂ ಒಂಜಿ ಬಾಲಾಗಲೂ ಇರು ಆಯ್ತು ಬೇರೆ ಬೋಳದ ಗೊತ್ತದಾಗಲ್ಲ ನಕ್ರ ಮಹೋದರ ನಿವಾಸದಾಗಲೂ ಬರೋಡು ನಲ್ಲ ಕರೆತೊಲೆ ವೈದ್ಯರಕ್ಲು ಅಗಲಿಗೆ ಈ ಸಾಲದ ಬೇರೆ ಸಾಲ ಅಂದಿತ್ತು ರಾಜಣ್ಣ ಅಂತ ಸಾಲ ಬದಲಾವಣೆಗೋಸ್ಕರ ಇತ್ತ ಸಾಲ ಬರೋಡು ಆಗಲಿ ಅತ್ತ ಈ ಬದಲಾವಣೆ ಏರೆಗೋಸ್ಕರ ಮಲ್ಪನೊಂದು ಒಂದು ಚೂರು ಆಲೋಚನೆ ಮಲ್ಪಡಬೋಡ್ಚ ಒಂಜಿ ಪಾಲ್ದಕ್ಲು ಒಂಜಿ ಬದಲಾವಣೆ ಮಲ್ಪನು ಬೊಕ್ಕೊಂಜಿ ಪಾಲ್ದಕ್ಲು ಬೊಕ್ಕೊಂಜಿ ಬದಲಾವಣೆ ಮಲ್ತಂಡ ಏರೇನು ಏಪಲ ಹಲೋ ಎರ್ಲು ಬತ್ತೈತ ಕರೆಕ್ಕೆ ಬೇರಿತ ಸಾಲದ ಎರ್ಲು ಬತ್ತೈತ ಒಂಜಿ ಜೊತೆ ಎರಡು ಒಂಚೂರು ದನ್ನ ಅನಾರೋಗ್ಯ ತೋಜಲೆಕ್ಕ ಆಂಡ್ ಅಂಚ ಒಂಚೂರು ಫಿರೋಂತದೇರು ಬೊಕ್ಕೊಂಜಿ ಬಾಲ್ದಕ್ಲೆ ಲೆತ್ತೊಂಡು. ಸರಿ ಸರಿ. ಅಂಚ ಅಂಚ ನಮ್ಮ ವಿನೀತ ಕೂಟಗು ಮೋರ್ಲ ಗಿರೀಶ್ ಆಳ್ವೇರು ವೇದಿಕೆ ಉಪಸ್ಥಿತಿ ಉಳ್ಳೇರು ಅರಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಬಲೆ ಬಲೆ ಸಾಲ್ದಾಗಲಿ ಬಲೆ. ಒಂಜಿ ಸಾಲ್ ವ್ಯತ್ಯಾಸ ಅಣ್ಣತ್ತ. ನಮ್ಮ ಇನ್ನಿತ ಕೂಟಗು ಮೋರ್ಲ ಕರುಣಾಕ್ ಶೆಟ್ಟಿ ಬೈದೇರಾರ್ ದಯದೀದು ವೇದಿಕೆದ ಮಿತ್ತು ಬರಡುಂದು ಅಡ್ಡ ವಿನಂತಿ ಮನ್ಪುನು. ರತ್ನಾಕರ್ ಇದು ಯಾಕೆ? ಅಣ್ಣ ನಕ್ರೆ ನಮ್ಮ ಹೋದ್ರೆ ನಿವಾಸ ತಗಲಿ ಬಲೆ ಬೋಳದು ತಗಲಿ ಬರ್ತೀರಿ. అయితే ಬೇರೆ ಮಾಣಿ ಗೊತ್ತದಾಗಲ್ಲ ಪಡು ಬೆಲ್ಲ ತಡಿದಾಗಲಿ ಬರೋಡು. ಒಂತೆ ಜಲ್ದಿ ಆಡು, ಒಂತೆ ಜಲ್ದಿ ಆಡು. ಮುಕುಲ್ನ ತುಂಬಿರ ಮಲ್ಪೆರೆ ಶುರು ಮಾಡ್ತೀನಿ ಐದು ಸರ್ತಿ ಮಾತಿರ್ಲ ಮಲ್ಪೆರದಿ ಅದ ಮಗುಲಂಜಿ ದಾಯಗನ್ ಆತ ಆಯ್ತು ಎಂಕಲ್ ಹಿಡ್ದಿನಿ. ಸೆನ್ಸರ್ ತುಂಬ ತೆರಕಲು. ಬಾರ್ಕೋರು ಬಾರ್ಕೋರು ಶಾಂತರಾಮ ಶೆಟ್ಟರ್ ಪಲಾಯದ ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲಾಯದ ಒಂಜನೇ ನಂಬರ್ ದೆರ್ಲು. ಗುರುಪುರ ಕಮಲ ಸಮಿತಿದ ವತಿ ಹಿಡ್ದು ಆಸಕ್ತರಿಗೆ ಸಹಾಯಧನ ಮನ್ಪುನ ಜೊತೆಟ್ಟು ಅಗತ್ಯದ ಜನಕ್ಲೆಗ್ ವೀಲ್ ಚೇರ್ದ ಒಂಜಿ ಸೇವೆಯನ್ನ ಗುರುಪುರ ಕಮಲದ ಸಮಿತಿ ಯೋಜನೆ ಮಂತದನು. ಐತ ಫಲಾನುಭವಿಲೆಗ್ ಇತ್ತೆ ಆ ವೀಲ್ ಚೇರ್ ಕೊರ್ಪಿನ ಕಾರ್ಯಕ್ರಮ ನಮ್ಮ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರೇನ ರಮನಾಥ್ ರೈಕಲ್ನ ಕೈ ಹಿಡಿದು ಐನ ಹಸ್ತಾಂತರ ಮನ್ಪೋಡೊಂದು ವಿನಂತಿ ಮಂತೊಂದಲ್ಲೇ. ಗುರುಪುರ ಜೋಡುಕರೆ ಕಂಬಳದ ಸಮಿತಿ ಹತ್ತು ಹಲವು ಯೋಜನೆಯನ್ನು ಪಾಡ್ದು ಆಸಕ್ತರಿಗೆ ಸಹಾಯಧನ ಉಳ್ಕೋಡ್ದ ವ್ಯವಸ್ಥೆ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ಅಡ್ಡೂರ್ದ ಕರೆ ಬಕ್ಕ ನಕರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ವೀಲ್ ಚೇರ್ದ ವ್ಯವಸ್ಥೆ ಇನ್ನು ಮಾತಾ ಕಂಬ್ಳೋಡು ಸೇವೆ ಮಂತದ ಇತ್ತೆ ಕಂಬ್ಳೋಡ್ದು ಆಸಕ್ತರಾದ ಇಲ್ಲಡುಪ್ಪುನಂಚಿನ ಜನಕ್ಲನ ಆತನ ಕುಟುಂಬದಕ್ಲೆಗ್ ಇಲ್ಲದ ಜನಕ್ಲೆ ಕೊರ್ಪಿನಂಚಿನ ವ್ಯವಸ್ಥೆ ಐನು ರಮಣತ್ರಯನ ಕೈಟ್ ಹಸ್ತಾಂತರ ಮಂತೊಂದುಲ್ಲೇರು. ನನ್ನ ನೇರ ಬಗಲಿ ನೇರ ಬಗಲಿ ಎರಡು ಬಾಲ್ಗಲಿ ನೇರ ಬಗಲಿ. ನಮ್ಮ ಈ ಕೂಟವನ್ನು ಉದ್ದೇಶಿಸಿದ ಸನ್ಮಾನ್ಯ ರಮನಾಥ್ ರೈಕುಲು ಅವರ ಅನಿಸಿಕೆಯನ್ನು ಪನ್ನೋಡು ಪಂಡದ ಅಡ್ಡ ವಿನಂತಿ ಮಂತೊಂದುಲ್ಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ನ ನಂಬರ್ದೆಲ್ಲು ಅಡ್ಡೂರ್ ದಕ್ಕರಿಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನೆಲ್ಲು ಮೂಳೂರು ದಕ್ಕರಿಟ್ ಅತೆ ಅಂದು ಅಲ್ಪ ಏನೇ ಗೊತ್ತುಂಡೆ ಅಲ್ಪ ಫೋಟೋ ತೆಪ್ಪನಾರು ಉಳ್ಳೇರು ಹೊಸ್ಮಾರು ಸತ್ ಸಂತೋಷ್ ಉಳ್ಳೇರು ಎರಡನೇ ಫೋಟೋ ತೆಪ್ಪ ಅವಳು ತಂದುಳ್ಳೇರು. ಓ ಪ್ರಕಾಶರೇ ಓ ಓ ಗೊತ್ತಾನ ಗೊತ್ತಾನ ಗೊತ್ತಾನ. ಕರಾವಳಿ ಜೋಡಿಕೆರೆ ಬಯಲು ಕಂಬಳ ಟ್ರಸ್ಟ್ ಮೂಳೂರು ಅಡ್ಡೂರು ಈ ಜೋಡಿಕೆರೆ ಕಂಬಳದ ಈ ಬಯ್ಯದ ಪೊರ್ತುಗು ಸೇರಿಂಚಿ ಮಾತಾ ಕಂಬಳದ ಕೂಟದ ಯಜಮಾನಕ್ಲೆ ಕಂಬಳದ ಅಭಿಮಾನಕ್ಲೆ ತೀರ್ಪುಗಾರರೇ ಮುಖ್ಯವಾದ ಈ ಒಂಜಿ ಸಂಘಟನಾ ಗೌರವ ಅಧ್ಯಕ್ಷರಾಯನ ಇನಾಯತ್ ಅಲಿರೇ ಅಂಚನೆ ಕುಟುರಿ ಗೌರವ ಅಧ್ಯಕ್ಷರಾಯನ ಅಂಚಿನ ಬಿ ಎಲ್ ಪಿ ಪದ್ಮನಾಭ ಪೂಜಾರ್ಲೆ ಅಂಚನೆ ಈ ಒಂಜಿ ಕಂಬಳದ ಅಧ್ಯಕ್ಷರಾಯನ ರಾಜ್ಕುಮಾರ್ ಶೆಟ್ರೆ ಕಾರ್ಯಾಧ್ಯಕ್ಷರಾಯನ ಸುರೇಂದ್ರ ಕಂಬಳಿರೆ ಅಂಚನೆ ಯಶವಂತ್ ಕುಮಾರ್ ಶೆಟ್ರೆ ವಿನಯ್ ಕುಮಾರ್ ಶೆಟ್ರೆ ಎಂಕ್ಲನ ಸವಾದಿರು ಎಂಕ್ಲ ಸೆನೆಟ್ದ ಸದಸ್ಯರುಳ್ಳರು ಸ್ನೇಹಿತರೇನ ಪೃಥ್ವಿರಾಜರುಳ್ಳರು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರನ್ನ ಯು ಪಿ ಇಬ್ರಾಹಿಂ ಉಳ್ಳರು ಜಯಶೀಲ ಅತ್ಯಂತ ಯಾರುಳ್ಳರು ಮತ್ತೆ ಎಂಗ್ಲಿನ ಬಾರಿ ಮುಟ್ಟ ಜನಕ್ಕಳು ಕಾವಿರುಳ್ಳರು ಉಂಜಾಕೊಳ್ಳೆ ಶಿಷ್ಯ ಹಲೋ ಓ ತಡ ತಡ ತಡವರ ಬಲ್ಲಿ ಬಲೆ ಬಲೆ ಆಗ್ಲೂತ್ತದೆ ನಿಂಗ್ಲು ಉತ್ತವರ ಉಂತವರ ನಿಂಗ್ಲು ಬಲೆ ಆಗ್ಲೂತ್ತದೆ ಬಲೆ ಲೆತ್ತರು ಬಲೆ ಭಾಷೆ ಉಳ್ಳೆ ಇಂಗ್ಲಿಷ್ ಶಿಷ್ಯ ಅಂಚನೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡಮಲ್ಲೂ ಅಡ್ಡೂರ್ದ ಕರೆ ಈ ಭಾಗದ ಅಡ್ಡೂರು ಗುಲಾಬಿಟ್ಟು ನಾರಾಯಣ ಭಂಡಾರ ನೆಲ್ಲು ಮೂಳೂರ್ದ ಕರೆ ಪ್ರದೇಶದ ಮಾತ ಜನಕುಲು ಇಪ್ಪನಂಚಿನ ಈ ಸಂದರ್ಭಡು ಬಹಳ ಎಡ್ಡೆ ರೀತಿಯ ಒಂದು ಕಂಬಲನ್ನು ನಿಕ್ಲ ಮಾತ ಸೇರ್ದು ಶುರು ಮಲ್ತಾರೆ. ಬಹುಶಃ ವರ್ಷದ ವರ್ಷ ಹೊಸ ಹೊಸ ಕಂಬಲಲ್ಲಿ ಶುರುವಾಗುಂಡು. ತಿರುವೈಲು ಗೊತ್ತದ ಶಂಖಪೂಂಜ ದೇವಪೂಂಜ ಒಂಜಿ ಜೋಡುಕರೆ ಕಂಬಳ ಐತೆ ಇದು ಕೈತಲ್ಲೇ ಕುಡೊಂಜಿ ಕಂಬಳ ಮೂಳೂರು ಅಡ್ಡೂರು ಕಂಬಳ ಐತೆ ಪ್ರಾರಂಭ ಆತಂದು. ಈ ಸರ್ತಿ ಒಂಜಿ ಪೊನ್ನು ಪುಂಜುವಿನ ನೇತೃತ್ವದ ಒಂಜಿ ಕಂಬಳ ಈ ವರ್ಷ ಅನೇಕಲ ಪೋದಿತ್ತೇವೆ. ಮಲ್ಲಿಕಾ ಶೆಟ್ರು ನಮ್ಮ ಮೂಲು ಅಂಚಿನ ಬಲ್ಕುಂಜೆ ಒಂಜೆಡ್ಡೆ ಕಂಬಳ ಬೊಲ್ಲಿಯ ದೇಸಿಂಗರಾಯೆ ಕರಿಯ ದೇಸಿಂಗರಾಯೆ ತನ್ನ ಪುದರ್ಡು ಆ ಕಂಬಳ ಈ ವರ್ಷಡು ಪ್ರಾರಂಭ ಆತನು. ಗುರುಪುರ ಒಂಜಿ ಊರು ಯಾನು 4 ಸರ್ತಿ ಈ ಕ್ಷೇತ್ರದ ಎಮ್ ಎಲ್ ಎ ಅಪ್ಪನ ಅವಕಾಶ ಈ ಊರು ಜನಕ್ಕೂ ಕೊಡ್ದಿತ್ತೇನೆ. ಸಾಮಾಜಿಕ ಬದುಕಡು ಎನ್ನ ಕೈತಲ್ದ ಬಾರಿಯಾತ್ ಜನಕ್ಕೂ ಗುರುಪುರುಡು ಇತ್ತೆಲ್ಲ ಉಳ್ಳರು. ಎನ್ನ ಕಷ್ಟ ಸುಖತ್ತ ಸರಿಯಾಯಿನ ಅನುಭವನು ಪಟ್ಟೊಂದಿಪ್ಪನ ಜನಕ್ಕೂ ಎನಿಕಲ ಗುರುಪುರುಡು ಉಳ್ಳರು. ಯಾನು ಈ ಕ್ಷೇತ್ರದ ಎಮ್ ಎಲ್ ಎ ಅತ್ತಂದಲ್ಲ ಒಂಜಿ ಎಲ್ಲ ಸಮಸ್ಯೆ ಬತ್ತನಲ್ಲ ಭಾರಿ ಪ್ರೀತಿ ಪಾರದ ಬರ್ಪನಕ್ಲು ಇನಿ ಈ ಗುರುಪುರ ಪ್ರದೇಶದ ಉಳ್ಳರು. ಅನೇಕ ಜನಕುಲು ಎಂಗ್ಲಂಡ ವಿಶ್ವಾಸ ಇಪ್ಪನ ಜನಕುಲು ಈ ಭಾಗಡ್ಲೇರು. ಎಂಕೊಂಜಿ ಮನುಷ್ಯನ ಸಂಬಂಧದ ಒಂಜಿ ನೆನಪು ಇನಿ ಆಪುಂಡು. ಜಾತಿ ಧರ್ಮ ಭಾಷೆಡ್ಲ ಮನುಷ್ಯ ಮನುಷ್ಯನ ಮಿತ್ತ ಇಪ್ಪುನಂಚ ಸಂಬಂಧ ಐಡ್ದಿ ಮಲ್ಲ ಶಕ್ತಿ ಕೊಡೊಂಜಿಜ್ಜಿ. ಕುಪ್ಪೆ ಬದಡು ಅಬ್ಬೋ ನಾಕ ಅಂದೊರಿತ್ತೇರು. ಅಬ್ಬೋ ನಾಕಾಗಿ ಎನ್ನಡ ಬಾರಿ ಆ ಎಂಕ್ಲು ನಾ ಕಡಂಬೆರುಳ್ಳೇರು ಮತ್ತೆ ಎಂಕು ಬಹುಶಃ ಏನು ಪಂಡ್ರೆ ಮರೆತುಕೊಂಡು ಈ ಜವನೇರು ಪಂಡ ಕಡಂಬೇರು ಹಿರಿಯರು ಕಂಬಳದ ಒಂಜಿ ಮಲ್ಲ ಕಂಬ ಕಡಂಬೇರು ಬೀಸ್ಮೆ ಈ ಕಂಬಳದ ಅರ್ಲ ಎನ್ನ ಸ್ನೇಹಿತರನ್ನ ರಾಜೀವ್ ಶೆಟ್ರು ಬಹುಶಃ ಅರ್ಲ ಈ ಕಂಬಳದಾಗ ಕೂಟೋಡಿ ನೀವು ಉಳ್ಳರು. ಅಪ್ಪನಾಕ ಅಂದ್ರೆ ಎಂಕ್ಲಿಗೆ ಬಾರಿ ಪ್ರೀತಿದ ಒಂಜಿ ವ್ಯಕ್ತಿ. ಬೋಳದ ಗುತ್ತದಗ್ಲ ಅಡ್ಡೂರು ಕರೆಂಟ್ ನಕ್ರೆ ಮಹೋದರ ನಿವಾಸದಾಗಲ ಅಪ್ಪನಾಕ ಉಸರಿಜ್ಜನ್ನೆ ಅಬ್ಬನಕ್ಕಗ ಉಸರಿಜ್ಜಿ ಈರ್ ಬತ್ತ ತೂಡು ಹೊರ ಅಂದ ಎಂಕ್ಲಿ ಅಲ್ಪ ಸ್ನೇಹಿತ ನಕ್ಲಿ ಪಾಂಡೆ ಎಂಕ್ ಪುರ್ಸೊತ್ತಿಜ್ಜಿ ಯಾನ ಅಂಚಿಂಚಿ ಎನ್ನ ಓಡಾಟನೆ ಜಾಸ್ತಿ ಅನ್ನ. ಮಗಲು ಒಂದ್ಸರ್ತಿ ಫೋನ್ ಮಲ್ತ ಅಮ್ಮೇರು ಕೇನುವೇರು ಏಪಲ ಎಂಕ್ ರೈಕ್ಲು ನೋಡು ತೂಡು ಆಡಲ್ಲ ಯಾನು ಹೆಂಗೆ ಪೋಯರ ಅನುಕೂಲ ಆಯ್ಜಿ. ಒಂದು ಪಂಡದ ಒಂಜಿ 2 ತಿಂಗಳು ಕರಿಂಡು ಕೃಷ್ಣ ಅಮಿನೇರ್ನ ಒಂಜಿ ಆಟ ಇತ್ತು ಗಂಜಿ ಮಠಟ್ಟು. ಎಂಕ್ ತಾನು 11 ಗಂಟೆ ರಾತ್ರಿ ಎಂಕ್ ಸಡನ್ ಎನ್ನ ಮನಸ್ಸು ಒಂಜಿ ನೆನಪಾಂಡು ಅಬ್ಬನಾಕ ಬರಡು ಪನ್ಪೆರತ್ತ ಒಂಜಿ ತೂಡತ್ತ ಒಂದು ಎಂಕ್ ಮನಸ್ಸು ಯಾನು ಕಾಡು ಕುಲ್ನಾಯ ಪಂಡೆ ಸೀದಾ ಅಬ್ಬನಾಕನ ಇಲ್ಲಡೆ ಪೋಯಿ ಮಂಡೆ ಸೀದಾ ಬತ್ತದ ಕುಪ್ಪೆ ಹೋದ ಬತ್ತದ ಅಬ್ಬನಾಕನ ಇಲ್ಲಡೆ ಪೋಂಡು ದಾಲ ಹುಷಾರಿಜ್ಜಿ ಹುಷಾರಿಜಿಂದಾರು ಗಡಿಬಿಟ್ಟು ಲಕ್ಕದ ಕುಳ್ಳಿಯರು ಪಾತ್ರ ಆಪದು ಕೈ ಭಾಷೆಡೆ ಮಾತ ಪಾತಿರ್ರೆ ಅಲ್ಲಿ ಪರಿರೆ ಕೊರ್ಲೆ ಅವು ಕೊರ್ಲೆ ಐತ ಒಟ್ಟಿಗೆ ಯಾರು ಜೈದಿನ ಒಂಜಿ ಹಾಸಿಗೆ ಎತ್ತನು ಹಾಸಿಗೆ ಒಂಜಿ ಕುಂಟಿತ್ತು ನಾವು ಎನ್ನ ಬ್ಯಾನರ್ ಓಟದ ಆ ಜೈದಿನ ಕುಂಟದ ಬ್ಯಾನರ್ ಎನ್ನ ಫೋಟೋ ಇತ್ತು ನಂಜಿ ಬ್ಯಾನರ್ ಎಂಕೆ ಬಾರಿ ದುಃಖಲ ಅಂಡು ಯಾನು ಬಹುಶಃ ರಾತ್ರಿ ಅಲ್ಪ ಪಿದಡ್ದು ಇಲ್ಲಡೆ ಬತ್ತೆ ಬೇಸರಡು ಬತ್ತೆ ಇಲ್ಲಡೆ ಬತ್ತ 5 ಗಂಟೆಗೆ ಫೋನ್ ಮಲ್ತಾರೆ ಅಬ್ಬನಕ್ಕ ತೀರ್ಪುವರಿಗೆ 2 ತಿಂಗಳು ಪೋಯರ ಬಂದ ಇಂಕ ಆನಿ ಜನ ಅನ್ಕೋತೀನಿ ಎನ್ನನ್ನು ತೂಯಿರಬೇಕಾದ್ರೆ ಪ್ರಾಣ ಬಿಡಿರು ಅಪ್ಪಂಡ ಅವು ಎಂಚ ಪಣದು ಯಾನು ವಿಮರ್ಶೆ ಮಲ್ಪರೆ ಅಂಡ ವಿಷಯ ಇಚ್ಚಿ 2 ತಿಂಗಳು ಮುಂಚೆ ಪಂಡು ಪಂಡದು ಯಾನ್ ಅವೇ ದಿನ ಪೋಡ ಅವೇ ದಿನ ಆರು ತೀರ್ಪೋಡ ಎನ್ನ ಮೋನೆ ತೂಯರತ್ತ ಲಾಸ್ಟ್ ಅವು ಎಂಕೊಂಜಿ ಇನಿಕ್ಲ ಎಂಕು ನೆನಪಾಪುಂಡು. ಐಕ್ ಮನುಷ್ಯನ ಸಂಬಂಧಗೂ ಜಾತಿ ಧರ್ಮ ಭಾಷೆ ಉಲೈಜಿ ಪ್ರೀತಿ ಮಾತ್ರ ನಾವು ಮನಸ್ಸಿಡಿಪ್ಪುನಿ. ಪ್ರೀತಿ ಪನ್ನ ಒಡಲ್ಡು ಬರ್ಪುನಂಚಿನ ವಸ್ತುವು ಇಂಜಿನ ರಡ್ಡು ಪೂಜೆ ಪ್ರಕರಣ ಎನ್ನ ಈ ಗುರುಪುರ ಹೋಬಳಿಡೆ ಆತನು. ಈ ಗುರುಪುರ ಹೋಬಳಿ ಬಹಳ ಪ್ರಮುಖವಾದ ಏನು ಪಡ್ಡ ಕತೆ ಉಂಟು. ಅಂಚ ಎಂಕಲು ಸಮಾಜಡು ಒಂಜಿ ರಾಜಕೀಯ ಕ್ಷೇತ್ರಡು ಸಾಮಾಜಿಕ ಬದುಕಿನ ಆಯ್ಕೆ ಬತ್ತನ ಯಾನು ಜೀವನದ ಇನಿಮುಟ್ಟ ಎಂಕ್ ಏತೋ ಆರೋಪ ಬರು ಅಪವಾದ ಬರು ಅಂಡ ಮಾತ ಜಾತಿ ಧರ್ಮ ಭಾಷೆ ದಕ್ಕಲಿ ಒಂಜೇ ಪನ್ಮ ಮನಸ್ಸು ಎಂಕ್ ಏಪಲ ಉಂಡು. ನಮ್ಮ ಭೂಮಿ ಬನ್ನಗ ಅರ್ಜಿ ಪಾಡ್ದು ಪುಟ್ಟು ನಕಲಿ ಏರ್ಲೈಚ್ ದೇವರ ಜನ್ಮ ಕೊರ್ಪುಂಡು ಈ ಹಿಂದೂ ಜಾತಿಡು ಪುಟ್ಟಲ ಒಂದು ಧರ್ಮದಾಯದ ಪುಟ್ಟಲ ಅಂದ ஒரு ಏರ್ಲ ನಮ್ಮ ಕೇಂದ್ರ ಈ ಇಜಿದ ಜಾತಿಡು ದಯ ಪುಟ್ಟಿ ಈ ಧರ್ಮದಾಯ ದಾಯ ಪುಟ್ಟಿ ಅಂದ್ಕೊಂಡು ಆಯ್ತು ಪ್ರಶ್ನೆ ಬಾಲ್ತಿನ ಆಡ ಖಂಡಿತ ಉತ್ತರ ಐತಿ. ಅಂಚಾದ ದೇವರ ಜನ್ಮ ಕೊರ್ಪುಂಡು ನಂಗೆ ಧರ್ಮ ಕೊರತನಂಚಿನ ಈ ಜನ್ಮವನ್ನು ನಮ್ಮ ಸುಕೃತ ಕರ್ಮ ಫಲಮಲ್ಪನ ಮೂಲಕ ಎಡ್ಡೆ ಮನುಷ್ಯ ಆದ ಪುಟ್ಟನವೇ ಮಲ್ಲ ಸೌಭಾಗ್ಯ. ಜಾತಿ ಹೂವಣ್ಣದಾನೆ ಮನುಷ್ಯ ಎಡ್ಡಿನ ಯಾವ ಪಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಬಂದರು. ಅಂಚದ್ದು ಮನುಷ್ಯ ಏರಂಡದಾನೆ ಎಡ್ಡಿನ ಯಾವ ಮನುಷ್ಯ ಏರ್ಲವ್ ಅಂಡ ಆ ಎಡ್ಡಿನ ಅಂಚದು ಇನ್ನು ಸಮಾಜಡು ಮಾತ ಜನಕ್ಲ ಹಾಲತ್ತು ಎಡ್ಡಿನಕ್ಲ ಮಲ್ಲ ಸಂಖ್ಯೆ ಸಮಾಜ ಉಳ್ಳೇರು ಎಡ್ಡೆನ್ನಕ್ಲ ಮಲ್ಲ ಸಂಖ್ಯೆ ಉಳ್ಳೇರು ಎಡ್ಡೆನ್ನ ನಾಲ್ ಜನ ಮನ ಎಡ್ಡೆನ್ನ ಏನು ಪಂಡ ಯಾವ ಹಾಲನ್ನ ರಮಣ ಎಂಗ್ಲಿನ ಇಂಚಿನ ಪಂಡ್ಲ ಎಂಗ್ಲೈತ ದುಃಖ ಇಜ್ಜಿ. ಇನಿ ಮಾತ ಒಟ್ಟು ಸೇರೊಂದು ಮಾತ ಸಮಾಜದಕ್ಲು ಸೇರೊಂದು ಒಂಜಿ ಕಂಬಲನ್ ಗುರುಪುರದ ಈ ಬಾಗೋಡ್ ನಿಕ್ಲಿ ಶುರು ಮಾಡಿದರು. ಕರೆದ ಕರೆತ್ತ ಒಂಜಿ ಪ್ರಾರಂಭದ ದಿನಕ್ಕಲ ಯಾನ್ ಬತ್ತಿತ್ತೆ ಈ ಪೊರ್ತದ ಬಯ್ಯದ ಪೊರ್ತು ಇನಿ ಕೂಡ ಇನಿ ಬೈದೆ. ಬಹುಶಃ ಅನಿವಾರ್ಯತೆ ಇಂಚಿನ ಬಂಡ ಶುಕ್ರಾರ್ಲ ಕಂಬಲ ಆಪುಣೊಂದು ಚರಿತ್ರೆ ಒಂಜಿ ಪರಿವರ್ತನೆ ಆಂಡ್ ಜನ ಶನಿವಾರ ಐತಾರ ಕಂಬಳ ಕೆಲವು ಸರ್ತಿ ಅನಿವಾರ್ಯತೆ ಬಹುಶಃ ಈ ಶುಕ್ರವಾರ ದಿನಲ್ಲ ಈ ಕಂಬಳ ಆಂಡ್ ಈ ಕಂಬಳ ಮೂಳೂರು ಗ್ರಾಮ ಅಡ್ಡೂರು ಗ್ರಾಮ ಕೈತಲ್ ಕೈತಲ್ ಇತ್ತು. ಎಂಕಿಲೆಂಚ ಮೂಳೂರು ಪಡೂರು ಒಂದು ಉದರ್ದೀತನ ಅಂಚೆ ಮುಕುಲು ಅಡ್ಡೂರು ಮೂಳೂರು ಅಡ್ಡೂರು ಉಣ್ಮ ಪುನರ್ದೀಪನ ಮೂಲಕ ಒಂಜಿ ಹೊಸ ರೀತಿಯ ಕಂಬಲಗು ಇಕ್ಲೆ ಚಾಲನೆ ಕೊಡ್ತಾರೆ. ಇನಿ ಸುರೂತ್ತ ವರ್ಷದ ಕಂಬಳ ಸುರೂತ್ತ ವರ್ಷದ ಕಂಬಳಡು ಕೆಲವು ಸಣ್ಣ ಪುಟ್ಟ ಲೋಪದೋಷలు ಖಂಡಿತ ಇಪ್ಪರೆ ಅವು ನನ್ನ ದುಂಬುದ ದಿನಕ್ಲೆಡು ಕಂಬಳದ ಕೂಟ ನನಾತ್ ಗಟ್ಟಿಡು ಜನಮಾನಸರು ಪೊಗ್ಗಡು ಬಣ್ಣ ಪಾತ್ರನು ಈ ಸಂದರ್ಭ ಈ ಕಾರ್ಯಕ್ರಮದ ಎನ್ನ ಸ್ನೇಹಿತರಾಯನ ಯತಿರಾಜ್ ಶೆಟ್ಟಿ ಈ ಸಂದರ್ಭಡು ಬೈದರು. ಆರೋಗ್ಯ ಕಂಬಳ ಸಮಿತಿದ ಪರವಾದ ಸ್ವಾಗತನ್ನು ಮಲ್ತೊಂದು